ಸಂಪ್ರದಾಯ. ಹಾಗೆ ಕಂಬಳವನ್ನು ದೇಹಕ್ಕೆ ನಮ್ಮ ಇಂಡಿಯನ್ಸ್ ಇಲ್ಲದವರು, ಕರ್ನಾಟಕದವರು, ಎಸ್ಪೆಷಲಿ ಮಂಗಳೂರವ್ರು ಇಲ್ಲದದ್ದು ದೇಶ ಇಲ್ಲ ನಂಗೆ ಗೊತ್ತಿದ್ದಂಗೆ. ಪ್ರಪಂಚದಲ್ಲಿ ಒಂದು ಮುಕ್ಕಾಲು ಕವರ್ ಮಾಡಿರ್ತೀವಿ, ಹೋಟೆಲ್ಸ್ ಇದ್ದೇ ಇರುತ್ತೆ, ಕುಂದಾಪುರದವ್ರದ್ದು, ಉಡುಪಿಯವ್ರದ್ದು, ಮಂಗಳೂರವ್ರದ್ದು. ಸೊ ನಾವು ಯಾಕೆ ಈ ಕಲೆಯನ್ನು ಆ ಮಟ್ಟಕ್ಕೆ ತಗೊಂಡು ಹೋಗಬಾರ್ದು? ಇದನ್ನು ಗ್ರಾಮೀಣದಿಂದ ಇಂಟರ್ನ್ಯಾಷನಲ್ಲಿಗೆ ತಗೊಂಡು ಹೋಗ್ಲಿಕ್ಕೂ ಅವಕಾಶ ಇದೆ. ಯಾಕಂದರೆ ಇಲ್ಲಿ ಎರಡೂ ಕಂಬಳ ಮಾಡಿದವರು, ರಾಜಕೀಯ ಕಂಬಳದಲ್ಲಿ ಗೆದ್ದವರು ಸುಮಾರು ಜನ ಇದ್ದಾರೆ, ಆಧ್ಯಾತ್ಮ ಕಂಬಳದಲ್ಲಿ ಗೆದ್ದವರು ಇಲ್ಲಿ ನಮ್ಮ ಕಾಳಿಚರಣ್ ಮಹಾರಾಜ್ ಅವರು ಇದ್ದಾರೆ, ಹಾಗೆ ಉದ್ಯಮ ಕಂಬಳದಲ್ಲಿ ಪ್ರತಾಪ್ ಚಂದ್ರ ಶೆಟ್ಟರು ಇದ್ದಾರೆ, ಈ ಪ್ರಕಾಶ್ ಚಂದ್ರ ಶೆಟ್ಟರು. ಹಾಗಾಗಿ ಇದೆಲ್ಲವೂ ಕಂಬಳವೇ ಒಂಥರ. ನಾವು ಈ ಕಂಬಳದಲ್ಲಿ ಪೆಟ್ಟಾದಾಗ ಆ ಕಂಬಳವನ್ನೇ ನಂಬಿ ಇದ್ದ ಜನರಿಗೆ ನಾವೇನು ಮಾಡಬೇಕು ಅನ್ನೋ ಒಂದು ಚಿಂತನೆಯನ್ನು ಈ ಪ್ರೋಗ್ರಾಮಿಂದ ನಾವು ಮನೆಗೆ ಹೋಗ್ತಾ ನಾನು ಸೇರಿಸಿ ಒಂದು ಮಾಡಿದಾಗ ನಮ್ಮನ್ನು ಖುಷಿಪಡಿಸಿ ತಮ್ಮ ಪ್ರಾಣವನ್ನು ಪಣವಾಗಿಟ್ಟು ಆಟ ಆಡ್ತಾ ಇರ್ತಾರೆ. ಅಂಥವರಿಗೆ ನಾವೇನು ಮಾಡಬೇಕು ಅಂತ ಹೇಳಿ ಥಿಂಕ್ ಮಾಡಿದಾಗ ನಾವು ಹಾಳು ಮಾಡೋ 1% ದುಡ್ಡನ್ನು ಆ ಕಂಬಳಕ್ಕೋಸ್ಕರ, ಕಂಬಳವನ್ನು ನಂಬಿದ ಫ್ಯಾಮಿಲಿಗೋಸ್ಕರ, ಯಕ್ಷಗಾನದ ಕಲಾವಿದರಿಗೋಸ್ಕರ ಇಟ್ಟಾಗ ನಿಜವಾಗಲೂ ನಾವು ದಕ್ಷಿಣ ಕನ್ನಡದಲ್ಲಿ, ಕರ್ನಾಟಕದಲ್ಲಿ, ಇಂಡಿಯಾದಲ್ಲಿ ಹುಟ್ಟಿದ ಸಾರ್ಥಕ ಆಗುತ್ತೆ ಅಂತ ಅಂದ್ಕೊಂಡಿದ್ದೀನಿ. ನಾನಂತೂ ನನ್ನ ಪರ್ಸ್ನಲ್ ಪಾಕೆಟ್ ಮನಿಯಿಂದ ಯಕ್ಷಗಾನ ಕಲಾವಿದರಿಗೆ, ಕಂಬಳದವರಿಗೆ ಇನ್ಮೇಲೆ ಪ್ರತಿ ವರ್ಷ 1 ಲಕ್ಷ ರೂಪಾಯಿಯನ್ನು ತೆಗೆದಿಡೋಣ ಅಂತ ತೀರ್ಮಾನ ಮಾಡಿ. ಯಾಕೆ ಭಾಷಣ ಬಿಗಿದ್ರೆ ಅದು ಯೂಸ್ ಆಗಬೇಕು, ಬರೀ ಆ ಭಾಷಣಕ್ಕೆ. ಅದಕ್ಕೆ ನಮ್ಮ ಭಾವನೆ ಒಂದೇ ಮಾತರಮ್ಮಿಗೆ ಸೀಮಿತ ಆಗದೆ ನಾವೆಲ್ಲ ಒಂದಾಗಿ ಬದುಕೋಣ ಅಂತ. ಈಗಷ್ಟೇ ಅವರು ಭಜನೆ ಅನ್ನೋ ಒಂದು ಶಬ್ದ ಹೇಳಿದರು, ವಿಭಜನೆಯನ್ನು ಒಂದು ಮಾಡೋದು ಭಜನೆ ಅಂತ ಹೇಳಿ. ಆ ಭಜನೆಯನ್ನು ಇವತ್ತು ರಾಮ ಭಜನೆ, ಸಂಜೆ ಮೇಲೆ ರಾಮನಾಮ ಏನಾರು ಕೇಳ್ತಿದೆ ಅಂದರೆ ಅದು ಸೌತ್ ಕೇಂದ್ರದಲ್ಲಿ ನಂಗೆ ಗೊತ್ತಿದ್ದ. ಇವತ್ತು ಆ ಭಜನಾ ಮಂದ್ರದ ಕಾನ್ಸೆಪ್ಟನ್ನು ಜಗತ್ತಿಗೆ ಕೊಟ್ಟಿದ್ದು ಸೌತ್ ಕೇಂದ್ರ ಅಂದ್ಕೊಳ್ತೀನಿ. ನಮ್ಮಲ್ಲಿ ಎಲ್ಲೂ ರಾಮನಾಮ ಕೇಳಲಿಲ್ಲ ಅಂದರೆ 5 ಗಂಟೆ ಮೇಲೆ ದಕ್ಷಿಣ ಕನ್ನಡದ ಎಷ್ಟೋ ಭಜನಾ ಮಂದಿರದಲ್ಲಿ ಮಿನಿಮಮ್ 5 ರಿಂದ 10 ಜನ ಆ ಭಜನೆ ಮಾಡ್ತಾ ಇರ್ತಾರೆ. ಯಾಕೆ? ಶಾಸ್ತ್ರಕ್ಕೆ ಭಗವಂತ ಒಲಿಯಲ್ಲ, ಭಜನೆಗೆ ಒಲಿತಾನೆ. ಹಾಗೆ ನಾವೆಲ್ಲ ನಮ್ಮ ಭಾವನೆಯನ್ನು ಜೊತೆಗೆ ಆರ್ಥಿಕವಾಗಿ, ನೈತಿಕವಾಗಿ ಈ ಕಲಾವಿದರಿಗೆ, ಯಾರೆಲ್ಲ ನಮ್ಮ ತುಳುನಾಡ ಸಂಸ್ಕೃತಿಯನ್ನು ಪ್ರೊಟೆಕ್ಟ್ ಮಾಡ್ತಾ ಇದ್ದಾರೆ, ಅದು ಕೃಷಿ ಇರ್ಬೋದು, ಆಹಾರ ವಸ್ತುಗಳಿರ್ಬೋದು, ಯಕ್ಷಗಾನ ಇರ್ಬೋದು, ಕಂಬಳ ಇರ್ಬೋದು, ಅಥವಾ ಅದು ಕಬಡ್ಡಿ ಇರ್ಬೋದು, ಅಂಥವರಿಗೆ ನಾವು ಮಾರಲಿ, ಫೈನಾನ್ಷಿಯಲಿ ನಿಂತಾಗ ಮಾತ್ರ ನಾವು ನಿಜವಾದ ಅವರಿಗೆ ಒಂದು ಗೌರವ ಕೊಟ್ಟಾಗ ಆಗುತ್ತೆ. ನಾನಂತೂ ನಿಲ್ತೀನಿ, ನಾವೆಲ್ಲರೂ ನಿಲ್ಲೋಣ. ನಾವೆಲ್ಲ ನಮ್ಮ ಟ್ರಿಪ್ಪು, ಫಂಕ್ಷನ್ನಿಗೆ ಹಾಳು ಮಾಡೋ ಒಂದಿಷ್ಟು ದುಡ್ಡಿರುತ್ತೆ, ಅದನ್ನು ಈ ಕಂಬಳವನ್ನು ನಂಬಿಕೊಂಡು ಬದುಕ್ತಾ ಇರೋ ಆ ಜನರ ಜೊತೆಗೆ ಬದುಕಿದಾಗ ನಾವೆಲ್ಲ ನಿಜವಾಗ್ಲೂ ಭಾರತೀಯರು ಅಥವಾ ಒಂದೇ ಮಾತರಂ ಶಬ್ದಕ್ಕೆ ಅರ್ಥ ಬರುತ್ತೆ ಅಂತ ಹೇಳ್ತಾ, ಅತಿ ವಿಶೇಷವಾದ, ವಿಭಿನ್ನವಾದ ನಮ್ಮ ತುಳುನಾಡ ಸಂಸ್ಕಾರ ಅಂತೇನು ಹೇಳದೆ, ಸತ್ಯ ಧರ್ಮ 2 ಕೋಣದ ಜಾಗದಲ್ಲಿ ಅದೆರಡು ಎಥಿಕ್ಸನ್ನು ಇಟ್ಕೊಂಡು ಬದುಕ್ತಿರೋ ದಕ್ಷಿಣ ಕನ್ನಡದ ಜನರಕ್ಕೆ ನಮಸ್ಕಾರ ಮಾಡ್ತಾ ನನ್ನ ಮಾತು ಮುಗಿಸ್ತಾ ಇದ್ದೀನಿ. ನಾರಾಯಣ. ವಿನಯ್ ಜಿ ಅವರ ಗಮನಕ್ಕೆ ಈ ಕಂಬಳ ಪ್ರಾರಂಭ ಆದಂತ ಹೊತ್ತಿನಲ್ಲಿ ವಿಶೇಷವಾಗಿ 2 ಪರಿಕಲ್ಪನೆಗಳನ್ನು ಇಟ್ಕೊಂಡಿದೆ. ಒಂದು ತೌಳವ ಸಂಸ್ಕೃತಿ, ಇನ್ನೊಂದು ಭಾರತೀಯ ಪರಂಪರೆ. ಹಾಗಾಗಿ ಕಂಬಳೋತ್ಸವ ಯಾವತ್ತೂ ಉದ್ಘಾಟನೆಗೊಳ್ಳುವುದು ತಾಯಿ ಭಾರತೀಯ ಭಾವಚಿತ್ರಕ್ಕೆ ಪುಷ್ಪವನ್ನು ಅರ್ಪಿಸುವ ಮುಖೇನವಾಗಿ. ಹಾಗಾಗಿ ಇಲ್ಲಿ ಒಂದು ಪ್ರಾದೇಶಿಕ ಸಂಸ್ಕೃತಿಯ ಜೊತೆಗೆ ರಾಷ್ಟ್ರೀಯತೆಯ ಮೆರುಗನ್ನು ಕೂಡ ಕಂಬಳದ ಸಂಘಟಕರು ಕಾಲಕಾಲಕ್ಕೆ ಕೊಡುವಂತ ಕೆಲಸವನ್ನು ಮಾಡಿದ್ದಾರೆ. ಈ ಮಧ್ಯೆ ಬಂಧುಗಳೇ, ನಮ್ಮ ಜೊತೆಗೆ ವಿರಾಜಮಾನರಾಗಿರುವಂತಹ ಕಾಳಿಚರಣ್ ಮಹಾರಾಜ್ ಅವರು 2 ನಿಮಿಷದಲ್ಲಿ ಒಂದು ಶಿವತಾಂಡವ್, ಈ ಭಜನಾ ಘೋಷವನ್ನು ತಮ್ಮ ಜೊತೆಗೆ ಹಂಚಿಕೊಳ್ಬೇಕಾಗಿ ಕಾಳಿಚರಣ್ ಮಹಾರಾಜ್ ಅವರಲ್ಲಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಆಪ್ಕೋ ಸ್ವಾಗತ್. ಇದರ್ಸಿ
ऑपरेटर कहाँ पे हैं इनके? इसको रिवअप करिए, रिवअप। ओम काली, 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 ओम काली। रिवअप होना चाहिए, गूंज आनी चाहिए, जैसे मंदिर के गुंबद में गूंजता है ना आवाज, या बड़े हॉल में आवाज गूंजता है, ऐसा हल्का नहीं होगा। वो आवाज गूंज रहा है ना। अच्छा, फिर वो बीच में बोलेंगे तो डिस्टर्ब हो जाएगा। ओम काली, ओम जरे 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 गरे जनि धरि जरे जनि ध पधानि जरे स जरे गरि ग मम ग म ब म प ध ध नि नि धनि जरे स जरा धनि ध ध ध ध ध ध धनि धनि ध ब ब ब ब ब ब ब धनि ध ब म म म म म म प द प म ग ग ग ग ग ग म प म ग रि रे ग म ग रि स रे स रे स रे स रे ग ग रि ग म म ग म प म प द ध प धनि नि धनि स रे स शंकर शंकर ओम अगस्तीश्वराय नमः। ओम काले, ओम वंदे देवमुमापतिं सुरगुरुं वंदे जगत्कारणं वंदे पन्नगभूषणं मृगधरं वंदे पशूनां पतिं वंदे सूर्यशशाङ्कवह्निनयनं वंदे मुकुन्दप्रियं वंदे भक्तजनाश्रयं च वरदं वंदे शिवं शंकरं जरि ग गरि ग मम ग म ब ब म प ध ध प ध नि नि धनि स र स नि स र स नि ध ध ध ध ध ध ध ध नि स नि ध प प ध नि ध प म म म म म म म प ध प म ग ग ग ग ग ग ग ग म प म ग रि र र र र र र ग म ग रि स रे स रे स रे स रे ग ग रि ग म म ग म प प म प ध ध प ध नि नि ध नि स जटाटवी गलज्जल प्रवाह पावित स्थले गले वलंब्य लंबितं भुजंग तुंग मालिका डमड्डमड्डमड्डमन्निनादमड्डमर्वयं जगार चंड तांडवं तनोतु नः शिव शिवं जटाकटाह संभ्रम भ्रमण्यलिम्ब निर्झरी विलोल वीचि वल्लरी विराजमानमूर्धनी धगद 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 ज्वलल्ललाट पट्टपावके किशोर चंद्रशेखरे रति प्रतिक्षणं मम। ओम काली, भारत माता की ओम काली। ಸಾಲಡ್ ದುಂಬತ್ತು ಜರ್ತಾಕಲ್ಲ ಬೇಗ ಬಿಡ್ಪಲ್ಲಿ ತೋಡಾರ್ ಪಂಚಶಕ್ತಿ ಬಾರ್ದಿಲ್ಲ ಚಿನ್ಮಯ ರಂಜಿತ್ ಪೂಜಾರಿಗಿಲ್ಲ ಮಾಳಿಕ್ ಕೆಳಗ ಪ್ರೀತಮ್ ಹೆಗ್ಡೆರೆಗಿಲ್ಲ ಅದು ಬೆರಿಕ್ ಮಾಣಿ ಗುತ್ತು ದಕ್ಲೆಗಿಲ್ಲ ಕಣತ್ಯಾರ್ ಕೃಷ್ಣ ಶೆಟ್ಟರೆಗಿಲ್ಲ ಪನೋಳಿ ಬೈಲ್ದಾಕಲ್ಲ ಕೇಳ ಕಾಶಪಟ್ಟಣದಗಳು ಗಣೇಶ್ಪುರ ಅತ್ತವರ ಅಕ್ಷಯ್ ಪ್ರಶಾಂತ್ ಶೆಟ್ಟನ ಒಮಿನ್ ನಮ್ಮದಿರಲ್ಲ ಎಳ್ಳೂರು ಜೋಗಿ ತೋಟ ಜವಣೆ ನೆಲ್ಲಿಕಾರು ಬೈಲಬರಿ ಶುಕ್ರ ಸಾಹೇಬರೆಗಿಲ್ಲ ರಂಜಾಳ ಕೊಂಟಾಡ್ಕ ಅಸ್ಲೀನ್ ಲಾರೆನ್ಸ್ ಮಣ್ಣೋನೆರೆಗಿಲ್ಲ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟಲ ಗಣೇಶ್ಪುರ ಅತ್ತವರ ಅಕ್ಷಯ ಪ್ರಶಾಂತ್ ಶೆಟ್ಟನ ರಡ್ಡೆ ನಂಬರ್ದಿರು ಮಾರ್ನಾಡು ಎಚ್ ನಿವಾಸ ದಿವಂಗತ ನಾರಾಯಣಾಚಾರ್ಯಗಿಲ್ಲ ಕೋಟ ಪಡುಕೊರೆ ದಿವಂಗತ ಸೀನಾ ಪೂಜಾರಿಗಿಲ್ಲ ಇರುವೈಲ್ ಪಾಂಡಲ ಮಂಗಳೂರು ಕಂಬಳದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಕೂರ್ನಾಡು ಗುತ್ತು ನರಸಿಂಹ ಐಕ್ಯದ ಭಾವ ಕಂಬಳ ಕಕ್ಕೆಪದವ ಪೆಂಗಾಲು ಅಧ್ಯಕ್ಷರಾಗಿ ಜಯ ನಂದಗೌಡರಿಗಿಲ್ಲ ಮಲ್ಲೂರು ಕಜೆ ದಿವಿನ್ ಪ್ರಸಾದ್ ರೈಕಲೆಗಿಲ್ಲ ನಿಡ್ಡೋಡಿ ಕಾಣ ರಾಮಸುವರ್ಣರ್ಲ ಎಲ್ಲೂರು ಬಂಡಾರ ಮನೆ ಹರೀಶ್ ಶೆಟ್ಟನ ರಡ್ಡೆ ನಂಬರ್ದಿರು ಗಣ್ಯರಿಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ
ಇತ್ತೆ ಸಾಲದಾಗ ಬರೋ ಚಾನ್ಸ್ ತಗೋ ಒಂಜಿ ಅಡ್ಡಪಲ್ಲ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಯುವ ಕಾಂಗ್ರೆಸ್ ಮುಖಂಡರಾಗಿರುವಂತಹ ಮಿಥುನ್ ರೈ ಅವರು ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಚಾನ್ಸ್ ತೇರ್ಲು ಬೋಳಾರ ತ್ರಿಸಾಲ್ ಕೆ ಹಾಗೆ ಪೂಜಾರನ ಕಾರ್ಯಕ್ರಮದಲ್ಲಿ ಅಡ್ಡಪಲ್ಲ ಆಯ್ತಾ ಒಂಜಿನ ಬರ್ದನ ಹಿಂದೂ ನಾಯಕರಾಗಿರುವಂತಹ ಸನ್ಮಾನ್ಯ ಜಗದೀಶ್ ಶೆಟ್ಟರ್ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. 12:52 ಬಲೆ ಬಲೆ ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆಗೆ ಉಪಸ್ಥಿತರಿರುವ ವಿಶೇಷವಾಗಿ ನಾವು ಉಲ್ಲೇಖ ಮಾಡಲೇಬೇಕು. ರಾಮಕರಟುಲ್ಲ ಗೋಲ್ಡ್ ಫಿನ್ ಸಿಟಿ ಮಾಣಿಕ್ ಕೆಳಗಡೆ ಮನೆ ಮಂಗಳೂರು ಈ ಪರಿಸರದಲ್ಲಿ ಕರೆಕ್ಟುಲ್ಲ 3 ವರ್ಷಗಳ ಹಿಂದೆ ಕಂಬಳ ಆಯೋಜನೆಯ ಪರಿಕಲ್ಪನೆಯನ್ನು ಕೊಟ್ಟಾಗ ಇದಕ್ಕೆ ಮುಕ್ತ ಮನಸ್ಸಿನಿಂದ ಅನುಮತಿಯನ್ನು ನೀಡಿ ಅಭೂತಪೂರ್ವವಾದಂತ ಮಂಗಳೂರು ಕಂಬಳದ ಸಂಘಟನೆಗೆ ಒಂದು ರೀತಿಯಲ್ಲಿ ಭೂಮಿಯ ಜೊತೆಗೆ ನೈತಿಕ ಧೈರ್ಯವನ್ನು ಕೊಟ್ಟವರು ಪ್ರಕಾಶ್ ಶೆಟ್ಟಿ ಅವರು. ಈ ಕಾರ್ಯಕ್ರಮದಲ್ಲಿ ಅವರ ಗೌರವದ ಉಪಸ್ಥಿತಿ ಇದೆ. ಆದರಣೀಯ ಪ್ರಕಾಶ್ ಶೆಟ್ಟಿ ಅವರು ಮಂಗಳೂರು ಕಂಬಳೋತ್ಸವಕ್ಕೆ ಶುಭ ಹಾರೈಸಬೇಕಾಗಿ ಆದರಣೀಯರಲ್ಲಿ ವಿನಂತಿ ಮಾಡ್ತಾ ಇದ್ದೀವಿ. ಹಲೋ ಓ ನಿಟ್ಟೆ ಪರಪಾಡಿದ ಕೊಲ್ಲ ಪದವು ಕಾನರ್ಕದ ಕೊಲ್ಲ ಒಂದಲ್ಗಿಡಿ ಬರು ನಿಟ್ಟೆ ಪರಪಾಡಿ ಬಲ್ಲುದಮಲ್ಲ ವಿಭಾಗದ ಸುರೇಶ್ ಕೋಟೆ ಅಂತ ಪರಮ ಪೂಜ್ಯ ಪದವು ಕಾನರ್ಕದ ಸ್ವಾಮೀಜಿಯವರ ಪಾದಾರವಿಂದಕ್ಕೆ ನಮಸ್ಕರಿಸುತ್ತಾ ವಿನಯ ಗುರೂಜಿಯವರ ಆಶೀರ್ವಾದದೊಂದಿಗೆ ಈ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೇಂದ್ರ ಬಿಂದುವಾಗಿರ್ತಕ್ಕಂಥ ನನ್ನ ಆತ್ಮೀಯ ಸ್ನೇಹಿತರು ಬ್ರಿಜೇಶ್ ಚೌಟರೆ, ವೇದಿಕೆಯಲ್ಲಿ ಕೂತಿರತಕ್ಕಂಥ ಎಲ್ಲ ಗಣ್ಯರೇ, ಹಿರಿಯರೇ, ವೇದಿಕೆಯ ಕೆಳಗೆ ಇರತಕ್ಕಂಥ ಎಲ್ಲ ಕಂಬಳ ಅಭಿಮಾನಿಗಳೇ, ಪರಶುರಾಮನ ಕೊಡಲಿಗೆ ಕಡಲು ಕೊಟ್ಟ ನಾಡು ಇದುವೇ ತುಳುನಾಡು. ಉಡುಪಿ ಜಿಲ್ಲೆ, ದಕ್ಷಿಣ ಕನ್ನಡ ಜಿಲ್ಲೆ, ಕಾಸರಗೋಡು ಜಿಲ್ಲೆ, ಇದು 3 ಜಿಲ್ಲೆಯಲ್ಲಿ ಪಾರಂಪರೆಯಿಂದ ಬಂದಂಥ ಈ ಒಂದು ಜಾನಪದ ಕ್ರೀಡೆ ಇದು ಕಂಬಳ. ನಾವು ಇದು ಚಿಕ್ಕಂದಿನಿಂದಲೂ ನೋಡಿಕೊಂಡು ಬಂದಂಥ ಈ ಕಂಬಳದ ಹಿಂದೆ ಬಹಳಷ್ಟು ಜನದ ಶ್ರಮ ಇದೆ. ಇದು ಹಿರಿಯರು ಬಿಟ್ಟು ಹೋದಂಥ, ಹಿರಿಯರು ಕೊಟ್ಟು ಹೋದಂಥ ಈ ಪರಂಪರೆ, ಈ ಸಂಸ್ಕೃತಿಯನ್ನು ಉಳಿಸಿಕೊಳ್ಬೇಕಂತೇಳಿ ಇವತ್ತಿನ ಯುವಕರು ಈ ಕಂಬಳವನ್ನು ಮುಂದುವರಿಸ್ತಾ ಹೋಗ್ತಾ ಇದ್ದಾರೆ. ಭಾಳ ಸಂತೋಷದ ಸುದ್ದಿ. ಬಹುಶಃ ಇದು ಗ್ರಾಮೀಣ ಪ್ರದೇಶದಲ್ಲಿ ಮಾತ್ರ ನಾವು ನೋಡ್ತಾ ಇದ್ದೆವು. ಇವತ್ತು ಮಂಗಳೂರು ನಗರದಲ್ಲಿ ಕೂಡ ಈ ಒಂದು ಗೋಲ್ಡ್ ಫಿನ್ಚ್ ಸಿಟಿನಲ್ಲಿ 4 ವರ್ಷದಿಂದ ಸತತವಾಗಿ ಕಂಬಳ ನಡೀತಾ ಇದೆ. ನಗರದ ಜನಕ್ಕೂ ಕೂಡ, ನಗರದಲ್ಲಿರತಕ್ಕಂಥ ಕಂಬಳಾಭಿಮಾನಿಗಳಿಗೆ ನೋಡಬೇಕು ಅನ್ನೋ ಒಂದು ಸಂಕಲ್ಪ ಒಂದಿಗೆ ನಾವು 4 ವರ್ಷ ಸತತವಾಗಿ ಈ ಜಾಗವನ್ನು ಕಂಬಳಕ್ಕೆ ನಮ್ಮ ಸಂಸ್ಥೆ MRG ಗ್ರೂಪ್ ಕೊಟ್ಟಿದೆ. ಇದು ಹಲವಾರು ವರ್ಷಗಳಿಂದ ಇಲ್ಲಿ 2 ಕಾರ್ಯಕ್ರಮಗಳು ನಾವು ಸತತವಾಗಿ ಮಾಡ್ಕೊಂಡು ಹೋಗ್ತಾ ಇದ್ದೇವೆ. ಒಂದು ಕಂಬಳ, ಇನ್ನೊಂದು ಆರ್ಥಿಕವಾಗಿ ಹಿಂದುಳಿದವರಿಗೆ, ಬಹುಶಃ ಕಾಸರಗೋಡಿಂದ ಬೈಂದೂರಿನವರೆಗೆ ಸುಮಾರು 1 ರಿಂದ 1.5 ಕೋಟಿ ರೂಪಾಯಿ ಪ್ರತಿ ವರ್ಷನೂ ಸಹಾಯಧನ ಮಾಡ್ತಾ ಹೋಗ್ತಾ ಇದ್ದೇವೆ. ಈಗ ಮುಂದೆ ಏನು, ಈಗ ತಾವೆಲ್ಲ ನೋಡ್ಬೋದು, ಇಲ್ಲಿ ಕಾಂಪೌಂಡ್ ವಾಲ್ ಆಗ್ತಾ ಇದೆ, ಕಾಂಪೌಂಡ್ ನಡೀತಾ ಇದೆ. ಮುಂದೆ ಇಲ್ಲಿ ಒಂದು ಸಿಟಿ ಕ್ರಿಯೇಟ್ ಆಗ್ತಾ ಇದೆ, ಭಾಳಷ್ಟು ದೊಡ್ಡ ಒಂದು ಟೌನ್ಶಿಪ್ ಬರ್ತಾ ಇದೆ. ಇದರಲ್ಲಿ ಒಂದು ಸ್ಪೋರ್ಟ್ಸ್ ಕಾಂಪ್ಲೆಕ್ಸ್ ಕೂಡ ಮಾಡ್ತಾ ಇದ್ದೇವೆ. ಇದರಲ್ಲಿ ಒಂದು ವಿಲೇಜ್ ಸ್ಪೋರ್ಟ್ಸ್, ಈ ಕಂಬಳದ ಕರೆಯನ್ನು ಕೂಡ ನಾವು ನಮ್ಮ ಆರ್ಕಿಟೆಕ್ಟ್ಗೆ ಹೇಳಿ ಅದನ್ನೊಂದು ಭಾಳ ಅದ್ಭುತ ರೀತಿಯಲ್ಲಿ ಈ ಕರೆಯನ್ನು ಕೂಡ ಮಾಡಲಿಕ್ಕೆ ನಾನು ಈಗ ಹೇಳಿದಂಗೆ ನನ್ನ ಇಚ್ಛೆ, ಇದು ನನ್ನ ಸಂಸ್ಥೆಯ ಸಂಕಲ್ಪ. ಇದು ನಾವು ನೀವು ಕೂಡಿ ಮುಂದಿನ ದಿನದಲ್ಲಿ ಇದೇ ಥರ ಕಂಬಳವನ್ನು ನೆರವೇರಿಸುವಂತಾಗಲಿ. ಈ ಅದ್ಭುತೋತ್ಸವವನ್ನು ಮುಂದಕ್ಕೆ ಕೂಡ ಇದನ್ನು ನಡೆಸ್ಕೊಂಡು ಹೋಗುವಂಥ ನಮ್ಮ ಆತ್ಮೀಯ ಸ್ನೇಹಿತರು ಬ್ರಿಜೇಶ್ ಚೌಟರಿಗೆ, ಅವರಿಗೆ ದೇವರು ಶಕ್ತಿಯನ್ನು ಕೊಡಲಿ ಅಂತ ಹೇಳಿ ನಾನು 2 ಮಾತನ್ನು ಮುಗಿಸ್ತೇನೆ. ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಲ್ಲಿ ವಿಶೇಷವಾಗಿ ಆಳ್ವಾಸ್ ಕಾಲೇಜಿನಲ್ಲಿ ಚಿತ್ರಕಲಾ ವಿಭಾಗದಲ್ಲಿ ಅಧ್ಯಯನ ಮಾಡ್ತಿರುವಂಥ ವಿದ್ಯಾರ್ಥಿಗಳಾಗಿರುವಂಥ ಶ್ರವಣ್ ಪೂಜಾರಿ ಮತ್ತು ತಿಲಕ್ ಕುಲಾಲ್ ಅವರು ವಿನಯ್ ಗುರೂಜಿ ಮತ್ತು ಬ್ರಿಜೇಶ್ ಚೌಟ ಅವರನ್ನು ವಿಶೇಷವಾಗಿ ಶ್ರವಣ್ ಪೂಜಾರಿ ಅವರು ಬ್ರೂ ಕಾಫಿಯ ಪುಡಿಯಲ್ಲಿ ಅವರ ಭಾವಚಿತ್ರವನ್ನು ಬಂಧಿಸುವಂತ ಪ್ರಯತ್ನ ಮಾಡಿದ್ದಾರೆ. ಈ ವೇದಿಕೆಯಲ್ಲಿ ಶ್ರವಣ್ ಪೂಜಾರಿ ಅವರು ಅವಧೂತ್ ವಿನಯ್ ಗುರೂಜಿ ಅವರಿಗೆ ಭಾವಚಿತ್ರವನ್ನು ಹಸ್ತಾಂತರ ಮಾಡ್ತಾ ಇದ್ದಾರೆ. ಶ್ರವಣ್ ಪೂಜಾರಿ
ಆಳ್ವಾಸ್ ಕಾಲೇಜಿನ ವಿದ್ಯಾರ್ಥಿ ತುಂಬು ಚಪ್ಪಾಳಿಯ ಗೌರವ ಇರಲಿ, ಅವರ ಕಲಾ ಸಾಧನೆ ಇನ್ನಷ್ಟು ಅನನ್ಯವಾಗಿ ಮುನ್ನಡೆಯಲಿ ಅನ್ನುವಂತ ಶುಭ ಹಾರೈಕೆಯನ್ನು ಮಂಗಳೂರು ಕಂಬಳೋತ್ಸವ ಸಮಿತಿ ಸಲ್ಲಿಸ್ತಾ ಇದೆ. ಹಾಗೆ ನಮ್ಮ ಜೊತೆಗೆ ತಿಲಕ್ ಕುಲಾಲ್ ಅವರು ಇದ್ದಾರೆ. ವಿಶೇಷವಾಗಿ ಅಶ್ವತ್ಥ ಎಲೆಯನ್ನು ಬಳಸಿಕೊಂಡು ವಿನಯ್ ಗುರೂಜಿ ಅವರ ಭಾವಚಿತ್ರವನ್ನು ಅಶ್ವತ್ಥ ಎಲೆಯಲ್ಲಿ ಬಂಧಿಸುವ ಪ್ರಯತ್ನ ಮಾಡಿದ್ದಾರೆ. ಅದನ್ನು ಅವರಿಗೆ ಸಮರ್ಪಿಸ್ತಾ ಇದ್ದಾರೆ. ತಿಲಕ್ ಕುಲಾಲ್, ಆಳ್ವಾಸ್ ಕಾಲೇಜಿನ ಬಿವಿ ಚಿತ್ರಕಲಾ ವಿಭಾಗದ ವಿದ್ಯಾರ್ಥಿ ಅಶ್ವಥ್ ಕುಲಾಲ್ ಅವರು ವಿನಯ್ ಗುರೂಜಿ ಅವರಿಗೆ ಅಶ್ವತ್ಥ ಎಲೆಯಲ್ಲಿ ಅವರನ್ನು ಬಂಧಿಸಿದ ಭಾವಚಿತ್ರವನ್ನು ಅವರಿಗೆ ಹಸ್ತಾಂತರ ಮಾಡ್ತಾ ಇದ್ದಾರೆ. ಹಾಗೆ ಶ್ರವಣ್ ಪೂಜಾರಿ ಅವರು ಬ್ರೂ ಕಾಫಿ ಪುಡಿಯಲ್ಲಿ ಕಂಬಳೋತ್ಸವ ಸಮಿತಿ ಅಧ್ಯಕ್ಷರಾಗಿರುವಂತಹ ಬ್ರಿಜೇಶ್ ಚೌಟ ಅವರ ಭಾವಚಿತ್ರವನ್ನು ಚಿತ್ರಿಸಿದ್ದಾರೆ. ಅದನ್ನು ಬ್ರಿಜೇಶ್ ಚೌಟ ಅವರಿಗೆ ಹಸ್ತಾಂತರ ಮಾಡ್ತಾ ಇದ್ದಾರೆ ಶ್ರವಣ್, ಆಳ್ವಾಸ್ ಕಾಲೇಜಿನ ವಿದ್ಯಾರ್ಥಿ. ಹಾಗೆ ತಿಲಕ್ ಕುಲಾಲ್ ಅವರು ಅಶ್ವತ್ಥ ಎಲೆಯಲ್ಲಿ ಬ್ರಿಜೇಶ್ ಅವರ ಚಿತ್ರವನ್ನು ಬಿಡಿಸಿ ಅವರಿಗೆ ಭಾವಚಿತ್ರವನ್ನು ಹಸ್ತಾಂತರ ಮಾಡ್ತಾ ಇದ್ದಾರೆ. ಈರುವರು ವಿದ್ಯಾರ್ಥಿಗಳ ಕಲಾ ನೈಪುಣ್ಯ ಇನ್ನಷ್ಟು ಔನ್ನತ್ಯವನ್ನು ಪಡೆಯಲಿ ಅಂತ ಹೇಳ್ತಾ ಕಂಬಳೋತ್ಸವ ಸಮಿತಿ ಅವರಿಗೆ ಪ್ರೀತಿಯ ವಂದನೆ ಮತ್ತು ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದೆ. ಬಂದುಲೆ ಅಲ್ಪ ಬಿನ್ನೆರ್ನ ಕಾರ್ಡ್ ಬಹುಶಃ ಅಲ್ಲಿ ಎರು ಮೀಯರ ಪೋಪುನ ಅಲ್ಪ ಕಾರ್ ಸಾದಿರ ಅಡ್ಡ ಉಂಡಿಗೆ ಡ್ರೈವರ್ ನಗ್ಲಿತ್ತಿನ ದಯಮಂತದ್ದು ಒಂಜಿ ರಡ್ಡು ಕಾರಣ ಒಂಚೂರು ದುಂಬ ಪಿರದಿಯೋಡು ಏರು ಮಂಜೊಟ್ಟಿರ್ದು ಮಿತ್ತಬಹುದು ಏರು ಮೀಪವನ್ ಅಲ್ಪ ಜಾಗದ ಅಲ್ಪ ಕಾರ್ ಅಡ್ಡ ಉಂಡು ದಯಮಂತದ್ದು ಡ್ರೈವರ್ ನಗ್ಲಿತ್ತಿರಂದ ರಡ್ಡು ಕಾರ್ ಅಲ್ತದೆ ಪೊಡ್ನಿಕ್ಲ ವಿನಂತಿ ಅಂತಂದುಲ್ಲೆ. ನಮ್ಮ ಜೊತೆಗೆ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಮಂಗಳೂರು ಮಹಾನಗರ ಪಾಲಿಕೆಯ ಸದಸ್ಯರಾದ ಪ್ರವೀಣ್ ಚಂದ್ರ ಆಳ್ವಾ, ಎಸಿ ವಿನಯ್ ಕುಮಾರ್, ಶ್ರೀಯುತ ಅನಿಲ್ ಕುಮಾರ್ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತೇವೆ. ಹಾಗೇನೆ ಬಂಟ್ವಾಳ ಬಿಜೆಪಿ ಅಧ್ಯಕ್ಷರಾಗಿದ್ದುಕೊಂಡು ಪ್ರಸ್ತುತ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಪ್ರಧಾನ ಕಾರ್ಯದರ್ಶಿಯಾದಂಥ ರಾಮದಾಸ್ ಬಂಟ್ವಾಲ್ ರವರಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಗುರುತಿಸ್ತಾ ಇದ್ದೇವೆ. ಹಾಗೇನೆ ಬಿಜೆಪಿ ಜಿಲ್ಲಾ ಕಾರ್ಯಕಾರಿಣಿ ಸದಸ್ಯರಾದಂಥ ಶ್ರೀಕಾಂತ್ ಶೆಟ್ಟಿ ಸಜಿಪ ನಮ್ಮ ಜೊತೆ ಇದ್ದಾರೆ. ಅವರ ಇರುವಿಕೆಯನ್ನು ಗುರುತಿಸ್ತಿದ್ದೀವಿ. ಹಾಗೆ ನಮ್ಮ ಜೊತೆಗೆ ಯುವ ಕಾಂಗ್ರೆಸ್ ಮುಖಂಡರಾದಂಥ ಪ್ರಸಾದ್ ಮಲ್ಲಿ, ಉದ್ಯಮಿಗಳಾದಂಥ ಅರುಣ್ ಕೊಯಲ್ಲ, ಅನಿಲ್ ರೇಗೋ, ಸಂತೋಷ್, ಶ್ರೀಕಾಂತ್ ಶೆಟ್ಟಿ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಯಿಂದ ಗೌರವಿಸ್ತೇವೆ. ಜೊತೆಗೆ ಮಹಾತ್ಮ ಗಾಂಧಿ ಸೇವಾ ಟ್ರಸ್ಟ್ನ ಸದಸ್ಯರುಗಳಲ್ಲಿ 3 ಜನ ನಮ್ಮ ಜೊತೆಗೆ ಉಪಸ್ಥಿತರಿದ್ದಾರೆ. ಶ್ರೀಯುತ ಶಿವರಾಜ್, ರಾಕೇಶ್ ಶೆಟ್ಟಿ, ಶ್ರೀಯುತ ಮಿಥುನ್ ಅವರ ಉಪಸ್ಥಿತಿಯನ್ನು ಕೂಡ ಮಂಗಳೂರು ಕಂಬಳೋತ್ಸವ ಸಮಿತಿ ಅತ್ಯಂತ ಪ್ರೀತಿಯಿಂದ ಗೌರವಿಸುತ್ತದೆ ಅಂತ ಹೇಳ್ಕೊಳ್ತಾ, ಬಂಧುಗಳೇ, ನಮ್ಮ ಜೊತೆಗೆ ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವವರು ಕಿಯೋನಿಕ್ಸ್ನ ಅಧ್ಯಕ್ಷರು, ಸಹೃದಯಿ ಬಂಧು ಆಗಿರುವಂತಹ ಸನ್ಮಾನ್ಯ ಶ್ರೀ ಹರಿಕೃಷ್ಣ ಬಂಟ್ವಾಳ ಅವರು. ಹರಿಕೃಷ್ಣ ಬಂಟ್ವಾಳ ಅವರು ಮಂಗಳೂರು ಕಂಬಳಕ್ಕೆ ಶುಭ ಹಾರೈಸಬೇಕಾಗಿ ವಿನಂತಿಸ್ತಾ ಇದ್ದೀವಿ. ಅಂಚೆನೆ ನಮ್ಮೊಟ್ಟಿಗೆ ನಿಂತ ಕಂಬಳದಲ್ಲಿ ಹೆಸರು CA ಶಾಂತಾರಾಮ್ ಶೆಟ್ರ್, ರೆಡ್ ಕ್ರಾಸ್ ಆರೋಲ್ಲೇರು ಅವ್ರನ್ನ ಉಪಸ್ಥಿತಿನ ಗುರುತಿಸ ಹೊಂದಿಲ್ಲ. ದಯಮಂತದ ಮಂಜೋಟಿತ್ತಿನಾಗ್ಲ ಒಂಚೂರು ತೆಲವಡಿಗೆ ಅಲ್ಪ ಅನೌನ್ಸ್ ಮಲ್ತೊಂದಿಲ್ಲೇರು ಮಂಜೋಟಿ ಇತ್ತಿನಾಗ್ಲ ದಯಮಲ್ತದೆ ಅಲ್ಪ ಎರತ ಯಜಮಾನ್ರನಾಗ್ಲ ಅಥವಾ 2 10 ಬಿಡ್ದು ಬಾಕಿ ತಗ್ಲ ಒಂಚೂರು ದೂರ ಅಂತೋಡು ದಯಮಲ್ತದೆ. ವೇದಿಕೆಯಲ್ಲಿರತಕ್ಕಂತಹ ವಿನಯ್ ಗುರೂಜಿಯವರೇ, ಪ್ರಕಾಶ್ ಶೆಟ್ರೆ ಮತ್ತು ನೆರೆದಿರತಕ್ಕಂಥ ಎಲ್ಲ ಕಂಬಳ ಅಭಿಮಾನಿಗಳೇ, ನಾವು ಇವತ್ತು ಈ ಕಂಬಳದ ಬಗ್ಗೆ ಇದೊಂದು ಜಾನಪದ ಕ್ರೀಡೆ ಅಂತ ಹೇಳ್ತೀವಿ. ಈ ಕಂಬಳದ ಮೂಲ ಯಾವುದು ಅಂತ ಕೇಳಿದರೆ ಅದಕ್ಕೆ ಕೋಟಿ ಚೆನ್ನಯ್ಯರು ಸಾಕ್ಷಿಯಾಗಿ ನಿಂತಿದ್ದಾರೆ. ಇದು ಎಷ್ಟೋ ಜನ ಗೊತ್ತಿಲ್ಲ. ಈ ಕಂಬಳಕ್ಕೆ ಮುಹೂರ್ತ ಇಟ್ಟವರು, ಈ ಕಂಬಳ ದಕ್ಷಿಣ ಕನ್ನಡ ತುಳುನಾಡಿನ ಮಣ್ಣಿನಲ್ಲಿ ಕೋಣವನ್ನ ಕಂಬಳದ ರೂಪದಲ್ಲಿ ಓಡಿಸಬಹುದು ಅಂತ ಜಗತ್ತಿಗೆ ಪರಿಚಯಿಸಿದಂಥ ವ್ಯಕ್ತಿಗಳು ಯಾರಿದ್ರೆ ಅದು ಕೋಟಿ ಚೆನ್ನಯ್ಯರು ಅನ್ನುವಂಥದ್ದು ನಿಮಗೆ ಗೊತ್ತಿರಬೇಕು. ಇವತ್ತು ಕೂಡ ಪಡುಮಲೆಯ ಪುತ್ತೂರು ತಾಲೂಕಿನ ಪಡುವನ್ನೂರು ಗ್ರಾಮದ ಪಡುಮಲೆ ಎಂಬಲ್ಲಿ 8 ಎಕರೆ ಸ್ಥಳ ಕಂಬಳದ ಗದ್ದೆ. ಇವತ್ತಿಗೂ ಕೂಡ ಯಾವಾಗ ಈ ಜಾಗದಲ್ಲಿ ಕಂಬಳ ಆಗತ್ತೆ ಅನ್ನುವುದನ್ನು ಕೋಟಿ ಚೆನ್ನಯ್ಯರ ಆತ್ಮ ಮತ್ತು ಅವರ ಚೈತನ್ಯ ಇವತ್ತು ಕೂಡ ಕಾಯ್ತಾ ಇದೆ. ಅದಕ್ಕೊಂದು ಸಂದರ್ಭ ಬರ್ತಾ ಇದೆ. ನಾನು ಈಗಾಗಲೇ ಪ್ರಕಾಶ್ ಶೆಟ್ಟರ್ ಅಂತ ಹೇಳಿದೆ, ಈ ಪಡುಮಲೆಯ ಬಗ್ಗೆ ತಮ್ಮಲ್ಲಿ ಬರ್ತೀನಿ ಅಂತ ಹೇಳಿದರೆ ನೀವು ಇಲ್ಲಿ ಮಾಡರ್ನ್ ಕಂಬಳ ಮಾಡ್ತೀರಾ, ಅದಕ್ಕೆ ಮೂಲ ಇರುವಂಥ ಶಕ್ತಿ ಇರತಕ್ಕಂಥ ಕಂಬಳದ ಜಾಗ ಇರೋದು ಪಡುಮಲೆಯ ಕೋಟಿ ಚೆನ್ನಯ್ಯರು ಓಡಿಸ್ತಿದ್ದಂಥ ಗದ್ದೆ, ಬಾಕಿಮಾರು ಗದ್ದೆ. ಇವತ್ತು ಹೇಗೆ ರಾಮ ಜನ್ಮಭೂಮಿ ಇಷ್ಟು ವರ್ಷಗಳ ಕಾಲ ಅದಕ್ಕೆ ಮುಹೂರ್ತ ಸಿಗದೆ ಈಗ
ಅದು ಬಂದಿದೆಯೋ ಹಾಗೆ ಇನ್ನು ಕೆಲವೇ ಸಮಯದಲ್ಲಿ ಅದು ಬರುವಂಥ ಒಂದು ಕಾಲಘಟ್ಟವಿದೆ. ಅದಕ್ಕೆ ನಿಮ್ಮೆಲ್ಲರ ಅನುಗ್ರಹ ಇರಲಿ. ಕಂಬಳ ಜಾನಪದ ಕ್ರೀಡೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಂಸ್ಕೃತಿಯನ್ನು ಜಗತ್ತಿಗೆ ತೋರಿಸುವಲ್ಲಿ ನಿಮ್ಮ ಈ ಮಂಗಳೂರಿನ ನಗರದಲ್ಲಿ, ಯಾಕಂದರೆ ಜಾನಪದ ಇವತ್ತು ಹಳ್ಳಿಯಲ್ಲಿ ನಡೆದಂಥ ಕಂಬಳವನ್ನು ನಗರ ಭಾಗದಲ್ಲಿ ಮಾಡಿದಂಥ ಕೀರ್ತಿ ನಿಮಗೂ ಮಿಥುನ್ ಇವರಿಗೆ ನಮ್ಮ ಚೌಟ್ರಿಗೆ ಸಲ್ತದೆ. ಅದಕ್ಕೋಸ್ಕರ ನಿಮಗೆ ನಾನು ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇನೆ. ಪಡುಮಲೆ ನಿಮ್ಮ ಮನಸ್ಸಲ್ಲಿ ಇರಲಿ ಅಂತ ಹೇಳಿಕೊಂಡು ಅವಕಾಶಕ್ಕೆ ಒಂದಿಷ್ಟು 2 ಮಾಸ ಮುಗಿಸ್ತೇನೆ. ಜೈ ಹಿಂದ್. ಮಂಗಳೂರು ಕಂಬಳದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಉಪಸ್ಥಿತರಿರುವ ಕಾಂಗ್ರೆಸ್ನ ಯುವ ಮುಖಂಡರು ಆಗಿರುವಂತಹ ಸಹೃದಯ ನಾಯಕರು ಆಗಿರುವಂತಹ ಮಿಥುನ್ ರೈ ಅವರು ಶುಭ ಹಾರೈಸಬೇಕಾಗಿ ವಿನಂತಿಸ್ತಾರೆ. ಬಿಡ್ಲಿ ಓಂ ಶ್ರೀ ಮಂಜುನಾಥಾಯ ನಮ. ಭಾರತಾಂಬೆದ ಪಾದಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಪರಮ ಪೂಜ್ಯ ಕಾಳಿಚರಣ್ ಮಹಾರಾಜರನ ಪಾದಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಮೋಕ್ಯದ ಪರಮ ಪೂಜ್ಯ ವಿನಯ್ ಗುರುಜಿಲ್ನ ಪಾದಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿನ ಮಾತ ಹಿರಿಯ ಕಿರಿಯ ಗಣ್ಯರ್ನಕ್ಲೇನು ಒಂಜೇ ಪಾತೆರದು ಎತ್ಕೊಂಡು ಈ ಕಾರ್ಯಕ್ರಮದ ರಡ್ಡು ಕೇಂದ್ರ ಬಿಂದುಲಾಯನಂಚಿನ ಒಂಜಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಪಿರೊಂಜಿ ಪ್ರಕಾಶ್ ಅಣ್ಣೆ ರಡ್ಜನಕ್ಲೆಲ್ಲ ಉಡಲ್ ದಿಂಜದು ಸ್ವಾಗತ ಮಲ್ತೊಂದು ಬಹುಶಃ ಪ್ರತಿ ಶನಿವಾರ ಐತಾರ ತುಳುನಾಡು ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕಂಬಳ ನಡತೊಂದುಂಡು. ಪ್ರತಿ ಶನಿವಾರ ಐತಾರ ಕಂಬಳದ ವಿಚಾರ ಇಂಕೊಲ್ಲು ವೇದಿಕೆ ಉಂತೊಂದು ಪಾತೆರು ಒಂದುಲ್ಲ. ಆಂಡ ಈ ಕಂಬಳ ವಿಶೇಷವಾಯಿನಂಚಿನ ಒಂಜನೇ ತಾಗ್ದಾಗಿ ಬಂಡ ಕುಡ್ಲ ಪೇಂಟೆಡ್ ಕುಡ್ಲದ ಜನಕ್ಲೆಗ್ ಕುಡ್ಲದ ಯುವಕರ್ನಕ್ಲೆಗ್ ಕಂಬಳದ ಆಸಕ್ತಿ ಒಂಚೂರು ಕಮ್ಮಿ. ಗ್ರಾಮೀಣ ಭಾಗಡ್ ಯುವಕರ್ನಕ್ಲೆಗ್ ಕಂಬಳದ ಆಸಕ್ತಿ ಅವು ರಾತ್ರಿ ನಿದ್ರೆಡ್ಲ ಕಂಬಳನೆ ಪುಲ್ಯಕಾಂಡ ಲಕ್ಕನಗಲ ಕಂಬಳನೆ ಈ ಕಂಬಳದ ಸೀಸನ್ ಸಂದರ್ಭ ಕಂಬಳ ಬುಡ್ದಕ್ಲೆಗ್ ಬೇತೆ ಒಳ್ಳೆ ಶಾಂತಾರಾಮ್ ಶೆಟ್ಟರ್ ಕನಪಲಾದರು ಆಂಡ ಇನಿ ಬ್ರಿಜೇಶ್ ಚೌಟೇರ್ಲ ಜಪ್ಪುದ ಅನ್ಯನ್ನೆಲ ರಡ್ಡು ಜನ ಇನಿ ಕುಡ್ಲಡು ದುಂಬು ಕದ್ರಿ ಕಂಬಳಡು ಸಾಂಪ್ರದಾಯಿಕವಾದ ಕಂಬಳ ನಡ್ತೊಂದಿತ್ತುಂಡು. ಆಂಡ ಇನಿ ಬಾರಿ ವಿಜೃಂಭಣೆಡು ಇನಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ಲ ಅನ್ಯನ್ನೆಲ್ಲ ಕಂಬಳ ಮಲ್ತೊಂದುಲ್ಲೇರು. ಐಕ್ ವಿಶೇಷವಾದ ಅಕ್ಲೆಗೆ ಅಭಿನಂದನೆ ಸಲ್ಲಿಸ್ಯಾರ ನಿಚ್ಚಿಸಾವೆ. ತುಳುನಾಡದ ಪೆರ್ಮೆದ ಕಲೆ ಜಾನಪದ ಕಲೆ ಈ ಕಲೆ ಏತ್ ಪವಿತ್ರ ಬಂಡ. ಈ ಕಲೆಕ್ ರಾಜಕೀಯ ಇಜ್ಜಿ, ಈ ಕಲೆಟ್ ಪಕ್ಷ ಇಜ್ಜಿ, ಪಕ್ಷಾತೀತವಾದ ರಾಜಕೀಯ ರಹಿತವಾದ ಮಲ್ಪು ನಂಚಿನ ಒಂಜಿ ಜಾನಪದ ಕಲೆ ಎತ್ತನಾಂಡ ಕಂಬಳ ಬೇತವಾ ಕ್ರೀಡೆ ಮಲ್ತನಲ್ಲ ಆ ಕ್ರೀಡೆ ರಾಜಕೀಯ ಒಪ್ಪುಂಡು. ಒಂಜ ಕಾಂಗ್ರೆಸ್ ದಕ್ಕುಲ್ ಮಲ್ಪೇರು, ಇಜ್ಜಿನ ಬಿಜೆಪಿ ದಕ್ಕುಲ್ ಮಲ್ಪೇರು, ಇಜ್ಜಿನ JDS ದಕ್ಕುಲ್ ಮಲ್ಪೇರು. ಅತಿಥಿಲು ಬಂದಗಲ ಮನಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಬರ್ಪುಜೇರು. ಆಂಡ ಕಂಬಳ ಏಪ ಪುಂಡ ಆ ಕಂಬಳನ್ ವೀಕ್ಷಣೆ ಮಲ್ಪೇರೆ ಪಕ್ಷ ಒವ್ವೇ ಒಪ್ಪಡು ಆಂಡ ಒರಿಯ ಯುವಕ್ಕೆ ಕಂಬಳ ಮಲ್ಪುನಾಗ ಆಗ ಸಂಪೂರ್ಣವಾದ ಸಹಕಾರ ಮಲ್ಪಡು ಆಗ ಸಂಪೂರ್ಣವಾದ ಆನೊಟ್ಟಿಗೆ ಒಪ್ಪೋಡು ಪನ್ಪುನಕ್ಕೆ ಎಂಕುಲು ಸಾಕ್ಷಿ. ಇನಿ ಬ್ರಿಜೇಶ್ ಚೌಟೇರು ಕಂಬಳ ಮಲ್ತೊಂದುಲ್ಲೇರು. ಇನಿ ಮಾತ ಕಂಬಳಡ್ಲ ಏನ್ ಪನ್ಪೆ ಕಂಬಳ ಒರಿಯೋಡಿತ್ತಂಡ ಆಯೋಜಕರ್ನಕುಲು ಭಾರಿ ಅಗತ್ಯನ್. ಬ್ರಿಜೇಶ್ ಚೌಟೇರ್ನ ಕಂಬಳಗ್ ಸ್ಫೂರ್ತಿ ಏರಿಂದ್ಗೆಂಡ ಪ್ರಕಾಶನ್ನೇ ಪ್ರಕಾಶನ್ನಾಗ ಇಂಚಿನ 100 ಕಂಬಳ ಮಲ್ಪೋಲಿ ಆಂಡ ಅರ್ನ ಜಾಗ ಅರಕೆ ಕಂಬಳ ಮಲ್ತುದೋಲಿ ಆಂಡ ಒಂಜಿ ಯುವಕ್ಕೆ ಬ್ರಿಜೇಶ್ ಚೌಟೇರ್ ಅರ್ನಡೆ ಪೋದು ಇರ್ನ ಜಾಗ ಎಂಕ ಅವಕಾಶ ಮಲ್ತು ಕೊರಡು ಕಂಬಳನ ಒರಿಪಾವನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತೊಂದುಲ್ಲ ಎಂಕಂದೆಟ್ ಎಂಕ ಈ ಸಾಂಪ್ರದಾಯಿಕವಾಯಿನಂಚಿನ ಕಲೆಯನ್ನು ಒರಿಪಾವನಂಚಿನ ಪ್ರಯತ್ನ ಮಲ್ತೊಂದುಲ್ಲ ಪನ್ನಗ ಪ್ರಕಾಶನ್ನೇ ಬ್ರಿಜೇಶ್ ಚೌಟೇರ್ಗೆ ಬೆರಿಬೊಟ್ಟುದು ಏತ್ನ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತವಾದುಲ್ಲೇನ ಆತ್ನ ಮುಟ್ಟ ಇರ್ನ ಕಂಬಳಗೆ ಎನ್ನ ಸಹಕಾರ ಉಂಡು ಪನ್ಪುನ ಅಂಚಿನ ಪಾತೆರ ಬಂತೇರು ಅಂಚ ದುಪ್ಪುನಾಗ ಸೇರ್ದಿನಂಚಿನ ಮಾತ ಕಂಬಳ ಅಭಿಮಾನಿಲು ಸೇರ್ದಿನಂಚಿನ ಮಾತ ಎರುತ ಮಾಲಕೇರ್ನಕುಲು ಎರುತ ಚಾಕಿರಿ ಮಲ್ಪುನಕುಲು ಬ್ರಿಜೇಶ್ ಚೌಟೇರ ಆವಡು ಪ್ರಕಾಶನ ಆವಡು ನಿಕ್ಲಡ ದುಡ್ಡು ದಾಸೆನ ಕೇಂದಿಜರು ನಿಕ್ಲಡ ಕೇಂದಿನಿ ಆಶೀರ್ವಾದ ಮಾತ್ರ ಸೇರ್ದಿನಂಚಿನ ಮಾತ ಕಂಬಳ ಅಭಿಮಾನಿಲು
ಜೋರಾದ ತಾಟಿ ಬೊಟ್ಟುದು ಪ್ರಕಾಶನ್ನಾಗ್ಲ ಬ್ರಿಜೇಶ್ ಚೌಟೇರಾಗ್ಲ ಆಶೀರ್ವಾದ ಮಲ್ಪೋಡ್ ಬಂದ್ಪುರಂಚಿನ ಪಾತೆರ ಪನೊಂದು ಕಂಬಳ ಮಲ್ಪುನಕ್ಲಿಗೆ ಎಪ್ಪಲ ಸೋಲಿಜ್ಜಿಗೆ ಯಾನ್ಲ ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳದ ಗೌರವ ಅಧ್ಯಕ್ಷೆ ಬ್ರಿಜೇಶ್ ಚೌಟೇರ್ ಒಂಜಿ ರಾಜಕೀಯ ವ್ಯಕ್ತಿ. ಆ ಭಗವಂತರಿಗೆ ರಾಜಕೀಯಡ್ಲ ಉನ್ನತ ಸ್ಥಾನಮಾನ ಕೊರಡು ನನ್ನ ಬರ್ಪುನಂಚಿನ ದಿನಟ್ ದಕ್ಷಿಣ ಕನ್ನಡ ಜಿಲ್ಲಾದ ಒಂದು ಯುವ ನಾಯಕಿ ಅದು ಜನಕ್ಲೇನು ಪ್ರತಿನಿಧಿಸಿನ ನಾಯಕಿ ಅವಾರ್ಡ್ ಬಂದ್ಪುನಂಚಿನ ಪಾತೆರನ್ ಪರೊಂದು ಈ ಮಲ್ಲ ವೇದಿಕೆಡು ಪಾತೆರ ಅವಕಾಶ ಮಲ್ತು ಕೊರ್ನಂಚಿನ ರಾಮ ಲಕ್ಷ್ಮಣ ಕಂಬಳದ ಅಧ್ಯಕ್ಷರಿಗೆ ಸ್ಥಾಪಕ ಅಧ್ಯಕ್ಷರಿಗೆ ಕಂಬಳದ ಕೆಲಸ ಕಾರ್ಯ ಮಲ್ತಿನಂಚಿನ ಕಂಬಳ ಸಮಿತಿದ ಮಹತ್ ಕಾರ್ಯಕರ್ತರನಕ್ಲೆಗೆ ಕರೆ ಮಲ್ಪೆರೆ ಸಹಕಾರ ಕೊಡ್ತಿನಂಚಿನ ಕೆಲಸದಕ್ಲೆಗೆ ಸೇರ್ದಿನಂಚಿನ ಮಹತ್ ಕಂಬಳಾಭಿಮಾನಿಲೆಗೆ ಉಡಲ್ದಿಂಜಿದಿನಂಚಿನ ನಮನನ್ ಸಲ್ಲಿಸ ಒಂದು ಮಹಾಶಿವರಾತ್ರಿ ಬರೊಂದುಂಡು. ಆ ಶಿವದೇವರನ ಕೃಪ ತುಳುನಾಡ್ದ ಮಾತೆರ್ನಲ ಮಿತ್ತು ಉಪ್ಪ ಪನ್ಪುನಂಚಿನ ಪಾತೆರ ಪನೊಂದು ಎನ್ನ ರಡ್ಡು ಪಾತೆರ ವಿರಾಮ ಕೊರ್ಪೆ ಜೈ ಹಿಂದ್ ಚೈತುಲ ಸೊಲ್ಮೆಲೋ ಮಿಥುನ್ ರೈಕ್ಲೆಗೆ ಇನಿತ ಈ ನಮ್ಮ ಕಂಬಳದಲ್ಲಿ ಹೆಸರು ಕರಾವಳಿ ಪ್ರಾಧಿಕಾರದ ಅಧ್ಯಕ್ಷರಾಯನಂಚಿನ ಮಟ್ಟಾರ್ ರತ್ನಾಕರ್ ಹೆಗ್ಡೆ ಬೈದರು ಆರ್ನ ಉಪಸ್ಥಿತಿನ ಈ ಸಂದರ್ಭಡು ಗುರುತಿಸ ಹೊಂದಿಲ್ಲ. ಅವೇ ರೀತಿ ನಮ್ಮ ವೇದಿಕೆಡು ಒಂದು ಮೊಟ್ಟೆ ಖ್ಯಾತಿಯ ಚಲನಚಿತ್ರದ ನಿರ್ದೇಶಕರು ನಟರು ಆಗಿರುವಂತ ರಾಜು ಶೆಟ್ಟಿ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ನಂದನ್ ಮಲ್ಯ ಮೇರೆ ಮಟ್ಟಾರ್ ರತ್ನಾಕರ್ ಹೆಗ್ಡೆಗೆ ಶಾಲಾ ಪಾಡ್ದು ಗೌರವ ಮಲ್ಪಡು. ಹಲೋ ಬಾರಿ ತಡಾಜ ವೇದಿಕೆ ಕಾರ್ಯಕ್ರಮ ನಂದನ್ಜಿ ರಾಜು ಬಿ ಶೆಟ್ಟಿ ಅವರಿಗೆ ಶಾಲು ಒದಿಸಿ ಮಂಗಳೂರು ಕಂಬಳದ ಗೌರವವನ್ನು ಸಲ್ಲಿಸಬೇಕಾಗಿ ನಂದನ್ ಅವರ ಹತ್ರ ವಿನಂತಿ ಮಾಡ್ತಾ ಇದ್ದೇವೆ. ಪ್ರೀತಿಯ ನಟರು ನಿರ್ದೇಶಕರು ಸ್ವಲ್ಪ ಹಿಂದೆ ಹೋಗ್ಬೇಕಲ್ಲಿ ಚೆನ್ನೈಕರೆ ಸ್ವಲ್ಪ ಹಿಂದೆ ಹೋಗಿ ಸ್ವಲ್ಪ ಹಿಂದೆ. ಮಾಣಿಗುತ್ತು ಸಚಿನ್ ರೈಕಲ್ ನೆರಳು ರಾಮ ಕರಟುಲ್ಲ ಕಣತ್ಯಾರು ಕೃಷ್ಣ ಶೆಟ್ಟಿ ನೆರಳು ಲಕ್ಷ್ಮಣ. ಮಂಗಳೂರು ಕಂಬಳದಲ್ಲಿ ನಮ್ಮ ಜೊತೆಗೆ ಅಜಿತ್ ರೈ ಕಡಬ ಇವರ ಉಪಸ್ಥಿತಿ ಇದೆ. ಮೋನಪ್ಪ ದೇವಸ್ಸಿ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಯಿಂದ ಗೌರವಿಸ್ತಾ ಇದ್ದೇವೆ. ಎಂಕ್ಲಿನ ಮಂಗಳೂರು ಕಂಬಳದ ಗೌರವ ಅಧ್ಯಕ್ಷರು ಶ್ರೀಯುತ ಪ್ರಕಾಶನ್ ಎಕಾಡ್ದಿಂಚಿ ನಮಡಪ್ಪ ಉಲ್ಲೇರು ಅರೇನು ಬಿನ್ನೇರ್ನ ಸಾಲಗೆ ದೀತಜ ಎಂಗ್ಲ ಹಿರಿಯನ್ನೇ ಈ ಕಂಬಳದ ರುವಾರಿಯಾರು ಆಂಡಲ ಕಂಬಳ ಸಮಿತಿದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಅರೆಗೆ ಶಾಲು ಪಾಡದು ಸ್ಮರಣಿಕೆ ಕೊರದು ಗೌರವಿಸೋದು ವಿನಂತಿ ಮಲ್ತಂದಲೆ ಇಲ್ಲದಾರೆ ಹಿರಿಯನ್ನೇ ಅಂಡಲ ಇಡೀ ಕಂಬಳ ಪ್ರೇಮಿಲ್ನ ಪರವಾದ ಕಂಬಳ ಬಂಧುಲ್ನ ಪರವಾದ ಅರೆಗೆ ಶಾಲು ಪಾಡದು ಮರ್ಯಾದಿದ ನಮ್ಮ ವೇದಿಕೆ ಪಾಕಬೆಟ್ಟದ ಭಾಸ್ಕರ್ ಶೆಟ್ಟರ್ ಅರ್ತಿ ಪ್ರೀತಿದ ಮೋಕೆದ ಸೊಲ್ಮೆಲ್ಲೇನು ಸಂಧಿಸ ಒಂದಿಲ್ಲ ಸೊಲ್ಮೆಲು ರಾಮಕರೆಟ್ ಬತ್ತನ ಮಾಣಿಗುತ್ತು ಸಚಿನ್ ರೈಕ್ಲೆನ ರಾಮಕರೆಟ್ ಬತ್ತನೆರ್ಲು 13-11 ಬಳ್ಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟನ ಕನಪಲಾದೇರ್ಲು ರಾಮಕರಡ್ತಾರ ಒಂದಲೇರು ಅಣ್ಣ ನಿಶಾನದೆರಡು ಒಂದು ಬೋಡು ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಮಂಗಳೂರು ಮಹಾನಗರ ಪಾಲಿಕೆಯ ಸದಸ್ಯರಾಗಿರುವಂತಹ ಗಣೇಶ್ ಕುಲಾಲ್ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ರಾಮಕರಡಿ ಕೇಳ ಕಾಶಿಪಟ್ನ ಗಪೂರ್ ಸಾಹೇಬ್ ಲಕ್ಷ್ಮಣಗಡ್ಡೆ ಪನ್ನೋಳಿ ಬೈಲು ಬಂಡಾರ ಮನೆ ನವೀನ್ ಕುಮಾರ್ ಬಳ್ಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟನ ಕನಪಲಾದೇರ್ಲು ತಯಾರ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಸುಮಾರು 3 ರಿಂದ 4 ಗಂಟೆಗಳ ಕಾಲ ಗೋಲ್ಡ್ ಪಿನ್ ಲಕ್ಷ್ಮಣ ಕರೆಕ್ಟ್ ಒಂಜಿ ಅಂದ್ರೆ ಬಾಲ ಒಂಜೂರು ಪಾತಲ್ಲಡೆ ಓ ಜಿ ಲಕ್ಷ್ಮಣ ಕರೆಕ್ಟ್ ಗಂತ ಮಂಜಡಿ ತಲ್ಪ ಬಾಲ ಬಿದ್ದೆ ಬೇತನ್ ಮೂಲಾವುಲ ಮುಲ್ಪ ಮುಲ್ಪ ಬಾಲದ ಇಲ್ಲದಾಕಲು ಇದ್ದಾರ ಒಲ್ಲೇರು ಅವು ಇಲ್ಲದಾಗಲ್ಲ ಕೆಲಸ ಆತ ಬಾಲನ್ ತಿರುಗಿತಮ್ಮ
ಕಂಬಳದ ವೀಕ್ಷಣೆಗೆ ಆಗಮಿಸಿದ್ದಾರೆ. ವಿಶೇಷವಾಗಿ ಮಂಗಳೂರಿನ ನ್ಯಾಯಾಧೀಶರುಗಳಾಗಿರುವಂಥ ಶ್ರೀ ಕಿಶೋರ್ ಕುಮಾರ್ ಅವರು, ಶ್ರೀ ಮಹೇಶ್ ಅವರು, ಶ್ರೀ ಯತೀಶ್ ಆರ್ ಅವರು, ಶ್ರೀಮತಿ ಅಶ್ವಿನಿ ಕೋರೆ ಅವರು, ಶ್ರೀಮತಿ ಪದ್ಮಾ ಎಂ ಇವರೆಲ್ಲರೂ ಮಂಗಳೂರಿನ ನ್ಯಾಯಾಧೀಶರುಗಳು. ಶ್ರೀಮತಿ ಶಿಲ್ಪಾ, ಈ ಎಲ್ಲ ಬಂಧುಗಳು ಮಂಗಳೂರು ಕಂಬಳದ ವೀಕ್ಷಣೆಗೆ, ಮಂಗಳೂರು ಕಂಬಳದ ಸಭಾ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗಿದ್ದಾರೆ. ಆ ಎಲ್ಲ ಬಂಧುಗಳಿಗೆ ಮಂಗಳೂರು ಕಂಬಳೋತ್ಸವದ ವತಿಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಅತ್ಯಂತ ವಂದನೀಯ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಹಲೋ ಓ ವೇದಿಕೆದ ಕಾರ್ಯಕ್ರಮ ಅಲ್ಪ ಒಂದು ಇಪ್ಪುಂಡು ಹಾ ವೇದಿಕೆದ ಕಾರ್ಯಕ್ರಮಗಳ ಕಂಬಳಗಳ ಲಿಂಕ್ ಉಂಡು ಹಾ ಅಂಡ ಕಂಬಳ ಐಕೋಸ್ಕರ ತಡ ಇರಬಲ್ಲಿ ಅದೇ ಹಾ ಬಳ್ಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಪಟ್ಟಣ ಕನಪ್ಪಲ ಇದೆರ್ಲು ಬೋಳಂಬಳ್ಳಿ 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 ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಲಾದಿರ್ಲು ಹಲೋ ಓ ಓ ಹಲೋ ಓ ನಾವೆಲ್ಲ ಮಲ್ಲರಿನ ದಾದ ಬನ್ಲಿ ಅಡ್ಜಸ್ಟ್ಮೆಂಟ್ ದಲ್ಲ ಪಂತೆ ರಗಕ್ಕೆ ನಂದುಲ್ಲ ಕೇಳಕ ಆಶಪಟ್ನ ದಕ್ಕಲು ಅಡ್ಜಸ್ಟ್ಮೆಂಟ್ ಎರಡಲ್ಲಿ ನಮ್ಮ ಮುಲ್ಪಣ್ ನಮ್ಮಡ ಮುಲ್ಪಣ್ ತುಯ್ಯರಿ ಹಲೋ ಓ ಓರೆ ಕರೆದೆತ್ತು ಪೋಯ್ ಬಕ್ಕ ಎಂಚಿನ ಐತನಲ್ಲ ಮುಲ್ ಪಂಡದ ಪೋಡತ್ತ ಸಮಸ್ಯೆ ಇತ್ತಿಂದ ಅದೇ ಐತೆ ಅವಲ್ ಬತ್ತ ಪಂಡ ದಾದ ಮುಲ್ಪಣ ಐಕ್ ಇತ್ತೆ ಸಾಲ್ದೇರ್ಲಿ ಇರ್ಲಿ ಸಾಲ್ದರ್ಲು ನೆಲ್ಲಿಕಾರು ಬೈಲ ಬರ ದಕ್ಕಲು ನಾಲ್ನೇ ಸಾಲ್ ದಕ್ಕಲು ಕರೆಕ್ಟ್ ಇರಲಿ ರೀ ನೆಲ್ಲಿಕಾರು ಬೈಲ ಬರ ದಕ್ಕಲು ಹಾಂ ವಾಮಂಜೂರು ತಿರುವಲ್ ಕನಪ್ಪಲ ಇದೆರ್ಲಿಲ್ಲ ಹಾಂ ಅಣ್ಣ ಪನವಲಿ ಬೈಲ್ ಬಂಡಾರ ಮಂತಕ್ಲೋ ರೇಟ್ ಬೆಲೆ ವಾಮಂಜೂರು ತಿರುವಲ್ಗಿತ ಬೈ ನವೀನ್ ಚಂದ್ರ ಆಳ್ವೇರ್ನ ಕನಪ್ಪಲ ಇದೆರ್ಲು ರಾಮಕರಡ್ತಾ ಯಾರು
ವೇದಿಕೆದ ಮಿತ್ತುಪ್ನ ವಾಮಂಜೂರು ತಿರುವಾಯಿಲ್ ಗೊತ್ತು ಅಭಯ್ ನವೀನ್ ಚಂದ್ರಾಳದ ಕಣಪಲ ಇದೆಯಲ್ಲೋ ವಾಮಂಜೂರು ತಿರುವೈಲ್ ಗುತ್ತು ಅಭಯ್ ನವೀನ್ ಚಂದ್ರಾಳುವಿನ ಕಣಪಲ ಇದೆ. ವಾಮಂಜೂರು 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 ಸಲ್ಲಾಗ್ಲಿ ಬರ್ತಾರ ಒಂಚೂರು ಆತ್ಮೀಯರಾಯನ ಬ್ರಜೇಶ್ ಚೌಟ ದಿಲ್ಲಿಕಾರು ಬೈಲಬರಿ ಶುಕ್ರ ಸಾಹೇಬರರು ಲಕ್ಷ್ಮಣ ಕರೆಕ್ಟುಲ್ಲ ಅತ್ಯಂತ ಸಂತೋಷ. ರೆಂಜಾಳ ಕೊಂಟಡ್ಕ ಅಸ್ಲೀಲ್ ಲಾರೆನ್ಸ್ ತರ್ ಕೆಲವು ವರ್ಷದಿಂದ ರಾಮ ಕರೆಕ್ಟುಲ್ಲ ಆದಿನ ಸಾಲವೇ ಸಸ್ಯರೆ ನೆಲ್ಲಿಕಾರು ಬೈಲಬರಿ ಶುಕ್ರ ಸಾಹೇಬರ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ರೆಂಜಾಳ ಕೊಂಡಟಕ ಅನೀಸ್ ಲಾರೆನ್ಸ್ ಮೆಂಡೋನ್ ಸರ್ ನತೆ ಹಾ ಅಂದ್ ಲಕ್ಷ್ಮಣ ಪಂಪಿನ ಕೆರೆಟ್ ಕೆಲವು ವರ್ಷದಿಂಚಿ ಒಂಜಿ ಕಂಬಳನ ಮಲ್ಪನ ಮುಖಾಂತರ ಮಹಾನಗರ ಪಾಲಿಕೆದ ಮಧ್ಯಡು ಅಥವಾ ಸುತ್ತ ವಾಸ ಮಲ್ತೊಂದುಪ್ಪುನ ಇನ್ನು ಏರು ಎಜುಕೇಟೆಡ್ ಕ್ಲಾಸಸ್ ಉಳ್ಳೇರು ಇಂಜಿನಿಯರ್ಸ್ ಆದುಪ್ಪರೆಯವು ಡಾಕ್ಟರ್ಸ್ ಆದುಪ್ಪರೆಯವು ವಕೀಲರು ಆದುಪ್ಪರೆಯವು ನ್ಯಾಯಾಧೀಶರನಗಳು ಆದುಪ್ಪರೆಯವು ಅಥವಾ ಇನ್ನಿತರ ಮಲ್ಲ ಎಕ್ಸಿಕ್ಯೂಟಿವ್ಸ್ ಅಥವಾ ಇತ್ತಿನಗಳಿಗೆ ಮಾತ್ರ ನಮ್ಮ ಜಾನಪದ ಕಲೆದಾದ ಕಂಬಳದಾದ ಪಂಪಿನ ತೋಜವನ ಒಂಜಿ ಅಥವಾ ಆಗಲಿಕ್ಕೆ ಒಂಜಿ ತೂಪಿನಕ್ಕೆ ಒಂಜಿ ತೂಪಿನ ಒಂಜಿ ಅವಕಾಶನೂ ಮಲ್ತು ಕೊಡ್ತೇವೆ. ಖಂಡಿತವಲ್ಲ ನಮ್ಮ ತುಳುನಾಡಿದ ಮಲ್ಲ ಜಾನಪದ ಕಲೆ ಕಂಬಳ ಒಂದೊಂದು ಸಂದರ್ಭಡು ಕಂಬಳನು ಉಂತೋಡು ಕಂಬಳದ ಎರಲೆಗೆ ಕುಟ್ಟುವೆರು ಪ್ರಾಣಿ ಹಿಂಸೆ ಅಪ್ಪಡು ಬಂದ ಮುಖಾಂತರ ಸುಪ್ರೀಂ ಕೋರ್ಟ್ ಮುಟ್ಟ ಪೋದು ನಮ್ಮ ಈ ಕಂಬಳನ ಮಲ್ಪರೆಗೆ ಕೂಡ ನಮ್ಮ ಜಯಗಳಿಸಲು ಬೋದ ಪಂಡ್ರೆ ಹಿಂಗೆ ಅತ್ಯಂತ ಸಂತೋಷ ಒಂದುಂಡು ಯಾಲ್ನ ಭಾರಿ ವರ್ಷಡು ಒಂದು ಕಂಬಳ ಸಮಿತಿ ಈ ಸಮಿತಿ ಇತ್ತೊಂದು ಕಂಬಳನ ಒರಿಪೋಡು ಕಂಬಳನ ನಮ್ಮ ದುಂಬುಗಳ ನಡ್ತೊಂದು ಪೋಡು ಬಂದ್ಬೇಕೋಸ್ಕರವಾದ ಭಾಳ ಭಾಳ ಮಸ್ತ್ ಶ್ರಮ ಕೆಲಸ ಮಲಿನಗಳು ನಮ್ಮಲಾದಿಲ್ಲ. ಇನ್ನು ಇಡೀ ಮಂಗಳೂರದ ನಗರನೇ ಸೇರಿದು ಮಾರಿಬಲ್ಲ ಮಹೋತ್ಸವ ಒಂದುಂಡು ಶಾಸ್ತ್ರ ಸಂಖ್ಯೆ ಜನ ನಡಪುನ ಈ ಕಂಬಳ ಮಹೋತ್ಸವಡು ಇನ್ನು ಬಹುಶಃ ನೂತ ನಲ್ಪ ಟೀಮ್ದ ಎರ್ಲುಲ ಈ ಸಂದರ್ಭ ಬತ್ತುಪ್ಪರಯ್ಯವು ಪುದರ್ದ ಎರ್ಲುಲ ಈ ಕಂಬಳೋಡಿ ಗಿರ್ತೊಂದುಲ್ಲೇರು ಈ ಕಂಬಳ ಅತ್ಯಂತ ಯಶಸ್ವಿಯಾಡು ನೆತ್ತ ಮಾತ ಕೀರ್ತಿಲ ಸನ್ಮಾನ್ಯ ಬ್ರಜೇಶ್ ಚೌಟರಿಗಳ ಅರ್ನೊಟ್ಟು ಕೆಲಸ ಮಲ್ಪನ ಬಾರಿ ಮಲ್ಲ ಜವಣೆಯನ್ನ ತಂಡಗು ಪೋಡ್ ಬಂದು ಈ ಕಂಬಳ ಮಿತ್ತುಗಳ ನಿರಂತರವಾದ ನಡತಂದು ಪೋಡ್ ಬಂದ ಅವಕಾಶ ಹೊಂದಿಸದೆ ಎನ್ನರ ಪಾತ್ರ ಮುಗಿಪೆ. ಜೈ ಹಿಂದ್. ನಿಗುಲು eru patu nukul pira boleh eru patu nukul pira boleh apakah sari apun pura boleh nikul pira boleh ಏರು ಓಡಿ ಬೋಡು ಆಡೇಲಿ ಇತ್ತೊಳ್ಳೆ ನಿಖಲು ಸಮ ಮಲ್ತು ಹಲೋ ಹಲೋ ಒಂದು ದಾದ ಅವಳು ದಾಲ ವ್ಯವಸ್ಥೆನೇ ಇಜ್ಜ ಅಡೆಗೆ ಸರಿ ಮಲ್ಪಲಿದುಗ ಉಂಟಲ್ಲ ಅಡೆ ಬಿಡ್ತೀರಿ ಆಚೆನೆ ನೆಲ್ಲಿಕಾರು ಬೈಲಬರಿ ತಕ್ಕಲು ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ರೆಂಜಾಳ ಕೊಂಟಡ್ಕ ತಕ್ಕಲು ನಾಯರದ ಮಲ್ಲ ವಿಭಾಗದ ಸಾಲು ರಾಮ ಕರೆತ ರೆಂಜಾಳ ಕೊಂಟಡ್ಕ ಅಸ್ಲಿನ್ ಲಾರೆನ್ಸ್ ಮೆಂಡೋನ್ ಸರ್ನೇರ್ಲು ರೆಂಜಾಳ ಕೊಂಡಡ್ಕ ಅಸ್ಲಿನ್ ಲಾರೆನ್ಸ್ ಮೆಂಡೋನ್ ಸರ್ನೇರ್ಲು 13-11 ಪತ್ರಕರೊಂದು ಆಫಾ ಪೂಜ ಹಲೋ ಮಾಡೈ ಪಿರದಿ ಹುಡು ಹಲೋ ಕಣಪಲ ಇದ್ದೀರಲ್ಲ ಬಿಡ್ಪಲೆ
ತಡ ಮಲ್ಪೆ ರಜ್ಜಿ ಗಣಪಲ ಇದಿರ್ಲು ಚೂರು ಜಲ್ದಿ ಮಲ್ಪಲೆ ನೇರಲಕಟ್ಟೆ ಕುಡ್ಲಾಡಿ ರವಿರಾಜ್ ಶೆಟ್ಟರ್ನ ಕಣಪಲ ಇದಿರ್ಲು ಅಣ್ಣ ಕಣಪಲ ಇದಕ್ಲು ಒಂಚೂರು ಜಲ್ದಿ ಮಲ್ಪಡ್ಲಿಕ್ಲು ಅಂಬೇಳು ಗಣೇಶ್ಪುರ ಹತ್ತವರ ಅಕ್ಷಯ್ ಪ್ರಶಾಂತ್ ಶೆಟ್ಟರ್ನ ಒಂಜನ ನಂಬರ್ದಿರ್ಲೇಗೆ ಲಕ್ಷ್ಮಣ ಕರೆ ರಾಮಕರೆ ಎಲ್ಲೂರು ಜೋಗಿತೋಟ ಜವನೇರ್ನಿರ್ಲೇಗೆ ನೆತ್ತ ಬೇರಿಕೆ 25 ದೊಡ್ಡ ಗುತ್ತದಾಗಲ ಗಣೇಶ್ಪುರ ಹತ್ತವರದಾಗಲ ತಯಾರಾವಡು ಐತ ಬೇರಿಕೆ ಮಾರನಾಡು HP ನೇರ್ಲಕಟ್ಟೆ ಕೊಡ್ಲಾಡಿ ರವಿರಾಜ್ ಶೆಟ್ಟರ್ನ ಕಣಪಲ ಇದಿರ್ಲು ನೇರಳಕಟ್ಟೆ ಕೊಡ್ಲಾಡಿ ನೇರಳಕಟ್ಟೆ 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 ಹಲೋ ಹಲೋ ರಡ್ಡು ಜೊತೆ ಬಲ್ಲದ ಮಲ್ಲ ಇರಲ್ಲ ಚಾನ್ಸ್ ಆತ ಜೊತೆ ಅಂದ್ ಏರ್ನ ಮಾತಾಡ ಓ ಬತ್ತಾರ ನಿತ್ಯ ಪರಪಾಡಿದಕ್ಲ ಪದವು ಕರ್ನಾಟಕದ 2ನೇ ನಂಬರ್ದ ಇರಲಿಲ್ಲ ಚಾನ್ಸ್ ಆತಜಿ ಹಾ ಅಕಲ್ನ ಚಾನ್ಸ್ ಆವಡು ಅಕಲ್ ಬರೋಡ್ ತಯಾರಾದು ನೆಟ್ಟ ಪರಪಡದಕ್ಲು ಬರ್ತಾರ ಬಲಿ ನೆತ್ತ ಸಾಲದ ಬೇರಿಕೆ ಬಿಡೋಡು ನಿಕ್ಲು ಬಲೆ ಪದವು ಕರ್ನಾಟಕದಕ್ಲ ಬರೋಡು ಅಕಲಲ್ಲೇ ತೊಂದ್ರೆ ಪದವು ಕರ್ನಾಟಕದಕ್ಲ ಬರೋಡಣ್ಣ ಲಕ್ಷ್ಮಣ ಈ ಜೋಡುಕರೆ ಕಂಬಳಕ್ಕೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಗೌರವಾನ್ವಿತರು ಭಾರತ ದೇಶದ ಸಂವಿಧಾನದ ರಕ್ಷಕರು ಆದಂಥ ಮಂಗಳೂರಿನ ಶ್ರೇಷ್ಠ ನ್ಯಾಯಾಧೀಶರುಗಳು ಈ ಒಂದು ಕಂಬಳಕ್ಕೆ ಬಂದಿರ್ತಾರೆ. ಶ್ರೀ ಕಿಶೋರ್ ಕುಮಾರ್, ಹಾಗೇನೆ ಶ್ರೀ ಮಹೇಶ್, ಶ್ರೀ ಯತೀಶ್ ಆರ್, ಶ್ರೀಮತಿ ಅಶ್ವಿನಿ ಕೋರೆ, ಶ್ರೀಮತಿ ಬಾರ್ಕೂರ್ ಶಾಂತರಾಮ್ ಶೆಟ್ಟರ್ನ ಕಣಪಲ ಇದ್ದಾರೆ. ಶಿಲ್ಪ ಇವರುಗಳು ಮಂಗಳೂರಿನ ಖ್ಯಾತ ನ್ಯಾಯಾಧೀಶರುಗಳು. ಅವರನ್ನ ಕಂಬಳ ಸಮಿತಿಯ ಪರವಾಗಿ ಶಾಲು ನೀಡಿ ಸಮಿತಿ ಸದಸ್ಯರು ಗೌರವಿಸುತ್ತಿದ್ದಾರೆ. ಎಲ್ಲರೂ ಒಮ್ಮೆ ಚಪ್ಪಾಳೆ ನೀಡಿ ನಮ್ಮ ನ್ಯಾಯಾಧೀಶರುಗಳಿಗೆ ಗೌರವಾರ್ಪಣೆಯನ್ನು ಸಲ್ಲಿಸಬೇಕಾಗಿ ನಿಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ನಮ್ಮ ಮಂಗಳೂರಿನ ನ್ಯಾಯಾಧೀಶರುಗಳು. ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ ಕಣಪಲ ಇದಿರ್ಲು. ಬಾರ್ಕೂರು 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 ಶಾಂತಾರಾಮ್ ಶೆಟ್ಟರ್ನ ಕಣಪಲ ಇದಿರ್ಲು. ಮಂಗಳೂರು ನಗರ ಪಾಲಿಕೆಯ ಮಾಜಿ ಸದಸ್ಯರಾದಂತಹ ರಘುವೀರ್ ಪನಂಬೂರು ಬಂದಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಗಣೇಶ್ಪುರ ಅಕ್ಷಯ್ ಪ್ರಶಾಂತ್ ಶೆಟ್ಟರ್ ಮುಂಜಾನೆ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆ, ರಾಮಕರೆ, ಎಲ್ಲೂರು ಜೋಗಿತೋಟ ಜವನೇರ್ನಿರ್ಲೇಗು. ಹಾಗೇನೆ ನಾಮಿನೇಟೆಡ್ ಕಾರ್ಪೊರೇಟರ್ ರಮೇಶ್ ಕಂಡೆಟ್ಟು ಬಂದಿರ್ತಾರೆ. ಅಣ್ಣ ಬಲ್ಲದ ಮಲ್ಲಕ್ಲು ಚಾನ್ಸ್ ರಟ್ಟು ಪಾಲ್ದಾಗ್ಲ ಬರೋಡು. ಹಲೋ ಹಲೋ, ದುವೇ ನಮ್ಮನೆ ಕಂಬಳ ಅಂಡ ಎಲ್ಲ ಬಯ್ಯ ಮುಟ್ಟ ಕಂಬಳ ಹಾಕೊಂಡು ಅಣ್ಣ ಒಂಚೂರು ಜಲ್ದಿ ಮಲ್ಪಡು. ಬೆಳೆ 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 ಅಡಿಗೆ ಪಿರ ಮಲ್ಪಲೆ ಪಿರ ಮಲ್ಪಿ. ಎತ್ತನೇ ಸಾಲು 5ನೇ ಸಾಲು. ಗಣೇಶ್ಪುರ ಹತ್ತಾವರ ಅಕ್ಷಯ್ ಪ್ರಶಾಂತ್ ಶೆಟ್ಟರ್ ಒಂದಿನ ನಂಬರ್ ಇರಲು ಲಕ್ಷ್ಮಣ ಕರೆಟಿಲ್ಲ, ರಾಮ ಕರೆಟಿ ಎಲ್ಲೂರು ಜೋಗಿತೋಟ ಜವಣೇರ್ನ ಇರಲಿಲ್ಲ. ಹಲೋ ಹಲೋ, ಒಂದು ಜಲ್ದಿ ಮಲ್ಪಡು ಅಣ್ಣ ಬಲೆ ಬೆಳೆ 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 ನಿಕಲ ಪಿರ ಮಲ್ಪಲೆ. ಶಾರದಾ ವಿದ್ಯಾಲಯದ ಅಧ್ಯಕ್ಷರಾದ MB ಪುರಾಣಿಕ್ ನಮ್ಮ ಈ 4ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಗೆ ಬತ್ತದಲ್ಲೇರು ಅವರನ್ನ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದು ಅರೆಗಿಲ ಕಂಬಳ ಸಮಿತಿದ ಪರವಾದ ಹಲೋ ಹಲೋ 4ನೇ ವರ್ಷದ ಕುಡ್ಲದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟೋಡು ಕಣಪಲಾದ ವಿಭಾಗಡು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ ಇರಲು ಆದಿರಕೋಲ್ ನಿಶಾನೆಗೆ ನೀರು ಪಾಡ್ದಿರೆ. ಆದಿರಕೋಲ್ ನಿಶಾನೆಗೆ ನೀರು ಪಾಡ್ದಿನ
ಕಣಪಲಾದಿರ್ಲಿನ ಪಲಾಯ್ಡು ಮುಟ್ನಾರು ಮಂದಾರ್ತಿ ಶೀರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ ಬೆಳೆ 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 ಬಿಡ್ರಣ್ಣ ಬರೋಡಿತ್ತೆ ಅಡೆ ಉಂತಲೆ ಬೆಳೆ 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 ಕಿರಣ್ ಶೆಟ್ಟರ್ಲ ಒಂಜಿ ಚಾವಡ್ಡಲ್ಲೇರು ಅಕ್ಲ ಉಪಸ್ಥಿತಿ ಗುರುತಿಸವನಲ್ಲ ಒಂಜಿ ಪಾಲ್ದಾಗ್ಲಿ ಪಿರಪೋಯ್ ನಡೆದು ಬುಕ್ ಹಾಕ್ಲಿ ಎದುರು ಬಣ್ಣ ನಿಕ್ಲಿ ಪಿರಪೋಪನ ಒಟ್ಟಿಗೆ ಪಿರಪೋಡು ಒಟ್ಟಿಗೆ ಎದುರು ಬರೋಡು ಲೆಪ್ಪುನಾಗ ಬರೋಡು ಹಲೋ ಹಲೋ ಒಂದು ಪಿರಪೋಪಿನ ಎದುರು ಬರ್ಪಿನ ಕತೆ ಬುಡ್ಪ ಹೊಡಿತೆ ಬೆಳೆ ರಡ್ಡು ಪಾಲ್ದಾಗ್ಲ ಬೆಳೆ ಉಂತಲೆ ಅಡೆ ಉಂತಲೆ ಉಂತಲೆ ನಾಲ್ನೇ ವರ್ಷದ ಕೂಟೋಡು ಕಣಪಲದ ವಿಭಾಗದ 5 ಜೊತೆ ಬಲ್ಲದ ಮಲ್ಲ ವಿಭಾಗದ 17 ಜೊತೆ ಬಲ್ಲದ ಎಲ್ಲೆ ವಿಭಾಗದ 17 ಜೊತೆ ಅಡ್ಡಪಲ ವಿಭಾಗದ 7 ಜೊತೆ ನಾಯರದ ಮಲ್ಲ ವಿಭಾಗದ 27 ಜೊತೆ ನಾಯರದ ಎಲ್ಲೆ ವಿಭಾಗದ 81 ಜೊತೆ 155 ಜೊತೆ ಇರಲು 4ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟೋಡು ಪಾಲ್ಪಡೆ ಒಂದುಲೇರು. ಹಲೋ ಒಂಚೂರು ಜಾಗ್ರತೆ ಮಾಡ್ತಾನೆ ಗಂತಲು ಉಂತಲೆ ಒಂಚೂರು ಜಾಗ್ರತೆ ಮಾಡ್ತಾನೆ. ಹಲೋ ಒಂದು ಅಲ್ಪ ಏರ್ಲ ಪಾತಿರ್ದಿರ ಬಂಡ ಏತಲ ಬರುತ್ತು ಮಲ್ಪನತ್ತು 207 ಜೊತೆ ಪಾಲ್ಪಡೆದಿನ ಕಂಬಳೆಲ್ಲ ಮನದಾನಿ 11 ಗಂಟೆಗೆ ಮುಗಿಲಕ್ಕ ವ್ಯವಸ್ಥೆ ಆತನು ಅಪ್ಪಗ ಪಂಪಣಕ್ಕಲು ಕೇಣಕ್ಕಲು ಏರ್ಲ ಇದ್ದೀರ ಮಂಡ ನಮ್ಮ ಇಚ್ಛಾನುಸಾರ ಅಂದ ಆಯ್ರಬಲ್ಲಿ ಬಂಗ್ರೆ ಅದೇ ಅಂದ ನಡಪನ ನಮ್ಮ ಬೆಳೆ ಬೆಳೆ ಇಡೀ ಬೆಳೆ ಪಿರ ಬೆಳೆ ನಿಗಳು ಉಂತಲೆ ಅಂತಾರಾಷ್ಟ್ರೀಯ ಮಟ್ಟಡು ಒಟ್ಟು ಬೆಳೆ ರಡ್ಡು ಪಾಲ್ದಾಗ್ಲ ತಾಯಿ ಇನಿ ಒಂಜಿ ಮನ್ನಣ ತೆಗೆದುಂಡು ಬೇತೆ ಬೇತೆ ಕಾರಣ ನೋಡಿದವರ ಮಧ್ಯಡು ಕೆಲವು ತೊಂದರೆ ಆಂಡಲ ಒಂಜಿ ಪ್ರಾಣಿ ಹಿಂಸೆ ಅಂತ ಪಂಡದಕ್ಕೆ ತೊಂದರೆ ಮಲ್ತಿರಲ್ಲ ನಮ್ಮ ಮಾತ ಹಿರಿಯರ್ನಾಗೆಲ್ಲ ಕಾರ್ಯಕರ್ತರನ್ನ ಒಂಜಿ ಪ್ರಯತ್ನ ನೋಡಿದವರ ಸರ್ಕಾರದ ಮುಂದೆ ಹಿಡ್ದವರ ಅವೇನು ವ್ಯವಸ್ಥಿತ ಆದ ಮಲ್ಪರ ನಂಗೆ ಅನುಮತಿ ತೆಗೆದುಂಡು ಒಂಜಿ ನಗರ ಪ್ರದೇಶಡು ಇಂಚಿನ ಒಂಜಿ ಕಾರ್ಯಕ್ರಮನ ಮಲ್ಪಡು ದಂಡ ಒಂಜಿ 3-4 ತಿಂಗಳದ ಒಂಜಿ ಸಿದ್ಧತೆ ಹೊರಡು ಬೋಡಾಪುಂಡು ನಮ್ಮ ಯುವ ಮುಂದಾಳು ಯುವ ಪ್ರತಿಭೆ ಎಂಕಲ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಉಳ್ಳೇರಿ ಆರೆ ಗಣೇಶ್ ಲಕ್ಷ್ಮಣ ಕರೆಟ್ ಎಲ್ಲೂರು ಜೋಗಿ ತೋಟದ ರಾಮ ಕರೆಟ್ ಕೆಲಸೋಡ ಆರೆಗೆ ಹೆಚ್ಚಿನ ವಿಭಾಗದ ಆಸಕ್ತಿ ಏರಿ ಮಿಲಿಟರಿ ಒಂಜಿ ಕ್ಯಾಪ್ಟನ್ ಆದ ರಿಟೈರ್ ಆಯನ ಲಕ್ಷ್ಮಣ ಕರೆಟ್ ಆಯನ ಜೀವನದ ವ್ಯವಸ್ಥೆನೇ ಬೇತೆ ನನೊಂದು ರಟ್ಟು ಕೊರ್ಲೆ ಅಲ್ಪ ಗೇಟ್ ಪಾಡಂಚಿ ನೆಕ್ಕೋಸ್ಕರ ಕೆಲಸ ಮಲ್ಪದ ಪ್ರಾಮಾಣಿಕ ಆದ ಕೆಲಸ ಮಲ್ಪನ ಆರ್ನ ಒಂಜಿ ಜಾಯಮಾನ ಇನಿ ಈತು ಪುರ್ಲುದ ಒಂಜಿ ಲಕ್ಷ್ಮಣ ಕರೆತ ಸಂಯೋಜನೆ ಗಣೇಶ್ಪುರ ಅಕ್ಷಯ್ ಪ್ರಶಾಂತ್ ಶೆಟ್ಟರ್ 1284 ಪುರ್ಲುದ ಒಂಜಿ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತಿದ್ದಾರೆ ನೆಕ್ಕೆ ಸಹಕಾರ ಕೊರ್ನ ಕೆ ಪ್ರಕಾಶ್ ಶೆಟ್ಟಿ ಆವಡೆ ಸಮಿತಿದ ಮಾತೆರ ಬಂಧುಲೆಗೆ ಆವಡೆ ದೇವರ ಎಡ್ಡೆ ಮಲ್ಪಡೆ ಐತೊಟ್ಟುಗು ಕೈ ಜೋಡಿಸಾಯಿನ ಮಾತ ಕಾರ್ಯಕರ್ತ ಬಂಧುಲು ಮಗುಲು ಮಾತ ಈ ಕೆಲಸಕ್ಕೂ ಸಹಕಾರ ಮಲ್ದಿರಿ ಅಂಚನೆ ಈ ಕೋಣನು ಸಾಂಕದೆ ಈ ವ್ಯವಸ್ಥೆಗೆ ಮಲ್ತಿನ ಆಯ್ತ ಧನಿಕಲ್ ನಗಲಿಗೆ ಅಕ್ಕಲೆ ತಯಾರು ಮಲ್ತಿನ ಕಾರ್ಯಕರ್ತರಿಗೆಲ್ಲ ದೇವರ ಎಡ್ಡೆ ಮಲ್ಪಡಂದು ಪಣಂದು ನನಾತೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಒಂಜಿ ಎಡ್ಡೆ ಒಂಜಿ ಹಿರಿಯ ಸ್ಥಾನಡು ಉಂತುದಿ ಅನ್ಪಣ್ಪೆ ಆರಿಗೆ ಉಜ್ವಲ ಭವಿಷ್ಯ ತಿಕ್ಕಡೆ
ಈ ರಾಷ್ಟ್ರದ ಈ ಸಮಾಜದ ಈ ಧರ್ಮದ ಈ ಮುಂದಿನ ಕೆಲಸ ಮಲ್ಪರ ಆರೆಗೆ ನನ್ನ ಜಿಂಜ ಅವಕಾಶ ಸಿಕ್ಕಡಂದು ಯಾನು ಕದ್ರಿ ಮಂಜುನಾಥ ದೇವರ ಪ್ರಾರ್ಥನೆ ಮಲ್ತದ್ದು ಎಂಕು ಕೊರೋನಾ ಅವಕಾಶಗೂ ನಿಗಳಿಗೆ ಮಾತ್ರ ಧನ್ಯವಾದ ಪಣದು ಉಂತಾವ. ಜೈ ಹಿಂದ್. ಸೊಲ್ಮೆಲು ಎಂ ಬಿ ಪುರಾಣಿಕರಿಗೆ ಅನ್ನ ಇರುತ್ತ ಕೆಲವೊಂದು ಅಲ್ಪ ಜಾಗ್ರತೆ ಮಲ್ಪಡು. LED ಸ್ಕ್ರೀನ್ ಕಾಂಡೆವರ ಬೂರ್ದಂಡು ಕಾಂಡೆವರ ಸ್ಕ್ರೀನ್ ಬೂರ್ದಂಡು ದಯ ಮಲ್ತದು ಮಂಜೋಟಿ ಒಂಚೂರು ಪಿರ ಉಂತ್ಯಾರ ನಿಗಲ ಬಾರಿ ಅಡ್ಡೆ ಪಿರ ಉಂತೋಡಗಳು ಪಿರ ಉಂತನು ವಿಷಯ ಬೇತೆ ಅಂಡ ಗಿಡವನ ಬುದ್ಧಿ ಮಾಡಬಡ್ಚ. ಹಲೋ ಓ ನಾಯರದ ಮಲ್ಲೇರ್ಲಿ ಬೇಲಾಡಿ ಬಾವಾ ಅಶೋಕ್ ಶೆಟ್ಟರ್ನ ಕಣಪಲಾಯ್ದಿರ್ಲು ಬೇಲಾಡಿ ಬಾವಾ ಬೇಲಾಡಿ ಬಾವಾ ಬೇಲಾಡಿ ಬಾವಾ ಬೇಲಾಡಿ ಬಾವಾ ಅಶೋಕ್ ಶೆಟ್ಟರ್ನ ಕಣಪಲಾಯ್ದಿರ್ಲು. ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ಬತ್ತಾ ನೆಟ್ಟ ಪರಪಾಡಿದಕ್ಲು ಪದವು ಕರ್ನಾಟಕದಕ್ಲು ಬರ್ತಾರಣ್ಣ ಬಲೆ ಅತ್ತತ್ ಯಾನು ಒಂಜಿ ಪಂಪಿನ ಜನಕಲ್ನ ಉಮೇದ್ಗಾಕಲು ಎದುರು ಬರ್ಪೇರು ಸರಿಯಪ್ಪ ಅವು ತಪ್ಪುಂದತ್ ಪಿರಪೋಯರೆ ಪಂಕ ಅಂಡ ಇತ್ತೆ ಗಿಡವನ್ನು ಬನ್ನಾಗ ಅಲ್ಪ ಜನ ಉಳ್ಳೇರು ಎರ್ಲು ಆ ಗಂಡೆ ದಂಡೆ ದಂಡೆ ಪೋತ ಅಲ್ಪಲ ಒಂಜಿ ಬೆಟ್ಟು ಹಾಕೊಂಡು ಬಂಡ ಮಕ್ಕಳು ನುಪ್ಪು ತಿನ್ಪುನತ್ತ ಮಕ್ಕಳು ಬೊಕ ಐಕೊಂಜಿ ಅರ್ಥ ಇಜ್ಜೈಕ್ ದಾದ ನರಮಣಿ ಅಂತೂನಾಗ ದಾಲ ಗೊತ್ತಾಪಜ ಮಕ್ಕಳಿಗೆ ಜನಕುಲ್ ದಾಲ ಪಗೆಟ್ಟು ಬತ್ತು ಎದುರು ಉಂತುನತ್ತ ಪಿರಪೋಯರೆ ಪಂಪನಮ್ಮ ಕಮಲ ತುಯ್ಯರ ಉಮೇದರು ಉಂತುವಿರಪ್ಪ ಅನ್ನ ಪಂಡನೆ ಕೇರ್ಲಿ ಒಂಚೂರು ದಯಮಂತ ನಾನು ಬೈದನ ಪಗೆಮಾನ್ಯರು ಬೈದಿನೇಡಿ ಅಣ್ಣ ಒಂದು ಪಿರವಂತಲಿ ಪುರ ಈತ ಪಂಡ್ ಬಕ್ಕಲ್ ನಿಗಲು ಪಿರವಂತಿ ನಿಗಲು ಪಗೆಮಾನ್ಯ ಇರಂದೆ ಅಪ್ಪು ಒಂಜಿ ಕಾಂಡೆ ಮೈಕ ಪತ್ತದ ಬೊಬ್ಬೆ ಬಾಡೊಂದುಲ್ಲೇರು ಪಾಪ ಒಂಚೂರು ಕೇರ್ಲಿ ಮಾತೆರ್ಲ ಒಂಜಿ ಪಿರ ಬತ್ತದ ಉಂತ್ಯಾರನ ನಮ್ಮಲು ಮಿತ್ತ ಚಾವಡ್ಡಿ ತಿನ್ನಕ್ಲೆಲ್ಲ ಬಿನ್ನ ಅಣ್ಣ ಏರ್ಲೇನ್ ಗಿಡ ಪರಕಲು ಧೈರ್ಯದ ಗಮನಿಸಲೆ ಏರ್ಲೇನ್ ಗಿಡವನಕಲು ಎಂಗುಲು ಏರೆಗಲ ಪಂಡ್ಪುಜ ಏರ್ಲೇನ್ ಗಿಡವನಕಲು ಮಂಜೊಟ್ಟಿಗೆ ಏರು ಬತ್ತಿ ಬೊಕ್ಕ ಹಾಕರೆ ಬಲ್ಲಿ ಧೈರ್ಯದ ಗಮನಿಸಲೆ ನು ಜೋಕಲಾಟಿಗೆ ಎತ್ತು ತಮಾಷೆಗೆ ಮಾಡು ನಿಪ್ಪುನತ್ತು ಈತ ಸಭೆ ಇಪ್ಪನಕ ಜೋಕುಲು ಪೊಂಜನಕಲು ಮಾತ ಉಲ್ಲೇರು ಒಂತೆ ಅರ್ಥ ಮಲ್ದೊಳ್ಳೆ ನಿಖಲ ಸಾಮರ್ಥ್ಯ ಇತ್ತನ ಕರೆಕ್ಟ್ ಬಂದಾಗ ಗಿಡಲೆ ಹಾಕಲಿ ಏರ್ಲ ಬೊಡ್ಚಿ ಬಂಡ್ ಪೂಜೇರು ಮಂಜೋಟಿ ಬತ್ತಿ ಪಕ್ಕ ನಿಖಲ ಎಂಚಿನ ಈತ ಮಲ್ಲ ಸಭೆ ಪುನಗ ನಮ್ಮ ಏತ್ ಜಾಗ್ರತೆ ಇಡ್ಬೋದು ನಾವು ಆಲೋಚನೆ ಮಲ್ಪಡು ಒಂದು ಬುಡ್ದು ನಮ್ಮ ಪೌರುಷನು ಓಲಾಣ್ಣ ತೋಜವನತ್ತು ತೋಜವನ್ ಅಲ್ಪ ತೋಜಗ ಎಡ್ ದಾಲ ಗಡ್ಬಿಡಿಜ್ಜಿ ನೆಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ್ನ ಬಲ್ಲದ ಮಲ್ಲ ಚಾನ್ಸ್ ಈತ ಜನ ಸಭೆ ಸೇರ್ತಿರನ್ ಪಂಡ ಕಂಬಳ ತೂಪಿನ ಉಮೇದಿನ ಬೈದ ನಕಲು ಅರ್ಥ ಮಲ್ತವನ್ಗ ಉಂತೆರೆ ಜಾಗ ಇಜ್ಜಿ ಪಣ್ಪನಮ್ಮ ಅವು ಬೇತೆ ವಿಷಯ ಅಂಡ ಕಂಬಳ ತೂವಡೊಂದು ಮಾತಿರಲು ಬೈದಿನ ನೆಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರ್ಲು ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಬಲ್ಲದ ಮಲ್ಲ ಚಾನ್ಸ್ ಇರ್ಲು ಪದವು ಕರ್ನಾಟಕದಲ್ಲಿ ಬರ್ತೀರಾ ಬತ್ತಿಜೇರು ಅಕ್ಲ ಲೆತ್ತ ನೋಡು ನಿಟ್ಟೆ ಪರಪಾಡಿ 14-16 ಪದವು ಕರ್ನಾಟಕದ 2ನೇ ನಂಬರ್ದಲ್ಲಿ ಚಾನ್ಸ್ ಆತು ಜನ ಪದವು ಕರ್ನಾಟಕದಲ್ಲಿ ಕೂಡಲೇ ಚಾನ್ಸ್ ಪದವು ಕರ್ನಾಟಕದಲ್ಲಿ ಬರೋಡು ಏರು ಕರೆಕ್ಟ್ ಪಡೋಲಿ ಬೈಲು ಭಂಡಾರದ ಮನೆ ನವೀನ್ ಕುಮಾರ್ ನೆರಲು ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ಕೇಲ ಕಾಶಿಪಟ್ಟಣ ಗಪೂರ್ ಸಾಹೇಬರ್ ನೆರಲು ನೆತ್ತ ಬೆರಿಕೆ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ಲ ಗಣೇಶ್ಪುರ ಅತ್ತಾವರ ಅಕ್ಷಯ್ ಪ್ರಶಾಂತ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ತಯಾರಾವಡು ಪೇಜವರ ಭಾಸ್ಕರ್ ಶೆಟ್ಟರ್ ಕರೆಕ್ಟ್ ಉಳ್ಳೇರ ಮಿತ್ತುಂದು ಒಂದೇ ಮಿತ್ತದ ಉಂತೊಂದಿನಾರು ಕರಿ ವರ್ಷಕ್ಕ ಭಾರಿ ಕೆಲಸ ಮಲ್ತಿರಂದು ಬಂದು ಭಾರಿ ಮಲ್ಲ ಸನ್ಮಾನ ಮಾತ ಮಲ್ದಿನಾರೆ ಇತ್ತೆ ಜತ್ತೇರು ಬೊಕ್ಕ ಜಪ್ಪಂದು ಜಪ್ಪಡತ್ತಾರ ಹಲೋ ಓ ನಾಯರದ ಮಲ್ಲೇರ್ಲಿನ ಸಾಲದ ಬೆರಿಕ್ ಬಲ್ಲದ ಎಳ್ಳಿರ್ಲಿನ ಸಾಲತ್ತ ಅಂದು ನಾಯರದ ಮಲ್ಲೇರ್ಲಿನ ಸಾಲದ ಬೆರಿಕ್ ಬಲ್ಲದ ಎಳ್ಳಿರ್ಲಿನ ಸಾಲು ಅಣ್ಣ ಬಲ್ಲದ ಎಳ್ಳಿರ್ಲಿನ ಸಾಲದಕ್ಲು ಕೂಡ್ಲೆ ತಯಾರದ ಬರೋಡ್ ನಿಕ್ಲು ಆಯ್ತು ಬೇರಿಕೆ ಸಾಲು ನಾಯರದ ಎಳ್ಳಿರ್ಲಿಕ್ಕೆ ಸಾಲು ಬಲ್ಲದ ಎಲ್ಲಿಯರ ಸಾಲದ ಬೇರಿಕೆ ನಾಯರದ ಎಲ್ಲಿಯರ ಸಾಲು ಬಲ್ಲದ ಎಲ್ಲಿಯರ 2ನೇ ಸಾಲು ಪುನತೆ ಅಂದ್ ಬಲ್ಲ ನಾಯರದ ಎಲ್ಲಿಯರ ಕೂಡಲೇ ತಯಾರಾವಡ್ಸ ಅಣ್ಣ ನಾಯರದ ಎಳ್ಳಿರ್ಲಿಲ್ಲ ತಯಾರಾವಡ್ ನಿಕ್ಲು 2 ಸಾಲು ಬಲ್ಲದ ಎಲ್ಲಿಯರ ಬೆರಿಕೆ ನಾಯರದ ಎಲ್ಲಿಯ ಸಾಲದ ಇರಲು ತಯಾರಾವಡು ಹಲೋ ಹಲೋ ಕಂಬಳ ಆಪೂಜಿಂದ ಪಂಡ್ಪನ ಒಂಜಿ ಪರಿಸ್ಥಿತಿ ಈ ವರ್ಷ ಇತ್ತು ನಮಕ್ ಅಂದ್ ಈ ಮಣ್ಣದ ನಮ್ಮ ನಂಬುದನ್ನ ದೈವ ದೇವೇರು ಮಾತ ಅನುಕೂಲ ಮಲ್ತು ಕೊಡ್ತು ಕಂಬಳ ಆಪುನಂಚ ಆಂಡು ರಾತ್ರಿ 10 ಗಂಟೆ ಮುಟ್ಟ ಕಂಬಳ ಮಲ್ಪೋಡು ಪಂಡ್ಪನ ಒಂಜಿ ಜಿಲ್ಲಾಧಿಕಾರಿ ಆದೇಶ ಬತ್ತನು ಸುರುಕು ಅಂಡ್ ಐಡು ಬೊಕ್ಕ
ಕರ್ನಾಟಕ ಸರ್ಕಾರದ ಉಪಮುಖ್ಯಮಂತ್ರಿಗಳು ಹೊಕ್ಕಾಡಿಗೊಳಿದ ಕಂಬಳಕ್ಕೆ ಬರ್ತದೆ ಇಂಚಿತ್ತಿನ ಜಾನಪದ ಕ್ರೀಡೆ ಇಂದು 10 ಗಂಟೆ 5 ಮಲ್ಪನತ್ತು ಪುಲ್ಯ ಮುಟ್ಟಲು ನಡಪಡುವುದು ಪಂಡೇರು ಅಂಡ ನಮ್ಮ ಪರಿಸ್ಥಿತಿ ಪುಲ್ಯ ಮುಟ್ಟಾತ ಮನದಾನಿ ಪುಲ್ಯ ಮುಟ್ಟ ಮಲ್ಪುನೆಟ್ಟು ಉಲ್ಲ ನಮ್ಮ ನೇನಂತೆ ಅರ್ಥ ಮಲ್ತೊಡು ನಮ್ಮ ஒரு ಇಚ್ಛಾನುಸಾರ ಬಿಡ್ತೇರಂದು ಬಂಡ ಐತ ಅರ್ಥ ದಾಲ ಕೇಟಿಗೆಲ್ಲ ಇಜ್ಜಿಂದ ಐತ ಅರ್ಥ ಮಲ್ತೊಂಡ್ರೆ ಬಲ್ಲಿ ನಮ್ಮ ನಂಕಲ ಜವಾಬ್ದಾರಿ ಉಂಡು ಕಂಬಳ ಒರಿಪುನಲ್ಪ ಎರಲಿನ ಯಜಮಾನರ ನಕಲು ಕಂಬಳ ಸಂಘಟಕರು ಪ್ರೇಕ್ಷಕರ ವರ್ಗದಲ್ಲ ಸಂಘಟನೆ ಮಲ್ತದು ಕಂಬಳ ಒರಿಪೇರ ಪ್ರಯತ್ನ ಬೈದ ನಕಲು ಉಳ್ಳೇರು ಕಂಬಳ ಅಂದ್ ಪಂಡ ಮಾತೇರ್ನಲ್ಲ ಅಂದ್ ಒರಿಯೋರು ಏನಾತ್ತು ಎಂಕಲ್ನ ಹಿರಿಯರು ಪಾಕೊಟ್ಟದ ಭಾಸ್ಕರ ನಿಮುಲ್ಕುಲು ಅಂತ ತೇಲ್ತೊಂದುಳ್ಳೇರು ಅಂದತ್ತ ಒಂದು ಮಾತ ಕತೆ ದುಂಬು ಮಾತ ಅಕಲ್ದ ಆರು ಇಪ್ಪನ ಕಾಲೋಡು ಈ ಕಂಬಳಗೆ ಆತಂಕೋಲು ಇಜ್ಜಾಂಡು ಇನ್ನು ಆತಂಕ ಸೃಷ್ಟಿಯಾತಂದಾಯಕಂದು ಕೆಂಡ ಕಂಬಳ ಈ ನಮೂನೆ ಜನಸ್ತೋಮ ಆ ಕಾಲೋಡು ಇಜ್ಜಾಂಡು ಇನ್ನು ಒಂಜಿ 10-20% ಯುವಕರನ್ನ ಒಂಜಿ ಕೂಟನೇ ಈ ಕಂಬಳ ಉಂಡು ಪ್ರಾಯದಕ್ಕಲ್ಲಿ ನಾಡು 10-20% ಭಾಸ್ಕರನ ಲೆಕ್ಕಂದಗಳು 10%. ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತ ಕಾಸರಗೋಡಿನ ಧಾರ್ಮಿಕ ಮುಂದಾಳಾದಂಥ ಮಂಜುನಾಥ್ ಉಡುಪ ಅವರು 2 ಶುಭ ನುಡಿಗಳನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಪದವು ಕರ್ನಾಟಕದಲ್ಲಿ ಬರ್ತೀರಾ ಬರಡು ಅಣ್ಣ ಪದವು ಕರ್ನಾಟಕದ ನಿಖಲ ಇರ್ಲೇನ ಚಾನ್ಸ್ ಆತಜಿ ಬೇತೆ ಸಮಸ್ಯೆ ಹಾಕೊಂಡು ಇರ್ಲಿಕ್ಕೆ ಸಾಲ ಪಾಟ್ರೆ ಸಮಸ್ಯೆ ಹಾಕೊಂಡು ಪದವು ಕರ್ನಾಟಕದ ಚಾನ್ಸ್ ಆತಜಿ ನಿಖಲ ಕೂಡ್ಲೆ ಗೇಟ್ ಇರ್ಬೋದು ಚಾನ್ಸ್ ಮಲ್ಪೊಂಡಿಗಳು ಇದನ್ನ ಇಡೇ ಬತ್ತು ಪನ್ನೋಡು ಎಂಗಳು ಚಾನ್ಸ್ ಮಲ್ಪುಜ ಸಾಲ ಪಾಟ್ಲಿಂದ ಪನ್ನೋಡು ಅಂಚ ಅಣ್ಲಾವು ಹೂವಣ್ಲು ನಿಗಂಟ ಮಲ್ಪುಲಿ ಬಿನ್ನೇರ್ ಬರ್ತೀರಾ ಏನು ಪನ್ನೋಡತ್ತ ಕಣಪಲ ಇರಲಿ ಯಜಮಾನರಾಗಲು ಏರೆಪುರ ಪಾಸ್ ಬಾಕಿ ಇತ್ತು ನನ್ನ ಬರೋಡು ಕೂಡ್ಲೆ ನಮ್ಮ ಈ ಕಂಬಳವನ್ನ ನೋಡ್ಲಿಕ್ಕೆ ಎಲ್ಲ ಕಂಬಳ ಪ್ರಿಯರೇ ಒಂದು ರೀತಿಯಲ್ಲಿ ತುಂಬ ವಿಶೇಷವಾದಂತಹ ವೇದಿಕೆ. ನನ್ನನ್ನು ಆಮಂತ್ರಿಸಿದ್ದು ಮಹಮ್ಮದ್ ಅಸ್ಗರ್ ಅವರು. ಇಲ್ಲಿ ಮಾತನಾಡುವಾಗ ಹೇಳಿದರು ಎಲ್ಲ ಧರ್ಮೀಯರು ಕೂಡ ಒಟ್ಟಾಗಿ ಸೇರಿದ್ದಾರೆ ಅಂತ ಹೇಳುವಂತಹ ಒಂದು ವಿಚಾರ ಬಂತು. ಬಹುಶಃ ಕರಾವಳಿಯಲ್ಲಿ ಎಲ್ಲ ಧರ್ಮೀಯರು ಒಟ್ಟಾಗಿ ಸೇರಿ ನಡೆಸಬೇಕಾದಂತಹ ಕ್ರೀಡೆ ಒಂದೇ ಒಂದಿದ್ದರೆ ಅದು ಕಂಬಳ ಅಂತ ಹೇಳುವಂತಹದ್ದು ನನ್ನ ಅಭಿಪ್ರಾಯ. ಯಾಕೆ ಅಂತ ಹೇಳಿದರೆ ಗ್ರಾಮೀಣವಾದಂತಹ ಕ್ರೀಡೆ, ಕೃಷಿಗೆ ಧರ್ಮ ಇಲ್ಲ, ಜಾತಿ ಇಲ್ಲ, ಯಾವುದೂ ಇಲ್ಲದೇ ಇರುವಂತಹದ್ದು ಕೃಷಿ. ಆ ಕೃಷಿಕರೆಲ್ಲ ಸೇರಿ ವರ್ಷದಲ್ಲೊಂದು ದಿವಸ ವಿಶೇಷವಾಗಿ ತಾನು ಸಾಕುವಂತಹ ಪ್ರಾಣಿಗಳೊಟ್ಟಿಗೆ ಸಂತೋಷವಾಗಿ ಸಂಭ್ರಮವನ್ನು ಪಡುವಂತಹ ಒಂದು ವಿಶೇಷವಾದಂತಹ ಕ್ರೀಡೆ ಕಂಬಳ. ಆ ಕಂಬಳದ ಕ್ರೀಡೆ ಇವತ್ತು ಒಂದು ರೀತಿಯಲ್ಲಿ ರಾಷ್ಟ್ರ ಮಟ್ಟದಲ್ಲಿ ಗುರುತಿಸುವಂತಹ ರೀತಿಯಲ್ಲಿ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೂ ಸಹ ಖ್ಯಾತಿಗೊಳಗಾಗುವಂತಹ ರೀತಿಯಲ್ಲಿ ಮಂಗಳೂರಿನಲ್ಲಿ ನಡೀತಾ ಇದೆ ಅಂತ ಹೇಳಿದರೆ ಪ್ರಕಾಶ್ ಶೆಟ್ಟಿಯವರು ಮತ್ತು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಂತಹ ಹಲವಾರು ಜನರ ಪರಿಶ್ರಮ ಇದಕ್ಕಿದೆ. ಏನೇ ಇದ್ದರೂ ಕೂಡ ಇದು ಇನ್ನು ಮುಂದೆಯೂ ಕೂಡ ಉತ್ತರೋತ್ತರವಾಗಿ ಇದು ಇನ್ನೂ ಪ್ರಸಿದ್ಧಿಯಾಗುವಂತಹ ರೀತಿಯಲ್ಲಿ ಆ ಭಗವಂತ ಅನುಗ್ರಹಿಸಲಿ. ಕೃಷಿ ಪ್ರಧಾನವಾದಂತಹ ಎಲ್ಲ ದೈವಿಕ ಶಕ್ತಿಗಳು ತುಳುನಾಡಿನ ದೈವಿಕ ಶಕ್ತಿಗಳು ಅನುಗ್ರಹಿಸಲಿ ಅಂತ ಹೇಳಿ ಪ್ರಾರ್ಥಿಸ್ತಾ ವಿರಮಿಸ್ತೇನೆ. ರಾಮಕರೆತ ಕೇಳಕಾಶಿಪಟ್ನ ಗಫೂರ್ ಸಾಹೇಬರ್ನೇರ್ಲು ಕೇಳಕಾಶಿಪಟ್ನ ಗಫೂರ್ ಸಾಹೇಬರ್ನೇರ್ಲು 1288 1309 ಹೊರ ಚಪ್ಪಾಳೆ ಬೊಟ್ಟೋಡ ದನಿಗಳು ಈತ ಪೊರ್ಲದ ಸ್ಪರ್ಧೆ ತೂಯರ್ ತಿಕ್ಕುಜಿ 1288 1309 ಮಲ್ಲ ಪರಾಕತ್ತು ನಮಕ್ ಕಂಬಳ ತೂಪಿನಕ್ಲಿದಾದ ಖುಷಿ ಕೇಂಡ ಈತ ಸ್ಪರ್ಧೆ ಉಂಡತ್ತ ಇರಲಿ ನಮ್ಮ ಮಧ್ಯೆ ಪಣ್ಣ ಪಣ್ಣಿ ನಮ್ಮ ಖುಷಿ ಪಡೆ ಐಕ ಚಪ್ಪಾಳೆ ಬೊಟ್ಟೋಡು ಬಣ್ಣಿ ಈತ ಜನ ಉಲ್ಲರ್ ರಡ್ರಡ್ ಕೈ ಈತನ ಕುಲ್ಲರ್ ಚಪ್ಪಾಳೆ ಈತೇನ ಮನುಷ್ಯ ಮಾತ ಮದತ್ತದ ಕಂಬಳಕ್ಕೆ ಸಂತೋಷ ಪಡೆ ಇರ್ ಬರ್ಪಿನಿ ಮೂಲ ಬತ್ತಿ ಬೇಜಾರಡು ಇಲ್ಲಿ ಮುರುಕಿನಕಲೆ ಕುಲುಂಡ ದಾಯಕ್ ಬರ್ಪಿನಿ ಇಡೇ ಮೂಲ ಬತ್ತಿ ಬೊಕ್ಕಂಡ್ಲ ಖುಷಿ ಪಡೆ ಹೊಡತ್ತ ಅಣ್ಣ ನೇನೊಂಜಿ ಉಂತಲ್ಲ ಈ ಪಚ್ಚೆ ಲೈಟ್ನು ಉಂತುಣ ಸರಿ ಮೂಲ ಕೆಲ ಜನ ಪಣ್ ಪಣಿ ತಡೆ ಪೂಜೆ ಉಂತಾರೆ ಬಣ್ಣಲೆ ಒಳ್ಳೆ ಹಲೋ ಯಶವಂತ್ ಒಂತೆ ಆಕ್ಲೇನ ಪದವು ಕರ್ನಾಟಕದಲ್ಲಿ ಆಮೈತ ಮೈ ಕೊಡೋರು ಲೇಪ್ಲೆ ಬರ್ಬೇರು ತೂಕ ಕೂಡ್ಲೆ ಬರೋಡು ಸೀದಾ ಸಾಂಗ್ ಚೆಕ್ಕ ಅಲ್ಲೇ ಮುಡು
ಅಣ್ಣ ನಾವಿರ್ ಪಕ್ಕರ್ಲೇನಾ ಹಲೋ ಓ ಅಕ್ಕಳು ಚಾನ್ಸ್ ಅಕ್ಕಳು ಪದವು ಕಾನಕದಕ್ಕಳು ಬತ್ತಂಡ ಹಾ ಅಲ್ಪ ಗೇಟ್ ಒಂಜಿ ರಪಕ್ಕ ಬಿಡುಪದಾಕಲು ಚಾನ್ಸ್ ಒಂಜಿ ಮಲ್ಪ ಹೊಡವೆ ಆವ್ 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 ಅಣ್ಣ ರಟ್ಟ ಪದಕಲ್ಲ ನಾವಿರ್ ಪಕ್ಕರ್ಲಿ ಹಲೋ ಓ ದಾನೇಡು ಇದಮ್ಮಟ ಸಂದರ್ಭ ಬಿಡುತ್ತೀರಿ ಒಂಜಿ ಪಾಲ್ದಾಗ್ಲು ಹಾ ನಾವ್ಯಾರ ಪಗಾರೀರು ಇರುವಲ್ಲಿ ದೊಡ್ಡ ಗುತ್ತದಕ್ಕಳು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಗಣೇಶ್ಪುರ ಅತ್ತಾವರದಕ್ಕಳು ಹಾ ಎದ್ದು ಬೇರಿಗೆ ಮಾರನಾಡು ಎಸ್ ಪಿ ನಿವಾಸದಕ್ಕಲ್ಲ ಕೋಟ ಪಡುಕೆರೆ ತಕ್ಕಳು ತಯಾರಾವಡು ಹಾ ಉಳ್ಳೇರು ನಾಯರ ಮಲ್ಲೇರನ ಸಾಲು ಬೇರಿಗೆ ಬಲ್ಲದ ಎಲ್ಲಿಯರನ ರಡ್ಡು ಸಾಲು ಅಕಲ ತಯಾರಾದ ಬರಡು ಬಲ್ಲದ ಎಲ್ಲಿಯರ ರಡ್ಡು ಸಾಲು ಬೇರಿಗೆ ನಾಯರ ಎಲ್ಲಿಯರನ ಸಾಲು ಅಕಲ ತಯಾರಾದ ಉಪ್ಪುಡು ಆತ ಹಾ ಕಲ್ಲೇರಿ ದಿಲೀಪ್ ಈ ಕರೆಕ್ಟ್ ಬಿಡೋಣ ಹಲೋ ಓ ಲಕ್ಷ್ಮಣ ಕರೆಟ್ ಬರೀಟ್ ಹಾ ಆ ಕಟ್ಟದಿನ ದಾದ ಬೇಲಿ ಉಂಡ ಹಾ ಆಯ್ತು ಎದುರುಡು ಹಾ ಜೋಕುಲ್ ಕುಲೊಂದಕ್ಕೆ ಜೋಕುಲ್ ದಾಲ್ ತೊಂದರೆ ಮಲ್ಪುಜ ಜೋಕುಲ್ ಲೆಕ್ಕ ಕೆಲವು ಜನ ಕುಲ್ದಿರ ಅಕುಲ್ ನಿಕುಲು ಒಂತೆ ಉಲಾಯಿ ಪೋಡೋಣ ಹಿಡ್ದು ನಿಕಲ್ನ ಮೋನೇಡ್ ಮತ್ತೆ ಮೀಸೆಂಡು ನಿಕಲೇನು ಜೋಕುಲ್ ಒಂದು ಪಂಡ್ರೆ ಗಾಪುಜಿ ನಿಕುಲ್ ಆ ಕಟ್ಟದಿನ ದಂಡೆ ಹಿಡಿದು ಪೀರ ಪೋಡು ಅದಕ್ಕಿಂತ ಸ್ವಲ್ಪ ಹಿಂದೆ ಹೋಗ್ಬೇಕು ನೀವು ಹಿಂದೆ ಅಂತ ಹೇಳಿದ್ರೆ ಇನ್ನೂ ಸ್ವಲ್ಪ ಹಿಂದೆ ಅಲ್ಲಿಗೆ ಹಾಗೆ ಸ್ವಲ್ಪ ಹಿಂದೆ ಅವರ ನೀವು ಪಣ್ಲೆ ಪಣ್ಲೆ ಕೈಬಾ ಸೇರಿ ಪಣ್ಲಿ ಹಾಂ ಇಂದು ಜೋಕುಲ್ ಹತ್ತತ್ತ ಇರ್ದಾನೆ ಅತ್ತ ಇರ್ನ ಕತೆ ಎಂಜಿ ನಂದೊಂದು ಯಾವಡ್ ನಿಗಂಟು ಇರೋದೆಲ್ಲ ಗರ್ವಜಿ ಪೊಕ್ಕಡೆ ಆಯ್ತು ಅವು ಕಟ್ಟದಿಂದ ಬಂಡ ಆಯ್ತು ಎದುರು ಜನ ಬರ್ರೇವಲ್ಲಿ ಇಂದು ದುಮ್ಮು ಮಾತ ಕೈಕಂಜಿಲಿಗೆ ಬೇಲಿ ಬಾಡುಂಟು ನನ್ನ ಕಂಬಳಾಡು ಅನಿವಾರ್ಯವಾದ ಈ ಬೇಲಿ ಮಲ್ಪೋಡು ಆಪುಂಡು ದಯದು ಬಂಡ ಇಜಿನ ಎದುರು ಬರ್ಪೇರಿ ಎರ್ಲೆಗೆ ತೊಂದರೆ ಆಪುಂಡು ಪಣ್ಪನ ದೃಷ್ಟಿ ಬುಂಡ ನಿಖಿಲದಲ್ಲ ಕೋಪಡು ಪಣೊಂದು ಇಪ್ಪನತ್ತು ಏರು ಆ ಕಟ್ಟದನ ಬೇಲಿ ಹಿಡಿದು ಎದುರು ಬೈದಾರ ಇರುವಲ್ಲಿ ದೊಡ್ಡ ಗುತ್ತು ತಗಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಗಣೇಶ್ಪುರ ಅತ್ತಾವರದ 2ನೇ ನಂಬರ್ ದೇರ್ಲು ನಾಯರದ ಮಲ್ಲ ವಿಭಾಗದ ಸಾಲು ರಾಮ ಕರೆತ್ತ ಈರ್ನೊಂಜಿ ಪುದರಿ ಎಲ್ಲ ಮಲ್ಪೆರೆ ಉಂಡು ರಾಮ ಕರೆತ್ತ ಇರುವಲ್ಲಿ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೆರ್ಲು ಇರುವಲ್ಲಿ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೆರ್ಲು 12:72 ಹಲೋ ಹಲೋ ಮೂಲು ಗಿಡವು ನಕ್ಲಿಗೆ ಮಾತ ಯಾಕಡೆ ಒಂದು ಬಾರಿ ಪೊರ್ಲೋಡ್ ಪಂತ ನಮ್ಮ ಎರ್ಲು ಮಂಜೊಟ್ಟಿಗೆ ಬದ್ದೆ ಪಕ್ಕ ಹಾಕಿರ ಬಲ್ಲಿಂದು ಅಣ್ಣಂದು ಕೂಡ ಪುನರಾವರ್ತನೆ ಆವೊಂದುಂಡು ಮೂಲು ಅದೇ ಗಿಡವು ನಕ್ಲು ಮಾತ ಧೈರ್ಯದ ಗಮನಿಸಲ್ಲ ಅಣ್ಣ ಒಂದು ವೇಳೆ ನಾನು ಮಂಜೊಟ್ಟಿಗೆ ಬದ್ದೆ ಪಕ್ಕ ಏರಣ್ಣ ಹಾಕಂಡ ನಿಖಲೆಗೆ ಒಂದು ಅಪಮಾನ ಆಯ್ಲೆಕ್ಕ ಪಣು ದಾದ ಅಂದ ಎಂಕುಲು ಪಣ್ ಪೂಜೆ ಐತೆ ಆ ಅಪಮಾನ ಆವ ಅತ್ ಗೌರವ ನಿಖಲು ಇಪ್ಪರ ಅಂದ ಆಲೋಚನೆ ಮಲ್ತ ನಾನು ಕಣಪ್ಪಲ ಇದಿರ್ಲಿಲ್ಲ ಬೊಳ್ಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪ್ಪಲ ಇದಿರ್ಲು ಕಣಪಲ ಇದಕ್ಕೆ ನಾನು ಏತ್ ಪಾಸ್ ಉಂಡಿಗೆ ಅಣ್ಣ ಏತ್ ಪಾಸ್ ಉಂಡಣ್ಣ ನನ್ನ ಒಂಜಿ ಪಾಸ್ ಉಂಡಾ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಉತ್ಸವಕ್ಕೆ ಮಂಗಳೂರಿನ ಪ್ರಥಮ ಸತ್ರ ನ್ಯಾಯಾಧೀಶರಾದಂಥ TP ರಾಮಲಿಂಗೇಗೌಡ ಅವರು ತಮ್ಮ ಫ್ಯಾಮಿಲಿ ಜೊತೆ ಈ ಕಾರ್ಯಕ್ರಮಕ್ಕೆ ಬಂದಿರುತ್ತಾರೆ. ಅವರನ್ನು ಮಂಗಳೂರು ಕಂಬಳೋತ್ಸವದ ಪರವಾಗಿ ನಿಮ್ಮೆಲ್ಲರ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದಂಥ ಪದವು ಕರ್ನಾಟಕ ಆಯ್ಲೆದ್ಗಿ 3ನೇ ಸತ್ರ ಅವರನ್ನು ಕೂಡ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದಂಥ ಬ್ರಿಜೇಶ್ ಚೌಟ ಅವರು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ವಿನಂತಿಸುತ್ತಿದ್ದೇನೆ. ಮಂಗಳೂರು
ವಕೀಲರ ಸಂಘದ ಅಧ್ಯಕ್ಷರಾದಂಥ ನಮ್ಮ ಆತ್ಮೀಯರಾದಂಥ ನಮ್ಮ ಸಹೋದರ ಹಿರಿಯರಾದಂಥ ನರಸಿಂಹ ಹೆಗಡೆ ಅವರು ನಮ್ಮ ಜೊತೆ ಇದ್ದಾರೆ. ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುತ್ತಾ ನರಸಿಂಹ ಹೆಗಡೆ ಅವರಿಗೆ ನಿಖಿಲ್ ಬೊಳ್ಳಮಳ್ಳಿ ಅವರು ಯಾಕೆ ಅಷ್ಟು ಎದುರು ಬಂದಿದ್ದು? ಇಂದು ಮಂಗಳೂರು ವಕೀಲರ ಸಂಘದ ಅಧ್ಯಕ್ಷರಾದಂಥ ಕೋಣ ಬರಲಿ, ಅಲ್ಲಿವರೆಗೆ ಬರ್ತದೆ ಅದು, ಸ್ವಲ್ಪ ಹಿಂದೋಗಿ. ನೀವು ಎದುರು ಬಂದ್ರೆ ಜನ ಬರ್ತಾರೆ. ನಮ್ಮ ದಿವಾಕರ್ ಶೆಟ್ಟಿ ಕೆಜಿ ಬೆಟ್ಟು ಉದ್ಯಮಿ ಮುಂಬೈ ಮೇರಿನ ಉಪಸ್ಥಿತಿ ಉಂಟು ಅರೆಲ್ಲ ಸ್ವಾಗತ ಮಲ್ಪಟ್ಟು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿ ಅಡಕ್ಕೆ ಏನಂದಲೆ ಅವೇ ರೀತಿ ಸಂದೀಪ್ ಶೆಟ್ರ್ ಉದ್ಯಮಿ ಮುಂಬೈ ಅರೆಗಿಲ ಕಂಬಳ ಶಾಲಾ ಪದವದ ಮರ್ಯಾದೆ ಕೋರೊಂದು ವಿನಂತಿ ಮಲ್ತಂದಲೆ ಅಂಚನೆ ಹೊಕ್ಕಾಡುಗೌಳಿ ಕಂಬಳದ ಅಧ್ಯಕ್ಷರ ಏನಂತಿನ ಬೊಳ್ಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲ ಇದಿರ್ಲು ಬೋಳಂಬಳ್ಳಿ ಅಂಚನೆ ಶ್ರೀಯುತ ಬೋಳಂಬಳ್ಳಿ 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 ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಲ ಇದಿರಲು ಅನಿಲ್ ದಾಸ್ ಉದ್ಯಮಿಲು ಯುವ ನಾಯಕರ ಅನಿಲ್ ದಾಸ್ ಮೇರೆಗಿಲ ಗೌರವ ಅರ್ಪಣೆ. ಹಲೋ ಹಲೋ ಕರಿನ ಕಂಬಳಡು ಮೀಯಾರದ ಕಂಬಳಡು ಚೈತ್ರ ಕರೆಕ್ ಜತ್ತನ ಒಂಜಿ ಸಂಗತಿ ಉಂಡತಿ ಇಡೀ ವಾಟ್ಸಪ್ ಪೂರ ಬಾರಿ ಮಲ್ಲ ಸುದ್ದಿ ಆಂಡು ಒಂಜಿ ಪೊಣ್ಣು ಮಗಲ್ ಕರೆಕ್ ಜತ್ತಲ್ಲ ಪಂಪಿನ ಒಂಜಿ ಬಾರಿ ಮಲ್ಲ ಸುದ್ದಿ ಆಂಡು ಅದೇ ಐಕೆ ಪೂರಕವಾದ ರಾಜೇಂದ್ರ ಸಿಂಗ್ ಬಾಬು ಕಂಬಳ ಅದ ಸಿನಿಮಾ ಒಂಜಿ ಐದು ಭಾಷೆ ಮಲ್ಪುನಂಚಿನ ಒಂಜಿ ಉದ್ಘೋಷ ಮಲ್ತಿನ ಐತೆ ಒಟ್ಟುಗು ಪುಂಜನೋಕಲ್ ದಾಯ ಇರ್ಲೇನು ಗಿಡ ಇರಬಲ್ಲಿ ಅಕ್ಲೆ ನೆಟ್ಟು ಇನ್ವಾಲ್ವ್ಮೆಂಟ್ ಮಲ್ಪಡು ನೆಟ್ಟು ತೊಡಗಿಸೋಡು ಪಂಪಿನ ಅಭಿಪ್ರಾಯ ಎಲ್ಲ ಪಂಡೇರು ಐಕೆ ಪೂರಕವಾದ ಎಂಚಿನ ಗೊತ್ತು ಆ ಬಾಲೆ ಕರೆಕ್ ಜತನ ಒಂಜಿ ಸಂಗತಿ ಬಾರಿ ಮಲ್ಲ ಒಂಜಿ ವೈರಲ್ ಆಂಡವು ಕೋಟ ಪಡುಕಿರದಾಗಲ ಬರೋಡು ಓ ಕೋಟ ಪಡುಕಿರದಾಗಲ ಬೊಯ್ಜೇರು ಒಲ್ತು ಬರೋಡ ಕೋಟಾಡದೆ ಬರೋಡ ಕೋಟಾಡ ಬರೋಡ ಅಂದಿತ್ತೆ ಅಂಚೆನ ಆತನತೆ ನಲ್ಲ ಬೈಜಾರ ಇಜ್ಜಿ ಕನ್ನಡ ಕನ್ನಡ ಅಣ್ಣ ಕೋಟ ಪಡುಕರೆ ಅವರು ಬರ್ಬೇಕು ಆ ಕುಂದಾಪುರ ಕನ್ನಡದಲ್ಲಿ ಹೇಳ್ರಿ ವೀರ ಪನ್ನೆಗೆ ಪೂರ ಅಪವಾದ ಬತ್ತನೆ ನಿಖಿಲ್ ಮಣಿ ಪಂದಗಳು ಮಾತ ಕೋಟ ಪಡುಕೆರೆ ತಕಲು ಅವನು ಪೇಜರ್ದಾನೆ ಮೂಲು ಸಂಘದ ಹಿರಿಯರು ನಮ್ಮೆಲ್ಲರ ಬೆಳೆಸಲ್ದಾಗಲ ಇರುವೆಲ್ ಪಾನಲ್ದಾಗಲ ಕುರ್ನಾಡು ಗೊತ್ತದಾಗಲ್ಲ ಸಿಇಒ ಆದಂತ ಪ್ರಕಾಶ್ PS ಅವರು ಬಂದಿರುತ್ತಾರೆ. ಅವರನ್ನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಹಲೋ ಹಲೋ ಹೋಗಿರ್ಲು ಬ್ರಹ್ಮೊಂದು ಬರ್ತೀನಿ ಓಮಂಜೂರು ತಿರುವಲ್ಲಿ ಗೊತ್ತದ ಕಣಪಲ 14 ಗಂಟೆ ಗೊತ್ತಾಗ್ಬಿಡುತ್ತಾ ಅಣ್ಣ ಕೋಟ ಕಡುತ್ತ ಬರ್ರಿ HP ನಿವಾಸ ದಿವಂಗತ ನಾರಾಯಣಾಚಾರ್ಯ ನೀರು ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ಟು ಕೋಟ ಪುಡುಕೆರೆ ದಿವಂಗತ ಶೀಣ ಪೂಜಾರ್ ನೀರ್ಲುಲ್ಲ ಬರೀ ಕಿರುವೆಲ್ ಪಾನಲ್ದಾಗಲ್ಲ ಕುರ್ನಾಡು ಗೊತ್ತದಾಗಲ್ಲ ಯಾರ್ದು ಪುಡಣ HP ನಿವಾಸದಕ್ಕೂ ಲಕ್ಷ್ಮಣ ಕರೆಟ್ಟು ರಾಮ ಕರೆಟ್ಟು ಕೋಟ ಪಡುಕೆರೆ ತಕ್ಲು ಪದವು ಕನ್ನಡಕದಲ್ಲಿ ಬರ್ತೀರಾ ಇಚ್ಚಿ ಬರೋಡ ತಕ್ಲು ಬರೋಡು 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 ಅಧ್ಯಕ್ಷರಾಯಿನಂಚಿನ ಫೆಡ್ರಿಕ್ ಫೌಲ್ ಉಲ್ಲೆರು ಅರೆಲ್ಲ ಸಮಿತಿದ ಪರವಾದ ಮೋಕೆಡು ಎದುಕೊಂದಲ್ಲೇ ಅರೆಗೆ ಬ್ರಿಜೇಶ್ ಚೌಟೇರು ನೇರಳೆಕಟ್ಲೆ ಕುಡ್ಲಾಡಿ ರವಿರಾಜ್ ಶೆಟ್ಟರ್ನ ಕಣಪಲ ಇದಿರ್ಲು ರಾಮ ಕರೆಟ್ಟೊಳ್ಳಿರು ಬಿಡ್ತೇರಿ ನೇರಳೆಕಟ್ಟೆ ಕೊಡ್ಲಾಡಿ ರವಿರಾಜ್ ಶೆಟ್ಟರ್ನ ಕಣಪಲ ಇದಿರ್ಲು
ನೇರಳಕಟ್ಟೆ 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 ಕೊಡ್ಲಾಡಿ ರವಿದಾಸ್ ಶೆಟ್ಟರ್ನ ಕಣಪಲಾಯ್ದಿರ್ಲು ನೇರಳಕಟ್ಟೆ ನೇರಳಕಟ್ಟೆ. ಹಲೋ ಹಲೋ ಕಣಪಲ ಇದು ಪಾಸ್ ಏತುಂಡುಗೆ ನಾನು ಒಂಜಿ ಪಾಲ್ದಾಗಲ್ಲ ಒಂಜಿ ಉಂಡು ಓಮಂಜೂರ್ದಾಗಲ್ಲ ಹಾ ಬೊಳ್ಳಂಬಳ್ಳಿದಾಗಲ್ಲ ಒಂಜಿ ಉಂಡು. ಹಾ ಪದವು ಕಾನಕದಲ್ಲಿ ಬರ್ತೀರಾ? ಬತ್ತೀರಿ ಕರೆಕ್ಟ್ ಉಳ್ಳೇರಿ. ಹಾ ಪದವು ಕರ್ನಾಟಕ ಫ್ಲೇವಿ ಡೆರಿಕ್ ಡಿಸೋಜರ್ ಅಡ್ಡ ನಂಬರ್ದ ಚಾನ್ಸ್ ಇರಲು ರಾಮಕೆರೆಟ್ಟುಲ್ಲ. ರಾಜು ಅಣ್ಣ ಓ ಚಾನ್ಸ್ ಇರಲ್ಲ ಮುಡ್ಕೊಳ್ಳಿದ ಹಾ ಬಿಡ್ಬೋಲಿ ವಾ ಕರೆಕ್ಟ್ ಉಳ್ಳೇರಿ ರಾಮಕೆರೆಟ್ ಹಾ ರತ್ನಾಕರ್ ಚಾನ್ಸ್ ಇರಲಿಲ್ಲ ತುಗಂಡ ಮಂಜು ಅಂತ ನಂಗೆ ಮತ್ತೆ ಪಿರಪೊಲೆ ಅಂತೆ ಬಿಡ್ತೀರಿ ಪದವು ಕರ್ನಾಟಕ ಫ್ಲೇವಿ ಡೆರಿಕ್ ಡಿಸೋಜರ್ ಅಡ್ಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ಇರಲು ಪದವು ಕರ್ನಾಟಕ ಪ್ಲೇವಿ ಡೆರಿಕ್ ಡಿಸೋಜರ್ನ ಬಲ್ಲದ ಮಲ್ಲ ರೆಡ್ಡೆ ನಂಬರ್ದ ಚಾನ್ಸ್ ಇರಲು ರಾಮ ಕರೆಕ್ಟ್ ಬರೋದು ಪುನಃ ಪದವು ಕರ್ನಾಟಕ ಬಿ 12:49 12:49 ಏಕಾ ಲೆವೆಲ್ಲಿ ಮಾರ್ನಾಡು ಎಚ್ ಬಿ ನಿವಾಸ ದಿವಂಗತ ನಾರಾಯಣಾಚಾರ್ಯ ನಿರ್ಲು ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮಕೆರೆಟ್ಟೆ ಕೋಟಪಡುಕೆರೆ ದಿವಂಗತ ಶೀನ ಪೂಜಾರ್ ನಿರ್ಲುಲ್ಲ ಅದೇ ಬರೀಕ್ ಇರುವೆಲ್ ಪಾಣಲ್ದಾಗಲ ಕುರ್ನಾಡು ಗುತ್ತದಾಗಲ. ಹಲೋ ಹಲೋ ನಾಯರದ ಮಲ್ಲೇರಿನ ಸಾಲದ ಬೇರೆ ಬಲ್ಲದೆ ನಾಟು ಸಾಲು ತಾರದ ಬರೋಡಾಗಲು ಬತ್ತೀರಾ ಬರೋಡು ಬಲ್ಲದ ಎಲ್ಲಿರಿನ ಸಾಲದ ಬೇರೆಕ್ಕೆ ನಾವಿರದ ಎಲ್ಲಿರಿನ ಸಾಲು ಆಕಲ್ಲ ತಯಾರ್ದು ಕೊಡಣ ಬರೋಡತ್ತ ಬರೋಡು ಇರ್ಲಿನ ಕರೆಕ್ಟ್ ಕಾಪಲೆ ಕಾಯ್ರೆ ಬಲ್ಲಿ ಬಲ್ಲಿ ಹಾ ನೇಣ್ಣ ಮಂಜುಟ್ಟಿಡ ಹಾಕೊಡ್ಚಿ ನಾವ್ರ ಪಗಲೇನ ವಾಂಕದೆ ಮೊಂಡೆ ಎತ್ತಲವು ಆಕರೆ ಬಲ್ಲಿ ಕಡೆಗೆ ಪ್ರೇಮಲ್ ಪ್ಲೇನಾ ಪ್ರೇಮಲ್ ರೆಡ್ ಪಾಲ್ದಾಗಲ ಬಿಡ್ರಿ ಬಲಿ
ಹಲೋ ಓ ದಾನೇಡು ಪನ್ ಪೂಜೆ ಪಂಡಿರಿ ಮಾರನಾಡು ಕೋಟ ಪಡುಕರಲ್ಲಿ ಅಂದ್ ಮಾರನಾಡು ಎಸ್ ಪಿ ನಿವಾಸ ದಿವಂಗತ ನಾರಾಯಣಾಚಾರ್ಯ ನೆರಲು ಲಕ್ಷ್ಮಣ ಕರೆಟುಲ್ಲ ರಾಮ ಕರೆಟ್ ಕೋಟ ಪಡುಕರೆ ದಿವಂಗತ ಶೀನ ಪೂಜಾರ ನೆರಲುಲ್ಲ అయితే పేరుకి 20 పాండిల రెండే నంబర్ దగ్గర కురునాడు గుత్తకులు తయారవడు అయితే పేరు కక్కిబుద పెరంగాల దక్కుల మల్లూరు కజితకులు తయారవడు నిడ్డోడి కాన దక్కుల ఎల్లూరు బండారం అని రెండే నంబర్ తయారవడు అయితే పేరుకి ಬಲ್ಲದಲ್ಲಿ ಸಾಲದಲ್ಲಿ ತಯಾರಾಡು ತಯಾರು ಬರೋಡಣ್ಣ ಬಲ್ಲದಲ್ಲಿ 2 ಸಾಲ ಮಾತ್ರ ಅಣ್ಣ ನಾವಿರದ ಎಲ್ಲಿ ಇರಲ್ಲ ಸಾಲದಲ್ಲಿ ತಯಾರಾಡು ಇತ ಒಟ್ಟು ಬಿಡ್ರಿ ಎರಡು ಪಲ್ದಾಗಲ್ಲ ಲೆತ್ತನಿ ಬಲಿ ಬಲಿ ಬಿಡ್ರಿ ನಾನು ಎರಡು ಪಲ್ದಾಗಲ್ಲ హలో హలో దానేండు బుడ్రికి బరొందుల్లేరు మీరా ఉంతలి అడిగి ఉంతలి ఉడిపోరా బుడ్రికి బరొందుల్లేరు ಸರಿ ಮಲ್ತು ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ హలో ಓ ಆಜಿ ಅಡಿಗೆ ಪಿರ ಮಲ್ಪ್ಲೆ పిరమల్పలే ಮೂಲ ಗಂಟಲು ಅಂತಲೇ ಕರೆಕ್ಟ್ ಪಲ್ದಾಗಲ್ಲ ಎಂಕುಲು ಆತರೇಕೆ ತೂಡೋದು ಎಂಕ್ಲೆ ಮೂಲ ಗೊತ್ತಾಪಣ ದಾತ ಮಲ್ತ ಮಲ್ಪೋರಂದು ಅದೇ ಆತ ವ್ಯವಸ್ಥೆ ಮಲ್ತೊಂದು ಮುಲ್ಪ ಅವು ಗೊತ್ತಾಪುಣ್ ಉಂತಲೆ ಅಡಿಗೆ ಉಂತಲೆ ಬಲೆ ಲೆತ್ತೊನ್ ಅಗಲು ಉಂತದೇರಿ ಮೆಲಾನೆ ಬಲೆ ಬುಡ್ರನೆ ಒಂದೇ ತಡ ಮಲ್ತಿರತ್ತೆ ಮಕ್ಕಳು ಒಂಚೂರು ಸಂದರ್ಭ ಬುಡುತ್ತೀರಿ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಗಂತ ಬಣ್ಣ ಅಂಚ ಮಲ್ತಂಡ ಆಪಣ್ಣ ಹಲೋ ಹಲೋ ಏತು ಪೊರ್ತುಡ್ಬೇಕಂದು ಈ ನಮ್ಮನೇನೆ ಅವನೊಂದು ಅಣ್ಣ ರಡ್ಪಲ್ದಾಗಲ್ಲ ಸಾಕಾರ ಕೊರಡು ಲಕ್ಷ್ಮಣ ಕೆಡ್ತಾಗಲಿ ಏರ್ಲೇನು ಗಟ್ಟಿ ಮಲ್ತನು ಗಂತ ಬನ್ನಗ
ನಮ್ಮ ಈ 4ನೇ ವರ್ಷದ ಮಂಗಳೂರು ಕಂಬಳಕ್ಕೆ ಪೊಲೀಸ್ ಅಧಿಕಾರಿಯಾದಂಥ ಗೋಪಾಲಕೃಷ್ಣ ಅವರು ಬಂದಿರ್ತಾರೆ. ಅವರು ಮುಖ್ಯಮಂತ್ರಿಯವರ ಪದಕ ವಿಜಯ. ಅಷ್ಟು ಮಾತ್ರ ಅಲ್ಲ, ಅವರ ವಿಶೇಷತೆ ಏನಂದರೆ ಮಂಗಳೂರು ವಿಮಾನ ನಿಲ್ದಾಣದಲ್ಲಿ ಕಂಬಳದ ಒಂದು ಪ್ರತಿಕೃತಿ ನಿರ್ಮಾಣ ಮಾಡಿದೆ. ಅದಕ್ಕೆ ರೂವಾರಿಗಳಲ್ಲಿ ಓರ್ವರು ಶ್ರೀಯುತ ಗೋಪಾಲಕೃಷ್ಣರವರು. ಅವರ ಉಪಸ್ಥಿತಿಯನ್ನು ಗುರುತಿಸಿಕೊಳ್ತಾ ಅವರಿಗೆ ಕಿಶೋರ್ ಕುಮಾರ್ ಪುತ್ತೂರ್ ಅವರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಅಂತ ಒಳ್ಳೆ ಗುಣಕ್ಕೆ ಅವರಿಗೆ ಮುಖ್ಯಮಂತ್ರಿ ಪದಕ ಸಿಕ್ಕಿದ್ದು. ಹೌದು, ಪೊಲೀಸ್ ಅಧಿಕಾರಿಗಳು ಅಂದರೆ ಜನಸ್ನೇಹಿಯಾಗಿ ಇರಬೇಕು ಅನ್ನೋದು ಈ ಲೋಕದ ಕ್ರಮ. ಸರಿ. ಪೊಲೀಸ್ ಅಂದರೆ ಹೆದರ್ಕೊಳ್ಳುವಂಥ ಪ್ರಪಂಚ ಅಲ್ಲ ಇದು. ತಪ್ಪು ಮಾಡಿದರೆ ಹೆದರ್ಕೊಳ್ಬೇಕು. ಇಲ್ಲ ಅಂದರೆ ಪೊಲೀಸ್ ಅಂದರೆ ಜನಸ್ನೇಹಿ ಪೊಲೀಸರಾಗಬೇಕು ಅಂತ ನಮ್ಮ ಜಿಲ್ಲೆಗೆ ಬಂದಿರತಕ್ಕಂಥ ಎಲ್ಲ ವರಿಷ್ಠ ಅಧಿಕಾರಿಗಳು ಹೇಳಿದಂಥ ಮಾತದು. ಅದನ್ನು ಅನುಷ್ಠಾನಕ್ಕೆ ತಂದವರು ಗೋಪಾಲಕೃಷ್ಣ ಅವರು. ಹಾಗಾಗಿ ಅರ್ಹವಾಗಿ ಅವರಿಗೆ ಮುಖ್ಯಮಂತ್ರಿ ಪದಕ ಸಿಕ್ಕಿದೆ. ಒಮ್ಮೆ ಚಪ್ಪಾಳೆ ಕೊಡಿ ಅವರಿಗೆ, ಗೋಪಾಲಕೃಷ್ಣ ಅವರಿಗೆ. ಅಭಿನಂದನೆಗಳು ಗೋಪಾಲಕೃಷ್ಣರವರಿಗೆ. ಇನ್ನು ಏರ್ಪೋರ್ಟ್ ಕಂಬಳದ ಬಗ್ಗೆ ನಮ್ಮ ತುಯರ್ ತೋಪುಂಡ ಐಟ್ ಪ್ರಧಾನ ರೂವಾರಿ ಡೆಲ್ಲಿದ ಏರ್ಪೋರ್ಟ್ ಉಡ್ಲ ಕಂಬಳದ ಉಂಡು. ಅವರು ಡೆಲ್ಲಿದ ಏರ್ಪೋರ್ಟ್ ಉಡ್ಲ ಉಂಡು ಖಂಡಿತ. ಅದೇ ರೀತಿ ಮಂಗಳೂರು ವಕೀಲರ ಸಂಘದ ಪ್ರಧಾನ ಕಾರ್ಯದರ್ಶಿಯಾದಂಥ ಎಸ್ ವಿ ರಾಘವೇಂದ್ರ ಅವರು ನಮ್ಮ ಜೊತೆ ಇದ್ದಾರೆ. ಅವರನ್ನು ಕೂಡ ಈ ಕಾರ್ಯಕ್ರಮದ ಉಪಸ್ಥಿತಿಯನ್ನು ಅವರನ್ನು ಗುರುತಿಸಿಕೊಳ್ತಾ ಯುವ ವಕೀಲರಾದಂಥ ಪ್ರಮೋದ್ ರವರವರಿಗೆ ಶಾಲು ಹಾಕಿ ಗೌರವಿಸಬೇಕಾಗಿ ವಿನಂತಿಸ್ತಿದ್ದೇನೆ. ಹಲೋ. ಓ ಉಡುಪಿನ ಲಕ್ಷಣ ಉಂಡುತ್ತೆ. ಲಕ್ಷಣ ಯಾಕಡೆ ಬುಕ್ ಐತೇನು ಲಕ್ಷಣ ವ್ಯತ್ಯಾಸ ಒಂದು ಏನು ಅಣ್ಣ ಲಕ್ಷ್ಮಣ ಕೆರೆತಗಲು ಪ್ರತಿ ಸರ್ತಿ ಲಂಚ ಮತ್ತೆ ನಾಪಣ್ಣ ಪುರ್ತಾಜ ಇತ್ತೆಲ್ಲ ಬುಡ್ಪುಜಾರ ಹೊಡತಿ ಇಜ್ಜಿ ಆತಜಿ. ಹಲೋ ಹಲೋ. 4ನೇ ವರ್ಷದ ಕುಡ್ಲದ ರಾಮಲಕ್ಷ್ಮಣ ಜೋಡ್ಕರೆ ಕಂಬಳ ಕೂಟೋಡು ಬಲ್ಲದ ಬಲ್ಲ ವಿಭಾಗದ 17 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸಿದೆ ಬಿಡ್ತೀರಿ. ಮಾರ್ನಾಡು ಎಚ್ ಪಿ ನಿವಾಸದ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕೋಟ ಪಡುಕೆರೆ ತಗಲು ನಾಯರದ ಮಲ್ಲ ವಿಭಾಗದ ಸಾಲು ಲಕ್ಷ್ಮಣ ಕರೆತ್ತ ಹಲೋ ಹೆಣ್ಮನೆ ಸಾಲ ಅಂದತ್ತ ಅಂದ ಮಾರ್ನಾಡು ಎಸ್ ಪಿ ನಿವಾಸ ಎಲ್ಲ ಕೋಟ ಪಡುಕಿರಲ್ಲ ಲಕ್ಷ್ಮಣ ಕರೆತ ಮಾರ್ನಾಡು ಎಸ್ ಪಿ ನಿವಾಸ ದಿವಂಗತ ನಾರಾಯಣ ಆಚಾರ್ಯ ಇಲ್ಲದಿರಲು 12:41 ರಾಜೀವನ್ನೇ ಸುಮಾರು ಸರ್ತಿ ಬಂಡೇರೆ ರಾಜೀವಣ್ಣ ಓ ರಾಜೀವಣ್ಣ ಓ ವೇದಿಕೆಡು ಗಣ್ಯಾತಿ ಗಣ್ಯರು ಬೈದ ತುಲೆ ಒರಿಯಾಗಲ ಕಂಬಳದ ಕ್ರೀಡೆ ತುಯರ ಅವನಜ್ಜಿ ಪೂರೆಲ್ಲ ಮಂಜೊಟ್ಟು ಉಂತಿದಾರ ರಾಜೀವಣ್ಣ. ಓ ಮಂಜೂರು ತಿರುವೈಲ್ ಗೊತ್ತು ಅಭಯ್ ನವೀನ್ ಚಂದ್ರ ಆಳ್ವೇರ್ನ ಕಣಪ್ಪಲ. ಓ ಮಂಜೂರು ತಿರುವೈಲ್ ಗೊತ್ತು ಅಭಯ್ ನವೀನ್ ಚಂದ್ರ ಆಳ್ವೇರ್ನ ಕಣಪ್ಪಲ ಅದಿರ್ಲು. ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಯ್ ನವೀನ್ ಚಂದ್ರ ಆಳ್ವೇರ್ನ ಕಣಪ್ಪಲ ಇದಿರ್ಲು. ದೇಣ ಮಂಜೊಟ್ಟಿ ಉಂಟು ನಕಲು ನಿಕುಲು ಸುರುಕು ಎರಲೇನು 10 ನಕಲು ಪಿರಾ ಉಂಟು ತುಕ ಬೊಕ್ಕ ತಕಲು ನಿಕಲ ಪಿರಾಡು ಉಂಟು ನಿಕುಲೆ ಎದುರು ಬತ್ತು ಉಂಟು ಬೊಕ್ಕ ಅಕಲು ನಿಕಲ ಪಿರಾಡು ಉಂಟು ಜರ ಆ ಮಂಜೊಟ್ಟಿ ಉಂಟು ನಕಲು ಮಾತ ಒಂಚೂರು ಬರಿಕ್ ಬೋಲೆ ಒಂದೇ ಬರಿಕ್ ಬೋಲೆ ಬಾರಿ ಆತು ಜನ ಈತಿ ಎತ್ತರದ ವೇದಿಕೆ ಮಲ್ತನೆಲ್ಲ ಕಂಬಳ ತೋಜೊಂದಿಜ್ಜಿ ಒಂದೇ ಪಿರ ಉಂಟು ಎರಡ ಅಕಲೆಗೆಲ್ಲ ಕಂಬಳ ತೋಜುಂಡು ನಿಕಲೆಗೆಲ್ಲ ತೋಜುಂಡು ದಾಲ್ ತೊಂದರೆ ಇಜ್ಜಿ. ಹಲೋ ಹಲೋ. ಬಲ್ಲದ ಮಲ್ಲ ವಿಭಾಗಗಳು 17 ಜೊತೆ ಇರಲಿ ಕೂಟೋಡು ಭಾಗವಹಿಸದ 15 ಜೊತೆ ಇರ್ಲಿಕ್ಕೆ ಒತ್ತೆ ರಡ್ಡ ಜೊತೆ ಇರ್ಲಿಕ್ಕೆ ಒಂದು ಸಾಲು ಒತ್ತೆ ಎರೆಗೆ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ರ 1 ನಂಬರ್ದಲ್ಲಿಗೆ ನಂದಳಕ್ಕೆ ನವ್ಯತ ನಮ್ರತ ಶ್ರೀಕಾಂತ್ ಭಟ್ರನ 1 ನಂಬರ್ದಲ್ಲಿಗೆ ಪದವು ಕನ್ನಡಕ ಪ್ಲೇವಿ ಡೆರಿಕ್ ಡಿಸೋಜರ್ನ 1 ನಂಬರ್ದಲ್ಲಿಗೆ ಕೂಳೂರು ಪುಯ್ಯೂಲು ಪಿ ಆರ್ ಶೆಟ್ರನ 1 ನಂಬರ್ದಲ್ಲಿಗೆ ನಂದಳಕ್ಕೆ ನವ್ಯತ ನಮ್ರತ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲಿಗೆ
ಮಾಡ ಆನಂದನೆಲ್ಲ ಶೇಖರ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ ಕೂಳೂರು ಪಯ್ಯಲ್ PR ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ ಪದವ್ ಕಾನರ್ಕಲ್ ಪ್ಯಾವಿ ಡೆರಿಕ್ ಡಿಸೋಸರ್ 2ನೇ ನಂಬರ್ದಲ್ಲಿಗೆ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ ರಾಯ್ ಮಿತ್ತಬಾಡೊಟ್ಟು ವಿಘ್ನೇಶ್ ಭಂಡಾರಿಗೆ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿಗೆ ಯರ್ಮಾಳ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ದಲ್ಲಿಗೆ ಸುರತ್ಕಲ್ ತಡಮೈಲು ನಾಗೇಶ್ ದೇವಾಡಿಗರಿಗೆ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರಿಗೆ ಕೊಂಡಾಣ ಕಿಶೋರ್ ನಾರಾಯಣ್ ರೈಕ್ಲಿಗೆ ಸಾಲು ಏರೇಗೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 1ನೇ ನಂಬರ್ದಲ್ಲಿಗ್ಲ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆಗ್ಲ ಧೈರ್ಯದ ಬಲದ ಮಲ್ಲೇರ್ಲಿನ ಒಂದಿ ಸಾಲದ ಕರೆದೆ ಪೆರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನಿಟ್ಟೆ ಪರಪಾಡಿ ಸುರೇಶ್ ಶೆಟ್ಟರ್ಲ ಬರೋಡಣ್ಣ ಸುರೇಶ್ ಕೋಟೆ ಅನ್ರ ಏನು ಕರೆಕ್ಟ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾ 2ನೇ ನಂಬರ್ದಿರು ಲಕ್ಷ್ಮಣ ಕೆರೆಟುಲ್ಲ ರಾಮ ಕೆರೆಟೆ ಕುರ್ನಾಡ್ಗುತ್ತು ನರಸಿಂಹ ಹೆಗ್ಡೇರ್ ಇರ್ಲಿಲ್ಲ ನೇತ ಬೆರೀತು ಸಾಲದ ಬಲ್ದ ಎಲ್ಲಿ ಇರಲು ಬರ್ತೀರಾ ಓ ಇಜ್ಜಿ ಬೊಯ್ಜಿಯರ್ ಬರುಡು ಬರೋಡತ್ತ ಬರುಡು ಅವ್ರ ಅಡ್ಡೇ ಸಾಲು ಆಯ್ತು ಬೆರೀಕೆ ಬಲ್ಲದ ನಾಯರದ ಎಲ್ಲಿಯರೇನ ಸಾಲು ಅಕ್ಕಲ ತಯಾರದ ಬರೋಡತ್ತ ಬರುಡು ಕರೆ ಕಾಲಿ ಒರಿಯರ ಬಲ್ಲಿ ಅತ್ತ ಬಲ್ಲಿ ಈತ 1000 ಸಂಖ್ಯೆ ಜನ ಸೇರಿದಿರತ್ತ ಅಕುಲ್ ಮಾತ ದಾರಿ ಬೈದಿನಿ ಕಂಬಳ ತುಯ್ಯರಗತ್ತ ಅಪ್ಪಗ ಇರ್ಲು ಇಜ್ಜ ಅಂದೆ ಕರೆ ಕಾಲಿ ಒರಿಯರ ಬಲ್ಲಿ ಸಾಕಾರ ಬೋಡತ್ತ ಅಂದ್ ಪೂರ ಅತ್ತ ಅಂದ್ ಪಂಪುನಕ್ಕೆ ಉತ್ತರ ಕೊರೋಡ ಅಂದ್ರೆ ಇರ್ಲು ಕರೆಕ್ಟ್ ಬರೋಡತ್ತ ಅವನ್ ಕಂಬಳ ಕರಿನ ಮಿಯಾರದ ಕಂಬಳಡು ಬಾರಿ ಆತು ಜನ ಇನಿ ಕುಡ್ಲದ ಕಂಬಳ ಜನ ಸಂಖ್ಯೆ ಕಮ್ಮಿ ಇಜ್ಜಿ ಅದೇ ಒಂದು ಗಳಿಗೆ ದಾದಾಪು ಒಂದು ಕೇಂಡ ಓ ಕೋಡಿಯಲ್ ಬೈಲ್ ಮುಲ್ಲುಲ್ಲೇರೆ ಅರೆಗೆ ಮಂಗಳೂರು ಕಂಬಳ ಸಮಿತಿ ಬರವಾದ ಸ್ವಾಗತ ಅರೆಗೆ ರಾಯೇಶ್ ಅಣ್ಣೆ ಶಾಲು ಪಾಡದ ಸ್ವಾಗತ ಮಾಡ್ಬಿಟ್ಟು ಕೇಳಿಲ್ಲ ಇನಿ ಕಂಬಳ ಅಂದ್ ಪಂಡ ಒಂದು ಜಾತ್ರೆದ ಮಾದರಿಡು ಕಂಬಳ ಲಾವೊಂದುಂಡ ಕಂಬಳ ಪಂಡ ಈಶ್ವರ ದೇವರನ ಆರಾಧನೆಗೆ ಕಂಬಳದ ಈಶ್ವರ ದೇವರೇ ಇಪ್ಪೇರೊಂದು ಪಂಪನ ಹಿರಿಯಾಕಲ್ನ ಒಂದು ನಂಬಿಕೆದ ಪ್ರಕಾರ ಈ ಕಂಬಳಗೆ ಬತ್ತಿನಕ್ಕಲಿಗೆ ಮಾತೆರೆಗಲಿ ಈಶ್ವರ ದೇವರನ ಒಂದು ಆರಾಧನೆ ಮಲ್ತಲೆಕ್ಕಲ್ಲ ಅಪ್ಪಣ್ಣ ಕಂಬಳ ತುಂಡ ಈಶ್ವರ ದೇವರನ ಒಂದು ಕೃಪಾ ಕಟಾಕ್ಷ ತಿಕ್ಕುಡು ಒಂದು ಪಂಪಿನ ಒಂದು ನಂಬಿಕೆ ನಮ್ಮ ಮಾತ ಹಿರಿಯಾಕಲ್ನ ಅಣ್ಣ ಕನಪ್ಪಲ ಇದೆಯಲ್ಲ ಯಜಮಾನ್ರಾಗಲು ಪಾಸ್ ಎತ್ತಂಡ ಗಿಡ ಓಡಣ್ಣ ಯಾಕಡೆ ಒಂಜಿ ಪಾಸ್ ತಗೊಂಡು 2 ಜನ ಇರ್ಕೊಂಡಿದ್ದಾರೆ ವಾಮಂದೂರ್ ತಗೊಂಡು ಗಿಡ ಒಂದು ಬತ್ತೀರಿ ಬೊಳ್ಳಂಬಳ್ಳಿ ತಗಲು ಬತ್ತೀರಾ ಅಂಚ ಈ ಸಭೆ ಸೇರಿನಾಗ ಈ ಜಾತ್ರೆದ ಕ್ರಮೊಟ್ಟು ಮತ ಆನಾಗ ಇರ್ಲಿನ ಮಾತ ಒಟ್ಟುಗು ಸಭೆತ್ತ ಮಧ್ಯೋಡು 11 ಪೋನಾಗ ನಂಗೆ ಮನಸ್ಸಿಗೆ ಒಂದು ಆತಂಕ ಆಪುಂಡು ಅದ ಕೆಂಡ ಎಲ್ಲೆಲ್ಲೇ ಬಾಲ್ಯಲ್ಲಿ 11 ಪೊಂದಿಯೋನಕ್ಲು ಮಾತ ಸಭೆ ಟಿಪ್ಪುವೇರು ಅಪ್ಪಗ ಎರ್ಲು ದಾನೇಣ್ಣ ಅಲ್ಪ ಒಂಜಿ ಚೂರು ತೊಂದರೆ ಮಲ್ತಂಡ ಜೋಕ್ಲಿನ 11 ಅಕ್ಲು ಒಯ್ಟೆ ಪೋಪುನೊಂದು ಗೊತ್ತಾಪ ಅಂದ ಪರಿಸ್ಥಿತಿ ಉಂಡು ಅದೇ ಅಂಚಾದ ಕಂಬಳಡು ಎರ್ಲಿನ ಕಲೆಗೆ ಮಲ್ಲ ಜವಾಬ್ದಾರಿ ಉಂಡು ಸಭೆಟ್ಟು ಪೋಂದಿಪ್ಪುನಗ ನಕಲು ಜೋಕುಲು ಮಾತ ಪೋಂದಿಪ್ಪುನ ಒಂತೆ ಜಾಗ್ರತೆ ಮಲ್ತಂಡ ಎಡ್ಡೆ ಅವು ನಮ್ಮ ಕಂಬಳಗಳ ಎಡ್ಡೆ ಮಾತ ವಿಚಾರಗಳ ಎಡ್ಡೆ ಅದೇ ಅಂದಂದನ್ ಇನಿ ದುಂಬು ಮಾತ ಒಂದು 25 ವರ್ಷ ಪಿರ ಪೋಂಡ ಪೊಂಜೋನಕುಲು ಕಂಬಳಗ್ ಬರೊಂದೆ ಇಜ್ಜಾಂಡು ಜೋಕುಲಂತೂ ಈಸೇನ ಇಜ್ಜಿದೆ ಇನಿ ಪರಿಸ್ಥಿತಿ ಎಂಚ ಉಂಡು ಕೆಂಡ ಯಾನ್ ಎಕಡೆ ಪಣ್ಲೆಕ್ಕನೆ ಎಂಗಲ್ನ ಪಾಕೊಟ್ಟು ಭಾಸ್ಕರಣ್ಣ ಲೆಕ್ಕ ಅಂತ ನಕಲು ಒಂದು 10% ಜನ ಪರಬೇರೆ ಪ್ರಾಯದ ಕುಲಿಪ್ಪುನು ಅದೇ ಬೊಕ್ಕ ಮಾತ ಜವಣಿರೇ ಇಪ್ಪುನು ದಾಯಕ ಪಂಡ ಈ ಕಂಬಳ ಜನಾಕರ್ಷಣೆ ಆತಂಡು ಖಂಡಿತ ಕಂಬಳಗ ಪೋಯಿಂದು ಜನಕುಲಿ ತೋಜು ನಿನ್ನೆ ನೇರ ಪ್ರಸಾರ ಟಿವಿ ಲೇಡ್ ಮಾತ ಬರೋದುಂಡು ಅಣ್ಣಲ ಕಂಬಳಗ ಪೋಯಿಂದು ಜನಕುಲಿಗೆ ಮನಸ್ದಾಯೆ ಅದೇ ಕಂಬಳನ್ನು ಪ್ರತ್ಯಕ್ಷವಾದ ತೂಪುನಕ್ಕೆಲ್ಲ ಟಿವಿ ತೂಪುನಕ್ಕೆಲ್ಲ ವ್ಯತ್ಯಾಸ ಉಂಡು ಅಣ್ಣ ಬಲೆ ಬುಡನೆ ಬಲೆ ಒಟ್ಟು ಬಲೆ ಗಂತ ಬನ್ನ ಚೂರು ಜಾಗ್ರತೆ ಮಲ್ತು ನೋಡು ಅಡೆ ಕುಂತವರ ಇರುವೈಲು ಪಾಣಿಲ ಬಿ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕುರ್ನಾಡು ಗೊತ್ತು ನರಸಿಂಹ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಇರುವೈಲು ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್
ಲಕ್ಷ್ಮಣ ಕರೆತ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ 2ನೇ ನಂಬರ್ ತೆರಲು 1272 1272 ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ 2ನೇ ನಂಬರ್ ತೆರಲು. ರಾಮಕೆರೆಟ್ ಬೊಳ್ಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಲ ಇದೆ ಇರಲಿಲ್ಲ ಅಡೆ ಕಣಪಲ ಪಾಸ್ ಮುಗಿಂಡತಿ ಅವನ ಎರಡಲ್ಲಿ ಒರಿದಿನ ಪಾಸ್ ಒರಿದಿತ್ತಿನ ಕೂಡಲೇ ಬರೋಡಾಗಲು ಅಂದು ಅಣ್ಣ ಮುಲ್ಪ ಮಹಿಳೆಯರಿಗೆ ಪೊಂಜವನಕ್ಲೆಗೆ ಒಂದು ಪಣದು ಒಂಜಿ ಪೆಂಡಾಲ್ ಮಲ್ತುಂಡಲ್ಪ ಐಟು ಕೂಡ ಆಂಜನೋಕಲು ಬತ್ತು ಸೇರೊಂದರ್ಗೆ ನಿಕುಲು ಅಲ್ಪಡು ಗೊತ್ತುದಂತೆ ಬತ್ತಿತ್ತಿಂದ ಗೊತ್ತಾಯ್ಬೊಕ್ಕ ಅಣ್ಣ ಅಲ್ಪಡ್ದು ಪೋಡು ಗೊತ್ತುದಂತೆ ಬತ್ತಿನ ಕ್ಷಮೆ ಉಂಡು ಗೊತ್ತಾಯ್ಬೊಕ್ಕಲ್ಲ ಉಂತುಂಡ ಬೊಕ್ಕ ಪಾಪರ ಜರಂದಕ್ಕೆ ನೋಡ ಪುಣ್ಯಗಳೇನು ಹಲೋ ಓ ದಾನೆ ಕಣಪಲ ಇದೆ ಇರಲಿಲ್ಲ ಒಂದು ಕಣಪಲ್ಲಿ ಬುಡಪಲ್ಲಿ ಬೇಕಾದ ಅದಾಗಿ ಅಣ್ಣ ಚೂರು ಜಲ್ದಿ ಮಲ್ಪ್ಲೇನ ಆದ್ರೆ ಕೊಲ್ ನಿಶಾನ್ ನೀರು ಪಾಡ್ದಿರತ್ತೆ ಅದೇ ಏಳರೆ ಕೊಳಗೂ ಪ್ರಯತ್ನ ನಡುಲ್ಲೇ ರೀ ಅಣ್ಣ ಪತ್ಲೆ ಸರಿ ಮಲ್ಪ್ಲೆ ಅಡಿಗೆ ಪಿರ ಮಲ್ಪ್ಲೆ ಬುಡಡು ಬಿಡ್ತಾರೆ ಓ ಬುಡ್ದುಲಾತನ ಅರ್ಪಲ್ಲ ಬುಡ್ದುಲಾತನ ಬೋರ್ದಲಾತನ ಅಂಚೆ ಬುಡ್ತೀರಿ ಬರಿ ಚೈತ್ರ ಲೆಪ್ಪನ ಕ್ರಮ ತುಲೆ ಬಾ ಅದೇ ಕಕ್ಕೆಪದ ಪೆರಂಗಲು ಜಯನಂದ ಗೌಡ್ರ ನೇರ್ಲು ರಾಮಕೆರೆಟ್ ಲಕ್ಷ್ಮಣ ಕೆರೆಟ್ ಮಲ್ಲೂರು ಕಜ ದಿವಿನ್ ಪ್ರಸಾದ್ ರೈಕಲ್ ನೇರ್ಲು ಮೂಲು ಚೈತ್ರ ಬಕೆಟ್ ನೀರು ಪತ್ತೊಂದು ಬೋಪನ ಒಂಜಿ ಕ್ರಮ ತುಲೆ ಅದೇ ಅಣ್ಣ ನೆತ್ತ ಬೆಡಸಲ್ದಾಗಲ್ಲ ನಿಟ್ಟೂರಿ ಕಾಣದಾಗಲ್ಲ ಎಲ್ಲೂರು ಬಂಡಾರ ಮಾಡದಾಗಲ್ಲ ಈ ಒಂಜಿ ವ್ಯವಸ್ಥೆ ಉಂಡು ತುಲೆ ಒಂಜಿ ಬಾಲೆ ಎರುನು ಮಾತ ಮಲ್ಲ ಜವಣಿ ಪತ್ತೊಂದು ಉನಿಗೆ ಭಾಷೆ ಅರ್ಥ ಪಜ ಉಂತು ಅಂಚ ಇಂಚ ಬೊಬ್ಬೆ ಪಾಡ್ನ ಒಂಜಿ ಪರಿಸ್ಥಿತಿ ಆ ಈತಿಯಲ್ಲೇ ಬಾಲೆ ಎರುನು ಮುಂಕು ಬಲ್ಲ ನೇಲೊಂದು ಪತ್ತೊಂದು ನಾವು ఎక్కుಜಿ ಆ ಪೊಣ್ಣು ಮಗಲಿ ಎರ್ಲಿಗೆ ನೀರು ಪಾಡೊಂದುಂಡು ನೆಕ್ಕೋರ ಚಪ್ಪಾಳೆ ಕೊರೋಡಣ್ಣ ಅಂದು ನಿಜವಲ್ಲ ಎರ್ಲಿನ ಬಿತ್ತಿನ ಮೋಕೆಂದು ಈ ಜೋಕುಲೆಗೆ ಆಯಲ್ಲ ತಾಟಿ ಒಟ್ಟಿನಿ ಚಪ್ಪಾಳೆ ಕೊರೋಡು ಬಣ್ಣ ತುಪಕ ಇಟ್ಟು ಬಾಕಿದೆ ಹಲೋ ಹಲೋ ಏರುಲೇರು ಕರೆಕ್ಟ್
ಕಕ್ಕೆಪದ ಪೆರಂಗಾಲು ಜಯನಂದ್ ಗೌಡ್ರ ನಿರ್ಲು ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ ಮಲ್ಲೂರು ಕಜ ದಿವಿನ್ ಪ್ರಸಾದ್ ರೈಕಲ್ ನಿರ್ಲುಲ್ಲ ಆಯ್ತು ಬೆರೀತ ಸಾಲೇರೆಗೆ ನಿಡ್ಡೋಡಿ ಕಾಣದಾಗಲ ಎಲ್ಲೂರು ಬಂಡಾರ ಮಾಡ್ತಾಗಲ್ಲ ಆಯ್ತು ಬೇರೆ ಕೇರ್ತಾ ಇರಾವಡು ಬಲ್ಲದ ಎಲ್ಲಿ ಇರ್ಲಿ ನಗಲು ಬಲ್ಲದ ಎಲ್ಲಿಯರ ಸಾಲದ ಬೇರೆ ಕೇರ್ತಾ ಇರಾವಡು ನಾವ್ರದ್ದು ಎಲ್ಲಿ ಇರ್ಲಿ ನಗಲು ತಯಾರಾದ್ ಬರೋಡತ್ತ ಬರಡು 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 ಅಣ್ಣ ಎಲೆಕ್ಟ್ರಿಷಿಯನ್ ಈ ಕರೆಕ್ಟ್ ಬರೋಡಣ್ಣ ಇರ್ನ ಅಗತ್ಯ ಉಂಡು രണ്ട് ಸಾಲದಾಗಲೇ ತಯಾರಾವಡದೆ ತಯಾರಾವಡು ಅವರದ್ದು ಮಲ್ಲ ಸಾಲ ತಡ ಹೊಂದಿದ್ಯಾ ಈಗ ಬುಡ್ಪೋತ್ತೆ ಓ ಕೆಲವು ಸರ್ತಿ ಸಂದರ್ಭ ಬುಡುಪು ಇರಿ ಬುಡ್ಪ ಅವರಂದೆ ತಡಾಪಣೆ ಅಂತ ಬೇಗ ಬಿಡ್ಪ ರೆಡ್ಡಿ ಆತ ಸಂದರ್ಭ ಬುಡುಪ್ಪನಗ ಸಂದರ್ಭ ಇಪ್ಪನಾಗ ಬಿಟ್ರ ಜವ ಖಂಡಿತ ಪ್ರತಿ ಸರ್ತಿಲ ಸಂದರ್ಭ ಉಪ್ಪುನು ಕರಿಕ್ ಬತ್ತಿ ಬೊಕ್ಕ ಅಂದ ಓಹೋ ಬಲಿ ಬಲಿ ಬಿಟ್ರಿನಿ ಜಾಗ್ರತೆ ಇರಪ್ಪೋಡಣ ಆಪುಜಿ ಡ್ಯಾಡಿಗೆ ಪೇರ ಮಲ್ಪಲೆ ಹಲೋ ಹಲೋ ಒಂದು ಜಲ್ದಿ ಮಲ್ಪಡತಿ ಅಣ್ಣ ರಟ್ಪಾಲ್ದಾಗಲ ಸಾಕಾರ ಕೊರಡು ಇನಿ ಪಗೆಲ್ಡ್ ಕಂಬಳಕ್ಕೆ ಬತ್ತನಗಲೇ ಗೊತ್ತಾವು ಅದೇ ಮುಲ್ದ ದುಂಬುದ ಪರಿಸ್ಥಿತಿ ಎಂಚ ಉಂಡು ಅವಂತ ಎಲ್ಲ 10 ಗಂಟೆ ಬುಕ್ಕ ದುಂಬು ಸಹಿಸೊಂಡ್ರೆ ಕಷ್ಟ ಉಂಡು ಎರಲೆಗಳ ನರಮಣಿ ಆಗಲ್ಲ ಅದೇ నేను ಅರ್ಥ ಮಲ್ತ ನೋಡು ಕೆಲವು ಜನ ಬಡಿದಿಗೆ ಬೋಡ್ತಿರ್ದ 5 ಗಂಟೆಗೆಲ್ಲ ಕೊಂಬೋಪಿ ಅವು ಬೇತಿ ವಿಷಯ ಅದೇ ಅಂಡ ಒರಿನಕ್ಲೆ ಒರಿಯೋ ಟೈಮುಲು ಅವಂತ ಮುಲ್ತ ನೆರಡು ಹಿಡಿದು ಅಲ್ತ ನೆರಡು ಜೋರಿ ಪುಣ ತೇಗಿ ಪೋಪು ನಂಚಿ ಅದೇ ಅಣ್ಣ ಬಲೆ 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 ಬಿಡ್ರಿ ಲೆತ್ತುನಿ ಸರಿ ಮಣಿಗೆ ಕುರ್ಸ್ಕೂರಿನ ಅಲ್ಪ ಉಡುಪೇರ ಬಿಟ್ರಿ ಬರೊಂದಿಲ್ಲ ರೀ ಬಲ್ಲರಲ್ಲಿ ಸಾಲದಕ್ಕೂ ಬತ್ತೀರ ಅಲ್ಪ ತೋಜುನದಲ್ಲ ಈಜಿ ಬರೋಡಾಗ್ಲು ಕಕ್ಕೆಪ್ಪದ ಪೆರಂಗಾಲ್ ದಕ್ಕಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಮಲ್ಲೂರು ಕಜೆ ತಕ್ಕಲು ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ
ಮಲ್ಲೂರು ಕಜೆ ದಿವಿನ್ ಪ್ರಸಾದ್ ರೈಕಲ್ನೇರ್ಲು. ಮಲ್ಲೂರು ಕಜೆ ದಿವಿನ್ ಪ್ರಸಾದ್ ರೈಕಲ್ನೇರ್ಲು 13-19 13:58. ನಿಡ್ಡೋಡಿ ಕಾಂಡ ರಾಮಸುವರ್ಣ ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ಟಿ ಎಲ್ಲೂರು ಬಂಡಾರ ಮನೆ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ಇರಲಿಲ್ಲ. ಅಣ್ಣ ಬಲ್ಲದೆ ಇಲ್ಲಿ ಇರಲಿ ಯಜಮಾನ್ರಾಗಲು ಒಂಜಿ ಪಾಲ್ದಾಗ ಗೇಟ್ ತಲ್ಪ ಇದ್ದಾರಣ್ಣ ಬರಡು. ಹಲೋ ಹಲೋ 1 ಗಂಟೆಗೆ ತುಂಬಾ ಕಲೆಗೆ ನೆನಪು ಮಲ್ತಾನಮ್ಮ. ಅದೇ ಬಲ್ಲದ ಎಲ್ಲೇರಿ ಸಾಲ ಉಂಡೊಂದು ಬಲ್ಲದ ಎಲ್ಲೇರಿ ಸಾಲದ ಬೇರಿಕೆ ನಾವಿರ್ದ ಎಲ್ಲಿ ಇರಲಿ ಯಜಮಾನ್ರಾಗಲು ತಾರದ ಬರಡಣ್ಣ. ಅಣ್ಣ ನಾವ್ರಿ ಪಗಲೇನಾ ಹಲೋ ಹಲೋ ಮುಲ್ಪೊಂಜಿ ಸಂಗತಿ ದಾದ ಗೊತ್ತುಂಡ ಎಂಚ ಗಡಿ నేను పనుంది ఇప్పుడు ఆపండు ಎಂಚ ಅಂದ್ ఈ జనకులు కంబళ దుప్పున అంబర్పుడు ಬರ್ಪುನೆ ಸೀದಾ ವೈಟೆ ಅಂದಿಜ್ಜಿ ಅಂದ ಒರ ಪಣ್ಣಗ ಪೋಪೇರು ಕೂಡ ಅಂಜನಕಲು ಅಂತ ಬರ್ಪುನೆ ಅಕ್ಲೆ ಕೂಡ ಪಣ್ಣು ಅಣ್ಣ ಅಲ್ಪ ಪೊಂಜನಕಲೆಗೆ ಪೆಂಡಾಲ ನಿಗಲ್ ಪಿರ ಪೋಲೆ ಅಂದ ಬರ್ಪುನೆ ತಾರಿದ್ ಬಕ್ಕೊಂತೆ ಜನ ಬರ್ಪುನೆ ಅದೇ ಒಂದು ನಾಂಕ ಪಣ್ಪುಣನೆ ಬೇರ ಅಲ್ಪೊಂಜಿ ಬೋರ್ಡ್ ಬರೆತ್ತದು ಅಂದ ಇಂತೂ ಪೂಜೆರು ಎಂಗುಲ್ ಕಂಬಳ ತುಯರೆ ಬೈದಿನಿ ಬೋರ್ಡ್ ತುಯರೆ ಬತ್ತಿನ ಹತ್ತು ಅದೇ ಕೆಲವು ಜನ ದಾದ ಮಲ್ಪುಣು ಗೊತ್ತುಂಡೆ ಎಂಚ ಒಂಜಿ ಎಲ್ಲೇ ಬಾಲೆನ್ ಬತ್ತು ಉಂತೊಂಡು ಅವು ಎಂಕಲ್ನೇ ಬಾಲೆ ಯಾನ್ ಮುಖ ದಾದ ಮಲ್ಪುಣು ಈಗಿನ ಬಾಲೆ ಬತ್ತು ಇಲ್ಲಲ್ ಮತ್ತ ಬತ್ತು ಜೇರಗಳು ಅಂದ ಮೂಲು ಉಂತರೆಗೋಸ್ಕರ ಬತ್ತುಂಡು ಇಲ್ಲಡ ಪತ್ತನು ಜೇರು ಇಲ್ಲಲ್ ಪೋನ ಪತ್ತನು ಅಂಜು ಮೂಲು ಬಾರಿ ಮೋಕೆ ಶುರು ಆಪುಂಡು ಬಾಲೆ ಅದೇ ಅಣ್ಣ ನಾವ್ರೆ ಪಕರ್ಲಿ ನನ್ನ ನಾಯರ್ ಪಕರ್ದೆ ಆತುಜ ಸಂದರ್ಭ ಕೆರಂಚ ಹಾ ಹಾ ನಿಡ್ಡೋಡಿ ಕಾಣ ರಾಮಸುವರ್ಣ ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ಟಿ ಎಲ್ಲೂರು ಬಂಡಾರ ಮನೆ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಲ್ಲ ಬಲ್ಲದಲ್ಲಿ ಎಲ್ಲ ಬತ್ತಾರ ಇಜ್ಜಿ ಒಂಜಿ ಪಾಲ್ದಾಗಲೂ ಲೇರಿ ಬೊಕೊಂಜಿ ಪಾಲ್ದಾಗ ಲೇರ್ ಬೈಜೇರಿ ಪಣವ್ರು ಗೊತ್ತದಾಗ್ಲ ಬರೋಡಣ್ಣ ಅದು ಬರೀ ಬೆಳ್ಳಾರದಾಗ್ಲ ಕಕ್ಕೆ ಪದವದಾಗ್ಲ ಪಳ್ಳಿ ಕೆಳೆ ನುಂಚಿದಾಗಲ ಕರೆಕ್ಟ್ ಉಳ್ಳೇರಣ್ಣ. ಹಲೋ ಯಶವಂತರೇ ಓ ಸಾಲದ ಇರ್ಲು ಕರೆಕ್ ಬನ್ನಕ ತಡ ಮಲ್ತಂಡ ಕಂಬಳ ತಡ ಹಾಕೊಂಡು ಅದೇ ಕರೆಕ್ ಬತ್ತಿ ಬುಕ್ಕದ ಕತೆ ಬೇತೆ ಅವಂದು ಬನ್ನಗನೆ ತಡ ಮಲ್ತಂಡ ಅವು ಗೊತ್ತದ ಅಂತ ನಮಕ್ ಒಂದೊಂದು ಜೊತೆ ತಕಲ್ಲ ಒಂಜಿ 2 ಮಿನಿಟ್ ವ್ಯತ್ಯಾಸ ಮಲ್ತಾರಲ್ಲ ಕಂಬಳ ಒಂದು 10 ಗಂಟೆ ಲೇಟ್ ಹಾಕೊಂಡು ಅಂದ ನೀನು ಅರ್ಥ ಮಲ್ತ ನೋಡು ಸಹಕಾರ ಕೊರೋಡಣ್ಣ. ಕಂಬಳ ನಮ್ಮ ಬತ್ತಿ ಬೊಕ್ಕ ನಮ್ಮ ಮಾತ ಜವಾಬ್ದಾರಿ ಕಂಬಳ ನಂಗೆ ಮಾತೆರೆಗಳ ಜವಾಬ್ದಾರಿ ಉಂಡು ಖಂಡಿತ ಇರ್ಲಿನ ಯಜಮಾನರ ಉಂಡು ಇರ್ಲಿನ ಮಾದ ಬುಡುಪನಕ್ಲೆ ಇರ್ಲಿನ ಗಿಡವನಕ್ಲೆಗೆ ಉಂಡು ತೂಪುನ ಪ್ರೇಕ್ಷಕರಿಗೆಲ್ಲ ಜವಾಬ್ದಾರಿ ಉಂಡು ಅರ್ಥ ಮಲ್ತ ನೋಡು ನಮ್ಮ ಕಂಬಳ ಅಂದ್ ಪಂಡ ತಿಂಗಳು ಗಟ್ಲೆ ಬೆನ್ಪಿನ ಒಂದ್ ಜಾತು ಜವಣೇರ ಕಂಬಳ ಸಂಘಟಕ್ಕೆ ಇರುವುಲೇರಿ ಅದೇ ಕಂಬಳ ಸುರುವಾಯಿ ಬೊಕ್ಕ ಈತ ಮಲ್ಲ ಜನಸ್ತೋಮ ಅಕಲಕಲ್ನ ಬಗ್ಗೆ ಅಕಲಕಲು ಕಾಳಜಿ ವಹಿಸೊಂದು ವಾಲಂಟಿಯರ್ ಆದ ಇತ್ತಿನ ಮಾತ್ರ ಕಂಬಳ ಪೊರ್ಲು ಅದೇ ಅತ್ತ ಅಂದ ಕಂಬಳ ಸುರುವಾಯಿ ಬೊಕ್ಕ ಮಾತೆರೆಗಳ ಜವಾಬ್ದಾರಿ ಉಂಟು. ಅಣ್ಣ ಬಲಿ ಬಲಿ ಬಿಡ್ರಿನಿ ಅಣ್ಣ ಪಡವರು ಗೊತ್ತು ಬಂಡಾರ ಮನ ತಗಲ ಬರಡು ಅಣ್ಣ ಬಲಿ ಬಲಿ ಬಿಡ್ರಿನಿ
ಕುಡ್ಲದ ಕಂಬಳ ಆ ಈ ಕಂಬಳ ಸಮಿತಿ ಗೌರವ ಅಧ್ಯಕ್ಷರೇ ಈ ಕಂಬಳ ಮಲ್ಪೆರೆ ಜಾಗೇನು ಒದಗಿಸಾದ ಕೊರನಂಚಿನ ಆ ಪ್ರಕಾಶ್ ಶೆಟ್ರಿ ಕರಿನ ಐಕಳದ ಕಂಬಳ ಒಂದು ಉದ್ಘೋಷ ಮಲ್ದೇರಿ ಎಂಚಂದ್ ಗೋಲ್ಡ್ ಪಿಂಚ್ ಸಿಟಿ ಇಟ್ಟು ಒಂದು ಸ್ಟೇಡಿಯಂ ಮಾತಾಡಿ ಕಂಬಳ ಮಲ್ಪುವ ಅಂತ ಪಂಪನ ಒಂದು ವಿಚಾರ ಮಂಡನೆ ಮಲ್ದಿರಾರು ಆ ಬಹುಶಃ ಕುಡ್ಲದ ಇಂಚಿತ್ತಿನ ಒಂಜಿ ಪೇಟೆದ ಮಧ್ಯೋಡು ಮುಲ್ಪ ಒಂದು ಸ್ಟೇಡಿಯಂ ಮೀನೆ ಆಂಡ ಆ ಕಂಬಳದ ಒಂದು ಸಂಗತಿ ಬಾರಿ ಮಲ್ಲ ಒಂದು ವಿಶೇಷವಾದ ಸಂಗತಿ ಆಡಿಪೋಯಾರ ಯಾವ ಅದೇ ಅಣ್ಣ ಬಲಿ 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 ಇನ್ನು ಪುತ್ತೂರದ ಕಂಬಳ ಆ ಪೇಟೆದ ಮಧ್ಯೋಡು ಅಪ್ಪ ನಂಚಿದ ಕಂಬಳ ಅದೇ ಪೇಟೆದ ಬಾರಿ ದೂರ ಅಜ್ಜಿ ಕಂಬಳದ ಕರೆತಡಿ ಬರ್ರಿ ಅವಂದು ಇನ್ನು ಕುಡ್ಲದ ಕಲೆಗೆಲ್ಲ ಕಂಬಳ ತೂಪಿನ ಕಲೆಗೆ ಇಡೇ ಮುಟ್ಟೆ ಬರ್ರೆ ಮಲ್ಲ ದೂರ ಆತ್ತು ಅದೇ ಅವೇ ಕೆಲವು ಕಂಬಳಗ ಆಯ್ಕಳ ಭಾವದಲ್ಲಕಂದ್ರೆ ಕಂಬಳಗೂ ಸುಮಾರು ಉಲಾಯಿ ಪೋಡು ಅವಂದು ಅಣ್ಣಲ್ಲ ಕಂಬಳಗೆ ಜನ ಬರ್ಪೇರು ಬರ್ಪುಜೇರಿ ನಾನು ಪಂಡಿನ ಅಣ್ಣ ಇಂಚಿತ್ತನ ಜಾಗ ಒಂದು ಸ್ಟೇಡಿಯಂ ಮಾತಾಡಿ ಕಂಬಳ ಅಂಡ ತೂಪಿನ ಕಲೆಗಳ ನಮ್ಮ ಪಿರಪೋಲೆ ಎದುರು ಬಲ್ಲೆ ಐಟೆ ಉಂತಡಿ ನೆಟೆ ಉಂತಡಿಂದ ಅಲ್ಲ ಪಣೀರಗಿಜ್ಜಿ ಅದೇ ವಾರಿ ಆರಾಮೂಡು ಕಂಬಳ ತುಯರೆ ಹಾಪುಂಡು ಒಂದು ಆತಂಕ ದಾದ ಹಾಪುಂಡು ಪಂಡ ಎಂಚ ನಮ್ಮ ಮಾತ ನರಬಂಡು ಅಂಡ ಈ ಕಂಬಳಡು ಒಂದು 150 ಜೊತೆ ಇರಲಿಲ್ಲ ಅಂತ ಪಂಡ ಇರ್ಲೇ ಕೆಲವು ಸರ್ತಿ ಒಯ್ಟೆ ದಾದ ಮಲ್ಪಡ್ದು ಗೊತ್ತದ ಅಂತ ಒಂದು ಪರಿಸ್ಥಿತಿ ಉಂಡು ಅದೇ ಇದು ಮಲ್ಲ ಸಭೆ ಸೇರ್ನಾಗ ಕಂಬಳ ತೊಂದರೆ ಆತುಜಿ ಅವ ಆಪುನ್ಲ ಇಜ್ಜಿ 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 ಆಯರ ಬಲ್ಲಿಲ್ಲ ಆ ಅಂಡ ನಮಕ್ಕ ಆತಂಕ ಆಪುಂಡು ದಯಗನ್ ಪಂಡ ಸಭೆ ಎಲ್ಲ ಇರ್ಲುದಲ್ಲ ತೊಂದರೆ ಮಲ್ತಂಡ ಎರೆಗಂಡದಾಲ ತೊಂದರೆ ಆವತ್ತ ಅಂತ ಪಂಡ ಆತಂಕ ಸಂಘಟಕರಿಗೆ ಪುಣ್ಯ ಅಂಕಲ್ ಇಪ್ಪುಂಡು ಅದೇ ಅಂಚಾದ ಆಯ್ನಾದ್ ಬೇಗ ಪ್ರಕಾಶ್ ಶೆಟ್ರು ದಾದ ಸಂಕಲ್ಪ ಮಲ್ತೇರ ಅಂಚಿತನ ಒಂದು ಸ್ಟೇಡಿಯಂ ನಿರ್ಮಾಣ ಮೂಲ ಆಪುನ್ ಅಂಚ ಐಕೊಂದು ಕಾಲ ಕುಡ್ದು ಬರಡು ಅಣ್ಣ ಫ್ಲಾಶ್ ಏರ್ಲ ಪಾಡೋಡು ಚೆನ್ನ ಮೊಬೈಲ್ ಫ್ಲಾಶ್ ಏರ್ಲ ಪಾಡ್ರೆ ಅಲ್ಲಿ ಗಂಟೆ ದುಮ್ಕೊಂಡು ಆಪನಣ್ಣ ತು ಗಂಟೆ ಅಂತಲ್ಲ ತುಕ ಒಂದು ಎಕಡೆ ಬಕ್ಕಲ ಕತೆ ಅಂದ್ವೇನಾ ರಟ್ಟು ಪಲ್ದಾಗಲ ಸಾಕಾರ ಕುರುಡು ಪೊರ್ತಾಜ ಅಣ್ಣ ಫ್ಲಾಶ್ ಲೈಟ್ ಏರ್ಲ ಪಾಡ್ರೆ ಬಲ್ಲಿ ಅಣ್ಣ ಚೂರು ಅಡಿಗೆ ಪಿರಪುಲೆ ಅಣ್ಣ ಉಂಟಾಡು ಅಡಿಗೆ ಬರೀಟು ಉಂಟಾಡು ಅಣ್ಣ ಮೊಬೈಲ್ ಚಿತ್ರೀಕರಣ ಮಲ್ಪನಕ್ಕೆ ಅಲ್ಲ ಆಕ್ಷೇಪ ಇಜ್ಜಿ ಅಂಡ ಇಟ್ಟು ಚಿಕ್ಕ ಬುಕ್ಕು ಲೈಟ್ ಆಪುಂಡು ಅವು ಫ್ಲಾಶ್ ಲೈಟ್ ಒಂದು ಪಂಡ್ರೆ ನಂಗೆ ತೆರಿಪು ಜಾವು ಐನೊಂಜಿ ಮಲ್ಪಡಿ ಅವು ಎರಲಿಗೆ ತೊಂದರೆ ಆಪುಂಡು ನಿಖಲ್ನ ಉಮೇದಿಗೆ ವಿರೋಧ ಮಲ್ತಿನತ್ತು ಫ್ಲಾಶ್ ಮಲ್ಪೊಡ್ಚಿ ಫೋಟೋಗ್ರಫಿ ಮಲ್ಪುಳಿ ವಿಡಿಯೋ ಮಲ್ಪುಳಿ ದಾದ ಬೋರ್ಡು ಅಂಡ್ಲ ಮಲ್ಪುಳಿ ದಾದ ಮಲ್ಪೊಡ್ಚಿ ಅತ್ತೆ ಅಣ್ಣ ಬಲಿ ಅಣ್ಣ 2ನೇ ಸಾಲದಾಗಲ ಬರೋಡಣ್ಣ ಬೆಳ್ಳರ ಪಣ್ಣದಾಗಲ ಕಕ್ಕೆ ಬದೋ ಕಳೆತಾರ್ದಾಗಲ ಪಡರೋ ಗೊತ್ತದಾಗಲ ಪಂದು ಪೋಯಿರ್ ಬರ್ಪೇರಿಗೆ ಮರ ಒಂಚೂರು ಜಾರಂಡು ಪಂಡಿರೆ ಪಡರು ಗೊತ್ತದಾಗಲ ಅಗಲಿತೆ ಬತ್ತು ಪಂದು ಪೋಯಿರ್ 2ನೇ ಸಾಲು ಮಲ್ಪುಲೆ ಪಂದು ಅತ್ತತ್ತು ಎಕಡೆ 1 ಗಂಟೆ ಬುಕ್ಕಂದು ಮರ ಜಾರದ ಸರಿ ಮಲ್ಪೇರೆ ಆಯ್ನೇ ಜಾಗಲ ಹಿಡಿದು ಇತ್ತೆ ಬತ್ತು ಬಂದು ಬೋಂದುಲ್ಲೇರು ಇತ್ತೆ ಬತ್ತ ಬಂದು ಬೋಪೇರು ಮಂಡ ಇತರ ದಾರ ಮಲ್ತ ಹೋಗ್ತೀರಗಳು ಎರಡು ಕರೆಕ್ ಬರ್ರೆ ಬಂದ್ಪಿ ನಂದು 1.5 ಗಂಟೆ ದುಂಪಂತ ನಿಕ್ಲಿಗೆ ಸಾಲಂದು ಅಪಗಲ ಮರ ಜಾರ್ದಿತ್ತನ ಒಂದು ಸುಳ್ಳು ಪಣ್ಣೀರೆಲ್ಲ ಗೊತ್ತುಬೋಡಿ ನಾವು ಜನ ನಂಬೋಡು ಅಣ್ಣ ಬೆಳ್ಳರ ಪಣ್ಣದಾಗಲ ಕಕ್ಕೆ ಬದೋ ಕಳೆತಾರ್ದಾಗಲ ಬಲೆಯನ್ನ ಹಲೋ ಹಲೋ ನಾವಿರ್ದು ಎಲ್ಲೇಟು ಒಂದು ಬರೆಯಲ್ಲ 15ನೇ ಸಾಲದಕ್ಕೂ 16ನೇ ಸಾಲ ಮಲ್ಪೇರಿಗೆ ಕಡಾರಿ ಮಾಳಿಗೆ ಮನೆ ತಕೊಲ್ಲ ನಿಟ್ಟೆ ಪರಪಾಡಿದಕ್ಕಲ್ಲ 16ನೇ ಸಾಲ ಮಲ್ಪೇರು ಬೊಕ್ಕದ ಪೂರ ಅಂಚೆನೆ ಇಪ್ಪುಂಡು 5ನೇ ಸಾಲ ಆಯ್ ಬೊಕ್ಕ ಕಲೆ ನಿಲ್ಲೆ ತೊಂಡಾಂಡು ಸರಿ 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 ಅಲ್ಲಿ ಅಲ್ಪ ಒಂದು ಆಜಿಂದ ಬರೆಯಂಡಾಂಡು ಬರೆದಾಂಡು
ಅಣ್ಣ ಐತೆ ರಡ್ಡು ಪಾಲ್ದಾಗಲ ಬಿಡ್ರಿ ಗಂಟೆ ಉಂಟಲ್ಲ ತುಕ. ಹಲೋ ಹಲೋ ಇತೇರು ಬುಡ್ಪುನ ಕ್ರಮೋಟಿ ಅಪ್ಪಣ್ಣಿ ಸುಮಾರು ಸತಿ ಬಗ್ಗಿದ್ದೀರಲ್ಪ ಬಗ್ಗೆ ರಾಣ ಸಂದರ್ಭ ಅಂಡ್ ಅಂಚ ಪಿರಪ್ಪೋದಿತ್ತೆ ಬಿಡ್ರಿ ಬಲಿ ಒಟ್ಟು ಬಲಿ ಒಟ್ಟು ಬಲಿ. ಬಲಿ ಲೆತ್ತುನಿ ಲೆತ್ತುನಿ ಲೆತ್ತುನಿ. ಹಲೋ ಹಲೋ ದಾದ ಒಂಜಿ ಪಾಲ್ದಾಗಲ ಸಂದರ್ಭವನ ಕುಳೊಂಜಿ ಪಾಲ್ದಾಗಲ ಸಂದರ್ಭ ಇಜ್ಜಿ ಬಲೆ ಬಿಡ್ರಿ ಬಿಡ್ರಿ ರಡ್ಡು ಪಾಲ್ದಾಗಲ ಲೆತ್ತುನಿ ಲೆತ್ತುನಿ ಲೆತ್ತುನಿ. ನಿಡ್ಡೋಡಿ ಕಾನದ ಕುಲ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಎಲ್ಲೂರು ಬಂಡ ನಂಬರ್ 2 ನಂಬರ್ ತೆರಲು ನಾಯರದ ಮಲ್ಲ ವಿಭಾಗದ ಸಾಲು ರಾಮ ಕರೆತ ಎಲ್ಲೂರು ಬಂಡಾರ ಮನೆ ಹರೀಶ್ ಶೆಟ್ಟರ್ 2ನೇ ನಂಬರ್ ತೆರಲು 1346 1358 ಎಲ್ಲೂರು ಬಂಡಾರ ಮನೆ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ ತೆರಲು. ಬತ್ತೀರಾ ಕರೆಕ್ಟ್ ಬತ್ತೀರಾ ಬತ್ತೇರಿ ಕಣಪಲ ಇದೆಯಲ್ಲ ಗೊತ್ತಾ ಕಣಪಲ್ದಾಗ ಪಾಸ್ ಮುಗಿತೀಜ ಪಾಸ್ ಮುಗಿದನು 6 ಮೂಲ ಪಾಸ್ ಆತಜೇರು ಆ ಪಾಸ್ ಆರು ಹೊರಳ ಬತ್ತಜೇರ ತಂಜೆ ಅಲ್ಲೇ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಲ ಇದಿರಲು ಅರೆ ಮಾರೆ ಎರ್ಲಿ ಜನ ಕರೆಕ್ಟ್. ಹಲೋ ಅಲ್ಲಿಗೆ ನೀನು ಏ ಸರ್ತಿ ಪಂಡಲ್ಲ ತಪ್ಪು ಒಂತೆ ಅಂದ ಅವಂದು ದಾನೆ ಇನ್ನು ಎಂಚಾದ ಕೇಂಡ ಬೋಳಂಬಳ್ಳಿದ ಇರ್ಲಿ ಒಂದು ಅಂಗನವಾಡಿ ಜೋಕ್ಲಿನ 11 ಕಂಬಳ ಕನವಲ್ಲಿ ಅದ ಒಂದು ಕ್ರಮತಲ್ಲ ಈಗಲ್ಲ ಚೈತ್ರನ ಆಯ್ಜಿ ಬಾಲೆ 11 ತೂಂಡ ಬಾಲೆ 11 ಆಯನ ತರೆಟ್ಟಿ ಅವ್ನು ಬಾರಿ ಮಲ್ಲ ಜವನಿ ಎಂತ ಹೋಜಿಲೆ ಈ ಪೊಣ್ಣು ಮಗಲು ನೀರು ಕೊಂಡು ಕೊರ್ಪಿನ ಒಂದು ಕ್ರಮತೂಲಿ ಇದ್ದಾನೆ ಗಿಡವನರೆಗೆ ನೀರು ಕೊಡ್ತೀನಿ ಅಂದ್ ಬಾಲ್ದಿ ಅಣ್ಣ 2ನೇ ಸಾಲದ ಬೆಳ್ಳಾರೆ ಪನ್ನೆ ತಕ್ಕಲು ಬತ್ತದೇರು ಮೂಲು ಬಲ್ಲದೆ ಎಲ್ಲಿಯ ಬಾಕಿ ತಕ್ಕಲು ಒಂಚಿ ಬರ್ತಾರೆ ಇದು ಏರ್ ಬತ್ತೇರು ಬೆಳ್ಳಾರೆ ಪನ್ನೆ ತಕ್ಕಲು 2ನೇ ಸಾಲ ತಕ್ಕಲು ಒಂಚಿ ಬಾಲ್ ತಕ್ಕಲು ಬತ್ತೇರು ಬೇತೆ ಮುಜ್ಜತೆ ಇರಲಿಲ್ಲ ತೋಜ್ಜ ಮೂಲು. ಹಲೋ ಸುಧಾಕರ್ ಶೆಟ್ರೆ, ಓ ಈ ನಮ್ಮನೆ ಮಲ್ತೇರ್ನ ಕಂಬಳ ಮುಗಿಪುನು ಎಂಚ 2ಕ್ಕೆ ನೋಡಿ ನೀನು
ಓ ಒಂಜರ ಗಂಟೆ ದುಂಬ ಪಂಟ ನಿಕ್ಲಿಗೆ ಸಾಲಂದು ಪಂಟನಜ್ಜ ಅಂದು ಅನ್ನ ಪಳ್ಳಿ ಕೆಳನೂಜಿದಾಕಲು ಉಲ್ಲೇರಿಗೆ ಪಡಾರು ಗುತ್ತದಾಕಲು ಪಡಾರು ಗುತ್ತು ಬಂಡಾರ ಮನೆದಾಕಲು ಅನ್ನೋದು ಆದ ಕತೆ ನಿಖಿಲವರ ಬಂದ್ಬರ ತುಂಬ ಬಂತನು ಹಲೋ ಓ 3 ಮಿನಿಟ್ ಕಾಪುಲಿ ಹಾ 10 ಜನ ಕರೆಕ್ಟ್ ಇತ್ತಿನಗಲಿ ಮುಡ್ಬಾಲೆ ಅನ್ನ ಪಳ್ಳಿದಾಕಲು ಗಂತಕ್ಕೆ ಬಲೆ ದುಃಖ ಬಲ್ಲ ಬಿಚ್ಚದ ಕೊರಡಾಕಲು ಪಡ ಬಲೆ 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 ಗಂತಕ್ಕೆ ಬಲೆ ಅಣ್ಣ ಪಡಾರದಕ್ಕಲು ಆಲೋಚನೆ ಮಲ್ಪಡು ಬೊಕ್ಕ ನಿಕ್ಲು ಎಂಕಳದಾಲ ಕೇಂದ್ರ ಬಲ್ಲಿ ದಯದೀದ್ ಗಮನಿಸಾಲೆ 1:30 ಗಂಟೆಗೆ ದುಮ್ಮು ನಿಕ್ಲಿಗೆ ಎಚ್ಚರಿಕೆ ಮಲ್ತ ನಿಕ್ಲಿ ನೆನಪು ಮಲ್ತ ನನ್ನ ಎರಲು ಕರೆಕ್ಟ್ ಇಜ್ಜ ಅಂದ ಪಂಡ ನಿಕ್ಕ ದಾದ ಅರ್ಥ ಈತು ಜನ ಪ್ರೇಕ್ಷಕರು ತಾನೆ ಮೂರ್ಕೆರ ಮೂಲು ಅರ್ಥ ಜನಕ್ಕೆ ಸಮಸ್ಯೆ ಇತ್ತಂದು ಬತ್ತು ಪಂಡ್ಲಿ ಅವು ಬಿಡ್ದು ಎರಲು ಕರೆಕ್ಕೆ ಬರಂದೆ ಕರೆ ಕಾಲಿದಿ ಒಂದು ದಾದ ಗೊಬ್ಬುಣಿ ಒಂದು ಈತು ಜನ ಪ್ರೇಕ್ಷಕರಿಗೆ ದಾದ ನ್ಯಾಯ ಕೊರ್ಪಾರ ನಿಕ್ಲು ಐನ್ ಪಂಡ್ಲಿ ಎಂಕುಲ್ ಪಣ್ಣ ಕೆಲಸ ಹೊರತಿ ನಿಕ್ಲಿಗೆ ಬೇಜಾರಾಯರ ಯಾರು ಅಂಡ ಈತ 1000 ಗಟ್ಟಲೆ ಸೇರಿದ ಜನಕುಲಕ್ಕೆ ನಮ್ಮ ಉತ್ತರ ಕೊಡು ಕಂಬಳ ಸಂಘಟಕರಿಗೆ ಉತ್ತರ ಕೊಡು ಎಂಕುಲತ್ತು ಬತ್ತೇರಿ ಬತ್ತೀರಾ ಪಳ್ಳಿ ಕೆಳನುಜಿ ಪ್ರಕಾಶ್ ನಾಯ್ಕರ್ನೆರ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಪಡಾರು ಗುತ್ತು ಭಂಡಾರ ಮನೆ ದಕ್ಲು ಒಂಜಿ ಬಾಲ್ ದಕ್ಲು ಉಲ್ಲೇರು ಬೆಳ್ಳೆ ಪನ್ನೆ ಅನ್ನ ಕಕ್ಕೆ ಬದ ಕಲೆಚ್ಚಾರ ದಕ್ಲು ಬತ್ತಾರ ಆ ಉಂಡು ಉಂಡು ಒಂದು ಬಣ್ಣ ನಾವು ಒಂದು ತೋಜಾಡತ್ತ ಉಂಡು ಬರಡೆ ಕರೆಕ್ ಬರಡಿ ಆ ಮಲ್ಲಿಗೆ ಒಂಜಿ ಉಂಡತೆ ಅಂದು ಬಟ್ಟೆ ಇತ್ತೆ ಬಟ್ಟೆ ಇತ್ತೆ ಗಿಡವನ್ನ ಅದು ವೈದ್ಯರು ಎಂದು ಅಂಡ ಅಂಡ ಬೇರೆ ಉಪ್ಪೀರ್ ಕುಡ್ಲಡ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಗ ನಮ್ಮ ಅತಿಥಿಯಾದ ಬೆಳ್ತಂಗಡಿದ ಜನಪ್ರಿಯ ಶಾಸಕರು ಎಂಗ್ಲ ಒಡನಾಟಿ ಹರೀಶ್ ಪುಂಜರ್ ಬತ್ತದುಲ್ಲರು ಅರೆಗೆ ಮಂಗಳೂರು ಕಂಬಳದ ಸಮಿತಿದ ಪರವಾದ ಅಂಜನ ಸೇರ್ದಿನ ಮಾತ ಕಂಬಳಾಭಿಮಾನಿನ ಪರವಾದ ಉಡಲದಿಂಜದ ಮೋಕರಿ ಎದುಕೊನೆ ಅರೆಗೆ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಬ್ರಿಜೇಶ್ ಚೌಟ್ರು ಶಾಲ ಪಾಡ್ದು ಗೌರವ ಮಲ್ತಂದುಲ್ಲರು ಹಲೋ ಓ ನಾಯರ್ದ ಮಲ್ಲ ವಿಭಾಗಗಳು 4ನೇ ವರ್ಷದ ಕೂಟೋಡು 27 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದಿರಿ 14 ಜೊತೆಯಲ್ಲೂ ಕೂಟೋಡು ಬರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚೀಟಿದ ಪೆರೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಎ ಇರ್ಲಿನ ಪರವಾದೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ 2ನೇ ನಂಬರ್ ಇರ್ಲಿನ ಪರವಾದೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟ್ರೆ ಎಲ್ಲೂರು ಬಂಡಾರ ಮನೆ ಎ ಎಲ್ಲೂರು ಬಂಡಾರ ಮನೆ ಬಿ ಇರ್ಲಿನ ಪರವಾದೆ ಎಲ್ಲೂರು ಬಂಡಾರ ಮನೆ ಹರೀಶ್ ಶೆಟ್ಟ್ರೆ ಮೂಲ್ಕಿ ತೋಕೂರು ಗುತ್ತು ಹೊಸಮನೆ ಶಮ್ಮಿ ಶಿವಪ್ರಸಾದ್ ಶೆಟ್ಟ್ರೆ ಕೌಡೂರು ಬೇಡು ಶಿವಾನ್ ತುಷಾರ್ ಮಾರಪ್ಪ ಬಂಡಾರ್ ಇರುವೈಲಪಾಣಿಲ ಎ ಇರುವೈಲಪಾಣಿಲ ಬಿ ಇರ್ಲಿನ ಪರವಾದ ಇರುವೈಲಪಾಣಿಲ ಬಾಡ ಪೂಜಾರ್ರಿ ತೋಡಾರ ಪಂಚಶಕ್ತಿ ಬಾರದಿಲ್ಲ ಚಿನ್ಮಯಿ ರಂಜಿತ್ ಪೂಜಾರ್ರಿ ಮಾಣಿಗುತ್ತು ಸಚಿನ್ ರೈಕ್ಲು ಕೇಳಕಾಶಿಪಟ್ನ ಗಪೂರ್ ಸಾಹೇಬರು ಗಣೇಶ್ಪುರ ಹತ್ತಾವರ ಅಕ್ಷಯ್ ಪ್ರಶಾಂತ್ ಶೆಟ್ಟರ್ನ 1 ನಂಬರ್ ಪರವಾದೆ ಗಣೇಶ್ಪುರ ಹತ್ತಾವರ ದಕ್ಲು ರೆಂಜಾಳ ಕೋಂಟಡ್ಕ ಅಸ್ಲೇನ್ ಲಾರೆನ್ಸ್ ಮೆಂಡೋನ್ ಸೇರಿ ಮಾರ್ನಾಡು ಎಚ್ ಪಿ ನಿವಾಸ ದಿವಂಗತ ನಾರಾಯಣಾಚಾರ್ಯ ಇಲ್ಲದ ಎರಡನೇ ಪರವಾದ ಮಾರ್ನಾಡು ಎಚ್ ಪಿ ನಿವಾಸ ದಕ್ಲು ಮಲ್ಲೂರು ಕಜೆ ದಿವಿನ್ ಪ್ರಸಾದ್ ರೈಕಲು ದೈದೀದ್ ಬರೋಡಣ್ಣ ಬೋಳದ ಗುತ್ತು ಎ ಎಲ್ಲೂರು ಬಂಡಾರ ಮನೆ ಎ ಮೂಲ್ಕಿ ತೋಕೂರು ಗುತ್ತು ಬೋಳದ ಗುತ್ತು ಬಿ ಕೌಡೂರು ಬೇಡು ಇರೋಯಿಲ್ಪಾಣಿಲ ಎ ತೋಡಾರು ಪಂಚಶಕ್ತಿ ಮಾಣಿ ಗುತ್ತು ಕೇಳ ಕಾಶಿಪಟ್ನ ಗಣೇಶ್ಪುರ ಹತ್ತಾವರ ರೆಂಜಾಳ ಕೋಂಟಡ್ಕ ಇರುವೈಲ್ ದೊಡ್ಡ ಗುತ್ತು ಮಾರ್ನಾಡು ಎಚ್ ಪಿ ನಿವಾಸ ಇರುವೈಲ್ಪಾಣಿಲ ಬಿ ಮಲ್ಲೂರು ಕಜೆ ಎಲ್ಲೂರು ಬಂಡಾರ ಮನೆ ಬಿ ಪಟ್ಟೆ ಕೆಳ ನೂಜಿದಕ್ಲು ಚಿನ್ನ ಲಕ್ಷ್ಮಣ ಕರೆಟ್ಟಿ ರಾಮ ಕರೆಟ್ಟಿ ಪಡಾರ ಗುತ್ತುದಕ್ಲು ಬಲ್ಲದಲ್ಲಿ ಎರಡನ್ನು ಸುರುತ್ತು ಸಾಲು ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ
ಪಳ್ಳಿ ಕೆಳನೂಜಿ ಪ್ರಕಾಶ್ ನಾಯ್ಕರ್ನೇರ್ಲು 16:51. ಪಳ್ಳಿ ಕೆಳನೂಜಿ ಪ್ರಕಾಶ್ ನಾಯ್ಕರ್ನೇರ್ಲು. ನಾವಿರದ ಮಲ್ಲ ಇರಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚೀಟಿದೆಪ್ಪರೆ 14 ಜೊತೆ ಇರಲಿನ ಯಜಮಾನರು 5 ಬರೋಣ. ಅಣ್ಣ ನಾವಿರೋದು ಎಲ್ಲಿ ಅಲ್ಲ ನಕ್ಲು ಬಲೆ ಸಾಲ್ದೇರ್ಲು ಮಂಗಳೂರು ಕಂಬಳದ ಅಣ್ಣ ಗುರುಪುರದಕ್ಲು ಹತ್ತೂರ್ದಕ್ಲು ಬಚ್ಚೇರ್ ಕರೆಕ್ಕು ಗುರುಪುರದಕ್ಲು ಬಲೆ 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 ನೇತೃತ್ವ ನನ್ನ ಆತ್ಮೀಯ ಮಿತ್ರರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರೆ ಅಂಚನೆ ಮೂಲುಪ್ಪು ಸೇರಿದ ನಚ್ಚಿನ ಮಾತ ಕ್ರೀಡಾಭಿಮಾನಿ ಬಂದುಲೆ ಇಂದು ಪಾತೇರ್ನ ಪೊರ್ತತ್ತು ಇನಿ ಕುಡ್ಲದ ಈ ಪೇಟದ ಜನಕ್ಲೆಗ್ಲ ಹತ್ತೂರು ಕೊಡಂಗೆ ಸುಧೀರ್ ಈ ತರಕ್ಕೆ ಬರೋಣ ಹತ್ತೂರ್ದ ಇರ್ಲಿಲ್ಲ ಕಾತೊಂದು ಬಲೆ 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 ತೊಜುಪಾವ್ ನಂಚಿತ್ನ ಒಂಜಿ ಎಡ್ಡೆ ಸಾಹಸನ ಪ್ರಾಯಶಃ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು ಇನಿ ಮಲ್ತದೇರಂದು ಬಂಡದಾಂಡ ತಪ್ಪ ಒಂದು ಕುಡ್ಲದ ಈ ಮಹಾಜನತೆಗಳ ಕಂಬಳದ ಈ ಕ್ರೀಡೆನ ಈ ಪೇಟೆದ ನಡುಟ್ಟು ಒಂಜಿ ಕಂಬಳದ ಕರೆಯನ್ನು ಮಲ್ತದು ತೊಜ್ಪಾವನ್ ಅಂಚಿದ್ನ ಸಾಹಸ ಕೈಬಡ್ ಅಂಚಿದ್ನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರೆಗೆ ನಾನು ಮೊದಲನೇದಾದ ಅಭಿನಂದನೆ ಈ ಸಂದರ್ಭ ಸಂದಾಯ ಭಾರಿ ಸಂತೋಷನ ಪಡೆಪೆ ಆ ಮೂಲಕ ಕಂಬಳದ ಕ್ರೀಡೆಗೆ ಒಂಜಿ ಶಕ್ತಿನ ಕೊರ್ಪು ಅಂಚಿದ್ನ ಕೆಲಸ ಮಂಗಳೂರು ಕಂಬಳದ ಮೂಲಕ ಆತನಂದು ಬಂಡಂದಣ್ಣ ತಪ್ಪ ಒಂದು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ್ನ ಒವೇ ಕಾರ್ಯಕ್ರಮಲ ಇದು ವ್ಯವಸ್ಥಿತವಾದ ಪಂದ್ಯ ಮಾಜಿ ಸೈನಿಕರ್ಲ ಅಂದು ಅವ್ರನ್ನ ನೇತೃತ್ವದ ಅಚ್ಚುಕಟ್ಟಾದ ಶಿಸ್ತುಬದ್ಧವಾದ ಇನಿ ಈ ಕಾರ್ಯಕ್ರಮ ಆಯೋಜನೆ ಆತಂಡು ಪ್ರಾಯಶಃ ನಮ್ಮ ಬಂಜರದ ಗೋಲ್ಡ್ ಫಿಂಚಿದ ನೇತ ಪ್ರಕಾಶ್ ಅಣ್ಣನ ಅಲ್ಲ ಸಾಕಾರದ ಮೂಲಕ ಇನಿ ಒಂದು ಯಶಸ್ವಿ ಏನಚ್ಚಿದನ ಕಂಬಳನ್ನು ಮಲ್ಪರ ಸಾಕಾರ ಮಲ್ತನಚ್ಚಿದ ಮಾತೆರೆಗಳ ವಂದಿಸದು ಮಾತೆರೆಗಳ ಶುಭ ಹೊಡೆದು ಬಂದು ಏನು ರಡ್ಡ ಪಾತ್ರ ಮಿಸವೆ ರಾಮಕರೆತ ಕಕ್ಕೆಪದು ಕಲಿತ್ಯಾರು ದೇಜಣ್ಣ ಶೆಟ್ಟನೆರ್ಲು ಕಕ್ಕೆಪದು ಕಲಿತ್ಯಾರು ದೇಜಣ್ಣ ಶೆಟ್ಟನೆರ್ಲು 15-24 15-24. ಬಲೆ ಹತ್ತೂರ್ದಕ್ಲು ಬಲೆ ದುಃಖ ಹತ್ತೂರು ಕೊಡಂಗೆ ಸುಧೀರ್ ಇರ್ಲು ಬತ್ತು ಕರೆಕ್ಟ್ ಇಲ್ಲ ಒಂಚು ಬಾರಿ ಇರ್ ಬಲೆ ಸುರತ ಸಾಲ್ದಕ್ಲ ಅಂದಂದು ಗುರುಪುರ ಬಡಗರೆ ಗೊತ್ತು ಸಚಿನ್ ಅಡಪ್ಪೆರ್ನ ಒಂಜಿನ ನಂಬರ್ದಲ್ಲೂ ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆಕ್ಟ್ ಹತ್ತೂರು ಯುವ ಅಂತ ಹವೇರು ನೆತ್ತ ಬೆರಿಕು ಗುರುಪುರ ಬಡಕರೆ ಗೊತ್ತು ದಕ್ಲು ಬಿ ಎಲ್ ಉಲ್ಲನಾ ಭಟ್ಕಳದವರು ಬಂದಿಲ್ವಾ ಭಟ್ಕಳದವರು ಬರಲಿಲ್ವಾ ಕಾಣ್ತಾ ಇಲ್ಲ
ಮಾರ್ನಾಡು HP ನಿವಾಸದಕ್ಕಲ್ಲ ಇರುವಲ್ ಪಾಣಿಲ್ಲದಕ್ಕಲ್ಲ ಕರೆದೆ ಪೆರೆ ಚೀಟಿದೆ ಪೆರೆ ಬರೋಣ ಬೊಕ್ಕದಕ್ಕಲ್ಲ ಮತ್ತೆ ಬತ್ತೇರು ಬಿಡ್ತಾರೆ ಗುರುಪುರ ಬಡಕೆರೆ ಸಚಿನ್ ಒಂಜನ ನಂಬರ್ದಲ್ಲಿ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟೆ ಹತ್ತೂರು ಯುವ ಬಾಂಧವರನ್ನೆರಲು ನಾಯರದಲ್ಲಿ ವಿಭಾಗದ 2ನೇ ಸರ್ತಿದ ಸುರುತ ಸಾಲು ರಾಮ ಕರೆತ ಗುರುಪುರ ಬಡಕೆರೆ ಗುತ್ತು ಸಚಿನ್ ಅಡಪೆರ್ನ ಒಂಜನ ನಂಬರ್ದೆರಲು 12:53 ಗುರುಪುರ ಬಡಕೆರೆ ಗುತ್ತು ಸಚಿನ್ ಅಡಪೆರ್ನ ಒಂಜನೇ ನಂಬರ್ದೆರಲು ಬಲೆ ಬೆರೀತ ಸಾಲ್ದಿರ್ಲು ತಲಪಾಡಿ ಪಂಜಾಲದ ಕುಲ್ಲ ಹಲೋ ನಾವೆರದು ಎಲ್ಲಿ ಸಾಲ ಅದು ಬಲ್ಲದ ಮಲ್ಲ ಒಂಜಿ ಸಾಲ ಅಂದು ಹಾ ಅಣ್ಣ ಬಲ್ಲದ ಮಲ್ಲೆರ್ಲು ಒಂಜಿ ಸಾಲದ 2 ಜೊತೆ ಇರ್ಲು ಎರ್ಮಾಳ್ ರೋಹಿತ್ ಹೆಗಡೆ ಏಲ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾರ್ಲ ದಾರ ಅವಡು ಆಯ್ತು ಬೊಕ್ಕ ನಾವೆರದ ಮಲ್ಲೆರ್ಲ ಸಾಲು ಅಕುಲ್ ಚೀಟಿ ತೆತ್ತೊಂದುಲ್ಲ ರೀ ಪಣ್ಪೈತೆ ವಕೀಲರು ಪದ್ಮರಾಜ್ ಬೈದರ್ ಯಾರು ದಯಮಂತ ವೇದಿಕೆ ಬರೋದು ಕೇಳೋದಿಲ್ಲ ಬೇರೆ ಸಾಲದ ಇರ್ಲು ಬಲೆಣ್ಣ ಭಟ್ಕಳದ ಕುಲ್ಲ ಬೆಳ್ಳೂರು ಮಠ ಬಲೆ ನೆಣ್ಣ ಮಂಜುಟ್ಟು ಉಂಟು ನಕ್ಲು ಒಂತೆ ಕಂಬಳ ತೋಜು ನಿಕ್ಲಿ ಒಂತೆ ಪಿರ ಉಂತುಲೆ ಅವು ಎಲ್ಲೇ ಕಂಜುಲ್ ಪಾರ್ ಬರ್ಪಿನಿ ಮಲ್ಲ ಇರ್ಲಾಂಡ ಪಾರ್ ಬರ್ಪ ನಿಕ್ಲಿನ ಕ್ಯಾರ್ ಮಲ್ಪುಜ ಎಲ್ಲೇ ಕಂಜುಲ್ ಬಂದಾಗ ಒಂಚೂರು ತೊಂದರೆ ಆಪಣ ಒಂಚೂರು ಪಿರ ಉಂತುಲೆ ಜೋರ್ ಮಲ್ಪಡ್ತಿ ನೂಕೊಡ್ಚಿ ಮೆಲ್ಲ ಬಾಯಿಡ್ ಪಂಡ್ಲೆ ಅರ್ಥ ಸಚಿನ್ ಶಾಂತಿ ಗೊತ್ತು ಮೇರ ವಕೀಲರು ಪದ್ಮರಾಜರಿಗೆ ಶಾಲ್ ಪಾಡ್ದ ಸ್ವಾಗತ ಮನ್ಪಡೋದು ಕೇಳೋದಿಲ್ಲ ಅಣ್ಣ ಒಂಚೂರು ಪಿರ ಉಂತುಲೆ ಪಂಡ್ಲೆಗ ಮೊದಲೇ ಪಿರ ಪಂಡ್ಲೆಗೆ ವ್ಯತ್ಯಾಸ ಉಂಟು ಎಡ್ಡೆಡ್ ಪಂಡಲ ಪೋಪಿರು ಒಂಜು ವೇಳೆ ಪಂಡಿಜಿನ ಪೋಜಿನ ಬೊಕ್ಕ ಅಂಚ ಪಣ್ಕ ಎಡ್ಡೆಡ್ ಪಣ್ಣೋಡು ಅಕುಲ್ದಲ ಪಗೆಟ್ ಉಂತಿನತ್ತು ಅಕಲಿ ಕಂಬಳ ತೂಡು ಉಮೇದು ಅಂದು ಉಮೇದು ನಂಗೆ ಗೊತ್ತುಜಿ ಬತ್ತ ಅಕಲ ಮನಸ್ಥಿತಿ ಎಂಚ ಉಂಡು ದಾನಕತೆ ಗುರುಪುರ ಬಡಕೆರೆ ಗೊತ್ತು ಸಚಿನ್ ಕೀರ್ತನ್ ರವೀಂದ್ರ ಪಕಳೇರ್ನೇರು
ನಿಕುಲ ಬರಿಯ ಪೋಪಿನಕಲು ಒಂಚೂರು ಬರಿಯ ಪೋಡು ಇರಲಿನ ಬುಡಿಯರ್ ಬಂಡ ಅಟೇಗೆ ಉಂತಡ ಒಂದ ಗುಂಪು ಸೇರಬಾರದು ಬುಡ್ರೆಗೆ ರೆಡ್ ಬಾಲ್ ತಗೊಳ್ಳ ಬುಡ್ರೆಗೆ ಜಾಗ್ರತೆ ಮಲ್ಪಿ ಒಂದು ಕರೆನ ಫೆಬ್ರವರಿ ಪಕ್ಕ ಶುರುವಾತ ಗುಂಪು ಸೇರಬಾರದು ಒಂದು ಹಲೋ ಓ ಒಂತೆ ತಡ ಆಯ್ಜಾ ಒಂಚೂರು ಆಣ ಅಂದು ಬೊಕೇಂಜಿನ ನಾಲ್ಕನೇ ವರ್ಷದ ಈ ಮಂಗಳೂರು ಕಂಬಳಕ್ಕೆ ಬಿಜೆಪಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಅಧ್ಯಕ್ಷರಾದಂಥ ಸುದರ್ಶನ್ ಮೂಡಬಿದ್ರೆ ಅವರು ಆಗಮಿಸಿರ್ತಾರೆ. ಅವರನ್ನು ಕಂಬಳ ಸಮಿತಿಯ ಪರವಾಗಿ ಕಂಬಳ ಪ್ರೇಮಿಗಳ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ ಅವರು ಶಾಲೋದಿಸಿ ಅವರಿಗೆ ಗೌರವಿಸುತ್ತಿದ್ದಾರೆ. ಹಾಗೆಯೇ ಮಂಗಳೂರು ದಕ್ಷಿಣದ ಶಾಸಕರಾದಂಥ ವೇದವ್ಯಾಸ್ ಕಾಮತ್ ಅವರು ಕೂಡ ನಮ್ಮ ಜೊತೆ ಇದ್ದಾರೆ. ಅವರನ್ನು ಕೂಡ ಈ ಒಂದು ಕಂಬಳೋತ್ಸವ ಸಮಿತಿಯ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೇನೆ ಮಂಗಳೂರು ಉತ್ತರದ ಶಾಸಕರು ಮಿತ್ರರಾದಂಥ ಡಾಕ್ಟರ್ ಭರತ್ ಶೆಟ್ಟಿ ಹಲೋ ಓ ತುಳು ಭಾಷೆ ಬುಳೆವಡು ಅದೇ ತುಳು ಕೊಂಚ ಮಾನ್ಯತೆ ತಿಕ್ಕೋಡು ಅಂದು ತುಳು ಎನ್ಮನೆ ಪರಿಚಯದಕ್ಕೆ ಸೇರೋಡು ಅತ್ಯಂತ ಹೆಚ್ಚು ತುಳು ಪಾತ್ರ ಒಂದು ಸಭೆ ಐತೆ ಕಂಬಳ ಸುದರ್ಶನರಿಗೆ ತುಳು ಬರ್ಪುಜ ಬರಂದೆ ಗುಲ್ವ ವೇದವಾಸ ಕಾಮಿತ್ರಿಗೆ ತುಳು ಬರ್ಪುಜ ಬರ್ಪುಜ ದಾಯ ಕನ್ನಡ ಸ್ವಾಗತ ಮಲ್ದಿನಿ ಅದೇ ಕೇನ್ನಕ್ಲು ಮಸ್ತ್ ಜನ ಉಳ್ಳೇರತ್ತ ಅಂಚೆ ಹೊಡೆದ ಕನ್ನಡ ಅಂದು ಮಸ್ತ್ ಜನ ತುಳು ತಗಲೇಪರಂತೆ ಕನ್ನಡದಾಗಲೇ ಕನ್ನಡವಾದ ಬಂಕ ಐತೆ ಇತ್ತು ಏರು ಗುರುಪುರ ಬಳಕೆರೆ ಗೊತ್ತು ಸಜ್ಜನಡ ಪೆರ್ರಟೆ ನಂಬರ್ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ತಲ್ಪಾಡಿ ಪಂಜಾಳ ಕೀರ್ತನ್ ರವೀಂದ್ರ ಪಕ್ಕಳಿರ್ನೆರ್ಲು ನಾಯರದಲ್ಲಿ ವಿಭಾಗದ ಸಾಲು ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಗುರುಪುರ ಬಡಕೆರೆ ಗೊತ್ತು ಸಚಿನ್ ಅಡಪೇರ್ 2ನೇ ನಂಬರ್ ದೇರ್ಲು 12:41 12:41 ದಾಯ ಪಂಡ ಇರಡ ಗರುಡ್ ಪಂಡಿನತ್ ಬೇಜಾರ್ ಮಲ್ಪಡೆ ತುಳು ಓಲು ಮಾತ ನಂಗೆ ಪಾತಿರ ಅವಕಾಶ ಉಂಡ ನನ್ನ ಮೂಜ್ ಅಂತಲ್ಲ ಪಾತಿರಪನ ಮಾತ್ರ ತುಳುಟೆ ಪಾತಿರ್ಬಾಗ ಅಂದಂದ ಈರು ಸುರುಕು ತಿದ್ದ ನೋಡು ಐದು ಬೊಕ್ಕ ಹಾಕಲ್ದ ಬಣ್ಕ ಅಕ್ಕಳು ಬಣ್ಣಕ್ಕೆ ಏನು ಬೇರೆ ಈರು ಬಣ್ಣಕ್ಕೆ ನೋಡು ಸುರುಕು ಅವು ಪನ್ಪೆ ಯಾನೆ ಪನ್ಪೆ ಹಾಕಲ್ದ ಒಂದು ದಾಯ ಗೊತ್ತುಂಡೆ ಒಂಜಿ ಮೇಟ್ ನಮ್ಮ ಪ್ರಯತ್ನ ಒಂಜಿ ಕಡೆ ನಡತೊಂದುಂಡು ಇನ್ನು ಬಾರಿ ಆತ ನಮ್ಮ ತುಳು ಭಾಷೆಗೆ ಮಾನ್ಯತೆ ತಿಕ್ಕೊಡೊಂದು ನಮ್ಮ ಪೊರ್ಮೊಂದುಲ್ಲ ಇಚ್ಛಾಶಕ್ತಿ ಇತ್ತಿನ ರಾಜಕಾರಣ ಇಲ್ಲ ಆಯ್ತು ಪಿರೋಡು ಪಣ್ಣೊಂದುಲ್ಲ ಇರು ಅಂಚಾದಿ ರೆಡ್ ಬಾಲ್ ತಗೊಳ್ಳ ಇನಿ ಬೆರಿತ ಸಾಲದ ಬಲೆ ಕಂಬಳದ ಈ 4ನೇ ವರ್ಷದ ಲೇಸಿಗೆ ಕಾಂತಾವರ ಬಾಂಧುಟ್ಟು ಬಂಗಾಡಿ ದೇವಪಾಲ್ ಬಲೆ ರವೀಂದ್ರ ಶೆಟ್ಟರ್ ಬತ್ತುಲ್ಲೇರು ಆರೇಣ ಕಂಬಳ ಸಮಿತಿದ ಪರವಾದ ಮೋಕೆಡಿ ಅದಕ್ಕೊಂದಲ್ಲೇ ಆರೆಗೆ ಕಂಬಳ ಸಮಿತಿದ ಸಚಿನ್ ಬೇರೆ ಶಾಲು ಪಾಡದ ಗೌರವ ಮಲ್ಪಡು ಒಂದು ದಾಯ ಇರಗೆ ಪಂಡೆ ಪಂಡ ಬಾರ್ಕೂರ್ದ ಆಲ್ತಾರಡು ಕಂಬಳಾಂಡು ಅವಳು ನಿಜವಲ್ಲ ಕನ್ನಡಡೆ ಪಾತೆರೋಡು ಕನ್ನಡಡೆ ಪಾತೆರೊಂದು ಇತ್ತ ಆಂಡ ಈ ತುಳು ಒಲ್ಪಡ್ದು ಶುರುವಾಪಣಕೆಂಡ ಚಂದ್ರಗಿರಿ ಹಿಡ್ದು ಬಾರ್ಕೂರು ಮುಟ್ಟ ತುಳುತ್ತ ರಾಜಧಾನಿ ಬಾರ್ಕೂರುಗೆ ಅಂಚ ಬಾರ್ಕೂರು ದಕ್ಕಲೆಗೆ ನಮ್ಮ ಪಣ್ಣದಿತ್ತ ಬರ್ಪನ ವರ್ಷ ನಿಕುಲು ಮಾತ ತುಳು ಕಲ್ಪಡು ನಿಕಲಿಗೆ ಜವಾಬ್ದಾರಿ ಉಂಡು ರಾಜಧಾನಿ ಬಾರ್ಕೂರು ಒಂದು ಪಣ್ಣದಿತ್ತ ಒಂದು ತಮಾಷೆ ಆಂಡ್ಲ ವಿಷಯ ಬಾರಿ ಸತ್ಯ ಅಂಚಾದು ಒಳೋಲು ತುಳು ಪಾತಿರೆ ಅವಕಾಶ ಉಂಡ ಅವಳು ತುಳು ಪಾತಿರ್ಗ ಅಂದಾಯ ನಾವು ಅತ್ತ ಸತ್ಯ ಇನ್ನು ಬಾಂಬೆದ ಜೋಕುಲು ಮತ್ತು ಮುಲ್ ತುಳು ಪಾತಿರ್ನಾಗ ಇನ್ನು ಎಂಚ ವಾನ ಮನೆ ಉರುಂಟು ಞಾಕೆ ಮಲ್ತು ಪಾತಿರು ಒಂದು ಗೊತ್ತಾಪಜಿ ನಮಕ್ ಆಂಡಲ್ಲ ಆತಂಡ್ಲ ಕಲ್ತಿರತ್ತ ಅಂತ ಪಣ್ಪು ಅಲೆ ಭಟ್ಕಳ ಸಿಂಚನ ನಿವಾಸ್ ಪಿನ್ನು ಪಾಲ್ರನೇರು ರಾಮ ಕರೇಟೆ ಲಕ್ಷ್ಮಣ ಕರೇಟೆ ಬೆಳ್ಳೂರು ಮಠ ಸದಾಶಿವ ಶೆಟ್ಟನೇರ್ಲು ರಾಮ ಕರೆತ ಭಟ್ಕಳ ಸಿಂಚನ ನಿವಾಸ ಪಿನ್ನು ಪಾಲ್ರನೇರ್ಲು 13:23 13:23 4ನೇ ವರ್ಷದ ಈ ಮಂಗಳೂರು ಕಂಬಳಗ ಬಿನ್ನೆರಾದ ಬೈದನಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿದ ಅಧ್ಯಕ್ಷರಾಯನಂಚಿನ ಸುದರ್ಶನ್ ಮೂಡಬಿದ್ರಂಬೇರು ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಕುಮಾರ್ ಏನೆರ್ಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಬಂಗಾಡಿ ದೇವಪಾಲು ದಿನಕ್ ರಾಜರ್ನೆರ್ಲು ನೆತ್ತ ಬೆರಿತೇರ್ಲು ಸಿರ್ತಾಡ್ದ ಕುಲ್ಲ ಬೈಂದೂರ್ದ ಕುಲ್ಲ ಬಲೆ ಕರೆಕ್ ಬಲೆ ಅಂದ ಒಂತೆ ಅಂಜು ವಾಕಂತ ಕುಟ್ಲೆಣ್ಣ ನೆಟವಲ್ಲ ಕಾಕದ ಬಾಡೋಚಿ
ಕ್ಯಾಪ್ಟನ್ ಬ್ರಿಡ್ಜೆಸ್ ಟೌಟರ್ನ ಸಾರಥ್ಯಡು 4ನೇ ವರ್ಷದ ಮಂಗಳೂರು ಕಮಲಾ ಪಂಪಿನ ಕಂಬಳದ ಕೂಟ ಇನಿ ಆಯೋಜನೆ ಒಂದುಂಡು ಪರಶುರಾಮ ಸೃಷ್ಟಿದ ತುಳುನಾಡದ ಪೆರ್ಮೆದ ಒಂದು ಜನಪದ ಕ್ರೀಡೆ ಅಂಡಲ ಲೇಕ ಆಧ್ಯಾತ್ಮಿಕ ಹಿನ್ನೆಲೆ ನಮ್ಮ ಸಂಸ್ಕೃತಿಯನ್ನು ಪ್ರತಿಬಿಂಬಿಸುವ ನಂಚಿನ ಕೆಲಸ ಕಾರ್ಯ ಈ ಒಂಜಿ ಕಂಬಳದ ಮುಖಾಂತರ ಆಪುನಿ ನಮ್ಮ ತೂವೊಂದುಲ್ಲ ಬಾರ್ಕುರುಡು ತುಳು ಪಾತಿರಡೊಂದು ಪನ್ನೆರಡು ಬೊಕ್ಕ ನಮ್ಮ ಕುಡ್ಲದ ಪೇಂಟೆಡ್ಲ ತುಳು ಪಾತಿರ ಜಿಂಡ ತಪ್ಪಾಪುಣು ಪನಪುನ ದೃಷ್ಟಿಡು ನಮ್ಮ ಮಾತಿರ್ಲ ತುಳುವೇರಿ ಈ ಕಂಬಳದ ಮುಖಾಂತರ ನಮ್ಮ ಸಮಾಜದ ಸಂಸ್ಕೃತಿ ನಮ್ಮ ಪರಂಪರೆಯನ್ನು ಒರಿಪುನಂಚಿನ ಕೆಲಸ ಕಾರ್ಯನ ಮಲ್ಪುಗ ಈ ಒಂಜಿ ಕಂಬಳಗು ಶುಭಾಶಯನು ಆರಿಸ ಒಂದು ಕಾಂಡೆ ಮುಟ್ಟ ಎಲ್ಲೆ ಮಧ್ಯಾಹ್ನ ಮುಟ್ಟ ಭಾಗವಹಿಸುವಂಚಿನ ಮಾತ ಕಂಬಳ ಪ್ರೇಮಿಗಳಿಗೆ ಕಂಬಳದ ಮಾಲಕರಿಗೆ ಶುಭಾಶಯನು ಕೋರೊಂದುಲ್ಲೆ. ಸೊಲ್ಮೆಲು ಸುದರ್ಶನ್ ಮೂಡಬಿದ್ರ ಮೇರೆಗೆ ನನ್ನ ದುಂಬುಗು ಮಂಗಳೂರು ಉತ್ತರದ ಶಾಸಕರ ನೆಂಚಿನ ಡಾಕ್ಟರ್ ಭರತ್ ಶೆಟ್ಟಿ ರಡ್ಡು ಬಾತೀರ ಅಂಜನೆ ವೇದವ್ಯಾಸ ಮತ್ಲೊಲ್ಲೇರು ರಡ್ಡು ಜನ ಟೀರನ್ ಓರಿ ಅಣ್ಣ ಬೈಂದೂರು ದಕ್ಕಲು ಬಲೆ ಶಿರ್ತಾಡ್ ದಕ್ಕಲು ಬತ್ತೇರು ಬೈಂದೂರು ದಕ್ಕಲು ಬಲೆ ಓ ಹತ್ತು ಕಂಟಿನ್ಯೂಷನ್ 4ನೇ ಸಾಲು ಅಂದ ಓ ಅಂದ ಇತ್ತ ಬಿಡು ಪೂಜ ತೂಲೈತೆ ಅಲ್ಲೇ ದೇವಪಾಲು ದಿನಕರಾಜರ್ನೇರ್ಲು ರಾಮಕರೆತ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಕುಮಾರ್ ನೆರ್ಲು ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಕುಮಾರ್ ನೆರ್ಲು 1284 1284. ಹಲೋ ಓ ಸ್ವಲ್ಪ ಈ ತರ ಇಟ್ಟು ರಿಲೇ ದಾನ್ನ ತೋಜೊಂದಿಜ್ಜಿ ದಾದಾ ಕತ್ತ ಎಂದು ಬಾರಿ ಫೋನ್ ಬರೋದುಂಡುಗೆ ಅಂದ ಹಾ ಅವು ಅಕಲೆಗ್ಲ ತೋಜು ಅದೇ ಹಾ ಅಲ್ಪ ಗಂತದಲ್ಪದ ಸ್ಕ್ರೀನ್ ಖಾಲಿ ಉಂಡಣ್ಣ ಟೆಕ್ನಿಕಲ್ ಅಲ್ಲ ಸಮಸ್ಯೆ ಇತ್ತು ನಮಗೆ ಗೊತ್ತಾಪುಜಿ ಅಂಡ ಬಂದು ಮಲ್ತಿಪ್ಪಾಯಿರು ಇರೆಗೆ ಈ ನೇರ ಪ್ರಸಾರ ಮತ್ತು ಸುರುವಾಂಡತ ಸುಧಾಕರ್ ಶೆಟ್ರೆ ಓ ಅಂದೆ ಐಡ್ ಬೊಕ್ಕ ಅಪರಾತ್ರಿಗೆ ಮಾತ್ರ 2:30 ಗಂಟೆ ರಾತ್ರಿಗೆ ಮಾತ್ರ ಒಲ್ತೊಂದು ಪಿದಾಯಿ ಹುಡ್ದು ಫೋನು ನಾನೇ ವಾಯ್ಸ್ ಕ್ಲಾರಿಟಿ ಇಜ್ಜಿ ಒಂತೆ ಕ್ಲಾರಿಟಿ ಕಮ್ಮಿ ಉಂಡು ಅಕಲಿಗೆ ಮಾತ್ರ ಪಂಡ್ಲಿ ತುಂಬ ವಹಿವಾಟು ಇತ್ತಿಜಿ ಅಂದು ಇತ್ತೆ ಒಂದಿ ವಹಿವಾಟು ಕಮ್ಮಿ ಆಗ್ತದೆ ನಾನೇ ಅವು ತಾಳ್ಂಡು ಎಂಚ ತಾಳ್ನಿ ಈ ಕತೆ ಇಜ್ಜಿತ್ತೆ ಅದೇ ನೇರ ಪ್ರಸಾರ ಇತ್ತು ನೀಡಿದಾದ ಒಂಜಿ ಕತೆ ಇರಲಿಕ್ಕೆ ಕೇಳಿಜೇರು ಅತ್ತ ತೌಲತ್ತ ಮುಲ್ಪ ಗಂತದ ಅಲ್ಪದ ಸ್ಕ್ರೀನ್ ಓಕೆ ಈತ ಮಾತ ಪನ್ನಗ ಹಲೋ ಓ ಬಲ್ಲೆ ಈತ ಮಾತ ಪನ್ನಗ ಬಲಿಪೇರಿನ ಫೋನ್ ರಿಲೇ ತೋಜೊಂದುಂಡು ಅಂದ ಆರು ಪಂಡ ಟಿವಿ ತೋಜಿ ನಮ್ಮ ಪಂಡಿಂದೇ ನೀರು ಯಾನ್ ಪಂಡ ಗಂತದ ಅಲ್ಪದ ಸ್ಕ್ರೀನ್ ತೋಜೊಂದು ಅಂದ
ಹಲೋ ಪಲ್ಲೆ ದಾದ ಮಲ್ತೊಂದುಲ್ಲ ರೀ ತಯಾರಾವುದಿಲ್ಲ ಬಿಡ್ರಾಗೆ ಯಾರಪ್ಪನು ಹಾಂ ಹಾಂ ಬಿಡ್ತಾರೆ ಶಿರ್ತಾಡಿ ಶ್ರೀ ದುರ್ಗಾ ನಿವಾಸ ಕಾರ್ತಿಕ್ ಪೂಜಾರ್ ನಿರ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಬೈಂದೂರು ತೆಗ್ಗರ್ಸೆ ಚಿರಾಯು ಹರೀಶ್ ಕುಮಾರ್ ನಿರ್ಲು ಹರೀಶ್ ಹೂಗಾರ್ ನಿರ್ಲು ಲಕ್ಷ್ಮಣ ಕರೆತ್ತ ಶಿರ್ತಾಡಿ ಶ್ರೀ ದುರ್ಗಾ ನಿವಾಸ ಕಾರ್ತಿಕ್ ಪೂಜಾರ್ ನಿರ್ಲು 12:34 12:34. ಮರೋಡಿ ಕೆಳಗಡೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಬೋಳಿಯಾರ್ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟರ್ನೇ ಇರಲು ನನ್ನ ಇತ್ತ ಬೆರಿದ ಸಾಲದೇ ಇರಲು ಬಲೆ ಆಯ್ಕಾಳ ಪಟ್ಟೆ ಬೆಳ್ಮ ಕಣಕ್ಕೂರು. ಹಲೋ ಓ ಸುಧಾಕರ್ ಶೆಟ್ರೆ ಪನ್ಲೆ ರಡ್ಡು ಕರೆತ ಬರೀಟ್ಲ ಹಾ ಕರೆಂಟ್ ದ ವೈರ್ ಉಂಡು ಹಾ ಅಲ್ಪ ಜೋಕ್ಲಿನ ಮಾತ ವೈರ್ ದೊಂಕೊಂದು ಉಲ್ಲಗೆ ಜೋಕುಲು ಇಲ್ಲದಕ್ಕೂ ಮಾತ ಒಂಚೂರು ಜಾಗ್ರತೆ ಮಲ್ಪಡು ಅಂದ್ ಒಲಾಣ್ಣ ಒಂಜಿ ಸ್ಕಿನ್ ಬುಡ್ದಿತ್ತಂದ ಸ್ಕಿನ್ ಬುಡ್ದಿತ್ತಿನ ತೊಂದರೆ ಹಾಕೊಂಡು ಅಂದ್ ನಿಖಿಲ್ನ ಜೋಕುಲಲ್ಲಿ ನಿಖಿಲ್ ಕಂಟ್ರೋಲ್ ಮಲ್ಪಡು ಅಂದ್ ಅಲ್ಪ ಎದುರು ನಿಖಿಲ್ ವೈರದ ಮೆತ್ತೆ ಕುಲ್ದಿನ ಹಾ ವೈರೇ ಜಪಿಂಗ್ ಅಂದಿಟ್ಟು ಸತ್ಯ ಬಂದ್ಬಿಡು ದಾಲ ಮಲ್ಪುಜಿ ಓ ಅಂದ ವೈರ್ ಮುಟ್ಟನು ಗೊತ್ತಾ ಬಂದ ಮಗ ಖಾಲಿ ಶಬ್ದ ಮಾತ್ರ ಪಕ್ಕದಲ್ಲಿ ಬಲೆ ಲೆತ್ತರ್ಲಿ ಬಿಡ್ದಾಗಿ ಎರಡು ಬಾಲ್ ತಗೊಳ್ಳ ಬಲೆ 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 ಹಲೋ ಓ ಉಡ್ಪಾರ ಇದು ಲಕ್ಷಣ ಉಂಡು ಬೊಕ್ಕವನ್ಕ ಆಯ್ಜಿಗೆತ್ತ ಹಲೋ ಓ ನಾಯರದ ಮಲ್ಲ ವಿಭಾಗ 4ನೇ ವರ್ಷದ ಕೂಟೋಡು 27 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿದೆ ಅಂದ್ 16 ಜೊತೆಯಲ್ಲಿ ಕೂಟೋಡು ವರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂಚ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ 1ನೇ ನಂಬರ್ ಇರ್ಲಿಕ್ಲ ಕೌಳೂರು ಬೀಡು ಅವಿಯನ್ ತುಷಾರ್ ಮಾರಪ್ಪ ಭಂಡಾರ್ನ ಇರ್ಲಿಕ್ಲ ಮಾಣಿ ಗೊತ್ತು ಸಚಿನ್ ರೈಕ್ಲೆಗ್ಲ ಕೇಳಕ್ಕಾಶಿ ಪಟ್ನ ಗಪೂರ್ ಸಾಹೇಬ್ ಇರಗ್ಲ ಇಲ್ಲೂರು ಭಂಡಾರ ಮನೆ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ ಇರ್ಲಿಕ್ಲ ರೆಂಜಾಳ ಕೊಂಟಡ್ಕ ಅಸ್ಲಿನ್ ಲಾರೆನ್ಸ್ ಮೆಂಡೋನ್ ಸೇರಿಗ್ಲ ಇರುವೈಲು ಪಾಣಿಲ ಬಾಳ ಪೂಜಾರ್ನ 2ನೇ ನಂಬರ್ ಇರ್ಲಿಕ್ಲ ಮಾರ್ನಾಡು ಎಸ್ ಪಿ ನಿವಾಸ ದಿವಂಗತ ನಾರಾಯಣಾಚಾರ್ಯ ಇರ್ಲಿಕ್ಲ ತೋಡಾರು ಪಂಚಶಕ್ತಿ ಭಾರದಿಲ ಚಿನ್ಮಯಿ ರಂಜಿತ್ ಪೂಜಾರ್ರೆಗ್ಲ ಮೂಲ್ಕಿ ತೋಕೂರು ಗೊತ್ತು ಹೊಸಮನೆ ಶಮ್ಮಿ ಶಿವಪ್ರಸಾದ್ ಶೆಟ್ರೆಗ್ಲ ಎಲ್ಲೂರು ಭಂಡಾರ ಮನೆ ಹರೀಶ್ ಶೆಟ್ಟರ್ನ 1ನೇ ನಂಬರ್ ಇರ್ಲಿಕ್ಲ ಇರುವೈಲು ಪಾಣಿಲ ಬಾಡ ಪೂಜಾರ್ನ 1ನೇ ನಂಬರ್ ಇರ್ಲಿಕ್ಲ ಮಲ್ಲೂರು ಕಜ್ಜೆ ದಿವಿನ್ ಪ್ರಸಾದ್ ರೈಕ್ಲೆಗ್ಲ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಇರ್ಲಿಕ್ಲ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ ಇರ್ಲಿಕ್ಲ ಗಣೇಶ್ಪುರ ಅತ್ತಾವರ ಅಕ್ಷಯ ಪ್ರಶಾಂತ್ ಶೆಟ್ಟರ್ನ 1ನೇ ನಂಬರ್ ಇರ್ಲಿಕ್ಲ ಬಲೆ ಬಿಡ್ದಾಗಿ ಬಲೆ ಉಡ್ಪೇರ ಕರೆ ನೋಡ ಬೊಕ್ಕವನ್ಕ 1 ಮಿನಿಟ್ ಇದೆ ಪಾಂಡು ಐತೆ ಪಣ್ಪೆ ಬುಡ್ಪರಪ್ಪ ನೋಡ ಕರೆ ಬಣ್ಪೈತೆ ಪನ್ಲೆ ಬೋಳದ ಗುತ್ತು ಏಗೆ ಲಕ್ಷ್ಮಣ ಕರೆ ರಾಮ ಕರೆ ಕೌಡೂರು ಬೇಡುಗು ಮಾಣಿ ಗುತ್ತು ಗ್ರಾಮ ಕರೆ ಲಕ್ಷ್ಮಣ ಕರೆ ಕೇಳ ಕಾಶಿ ಪಟ್ನಾಗ ರೆಂಜಾಳ ಕೊಂಟಾಡ್ಕ ರಾಮ ಕರೆ ಲಕ್ಷ್ಮಣ ಕರೆ ಎಲ್ಲೂರು ಭಂಡಾರ ಮನೆ ಬೀಗ ರಾಮಕರೆ ಇರುವಲ್ ಪಾಣಿಲ ಬೀಗಿ ಲಕ್ಷ್ಮಣ ಕರೆ ಮಾರನಾಡು ಎಸ್ ಪಿ ನಿವಾಸಗ ರಾಮಕರೆ ತೋಡಾರು ಪಂಚಶಕ್ತಿಗೆ ಲಕ್ಷ್ಮಣ ಕರೆ ಮುಲ್ಕಿ ತೋಕೂರು ಗುತ್ತುಗು ರಾಮಕರೆ ಎಲ್ಲೂರು ಭಂಡಾರ ಮನೆ ಏಗೆ ಲಕ್ಷ್ಮಣ ಕರೆ ಇರುವೈಲ್ ಪಾಣಿಲಾಗ ರಾಮಕರೆ ಮಲ್ಲೂರು ಕಜಕ್ಕೆ ಲಕ್ಷ್ಮಣ ಕರೆ ಇರುವೈಲ್ ದೊಡ್ಡ ಗುತ್ತುಗು ರಾಮಕರೆ ಬೋಳದ ಗುತ್ತು ಬೀಗ ಲಕ್ಷ್ಮಣ ಕರೆ ಗಣೇಶ್ಪುರ ತಾವರಗ್
14 ಜೊತೆ ಇರ್ಲಿನ ಸಾಲ ಎತ್ತು ಬಂಡದ ಬುಡುಪ ಮರೋಡಿ ಕೆಳಗಿನ ಮನೆ ಒಂದನೇ ನಂಬರ್ ತೆರಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಬೆಳೆಯೂರು ಗುಂಡೆಗುತ್ತು ಕುಶಾನ್ ಕೌಶಿಕ್ ಶಿಕ್ಷಣರ್ಲು ರಾಮ ಕರೆತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿನ ಒಂದನೇ ನಂಬರ್ ತೆರಲು ಮರೋಡಿ ಕೆಳಗಿನ ಮನೆ ಎ 1299 1299 ಏರವು ಅದು ನಿಗ್ಲಿಗೆ ದಾದಾಂಡ್ಲು ಒಂಜಿ ಪಂಡ ಅಂದಾಜು ಆಪಣ ನಿಗ್ಲಿಗೆ ನೆರೋಲು ಇನ್ ಪಂಡ ಐತಿ ಮಲ್ಲ ಸಬೇಟ್ ನೆರ್ರೆ ಎಡ್ಡೆ ಆಪುಜ ಅಂಡ್ ಒಂಜಿ ಎಡ್ಡೆಡ್ ಪಂಡ್ಲ ಅಂದಾಜು ಆಪುಜ ನಿಗ್ಲಿಗೆ ಹಲೋ ಓ ಮೊಗುಲ್ದಾನೆ ಬೈಜೇರು ಏರು ಆಯ್ಕಳ ಬಟ್ಟೆ ತಗಲು ಉಲ್ಲೇರು ಬೆಳ್ಮ ಕಣಕ್ಕೂರು ತಗಲು ಬೆಲ್ಪ ಕಣಕ್ಕೆ ದೊರೆ ಬತ್ತು ಇನ್ನು 3 ನಿಮಿಷ ಟೈಮ್ ಕೊರ್ಲೆ ಐಕಳ ಕಲಿ ಬಿಡುಪಲೆ ಬತ್ತರ್ಗೆ ಟಾಟಾ ಬತ್ತರ್ಗೆ ಎತ್ತಲು ಓಲ ಇತ್ತು ಬತ್ತರ್ ಬಂಡ ಆಪಣವು ಬಲೆ ಬೇಗ ಒಂದು ಪುಲ್ಲೆಗಾಡ ಶುರು ಮಾಡ್ತಾರೆ ಲೆಪ್ಪೆರೆ ಅಂದು நல்ல பருப்பு ஜெர்மண்டார் ಎನ್ಪ ಜತೆನಿ ಎನ್ಮನೂದು ಸರ್ತಿಲೆತ್ತ ಅತ್ತ ಎಂಕಲ ಪರಿಸ್ಥಿತಿ ಎಂಚೆ ಅರ್ಥ ಮಲ್ತು ನೋಡ್ಲಿಕ್ಕುಲ್ಲ ಅತ್ತ ಎಲ್ಲ ಇಲ್ಲ ಪೋದು ನೆರಡು ತಿನ್ಪಿನಿಯರು ಕೆಲವರು ಕರೆಡ್ ದೇ ಬರ್ತದೆ ಜೇರಿ ಬೋಲ್ಪುರದಿಂಚಿ ಅಂದಪ್ಪ ನಮ್ಮ ಮನೋಲಿ ಒಂಜುಂಡತ ಅಂದ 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 நேத்து பெரித்து சாலை இருக்கு ಬ್ರಹ್ಮಾವರ ಅಂದಾಡಿ ಕಡಂದಲೆ ಬುಡಾಯ್ಬಿಟ್ಟು ಬಲೆ ಬ್ರಹ್ಮಾವರ ಅಂದಾಡಿದಕ್ಕುಲ್ಲ ಕಡಂದಲೆ ಓ ಎಕಡೆ ಲಾಸ್ಟ್ ಸಾಲ್ ದಕ್ಕಲು ಹಾ ಕಡಾರಿ ಮಾಳಿಗೆ ಮನೆ ತಕ್ಕಲು ನಿಟ್ಟೆ ಪರಪಾಡಿ ದಕ್ಕಲು ಇಂಗ್ಲ ಆಜನೇ ಸಾಲ್ ಮಲ್ಪ ಅಂತ ಪಂತೀರಿ ಅವು ಒಂಜಿ ಬಾಲ್ದಕ್ಲು ಬಂತೇರಿ ಬೊಕೊಂಜಿ ಬಾಲ್ದಕ್ಲಿಕ್ಕೆ ವಾಯ್ಜ ಅಂಚ ಹಾ ಇತ್ತೆ ಹಾಗೆ ಮೊದಲಿನ ಹಾ ಮೊದಲನ ಹಾಗೆ ಆಯ್ತಾಯ್ತಾ ಆಯ್ತು ಐಕ್ಯ ಬಟ್ಟೆ ದಕ್ಕಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಬೆಳ್ಮ ಕಣಕೂರು ದಕ್ಕಲು ಹಾ ನೇತ ಬೆರಿಕೆ ಬ್ರಹ್ಮಾವರ ಹೊಂದಾಡಿ ದಕ್ಕಲು ಕಡಂದಲ್ಲಿ ಮುಡಾ ಬಿಟ್ಟು ದಕ್ಕಲು ತಯಾರಾವಡು ಒಂಜಿ ಬಾಲ್ದಕ್ಲು ಬತ್ತೇರಿ ಕಡಂದಲ್ಲದಕ್ಲು ನಾಯಿರ್ದು ಎಲ್ಲಿ ಸಾಲದ ಬೆರಿಕೆ ಏರೇಟ್ ಸಾಲು ಬಲ್ಲದ ಮಲ್ಲ ಒಂಜಿ ಸಾಲು ಬಲ್ಲದ ಮಲ್ಲ ಇರೋ ಒಂಜಿ ಸಾಲು ಹಾ ಬಲ್ಲದ ಮಲ್ಲ ಇರೋ ಒಂಜಿ ಸಾಲದ ಬೆರಿಕೆ ನಾಯಿರ್ದ ಮಲ್ಲ ಇರೋ ಸಾಲು ಅಂದ್ ಅಕ್ಲೆ ಕಡೆ ಮುಲ್ ಗುಟ್ಟುಡೋರ ಪಂತಲು ಅಂದ್ ಇತ್ತೆ ಜೋರ್ಡು ಬೈ ಕೊಡೋರ ಮಾ ನಾಯಿರ್ದ ಎಲ್ಲಿ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ಇರೋ ಒಂಜಿ ಸಾಲು ಅಣ್ಣ ಐದು ಬೆರಿಕೆ ನಾಯಿರ್ದ ಮಲ್ಲ ಇರೋನ ಸಾಲು 3/4 ಫೈನಲ್ ಸಾಲ್ ತಯಾರಾಗ್ಬೇಕು ನಿಕುಲು ಮಂಜೋಟ್ ಹಿಡಿತೆ ನಿಕುಲು ದಾನೆ ಬತ್ತಿನಿ ಎದುರು ಆ ಎರು ಪತ್ತನಕುಲೆ ನಿಕುಲು ಆತ ಎದುರು ಕುಲುಂಡರನ್ನ ಬೊಕ್ಕದಕುಲು ನಿಕುಲು ಪಿರಾವಡು ಕುಲು ಜರ ಪಿರಬಲೆ ನಿಕುಲು ಪಿರಬಲೆ ಸುರುಕು ಪಿರಬಲೆ ಏತು ಪಿರಾಪಣ ಎರ್ಲು ಬರ್ಪಾಡಿ ಅವಳು ಬತ್ತ ಸಭೆತ ಮಿತಿ ಬೋಪ ಎರ್ಲು ಜನಕುಲು ಈ ನಮನೆ ಉಂತುಂಡ ನಿಕುಲು ಪಿರಬಲೆ ನಲ್ಲ ದಾಕ್ಷಿಣ್ಯ ಒಲ್ಪುಡು ಜೈಟ್ ದಾಲಾಪು ಜೈಟ್ ಒಂಜಿ 5 ಸೆನ್ಸ್ ಜಾಗ ಊರು ಗಲಾಟೆ ಮಾತ ಏತಾಪುಂಡು ಈತಿ ಏರ್ಲ ಕೇಂದ್ರ ಜೋರು ಪೋಲಿ ಪಿರ ಹಲೋ ಓ ಓ ಓ ಬುಡ್ಪರ ಬುಡ್ಪೇರು ಇತ್ತ ಸಮಸ್ಯೆ ದಾದ ಮಲ್ಪನು ಓ
ಓ ಸಮಸ್ಯೆನು ನಿತ್ಯ ಪರಪಾಡಿದಾಗಲ್ಲ 15ನೇ ಸಾಲ ಆಕ್ಲೆಗೆ ಇತ್ತ ಮಲ್ತಂಡ ಬಲ್ಲದ ಮಲ್ಲೆಗೆ ತಯಾರಾದ ಬರ್ರೆ ಆಪುಂಡು ಈಜಿನ ಬಲ್ಲದ ಮಲ್ಲ ತಡ ಆಪುಂಡು ಬರ್ಪುಣಕ್ಲು ಅಕ್ಕಲ್ನಲ್ಲ ಸಮಸ್ಯೆ ಸರಿ ಅಣ್ಣ ಎದುರದ ಕಡಾರಿದಕ್ಕಲು ಒತ್ತೋ ನೋಡು ಅಕ್ಲು ಬರೋಡು ಅಕ್ಲು ಬರೋಡತ್ತ ಅಂದ್ ಕಡಾರು ಮಾಡಿಗೆ ಮನೆದಾಗ ಅಣ್ಣ ದಯದೀತು ಒಂಚೂರು ಸಮಸ್ಯೆ ಮಾತೆರೆಗಿಲ್ಲ ಬರ್ಪುಂಡು ಓ ಸಮಸ್ಯೆ ಇರೆಗಿಲ್ಲ ಎಂಕಲತ್ತು ಅದೇ ಅಕ್ಕಲ ಸಮಸ್ಯೆಗೆ ನಮ್ಮ ಸ್ಪಂದನ ಆಪಿರಿ ಅತ್ತ ಎರ್ಲು ತಯಾರಾದ ಬರೋದು ಬಂಡವರಿಗೆ ಸಮಸ್ಯೆ ಒಂದು ಬಂಡು ಬಕ್ಕೊಂದು ಇರುತ್ತಾಯೆ అయిన ఆలోచన మల్పోడు ಅಂದ್ ಅವು ಕರೆಕ್ಟ್ ಏರ್ನ ಜೋಕುಲು ಕಲ್ದಕ್ಕನು ನಿಕಲು ಇಲ್ಲದಕ್ಕಲು ಜೋಕುಲು ನಂತೆ ಮತ್ತೆ ಬುದ್ಧಿ ಕಲ್ಕೊಂಡು ನಿಕಲು ಅಲ್ಪಕುಲರ ಏರ ಜೋಕುಲು ಸಮಸ್ಯೆ ಆಕಲೆಗೆ ಪುನತೆ ಅಂದಂದ್ ಒಂಜಿ ಪಾಲಕ್ಕೆ ಸಮಸ್ಯೆ ಪುನಃ ಬೊಕ್ಕೊಂಜಿ ಪಾಲದ ಸಾಲದ ತಯಾರಾವಡತ ತಯಾರಾವಡು ಮತ್ತೆ ಬೊಕ್ಕಾಂಡ 15ನೇ ಸಾಲ ಅಂದ್ರೆ ಸಾಲ ಬತ್ತೋಡು ಅಂದ್ ಐನೊಂಚೂರು ತುಂಬಾತೆ ಕಂಬಳದ ಅರ್ಗಂಟ್ ಮಲ್ಪೆರಿಜ್ಜಿ ಸುಧಾಕರ್ ಸಿಗ್ತದೆ ಖಂಡಿತ ಇಜ್ಜಿ ಕಂಬಳ ಅರ್ಗಂಟ್ ಮಲ್ತನ ಕಂಬಳ ಮೂಜಿ ನಾಂಡ ಮುಗ್ಯ ಅಂದ್ ಕಂಬಳ ಹೊಂದಾಣಿಕೆದ ಕೂಟ ಅಂದ್ ಒರೆ ಕೋರಿ ಹೊಂದಾಣಿಕೆ ಮಲ್ತೊಂದಿತ್ತಂಡ ಒಂಜಿ ಇತ್ತೆ ವೇದಿಕೆ ರೀತಿಯನ್ನ ಭಾಷಣ ಮಲ್ತಿರ್ದಾದ ಅದೇ ಜಾತಿ ಮತ ಪಂಥ ಬೇತ ದಾಲ ಇದ್ದನ್ನ ಒಂದು ಕೂಟ ಬಂದ ಕಂಬಳ ಕೂಟ ಅಂದ್ ಮೂಲ ಈತಿ ಬದಿಯಲ್ಲಿ ಜೋಕುಲ್ಲೆಕ್ಕ ಅರ್ಗಂಟ್ ಮಲ್ತಂಡ ಅವೇ ಚಾಪುರಿ ಕಟಾರದಕ್ಕಲು ಬರೋಣ ಅದು ನಿಕಲ್ ತಯಾರ ಹೊಡಿತೆ ಅಂದ್ ಮುಡ್ಪುಜಾರತ ಬಿಡ್ಪೇರು ಇದನ್ನೈತೆ ಬಲದ ಎಲ್ಲಿ ಲೆಪ್ಪು ಐತೆ ಕರೆದೆ ಪರಿಚಿಡಿದೆ ಬೇರೆ ಓ ಬಲದ ಎಲ್ಲಿ ಕರೆದೆ ಪರಿಚಿಡಿದೆ ಬೇರೆ ಲೆಪ್ಪು ಏನು ನೆನಜ್ ಬಿಡೋಣ ಒಂದ ಉಡ್ಪರ್ನ ಅಡ್ಡಿ ಬುಡ್ಜಾರ ಲೆಪ್ಪು ಐತೆ ಮುಡ್ಪನ್ನ ಐತ ಸರ್ತಿ ಅಂಚಂಡ ಒಂದು ಹೊರ ಸರಿ ಮಲ್ತ ನೋಡ್ಲಿಕ್ಕಲು ಲೆಪ್ಪಡ ಉಂತಲೆ ಹೊರ ತೂಕ ಒಂದ ಅಡೇಗೆ ಉಂತದು ನೀರು ಪಾಡ್ಲಿ ಚೂರು ದುಮ್ಮೊಂಜಿ ಅಪ್ಪೆನ ಮಗೆ ಇತ್ತೆಗೆ ಓ ಎಲ್ಲೇ ವಿಚಾರ ಇತ್ತೆ ದೊಂಬುಡು ಉಂಟು ಅನ್ಕೊಂತೀನಿ ಅಪ್ಪೆ ಕೊಂಚ ಬೇಜಾರ ಅಪ್ಪನ ಬಾಲೆನಿ ದೊಂಬುಡು ಉಂಟು ನೇನು ಪಕ್ಕಡ ಕಡೆ ಉಂಟು ಅಂಚೆ ನಮ್ಮ ಇತ್ತೆ ಬಿಡು ಪೊರಪ್ಪ ನೋಡು ಅಂಚ ಅಂಚ ಹಲೋ ಓ ದಾದಗೆ ದಾದಂದು ಪನ್ಪುನು ಮಾರಾಯರೆ ಇದು ಒಂಜಿ ಪಾಲ್ದ ಎರು ಒಂಜಿ ಉಂತುಜಿ ಇಂದು ಬಂಡಲ್ಲ ಐನ ಸರಿ ಮಲ್ಪನ ಎದುರುದಾಗಲು ಆತ ಜಿ ಕೊಣಪ್ಪ ಎದುರು ಮಾಡಿದ ರಡ್ಡು ಸ್ಟೆಪ್ ತುಂಬ ಕೊನ ಇರಂಡ ನಿಕ ದಾದ ಅರ್ಥ ವಾ ಎರು ಬುಡ್ಪುನ ಇಂಡಲ್ಲ ಒಂಜಿ ಎರುಡ್ದು ಒಂಜಿ ಜೋಡಿ ಹಿಡಿದು ಬೊಕ್ಕೊಂಜಿ ಜೋಡಿ ದುಮ್ಮು ಉಂತಾದ ಬುಡ್ಪೇನಾ ಅಂಚಿನ ಒಂಜಿ ಕ್ರಮ ಉಂಡ ನಿಖಿಲ್ ಮಲ್ತಿ ಬೆಟ್ಟಕ್ಕೆ ಹುಷಾರಿಂದ ಆಪುಂಡ ಒಂದು ತುಂಡು ಇರಲ್ಲ ಪಾಡ್ಲೇಡಿ ಕೈ ದಿನಗ ಮೂಲ ಮನೋಜ್ ಬಾಣ ಎದುರು ರಡ್ಡು ಬೊಂಡ ದೀತಿರು ಒಂದು ತುಂಡು ಇರಲ್ಲ ಪಾಡ್ಲೇಡಿ ಪನಿಯಾರ ವಾಡ್ನ ಬಿಡ್ತಾರೆ ಆಯ್ಕಳ ಪಟ್ಟೆದಕ್ಕಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಬೆಳ್ಮಕಣ ಕೋರ್ದಕ್ಲು ಲಕ್ಷ್ಮಣ ಕರೆತ ಆಯ್ಕಳ ಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನೆರ್ಲು ಆಯ್ಕಳ ಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನೆರ್ಲು 14:38 14:38 ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರಿ ನೆರ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕಡಂದಲ್ಲಿ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣ ನೆರ್ಲು
ಹಲೋ ಓ 4ನೇ ವರ್ಷದ ಕೂಟೋಡು ಹಾ ಬಲ್ಲದಲ್ಲಿ ವಿಭಾಗಡು ಹಾ 17 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ 14 ಜೊತೆಯಲ್ಲಿ ಕೂಟೋಡು ಬರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆದ ಪೇರು ಚೀಟಿದೆ ಪೇರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಭಾಕರ್ ಶೆಟ್ರಿ ಜಪ್ಪು ಮನ್ಕುತೋಟ ಗುತ್ತು ಸಾಚೆ ಅನಿಲ್ ಶೆಟ್ರಿ ಸಾಣೂರು ಸೇಣೆರೆ ಬಿಟ್ಟು ಜಗದೀಶ್ ಪೂಜಾರ್ರಿ ಚೊಕ್ಕಾಡಿ ಕಟ್ಪಾಡಿ ಜೈವಿಕ್ ಸಂತೋಷ್ ಶೆಟ್ರಿ ಸಿದ್ದಕಟ್ಟೆ ಕೆರೆಬಳ್ಳಿ ಲತೀಫೇರಿ ಸಾಣೂರು ಸೇಣೆರೆ ಬಿಟ್ಟು ಜಗದೀಶ್ ಪೂಜಾರ್ 2ನೇ ನಂಬರ್ ತೆಲಿನ ಪರವಾದ ಸಾಣೂರು ಸೇಣೆರೆ ಬಿಟ್ಟು ಜಗದೀಶ್ ಪೂಜಾರ್ರಿ ಮೂಡಬಿದ್ರು ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರಿ ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ರಿ ಕೋಳ್ನಾಡು ಪೀಳ್ಯಡ್ಕ ಗೌತಮ್ ಕೃಷ್ಣಗೌಡ್ರಿ ಬೈಂದೂರು ತೆಗ್ಗರ್ಸೆ ಚಿರಾಯು ಹರೀಶ್ ಹೂಗಾರ್ರಿ ಸುಳ್ಳೆಕಾಂತಮಂಗಲ ಸಂದೀಪ್ ಕುಮಾರ್ ರೀ ಕೋಟ ಗೋಪಾಲ್ ಮಡಿವಾಳ್ರಿ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ತುಕ್ಕರ್ ಭಂಡಾರ್ರಿ ಕಕ್ಕೆ ಕಕ್ಕೆ ಚತುರ್ವಿ ಶೆಟ್ರಿ ಪಳ್ಳಿ ಕೆಳನೂಜಿ ಪ್ರಕಾಶ್ ನಾಯ್ಕರಿ ಕಕ್ಕೆ ಪದವು ಕಲೆತಿಯಾರು ದೇಜಣ್ಣ ಶೆಟ್ರಿ 14 ಜೊತೆ ಇರಲಿ ಯಜಮಾನ ನಕಲು ದೈದೀದ್ ಬರೋಡಣ್ಣ ಮಿಯಾರ್ ಬೋರ್ಕಟ್ಟೆ ಜಪ್ಪು ಮನುಕುತೋಟ ಗುತ್ತು ಸಾಣೂರು ಸೇಣೆರೆ ಬಿಟ್ಟು ಎ ಚೊಕ್ಕಾಡಿ ಕಟ್ಪಾಡಿ ಸಿದ್ದಗಟ್ಟೆ ಕೆರೆಬಳಿ ಸಾಣೂರು ಸೇಣೆರೆ ಬಿಟ್ಟು ಬಿ ಮೂಡಬಿದ್ರು ನ್ಯೂ ಪಡಿವಾಳ್ಸ್ ಮುಡಾರು ಬಜಗೋಳಿ ಕೊಳನಾಡು ಪೀಳ್ಯಡ್ಕ ಬೈಂದೂರು ತೆಗ್ಗರ್ಸೆ ಸುಳ್ಳೆ ಕಾಂತಮಂಗಲ ಕೋಟ ನಕ್ರೆ ಮಹೋದರ್ ನಿವಾಸ ಕಕ್ಕೆ ಬದವು ಕಕ್ಯ ಪಳ್ಳಿ ಕೆಳನೂಜಿ ಕಕ್ಕೆ ಬದವು ಕಲೆತ್ಯಾರು ಬರ್ಬರೇ ಅಲ್ಲ ನೆತ್ತ ಬೆರೀಕ ಕಡಾರಿ ದಾಖಲು ಬರ್ಬಾರಾ ಕಡಾರಿ ದಾಖಲು ಬರ್ತಾರಾ ನಿಟ್ಟೆ ಪರಪಾಡಿ ದಾಖಲು ಬರ್ಬಾರಾ ಬರ್ತಾರ ನಿಟ್ಟೆ ಪರಪಾಡಿ ದಾಖಲು ತಯಾರಿತ್ತಾರ ನೆತ್ತ ಬೆರೀಕ ಸಾಲು ಬಿಡ್ಲಿ ಹಲೋ ಓ ಮೂಲು ಹಾ ಬೇತೆ ಬೇತೆ ಭಾಷೆದ ಜನಕುಲ್ಲೇರಿ ಉಲ್ಲೇರು ಹಿಂದಿ ಪಾತ್ರ ನಕುಲ್ಲೇರಿ ಮರಾಠಿ ಪಾತ್ರ ನಕುಲ್ಲೇರಿ ಮುಲ್ಪೊಂದು ಮರಾಠಿ ಪಾತ್ರ ಉన్నారు ಉಂತೊಂದೇರಿ ಎಂಕಲ್ ಗೋಪಾಲ ಎಣ್ಣೆ ಬುದ್ಧಿ ಪಿರಪೋಳಿ ಅರೆಗೆ ಅರ್ಥ ಮಾಡು ఒక కై బాసేడు అంద జాంగారి పోయి పిరపోయి అంద ఎదురు బర్రె బల్లి పిరపోడు పిరప కమ్ములను మాత్ర పిరపోలు మణిపిని ಜೀವನೋಡು ಎದುರು ಬಲ್ಲಿ ಜೊತೆಗೆ ಮಂಗಳೂರು ಹಲೋ ಮಹಾನಗರಪಾಲಿಕೆಯ ನೂತನ ಒಂಜೇರಾನಲ್ಲ ಎಲೆಕ್ಟ್ರಿಷಿಯನ್ ಕಡಪಡೋಡು ಮೂರು ವೈರ್ ಒಂಜಿ ಶಾರ್ಟ್ ಆವೊಂದುಂಡಿಗೆ ಒಂಜಿ ಇಂಚು ಕಡಪಡದು ವರ್ಣ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಬಯಸ್ತಾ ನೂತನವಾಗಿ ಮೇಯರ್ ಆಗಿ ಆಯ್ಕೆಗೊಂಡಿರುವವರಿಗೆ ಕಂಬಳೋತ್ಸವ ಸಮಿತಿಯಿಂದ ವಿಶೇಷವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಮಂಗಳೂರು ಕಂಬಳೋತ್ಸವ ಸಮಿತಿಯ ಅಧ್ಯಕ್ಷರಾಗಿರುವಂತಹ ಪದಾಧಿಕಾರಿಗಳು ಅಧ್ಯಕ್ಷರ ಸಮ್ಮುಖದಲ್ಲಿ ಶಾಲು ಹೊದಿಸುವ ಮುಖೇನವಾಗಿ ಗೌರವವನ್ನು ಸಲ್ಲಿಸ್ತಾ ಇದ್ದಾರೆ. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಮಹಾನಗರ ಪಾಲಿಕೆಯ ಸದಸ್ಯರಾಗಿರುವಂತಹ ಮನೋಹರ್ ಜಿ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಪಲ್ಲೆ ಬತ್ತರ್ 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 ಇತ್ತೇತಿನ ಸಾಲು ಎನ್ಮ ಎನ್ಮ ಕಿರಣ್ ಆಳ್ವ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಕಂಬಳೋತ್ಸವದ ಸಮಿತಿಯ ವತಿಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಆದರಣೀಯರಿಗೆ ಶಾಲು ಹೊದಿಸಿ ಮಂಗಳೂರು ಕಂಬಳದ ಗೌರವವನ್ನು ಸಲ್ಲಿಸ್ತಾ ಇದ್ದಾರೆ. ಬ್ರಹ್ಮಾವರ ಹಂದಾಡಿದ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕಡದಲ್ಲಿ ಬೆಟ್ಟದಗಳು ಲಕ್ಷ್ಮಣ ಕರೆತ ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರ್ನೇರ್ಲು ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರ್ನೇರ್ಲು 1357 1357.
15ನೇ ಸಾಲು ಕಡಾರಿ ಮಾಳಿಗೆ ಮನೆ ತಗೊಳ್ಳ ನಿಟ್ಟ ಪರಪಾಡಿ ತಗೊಳ್ಳು. ಭಲೆ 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 ಎತ್ತನಿ ಭಲೆ. ಹಾಯ್ಜೇನಾ ಭಲೆ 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 ತಡಮಲ್ಪನೆ ಅರ್ಥ ಇಜ್ಜಿ ಭಲೆ. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲೇನು ರಾಮ ಕರೆಟ್, ನಿಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನೆಲ್ಲು ಲಕ್ಷ್ಮಣ ಕರೆಟ್. ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಬುಡ್ತೇರೆ. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲೇನು ರಾಮ ಕರೆಟ್, ನಿಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನೆಲ್ಲು ಲಕ್ಷ್ಮಣ ಕರೆಟ್. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನೆಲ್ಲು, ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನೆಲ್ಲು 13-19 13-22 ರಾಮ ಕರೆತ್ತ. ಉಡುಪಿ ಇರಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾನ ನೇರ್ಲು ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ ಮಾಗಂಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲೆ ಅಂಡ್ರ ನೇರ್ಲುಲ್ಲ ಅಣ್ಣ ನೆತ್ತ ಬೆಡಸಾಲ್ದಾಗಲ ಬಿಳುವದಾಗಲ ಕಡಪಾಡಿ ಮಣಿಪುರದಾಗಲ್ಲ ತಯಾರ್ದು ಪಡೋಣ. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾನ ನೆಲ್ಲು ಲಕ್ಷ್ಮಣ ಕರೆಟ್, ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲೆ ಅಂಡ್ರ ನೆಲ್ಲು ರಾಮ ಕರೆಟ್. ನಾವ್ರ ಪಗರ್ಲೇನಾ
ಪೆರಮಲ್ಪ್ಲೆನಾ ಪೆರಮಲ್ಪ್ಲೆ ಪಿರಮಲ್ ರಟ್ಟು ಪದಗಳು ಒಟ್ಟು ಬರಡು ಬಿಡ್ರಿ ಬಲಿ ಬಿಡ್ರಿ ಮೆಲ್ಲನೆ ಬಲಿ ಒಟ್ಟು ಬಲಿ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣ ನೆಲ್ಲು ಲಕ್ಷ್ಮಣ ಕರೆಟ್ ಮಾಂಗಾಜಿ ಸತೀಶ್ ನಿಲಯ ಲಿಖಿತ್ ಗಣೇಶ್ ಸಾಲೆ ನೆಲ್ಲು ರಾಮ ಕರೆಟ್ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣ ನೆಲ್ಲು ಲಕ್ಷ್ಮಣ ಕರೆಟ್ ಮಾಂಗಾಜಿ ಸತೀಶ್ ನಿಲಯ ಲಿಖಿತ್ ಗಣೇಶ್ ಸಾಲೆ ನೆಲ್ಲು ರಾಮ ಕರೆಟ್ ರಾಮ ಕರೆತ್ತ ಮಾಂಗಾಜಿ ಸತೀಶ್ ನಿಲಯ ಲಿಖಿತ್ ಗಣೇಶ್ ಸಾಲೆ ನೆಲ್ಲು ಮಾಂಗಾಜಿ ಸತೀಶ್ ನಿಲಯ ಲಿಖಿತ್ ಗಣೇಶ್ ಸಾಲೆ ನೆಲ್ಲು 13-38-14-02 ಲಕ್ಷ್ಮಣ ಕರೆತ್ತ ಒತ್ತಿರ್ಲಿಲ್ಲ ಏರು ಸಿದ್ದಕಟ್ಟೆ ಪುಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ವಿಜಯ ನಂಬರ್ದ ನಾವರದಲ್ಲಿ ಒತ್ತಿರ್ಲು ರಾಮಕಿರಿಟುಲ್ಲ ಒತ್ತಿರ್ಲು ಜಲ್ದಿ ಮಲ್ಪಡು ಬಿಡ್ತೀರಿ ಸಿದ್ದಕಟ್ಟೆ ಪಡುಮ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಸಿದ್ದಕಟ್ಟೆ ಪಡುಮ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ 1ನೇ ನಂಬರ್ದ ನಾವರದಲ್ಲಿ ಒತ್ತೇ ಇರಲು ಸಿದ್ದಕಟ್ಟೆ ಪಡುಮ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಅಣ್ಣ ಬೆಳುವಾಯ್ದಾಗಲ್ಲ ಕಡಪಾಡಿ ಮನೆಪುರದಾಗಲ್ಲ ಬಲಿ ಅಣ್ಣ ಬೆಳುವಾಯ್ದಾಗಲ್ಲ ಕಡಪಾಡಿದಾಗಲ್ಲ ಯಾರು ಬರ್ತಾರೆ ಬಲಿ ಬೆಳುವಾಯ್ದಾಗಲ್ಲ ಅಣ್ಣ ಯಾರು ಬರ್ತೀರಿ ಕರೆಕ್ಕೆ ಬೆಳುವಾಯ್ದಾಗಲು ಬರ್ತೀರಿ ಅಣ್ಣ ಕಡಪಾಡಿದಾಗಲ್ಲ ಬಿಳುವಾಯಿ ಕಂಡಿಗೆ ಬಾಳಿಕೆ ಮನೇಶ್ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ನ 1ನೇ ನಂಬರ್ದಿರು ಲಕ್ಷ್ಮಣ ಕೆರೆಟುಲ್ಲ ರಾಮ ಕೆರೆಟ್ ಕಡಪಾಡಿ ಮಣಿಪುರ ಮೊಹಮ್ಮದ್ ಫರಾಜ್ ಇರ್ಲ ಹಲೋ ನಾವರ್ದಿಲ್ಲ ಸಾಲ ಬೇರಿಗೆ ಬಲ್ಲದ ಮಲ್ಲರೆಲ್ಲ ಒಂಜಿ ಸಾಲು ಅಂದ್ ಬಲ್ಲದ ಮಲ್ಲ ಒಂಜಿ ಸಾಲ ಬೇರಿಗೆ ನಾವರ್ದ ಮಲ್ಲರಿನ ಸಾಲು ನಾವರ್ದ ಮಲ್ಲರಿನಾಗಲಿ ಸಾಲು ತಯಾರಾದಿಪ್ಪಡು ತಯಾರದ ಬರೋಣ ನಾವರ್ದಿಲ್ಲ ಸಾಲ ಬೇರಿಗೆ ಬಲ್ಲದ ಮಲ್ಲರಿನಾಗಲಿ ಸಾಲು ಒಂಜಿ ಸಾಲು ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ದಿರಲ್ಲ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರಲ್ಲ ತಯಾರದ ಪಡೋಣ ಬೇರೆ ಸಾಲದಾಗಲ್ಲ ಬೋಳಪಿಳಿ ಹೊಡೆದಾಗಲ್ಲ ಉಡುಪಿಯಲ್ಲೇ ಹೊಡೆದಾಗಲ್ಲ ತಯಾರದ ಪಡೋಣ ಬೆಳವಾಯ್ದಾಗೆಲ್ಲ ಕಡಪಾಡಿದಾಗಿಲ್ಲದೆ ಅಂದ
ಬೆಳವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್ಟು ಕಡಪಾಡಿ ಮಣಿಪುರ ಮೊಹಮ್ಮದ್ ಫರಾಜರ್ ನೆಲ್ಲು ರಾಮ ಕರೆಟ್ಟು ನೆತ್ತ ಬಿರಿಕು ಬೋಳ ಪಿಳಿಯಾರದಾಗಲ ಉಡಿಪಾಲೆ ಊರದಾಗಲ ಅಣ್ಣ ಎಲೆಕ್ಟ್ರಿಷಿಯನ್ ಈ ಕಾರ್ಯಕ್ಕೆ ಬರೋಣ ಇರ್ನ ಅಗತ್ಯ ಉಂಡು ಅಣ್ಣ ಒಡಿ ಎಲೆಕ್ಟ್ರಿಷಿಯನ್ ಈಗ ಕೂಡಲೇ ಆ ತರಕ್ಕೆ ಪೋಡು ಪೆರಮಲ್ತ ರಟ್ಟಪಾಲದಾಗಲ ಬುಡ್ಡನಿ ಬಲೆ ಒಟ್ಟು ಬಲೆ ಬುಡ್ಡನೆ ಬುಡ್ಡನೆ ರಟ್ಟಪಾಲದಾಗಲ ಅಡೆಗೆ ಉಂತವರಾ ಉಂತಲು ಅಣ್ಣ ಲೆತ್ತನಿ ಅಡಿಗೆ ಸರಿ ಮಲ್ಪ್ಲಿ ಅಣ್ಣ ರಟ್ಟಪಾಲದಾಗಲಿ ತಾಪಿನಕ್ಕಿನ ಬರುಡು ಹಲೋ ಒಂದಂತ ಬರ್ತಾ ಇದ್ಯಾ ಪುರ್ತಾನ ಸಂದರ್ಭ ಬುಡುತ್ತೀರಿ ಉಡುಪಿನ ಲಕ್ಷಣ ಉಪ್ಪನ ಸಂದರ್ಭ ಅಂಡು ಬಲಿ ಗಂತಿನ ಅಂತಲ್ಲ ತುಕ ನಿಗಲು ಉಂತವ್ರಣ್ಣ ಬಲೆ ಅಗಲು ಉಂತಿದ್ದೀರ ಬಲೆ ಲೆತ್ತೋನಿ ಪ್ರತಿ ಸರ್ತಿ ಆಜಾಜಿ ಪಂಡ ಆಪನ ಹಲೋ ಸಾಲ ತಡ ಒಂದು ರಟ್ಟಪಾಲದಾಗಲ ಸಾಕರ ಕೋಡ್ಚ
ಬಲ್ಲಿ ಪಿರಿಮಲ್ಪಲಿ ರಡ್ಡು ಪಾಲ್ದಾಗ್ಲಿ ಆಪಿನಕ್ಕನೆ ಬರುಡು ಬುಡುಡು ರಡ್ಡು ಪಾಲ್ದಾಗಲ್ಲ ಬಲಿ ಲಿತ್ತು ನೀ ಪುರ್ತಾಜ ಎರಡು ಬಾಲ್ದಾಗಲ್ಲ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಕ್ಟ್. ಕಡ್ಪಾಡಿ ಮಣಿಪುರ ಮೊಹಮ್ಮದ್ ಫರಾಜ್ದರ್ನಲ್ಲೂ ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆತ್ತ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ. ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ 13-15 13-70 ರಾಮ ಕರೆತ್ತ. ಬೋಳಪ್ಪಿಳಿಯರು ಜಯರಾಮ್ ಶೆಟ್ಟರ್ ನೇರ್ಲು ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ಟು ಉಡುಪಿಯಲ್ಲಿ ಇವರು 5 ದಿವ ಅಡಿಗೆರ್ ನೇರ್ಲುಲ್ಲ. ಹಲೋ ಬಲ್ಲದಲ್ಲಿ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಬೈಂದೂರು ತೆಗ್ಗರ್ಸ ಚಿರಾಯಿ ಆರೋಶ್ ಹೂಗಾರ್ ರೆಗ್ಲ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ತುಕ್ರ ಭಂಡಾರ್ ರೆಗ್ಲ ಸಾಣೂರು ಸೇಡರೆ ಬಿಟ್ಟು ಜಗದೀಶ್ ಪೂಜಾರಿ 1 ನಂಬರ್ ಕಕ್ಕೆ ಪದವು ಕಕ್ಕೆ ಚತುರ್ವಿ ಶೆಟ್ರೆಗ್ಲ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫ್ ರೆಗ್ಲ ಕೋಟ ಗೋಪಾಲ್ ಮಡಿವಾಳ್ ರೆಗ್ಲ ಓಹೋ ಕೋಳ್ನಾಡು ಪೀಳಿಯಡ್ಕ ಗೌತಮ್ ಕೃಷ್ಣಗೌಡ್ರೆಗ್ಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ರೆಗ್ಲ ಮೂಡಬಿದ್ರಿ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ ರೆಗ್ಲ ಜಪು ಮನಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ರೆಗ್ಲ ಪಳ್ಳಿ ಕೆಣನೋಜಿ ಪ್ರಕಾಶ್ ನಾಯ್ಕರೆಗ್ಲ ಕಕ್ಕೆಬದು ಕಲಿತ್ಯಾರ ದೇಜಣ್ಣ ಶೆಟ್ರೆಗ್ಲ ಮುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ ರೆಗ್ಲ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರೆಗ್ಲ ಸಾಣೂರು ಸೇನರೆ ಬಿಟ್ಟು ಜಗದೀಶ್ ಪೂಜಾರಿ 2 ನಂಬರ್ ರೆಗ್ಲ ಸುಳ್ಳೆಕಾಂತ ಮಗಲ ಸಂದೀಪ್ ಕುಮಾರ್ ರೆಗ್ಲ ರಾಮಕರೆ ಬೈಂದೂರು ತೆಗ್ಗರ್ಸಿಗೆ ಲಕ್ಷ್ಮಣಕರೆ ನಕರೆ ಮಹೋದರ ನಿವಾಸಗೆ ರಾಮಕರೆ ಕಕ್ಕೆ ಬದು ಕಕ್ಕೆಯಾಗಿ ಲಕ್ಷ್ಮಣಕರೆ ಸಾಣೂರು ಸೇಣರೆ ಬಿಟ್ಟು ಏಗ್ ರಾಮಕರೆ ಸಿದ್ದಕಟ್ಟೆ ಕೆರೆ ಬಳಿಕೆ ಲಕ್ಷ್ಮಣಕರೆ ಕೋಟಗೆ ರಾಮಕರೆ ಕೊಳ್ನಾಡು ಪೀಳ್ಯಡ್ಕಾಗಿ ಲಕ್ಷ್ಮಣಕರೆ ಮಿಯಾರ್ ಬೋರ್ ಕಟ್ಟೆಗೆ ರಾಮಕರೆ ಜಪ್ಪು ಮನಕು ತೋಟಗೆ ಲಕ್ಷ್ಮಣಕರೆ ಮೂಡಬಿದ್ರಿ ನೀವು ಪಡಿವಾಳ್ಸಿಗೆ ರಾಮಕರೆ ಕಕ್ಕೆ ಬದು ಕಲಿತ್ಯಾರಗೆ ಲಕ್ಷ್ಮಣಕರೆ ಪಳ್ಳಿ ಕೆಳ ನೋಜಿಗೆ ರಾಮಕರೆ ಚೊಕ್ಕಾಡಿ ಕಟ್ಪಾಟಿಗೆ ಲಕ್ಷ್ಮಣಕರೆ ಮುಡಾರಿ ಬಜಗೋಳಿಗೆ ರಾಮಕರೆ ಸುಳ್ಳೆಕಾಂತ ಮಂಗಲಗೆ ಲಕ್ಷ್ಮಣಕರೆ ಸಾಣೂರು ಸೇಣರೆ ಬಿಟ್ಟು ಬೀಗ್. ಹಲೋ ಓ ನಾ ಇರ್ದ ಮಲ್ಲ ಇರ್ಲಿನ ಸಾಲದ ಬೆರೀಕ್ ಬಲ್ಲದ ಎಲ್ಲಿ ಇರ್ಲಿನ ಸಾಲ್ ಒಂದು ದಾಯ ಇತ್ತೇನೆ ಬಣ್ಣ ಬೊಕ್ಕ ಎಂಕ್ಲಿಗೆ ಪಂಚ ಯಾರು ನಗು ಪಂಡ್ರೆ ಬಲ್ಲಿ ಅದೇ ನಾ ಇರ್ದ ಮಲ್ಲ ಇರ್ಲಿನ ಸಾಲದ ಬೆರೀಕ್ ಬಲ್ಲದ ಎಲ್ಲಿ ಇರ್ಲು ತಯಾರಾವಣ ಬೋಳಪಿಲಿಯಾರ್ದಾಗಲ್ಲ ಉಡುಪಿಯಲ್ಲಿ ಅವ್ರದಾಗಲ್ಲತೆ ಬೋಳಪಿಲಿಯಾರು ಜಯರಾಮ್ ಶೆಟ್ಟರ್ನೆಲ್ಲೂ ರಾಮ ಕರೆಕ್ಟ್. ಉಡುಪಿ ಅಲ್ಲಿ ಊರು 5 ದೇವಾಡಿಗೆರ್ನೆಲ್ಲೂ ಲಕ್ಷ್ಮಣ ಕರೆಕ್ಟ್. ಬುಡ್ರನೆ ತುಕ್ಕ ಪಿರಿಮಲ್ಪಲೆ ತುಕ್ಕ ಇದರ ಅಡ್ಡು ಪಾಲ್ದಾಗಲ ಆಪಿನಕ್ಕನೆ ಬರೋಡು ಜೋಯ್ಲಸ್ ಡಿಸೋಜ್ ಅವರು ಶಾಲು ಒದಿಸುವ ಮುಖೇನವಾಗಿ ಕಮಲದ ಗೌರವವನ್ನು ಸಲ್ಲಿಸಿದ್ದಾರೆ. ಎಡೆಗೆ ಉಂತಲೆ ಬುಡ್ರಿನಿ 2 ಪಾಲ್ದಾಗಲ್ಲ
ತೂಕ ಗಂಟೆ ಒಂತಲ್ಲ ತೂಕ ರಟ್ಟು ಪಾಲ್ದಾಗಲ್ಲ ಅಣ್ಣ ರಟ್ಟು ಪಾಲ್ದಾಗಲ್ಲ ಸಾಕರ ಕೊರಡು ಅಡಿಗೆ ಸರಿ ಮಲ್ತು ಅಂತಲೇ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಪಿರೋಡಿ ಎಲ್ಲ ಪಾತ್ರ ಇರ್ಚನ ಬೋಳಪಿಲಿಯೂರು ಜಯರಾಮ್ ಶೆಟ್ಟರ್ನೆಲ್ಲು ರಾಮ ಕರೆಟ್, ಉಡುಪಿ ಅಲೆಯೂರು ಐತು ದೇವಾಡಿಗರ್ನೆಲ್ಲು ಲಕ್ಷ್ಮಣ ಕರೆಟ್. ಅಡಿಗೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಬಿಡ್ರಿನೇ ಅಣ್ಣ ಪ್ರತಿ ಸರ್ತಿಲ್ಲ ತುಂಬ ಪೀರಕೊಂಡು ಆಪನಣ್ಣ ಸಾಕರ ಕೋಡ್ಚ ರಟ್ಟು ಪಾಲ್ದಾಗಲ್ಲ ನಿಗಲಾಡೆ ಉಂತವ್ರಣ್ಣ ಹಾ, ಬೋಳಪಿಲಿಯಾರು ಜಯರಾಮ್ ಶೆಟ್ಟರ್ನೆಲ್ಲು ರಾಮ ಕರೆಟ್, ಉಡುಪಿ ಅಲೆಯೂರು ಐತು ದೇವಾಡಿಗರ್ನೆಲ್ಲು ಲಕ್ಷ್ಮಣ ಕರೆಟ್. ರಾಮ ಕರೆತ್ತ ಬೋಳಪಿಲಿಯೂರು ಜಯರಾಮ್ ಶೆಟ್ಟರ್ನೆಲ್ಲು, ಬೋಳಪಿಲಿಯೂರು ಜಯರಾಮ್ ಶೆಟ್ಟರ್ನೆಲ್ಲು 13-19 ರಾಮ ಕರೆತ್ತ, 14-22 ಲಕ್ಷ್ಮಣ ಕರೆತ್ತ. ಹಾಗೂ ನಿಶಾಂತ್ ಸುವರ್ಣ ಅವರು ತೊಡರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆರಳು ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ಟೆ ಬೆಳ್ಳಾರಿ ಕುರ್ತಿಪ್ಪನ ಗೊತ್ತು ಪ್ರಮೋದ್ ಶೆಟ್ಟರ್ ನೆರಳು ಶಾಲು ಒದಿಸುವ ಮುಖೇನವಾಗಿ ಕಂಬಳದ ಗೌರವವನ್ನು ಸಲ್ಲಿಸ್ತಾ ಇದ್ದಾರೆ. ಅದೇ ಬರೀಕ ನಾವೊಂದದಾಗಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತದಾಗಲ್ಲ ಸಿದ್ದಗಟ್ಟೆ ಪಡುವುದಾಗಲ್ಲ ಮೂಡುಬೆಳ್ಳೆದಾಗಲ್ಲ ಅಣ್ಣ ತಾರದಪ್ಪಡು ತೊಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆಲ್ಲು ರಾಮ ಕರೆಟ್, ಬೆಳ್ಳಾರ ಕುಂಟಪಣಿ ಗೊತ್ತು ಪ್ರಮೋದ್ ಶೆಟ್ಟರ್ ನೆಲ್ಲು ಲಕ್ಷ್ಮಣ ಕರೆಟ್. ಹಲೋ, ಸಾಲು ತಡ ಹೊಂದಿದ್ಯಾ? ಸಾಲು ಪ್ರಯತ್ನ ನೋಡುಲ್ಲ ಕೆಲಸ ಅರ್ಥ ಸಂದರ್ಭ ಆಪುಡು ಪ್ರಯತ್ನ ಯಾವಂದೆ ಸಂದರ್ಭ ಗೊತ್ತಾಪುಡು ಪ್ರಯತ್ನ ಒಂದು ಯಾವಂದೆ
ಒಂದು ನಾವೆಡ್ದಲ್ಲಿ ವಿಭಾಗದ 2ನೇ ಸರ್ತಿದ ಸಾಲು 2ನೇ ಸುತ್ತದ ಸಾಲು ಅದೇ ಒಂಚ ಜಲ್ದಿ ಔಟ್ಚಾ ಔಟ್ ಔಟ್ ಒಂದು ಫ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ಇರ್ದಲ್ಲ ತಡ ಒಂದು ಹಾ ಅಣ್ಣ ರಡ್ಡು ಪಾಲ್ದಾಗಲ ಸಾಕಾರ ಕೊರಡು ಈ ನಮ್ಮನಿ ತಡ ಲಂಚ ಅದೇ ಏರ್ಲೇರ್ ಫ್ಲಾಗ್ಡ್ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರು ಜನನ ಒಂಚ ಜಲ್ದಿ ಔಟ್ ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆರಳು ರಾಮ ಕರೆಟ್ಟೆ ಬೆಳ್ಳಾರೆ ಕುಂಟಿ ಮಣಗುತ್ತು ಪ್ರಮೋದ್ ಶೆಟ್ಟಿ ನೆರಳು ಲಕ್ಷ್ಮಣ ಕರೆಟ್ಟೆ ಲಕ್ಷ್ಮಣ ಕರೆ ಬೆಳ್ಳಾರೆ ಕುಂಟಿ ಮಣಗುತ್ತು ತಗಲಿಗೆ ರಾಮ ಕರೆ ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ತಗಲಿಗೆ ನೆತ್ತೆ ಬೆರಿತ ಸಾಲದಾಗಲೇ ಇರತ್ತೆ ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆರಳು ರಾಮ ಕರೆಟ್ ಬೆಳ್ಳಾರೆ ಕುಂಟಿ ಮಣಗುತ್ತು ಪ್ರಮೋದ್ ಶೆಟ್ಟಿ ನೆರಳು ಲಕ್ಷ್ಮಣ ಕರೆಟ್ ರಾಮಕರೆತ್ತ ತೊಡಾರು ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರ ನೆರಳು ತೊಡಾರು ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರ ನೆರಳು 13:38 ರಾಮಕರೆತ್ತ 15:18 ಲಕ್ಷ್ಮಣ ಕರೆತ್ತ ನಾವೊಂದು ಆಶ್ರಿತ ವಿಶ್ವನಾಥ್ ಪೂಜಾರ್ ನೆರಳು ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನ ಮನೆ ಐತಪ್ಪ ಬಂಡಾರ ನೆರಳುಲ್ಲ ನಾವೊಂದು ಆಶಿತ ವಿಶ್ವನಾಥ ಪೂಜಾರಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಭಂಡಾರಲ್ಲ ರಾಮಕರೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಭಂಡಾರ ನೆಲೆಗೆ ಲಕ್ಷ್ಮಣ ಕರೆ ನಾವೊಂದು ಆಶಿತ ವಿಶ್ವನಾಥ ಪೂಜಾರ ನೆಲೆಗೆ ಅದೇ ಬೆರಿಕ್ ಸಿದ್ದಕಟ್ಟೆ ಪಡು ಮೊದಗಲ ಮೂಡು ಬೆಳ್ಳೆದಾಗಲ್ಲ ತಯಾರ್ದು ಪಡಣ ಅದು ಬೆರಿಕ್ ಕಾರಂಜಿ ಕುಂಬೇಲಿ ಗುತ್ತದಾಗಲ್ಲ ಪೆತ್ರೋಡಿ ಉದ್ಯಾವರದಾಗಲ್ಲ ಅಕಲ ತಯಾರ್ದು ಪಡು ಅಣ್ಣ ನಾವಿರ್ ಪಕರ್ಲೆ ಮಂಗಳೂರು ಕಂಬಳದ ವೇದಿಕೆಯಲ್ಲಿ ಮಹಾನಗರ ಪಾಲಿಕೆಯ ಸದಸ್ಯರಾಗಿರುವಂಥ ಆದರಣೀಯ ಮಿತ್ರರಾಗಿರುವಂಥ ವರುಣ್ ಚೌಟ ಅವರ ಉಪಸ್ಥಿತಿ ಇದೆ. ವರುಣ್ ಚೌಟ ಅವರಿಗೆ ಮಂಗಳೂರು ಕಂಬಳೋತ್ಸವದ ವತಿಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಕಂಬಳ ಸಮಿತಿಯ ಪದಾಧಿಕಾರಿಗಳು ಶಾಲು ಹೊದಿಸುವ ಮುಖೇನವಾಗಿ ಮಂಗಳೂರು ಕಂಬಳದ ಗೌರವವನ್ನು ಸಲ್ಲಿಸ್ತಾ ಇದ್ದಾರೆ. ನಾವೊಂದು ಶ್ರೀ ವಿಶ್ವನಾಥ್ ಪೂಜಾರ ಪುರುಷೋತ್ತಮ ಜಿ ಅವರ ಉಪಸ್ಥಿತಿ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನ ಮನೆ ಐತಪ್ಪ ಭಂಡಾರನ ನಾವರದಲ್ಲಿರಲಿಲ್ಲ. ರಾಜೇಶ್ ಅಣ್ಣ ಪುರುಷೋತ್ತಮ ಅವರಿಗೆ ಶಾಲು ಹೊದಿಸುವ ಮುಖೇನವಾಗಿ ಮಂಗಳೂರು ಕಂಬಳದ ಗೌರವವನ್ನು ಸಲ್ಲಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಬಲಿ ಬಿಟ್ರಿನಿ ರೆಡ್ ಬಾಲ್ದಾಗಲ್ಲ ಪೆರುಮಲ್ ರೆಡ್ ಬಾಲ್ದಾಗಲ್ಲ ಒಟ್ಟು ಬಿಟ್ರಿನಿ ಬರೋಡಣ ಅಂಚನೆ ಉದ್ಯಮಿ ಲಾಯನ ಅಂಚಿನ ಮುಡಿಪು ವಿಜೇಶ್ ಅರೆಗ್ಲ 4ನೇ ವರ್ಷದ ಕಂಬಳ ಸಮಿತಿದ ಪರವಾದ ಮೋಕೆಡಿ ಎದುಕೊಂದುಲ್ಲೆ ಅಡಿ ಸರಿ ಮಲ್ತು ಉಂತಲಿ ಅಣ್ಣ ನಿಗಲ್ ಬಲೆ ಬಿಟ್ರಿನಿ ಲೆತ್ತನಿ ಅಡಿಗೆ ಸರಿ ಮಲ್ಪಲಿ ಉಂತಲಿ ಬುಟ್ರಿನಿ ರೆಡ್ ಬಾಲ್ದಾಗಲ್ಲ ಸರಿ ಮಲ್ಪಲಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಅಣ್ಣ ಉಂತೊಳೆ ಬಣ್ಣ ಉಂತದು ಕೊರಡು
ನಾವೊಂದು ಆಶ್ರಿತ ವಿಶ್ವನಾಥ ಪೂಜಾರನೆಲ್ಲೂ ಲಕ್ಷ್ಮಣ ಕರೆಕ್ಟ್. ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನೆ ಮನೆ ಐತಪ್ಪ ಭಂಡಾರನೆಲ್ಲೂ ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ನಾವೊಂದು ಆಶ್ರಿತ ವಿಶ್ವನಾಥ ಪೂಜಾರನೆಲ್ಲು ನಾವೊಂದು ಆಶ್ರಿತ ವಿಶ್ವನಾಥ ಪೂಜಾರನೆಲ್ಲು 1489 ಲಕ್ಷ್ಮಣ ಕರೆತ್ತ 1498 ರಾಮ ಕರೆತ್ತ. ಸಿದ್ದಕಟ್ಟೆ ಪಡುಂಬ ಹೊಸಮನಿ ಸರೋಜಿನಿ ಸಂಜು ಶೆಟ್ಟರ್ನ ಅಡ್ಡ ನಂಬರ್ದಲ್ಲೂ ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ ಮೂಡುಬೆಳ್ಳೆ ಪಾಂಡುರಂಗ ನಾಯ್ಕರ್ನ ಇರಲಿಲ್ಲ. ಸಿದ್ದಕಟ್ಟೆ ಪಡುಂಬ ಹೊಸಮನಿ ಸರೋಜಿನಿ ಸಂಜು ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಇರ್ಲಿಕ್ಕೆ ಲಕ್ಷ್ಮಣ ಕೆರೆ, ರಾಮಕೆರೆ ಮೂಡುಬೆಳ್ಳೆ ಪಾಂಡುರಂಗ ನಾಯ್ಕರ್ನ ನಾವರದಲ್ಲಿ ಇರ್ಲಿಕ್ಕೆ. ಬೆರೀಕ್ ಕಾರಿಂಜ ಕೊಂಬೆಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರಿಗಳ ಪಿತ್ರೋಡಿ ಉದ್ಯಾರ ಕಲಾಯಿ ಬೈಲು ಚೈತ್ರ ಸುವರ್ಣ ಒಂಜನ ಮಾಡಿದ್ರಲ್ಲ ಅಣ್ಣ ತಯಾರ್ದುಪ್ಪಡು. ಸಿದ್ದಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ 2 ನಂಬರ್ದಲ್ಲ ಮೂಡುಬೆಳ್ಳೆ ಪಾಂಡುರಂಗ ನಾಯ್ಕರ್ಲ ರಾಮಕರೆ ಮೂಡುಬೆಳ್ಳೆ ಪಾಂಡುರಂಗ ನಾಯ್ಕರ್ನಲ್ಲಿಗೆ ಲಕ್ಷ್ಮಣಕರ ಸಿದ್ದಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಇರಲಿಗೆ. ಹಲೋ ಹಲೋ ಎಕಡ್ದೊಂದು ಸಾಲ ಬಾರಿ ಬೇಗ ಬಿಡ್ಪಾಯ್ರೆ ಆಯ್ತು ಬಿರಿತ ಸಾಲು ಅಂತ ತಡ ಅನ್ರಿ ನನ್ನದು ಸಾಲು ತಡವರ ಬಲ್ಲಿ ಬಲ್ಲಾಗ್ಲಿಕ್ಕಂತ ಬತ್ತೀರಾ ಬತ್ತೀರ ಬರೊಂದುಲ್ಲೇರಿ ಬರೋದಿಲ್ಲರತ್ತೆ ಬಿಟ್ರನೆತ್ತ ಬಿಟ್ರಿ ಬಿಟ್ರಿ ತುಂಪಿರ ಪಾರದ ಜೊತೆ ಬರೀಕೆ 5 ಸಾಲು ಮಾತ್ರ ಬಾಕಿ ಅಂದ್ ಆಯ್ತಾ ಬರೀಕೆ ಬಲದ ಮಲ್ಲ ಒಂಜಿ ಸಾಲು ಅಗಲ ತಯಾರದ ಬರಡು ಬಲದ ಮಲ್ಲ ಒಂಜಿ ಸಾಲದ ಬರೀಕೆ ನಾವರದ ಮಲ್ಲ ಸಾಲು ಅಗಲ ತಯಾರದ ಉಪ್ಪಡು ಸಿದ್ದಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ 2 ನಂಬರ್ದ ಲಕ್ಷ್ಮಣ ಕರೆಕ್ಟ್ ಮೂಡುಬೆಳ್ಳೆ ಪಾಂಡುರಂಗ ನಾಯ್ಕರ್ನಲ್ಲೂ ರಾಮ ಕರೆಕ್ಟ್ ನೆತ್ತೆ ಬೆರಿತ ಸಾಲಿಗೆ ತಯಾರೋಡು ಕಾರಿಂಜ ಕೊಂಬೆಲ್ ಗುತ್ತು ತಗಲ ಪಿತ್ರೋಡಿ ಉದ್ಯಾವರ ಎ ನಿಂಜೂರು ಕೆರೆಮಜಲು ಬಂಟ್ವಾಳ ಮನಿಹಳ್ಳ ಕಜಕರು ಕುಲಂಜಲೋಡಿ ಮುನ್ಕೂರು ದಡ್ಡು ಕಳ್ಳಿಮಾರು ಪಡು ಸಾಂತೂರು ಮೂಲ್ಕಿಸಿ ಮಂತೂರು ನಕ್ರೆ ಹಂಕರಾಡಿ ಬಿಳಿಯೂರು ತೋಟ ಈತ ಸಾಲಾಗ್ಲಿ ತಯಾರೋಡೋಣ ದಾನಂಡು ಅಂದರ್ ಬಡುಲ್ಲೇರಿ ಅಂದ ಒಂದು ಪ್ರತಿಸಕ್ತಿಗಳ ಸಂದರ್ಭನೆ ಮಾತಾಡಲ್ಲ ಸಂದರ್ಭನೆ ನತೆ ಅದೇ ಅಡಿಗೆ ಸರಿ ಮಲ್ತುನಿ ಹಲೋ ಹಲೋ ನಾನು ಓರಿದ್ದೇನ ಸಾಲು ಉಂಡತೆ ಅಂದ 10 ನಿಮಿಷ ಮುಗಿದವಳು ಗಂತು ಬನ್ನ ಚೂರು ಜಾಗ್ರತೆ ಮಲ್ತುನಿ ಪ್ರತಿ ಸರ್ತಿ ಆಜಾಜಿ ಪಂಡ ಆಪುಂಡ ಹಲೋ ಓ ದಾನಂಡು ಅಣ್ಣ ರಡ್ಡು ಪಾಲ್ದಗಳ ಪತ್ಲಿ ರಡ್ಡು ಪಾಲ್ದಗಳ ಗಂಟಡಿ ಉಂಟೋಡಣ ಇತರ ಗಂತಡು ಉಂತದ ನಿಜ ಉಂತದೇರು ದುಂಬು ಪತ್ತಂ ಪೋಪಿರು ಅಂಚ ದುಂಬು ಬತ್ತನ ಬಿಡ್ರಾಪುಂಡ ಇಜ್ಜಿ ಅಣ್ಣ ಆಗಲು ಉಂತದೇರು ನಿಗಲ್ ಬಲ್ಲೆಣ್ಣ ಬಲ್ಲಿ ಲೆತ್ತು ನೀ ಹಲೋ ಓ ಕುಡ್ಲದ ಮರ್ಗಿಲ್ಲಿ ಕಮಲ ಒಂದುಂಡು ಅದೇ ಬಾರಿ 10 ಜನ ಕಮಲವನ್ನು ವೀಕ್ಷಣೆ ಮಲ್ಪರ ಬತ್ತೀರಿ ನೇರ ಪ್ರಸಾರ ಕಮಲ ತೂವಲಿ ಅದೇ ಆಂಡಲ ಈ ಪ್ರದೇಶಕ್ಕೆ ಬತ್ತದ ಕಮಲ ತೂವೋಡು ಪನ್ಪುರ ಅಂಚನ ಅಂಗಾಲಾಪುಡು ಬತ್ತದ ತೂತೇರಿ ಬತ್ತದೇರಿ ಆಗ್ಲಿಗೆ ನಿರಾಶ ಅವರ ಬಲ್ಲಿ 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 ಒಂಜಿ ಸಾಲ ಬೆರಿಕೆ ಬಕ್ಕೊಂದು ಸಾಲ ಬತ್ತದ ಅವರು ಆಯ್ತಾ ಜೊತೆಟ್ಟಿ ಕಂಬಳ ಆಯ್ನತ್ ಬೇಗ ಮುಗಿಪರ ಪ್ರಯತ್ನ ಬರೋಡು ಅದೇ ಎರ್ಲೆ ಯಜಮಾನರಂಗಲ ಸಹಕಾರ ಬೋಡು ಎರ್ಲೆ ಯಜಮಾನರಂಗ ಸಹಕಾರ ಉಂಟು ಬುಡ್ಬುನಕಲ ಸಹಕಾರ ಬೋಡು ಅಂದ
ಅಣ್ಣ ರಡ್ಡು ಪಾಲ್ದಾಗಲ ಸಾಕಾರ ಕೊರಡು ಪ್ರತಿ ಸರ್ತಿ ಆಜಾಜಿ ಪಂಡ ಆಪುಜಿ ಆಪಿನಕ್ಕನೆ ಬರಡು ಅಂಚ ಆಯ್ಜಾಜಿ ಬನ್ನಿ ಇಡೀ ಕಂಬಳಗಾಯ್ಜಿ ಅದೇ ಓಕ ಅಣ್ಣ ರಡ್ಡು ಪಾಲ್ದಾಗಲ ಸಾಕಾರ ಕೊರಡಣ್ಣ ಅವು ಏರೋ ಕಲ್ಲು ಬತ್ತಾನು ಕರೆಕ್ ಆ ಜೋಕ್ಲೇನು ಬತ್ತದಿಲ್ಲ ಕರೆಕ್ ಕಲ್ಲು ತಕೊಂದಿಲ್ಲ ಸಿದ್ದಕಟ್ಟೆ ಪೊಡ್ಮೋಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಕ್ಟ್ ಮೂಡಬೆಳ್ಳೆ ಪಾಂಡುರಂಗ ನಾಯ್ಕರ್ನಲ್ಲೂ ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆತ್ತ ಯಾವ ಓ ಆಕಾಶ್ ಪಂಡೆ ಅರ್ಥಾಬ್ಜ ಲಕ್ಷ್ಮಣ ಕರೆತ್ತ ಸಿದ್ದಕಟ್ಟೆ ಪೊಡ್ಮೋಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೂ ಸಿದ್ದಕಟ್ಟೆ ಪೊಡ್ಮೋಸ ಮನೆ ಬಿ 1354 1439 ರಾಮ ಕರೆತ್ತ ಕಾರಂಜಿ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ್ನೇರು ಲಕ್ಷ್ಮಣ ಕೆರೆಟುಲ್ಲ ರಾಮ ಕೆರೆಟ್ ಪಿತ್ರೋಡಿ ಉದ್ಯಾವರ ಕಲಾಯಿ ಬೈಲು ಚೈತ್ರ ಸುವರ್ಣ ಒಂಜ ನಂಬರ್ ಇರಲಿಲ್ಲ ಇವರಿಗೆ ನಿಂಜೂರು ಕೆರೆ ಮೆಜಲ್ದಾಗಲ ಬಂಟೋಳ ಮನೆಯಲ್ಲದಾಗಲ ತಯಾರ್ದು ಕೊಡೋಣ ಪದ್ನಾಲ್ಕನೇ ಸಾಲತೆ ಮಂಜೊಟ್ಟಿ ಎದುರು ಬಾಯ್ದಿನ ಒಂತೆ ಎದುರು ಆತ ನನ್ನ ನಿಗ್ಲು ಮಂಜೊಟ್ಟಿ ನಿಗ್ಲು ಒಂತೆ ಎದುರು ಬತ್ತ ಒಂತೆ ಪಿರಬೋಲೆನಾ ಆ ಅರೆ ಪಿರಗಡಪಲ್ಲಿ ಕೆಮರದಾರಲ್ಲ ನಲ್ಲ ಪಿರಬೋಲೆ ಆರು ಪುಗ್ಗೆಲ್ಲ ಕೈ ಬಾರ್ದು ಒಂತೆ ಪಿರಬೋಲೆನ ಅನ್ನ ಕೊಂಬೆಲ್ದಾಗ ನಿಗ್ಲು ಒಂತೆ ಪಿರಬೋಲೆಗೆ ಆಗ್ಲಿ ಪಿರ ಕಡಪಲ್ಲಿ ತುಕ ಪಿರಮಲ್ ತರ ಟಬಲ್ದಾಗಲ ನಿಗಲಿ ಪಿರಗಡ ಪೋಪೆರಗಲಿ ಪಿರಮಲ್ ಪ್ಲೇ ರಟ್ಟಪಲ್ದಾಗ ಒಟ್ಟುಡೆ ಬುಡ್ರನೆ ಬಲಿ ಒಟ್ಟು ಬಲಿ ತುಗನ ಒಂದೇ ನಿಗಲಿ ಪಿರಬಲ್ಲಿ ಸುರುಕ್ ನಿಗಿರಿ ಪಿರಬಲ್ಲಿ ಅಣ್ಣ ಆರು ಕ್ಯಾಮರಾ ಬತ್ತೊಂದು ಒಂದು ಮೊಬೈಲ್ದ ಕ್ಯಾಮರಾ ಪಿರಬಲ್ಲಿ ಪೋಲೆ ಪಿರ ನಿಗ್ಲಿಗೆ ತುಳು ಭಾಷೆ ಅರ್ಥ ಆಗ್ಬಿಡುದೆನ್ನುವ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಸುತ್ತ ಬೇಲಿ ಲೆಕ್ಕಾತಾನೆ ಎರಲು ಒಯ್ಟೆ ಪಾರ್ನೊಂದು ಗೊತ್ತಾವಂದ ಅನ್ನ ನಿಗ್ಲ ಆನ ಮೊನೆ ಎದುರು ಬತ್ತು ಉತ್ತೊಂದಾರು ಪನ್ಯ ನಿಗ್ಲೆ ಗೊತ್ತಾಪುಜಿ ಬಲಿ ಲೆತ್ತೇನೆ ಒಟ್ಟು ಬಲಿ ರಟ್ಟು ಪಾಲ್ದಾಗಲ್ಲ ಬಲಿ ಕಾರಿಂಜಲ್ಲ ಪಿತ್ರೋಡ್ಲತೆ ಅಂದ ಲಕ್ಷ್ಮಣ ಕಾರ್ಯ ಕಾರಿಂಜ ಕೊಂಬೆಳು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ್ನೆರ್ಲೆಗೆ ರಾಮಕರ ಪಿತ್ರೋಡಿ ವಿದ್ಯಾವರ ಕಲಾಯಿ ಬೈಲು ಚೈತ್ರ ಸುವರ್ಣರ್ನ ಒಂಜನ ನಂಬರ್ದಲ್ಲಿಗೆ ಗುರ್ತಾರೆ ಕಾರಿಂಜ ಕೊಂಬೆಳು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ್ನೆರ್ಲು ಲಕ್ಷ್ಮಣ ಕರೆಕ್ಟ್ ಪಿತ್ರೋಡಿ ವಿದ್ಯಾವರ ಕಲಾಯಿ ಬೈಲಿ ಚೈತ್ರ ಸುವರ್ಣರ್ನ ಒಂಜನ ನಂಬರ್ದಲ್ಲೂ ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆತ್ತ ಕಾರಿಂಜ ಕೊಂಬೆಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ್ನೆರ್ಲು ಕಾರಿಂಜ ಕೊಂಬೆಲು ಗೊತ್ತು 1311 ಹಲೋ ನಾವಿಡ್ದಲ್ಲಿ ಮೂಜಿ ಸಾಲ ಮಾತ್ರ ಬಾಕಿ ಪುನು ಅಂದ ಬಳದ ಮಲ ಸಾಲಾಗ್ಲಿ ತಯಾರಾದ ಬರಡು ಬತ್ತೇರ ಏಜಿ ಬರಡು ಬರಡುತ್ತೆ ಬರಡು ಎರ್ಮಾಲ್ ರೋಹಿತ್ ಹೆಗ್ಡೇರ ಒಂಜ ನಂಬರ್ದಲ್ಲ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರಲ್ಲ ನಿಗ್ಲಿ ತಯಾರಾದ ಕೂಡ್ಲೆ ಗೇಟ್ ದಾಟಿ ಬೋರ್ಡಣ್ಣ ನಿಂಜೂರು ಕೆರೆ ಮಿಜಲು ನವೀನ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ರಾಮ ಕೆರೆಟುಲ್ಲ ಲಕ್ಷ್ಮಣ ಕೆರೆಟ್ ಬಂಟೋಳ ಮನೆಯಲ್ಲ ಎಂ ಕುರುಕಪ್ಪ ಬಂಗೆಯರ್ನ ಇರ್ಲಲ್ಲ
ಮಂಜೊಟ್ಟಿಡಿತ್ತನಗಲ ಒಂಜಿ ವಿನಂತಿ ಅನ್ನ ನಿಗಲ ಆನಮನಿ ಎದುರು ಬರ್ತಾರಂದ ಪಾರೊಂದು ಬರ್ಪನ ಇರಲಿಕ್ಕೆ ತೊಂದರೆ ಆಪುಂಡು ಅವಳು ವೇದಿಕೆ ಗಣ್ಯರ್ನಾಗಲಿ ಕಮಲ ವೀಕ್ಷಣೆ ಮಲ್ತೊಂದಲೇರೆ ನಮ್ಮ ತೊಂದರೆ ಮಲ್ ಪರಬಲ್ಲಿ ಒಂತೆ ಪಿರಬಹುದು ಪಿರಬಲ್ಲಿ ನಲ್ಲೊಂತೆ ಪಿರಬಲ್ಲಿ ಛೇ ಒಂದು ಪಿರಬಹುದು ಅಡಿಗೆ ಬರ್ಬೋಣ ನಿಂಗೆ ಎದುರು ಅಲ್ಪನೆ ಉಂತೊಲ್ನಿ ಒಂಜಿ ಪಜ್ಜೆ ಎದುರು ಬರಬಲ್ಲಿ ಅವಿ ಮಲ್ಲ ಉಪಕಾರ ನಿಗಲ ತೂಕ ಪಿರಮಲ್ ರಡ್ಡು ಬಲ್ದಾಗಲ ಬಿಡ್ರಿನಿ ಅಣ್ಣ ನಿಗಲ್ ಪಿರಮಲ್ ಪ್ಲೇನ ಒಟ್ಟು ಬಲಿ ರಡ್ಡು ಬಲ್ದಾಗಲ ಒಟ್ಟು ಬಿಡ್ರಿನಿ ನಿಂಜೂರು ಕೆರೆ ಮೆಜಲು ನವೀನ್ ಶೆಟ್ಟರ್ನ ರಡ್ನೆ ನಂಬರ್ದಲ್ಲೂ ರಾಮ ಕೆರೆಟ್ಟುಳ್ಳ ಲಕ್ಷ್ಮಣ ಕೆರೆಟ್ಟು ಬಂಟ್ವಾಳ ಮನೆಯಲ್ಲ ಎಂ ಕುರಕಪ್ಪ ಬಂಗೇರ್ನ ಇರ್ಲುಲ್ಲ ಬಲೇನ ಬಲಿ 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 ಅಣ್ಣ ನೇತು ಬೆಡ್ತ ಸಾಲ್ದಾಗಲ ಕಜಕಾರು ಕೊಳಂಜಲು ಹೊಡೆದಾಗಲ್ಲ ಮುನ್ಕೂರು ದಡ್ಡಿ ಕಲಿ ಮಾರ್ದಾಗಲ್ಲ ಯಾರ್ದು ಪುಡಣ ಬಲೆ ಬಲೆ ಲೆತ್ತು ನೀ ಬುಡ್ಡನೆ ನಿಂಜೂರು ತಗಲ್ಲ ಬಂಟ್ವಾಳ ತಗಲತೆ ನಿಂಜೂರು ಕೆರೆ ಮೆಜಲು ನವೀನ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ರಾಮ ಕರೆಟ್ ಬಂಟ್ವಾಳ ಮಲ್ಲಿಹಳ್ಳ ಎಂ ಕೊರಂಗಪ್ಪ ಬಂಗೇರನಿರ್ಲು ಲಕ್ಷ್ಮಣ ಕರೆಟ್ ನಿತ್ಯ ಬೆರಿತ ಸಾಲೆ ಕಜಕಾರ್ ಕೊಲಂಜೋಡೆ ಶ್ರೀನಿಧಿ ಲತಾ ಲಿತನ್ ಪೂಜಾರನ ಇರ್ಲಿಗ್ಲ ಮುನ್ಕೂರು ದಡ್ಡು ಕಲ್ಲಿಮಾರು ಜವನಿಯರ್ನ ರಡನೆ ನಂಬರ್ದಿರ್ಲಿಗ್ಲ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಹಲೋ ಓ ತಾನೇ ಬುಡ್ಪೇರು ಏಪ ನಾ ಪ್ರತಿ ಸರ್ತಿ ಆಜಾಜಿ ಬಂಡ ಆಪನ ಅಣ್ಣ ನಿಗಲಿ ಒಂತ ಬರಿಯ ಬೋಡವೆ ನಡತೊಂದೊಬ್ಬ ನಗಲಿ ನನ್ನನ್ ಮಲ್ಯರು ಒಂತೆ ಬರಿಕ್ ಬೋಡು ಸಾಲ್ದೆರ್ಲು ಬರ್ನಾಗ ತೊಂದರೆ ಆಗ್ಬಿಡು ಅಣ್ಣ ನಿಗಲು ಉಂತವ್ರಣ್ಣ ಬಲೆ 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 ಹಲೋ ಓ ದಾನ ಬುಡ್ಪವ ಬುಡ್ಪವ್ ನಂದೆ ಬುಡ್ಪ ಅಂತದಲ್ಲ ಬಿಟ್ರಜ್ಜೆ ಬುಡ್ಪನಂದ ಅಂಚೆ ನಿಪ್ಪುಂಡ ಪ್ರತಿ ಸರ್ತಿ ಆಜಾಜಿ ಬಂಡ ಆಪನ ಸಾಕರ ಕೊಡ್ತೀಯ ರಟ್ಟು ಬಲ್ದಾಗಲ್ಲ ಆ ಜೋಕ್ಲೇನ್ ಪತ್ತೊಂದು ಅಲ್ಪ ಉತ್ತೊಂದಾರತ್ತ ಪಿರಬಾರಾಪಂಡೆ ನಿಗ್ಲಿಗೆ ಇವರು ಬತ್ತಂಡ ಅಣ್ಣ ಆಗಲು ಉಂತದೆ ನಿಗಲ್ ಬಲೆ ನಿಗಲ್ ಬಲೆ ಹಲೋ ಓ ದಾದ ಸಮಸ್ಯೆ ಒಂಜಿ ಪನ್ನೊಲ್ಯ ಬೇರೆ ಆಪುಜಿ ಡ್ಯಾಡಿಗೆ ಪಿರ ಮಲ್ಪಲೆ ಪಾಸೊಂದು ಗಂಟೆ ತುಂಬಿಕೊಂಡು ಆಪನ ಪ್ರತಿ ಸರ್ತಿ ಪಿರೋ ತುಂಬು ಏತ ಸರ್ತಿ ಹಲೋ ಹಲೋ
ಈ ಸುತ್ತದ ಪುರ ದುಂಬಿರ ಬಾರೋಂಡ ಈಜಿ ಈಜಿ ಇತ್ತ ಬುಡು ರಡ್ ಪಾಲ್ದಾಗಲ್ಲ ಅತ ಇತ್ತೆ ಇಂಚಿನ ಇಲ್ಲಿ ಇಜ್ಜಿಂದ ಬಂಪರಾಗ್ಲಿ ಪಿರಬ ಒಂದುಲ್ಲೇರು ಬರೀ ಕಾಂಡಿಗೆತ್ತ ಒಡೆ ಬೋಡ ಅಡಿಗೆ 19 ಗಂಟೆ ಬನ್ನಾಗ ಇತ್ತ ಬರ್ನಾಗಡೆ ಗಂತಗೆ ಬರ್ನಾಗಡೆ ಒಂಜಿ ಸರಿ ಮತ್ತೊಂದು ಬರ್ರ ಬರಿಕಾನ್ ನಡುಕೊಂಡು ಬಂದ್ರೋಂಡ ನಿಂಜೂರು ಕರಿಮಜಲ್ ನವೀನ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ರಾಮ ಕರೆಕ್ಟ್ ಬಂಟ್ವಾಳ ಮನೆಯಲ್ಲ ಎಂ ಕೊರಗಪ್ಪ ಬಂಗೇರನಲ್ಲೂ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆತ್ತ ನಿಂಜೂರು ಕರಿಮಜಲು ನವೀನ್ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೂ ನಿಂಜೂರು ಕರಿಮಜಲು ಬಿ 13-23 14-14 ಲಕ್ಷ್ಮಣ ಕರೆತ್ತ ಕಜಕರು ಕುಳಂಜಲೋಡಿ ಶ್ರೀನಿಧಿ ಲತಾ ಲಿಥುನ್ ಪೂಜಾರ್ನೇರ್ಲು ಲಕ್ಷ್ಮಣ ಕೆರೆಟುಲ್ಲ ರಾಮ ಕೆರೆಟ್ ಮುನ್ಕೂರು ದಡ್ಡಿ ಕಲಿಮಾರು ಜವನೇರ್ನ 2ನೇ ನಂಬರ್ದಿರಲಿಲ್ಲ ಅರಿತ ಬೇರೆ ಸಾಲಾಗ್ಲಿರತ್ತೆ ಓ ಹಲೋ ಆಯ್ತಾ ಬೇರೆ ಸಾಲಾಗ್ಲು ಉಳ್ಳರ ಉಳ್ಳೇರ್ ಬಲ್ಲದ ಮಲ್ಲದಾಗ ಬರೋಡು ಬತ್ತೀರಾ ಈಜಿ ಬರೋಡು ದಾನೆ ಬತ್ತಿದ್ದೀರಿ ಈ ರಡ್ಡೆ ಸಾಲದ ಬೇರೆ ಆಗ್ಲೇಕತ್ತ ಸಾಲು ಅಣ್ಣ ಕಜಕಾರ್ದಾಗಲ ಬಲೆ ಬಲೆ ಗಂತು ಬಲೆ ಹಲೋ ನಾವಡ್ದಿಲ್ಲ ರಡ್ಡೆ ಸಾಲದ ಬೇರೆ ಬಲ್ಲದ ಮಲ್ಲ ಒಂಜಿ ಸಾಲು ಎರ್ಮಲ್ದಾಗ್ಲ ನಿಟ್ಟೆ ಬರಬಾರ್ದಾಗ್ಲ ತಯಾರದ ಬರೋಡಣ್ಣ ಕೂಡ್ಲೆ ಬೋಡು ಕಜಕರು ಕುಳಂಜಲೋಡಿ ಶ್ರೀನಿಧಿ ಲತಾ ಲಿಥುನ್ ಪೂಜಾರ್ನ ಲತಾ ಪೂಜಾರ್ನೇರ್ಲು ಲಕ್ಷ್ಮಣ ಕೆರೆಟುಲ್ಲ ರಾಮ ಕೆರೆಟ್ ಮುನ್ಕೂರು ದಡ್ಡು ಕಲಿಮಾರು ಜವನೇರ್ನ 2ನೇ ನಂಬರ್ದಿರಲಿಲ್ಲ ಅದು ಬರೀಕ ಪಡವು ಸಾಂತೋರ್ದಾಗಲ್ಲ ಮುಲ್ಕಿ ಸೀಮಂತೋರ್ದಾಗಲ್ಲ ತಯಾರ್ದ ಪಡೋಣ ಹಲೋ ಮೊಗಲಿಗೆ ಪನ್ನಲ್ ಅರ್ಥ ಒಂದಿಜ್ಜಿ ದಾದಾಂಡ್ ಪಿರಪೋಲೆ ಮಣ್ಣ ಪಿರ ಬೋಬುಜೇರು ಅಂದ ಬೇಲಿದ್ದ ಉಲಾಯ್ದ ಬಿದಯ ಪೋಲೆ ಮಣ್ಣ ಬಿದಯ ಬೋಬುಜೇರು ಆತ ಜನ ಬತ್ತದ ಬೇಲಿದ್ದ ಉಲಾಯ್ ಕುಳೊಂದುಲ್ಲೇರು ಅಂದಪ್ಪ ಈ ಜೋಕುಲು ಸಮೇತ ಜೋಕುಲು ನೊಟ್ಟಿಗೆ ಮಲ್ಲಾಗ್ಲ ಒಟ್ಟಿಗೆ ಬತ್ತು ಕುಳೊಂದುಲ್ಲೇರು ಅಂದ ಬಲೆ ಬಲೆ ಬುಡ್ರನಿ ಲೆತ್ತೇನಿ ಹಲೋ ಓ ಆಗ್ಲ ಉಮೇದ್ ಎದುರು ಬರ್ಪೇರು ಅಣ್ಣ ಆಗ್ಲ ಉಮೇದ್ ಬೊಕ್ಕದಾಗ್ಲಿ ತೊಂದರೆ ಬಂದಾಗ್ಲಿ ಗೊತ್ತುಜಿ ಅಂಚವರ ಬಲ್ಲೆತ್ತ ಅಂಚವರ ಬಲ್ಲಿಂದ ಅಂದಾಗ್ಲಿ ಬಿದಾಯ ಪೋರ್ಚ ಪೋಡು ಬೇಲಿರ್ತಿ ಪಿರ ಪೋರ್ಚ ಪೋಡಪ್ಪ ದಾನೆ ಸಂದರ್ಭ ಬಡಲೇರು ಒಂಜಿ ಪಾಲ್ದಾಗಲೆ ಅಂದ ಆ ಏರುಲ್ಲೇರು ಪ್ಲಾಗ್ಡ್ ಇದು ಪಾಡಿಯಾರ್ ಮನೆ ಅಜಿತ್ ಕುಮಾರ್ ಜೈನ್ ಅಜಿತಣ್ಣ ರಡ್ಡೆ ಸಾಲಿಪ್ಪು ಅಂತೆ ಜಲ್ದಿ ಅವಡು ಕೊಲಂಜಲೋಡಿ ಶ್ರೀನಿಧಿ ಲತಾ ಲಿಥುನ್ ಪೂಜಾರನಿರಲು ಲಕ್ಷ್ಮಣ ಕರೆಕ್ಟ್ ಮುನ್ಕೂರು ದಡ್ಡು ಕಲ್ಲಿಮಾರು ಜವನೀರ್ನ 2ನೇ ನಂಬರ್ದಲ್ಲೂ ರಾಮ ಕರೆಕ್ಟ್ ನೆತ್ತ ಬಿರಿತ ಸಾಲೆ ಪಡು ಸಾಂತೂರ್ದಾಗ್ಲ ಮೂಳ್ಕಿ ಸಿಮಂತೂರ್ದಾಗ್ಲ ತಯಾರಾವಡು ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಸರಿ ಮಲ್ಪಲಿ ಅಡಿಗೆ
ನಿಗಿಲೆತ್ತು ನಗಲೆ ಉಂತದೇರಿ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಹಲೋ ಓ ಮಾತ ಸುಧಾರಣೆ ಆಯ್ತನು ಒಂದೊಂದು ಸುಧಾರಣೆ ಅವಡು ಅದೇ ಆಗ್ಲಿ ಪ್ರಯತ್ನ ಬರ್ಪೇರಿ ಇದ್ದಿ ಆಂಡ ಪ್ರಯತ್ನ ಯಾಬುಜಿ ಕೆಲವು ಇರ್ಲು ಉಂತುಜ ಒಂಜಿ ಪೊರ್ತು ಸಮಯ ಅನ್ಕೊಂಡು ಉಂಡು ಅದೇ ಹಾ ಈ ಸಾಲು ಪೂರ ಈತ ತಡಾಂಡ ದಾದ ಅಂದ್ ನಮ್ಮ ಪ್ರಶ್ನೆ ಮಲ್ಪಡ ನಾವೆಡ್ದೆಲ್ಲಿ ಭಾಗದ 2ನೇ ಸರ್ತಿದ್ದ ಸಾಲು ಒಂದು ಏತು ಬೇಗ ಅವಡು ಪಂಡ ಪಟ್ಟ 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 ಸಾಲ ಅವಡು ಹಲೋ ಓ ನಿಗಲ ಆಮೇಟೆ ದಾದ ಮಾತ ಅವನುಂಡ ಮುಲ್ಪ ಸ್ಪಷ್ಟವಾದ ಎಂಗ್ಲೆ ಚಿತ್ರೀಕರಣ ತೋಜೊಂದುಂಡು ಅದೇ ಹಾ ನಮ್ಮ ಕುಡ್ಲದಾಗ್ಲೇ ಒಂದು ಡಿಸ್ಪ್ಲೇಡ್ ಆಮೇಟೆ ಏನ ಮಾತ ಅಪ್ಪನ ಮಾತ ತೋಜುಂಡು ಸರಿ ಮಲ್ಪಲೆ ದಾದ ಸರಿ ಮಲ್ಪಲೆ ಏತು ಪೊರ್ತದ ಬಕ್ಕ ಸರಿ ಮಲ್ಪಲೆ ದಾದ ಸರಿ ಮಲ್ಪಲೆ ಎರು ಒಂಜಿ ಉಂತೊಂದಿಜ್ಜಿ ಸತೀಶರೇ ಓ ಎರು ಒಂಜಿ ಉಂತೊಂದಿಜ್ಜಿ ಮುಲ್ಪ ಪ್ರಯತ್ನ ನೋಡುಲ್ಲೇರಾಗಲು ಅಂದ ಪ್ರಯತ್ನವೇ ಪ್ರಯತ್ನ ಇದು ಆಪಿನಕ್ಕನೆ ಬರೋಡು ಆಪಿನಕ್ಕನೆ 4ನೇ ವರ್ಷದ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಈ ಒಂದು ವೇದಿಕೆ ಈತನ ಟಾಪಿ ಲೆಕ್ಕ ನೆಚ್ಚಿನ ಮಂಜೇಶ್ವರ ಕಾರ್ತಿಕ್ ಶೆಟ್ರು ಬರ್ತುಲ್ಲೇರು ಅವ್ರನ್ನ ಉಪಸ್ಥಿತಿಯನ್ನು ಗುರುತಿಸ ಒಂದು ಹಲೋ ಅಂಚನೆ ಬುಡ್ಪವ ನನ್ನ ದಾಕ್ಷಿಣ್ಯ ಶರ್ಮಾ ಆರ್ಲ ವೇದಿಕೆ ಅವ್ರನ್ನ ಉಪಸ್ಥಿತಿಯನ್ನು ಗುರುತಿಸ ಒಂದಿಲ್ಲ ಅವೇ ರೀತಿ ಜಾಗ್ರತೆ ಮಲ್ತೀನಿ ಗಂತು ಬನ್ನಗ ಅವ್ರನ್ನ ಉಪಸ್ಥಿತಿನ ಈ ವೇದಿಕೆ ಗುರುತಿಸ ಪ್ರತಿ ಸರ್ತಿ ಆಜಾಜಿ ಪಂಡ ಆಪುಂಡನ ಎಂಗ್ಲ ಮಿತ್ರೆ ಬರೀ ಪೊರ್ಲದ ನಿರೂಪಕ ರೈ ಪೊರ್ತಾಜ ರಡ್ಡು ಪಾಲ್ದಾಗಲ ಶಾಹಿಲ್ ರೈ ನಮ್ಮಡ ಪೊಲ್ಲೆರು ಅವ್ರನ್ನ ಉಪಸ್ಥಿತಿ ಇಲ್ಲ ಈ ಒಂದು ಚಾವಡಿ ಗುರುತಿಸ ಬಲೆ ನಿಖಿಲ್ ಬಲೆ ಅಂಚನೆ ಕುಡೋರಿ ಬಿನ್ನೆ ಪ್ರಶಾಂತ್ ಉದ್ಯಮಿಲು ಮಂಗಳೂರು ಮೇರ್ನ ಉಪಸ್ಥಿತಿ ಇಲ್ಲ ಈ ಒಂದು ವೇದಿಕೆ ಗುರುತಿಸ ಒಂದಿಲ್ಲ ಕಜಕಾರ್ ಕೊಳಂಜೋಟದಾಗಲೇ ಲಕ್ಷ್ಮಣ ಕರೆಕ್ಟ್ ಮುನ್ಕೂರು ದಡ್ಡು ಬಿ ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆತ್ತ ಕಜಕಾರ್ ಕೊಳಂಜಲೋಡಿ ಶೇಣೆದಿ ಲತಾ ಲಿಥುನ್ ಪೂಜಾರಣ್ಯರ್ಲು 1361 1532 ರಾಮ ಕರೆತ್ತ ಪಡು ಸಾಂತೂರು ಅಶೋಕ್ ಪೂಜಾರ್ ನೇರು ರಾಮ ಕೆರೆಟುಲ್ಲ ಲಕ್ಷ್ಮಣ ಕೆರೆಟ್ಟು ಮುಲ್ಕಿ ಸಿಮಂತೂರು ಜವನ್ಯರ್ ನೇರ್ಲುಲ್ಲ ಹಲೋ ಹಲೋ ಬಳ್ಳದ ಮಲ ಸಾಲದಾಗ ಬರ್ತಾರ ಅಂದ್ ಎರ್ಮಲ್ದಾಗ ಬರ್ತೀರಿ ನಿಟ್ಟೆ ಪರಪಾಡಿದಾಗ ಬರೋಡಣ ದಾನೆ ಬರ್ತಿದ್ದೀರಿ ಸುಧಾಕರ್ ಶೆಟ್ರು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರ ನೇರ್ಲು ಅಣ್ಣ ಬರೋಡು ನಾವೆಡ್ದಲ್ಲಿ ಎಲ್ಲೇಟ್ ರಟ್ಟು ಸಾಲ ಮಾತ್ರ ಬಾಕಿ ಇಪ್ಪುನು ಕರೆಕ್ಟ್ ಇತ್ತಿನರು ಅತ್ತಂದ ಒಂಜಿ ಸಾಲ ಮಾತ್ರ ಬಾಕಿ ಇಪ್ಪುನು ಶಾಲು ಪಾಡ್ದಾಗ್ಲೇ ಗೌರವ ನಿಟ್ಟೆ ಪರಪಾಡ್ದಾಗ್ಲಿ ಗೆಡ್ತಾರೆ ಪೋತುಜಾರ್ಗನ್ನ ಆಗ್ಲಿ ಬರಿ ಕೂತೋರ್ಗೆನ ಕೂತೋಡ ಅಣ್ಣ ಕ್ಯಾಮರಾದವ್ರು ಸ್ವಲ್ಪ ಹಿಂದೆ ಸರಿ ಇರಿ ಒಂದೇ ಪಿರಬೋಲೆನ ಒಂದೇ ಪಿರಬೋಲೆ ಇರಲ್ ಪಾಯನ ಹಾ ನಿಟ್ಟೆ ಪರಪಾಡ್ದಾಗ್ಲಿ ಬರ್ತಾರೆ ಗ್ಯಾವೆ ಅಣ್ಣ ನೆಟ್ಟೆ ಬೆಳೆಸಾಲ್ದಾಗಲ ನಕ್ಕರದಾಗಲ ಬಿಳಿಯೂರು ತೋಟದಾಗಲ ಬಲೆ ಅಂಚನೆ ಅಣ್ಣ ಮಾಸ್ಕ್ ಮಾಡ್ತಾನ ಸತೀಶ್ ಶೆಟ್ರಲ ನಮ್ಮಡಪ್ಪ ಒಂದೇ ಪಿರಬೋಲೆ ನೀರಿನ ಪಿರಾಡಿತ್ತನಾಗ್ಲಿ ಸಭೆಗೆ 30 ಪಿರೋಲೆ ಇರುವಂತ ಎದುರು ಬರ್ತಾರತ್ತೆ
ಹಲೋ ಹಲೋ ಬಲ್ಲದ ಮಲ್ಲ ಒಂಜಿ ಸಾಲ ಬರೀಕ ನಾವರ್ದ ಮಲ್ಲ ಎಡಮ ಸಾಲ ಅಂದ್ ತಯಾರಾದ ಉಪ್ಪುಡಗ್ಲು ತಯಾರಾದಿ ಪಡ್ ಬದಲಾವಣೆ ಪೂರ ಆತನೆ ಅಂದ್ ಬೋಳದು ಗುತ್ತು ಎ ಕೌಡೂರು ಬೀಡು ಸುರುತ ಸಾಲು ಮಾಣಿ ಗುತ್ತು ಕೇಳ ಕಾಶಿಪಟ್ನ 2ನೇ ಸಾಲು ಎಲ್ಲೂರು ಬಂಡರ ಮನೆ ಬಿ ರೆಂಜಾಲ ಕೊಂಡಡ್ಕ 3ನೇ ಸಾಲು ಇರುವೈಲ್ ಪನಿಲ ಬಿ ಮಾರ್ನಾಡು ಹೆಚ್ ಪಿ ನಿವಾಸ 4ನೇ ಸಾಲು ತೊಡಾರ ಪಂಚಶಕ್ತಿ ಬಾರ್ದಿಲ ಮುಲ್ಕಿ ತೋಕೂರು ಗುತ್ತು 5ನೇ ಸಾಲು ಎಲ್ಲೂರು ಬಂಡರ ಮನೆ ಎ ಇರುವೈಲ್ ಪನಿಲ ಎ ಆಜಿನ ಸಾಲು ಮಲ್ಲೂರು ಕಜೆ ಇರುವೈಲ್ ದೊಡ್ಡ ಗುತ್ತು 7ನೇ ಸಾಲು ಬೋಳದ ಗುತ್ತು ಬಿ ಗಣೇಶ್ಪುರ ಅತ್ತಾವರ 7ನೇ ಸಾಲು ಒಂದು ಬದಲಾವಣೆದ ಸಾಲು ಅಣ್ಣ ಬಲೆ ಬಲೆ ಬಿಡ್ರಿ ಸರಿ ಮಲ್ತೊಂಬ ಬಲೆ ಅಡಿಗೆ ಒಂದು ತೊಡ್ ಬಣ್ಣ ಪತ್ತೊಂದು ಪೌಂಡ್ ಆಪಣ ಪಿರ ಮಲ್ಪಲಿ ಆಪುಜಿಡ್ ಅಡಿಗೆ ಪಿರ ಮಲ್ಪಲಿ ತು ಗಂಟೆ ಒಂತಲೆ ತುಕ 4ನೇ ವರ್ಷದ ಈ ಕಂಬಳದ ಕೂಟಗೂ ಮಂಗಳೂರದ ಉದ್ಯಮಿಲು ಅಂಚನೆ ಬಾರಿ ಪೊರ್ಲುದ ಛಾಯಾಚಿತ್ರಗ್ರಾಹಕರ ಅಂಚಿನ ಅವಾರ್ಡ್ ವಿನ್ನರ್ ಅವಿನಾಶ್ ಅಡಪೇರು ಮಿತ್ತ ಚಾವಡ್ಡುಲ್ಲೇರು ಅರೆಗೆ ಓ ಸಾಲ ಒಂದು ಪಡೋಸಾಂತೂರ್ಲ ಮುಲ್ಕಿಸಿ ಮಂತೂರ್ಲ ಇದು ಬೆರಿಕ್ ನಕ್ರದ ಕುಲ್ಲ ಬಿಳಿಯೂರ್ದ ಕುಲ್ಲ ಇದು ಬೆರಿಕ್ ಬಲ್ಲದ ಮಲ್ಲರು ಬತ್ತಾನ ಬತ್ತೀರಿ ಪಡುಸಾಂತೂರು ದಕ್ಕುಲು ರಾಮ ಕರೆಟ್ ಮುಲ್ಕಿಸಿ ಮಂತೂರು ದಕ್ಕುಲು ಲಕ್ಷ್ಮಣ ಕರೆಟ್ ರಾಮಕರೆತ ಪಡುಸಾಂತೂರು ಅಶೋಕ್ ಪೂಜಾರಿ ನೆರ್ಲು ಪಡುಸಾಂತೂರು ಅಶೋಕ್ ಪೂಜಾರಿ ನೆರ್ಲು 1373 ನಕ್ರೆ ಹಂಕ್ರಾಡಿ ರಿಯಾನ್ ಅವಿನಾಶ್ ನಾಯ್ಕರ್ನೇರು ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ಟು ಬಿಳಿಯೂರು ತೋಟ ಚಿರಾಗ್ ಇಮಲ್ ನಾಯ್ಕರ್ನೇರ್ಲುಲ್ಲ ಬುಟ್ಟನೆ ಎರಡು ಪಲ್ದಾಗಲ್ಲ ನಕ್ರೆ ಹಂಕ್ರಾಡಿ ರಿಯಾನ್ ಅವಿನಾಶ್ ನಾಯ್ಕರ್ನೆರ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಬಿಳಿಯೂರು ತೋಟ ಚಿರಾಗ್ ವಿಮಲ್ ನಾಯ್ಕರ್ನೆರ್ಲು ఆపు జిడాడికి పేరు మల్పలి నిగులు ఉంటావరా
ಬಲೇನಾ ನಿಗ್ಲು ಬಲೇನಾ ನಕ್ರ ಹಂಕ್ರಾಡ್ದಕ್ಕಳು ಲಕ್ಷ್ಮಣ ರಾಮಗಡ ಬಿದಿ ತೋಟದಕ್ಕಳು ರಾಮಕರೆತ್ತ ಬಿಳಿಯೂರು ತೋಟ ಚಿರಾಗ್ ವಿಮಲ್ ನಾಯ್ಕ ಎರ್ನೆರ್ಲು 1365 1365 ಅಣ್ಣ ಅಲ್ಪ ದೊಂಪದ ಉಲಾಡಿತ್ತಿನಗಲು ಮಾತಿರ್ಲ ಒಂಚೂರು ಪಿದೆ ಪೋಡಣ ಅಲ್ಪ ಫ್ಲಾಗ್ ದರೆಗೆ ಬಂಗಾಪನ ಅಲ್ಪ ಎರು ಬುಡುಪೇರೆಗೆ ಅಲ್ಪ ಜಾಗಿಜ್ಜಿ ಅಲ್ಪ ದಾಯ್ದೀದು ಪಿದೆ ಪೋ ಸಾಕಾರ ಕೊರಡಣ ಅಣ್ಣ ಮಂಜೊಟ್ಟಿ ಅಡಂದೆ ಬಲ್ಲದ ಮಲ್ಲೆರ್ಲು ಬರ್ಪ ಎರ್ಲು ಓಡೆ ಪೋಡು ಒಂಜಿ ಚೂರು ಬಿರಬೋಲೆ ದಯದೀದು ಜೀವನುಡು ಆಯ್ನಾತು ದುಂಬು ಬಲೆ ಬೊಕ್ಕೋರಿಯಾಗ ಉಪದ್ರಾಪನ ಅಲ್ಪ ಅಂತ ಬಿರಬೋಲೆ ದಯದೀದ್ಗ ಮನಸ್ಸಲ್ಲಿ ನಮ್ಮ ಪೂರ ಕುಡ್ಲ ಸಿಟಿ ತಗೊಳ್ಳು ಒಂಚೂರು ನಂಗೆ ಕಂಬಳದ ಅನುಭವ ಕಡಿಮೆ ನಂಗೆ ಬಂಡ ಮಾತೆರೆಗಳತ್ತ ಹೆಚ್ಚಿನಾಗ್ಲೇ ಕಂಬಳದ ಅನುಭವ ಕಡಿಮೆ ಮಲ್ಲ ಇರ್ಲು ಬತ್ತದ ಎಕಡೆ ಒಂಜಿಗೂ ಅಲ್ಪ ಒಂಚೂರು ತಾಪತ್ರ ಆತನು ಅಂಚಾಂಡ ಬಂಗಾಪುಂಡು ಜೋಕ್ಲೇನ್ ಬತ್ತೊಂದು ಒಂಜಿ ಚೂರು ಪಿರಬೋಲಿ ದಯದೀದು ಮಂಜೊಟ್ಟಿ ಜೋಕ್ಲೇನ್ ಬತ್ತೊಂದು ಮುಂತೋರ್ಚಿ ಎರ್ಮಾಲ್ ರೋಹಿತ್ ಹೆಗ್ಡೆನ ಒಂಜ ನಂಬರ್ ದೇವ್ರು ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ಟೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಆಂಡ್ರನೇರ್ಲು ಲಕ್ಷ್ಮಣ ಕರೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಒಂಜ ನಂಬರ್ ರಾಮ ಕರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಆಂಡ್ರನೇರ್ಲೆ ನೆತ್ತ ಬೆರೀಕ್ ನಾವೆರ್ದ ಮಲ್ಲ ಇರ್ಲತ್ತ ಬರಡು ಬೋಳದು ಗೊತ್ತು ಕೌಡೂರು ಬೀಡು ಮಾಣಿ ಗೊತ್ತು ಕೇಳಕಾಶಿಪಟ್ನ ಎಳ್ಳೂರು ಬಂಡರಮನೆ ರೆಂಜಾಲ ಕುಂಡಡ್ಕ ಇರುವೆಲ್ ಪಾಣಿಲ ಮಾರ್ನಾಡ್ ಎಚ್ ಪಿ ನಿವಾಸ ತೊಡಾರು ಪಂಚಶಕ್ತಿ ಮುಲ್ಕಿ ತೂಕೂರು ಗುತ್ತು ಎಳ್ಳೂರು ಬಂಡರಮನೆ ಇರುವೆಲ್ ಪಾಣಿಲ ಮಲ್ಲೂರು ಕಜ ಇರುವೆಲ್ ದೊಡ್ಡ ಗುತ್ತು ಬೋಳದು ಗುತ್ತು ಗಣೇಶ್ಪುರ ಹತ್ತವರ ತಾರ ಬರೋಡಣ ಅಲ್ಪ ದೊಂಪದ ಉಲಾಡಿತ್ತಿನಗಲು ಚೂರು ಪಿರಪ್ಪೋಡಣ ಆಗಲ್ ಪಣೊಂದುಲ್ಲೆ ಇರತ್ತಾ ಚೂರು ಪಿರಪ್ಪು ಸಾಗರ ಕೊರ್ಲಿ ಬಿಡ್ತಾರ ಒಂಜಿ ಪಾಲ್ದಗಲ್ ಗಂತು ಬತ್ತಿರಿ ಬಿಚ್ಚ ಕೊರ್ದಾನ್ ಕುಡ್ಲದ ಪೇಂಟದ ಜನಕುಲೆಗಣ್ಣ ಕಂಬಳ ಇಂಚಿಪ್ಪದ ಕಾಲೋಡು ಕುಡ್ಲದ ಪೇಂಟೆಡ್ ಆಪನ ಕಂಬಳಲು ಭಾರಿ ಕಡಿಮೆ ಅಣ್ಣ ನಿಗ್ಲಿ ಕದ್ರಿ ಕಂಬಳ ಅಣ್ಣ ಒಂದು 4 ಜೊತೆ ಸೇರಿನ ಕಂಬಳ ಅಣ್ಣ ತೂ ಒಂದಿತ್ತಾರೆ ಇನಿಗೋಡಿರು ಕುಡ್ಲದ ಪೇಂಟೆಡ್ ಕಂಬಳ ಕಡಿಮೆ ಆತಂದು ಈ ವರ್ಷ ಅಂತೂ 2 ಕಂಬಳ ಒಂದಿತ್ತು ಇಟ್ಟು ಒಂಜಿ ಕಂಬಳ ಆಯ್ತು ಅದೇ ಅಂಚ ಕುಡ್ಲದ ಪೇಂಟೆದಕ್ಲು ನನಾಂಡಲ ಮಿತ್ತು ಜವನೀರು ಇನಿ ಬತ್ತನ ಜವನೀರು ಕುಡ್ಲದ ಒಂದು 4 ಏರು ಕಟ್ಟೋಡು ಬರ್ಪೇರ್ಸೋಗು ಐಕ್ಬೋಡು ಅದು ಕುಡ್ಲ ಪೇಂಟೆಡ್ ಈತ ಗಾಂಡ ಗೌಜಿಡು ಒಂಜಿ ಕಂಬಳ ಮಲ್ಪನೆಂಕಲು ದುಂಬದ ಕಾಲೋಡು ಕುಡ್ಲಾಡು ಭಾರಿ ಎರ್ಲಿತ್ತ ಕಂಕನಾಡಿ ರಾಮಪ್ಪಣ್ಣೆ ಕದ್ರಿ ರಾಮಚಂದ್ರ ದೇವಾಡಿಗೇರು ಕದ್ರಿ ಕೆಳಗಿನ ಮನೆ ಸೇಸು ಪೂಜಾರ್ ಪದವು ಕಾನಡ್ಕ ಜಾನ್ ಗೊಂಸಾಲು ಸೇರು ಪದವು ಮೇಗಿನ ಮನೆ
ಕೊರಗ ಬಂಡಾರು ಪದವು ಅಳಿಕೆ ಕಾಂತು ಸೇಮಿತರು ಬಿಕರ್ನಗಟ್ಟೆ ಬಜ್ಜೋಡಿ ಬೊರ್ಬಲ್ನ ಬುಧರ್ನ ನೆಪಿಜ್ಜಿ ಮಾತ್ರ ಬಿಕರ್ನಗಟ್ಟೆ ಬಜ್ಜೋಡಿದ ಬೊರ್ಬಲ್ನ ಪಡೀಲಡು ಬಜಾಲ್ ಬೂಡುದ ಏರ್ಲು ಇತ್ತ ಅನ್ಪನ ಕೇಂದ್ರ ತೂತಿಜ್ಜಿ ಚಿನ್ನ ಮಾತ ಸುಮಾರು ಅಂಚಂದು ಮಂಗಳೂರು ತಾಲೂಕು ಬತ್ತಂಡ ಪೇರ್ಲ ಬಾಬುತಾನೆ ಮುಖಾರ್ ಗುರುಪ್ರಕದ ಮರಿ ಗುರುವಪ್ಪ ಪೂಜಾರ್ ಮೊಗರು ಪಾಕ ಬಿಟ್ಟು ಲಕಡ ಸೆಟ್ರ್ ಮೊಗಳು ಮಳಲಿ ಹರಿಯಪ್ಪ ಪೂಜಾರ್ ನಾರ್ಲಗುತ್ತು ಕೊರಗಸೇನವೇರು ಸುರತ್ತಲ್ ಸರ್ವೋತ್ತಮ ಮಾಧವ ಪ್ರಭುಕುಲು ಸುರತ್ತಲ್ ಮುತ್ತಯ್ಯ ಸೆಟ್ರ್ ಸುರತ್ತಲ್ ಕೃಷ್ಣಪ್ಪ ಪೂಜಾರ್ ಒಂದು ಮಾತ ಕುಡ್ಲದ ಅದೇ ಬೈಲು ಮೇಗಿನ ಮನೆ ನಾಗರಾಜ್ ಶೆಟ್ರು ಆಯ್ತೊಟ್ಟಿಗೂ ಗಿಡಪುರ ಎದುರು ಬರ್ತದೆ ಯಾನಿಜ್ಜನ ಅಂದ ಎಂಗುಲು ಬಂದ್ಬಿಡಿ ಎಲ್ಲೆಡು ಬಂದ್ಬಿಡ ಪೇಜರ್ ಇತ್ತ ಪೇಜರ್ ಇಜ್ಜಿ ಇತ್ತ ಮೊಬೈಲ್ ಬತ್ತಕ ಪೇಜರ್ పోతున్న ತೇಜ ಅವರ ಭಾಸ್ಕರ ಶೆಟ್ರು ಪನ್ನ ಬಿಟ್ರಿಗೆ ರಟ್ಟು ಪಾಲ್ದಾಗಲ್ಲ ಬುಡ್ರಿಗೆ ಬರೋದಿಲ್ಲ ಎರ್ಮಾಲ್ ರೋಹಿತ್ ತೆಗ್ಡ ಮುಂಜೆ ನಂಬರ್ ದಿರು ಲಕ್ಷ್ಮಣ ಕೆರೆಟ ರಾಮ ಕೆರೆಟ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನೇರ್ಲು ಅಣ್ಣ ನಾವಿಡ್ದ ಮಲ್ಲ ಇರ್ಲ ನಿಜ ಮಾಡ್ರಾಗಲು ಒಂಜಿ ಒಂಜಿ ಪಾಲ್ದಾಗ ನೀವು ಗೇಟ್ ತಲ್ಪ ಇಜ್ಜಾರಣ್ಣ ಬರಡು ಕುಡ್ಲದ ಎಸಿಪಿ ಐನ ಎಂಇ ನಟರಾಜ್ ಬೇರೆ ನಮ್ಮನ ಟ್ರಾಫಿಕ್ ದ ಪೂರ ಕಂಟ್ರೋಲ್ ದ ಅಂದಿಪ್ಪನು ಆರ್ನ ಕೈಟ್ ಇನಿ 4ನೇ ವರ್ಷದ ಬೆಂಗಳೂರದ ರಾಮ ಲಕ್ಷ್ಮಣ ಜೋಡುಕರ ಕಂಬಳಗ್ ತನ್ನ ಬೆಳಗದ ಕ್ಲೀನ್ ಮಾತ ಆರಕ್ಷಕರೇನು ಲೆತ್ತೊಂದು ಬತ್ತದ ನಮ್ಮಡಪ್ಪ ಪಾಲ್ಪಡೆ ಒಂದುಲ್ಲೇರು ಮೇರೆ ಕಂಬಳ ಸಮಿತ ಪರವಾದ ಕಂಬಳದ ಎರಡನೇ ಜಮಾಂತರಗಳ ಪರವಾದ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಲೆ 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 ಬಿಡ್ರಿ ರಟ್ಟ ಪಾಲ್ದಾಗಲ್ಲ ಓ ಬಲ್ಲೆ ಬಲ್ಲೆ ವೇದಿಕೆ ಹಿಡ್ದೇರಾ ಹಲೋ ಬಂಡಾರು ದಾನಿ ಬಲ್ಲೆ ಪುನಃ ಯಾನೇ ಪನ್ನುಡು ದುಂಬು 10-20 ವರ್ಷದಿಂದ ಕಂಬಳ ಪೋಂದಿತ್ತೆ ಹಾ ಕಂಬಳದ ಒಂಜಿ 16 ಗಂಟೆ ದಾಟನಾಗಲ ಈತ ಒಂಜಿ ಸಂಕೇಟ ಅವಲ ಕುಡ್ಲದಂಚಿನ ಒಂಜಿ ಪೇಂಟೆಡ್ ಪೇಟೆಡ್ ಈ ನಮೂನೆ ಜನ ಜವನೇರು ಯಾನೊಂಜಿ ಲೆಕ್ಕ ಬಾರ್ದಿತ್ತೆ ಇಂಚಿನ ಗೊತ್ತುಂಡಿ ಕೇಶವಣ್ಣ ಎಕಡ್ ಬಯ್ಯನಗ ಪೂರ ಪಡಂಬೂರು ಬೀಚ್ ತಿರುಗುನ ಅಪ್ಪೆ ಅಮ್ಮೆ ಬೊಕರಡ್ಡು ಜೋಕುಲು ಇರ್ ಪೂರ ಬೇಲೆ ಹೋಪನ ಗೊತ್ತಾ ಅಂಚ ಪಡಂಬೂರು ಬೀಚ್ ತಿರುಗುನೇನು ಈ ಮೇಕ್ ತಿರ್ಗಾನು ಇಂಚಿ ತಿರ್ಗಾ ಇರ್ ಗಾಡಿ ಅಂದ 10-15 ಗಂಟೆ ಒಂದು ನರಮಾನಿ ಲೆಕ್ಕ ಬಾಡಿ ಗಂಟೆ ಪದರಾಡಂಡಲ ನರಮಾನಿ ಮೆದುಕುಜಿ ಅದೇ ಅಂಚಂತ ಫೋಡೊಂದು ಪನ್ಪನತ್ತು ನನಾತು ಬರ್ತುಕೊಳ್ಳೋಡು ಎಲ್ಲೇ ಪುಲ್ಯ ಮುಗಿನ ಎಟಗುಲ್ಲೋಡು ನಿಕ್ಲು ವಿಶೇಷವಾಗಿ ಮಂಗಳೂರು ಕಂಬಳವನ್ನು ವೀಕ್ಷಣೆ ಊರಿನ ಪರವೂರಿನ ಬೇರೆ ಬೇರೆ ಆಯಾಮಗಳಿಂದ ಆಗಮಿಸಿರುವಂತ ಎಲ್ಲ ಪ್ರೇಮಿಗಳಿಗೆ ಮಂಗಳೂರು ಕಂಬಳದ ವತಿಯಿಂದ ಕಂಬಳೋತ್ಸವ ಸಮಿತಿಯ ವತಿಯಿಂದ
ಪ್ರೀತಿಯ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ ಬಂಧುಗಳೇ. ನಾಳೆ ಕಂಬಳ ಮುಕ್ತಾಯದ ಹೊತ್ತಿಗೆ ಸಮಾರಂಭ ಕೂಡ ಇರ್ತದೆ. ಈ ಸಂದರ್ಭದಲ್ಲೂ ಕೂಡ ನಿಮ್ಮ ಉಪಸ್ಥಿತಿ ಇರಬೇಕು ಅಂತ ವಿಶೇಷವಾಗಿ ಇವತ್ತು ನಮ್ಮಿಂದ ಅಭಿವಂದನೆಯನ್ನು ಸ್ವೀಕರಿಸಿದಂಥ, ಗೌರವವನ್ನು ಸ್ವೀಕರಿಸಿದಂಥ ತೀರ್ಪುಗಾರ ಬಂಧುಗಳಲ್ಲಿ ಓರ್ವರಾದಂಥ ಸುಧಾಕರ್ ಶೆಟ್ಟಿ ಪರವಾಗಿ ನಮ್ರವಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಹಲೋ ಓ ತಯಾರಾ ಬುಟ್ರೆ ಬರೋದಿಲ್ಲೇರಿ ನಾವೆಲ್ಲ ಮಲವು ಭಾಗಡು ಆ ಆಜಿನ ಸಾಲ ನೊಂಜಿ ಒಂಚೂರು ತಡಾದ ಮಲ್ಪೊಲ್ಲಿ ಅದಕ್ಕೆ ಏನೊಂದುಲ್ಲೇರು ನಾಲ್ನೇ ಸಾಲ ಅದ ಕ್ಲೀನ್ ಆಜಿನ ಸಾಲ ಉಂಡು ರಡೇ ಸಾಲು ಇಡೇಟ್ ತಿಕ್ಕು ನೊಂಜಿ ಮೂಜಿ ಸಾಲು ಇಡೇಟ್ ಕೊರಿಯಂಡ ನೀವು ಉಪಕಾರ ಇತ್ತು ನಂದು ಬಂದ್ಬಿಡಕ್ಕ ಆಜನೇ ಸಾಲನ 7ನೇ ಸಾಲು ಮಿನಿ ಒಂಜಿ ಮಲ್ಪೊಲ್ಲಿ ಅಂದು ಕೇಂದ್ರ ತೂಲೆ ತೂಕ ಅಗ್ಲು ಬೊಯ್ಜರ್ ಮುಲ್ಪ ಏರ್ಲಿ ಇಜ್ಜರ್ ಬರ್ಪರಿ ತೋಟು ಬರ್ಪರಿ ಗಮನಿಸಬೇಕು, SMS ಕಂಪನಿಯ ಚಂದ್ರಕಾಂತ್ ಅವರ ID ಕಾರ್ಡ್ ಜೊತೆಗೆ 3 ATM ಕಾರ್ಡ್ಗಳು ಕೂಡ ಬಿದ್ದಿದ್ದು ಅದನ್ನು ಸರಿ ಮಲ್ಪಲಿ ಬಳಿಗೆ ತಲುಪಿಸಿದ್ದಾರೆ. ಪ್ರತಿ ಸರ್ತಿ ಆಜಾಜಿ ಪಂಡ ಆಪನ ಎಲ್ಲಿದ್ರು ಪೊರ್ತಾಜ ಕರೆಗೆ ಬರ್ತದೆ. ತಮ್ಮ ಪರಿಚಯವನ್ನು ಹೇಳಿಕೊಂಡು ತಮ್ಮ ID ಕಾರ್ಡ್ ಮತ್ತು ATM ಕಾರ್ಡ್ ಅನ್ನು ಪಡೆದುಕೊಳ್ಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಗಂಟೆ ಉಂಟಲ್ಲ ಕರೆಕ್ಟ್ ಪಲ್ದಾಗಲ್ಲ ತುಕ ಮುಲ್ಪನೆ ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ಸರಿ ಮಲ್ದು ಉಂತಲೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ನಿಗ್ಲೆತ್ತೋ ನಿನ್ನ ಅಣ್ಣ ಪ್ರತಿ ಸರ್ತಿಲ ದುಮ್ಮಿ ಪಿರಕೊಂಡು ಆಪುಜೊಂದು ರಡ್ಡು ಪಾಲ್ದಾಗಲ ಸಾಕಾರ ಕೊರಡು ಇದು ಬಿಟ್ರೆ ರಡ್ಡು ಪಾಲ್ದಾಗಲ ಬಲಿ ಬಲಿ ಅಡಿಗೆ ಸರಿ ಮಲ್ತು ಉಂತಲೇನ ರಾಮಕಾರ್ಯ ತಗಲ್ ಅಡಿಗೆ ಸರಿ ಮಲ್ತು ಉಂತೋಡು ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನಂಬರ್ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ನೆಟ್ಟೆ ಬರಪಾಡಿ ಸುರೇಶ್ ಕೋಟೆ ಅಂದ್ರ ಬಲ್ಲದ ಮಲ್ಲ ಸುರೂತ ಸಾಲು ಲಕ್ಷ್ಮಣ ಕರೆತ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನಂಬರ್ ದರ್ಲು ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನಂಬರ್ ದರ್ಲು 1373 1373 ಬಲೆ ಬೋಳು ಗೊತ್ತದಾಗಲ್ಲ ಕೌಡೂರು ಬಿಡುದಾಗಲ್ಲ. ಹಲೋ ಹಲೋ ಅಮ್ಮ ಸರಮಲ್ ಪುಜ್ಜಿ ಒಂಚೂರು ಕರೆಯಲ್ಲಿ ಪೆರಿಮಲ್ತೊನ್ ಬಾ ಆವು
ಬೋಳದು ಗೊತ್ತು ಜಗದೀಶ್ ಶೆಟ್ಟರ ಒಂಜ ನಂಬರ್ ದಿಲು ಲಕ್ಷ್ಮಣ ಕೆರೆಟುಲ್ಲ ರಾಮ ಕೆರೆಟೆ ಕೌಡೂರು ಬೀಡು ಅವ್ಯಾನ್ ತುಷಾರ್ ಭಂಡಾರ್ ನಿರ್ಲುಲ್ಲ. ಹಲೋ ಬಲ್ಲದ ಮಲ್ಲ ವಿಭಾಗಗಳು 11 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ 14 ಜೊತೆಯಲ್ಲಿ ಕೂಟೋರು ಓದಿದ ಕ್ವಾರ್ಟರ್ ಫೈನಲ್ ಫ್ರೀ ಕ್ವಾರ್ಟರ್ ಫೈನಲ್ ಕರೆಗೆ ಪೆರೆ ಚೀಟ್ ಗೆಪ್ಪರೆ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ರನ ಎ ಬೊಕ್ಕ ಬಿ ಎಲ್ ಬರಬಾದ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ರ್ ನಂದಳಿಕೆ ನವ್ಯತಾ ನಮ್ರತಾ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲಿ ಬರಬಾದ ನಂದಳಿಕೆ ನವ್ಯತಾ ನಮ್ರತಾ ಶ್ರೀಕಾಂತ ಭಟ್ರನ 2 ನಂಬರ್ದಲ್ಲಿ ಬರಬಾದ ನಂದಳಿಕೆ ದಾಖಲು ಪದವು ಕರ್ನಾಟಕ ಫ್ಲೇವಿ ಡೆರಿಕ್ ಡಿಸೋಜರ್ನ ಎ ಬೊಕ್ಕ ಬಿ ಎಲ್ ಬರವಾದ ಪದವು ಕರ್ನಾಟಕ ದಕ್ಕಲು ಕುಳೂರು ಪೈಯಲ್ ಪಿ ಆರ್ ಶೆಟ್ರನ ಎ ಬೊಕ್ಕ ಬಿ ಎಲ್ ಬರವಾದ ಕುಳೂರು ಪೈಯಲ್ ದಕ್ಕಲು ರಾಯ್ ಸೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ರನ ಎ ಬೊಕ್ಕ ಬಿ ಎಲ್ ಬರವಾದ ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ರ್ ರಾಯ್ ಮಿತ್ತಪಾಡಬೆಟ್ಟು ವಿಘ್ನೇಶ್ ಭಂಡಾರ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಎ ಬೊಕ್ಕ ಬಿ ಎಲ್ ಬರವಾದ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ ಸುರತ್ಕಲ್ ತಡಂಬೈಲ್ ನಾಗೇಶ್ ದೇವಾಡಿಗರ್ ಇರೋಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರ್ ಕೊಂಡಾಣ ಕಿಶೋರ್ ನಾರಾಯಣ್ ರೈಕಲ್ ಬರಡು. ಹಲೋ ಸುಧಣ್ಣ ಒಂದೊಂದು ಸಾಲ ಇವಾಗ ಕೊಂಡೋಣದಾಗಲು ಬರ್ಪಿರಿಗೆ ಮುಲ್ಪ ಅಲ್ಲಿರಾಗ್ಲು ಅವು ತೊಂದ್ರೆ ಜೇ ಕರೆರಿ ಬೇಡಿಲ್ಲ ಅಣ್ಣ ಮಂಜೋಟಿ ಅಡಿ ಏತಿ ಎದುರು ಬರ್ತಾರಿ ದಾದ ಕತೆ ಎಂದು ಅಣ್ಣ ಜವನಿಯರು ಅಂತ ಬರ್ಪಾರ ಅಡಿಗೆ ಮೂಲ ಅಂಚನೆ ಒಂಚಿ ನಾವು ಒಂತೆ ಪಿರವಂತೋಡು ದಯದಿ ಒಂತ ವಾಲಂಟಿಯರ್ಸ್ ಬತ್ತು ಒಂತ ಪಿರವಂತಲೆ ಎಲ್ಲ ನಕ್ಲು ಪಣ್ಣುಂಡಲಾಕೇನು ಜೀರು ಅಲ್ಪರಡ್ಡಿ ಎರಲು ಬತ್ತು ಇತ್ತ ದಾನೆ ಮತ ಮಲ್ದು ಒಂದು ಗಮನಿಸಲೆ ಈ ಕರೆಕ್ಟ್ ಬರೋಣ ಬಾರಾಡಿ ಪ್ರಶಾಂತಿರ್ ಅಣ್ಣ ನೆತ್ತ ಬೆರೆಸಾಲ್ದಾಗಲ ಮಾನಿ ಗೊತ್ತದಾಗಲ್ಲ ಕೇಳ ಕಾಶಿ ಪಟ್ಟಣದಾಗಲ್ಲ ತಾಡ್ದು ಪಡೋಣ ಬೊಳದ ಗುತ್ತು ಜಗದೀಶ್ ಶೆಟ್ರನ 1 ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್ ಕೌಡೂರು ಬೀಡು ಅವ್ಯಾನ್ ತುಷಾರ್ ಮಾರಪ್ಪ ಭಂಡಾರಿನ ಇರ್ಲುಲ್ಲ ರಾಮ ಕರೆಟ್ ನಾಯರ್ ಪಗರಿಯರಾ ಪಗರಿ ಅಣ್ಣ ನೆತ್ತ ಬೆರೆಸಾಲ್ದಾಗಲ್ಲ ಮಾನಿ ಗೊತ್ತದಾಗಲ್ಲ ಕೇಳ ಕಾಶಿ ಪಟ್ಟಣದಾಗಲ್ಲ ಬರಡು ಅಯ್ಯೋ ಈರು ತರೆಕ್ಕ ಹಾಕೋ ನೋಡಿದ್ಜಿ ಆನೆ ಎತ್ತು ಪಂಡದ ಬಚ್ಚಿನಿ ಅಂಕ್ ನಿಗ್ಲು ಎರ್ಲೇನೆ ಅಂಚುವರ ರಡ್ಡು ಸುತ್ತು ತಿರ್ಗಲ್ಲ ಎರ್ಲು ಬತ್ತಿ ಬಕ್ಕ ಈ ತರೆಕ್ ಅಪ್ಪ ಕೊಂಚೂರು ಪಿರಬೋ ಪೆರದುಕ ಎಂಕುಲು ಪಣ್ಣು ನನಗ್ಲೇ ಗೊತ್ತಾಪುಜಿ ಬಹುತೇಕ ಅಲ್ಲಿರುವವರು ನೀವು ಖಂಡಿತವಾಗಿ ಮನವಿಗೆ ಸ್ಪಂದಿಸ್ತೀರಿ ಅಂತ ಭಾವಿಸ್ಕೊಳ್ತೇವೆ. ಹಾಗೆ ಸ್ವಲ್ಪ ಹಿಂದ್ಗಡೆ ಬನ್ನಿ ದಯವಿಟ್ಟು. ಹೆಲ್ಮೆಟ್ ಹಾಕಿ ಬೈಕ್ ಓಡಿಸಿ, ಹೆಲ್ಮೆಟ್ ಹಾಕಿ ಬೈಕ್ ಓಡಿಸಿ ಅಂತ ಕಾನೂನು ಇದೆ. ಹೆಲ್ಮೆಟ್ ಹಾಕಿ ಬೈಕ್ ಓಡಿಸಿ ಅಂತ, ಓಡಿಸದೆ ಆಕ್ಸಿಡೆಂಟ್ ಆಗಿ ಏನಾದರೂ ಆದರೆ ಆಮೇಲೆ ಹೆಲ್ಮೆಟ್ ಹಾಕಬೇಕಿತ್ತು ಅಂತ ಯೋಚನೆ ಮಾಡೋದಲ್ಲ, ತಲೆ ಒಡೆದೋಗಿರತ್ತೆ ಆವಾಗ. ಅದಕ್ಕಿಂತ ನಾವು ಸ್ವಲ್ಪ ಹಿಂದೆ ಹೋಗೋದು. ನಾವು ಇಷ್ಟೆಲ್ಲ ಹೇಳೋದು ಇದು ತುಂಬಾ ವರ್ಷಗಳ ಅನುಭವ ನಮ್ದು, ಅದನ್ನು ನಿಮಗೆ ಹೇಳ್ತಾ ಇರೋದು. ದಯಮಾಡಿ ಹಿಂದಕ್ಕೆ ಹೋಗಿ, ಮತ್ತೆ ಆಗುವ ಅನಾಹುತಗಳಿಗೆ ಯಾರು ದಯದಿದೆ ಒಂಜಾಯ್ತು ವಾಲಂಟಿಯರ್ಸ್ ಬರ್ತದೆ ಇಂಚೆ ಕಡಪಡೋಣ. ಅನಂತಾಡಿ ರಾಜೇಶ್ವರ್ ಎಲ್ಲೂರು ಬಂಡರ ಮೇಲೆ ಟೆಂಟ್ ದಾಡಿ ಪೋಡೋಣ.
ಹಲೋ ಸುಧನ್ನ ಓ ಆಂಡ ಕರೆ ಬೇರೆ ಆಡ್ಬಿಡ್ಲಿ ಆಂಡ ಬಲೆ ನೆರಡು ಪಲ್ದಾಗಲ್ಲ ಅಣ್ಣ ಅಲ್ಪ ಜೋಕುಲು ಒಂಚೂರು ಬರೀಕ್ ಬೋಡಣ್ಣ ಅಲ್ಪ ಅಣ್ಣ ಇಲ್ಲದಾಗಲು ಬಲಿ ಬಲಿ ಚೂರು ಪಿರ ಒಂತಲೆ ಜೋಕುಲು ಒಂತ ಪಿರ ಸ್ವಲ್ಪ ಹಿಂದೆ ಹೋಗ್ಬೇಕು ಓ ಓ ಫಂಡ್ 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 ಬಚ್ಚಿಡೆಂಕ್ ಹರ್ಷಿತ್ ಒಂತ ಬಲೆ ಏರೆಲ್ಲ ಬೇಜಾರ ಬಲ್ಲೆಕ ಅಂಚನೆ ಬೀರ ನೂಕೊಂದ್ ಬಲೆ ಸೀದಾ ಶರತ್ತಣ್ಣ ಒಂಚೂರು ಬಲೆ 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 ಒಂಚೂರು ಫಿರ ಮಲ್ಪಡಾಕ್ಲೇನು ಶರತ್ತನ್ನ ಹೊರಪೋಂಡಲ್ಲ ಯಾವುಂಡು ಒಂಜಿ ಅರ್ಧ ಗಂಟೆಗೆ ಯಾವುಂಡು ಶರತ್ತನ್ನ ಆ ಪ್ರೀತಮನೆ ಬನ್ನೊಂದುಲ್ಲೇರ ಅಲ್ಪ ಭಾಸ್ಕರ್ ಪೇಜ್ ಅವರು ಉಲ್ಲೇರ್ಗೆತ ಭಾಸ್ಕರ್ ಅಣ್ಣ ಭಾಸ್ಕರ್ ಅಣ್ಣ ಈ ಓರ ಮಂಜೊಟ್ಟಿದಡೆ ಪಾಯರ್ನ ಬಾರಿ ಎಡ್ಡೆ ನೆಗ್ಲೊಂಜಿ ವಿನಂತಿ ಎದುರಿಡಿತ್ತಿನಕ್ಲೆಲ್ಲ ವಿನಂತಿ ಭಾಸ್ಕರನ್ನ ಕೈಟಿ ಬೆತ್ತಲ ತೋಜನುಂಡು ಬರೊಂದುಲ್ಲೇರು ಮೂಲ ಅನಿಲ್ ಮೆಂಡನ್ ಬರೊಂದುಲ್ಲೇರು ಈ ಬೇಲೆ ಸಾಧ್ಯ ಇತ್ತಿನ ಭಾಸ್ಕರನ್ನಾಗ ಮಾತ್ರ ಅಂತ ಕಂಬಳ ಪ್ರೇಮಿಗಳು ವೀಕ್ಷಕರು ದಯವಿಟ್ಟು ಇದು ನಮ್ಮ ಮಂಗಳೂರು ಕಂಬಳ ನಮ್ಮ ಪರಿಸರದಲ್ಲಿ ನಡೆಯುವ ಕಂಬಳ ಅನ್ನುವಂತ ಪ್ರೀತಿಯಿಂದ ಖಂಡಿತವಾಗಿ ನೀವು ಗೌರವ ಕೊಡ್ತೀರಿ ಅಂತ ಜಗದೀಶ್ ಲಕ್ಷ್ಮಣ ಕೆರೆಟ್ಟುಳ್ಳ ರಾಮ ಕೆರೆಟ್ಟೆ ಕೌಡೂರು ಬಿಡು ಅವಿಯನ್ ತುಷಾರ್ ಭಂಡಾರ್ ನೋಡ್ತಾ ಒಂದಷ್ಟು ಜನ ಇದ್ದಾರೆ ಬಲೆ ಬಲೆ ಬುಡ್ಡನೆ ಬಾರಾಡಿ ಪ್ರಶಾಂತರು ಈ ಕರೆಕ್ ಬರೋಣ ಇರ್ನ ಅಗತ್ಯ ಉಂಟು ಮುಲ್ಪ ಬಲೆ ಬಲೆ ಅಣ್ಣ ಒರಿಯೊರಿ ಕರೆದೆ ಪೆರೆ ಬತ್ತಂಡ ಯಾರು ಬಾಕಿ ದಕ್ಕಲು ಒಂಚೂರು ಆ ಕರೆ ಈ ಕರೆ ಒಂತುಲೆ ಸ್ವಲ್ಪ ಭಾರಿ ಉಪದ್ರ ಆಪುಂಡು ಭಾರಿ ಉಪದ್ರ ಹಲೋ ಹಲೋ ಧನ ಮಾತಾಂಡು ಬುಟ್ರೇನೆ ಬರಡು ಬಲೆ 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 ಅಪ್ಪಣ್ಣ ಒಲ್ಲೇರಾ ಆನಂದ್ ಹಾ ಬೊಳದು ಗುತ್ತು ಏ ಲಕ್ಷ್ಮಣ ರಾಮಡ ಕೌಡೂರು ಬಿಡುದಕ್ಕಲು ಬಲೆ ಬಲೆ ಲೆತ್ತುನಿ ಬಲೆ ಒಟ್ಟು ಬಲೆ ಬುಟ್ರಿನಿ ಬಲೆ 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 ಬುಟ್ರಿನಿ ಎರಡು ಪಾಲ್ದಾಗಲ್ಲ ಬಿಡ್ರಿ ನನ್ನ ರಟ್ಟು ಪಾಲ್ದಾಗಲ್ಲ ಅಣ್ಣ ರಾಯಿಸಿ ತಲದಕ್ಕಲು ಬಲೆ ಬಾಕಿ ತಕ್ಕಲು ಮಾತ್ರ ಖಾತೊಂದು ಉಳ್ಳೇರು ಕೊಂಡಾಣದಕ್ಕಲು ಆ ಥರ ಉಳ್ಳೇರಿಗೆ ಇರು ಬಿಡ್ದು ಬರ್ಪ ಬಂಡೇರು ಇರುವ ಇಲ್ಲಿ ದೊಡ್ಡ ಗುತ್ತು ತಕ್ಕಲು ಬಲೆ
ಇದು ರಡ್ಡು ಪಾಲದಾಗಲ ಆಪಿನ ಕಡೆ ಬರುಡು ರಡ್ಡು ಪಾಲದಾಗಲ ಸಾಕಾರ ಕೊರಡಣ ಬಲೆ ಬಲೆ ಪುರ್ತಾಜ ಎರಡು ಪಾಲದಾಗಲ್ಲ ಲೆತ್ತೋನಿ ಮೆಲಾನಿ ಲೆತ್ತೋನಿ ಬುಡ್ರಿನೇ ರಾಯಸೀತಲದ 62 ಅಣ್ಣ ಒಂಚೂರು ವಾಲಂಟಿಯರ್ಸ್ ಬರ್ತದೆ ದಾಯ ವ್ಯವಸ್ಥೆ ಪೊರ್ಲ ಉಡುಂದತ್ತ ಈತ ಮಾತ ವ್ಯವಸ್ಥೆ ಮಲ್ಪನ್ನಮ್ಮ ಒಂಚೂರು ಪಿರಬೋಲೆ ಅಗ್ಲು ಪನ್ನಾಗ ಒಂಚೂರು ಪಿರಬೋಲೆ ಅಣ್ಣ ರಡ್ಡು ಪಾಲದಾಗಲಿ ಆಪಿನ ಕಡೆ ಬರುಡು ರಡ್ಡು ಪಾಲದಾಗಲ ಸಾಕಾರ ಕೊರಡಣ ಬಲೆ ಬಲೆ ಮಂಗಳೂರು ಕಂಬಳದ ವೇದಿಕೆಗೆ ಸುಳ್ಯ ತಾಲೂಕಿನ ಹಿಂದೂ ಜಾಗರಣ ವೇದಿಕೆಯ ಪ್ರಧಾನ ಕಾರ್ಯದರ್ಶಿ ಆಗಿರುವಂತಹ ಬೆಳ್ಳಾರೆ ಸಂತೋಷ್ ಕುಮಾರ್ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಕಂಬಳೋತ್ಸವ ಸಮಿತಿಯ ವತಿಯಿಂದ ಅವರಿಗೆ ಮತ್ತು ಅವರ ಎಲ್ಲ ಪ್ರೀತಿ ಗೆಳೆಯರಿಗೆ ಮಂಗಳೂರು ಕಂಬಳೋತ್ಸವದ ವತಿಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಅಡಿಗೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಪ್ರತಿ ಸರ್ದಲ್ಲಿ ದುಂಬು ಕಳ್ಕೊಂಡು ಪೊರ್ತಾಜ ಅಣ್ಣ ರಡ್ಡು ಪಾಲದಾಗ ಆಪಿನಕ್ಕನೆ ಬಲಿ ಬಲಿ ಲೆತ್ತುನಿ ಅಣ್ಣ ಬಾರಾಡಿ ಪ್ರಶಾಂತರು ಇವ್ರನ್ನ ಮುಲ್ಪ ಅಗತ್ಯ ಉಂಡಣ್ಣ ಬರಡು ಬಲಿ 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 ಹಲೋ ಹಲೋ ಅದಂದು ಆಜಿಗತ್ತ ಅಣ್ಣ ರಡ್ಡು ಪಾಲದಾಗಲಿ ಆಪಿನಕ್ಕನೆ ಬರಡು ಅಣ್ಣ ಅಲ್ಪ ಏರ್ಲ ಬೊಬ್ಬೆ ಮಾಡ್ರೆ ಬಲ್ಲಿ ಅಣ್ಣ
ರಾಮ ಕರೆಕ್ಟ್ ಬರೀಟ್ ಏರ್ಲ ಬೊಬ್ಬೆ ಪಾಡೊಡ್ಚಿ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ಕೌಡೂರು ಬೀಡು ಮರತು ಪನ್ಪನೆಂಕ್ಲು ಬಾರಿ ಬರ್ತಾಂಡು ಬಲಿ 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 ಲೆತ್ತು ಲೆತ್ತುನಿ ಬಲಿ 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 ಅಣ್ಣ ಮೊಬೈಲ್ ಏರ್ಲ ಫ್ಲಾಶ್ ಪಾಡೊಡ್ಚಣ್ಣ ಹಲೋ ಹಲೋ ಬುಡ್ಪೆರತ್ತೆ ಬುಡ್ರೆಗೆನಾ ಬುಟ್ರೆ ಅಪ್ಪಣ್ಣ ಅಣ್ಣ ಏರ್ಲ ಫ್ಲಾಶ್ ಮೊಬೈಲ್ ಏರ್ಲ ಫ್ಲಾಶ್ ಪಾಡೊಡ್ಚಿ ಫ್ಲಾಶ್ ಎತ್ತಿನ ಆಫ್ ಮಲ್ಪ್ಲಿ ಒಂಚಿ ಸೆಕೆಂಡ್ ಉಂತ ಅದೇ ರಾಗ ಅದೇ ಹಾಡು ಒಂದಾನೊಂದು ಹೆಚ್ಚಿನ ನರಕ ಅಣ್ಣ ಇತ್ತ ರಟ್ಟು ಪಾಲ್ದಾಗಲ್ಲ ಬಲಿ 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 ಲೆತ್ತು ಲೆತ್ತು ನೀ ಬಲಿ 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 ಲೆತ್ತು ಲೆತ್ತು ನೀ ಮಲ್ಪ್ಲಿ ಸರಿ ಮಲ್ಪ್ಲಿ ಪ್ರತಿ ಸರ್ತಿಲ ಆಜಾಜಿ ಪಂಡ ಆಪಂಡ ಏತು ಪೊರ್ತುಗಾಪನ ಗೇಮ್ ಬರಾಕಲ್ಲ ರಡ್ ಬಾಲ್ ದಕ್ಕಲ್ಲ ದಾದಾಗತ್ತಂದು ಈತ ಜನ ಸಾರಗಟ್ಲೆ ಜನ ತೂಪುನು ಮಾರರೆ ದಾದಂದು ಸ್ಪರ್ಧೆದ ತೀವ್ರತೆ ನಂಕಲ ಗೊತ್ತಾಪನು ಅದೇ ಅಣ್ಣಲಾಗ ಉಂತ ಕೊರಡೋತ್ತ ಏತು ಪೊರ್ತುಗಲ್ಲ ಬುಡ್ಪುನು ಬಿಡೋದು ಆತ ಅಣ್ಣ ಈ ತರ ಅಡ್ಡ ಪಾಲ್ದಾಗಲ್ಲ ಒಂಜಿ ಸೆಕೆಂಡ್ ಉಂತ ಕೂರ್ಲೆ ರಡ್ಡು ಪಾಲ್ದಾಗಲ್ಲ ಅಣ್ಣ ನಿಗಲೊಂಚೂರು ಪಿರಪೋಡಣ ಅಣ್ಣ ದಂಡದಲ್ಪ ಹಲೋ ಹಲೋ ಕೊಂಡಾಣದಕ್ಕೂ ಈ ತರಕ್ಕೆ ಬೋಡಿಗೆ
ಕೂಡಲೇ 15 ಜನ ಕಾತೊಂದುಲ್ಲೇರು ಒರಿಯಾಗ ಬೋಡಾದು ಒರಿಯರಲ್ಲ ಬರ್ರಿ ಅಪಜೈಟ್ ಇತ್ತ ಬರ್ಪರಿಗೆ ಬುಡ್ದಾಯಿ ಕೂಡಲೇ ಬರ್ಪರಿಗೆ ಬಲೆ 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 ಇಜ್ಜಿ ಇತ್ತೆ ಹೊರತೆ ಆಕುಲೊಂಜಿ ಸಮಯ ಜಾಸ್ತಿ ಇದೆ ತೊಂದರೆ ಹೊರ ಬಿಡೋ ನಡು ಅಂದು ಉಂತಲೆ ಪಂಡ ಉಂತದ ಕೊರ್ಲೆ ಪತೊಂದು ಪೊಂಡ ಆಪುಂಡ ಅಣ್ಣ ಒಂಜಿ ಸೆಕೆಂಡ್ ಉಂತ ಕೊರ್ಲೆ ರಡ್ ಪಾಲ್ದಾಗಲ್ಲ ಚೂರು ಉಲಾಯ್ಬಲೆ ಚೂರು ಉಲಾಯ್ಬಲೆ ಇರ್ಲು ಉಂತುವ ರಡ್ ಪಾಲ್ದ ಇರ್ಲು ಉಂತುವ ಹಲೋ ಹಲೋ కొండనదకులు ಒಂಜಿ ಕಡಪುಡ್ಲೆ ಮಾರಾಯ ಅಣ್ಣ ಏರಂಡಲ ಒರಿ ಮೂಲ 15 ಜನ ಬತ್ತಿ ಕಾತೊಂದುಲ್ಲೇರು ಏರಂಡಲ ಒರಿ ಪೋಲೆ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಬೆಂಗಳೂರು ಉದ್ಯಮಿಗಳಾಗಿ ಆಕಲು 10 ಜನ ಬೇತ ಮಾಗದಗಳ ದೆಪ್ಪ ಓಡಾಪುಂಡು ಆದರಣೀಯರಿಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಜಾರ್ಜ್ ಡಿಸೋಜ್ ಅವರವರಿಗೆ ಶಾಲು ಒದಿಸುವ ಮುಖೇನವಾಗಿ ಮಂಗಳೂರು ಕಂಬಳದ ಗೌರವವನ್ನು ಸಲ್ಲಿಸಬೇಕಾಗಿದೆ. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್ ಕೌಡೂರು ಬೀಡು ಅವ್ಯಾನ್ ತುಷಾರ್ ಮಾರಪ್ಪ ಭಂಡಾರ ಎನ್ನರ್ಲು ರಾಮ ಕರೆಟ್ ರಾಮ ಕರೆತ್ತ ಯಾವ ನಿಕ್ಲೆಗೆ ರಾಮ ಕರೆತ್ತ ಕೌಡೂರು ಬೀಡು ಅವ್ಯಾನ್ ತುಷಾರ್ ಮಾರಪ್ಪ ಭಂಡಾರ ಎನ್ನರ್ಲು ಅವ್ಯಾನ್ ತುಷಾರ್ ಮಾರಪ್ಪ ಭಂಡಾರ ಎನ್ನರ್ಲು 12-07 12-31 ಲಕ್ಷ್ಮಣ ಕರೆ ಬ್ರಿಜೇಶನ್ನ ದಯವಿಟ್ಟು ಪಟ್ಟೆ ಗುರು ಈ ಕರೆಗೆ ಬರೋಡಣ್ಣ ಸುಜಿತ್ ಪ್ರತಾಪ್ ಗುರು ಚರಣ್ ಪಟ್ಟೆ ಈ ಕರೆಗೆ ಬರೋಡಣ್ಣ ತಮ್ಮನ್ನು ವೇದಿಕೆಯಲ್ಲಿ ನಿರೀಕ್ಷಿಸ್ತಾ ಇದ್ದೇವೆ. ಮಾನಿ ಗುತ್ತು ಸಚಿನ್ ರೈಕಲ್ ನೇರ್ಲು ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ ಕೇಳಕಾಶಪಟ್ನ ಗಪ್ಪೂರು ಸಾಹೇಬರ್ ನೇರ್ಲುಲ್ಲ. ಆದರಣೀಯ ಕಂಬಳ ಪ್ರೇಮಿಗಳೇ, ಮಂಗಳೂರು ಕಂಬಳದ ಈ ಉತ್ಸವದ ಸಂದರ್ಭದಲ್ಲಿ ವಿಶೇಷವಾಗಿ ಕಂಬಳದ ಸಂಘಟಕರು ಕಂಬಳ ಕೂಟಕ್ಕೆ ಆಗಮಿಸಿ ವಿವಿಧ ರೀತಿಯಲ್ಲಿ ಕಂಬಳವನ್ನು ಚಿತ್ರೀಕರಿಸಿ ಆ ಮುಖೇನವಾಗಿ ಕಂಬಳಕ್ಕೆ ಮೆರುಗು ನೀಡುವ ಎಲ್ಲ ಬಂಧುಗಳಿಗೆ ಒಂದು ಸ್ಪರ್ಧೆಯ ವೇದಿಕೆಯನ್ನು ಒದಗಿಸಿದರು. ಮಂಗಳೂರು ಕಂಬಳದ ಸಜೀವ 2021 ಕಂಬಳೋತ್ಸವದ ಛಾಯಾಚಿತ್ರಣವನ್ನು ತೆಗೆಯುವುದು, ಆ ಚಿತ್ರವನ್ನು ಇನ್ಸ್ಟಾಗ್ರಾಮ್ ಅಪ್ಲೋಡ್ ಮಾಡುವುದು, ನುರಿತ ತೀರ್ಪುಗಾರರಿಂದ ತೀರ್ಪುಗಾರಿಕೆಯನ್ನು ನಡೆಸಿ ಈ ಛಾಯಾಚಿತ್ರ ಸ್ಪರ್ಧೆ ವಿಭಾಗದಲ್ಲಿ ವಿಜೇತರನ್ನು ಗುರುತಿಸುವಂತ ಪ್ರಯತ್ನಗಳಾಗಿದೆ. ವಿಶೇಷವಾಗಿ ಈ ವೇದಿಕೆಯಲ್ಲಿ ಅತ್ಯಂತ ಹೆಮ್ಮೆಯಿಂದ ಹೇಳ್ತಾ ಇದ್ದೇವೆ, ಟೈಮ್ಸ್ ಆಫ್ ಇಂಡಿಯಾ ಅನ್ನುವಂಥ ನಮ್ಮ ಶ್ರೇಷ್ಠ ಪತ್ರಿಕೆಯೊಂದರ ವಿಶೇಷ ಛಾಯಾಚಿತ್ರಗ್ರಾಹಕರಾಗಿರುವಂಥ ರವಿ ಪೊಸನಿಕೆ ಮತ್ತು ಉದಯವಾಣಿಯ ಹಿರಿಯ ಛಾಯಾಗ್ರಾಹಕರಾಗಿರುವಂಥ ಸತೀಶ್ ಹಿರಾ ಅವರ ತೀರ್ಪುಗಾರಿಕೆಯಲ್ಲಿ ಮೂಡಿಬಂದಂಥ ತೀರ್ಪು ಇದು. 3 ಜನ ವಿಜೇತರನ್ನು ಪಟ್ಟಿ ಮಾಡಿದ್ದೇವೆ. ಆಯೋಜಕರು ಹೇಳ್ತಾ ಇದ್ರು, ಒಂದು ರೀತಿಯಲ್ಲಿ ತೀರ್ಪುಗಾರರು ಕೂಡ ತೀರ್ಪು ಕೊಡುವಾಗ ಸಾಕಷ್ಟು ಚಿಂತನ ಮಂಥನವನ್ನು ನಡೆಸಿ ಅಂತಿಮವಾಗಿ 3 ಜನ ವಿಜೇತರನ್ನು ಘೋಷಣೆ ಮಾಡಿದ್ದಾರೆ.
ಆ 3 ಜನ ವಿಜೇತರು ದಯವಿಟ್ಟು ಮಂಗಳೂರು ಕಂಬಳೋತ್ಸವದ ವತಿಯಿಂದ ನೀಡುವಂತ ಪ್ರಶಸ್ತಿ ಮತ್ತು ನಗದು ಬಹುಮಾನವನ್ನು ವೇದಿಕೆಯಲ್ಲಿ ಬಂದು ಸ್ವೀಕಾರ ಮಾಡಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಮಂಗಳೂರು ಕಂಬಳದ ರೂವಾರಿ ಕಂಬಳೋತ್ಸವ ಸಮಿತಿಯ ಅಧ್ಯಕ್ಷರಾಗಿರುವಂತಹ ಬ್ರಿಜೇಶ್ ಚೌಟ ಅವರು ವೇದಿಕೆಗೆ ಬಂದು ವಿಜೇತರಿಗೆ ಪ್ರಶಸ್ತಿಯನ್ನು ವಿತರಣೆ ಮಾಡಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಮಂಜಟ್ಟಿಯಲ್ಲಿರುವಂತಹ ಎಲ್ಲ ಕಂಬಳ ವೀಕ್ಷಕ ಪ್ರೇಮಿಗಳು, ನಾನು ಪದೇ ಪದೇ ನೆನಪಾಡ್ತಾ ಇದ್ದೇವೆ, ಮಂಗಳೂರು ಕಂಬಳ ನಮ್ಮ ಕಂಬಳ, ಮಂಗಳೂರು ಕಂಬಳ ಮಂಗಳೂರಿನ ಅಸ್ಮಿತತೆಯ ಕಂಬಳ, ಮಂಗಳೂರು ಕಂಬಳ ಕಂಬಳೋತ್ಸವಕ್ಕೆ ಒಂದು ಮೆರುಗು ನೀಡುವಂತ ಕಂಬಳ. ಈ ಕಂಬಳ ನಮ್ಮ ನಿಮ್ಮ ಎಲ್ಲರ ಕಂಬಳ. ಹಾಗಾಗಿ ನಾವು ನೀಡುವಂತ ಸೂಚನೆಗಳು ಪಟ್ಟೆ ಗುರುಚರಣರು ಸಂಘಟನೆಗೆ ಕೊಡ್ತಾ ಇದ್ದೇವೆ. ಪದೇ ಪದೇ ಮಂಜೊಟ್ಟಿಯಲ್ಲಿ ನಿಲ್ಬೇಡಿ ಅನ್ನುವಂಥ ಸೂಚನೆಗಳು ಬರ್ತಾ ಇದೆ. ತಾಯಂದಿರು ಕೂಡ ಒಂದು ಕ್ಷಣದಲ್ಲಿ ಮಂಜೊಟ್ಟಿಯಲ್ಲಿ ಇದ್ರು. 4 ಕೋನಗಳು ಏಕಕಾಲದಲ್ಲಿ ಮಂಜೊಟ್ಟಿಗೆ ಬರುವಾಗ ಸಹಜವಾಗಿ ಪಶು ಅದು ಹಾಯುವುದಿಲ್ಲ, ತುಳಿಯುವುದಿಲ್ಲ. ಹೌದಾದರೂ ಆ ಸಂದರ್ಭದಲ್ಲಿ ನಡೆಯುವಂತ ಘಟನೆಗಳಿಗೆ ನಾವು ಯಾರು ಹೊಣೆ ಆಗಬಾರ್ದು. ನಮ್ಮೆಲ್ಲ ಪ್ರೀತಿಯ ವೀಕ್ಷಕ ಬಂಧುಗಳು, ಶ್ರೋತೃ ಬಂಧುಗಳು, ನಿಮ್ಮಿಂದ ಕಂಬಳ, ನಿಮ್ಮ ಊರಿನ ಕಂಬಳ, ಮಂಗಳೂರು ಕಂಬಳ, ನಿಮ್ಮಿಂದಲೇ ಇದಕ್ಕೆ ಮೆರುಗು, ನಿಮ್ಮ ಕಾರಣಕ್ಕೆ ಅಂತ ಹೇಳ್ಕೊಳ್ತಾ ಬಂಧುಗಳೇ, ಮಂಗಳೂರು ಕಂಬಳದ ಛಾಯಾಚಿತ್ರ ಈ ಸ್ಪರ್ಧೆ ವಿಭಾಗದಲ್ಲಿ 3 ಜನರನ್ನು ಗುರುತಿಸಿದ್ದೇವೆ. ರವಿ ಪೊಸನಿಕೆ ಮತ್ತು ಸತೀಶ್ ಹಿರಾ ಇವರ ತೀರ್ಪುಗಾರಿಕೆಯಲ್ಲಿ ಬಂದಂತ ತೀರ್ಪನ್ನು ತಮ್ಮ ಮುಂದೆ ಪ್ರಕಟ ಮಾಡ್ತಾ ಇದ್ದೇವೆ. ಮಂಗಳೂರು ಕಂಬಳೋತ್ಸವದ ವತಿಯಿಂದ ನಡೆದಂತ ಮಂಗಳೂರು ಕಂಬಳದ ಛಾಯಾಚಿತ್ರ ಸ್ಪರ್ಧೆಯಲ್ಲಿ ತೃತೀಯ ಪ್ರಶಸ್ತಿಯನ್ನು ಪಡೆದವರು ಮಲ್ಲಿಕಾರ್ಜುನ ಶರ್ಮಾ. ದಯವಿಟ್ಟು ಮಲ್ಲಿಕಾರ್ಜುನ ಶರ್ಮಾ ಎಲ್ಲಿದ್ರು ವೇದಿಕೆಗೆ ಬಂದು ಪ್ರಶಸ್ತಿಯನ್ನು ಸ್ವೀಕಾರ ಮಾಡಬೇಕು. ಮಲ್ಲಿಕಾರ್ಜುನ ಶರ್ಮಾ ಅವರಿಗೆ ಸೇರಿರುವಂತ ಎಲ್ಲ ಕಂಬಳ ಪ್ರೇಮಿಗಳ ಪರವಾಗಿ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಪುರುಷೋತ್ ಇದ್ದವರು 2 ಕೈ ಇದ್ದವರು ಒಂದು ಸ್ವಲ್ಪ ಚಪ್ಪಾಳೆ ಪಡಿಬೇಕು. ಬೆಳಿಗ್ಗೆಯಿಂದ ಫೋಟೋಗ್ರಾಫಿ ಪಂಡರ್ನ ಬಾರಿ ಪೊರ್ಲು ಅದೇ ಪುರುಷೋತ್ ಇತ್ತನಕುಲು 2 ಕೈ ಇಟ್ಟು ಇತ್ತನಕುಲು ತಾಟಿ ಬೊಟ್ಟೋಡು ತಾಟಿ ಬೊಟ್ಟನ್ನಗ್ಲೇ 2 ಕೈ ಇಜ್ಜಿಯಿಂದ ಅರ್ಥ. ಮಲ್ಲಿಕಾರ್ಜುನ ಶರ್ಮಾ ತೃತೀಯ ಬಹುಮಾನ. ದಯವಿಟ್ಟು ತಮ್ಮ ವೇದಿಕೆ ಬಂದು ಪ್ರಶಸ್ತಿಯನ್ನು ಸ್ವೀಕಾರ ಮಾಡಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಮಂಗಳೂರು ಕಂಬಳದ ವಿಶಿಷ್ಟತೆ ಪ್ರತಿ ಬಾರಿ 2-3 ಆಯಾಮದಲ್ಲಿ ಸ್ಪರ್ಧೆಯನ್ನು ಮಾಡುತ್ತಾ ಮುಖ್ಯವಾಗಿ ಯುವ ಸಮುದಾಯವನ್ನು ಕಂಬಳೋತ್ಸವಕ್ಕೆ ಒಂದು ರೀತಿಯಲ್ಲಿ ಆಕರ್ಷಿಸಬೇಕು ಅನ್ನುವಂಥ ನೆಲೆಯಲ್ಲಿ ನಡೆದಂತ ಸ್ಪರ್ಧೆ ಇದು. ಛಾಯಾಚಿತ್ರ ಸ್ಪರ್ಧೆಯ ದ್ವಿತೀಯ ಪ್ರಶಸ್ತಿಯನ್ನು ಪಡ್ಕೊಂಡಿದ್ದಾರೆ ರಾಕೇಶ್ ರೈ. ಜೋರು ಚಪ್ಪಾಳೆಯೊಂದಿಗೆ ಅವರ ಅಭಿಮಾನ ಭರಿತ ಛಾಯಾಚಿತ್ರದ ಹವ್ಯಾಸಕ್ಕೆ ಗೌರವವನ್ನು ಸಲ್ಲಿಸ್ತಾ ಇದ್ದೇವೆ. ರಾಕೇಶ್ ರೈ ಅವರು ಇದ್ದ ಪಕ್ಷದಲ್ಲಿ ದಯವಿಟ್ಟು ತಾವು ವೇದಿಕೆಗೆ ಬಂದು ಪ್ರಶಸ್ತಿಯನ್ನು ಸ್ವೀಕಾರ ಮಾಡಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಆಯೋಜಕರು ಹೇಳ್ತಾ ಇದ್ರು, ತೀರ್ಪುಗಾರರು ಮನೆಯಲ್ಲಿ ಕೂತ್ಕೊಂಡೇ ಈ ಛಾಯಾಚಿತ್ರ ಸ್ಪರ್ಧೆಯ ವಿಜೇತರನ್ನು ಮತ್ತು ವೇದಿಕೆಯಲ್ಲಿ ನೋಡಬಯಸ್ತೇವೆ ಅಂತ ಸೂಚನೆ ಕೊಟ್ಟಿದ್ರಂತೆ. ಪ್ರಾಯಶಃ ತೀರ್ಪುಗಾರರು ಇದನ್ನು ನೋಡ್ತಾ ಇದ್ದಾರೆ, ವಿಜೇತರು ಕಾಣ್ತಾ ಇಲ್ಲ. ಮಂಗಳೂರು ಕಂಬಳೋತ್ಸವದ ಛಾಯಾಚಿತ್ರಣ ಈ ವಿಭಾಗದ ಪ್ರಥಮ ಪ್ರಶಸ್ತಿಯನ್ನು ಪಡೆದಿದ್ದಾರೆ ಸ್ಟೀವನ್ ಪಾಯಸ್ ಅವರಿಗೆ ವಿಶೇಷವಾಗಿ ಸೇರುವಂತ ಎಲ್ಲ ಕಂಬಳ ಪ್ರೇಮಿಗಳ ಪರವಾಗಿ ಪ್ರೀತಿಯ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ದಯವಿಟ್ಟು ಸ್ಟೀವನ್ ಪಾಯಸ್ ಅವರು ವೇದಿಕೆ ಬಂದು ಪ್ರಶಸ್ತಿಯನ್ನು ಸ್ವೀಕಾರ ಮಾಡಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಅವರ ಊರನ್ನು ಹೇಳಬೇಕು ನೀವು, ನಮ್ಗೆ ಆ ಊರನ್ನು ಕೇಳಿದ್ರು ಖುಷಿ ಆಗತ್ತೆ. ಊರು ಸುಧಾಕರ್ ನಾವು ಕೂಡ ಹುಡುಕುವ ಪ್ರಯತ್ನ ಮಾಡಿದೆವು. ಇದು ಇನ್ಸ್ಟಾಗ್ರಾಮ್ ಮತ್ತು ಜಿಮೇಲ್ ಅಲ್ಲಿ ಬಂದಂತ ಚಿತ್ರಗಳು, ವಿಳಾಸಗಳು ಈಗಾಗಲೇ ಗುರುತು ಮಾಡಿದ್ದಾರೆ. ಆದ್ರೆ ಗುರುತು ಮಾಡಿದವರು ಸ್ವಲ್ಪ ನಮ್ಮಿಂದ ದೂರದಲ್ಲಿದ್ದಾರೆ. ವೇದಿಕೆಗೆ ಅವರು ಬಂದ್ರೆ ಅವರಲ್ಲಿ ಕೇಳಿ ಒಂದು ತಿಳ್ಕೊಳ್ಳಿ. ಖಂಡಿತವಾಗಿ ತಿಳ್ಕೊಳ್ಳೋದು ಮಾತ್ರ ಅಲ್ಲ, ಈ ಸಭೆಯಲ್ಲೇ ಅವರ ಹೆಸರು ಮತ್ತು ಊರಿನ ಹೆಸರನ್ನು ಖಂಡಿತವಾಗಿ ಉದ್ಘೋಷಣೆ ಮಾಡ್ತೀವಿ. ಆಯ್ತು. ಮಾಣಿಗುತ್ತು ಸಚಿನ್ ರೈಕಲ್ನರ್ಲು, ರಾಮಕರೆಟ್, ಲಕ್ಷ್ಮಣ ಕರೆಟ್, ಕೇಳ ಕಾಶಿಪಟ್ನ, ಗಫೂರ್ ಸಾಹಿಬರ್ನರ್ಲು. ಮತ್ತೊಮ್ಮೆ ಮಂಗಳೂರು ಛಾಯಾಚಿತ್ರಣ ಈ ವಿಭಾಗದ ಸ್ಪರ್ಧೆಯಲ್ಲಿ ವಿಜೇತರನ್ನು ಮತ್ತೊಮ್ಮೆ ನೆನಪಾಡ್ತಾ ಇದ್ದೇವೆ. ಸ್ಟೀವನ್ ಪಾಯಸ್ ಪ್ರಥಮ ಬಹುಮಾನ, ಮಲ್ಲಿಕಾರ್ಜುನ ಶರ್ಮಾ ತೃತೀಯ ಬಹುಮಾನ, ರಾಕೇಶ್ ರೈ ದ್ವಿತೀಯ ಬಹುಮಾನ.
ಅಣ್ಣ ನೆತ್ತಿ ಬೆರ್ಸಾಲ್ದಾಗಲ್ಲ ಎಲ್ಲೂರು ಬಂಡಾರ ಮಠದಾಗಲ್ಲ ರಂಜಾಲ ಕೊಂಡಡ್ಕದಾಗಲ್ಲ ಬಲೆ ಗೇಡ್ದೊಲೆ ಬಲೆ ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಸಂದೀಪ್ ರೈ ಉದ್ಯಮಿಗಳು ಹೆಬ್ರಿ ಹಾಗೂ ಈಶಾ ಪ್ರಸಾದ್ ಬರ್ಮಾ ಉದ್ಯಮಿಗಳು ನಮ್ಮ ಜೊತೆಗೆ ಇದ್ದಾರೆ. ಆದರಣೀಯರಿಗೆ ಪ್ರೀತಿಯ ಸ್ವಾಗತವನ್ನು ಕೋರ್ತಾ ಕಂಬಳೋತ್ಸವದ ವತಿಯಿಂದ ಶಾಲು ಹೊದಿಸುವ ಮುಖೇನವಾಗಿ ಅವರಿಗೆ ಗೌರವವನ್ನು ಸಲ್ಲಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಬಂಧುಗಳೇ, ಹತ್ತಿರ 12:30 ಗಂಟೆ ದಾಟ್ತಾ ಇದೆ. ಆದರೆ ಮಂಗಳೂರು ಕಂಬಳವನ್ನು ಅತ್ಯಧಿಕ ಸಂಖ್ಯೆಯಲ್ಲಿ ಸಹೃದಯ ಯುವ ಬಂಧುಗಳು ವೀಕ್ಷಣೆ ಮಾಡ್ತಾ ಇದ್ದಾರೆ. ಒಂದೆಡೆ ಹಿರಿಯರು, ಇನ್ನೊಂದು ಕಡೆ ಯುವಕರು, ಇದರ ಮಧ್ಯೆ ತಾಯಂದಿರು, ಸಹೋದರರು ಎಲ್ಲರೂ ಮಂಗಳೂರು ಕಂಬಳವನ್ನು ಅತ್ಯಂತ ಆಪ್ತತೆಯಿಂದ ಧನ್ಯತೆಯಿಂದ ವೀಕ್ಷಣೆ ಮಾಡ್ತಾ ಇದ್ದಾರೆ. ದೂರದಿಂದ ಮಂಗಳೂರು ಕಂಬಳದ ವೀಕ್ಷಣೆಗೆ ಆಗಮಿಸಿರುವಂತಹ ಎಲ್ಲ ಸಹೃದಯಿ ಕಂಬಳ ಪ್ರೇಮಿ ಬಂಧುಗಳಿಗೆ ಮಂಗಳೂರು ಕಂಬಳೋತ್ಸವದ ವತಿಯಿಂದ ಪ್ರೀತಿಯ ಸ್ವಾಗತ ಜೊತೆಗೆ ಅಭಿವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಮತ್ತೆ ಹೇಳ್ತಾ ಇದ್ದೇವೆ ಬಂಧುಗಳೇ, ಯುವಕರ ತಂಡವನ್ನು ಒಗ್ಗೂಡಿಸಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು 3 ವರ್ಷದ ಹಿಂದೆ ಒಂದು ರೀತಿಯ ಕನಸನ್ನು ಹೊತ್ತುಕೊಂಡು ಜೀವ ಕೊಟ್ಟದ್ದು ಕೂಳೂರಿನ ಗೋಲ್ಡ್ ಪಿನ್ ಸಿಟಿಯ ಈ ರಾಮಲಕ್ಷ್ಮಣ ಕರೆಯಲ್ಲಿ. ರಾಮ ಲಕ್ಷ್ಮಣ ಅನ್ನುವಂಥದ್ದೇ ಒಂದು ರೀತಿಯಲ್ಲಿ ಭಾರತೀಯತೆಯ ಸಂಚಲನದ ಪ್ರತೀಕ. ರಾಮ ಬರೀ ದೇವರಲ್ಲ, ಬರೀ ವ್ಯಕ್ತಿಯಲ್ಲ, ಬರೀ ಹೆಸರಲ್ಲ, ಅದು ಭಾರತದ ಸಾಮಾಜಿಕ ಮೌಲ್ಯ, ಭಾರತದ ರಾಷ್ಟ್ರೀಯತೆಯ ಅಸ್ಮಿತತೆ. ಅಂಥ ರಾಮನ ನಾಮವನ್ನೇ ಹೊತ್ತಂತ ಒಂದು ಕರೆ ರಾಮ ಕರೆ. ಇನ್ನೊಂದೆಡೆ ಸಹೋದರತ್ವದ ವಾತ್ಸಲ್ಯಕ್ಕೆ, ಬಂಧುತ್ವದ ಪ್ರೇರಣಾ ಶಕ್ತಿ ಯಾರು ಅಂತ ಕೇಳಿದ್ರೆ ರಾಮಾಯಣದಲ್ಲಿ ರಾಮನ ಸಹೋದರ ಲಕ್ಷ್ಮಣ. ಅಂತ ಲಕ್ಷ್ಮಣನ ಹೆಸರನ್ನು ಹೊತ್ತಂತ ಲಕ್ಷ್ಮಣ ಕರೆ. ರಾಮ ಲಕ್ಷ್ಮಣ ಕರೆಯನ್ನು ಎರಡೂ ಕಡೆ ಇಕ್ಕಳದಿಂದ ಕೋಣಗಳ ಓಟವನ್ನು ಅತ್ಯಂತ ತಪ್ತತೆಯಿಂದ ಆಪ್ತತೆಯಿಂದ ವೀಕ್ಷಣೆ ಮಾಡುತ್ತಿರುವಂತ ಎಲ್ಲ ಕಂಬಳ ಪ್ರೇಮಿಗಳಿಗೆ ಮತ್ತೊಮ್ಮೆ ಮಂಗಳೂರು ಕಂಬಳೋತ್ಸವದ ವತಿಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ ಬಂಧುಗಳೇ. ಒಂದು ರೀತಿಯಲ್ಲಿ ಯುವಕರೇ ಮುಂದಾಳತ್ವವನ್ನು ವಹಿಸಿಕೊಂಡು, ಯುವಕರೇ ಸ್ವಯಂ ಸೇವಕರಾಗಿದ್ದುಕೊಂಡು, ಯುವಕರೇ ಸಂಘಟನೆಯ ಬೇರೆ ಬೇರೆ ಆಯಾಮದಲ್ಲಿ ಕೆಲಸ ಮಾಡಿಕೊಂಡು ಮಂಗಳೂರು ಕಂಬಳವನ್ನು ಅಚ್ಚುಕಟ್ಟಾಗಿ ಕಳೆದ 3 ವರ್ಷಗಳನ್ನು ನಿರ್ವಹಿಸುತ್ತಾ ಬಂದು ಇದೀಗ ಕಂಬಳಕ್ಕೆ 4ರ ವಯೋಮಾನ. ಕಂಬಳದ ಮಾಣಿಗುತ್ತು ಸಚಿನ್ ರೈಕಲ್ ನೆರಳು ರಾಮ ಕರೆಟ್, ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬರ್ ನೆರಳು ಲಕ್ಷ್ಮಣ ಕರೆಟ್. ಲಕ್ಷ್ಮಣ ಕರೆತ್ತ ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬರ್ ನೆರಳು, ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬರ್ ನೆರಳು 13:03:13:52. ಸುಧಾಕರಣ್ಣ ಅಲ್ಲೇ ಮಂಜೋಟಿ ಅಂಚ ತೋಜುಂಟು ಲಗಿತ್ತು ಮತ್ತೆ ಕೆಟ್ಟ ಮೇಲೆ ಬುದ್ಧಿ. ಅದೇ ಕೆಲವರ ಅನುಭವ ಒಂದೇ ಒಬೇಕಲ ಎಲ್ಲೂರು ಬಂಡರ ಮನೆ ಹರೀಶ್ ಶೆಟ್ಟರ್ ಅಡ್ಡ ನಂಬರ್ ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ಟ ರೆಂಜಾಲ ಕುಂಡಡ್ಕ ಅಶ್ವಿನ್ ಲಾರೆನ್ಸ್ ಮೆಂಡೋನ್ಸರ್ ಒಂಚೂರು ಪಿರಬೋಲೆ ಬಂಡ ನಿಗುಲು ಪಿರಬೋಯ್ ಜಂಡ ನಿಖಲ್ನ ಪಿರಣ ಬೋಫುನು ಒಂದು ಬಂಡ ಒಂಜಿ ಅನುಭವದ ಮಿತ್ತು ನಿಖಿಲ್ ಪನ್ಪನೆಗೆ ಬಾರಿ ಪೊರ್ಲೈಕ್ ಬಾರಿ ಶಕ್ತಿ ಉಂಡು ಅಂಡಲ ತೆರಿ ಒಂಚೇರತ್ತ ದಾಲ ಮಲ್ಪರಾಬ್ಜಿ ಮಧ್ಯರಾತ್ರಿ ತೋರ ಕಣ್ತುಕೊಂದು ಎದುರು ಬರ್ಪನ ಸಾಧ್ಯತೆ ಇಜ್ಜಿನ ದಾಲ ಇಜ್ಜಿ ಎಲ್ಲೂರು ಬಂಡಾರ ಮನೆ ಹರೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್, ರಾಮ ಕರೆಟ್ ರೆಂಜಾಳ ಕೊಂಟಡ್ಕ ಅಸ್ಲೈನ್ ಲಾರೆನ್ಸ್ ಮೆಂಡೋನ್ಸರ್ನಲ್ಲೂ ಉಜ್ರೆ ದಿವಾಕರ್ಲ ಕಡ್ಪಾಡಿ ಶೇಖರ್ಲ ಈ ಕರೆಕ್ಟ್ ಬರೋಡಣ. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಪ್ರಣಾಮ್ ಶೆಟ್ಟಿ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಶಿವರಾಜ್ ಅವರವರಿಗೆ ಶಾಲು ಹೊದಿಸುವ ಮುಖೇನವಾಗಿ ಮಂಗಳೂರು ಕಂಬಳದ ಗೌರವವನ್ನು ಸಲ್ಲಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ.
ನಾರು ಪಗರ್ಲನ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಸಂಜಯ್ ಉಡುಪ ಉದ್ಯಮಿಗಳು ಬ್ಯಾಂಗ್ಳೂರು ಇವರ ಉಪಸ್ಥಿತಿ ಇದೆ. ಆದರಣೀಯ ಸಂಜಯ್ ಜಿ ಅವರಿಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಬಲಿ ಬಿಟ್ರಿ ರೆಡ್ ಬಾಲ್ದಾಗಲ್ಲ. ಹಲೋ ಹಲೋ 4ನೇ ವರ್ಷದ ಕುಡ್ಲದ ರಾಮಲಕ್ಷ್ಮಣ ಜೋಡಕರ ಕಮಲ ಕೊಟ್ಟಾಡೆ ಬಲದ ಮಲ್ಲ ವಿಭಾಗದ 17 ಜತೆಯಲ್ಲಿ ಕೂಟೋಡು ಪಾಲ್ಪಡಿದ್ದಾರೆ. 14 ಜತೆಯಲ್ಲಿ ಕೂಟೋಡವರಿದ್ದಾರೆ. ಬಲದ ಮಲ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲೆ ಎಂಚ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟ 1 ನಂಬರ್ದಲ್ಲಿಗಳ ಕೂಳೂರು PL PR ಶೆಟ್ಟ 1 ನಂಬರ್ದಲ್ಲಿಗಳ ರಾಮಕರೆ ಮಾಳ ಆನಂದ ನಿಲಯಗೆ ಲಕ್ಷ್ಮಣಕರ ಕೂಳೂರು PLಗೂ ನಂದಳಿಕೆ ನವ್ಯತ ನಮ್ರತಾ ಶ್ರೀಕಾಂತ್ ಪಟ್ಟಣ 2 ನಂಬರ್ದಲ್ಲಿಗಳ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲೆಗಳ ರಾಮಕರೆ ಕೊಂಡಾಣದಗಳಿಗೆ ಲಕ್ಷ್ಮಣಕರೆ ನಂದಾಳಿಕೆಗೆ ಪದವು ಕರ್ನಾಟಕ ಫ್ಲೇವಿ ಡೆರಿಕ್ ಡಿಸೋಜರ್ 1 ನಂಬರ್ದಲ್ಲಿಗಳ ಇರುವಾಯಿಲು ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರೆಗಳ ರಾಮಕರೆ ಪದವು ಕರ್ನಾಟಕ ಲಕ್ಷ್ಮಣಕರೆ ಇರುವಾಯಿಲು ದೊಡ್ಡ ಗುತ್ತುಗು ರಾಯಸೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ 2 ನಂಬರ್ದಲ್ಲಿಗಳ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ 2 ನಂಬರ್ದಲ್ಲಿಗಳ ಲಕ್ಷ್ಮಣಕರೆ ರಾಯಸೀತಲಗೆ ರಾಮಕರೆ ಎರ್ಮಾಳ್ಗೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ 2 ನಂಬರ್ದಲ್ಲಿಗಳ ನಂದಳಿಕೆ ನವ್ಯತ ನಮ್ರತಾ ಶ್ರೀಕಾಂತ್ ಪಟ್ಟಣ 1 ನಂಬರ್ದಲ್ಲಿಗಳ ಲಕ್ಷ್ಮಣಕರೆ ಮಾಳದಗಳಿಗೆ ರಾಮಕರೆ ನಂದಳಿಕೆಗೆ ರಾಯಮಿತ್ತ ಬಾಡಟ್ಟು ವಿಘ್ನೇಶ್ ಭಂಡಾರಗಳ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ 1 ನಂಬರ್ದಲ್ಲಿಗಳ ಲಕ್ಷ್ಮಣಕರೆ ರಾಯಮಿತ್ತ ಬಾಡಟ್ಟು ರಾಮಕರೆ ಎರ್ಮಾಳ್ಗೆ ಸುರತ್ಕಲ್ ತಡಂಬೈಲ್ ನಾಗೇಶ್ ದೇವಾಡಿಗರೆಗಳ ಪದವು ಕರ್ನಾಟಕ ಫ್ಲೇವಿ ಡೆರಿಕ್ ಡಿಸೋಜರ್ 2 ನಂಬರ್ದಲ್ಲಿಗಳ ರಾಮಕರೆ ಪದವು ಕರ್ನಾಟಕಕ್ಕೆ ಲಕ್ಷ್ಮಣಕರೆ ಸುರತ್ಕಲ್ ತಡಂಬೈಲ್ಗೆ ರಾಯಚೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ 1 ನಂಬರ್ದಲ್ಲಿಗಳ ಕೂಳೂರು PL PR ಶೆಟ್ಟನ 2 ನಂಬರ್ದಲ್ಲಿಗಳ ರಾಮಕರೆ ರಾಯಚೀತಲಗೆ ಲಕ್ಷ್ಮಣಕರ ಕೂಳೂರು PLಗೂ ಬಿಟ್ರಿ ಬಲಿ ಬಿಟ್ರಿ ರೆಡ್ ಬಾಲ್ದಾಗಲ್ಲ ಜಾಗ್ರತೆ ಇಟ್ಕೊಡೋಣ. దాని మతాండి ಬಿಟ್ರಿ ಬರೋದಿಲ್ಲ ಚೂರು ಜಲ್ದಿ ಮಲ್ಪಡಷ್ಟೇ ಅಂತಾರೆ ಬಾರಿ ತಡ ಒಂದುಂಟು. ಎಲ್ಲೂರು ಬಂಡಾರ ಮನೆ ಲಕ್ಷ್ಮಣ ರಾಮ ರಿಂಜಾಳ ಕೊಂಟಡ್ಕದಕ್ಲು ಎಲ್ಲೂರು ಬಂಡಾರ ಮನೆ ಹರೀಶ್ ಶೆಟ್ಟನ 2 ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್ ರಾಮಕರೆ ರೆಂಜಾಳ ಕೊಂಟಡ್ಕ ಅಸ್ಲೈನ್ ಲಾರೆನ್ಸ್ ಮೆಂಡೋನ್ ಸರ್ನೆರ್ಲು ರಾಮಕರೆತ್ತ ರೆಂಜಾಳ ಕೊಂಟಡ್ಕ ಅಸ್ಲೈನ್ ಲಾರೆನ್ಸ್ ಮೆಂಡೋನ್ ಸರ್ನೆರ್ಲು ರೆಂಜಾಳ ಕೊಂಟಡ್ಕ ಅಸ್ಲೈನ್ ಲಾರೆನ್ಸ್ ಮೆಂಡೋನ್ ಸರ್ನೆರ್ಲು 13:27 13:60 ఇరువేలు పాణిల బాడా పూజార్ 2 ನಂಬರ್ದಲ್ಲೂ ರಾಮ ಕೆರೆಟುಲ್ಲ ಲಕ್ಷ್ಮಣ ಕೆರೆಟ್ ಮಾರ್ನಾಡ್ HP ನಿವಾಸ ದಿವಂಗತ ನಾರಾಯಣಾಚಾರ್ಯ ಇರಲಿಲ್ಲ. ಇರುವೇಲು ಪಾಣಿಲ ಬಾಡ ಪೂಜಾರ್ 2 ನಂಬರ್ದಲ್ಲ ಮಾರ್ನಾಡ್ HP ನಿವಾಸ ದಿವಂಗತ ನಾರಾಯಣಾಚಾರ್ಯ ಸಾಲಡು ಮಾರ್ನಾಡ್ HP ನಿವಾಸ ದಿವಂಗತ ನಾರಾಯಣಾಚಾರ್ಯ ಸಾಲ ಪತ್ತ ನೀಡಿದವರ ಇರುವೇಲು ಪಾಣಿಲ ಬಾಡ ಪೂಜಾರ್ 2 ನಂಬರ್ದಲ್ಲ ಗಿಡ ಒಂದು ಬರ್ಪೇರಿ ಬರಡಿ ಇದೊರ್ದು ಬಚ್ಚೋಡು ಸಂದರ್ಭಡುಲ್ಲೇರಿ ತೊಡೋರ್ದಾಗಲ ಮುಲ್ಕಿ ತೂಕೂರು ಗುತ್ತದಾಗಲ ಬರಡಿ ಸಂದರ್ಭಡುಲ್ಲೇರಿ ಸುಧಣ್ಣ
ಬೆರಿತ ಸಾಲ್ದಾಗ್ಲು ತಯಾರುಳ್ಳೇರ ಅಣ್ಣ ನೆತ್ತ ಬೆಳೆ ಸಾಲ್ದಾಗ್ಲ ತೋಡಾರ್ದಕ್ಲ ಮುಲ್ಕಿ ತೋಕರ್ ಗೊತ್ತದಕ್ಲ ಅಣ್ಣ ಬಲೆ ಗೇಟ್ ದುಲೆ ಬಲೆ ಅಣ್ಣ ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲದಾಗಲ್ಲ ತೂಕು ಮುಲ್ಕಿ ತೂಕೂರು ಗೊತ್ತದಾಗಲ್ಲ ಬರಡು ಬಿಡ್ತೇರಿ ಇರುವಲ್ ಪಾಣಿಲ ಬಾಡ ಪೂಜಾರ್ನ ಬಿ ಇರುವಲ್ ಪಾಣಿಲ ಬಾಡ ಪೂಜಾರನ ರೆಡರ್ ನಂಬರ್ ದರ್ಲೇಡ ಮಾರನಾಡು HP ನಿವಾಸ ದಿವಂಗತ ನಾರಾಯಣಾಚಾರ್ಯನೆಲ್ಲದರ್ಲೇನ ಸಾಲಗ ಪತ್ತಂದು ಹಿಡ್ದ ಅವರ ಇರುವಲ್ ಪಾಣಿಲ ಬಾಡ ಪೂಜಾರನ ರೆಡರ್ ನಂಬರ್ ದರ್ಲೇನ ಗಿಡ 90 1249 1249 ಅಣ್ಣ ನೆತ್ತೆ ಬೆಳೆಸಾಲ್ದಾಗಲ್ಲ ತೊಡೋರು ಪಂಚಶಕ್ತಿದಾಗಲ್ಲ ಮುಲ್ಕಿ ತೂಕೂರು ಗೊತ್ತದಾಗಲ್ಲ ಬಲೆ ಹಾ ಬಲೆ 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 ಗೇಟ್ ತುಲೆ ಬಲೆ ಅಣ್ಣ ಮುಲ್ಕಿ ತೂಕೂರು ಗೊತ್ತದಾಗಲ್ಲ ಬರೇ ತೋಡಾರು ಪಂಚಶಕ್ತಿ ಭಾರತಿಲ ಚಿನ್ಮಯ ರಂಜಿತ್ ಪೂಜಾರನೆಲ್ಲೂ ರಾಮಕರೆಟ್ ಮುಲ್ಕಿ ತೋಕೋರು ಗೊತ್ತು ಹೊಸಮನೆ ಶಮ್ಮಿ ಶಿವಪ್ರಸಾದ್ ಶೆಟ್ರನೆಲ್ಲೂ ಲಕ್ಷ್ಮಣ ಕರೆಟ್ ನಾವೇರ್ದ ಮಲ್ಲೆಲ್ಲ ಸಾಲದ ಬೆರಿಕ್ ಹಲೋ ಓ ಬಲದಲ್ಲಿ ಸಾಲು ಅಂದ ಬಲದಲ್ಲಿ ಬರ್ತಾರೆ ತಯಾರಾದ ಈಜಿ ಬರಡು ಒಂಜಿ ಲೆತ್ತ ನೋಡು ಲೆತ್ತ ನೋಡು ಲೆತ್ತ ನೋಡು ಲೆತ್ತ ನೋಡು ಅಣ್ಣ ಬಿಡ್ಲಿ ಮಾರ್ನಾಡು HP ನಿವಾಸ ಮಾರ್ನಾಡು HP ನಿವಾಸ ದಿವಂಗತ ನಾರಾಯಣಾಚಾರ್ಯನ ಇಲ್ಲದಿರಲು ತೊಡೋರು ಪಂಚಶಕ್ತಿ ಬಾರ್ದಿಲ್ಲ ಚಿನ್ಮಯ ರಂಜಿತ್ ಪೂಜಾರ್ ನೇರ್ಲು ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ಟು ಮುಲ್ಕಿ ತೂಕೂರು ಗುತ್ತು ಹೊಸಮನೆ ಶಮ್ಮಿ ಶಿವಪ್ರಸಾದ್ ಶೆಟ್ರ ನೇರ್ಲುಲ್ಲ ಬಲ್ಲದ ಎಲ್ಲಿ ಎರಡನೇ ಜಮಾನದ ದಾರಿ ಗಮನಿಸೋಣ ನಾವರ್ದ ಮಲ್ಲ ಇಬೋಡು ಹಾಕಿರಿದ ಮೂಜಿ ಸಾಲು ಮಾತ್ರ ಬಾಕಿಪ್ಪನು ಅದು ಬೆರಿಟೆ ನಿಕಲ ಸಾಲು ಬೈಂದೂರು ತೆಗ್ಗರ್ಸೆ ನಕ್ರೆ ಮಹೋದರ ಸಾನೂರು ಸೇನೆರೆ ಬಿಟ್ಟು ಕಕ್ಕೆ ಪದವು ಕಕ್ಕೆ ಸಿದ್ದಕಟ್ಟೆ ಕೋಟ ಕೊಲ್ನಾಡು ಪಿಲ್ಲಾಡ್ಕ ಮಿಯಾರ್ ಬೋರ್ ಕಟ್ಟೆ ಮೂಡಿಬಿದ್ರಿ ನೀವು ಪಡಿವಾಲ್ಸ್ ಜಪ್ಪು ಮಂಕು ತೊಟ್ಟಗುತ್ತು ಪಳ್ಳಿಕೆಳೆ ನೂಜಿ ಕಕ್ಕೆ ಪದವು ಕಳೆತ್ಯಾರು ಮುಡಾರು ಬಜಗೋಳಿ ಚೊಕ್ಕಾಡಿ ಕರ್ಪಾಡಿ ಸಾನೂರು ಸೇನೆರೆ ಬಿಟ್ಟು ಸುಳ್ಯಕಾಂತ ಮಂಗಳ ಅಣ್ಣ ತಯಾರಾದ ಬರಡು ನಮ್ಮ ಜೊತೆಗೆ ಅಕ್ಷಿತ್ ರಿಯಲ್ ಲ್ಯಾಂಡ್ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಕಂಬಳೋತ್ಸವದ ವತಿಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಆದರಣೀಯರಿಗೆ ಶಾಲು ಹೊದಿಸುವ ಮುಖೇನವಾಗಿ ಮಂಗಳೂರು ಕಂಬಳದ ಗೌರವವನ್ನು ಸಲ್ಲಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಪ್ರೀತಮ್ ಜಿ ಅವರವರಿಗೆ ಶಾಲು ಹೊದಿಸುವ ಮುಖೇನವಾಗಿ ಮಂಗಳೂರು ಕಂಬಳದ ಗೌರವವನ್ನು ಸಲ್ಲಿಸ್ತಾ ಇದ್ದಾರೆ. ತೊಡೋರು ಪಂಚಶಕ್ತಿ ಬಾರ್ದಿಲ್ಲ ಚಿನ್ಮಯ ರಂಜಿತ್ ಪೂಜಾರ್ ನೆಲ್ಲು ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ಟು ಮುಲ್ಕಿ ತೂಕೂರು ಗುತ್ತು ಹೊಸಮನೆ ಶಮ್ಮಿ ಶಿವಪ್ರಸಾದ್ ಶೆಟ್ರ ನಿರ್ಲುಲ್ಲ ಅದು ಬರೀ ಕೆಲ್ಲೂರು ಬಣ್ಣಾರ ಮನದಾಗಲ್ಲ ಇರುವೆಲ್ ಪಾಣಿಲ್ದಾಗಲ್ಲ ತಯಾರ್ದು ಪಡೋಣ. ನೀರಾವರಿ ಸಚಿವರು ಯಾರನ್ನ ಉಸ್ತುವಾರಿ ದಾಖಲು ನೀರಾವರಿದ ವಿನೋದ್ ಶೆಟ್ಟಿ ಕಾಪುವ ಬೊಕ್ಕ ಯಾನೇನ್ ಮಂಡಾರು ನೀರಾವರಿ ಕೀರ್ತಿಕದನ್ನ ಸುಧಾಕರಣ ಓ
ಒಂಜಿ ಹೀರೋ ಹೊಂಡ ಬೈಕ್ದ ಕೀನು ಕೊಣತ್ತು ಕೊಡ್ತೇರು ಹೀರೋ ಹೊಂಡ ಬೈಕ್ದ ಒಂಜಿ ಚಾವಿನ ಕೊಣತ್ತದು ವೇದಿಕೆ ಕೊಣದು ಕೊಡ್ತೇರು ದಾನ್ನ ಕುಡ್ಲಾಡು ಎಂಕ್ಲೆಗ್ ಲಾಭ ಐನಿ ಈಜಿನ ಈ ತೋರ್ತಾನೆ ಒಂಜಿ ಅಜ್ಪ ಮೊಬೈಲ್ ದಿಕ್ಕೇದನ ಎಂಕ್ಲೆಗ್ ಈ ಸರ್ತಿ ಕುಡ್ಲಾಡು ಒಂಜ ಉಯ್ಜಿ ತಾಪತ್ರೆ ಮೊಬೈಲ್ ಇಜ್ಜೋಡ ಓ ಮೊಬೈಲ್ ತಿಕ್ಕಿ ಜಾನ್ ತೋಜುಂಡು ಎರೆಗಾಂಡ್ಲ ಬೈಕ್ ನಿಲ್ಲಡೆ ಕೊನೋಡು ಇತ್ತಂಡ ಕೀನ್ ಪತ್ತೊಂದು ಪೋಲೆ ನಾನು ಮಾತಾಡ ಬಿಡ್ಪೇರ ಏಜಿ ಒಂಜಿ ಪಾಲ್ದಾಗ ನಾವೇರು ಪಗಾರಿ ನನಗೆ ಬಾಲ್ದಾಗ ಬಲ್ಲು ಒಂಚೂರಿಗಿದ್ದೇನೆ ಸರಿ ಮಲ್ ತೊಂದುಲ್ಲೇರಿ ತುಗಳು ನಿಗಲ ಪಿರಮಲ್ ಪ್ಲೇನ ಪಿರಮಲ್ ತರಟ ಪದಗಳ ಬುಟ್ಟನೆ
ಬಲೆ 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 ಒಟ್ಟು ಬಲೆ ಒಟ್ಟು ಬಲೆ ಲೆತ್ತೋನಿ ಲೆತ್ತೋನಿ ನಿಗಳು ಉಂತವರಾ ಬಲಿ ಬೋಟ್ರೇನೆ పెరుమల్ ప్లే పెరుమల్ రెడ్ బాల్ దగ్గర ఒట్టు బలి బుడ్రిని ఆపినక్కనే బలి ఒట్టు బలి లెత్తుని బలి లెత్తుని ಗಂತು ಬಣ್ಣ ಒಡೆ ಬೋರ್ಡ್ ಆಡೆ 19 ಲಕ್ಷ್ಮಣ ಕೆರೆತಗಲು ತೊಡರು ಪಂಚಶಕ್ತಿ ಬಾರ್ದಿಲ್ಲ ಚಿನ್ಮಯ ರಂಜಿತ್ ಪೂಜಾರ್ ನೆರಳು ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ಟು ಮುಲ್ಕಿ ತೂಕುರು ಗುತ್ತು ಹೊಸಮನೆ ಶಮ್ಮಿ ಶಿವಪ್ರಸಾದ್ ಶೆಟ್ಟರ್ ನೆರಳಲ್ಲ ಬಲೆ ಬಿಟ್ರಿನಿ ಅಣ್ಣ ಹಲೋ ಹಲೋ ನೆರವೇರ್ಬೇಕ ಮುಲ್ಕಿ ತೋಕೂರು ಅವೇ ಒಟ್ಟು ಬಲಿ ರಡ್ಡು ಪಲ್ದಾಗ ಒಟ್ಟು ಬಲಿ ಪ್ರತಿ ಸರ್ತಿಲ್ಲ ದುಮ್ಮಿ ಬೇರಕೊಂಡು ಆಪನಣ್ಣ ಅಣ್ಣ ಅಲ್ಪ ಮಿತ್ತದಿನಾಗ್ಲ ಅಣ್ಣ ಒಟ್ಟು ಬಲಿ ರಟ್ಟು ಬದಲ ಬಿಟ್ರಿ ಲೆತ್ತುನಿ
ಬಲೆ ಬಲೆ ಲೆತ್ತುನಿ ಆಗ್ಲು ಉಂತದಿರ ಬಲೆ ಹಲೋ ಹಲೋ ಬುಡ್ಪೇರ ಬುಡ್ರೆಗ್ ಬರೋದಿಲ್ಲ ರೀ ಬುಡುಪು ಜನ ಎಂಕ್ಲೆ ಬೇಲೆ ಉಂಡಿತ್ತೆ ಓದರುಂಡು ಅಂದ ಬಿಡೋಣವಾ ಪಕ್ಕ ಬಿಡು ಹಲೋ ಸುಧನ ಓ ಓ ಓ ಒಂಜಿ 4 ಜನ ಸ್ವಯಂ ಸೇವಕರು ಈ ತಾರೀಕು ಬರೋಡು ದಯ ಗೊತ್ತುಂಡೆ ಓದಾಯ್ ಬಲ್ಲೆ ಕೊಡಿ ಹಿಡ್ದಾತರ ಮುಲ್ಪ ಮಾತೆರ್ಲ ಏರ್ ನಾವು ಅಪ್ಪಗನೇ ಜಾಪಣ ಅವ್ರು 2 ದಿನ ಬಿಡ್ದು ಒಂದು ಬರೋಡಿತ್ತೆ ಒಂದು ದಾದ ಕತ್ತದಾದ ಒಂದು ರಾಮಗಡ್ಡ ತೂಲೆಗೆ ಅವರ ರಾಮ ರಾಮ ಓರ ಬರಡಾಕ್ಲೆ ಬರುವೇರು ಮಲ್ಲೂರು ಶರತ್ ಕುಮಾರ್ ಒಂಚೂಲ್ಲ ರಾತ್ರಿ ಒಂದು 4 ಜನ ಪೋಡ್ಗೆ ಆಯ್ತಾ ತೋಡಾರು ಪಂಚಶಕ್ತಿ ದಕ್ಕಲು ರಾಮಡ್ ಲಕ್ಷ್ಮಣನ ಮುಲ್ಕಿ ತೋಕೋರು ಗೊತ್ತು ದಕ್ಕಲು ಲಕ್ಷ್ಮಣ ಕರೆತ ಮುಲ್ಕಿ ತೋಕೋರು ಗೊತ್ತು ಸಮನೆ ಶಮ್ಮಿ ಶಿವಪ್ರಸಾದ್ ಶೆಟ್ಟರ್ನೆರ್ಲು ಮುಲ್ಕಿ ತೋಕೋರು ಗೊತ್ತು ಸಮನೆ ಶಮ್ಮಿ ಶಿವಪ್ರಸಾದ್ ಶೆಟ್ಟರ್ನೆರ್ಲು 1187 1187 1364 ಎಲ್ಲೂರು ಬಂಡಾರ ಬಲೆ ಎಲ್ಲೂರು ಬಂಡಾರ ಮಾಡ್ದಾಗಲ್ಲ ಇರುವೆಲ್ ಪಾನಲ್ ತಗಲ ಬಲೆ ಎಲ್ಲೂರು ಬಂಡಾರ ಮನೆ ಹರೀಶ್ ಶೆಟ್ಟರ ಒಂಜೆ ನಂಬರ್ದಿಲ್ಲ ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ಟೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ಒಂಜೆ ನಂಬರ್ದ ಇರಲಿಲ್ಲ ಅಣ್ಣ ಇರುವೆಲ್ ಪಾನಲ್ದಾಗ್ಲ ಬಲೆ ಅಣ್ಣ ಇರುವೆಲ್ ಪಾನಲ್ದಾಗ್ಲ ಬೆರೆ ಸಾಲ್ದಾಗಲ್ಲ ಮಲ್ಲೂರ ಕಜೆದಾಗಲ್ಲ ಇರುವೆಲ್ ದೊಡ್ಡ ಗೊತ್ತದಾಗಲ್ಲ ಬೋಳದ ಗೊತ್ತದಾಗಲ್ಲ ಗಣೇಶಪುರ ಹತ್ತವರ್ದಾಗಲ್ಲ ರಾಮಕರೆಡ್ಡಿ ಎಲ್ಲೂರು ಬಂಡಾರ ಮನೆ ಹರೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ
ಲಕ್ಷ್ಮಣ ಕರೆಟ್ 20 ಪಾಯಿಂಟ್ల ಬಾಡ ಪೂಜಾರನ ಒಂಜಿನ ನಂಬರ್ದರ್ಲು. ಹಲೋ ಹಲೋ ನಾವೇರದಲ್ಲಿ ವಿಭಾಗದಿಂದ ಕೊಟ್ಟು 81 ಜೊತೆಯಲ್ಲಿ ಭಾಗವಹಿಸದಿತ್ತ. 21 ಜೊತೆಯಲ್ಲಿ ಕೂಟೋಡು ಓರಿದ ಮುಜಿನೇ ಸರ್ದ ಸಾಲು 11 ಜೊತೆಯಲ್ಲಿ ಒತ್ತೆ 10 ಜೊತೆಯಲ್ಲಿ ಸಾಲು ಒತ್ತೆ ಏರಿಗೆ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ 1 ನಂಬರ್ದಲ್ಲಿ ಗುರುಪುರ ಬಡಕರ ಗೊತ್ತು ಸಚಿನ್ ಅಡಪೇರ್ನ 1 ನಂಬರ್ದಲ್ಲಿ ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರಿಗೆ ಗುರುಪುರ ಬಡಕರ ಗೊತ್ತು ಸಚಿನ್ ಅಡಪೇರ್ನ 2 ನಂಬರ್ದಲ್ಲಿ ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿ ಕುಮಾರ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 1 ನಂಬರ್ದಲ್ಲಿ ಕಾರಿಂಜೆ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರಿಗೆ ಬಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟನ 1 ನಂಬರ್ದಲ್ಲಿ ಬೋಳಪಿಲಿಯಾರು ಜಯರಾಮ್ ಶೆಟ್ರಿಗೆ ನಿತ್ಯ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿಗೆ ಪಟ್ಕಳ ಸಿಂಚನ ನಿವಾಸ ಪಿನ್ನು ಪಾಲ್ರೆ ಸಾಲು ಏರಿಗೆ ನಿಂಜೂರು ಕೆರೆಮಜ್ಜಲು ನವೀನ್ ಶೆಟ್ಟನ 2 ನಂಬರ್ದಲ್ಲಿ ನಾವುಂದ ಆಶ್ರಿತ ವಿಶ್ವನಾಥ್ ಪೂಜಾರಿಗೆ ತೋಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರಿಗಳ ಆಯ್ಕೆಲಪಟ್ಟ ಸಿನೋರ ರೋಷನ್ ಡಿಸೋಜರಿಗಳ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿಯನ್ರಿಗಳ ಪಡುಸಾಂತೂರು ಅಶೋಕ್ ಪೂಜಾರಿಗಳ ಸಿದ್ದಗಟ್ಟ ಪಡುಮೋಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಬಿಳಿಯೂರು ತೋಟ ಚಿರಾಗ್ ವಿಮಲ್ ನಾಯ್ಕೆರೆಗಳ ಬ್ರಹ್ಮಾವರ ಅಂದಾಳಿಶೇಖರ್ ಪೂಜಾರಿಗಳ ಕಜಕಾರ ಕೊಳಿಂಜಿರೋಡಿ ಶ್ರೀನಿಧಿ ಲತಾ ಲಿತುನ್ ಪೂಜಾರಿಗಳ 5 ಸಾಲದ 10 ಜೊತೆಯಲ್ಲಿ ಜಮಾಟಗಳು ಧೈರ್ಯದ ಕಾರಣದಿಂದ ಬೆರಬರಡು ನಿಂಜೂರು ನಾವುಂದ ತೋಡಾರು ಐಕಳಪಟ್ಟೆ ಮಾಂಗಾಜೆ ಪಡುಸಾಂತೂರು ಸಿದ್ದಕಟ್ಟೆ ಪಡುಂಬ ಬಿಳಿಯೂರು ಬ್ರಹ್ಮಾವರ ಹಂದಾಡಿ ಕಜಕ್ಕಾರು ಕೊಳಂಜಿರೋಡಿ ఎల్లూరు బండార మనే హరీష్ శెట్టర్ 1 నంబర్ దేర్లో రామ కరెట్టుల లక్ష్మణ కరెట్టి 20 పాణిల బాడ పూజారన 1 నంబర్ దేర్లో ನೆತ್ತ ಬೆರಸಾಲ್ ತಗಲ ಮಲ್ಲೂರು ಕಜೆ ತಗಲ 20 ದೊಡ್ಡ ಗೊತ್ತು ತಗಲ ಬೋಳದ ಗೊತ್ತು ತಗಲ ಗಣೇಶಪುರ 10 ವರ ತಗಲ ಬರಡು ಎಕಡೆ ಭಾರಿ ಜನ ಇರ್ತಾರೆ ಮಂಜೊಟ್ಟಾಡು ಪಿರಪಾಯರು ಇತ್ತ ಕೂಡ ಭಾರಿ ಎದುರು ಬರ್ತಾರೆ ಮಾತೆಲ್ಲ ಒಂತೆ ಪಿರ ಬೋಲೆ ತುಕ ಎರು 10 ನಕಲು ನಿಕುಲು ಒಂಚೂರು ಪಿರ ಕುಲ್ಲುಲೆ ನಿಕುಲು ಪಿರ ಪಿರ ಬೋಯರ್ ನಕಲು ಬೋಪೆ ರಕ್ಲು ಪಿರ ಪಿರ ಬೋಲೆ ತುಕ ಭಾರಿ ಎದುರು ಬರ್ರೆ ಬಲ್ಲಿ ಎಕಡೆ ಎತ್ತು ಬೊರ್ಲಿ ಇತ್ತು ತುಲೆ ಪಿರ ಬೋಲೆ ಬಲೆ ಪಿರಮಲ್ ರಟ್ಟ ಬಲ್ದಾಗ ಬಿಡ್ರಿ ಲೆತ್ತುನಿ ಒಟ್ಟು ಬಲೆನಾ ಎಲ್ಲೂರು ಎ ರಾಮಡ ಲಕ್ಷ್ಮಣದ 20 ಎ ಅಣ್ಣ ನಾವ್ರ ಪಕ್ಕಲ್ಲಿ
ಬಿಡ್ರಿಗೆ ಬರಪನ್ನ ಒಂಜಿ ಪಾಲ್ದಾಗಲ ಸಂದರ್ಭ ಬಡುಲ್ಲೇರು ಉಂತವ್ರ ಅಡೆಗೆ ಉಂತವ್ರ ಪಿರಮಲ್ಪಲಿ ರಡ್ಡು ಪಲ್ದಾಗ ಆಪಿನಕ್ಕೆ ಬರುಡೈತೆ ಅದು ನಿಗಲು ವಾಲಂಟಿಯರ್ ನಕಲು ಆತ ಎದುರುದಾನೆ ಮೊಗ್ಲೇನ್ ಬಿರಂತಾಡ ನಿಗ್ಲೆ ಎದುರು ಅಂತಾರೆ ಅಪ್ಪ ನಿಗಲು ಬಿರಂತಲ್ಲ ಏನು ಬನ್ನ ನಿಗ್ಲೇನ್ ಫೋಲೆಂದ ಹತ್ತು ಓಯ್ ಒಂಚೂರು ಬಿರಂತಲೆ ಮುಲ್ಪ ಬಲೆ ಲೆತ್ತು ನೀ ಬಲೆ ಲೆತ್ತು ನೀ ಒಟ್ಟು ಬಲೆ ಇದು ಆಪಿನಕ್ಕೆ ಬರೋ ಎರಡು ಪಾಲ್ದಾಗಲ್ಲ ಸಾಕಾರ ಕೊಡೋಣ ಲೆತ್ತು ನೀ ಒಟ್ಟು ಬಲೆ ಲೆತ್ತು ನೀ ರಾಮಕರೆ ತಗಲು ಬಲೆ ನನ್ನ ಬ್ರಹ್ಮ ಅವರ ಹಂದಾಡಿದಕ್ಳು ಬಲೆ ಗಂತಿಡು ಅಂತಲ್ಲ ಕರೆಕ್ಟ್ ಪಾಲ್ದಾಗಲ್ಲ ಒಡೆ ಗಂತಿಡ್ದು ಮುಕ್ಕೊಂಡಪ್ಪಾರ ನಿಗ್ಲು
ಹಲೋ ಓ ನಾವೆರ್ದ ಮಲ್ಲ ಇರ್ಲಿನ ಸಾಲ ಬೆರೀಕ್ ಬಲ್ಲದ ಎಲ್ಲಿ ಇರ್ಲಿನ ಸಾಲ ಐನ ಬೆರೀಕ್ ನಾವೆರ್ದ ಎಲ್ಲಿ ಇರ್ಲಿನ ಐನ ಸಾಲ ಐದು ಬೊಕ್ಕ ಬಲ್ಲದ ಮಲ್ಲ ಇರ್ಲಿನ ಸಾಲ ಬಿಟ್ರಿ ನೇನ ಬ್ರಹ್ಮಾವರ ಹಂದಾಡಿದಕ್ಲು ದಾದಾ ಕದ ಬ್ರಹ್ಮಾವರ ಬೋತಾರ ನಿಕ್ಲು ಇಂಚ ಬಲೆ ದಾಖಲೆ ಎತ್ತನ ಅಂದ ಮುಲ್ಪಾಕ್ಲು ಬರ್ಪುನಂಡ ಇಂಚದಡೆ ಬರ್ಪುಂಡ ಜಾಗ ಮಲ್ತೊಂದೇ ಬರೋಡಾತೆ ಮುಲು ಪ್ರತಿ ಸರ್ದಲ್ಲಿ ಆಜಾಜಿ ಬಂಡ ಆಪನನ ಮುಂಜೆ ಆಪಿನಕ್ಕನೆ ಬಲಿ ರೆಡ್ ಪಾಲ್ದಾಗಲ್ಲ ಪೊರ್ತಾಜ ಕರೆಕ್ ಬರ್ತದ ఎల్లూరు బండారమనే హరీష్ శెట్టన ఉంజ నంబర్దిలో రామకెరెట్టుల లక్ష్మణ కెరెట్టి 20 పానిల బాడ పూజార ఉంజ నంబర్ దేరుల అని రెడ్ పాల్దాగలైతే బుట్రిని రెడ్ పాల్దాగల సాకర కోడన్న ಅಣ್ಣ ಬ್ರಹ್ಮ ಅವರ ಹಂದಾಡಿ ಅವರು ಕರೆ ತೆಗಿಲಿಕೊಂಡು ಬರಬೇಕು ನೀವು ಎಲ್ಲರೂ ಬಂಡಾರವನ ಹರೀಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ ರಾಮ ಕರೆಕ್ಟ್ 20 ಪಾಂಡ್ಲ ಬಾಡ ಪೂಜಾರನ ಒಂಜಿ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಕ್ಟ್ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿ ನಂಬರ್ದಲ್ಲೂ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿ ನಂಬರ್ದಲ್ಲೂ 12:38 12:89 మల్లూరు కజే దివిన్ ప్రసాద్ రైకల్ నేర్లో ఆమ కెరెట్టుల లక్ష్మణ కెరెట్ 20 తొడగుత్తు జగదీಶ್ ಎಂ ಶೆಟ್ಟರ್ నేర్లోల ಅದೇ ಬಳಿಕ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ಅಡ್ಡ ನಂಬರ್ ದಿರಲ್ಲ ಗಣೇಶಪುರ 10 ಅಕ್ಷಯ್ ಪ್ರಶಾಂತ್ ಶೆಟ್ಟರ್ ಒಂಜ ನಂಬರ್ ದಿರಲ್ಲ ತಾಳ್ದು ಕೊಡೋಣ ಬಲ್ಲದೆ ಎಲ್ಲಿ ಇರಲ್ಲ ನೈಜ ಮಾಡೋದು ಗಮನಿಸೋಣ ನಾವರದ ಮಲ್ಲ ಇಬ್ಬರು ಅಕ್ಕಿರಿದ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನೈತೆ ಬೆರಿಟೆ ನಿಕ್ಕಲ್ನ ಸಾಲು ತಾರ ಬರೋಡನ ನಾವ್ರ ಪಗರ್ಲೇನ ಸುರತ ಸಾಲು ಬೈಂದೂರು ತೆಗೆಸೆ ಚಿರಾಯು 6 ಶುಧಾರೆಗ್ಲ ನಕ್ರೆ ಮೋದರ ನಿವಾಸ ಇಶಾನಿ ತುಕ್ರ ಬಂಡಾರ್ಲ ತಾರ ಬರೋಡನ ಸಾನೂರು ಸೇನೆ ಬಿಟ್ಟು ಜಗದೀಶ್ ಪೂಜಾರ ಒಂಜ ನಂಬರ್ ದಿರಲ್ಲ ಕಕ್ಕೆ ಪದವು ಕಕ್ಕೆ ಚತುರ್ಯು ಶೆಟ್ರಲ್ಲ 2ನೇ ಸಾಲಿಗೆ ತಯಾರದ ಬರೋಡ್ ನಿಗಲ್
ನಾವ್ರ ಪಗಾರ್ಲೇನ ನಾರು ಪಗಾರ್ಲಿ ಬಿಡ್ತಾರಾ ಸಂದರ್ಭ ಬಿಡಲೇರು ಒಂಜಿ ಪಾಲ್ದಾಗ್ಲೆ ಹಲೋ ಹಲೋ ಫ್ರೆಂಡ್ಸ್ ಸುರತ್ಕಲ್ ತುಳುನಾಡ ಬಿರುವೆರ ಕೂಟ ನೆತ್ತ ಸ್ಥಾಪಕ ಅಧ್ಯಕ್ಷರು ಕುಡ್ಲದ ಉದ್ಯಮಿ ಶ್ರೀಯುತ ಲೋಕೇಶ್ ಕೋಡಿಕೆರೆಂಬೆರೆ ಕಂಬಳಗ ಆಗಮಿಸಿದರು. ಶ್ರೀಯುತ ಲೋಕೇಶ್ ಕೋಡಿಕೆರೆಂಬೆರೆನ ಕಂಬಳ ಸಮಿತಿ ಪರವಾದ ಕಂಬಳದ ಎರಡನೇ ಜಮಾಂಟರಗಳ ಪರವಾದ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮೀಯವಾಗಿ ಸ್ವಾಗತ ಮಲ್ತೊಂದಿಲ್ಲ. ಬುಟ್ಟನೆ तुका पिरमल प्ले तुका तुका पिरमल प्ले तुका ಒಟ್ಟು ಬಲಿ ಬುಟ್ಟನೆ ಮಲ್ಲೂರು ಕಜೆ ದಿವ್ಯನ್ ಪ್ರಸಾದ್ ರೈಕಿನರು ರಾಮಕರೆಟ್ ಲಕ್ಷ್ಮಣ ಕರೆಟ್ ಇರುವ ಇಲ್ಲಿ ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟನರ್ಲು ಬಲೆ ಬುಟ್ಟಗಿತ್ತ ಬುಟ್ಟನೆ ಲೆತ್ತುನಿ ಬಲೆ ಲೆತ್ತುನಿ
ಬಲೆ ಬಲೆ ಬುಡ್ರನೆ ಒಟ್ಟು ಬಲೆ ಬುಡ್ರನೆ ಉಂತಲೆ ಬನ್ನ ಉಂತೋಡು ಪತ ಉಂತ್ಪೊಂಡು ಆಪಂಡ ಗಂಟು ಬನ್ನ ಚೂರು ಇರ್ಲಿಂಗ್ ಗಟ್ಟಿ ಮಲ್ತೊನ್ನಿ ರಮೇಶ್ ಅಣ್ಣ ಟಾಂಕಿ ಒಂದ ನೀರು ಪಾಡೋಡು ಬಲೆ ಗಂಟೆಡುಂತಲೆ ಬಲೆ ಲೆತ್ತೊನಿ ಬುಟ್ರನೆ ಅಪ್ಪಣ್ಣ ಬುಡ್ಪೇರು ಮಲ್ಲೂರು ಕಜೆ ದಿವ್ಯನ್ ಪ್ರಸಾದ್ ರೈಕಲ್ ನೆರಳು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಇರುವ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ ನೆರಳು ರಾಮ ಕರೆತ ಮಲ್ಲೂರು ಕಜೆ ದಿವ್ಯನ್ ಪ್ರಸಾದ್ ರೈಕಲ್ ನೆರಳು ಮಲ್ಲೂರು ಕಜೆ ದಿವ್ಯನ್ ಪ್ರಸಾದ್ ರೈಕಲ್ ನೆರಳು 1307 1307 1517 ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ ಗಣೇಶಪುರ ಹತ್ತವರ ಅಕ್ಷಯ್ ಪ್ರಶಾಂತ್ ಶೆಟ್ಟರ್ನ 1ನೇ ನಂಬರ್ದಿರಲಿಲ್ಲ ಅಣ್ಣ ಬಲ್ಲದೆ ಎಲ್ಲಿ ನಿಜ ಮಾಡ್ರಾಗಲ ಒಂಜೆ ಪಾಲ್ದಾಗಲಿ ಇಲ್ಲಿ ಗೇಟ್ ತಲ್ಪ ಇಜ್ಜಾರಣ್ಣ ಬಲೆ ಗೇಟ್ ದೊಲೆ ಬಲೆ ಬೈಂದೂರ್ದಾಗಲ್ಲ ನಕ್ರೆ ಹೋದ್ರ ನೀವು ಹೊಸದಾಗಲ್ಲ ಅದೇ ಬರೀ ಸಾಣೂರು ಸೇನೆ ಬಿಟ್ಟದಾಗಲ್ಲ ಕಕ್ಕೆ ಪದವು ಕಕ್ಕೆದಾಗಲ್ಲ ಬಲೆ ಬೊಳದಗುತ್ತು ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಗಣೇಶ್ಪುರ ಹತ್ತವರ ಅಕ್ಷಯ್ ಪ್ರಶಾಂತ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ನನ್ನ ಬರೀಕ್ ಬಲದ ಎಲ್ಲಿರು ಬತ್ತನ ಕೇಟಿದಡೆ ಒಂಜಿ ಪಾಲ್ದಾಗಲೂ ಇಲ್ಲೇರು ಬೈಂದೂರು ತಗ್ಗರ್ಸೆ ನಕ್ರೆ ಮಹೋದರ ನಿವಾಸ ಸಾಣೂರು ಸೇನೆರ ಬೆಟ್ಟು ಕಕ್ಕ ಬದವು ಕಕ್ಯ ಸಿದ್ದಗಟ್ಟೆ ಕೆರೆ ಬಳಿ ಘೋಟ ಕೊಲ್ಲಾಡ್ ಬೀಳಿಯರ್ಕ ಮಿಯಾಡ್ ಬೋರ್ಕಟ್ಟೆ ಮುಡುಬಿದ್ರೆ ನೀವು ಪಡಿವಾಡ್ಸ್ ಜಪ್ಪು ಮಂಕುತೋಟ ಗುತ್ತು ಪಳ್ಳಿ ಕೆಳನೂಜಿ ಕಕ್ಕೆ ಬದವು ಕಲತ್ಯಾರು ಮುಡಾರ್ ಬಜಗೋಳಿ ಚೊಕ್ಕಾಡಿ ಕಟ್ಪಾಡಿ ಸಾಣೂರು ಸೇನೆರ ಬೆಟ್ಟು ಸುಳ್ಯಕ ಅಂತ ಮಂಗಲ 14 ಜೊತೆ ಇರ್ಲುಲ ಗೇಟ್ ತಗೊಳ್ತಾ ರಿಪೋರ್ಡು ಬೋರ್ಡನ್ನ
ನವರ್ ಪಗರ್ಲ ರೆಡ್ ಬಾಲ್ದಾಗಲ್ಲ ನಾಯರ್ ಪಗರಿಯರ ಪಕರಿಯರಿ ಕಾರ್ಯಕ್ರಮ ಓಡಿ ಮುಟ್ಟಾಯ್ತಂಡು ಒಂಜಿ ಪಾಲ್ದಾಗಲ್ಲ ನುಗತ್ತ ಬಲ್ಲು ಒಂಚೂರು ಕಟ್ಟೊಂದುಲ್ಲೇರಿ ಸರಿ ಮಲ್ಪೋಡು ಹಾ तुका पिरमल्पले ना पिरमल्पले ರಾಮ ಕೆರೆಟ್ ಬೋಳದು ಗೊತ್ತು ಜಗದೀಶ್ ಶೆಟ್ಟರ್ನ 2 ನಂಬರ್ದ ನಾವರ್ದ ಮಲ್ಲ ಇರಲಿಲ್ಲ ಲಕ್ಷ್ಮಣ ಕೆರೆಟ್ ಗಣೇಶಪುರ ಹತ್ತವರ ಅಕ್ಷಯ್ ಪ್ರಶಾಂತ್ ಶೆಟ್ಟರ್ನ 1 ನಂಬರ್ದ ಇರಲಿಲ್ಲ ಬಲಿ ಬಲಿ ಬುಟ್ಟಿ ರೆಡ್ ಬಾಲ್ದಾಗಲ್ಲ ಒಟ್ಟು ಬಲಿ ಬುಟ್ಟಿನಿ ಲೆತ್ತಿನ ಒಟ್ಟು ಬಲಿ నా పిరమల్ థ్రెడ్ పాల దగ్గర బుట్టిని ఆపిన ఎక్కడ బరుడు బలి నిల్తుని బుట్టిని రొట్టెపల్ దగ్గర చూడు జాగ్రత్త మలుతుంది గంత పన్న చూరు ఎర్లేని గట్టి మలుతుంది
ಪುರ್ತ ರಡ್ ಬಲ್ದಾಗಲ್ಲ ಅಣ್ಣ ಒಟ್ಟು ಬಲೆ ನಿಗಲಲ್ಲಿ ಎತ್ತು ನೇನ ಬಲೆ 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 ಅಲ್ಪ ಆಜರಕೋಲ್ ನಿಶಾನಿದ ಅಲ್ಪ ಲಕ್ಷ್ಮಣ ಕರಿತ ಬರಿಟ್ ಬಾರಿ ಉಲೈ ಬತ್ ಸರ್ ಒಂಚೂರು ಪಿದಾಯ್ ಬೋರ್ಡ್ಗೆ ಎರ್ಲೆ ನಕ್ಲು ಪನೊಂದುಲ್ಲೇರು ದೈದಿಗ ಮನ್ಸಲೆ ಅಂತಿ ತಿರುಗದು ಉಂಟೊಂದರಣ್ಣ ನಿಕುಲು ಆಜರಕೋಲು ನಿಶಾನಿದಲ್ಪ ಬೊಕ್ಕ ಅಂಚಿದ ಆಜರಕೋಲು ನಿಶಾನಿದಲ್ಪ ನಿಕುಲು ಅಂತ ಉಲೈ ಬತ್ತಲೆಕ್ಕದು ಒಂಚೂರು ಪಿರ ಬೋಲಿ ಎರ್ಲೆ ನಕ್ಲೆ ಉಪದ್ರ ಮಲ್ತದು ನಂಗೆ ಕಂಬಳ ಅಗತ್ಯ ನಂದು ಯೋಚನೆ ಮಲ್ಪೋಡು ಬಿಡ್ತಾರ ಆತು ಜಿಗತ್ತ ಏಪ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಆಪಿನಕ್ಕನೆ ಬಲೆ ಸಾಕಾರ ಕೋರ್ಲೆ ಪೊರ್ತಾಜ ರಡ್ಡು ಪಾಲ್ದಾಗಲ್ಲ ಗಂತು ಬರ್ತದ ತುಕ ಮೂಲೆ ಉಂಟಲ್ಲ ತುಕ ಗಂಟೆ ಉಂಟಲ್ಲ ತುಕ ಸರಿ ಮಲ್ತು ಉಂಟಲೆ ಬಲೆ ಬಲೆ ಲೆತ್ತುನೆ ಒಟ್ಟು ಬಲೆ ಮೆಲಾನೆ ಬಲೆ ಗಂತು ಬನ್ನಚೂರು ಜಾಗ್ರತೆ ಮಲ್ತುನ್ನಿ ಅಡಿಗುಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ತುಕ ದಾಯ ರಡ್ಡು ಬಲೆ ಬಲೆ ಇದ ಬಿಟ್ರೆ ನೀ ರಡ್ಡು ಪಾಲ್ದಾಗಲ್ಲ ಬಲೆ ಒಟ್ಟು ಬಲೆ ಬಿಟ್ರಿಗೆ ಬರ್ಪನ್ನ ಬಿಟ್ರೆ ಬರೊಂದುಲ್ಲೇ ರೀ ಅಂಚ 11 ಪೌಂಡ್ ಆಪಣನ ಒಂಜಿ ಸೆಕೆಂಡ್ ಉಂತ ಕೊರ್ಲಿ ರಡ್ಡು ಪಾಲ್ದಾಗಲ್ಲ ಬಲೆ ಬಲೆ
ಬುಲ್ಡನೆ ತು ಗಂಟೆ ಅಂತಲ್ಲ ತುಕ ಲೆತ್ತು ಲೆತ್ತನಿ ಬಲೆ ಬಲೆ ಲೆತ್ತು ಲೆತ್ತನಿ ಬೋಳದ ಗುತ್ತು ಜಗದೀಶ್ ಶೆಟ್ರನ 2 ನಂಬರ್ದಲ್ಲೂ ರಾಮ ಕರೆಟ್, ಗಣೇಶ್ಪುರ ಹತ್ತಾವರ ಅಕ್ಷಯ್ ಪ್ರಶಾಂತ್ ಶೆಟ್ರನ 1 ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್. ರಾಮಕರೆತ ಬೋಳದ ಗುತ್ತು ಜಗದೀಶ್ ಶೆಟ್ರನ 2 ನಂಬರ್ದಲ್ಲೂ, ಬೋಳದ ಗುತ್ತು ಜಗದೀಶ್ ಶೆಟ್ರನ 2ನೇ ನಂಬರ್ದಲ್ಲೂ 12-84-13-78. ಬೈಂದೂರು ತಗ್ಗರ್ಸೆ ಚಿರೋ ಅರುಷ್ ಉದಾಹರಣೆರ್ಲು ರಾಮ ಕರೆಟ್, ಲಕ್ಷ್ಮಣ ಕರೆಟ್, ನಕ್ರ ಮೋದರ ನಿವಾಸ ತುಕ್ರ ಭಂಡಾರನೆರ್ಲು. ಹಲೋ ಓ ನಾವಿರ್ದ ಮಲ್ಲ ವಿಭಾಗಗಳು 27 ಜೊತೆಯಲ್ಲೂ ಕೂಟೋರು ಭಾಗವಹಿಸಾದಿತ್ತ. ಎಡಮ ಜೊತೆಯಲ್ಲೂ ಕೂಟೋರು ಇದ ಕರಗೆಪ್ಪರೆ ಚೀಟಿಗೆಪ್ಪರೆ ಪಲ್ಲೆಗೆ ತುಕ ಕೇಳಕಾಶಿಪಟ್ನ ಗಫೂರ್ ಸಾಹೇಬರು, ರೆಂಜಾಳ ಕೌಂಟರ್ ಆಸ್ಟ್ರೇನ್ ಲಾರೆನ್ಸ್ ಮೆಂಡೋನ್ ಸರ್, 20 ಪಾಂಡ್ಲ ಬಾಡ ಪೂಜಾರನ BR ಬರಬಹುದು, 20 ಪಾಂಡ್ಲ ಬಾಡ ಪೂಜಾರ ಕೌಡೂರು ಬೀಡು ಅವ್ಯಾನ್ ತುಷಾರ್ ಮಾರಪ್ಪ ಭಂಡಾರ್, ಮುಲ್ಕಿತೋ ಕೂರ್ಗುತ್ತೋಸ್ ಮನೆ ಶಮ್ಮಿ ಶಿವಪ್ರಸಾದ್ ಶೆಟ್ರು, 20 ಪಾಂಡ್ಲ ಬಾಡ ಪೂಜಾರನ ಏರ್ಲಿನ ಪರವಾದ 20 ಪಾಂಡ್ಲ ಬಾಡ ಪೂಜಾರ ಮಲ್ಲೂರು ಕಜ ದಿವಿನ್ ಪ್ರಸಾದ್ ರೈಕುಲು, ಬೋಳದ ಗುತ್ತು ಜಗದೀಶ್ ಶೆಟ್ರು 2ನೇ ನಂಬರ್ದಲ್ಲಿ ಪರವಾದ ಬೋಳದ ಗುತ್ತು ಜಗದೀಶ್ ಶೆಟ್ರು ಬರೋದು. ಹಲೋ ಓ ಸುಧರ್ಣ ಓ ಓ ಚೂರು ಬರೆತ್ರ ಮಿಸ್ಟೇಕ್ ಆದ ಇಪ್ಪೋಡು ಎಂಚಂದು ಅರುಸು ಉಗಾರಿಂದ ಅತನು ಉದಾರ ಅವಡವು ಅಂಡೇರಾಗಲ್ಲ ವಂಚನತೆ ಅವಾಗಿ ಫಂಡಿಲೆ ಕಮಲ್ ಬರೆಯುತ್ತೇನೆ ಅರುಷ್ ಹುಗಾರ್ ಕೇಳಲಾಗಲ್ಲ ಒಂದು ಗಾ ಆತಿಜ ಅದಾಗಲ್ಲ ಕೇರಳ ಅಂಚೆನೆ ಬಂತಾರೆ ಎಂಚ ಬಂತಾರೆ ಉದಾರಿಗೆ ಹುದಾರ್ಗೆನಾ ಹಾವು ಬೈಂದೂರು ತಗ್ಗರ್ಷ ದಕ್ಕಲು ರಾಮ ಕರೆಟ್, ಲಕ್ಷ್ಮಣ ಕರೆಟ್, ನಕ್ರ ಮಾವದರ ದಕ್ಕಲು ನತ್ತ ಬೆರಿಕ ಸಾನೂರು ಶೆನ್ನರ್ ಬೆಟ್ಟು ಜಗದೀಶ್ ಪೂಜಾರ 1 ನಂಬರ್ದಲ್ಲಿಗಳ ಕಕ್ಕೆ ಬದು ಕಕ್ಕೆ ಚತುರು ಶೆಟ್ರೆಗಳ ಸಿದ್ದಗಟ್ಟೆ ಕೆರೆ ಬಳಿ ಲತೀಪೇರೆಗಳ ಕೋಟ ಗೋಪಾಲ್ ಮಡುವಾಲೆಗಳ ಕೊಲ್ನಾಡ್ ಪಿಲ್ಲೆಡ್ಕ ಗೌತಮ್ ಕೃಷ್ಣಗೌಡರಿಗಳ ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರತಾಮ್ ಪ್ರಭಾಕರ್ ಶೆಟ್ರಿಗಳ ಮೂಡಬಿದ್ರಣಿ ಪಡುವಾಳ್ ಹಾರ್ದಿಕ್ ಹರ್ಷೋಧನ ಪಡುವಾಲೆಗಳ ಜಪ್ಪು ಮಂಕತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ರಿಗಳ ಪಲ್ಲಿಕಲನೋಜಿ ಪ್ರಕಾಶ್ ನಾಯ್ಕರಿಗಳ ಕಕ್ಕೆ ಬದು ಕೊಲಿತ್ಯಾರ ಯೋಜನೆ ಶೆಟ್ರಿಗಳ ಮುಡಾರು ಬಜೆಗೋಳಿ ರಮ್ಯಾ ರತ್ನಾಕರ ಮಡುವಾಲೆಗಳ ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರಿಗಳ ಸಾಣೂರು ಸೇಣರ್ ಬೆಟ್ಟು ಜಗದೀಶ್ ಪೂಜಾರ 2 ನಂಬರ್ದಲ್ಲಿಗಳ ಸುಳ್ಯಕಾಂತ ಮಂಗಲ ಸಂದೀಪ್ ಕುಮಾರ್ ರೇಗಳ. ಹಲೋ ಓ KA04 MM 7779 ಅತೆ 7779 ನಂಬರ್ದ ಒಂಜಿ ಗಾಡಿ ಅಡ್ಡದಿತ್ತರಿಗೆ ಅಲ್ಪಡ್ದೆ ಪೋಡು ಅಂಚನೆ KA19 MH 4353 ಹಾ 4353 ನಂಬರ್ದ ರಡ್ಡು ಗಾಡಿ ಅಲ್ಪಡ್ದೆ ಪೋಡು 77 79 43 53 ನಂಬರ್ದ ಗಾಡಿ ಗಾಡಿ ದೆತ್ತಿಜಾರ ನನ್ನ ಗಾಡಿಗೆ ಬೆಟ್ಟವು ಅಂಚಿಂಚಿ ಇರುಗು ನನಗ ತಾಗೊಂದುಂಡಿಗೆ ಅತೆ ಇರುಗು ನಾರ ಒಂದಿಜ್ಜಿ ಅಂದು ಉಪದ್ರವನ್ ಪರಬಲ್ಲಿ ಉಪದ್ರವನ್ ರೆಕ್ಕದಿ ಓಡುವಲ್ಲ ನಕ್ಕೊಣದು. ಹಲೋ ಓ ನಮ್ಮ ಊರದ ವಿಜಯ ಬ್ಯಾಂಕ್ದ ಕಬಡ್ಡಿ ಆಟಗಾರ ಅತೆ ರೋಹಿತ್ ಮಾರ್ಲೇರ್ ಇನ್ನಿತ ರಾಮಲಕ್ಷ್ಮಣ ಜೋಡುಕರ ಕಂಬಳ ಬೈದರೆ ಶ್ರೀಯುತ ರೋಹಿತ್ ಮಾರ್ಲೇನ್ ಕಂಬಳ ಸಮಿತಿ ಪರವಾದ ಕಂಬಳದ ಎಲ್ಲ ಯಜಮಾನರ ಪರವಾದ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ.
ಹಲೋ ಓ ಓ ಬಲ್ಲುದಲ್ಲಿ ಸಾಲದ ಬೆರಿಕೆ ನಾಯರ್ದಲ್ಲಿ ಸಾಲು ನಾವಿರ್ದಲ್ಲಿ ಐನು ಸಾಲು ಅಂದು ಐತೆ ಬೆರಿಕೆ ಬಲ್ಲದ ಮಲ್ಲ ಸಾಲತೆ ಅಂದು ಅಗಲ ತಯಾರಾಡು ತಯಾರಾವಡು ಮಾತೆಲ್ಲ ತಯಾರಾದ ಇಪ್ಪಡು ಅಗಲ ತಯಾರಾತಿರಿ ಇತ್ತ ಮಕ್ಕಳು ಕತ್ತಿದ್ದಾನೆ ಇತ ಮುಕ್ಕಳು ಬಿಡಣಿ ಬಿಡ್ತಾರೆ ಬೈನೂರು ತೆಗ್ಗರ್ಸ ಚಿರಾಯೋ ಆರುಷ್ ಉದಾರ ನೆರಳು ರಾಮ ಕರೆಕ್ಟೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಳು ಲಕ್ಷ್ಮಣ ಕರೆಕ್ಟ್ ಲಕ್ಷ್ಮಣ ಕರೆತ್ತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರೇಣ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರೇಣ 14:35 ಅಣಬಲೆ ಸಾಣೂರು ಸೇನೆ ಬಿಟ್ಟು ಜಗದೀಶ್ ಪೂಜಾರಿ ಒಂಜನ ನಮ್ಮದೇರು ಲಕ್ಷ್ಮಣ ಕೆರೆಟೆ ರಾಮ ಕೆರೆಟೆ ಕಕ್ಕೆ ಬದೋ ಕಕ್ಕೆ ಚತುರ್ವಿ ಶೆಟ್ಟಿ ನೇರ್ಲು ನೆತ್ತ ಬೆರಕು ಸಿದ್ದಕಟ್ಟೆ ಕೆರೆ ಅತಿ ಪೇರೆಗಳ ಕೋಟ ಗೋಪಾಲ್ ಮಡುವಾಳರೆಗಳ ಕೋಲ್ನಾಡು ಪಿಲ್ಲಾಡ್ಕ ಗೌತಮ್ ಕೃಷ್ಣಗೌಡರೆಗಳ ಮಿಯರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟಿಗಳ ಬರ್ಪರೇ ಹಲೋ ಓ ಓ ಒಂದು ನಿಮಿಷ ಬುಡ್ಪಾವರ್ಚಿ ಬುಡ್ಪಾವುಜಿ ನಿಖಿಲ್ ಭಂಡಾರ ನಾಡು ಹಾ ಪನ್ನೊಂದು ಬುಡ್ಪಾವರ್ಚಿ ಜಿ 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 ಸಾಣೂರು ಸೇನರು ಬಿಟ್ಟು ಜಗದೀಶ್ ಪೂಜಾರಿನ ಒಂಜನೆಯನ್ನು ಬರೆದರು ಲಕ್ಷ್ಮಣ ಕರೆ ಕೆಬದವ ಕಕ್ಯ ಚತುರ್ವಿ ಶೆಟ್ಟಿ ನೆರಳು ರಾಮ ಕರೆ ನಿಖಿಲ್ ದಾಯಂದಿ ನಮ್ಮನ ದುಂಬಾತನೆ ಲಕ್ಷ್ಮಣ ಕರೆತ ಬರಿತಾಕ್ಲ ಎಂದೇ ಪಿರಬಲೆ ಎಂದು ಅಣ್ಣ ರಾಮ ಕರೆತ ಬರಿತಾಕ್ಲ ಒಂಜೂರು ಪಿರಬೋಪಾರ ನಿಖಿಲ್ ಒಂಜೂರು ಪಿರಬೋಲೆ ಬೇಲಿರ್ತಲ್ಲ ದುಂಬತ್ತಾರತ್ತೆ ನಿಖಿಲ್ ಬುಡ್ಬಾಲೆ ಬುಡ್ಬಾಲೆ ಹಾ ಹಲೋ ಓ ಇತ್ತದ ಸಾಲು ಬುಡ್ňೊಂಡತೆ ಅಂದು ಬಾರಿ ಖುಷಿ ಇತ್ತಲ ಅಂಚೆನೆ ಇತ್ತಲ ಅಂಚೆನೆ ಬಲ್ಲ ಬಗರಡು ಅವು ಬೋಡು ಸಾಣೂರು ಸೇನರ ಬಿಟ್ಟು ತಗಲೆ ಲಕ್ಷ್ಮಣ ಕರೆಕ್ಟ್ ಕಕ್ಕೆ ತಗಲೆ ರಾಮ ಕರೆಕ್ಟ್ ಬಲ್ಲ ಪಕಡ್ತಿದ್ದಾರೆ ನಲ್ಲ ಓ ಬಲ್ಲ ನಲ್ಲ ಪಕಡ್ತಿದ್ದಾರೆ ಬಲ್ಲ ಬಗರ ಒಂಜಿ ಬಾಲ್ ದಕ್ಲ ಸಂದರ್ಭ ಒಂದುಂಡು ಹಾ ಸಂದರ್ಭ ಮುಗಿದು ಇತ್ತೆ ಬಲ್ಲ ಕೊರೊಂದುಲ್ಲೆ ರೆಡ್ ಬಾಲ್ ದಕ್ಲ ಬಿಚ್ಚದ ಕೊರ್ದಾಂಡು ನೆತ್ತ ಬೆರಿತ ಸಾಲದಾಗಲೇ ಬರ್ತಾರ ನೆತ್ತ ಬೆರಿತ ಸಾಲದಾಗಲ ಸಿದ್ದಕಟ್ಟೆ ದಾಕಲ್ಲ ಕೋಟ ದಾಕಲ್ಲ ಬತ್ತಿದ್ದಾರ ಕೋಟ ದಾಕಲ ಒಳ್ಳೆ ಸಿದ್ದಕಟ್ಟೆ ದಾಕಲು ನಾನೇ ಬತ್ತಿದ್ದೀರ ಅಣ್ಣ ಸಿದ್ದಕಟ್ಟೆ ದಾಕಲು ಬತ್ತಾರೇ ಬತ್ತೀರಿ ಕರೆಕ್ಟ್ ಬತ್ತಿದ್ದೀರಲ್ಲ ಅಂತ ಅವರು ಅಂದಂದ ಸ್ವಾಭಾವಿಕ ಸಂದರ್ಭ ಇನ್ನ ಮಾತೊಂಡ ಅವು ಪೂರ ಆವಡು ಆ ಪೂರ ಆಪುಂಡಪ್ಪ ಆಪುಂಡು ಒಂದು ಬತ್ತದ ಸುಮಾರು ಪಡ್ತದ ಬಕ್ಕ ಶುರು ಆಪುಂಡು ಸ್ವಾಭಾವಿಕ ಸಂದರ್ಭ ಅತೆ ಮಿತ್ತೆ ಇತ್ತಿಂದಂಡ ಸ್ವಾಭಾವಿಕ ಆಪುಜವು ಮಿತ್ತೆ ಇತ್ತಿಂದ ನಾವು ತಿರ್ತು ಬತ್ತಾಯಕ ಸ್ವಾಭಾವಿಕ ಆಪುಂಡು ಐಕು ದುಂಬೆ ತಿರ್ತು ಬತ್ತನ ಸ್ವಾಭಾವಿಕ ಆದಿಪ್ಪುಂಡು ಬೇಗ ಮುಗ್ಗಿನಂತೆ ಅತ್ತ ರಡ್ಡು ಬಾದಕ್ಲ ಬಲ್ಲ ಬಗರ್ದಿರು ಅಣ್ಣ ರಡ್ಡು ಬಾದಕ್ಲ ತವರ ಬತ್ತ ಉಂತಲೆ ನನ್ನ ಬಿಡ್ರನೆ ಜಾಗ್ರತೆ ಮಂತುಂಡು ಬಲಿ ಸಾಣೂರು ಸೇನಾರು ಬಿಟ್ಟು ಜಗದೀಶ್ ಪೂಜಾರಿ ಒಂಜನ ನಂಬದಿರು ಲಕ್ಷ್ಮಣ ಕರೆಟ್ ಕಕ್ಕೆ ಬದವು ಕಕ್ಯ ಚತುರ್ವಿ ಶೆಟ್ಟಿ ನೇರ್ಲು ರಾಮ ಕರೆಟ್ ಬಲ್ಲದ ಎಲ್ಲೆಲ್ಲ ಸಾಲದ ಬೆರಕ ನಾಯರ್ದ ಎಲ್ಲೆಲ್ಲ ಸಾಲು ನಾವೆಡ್ದಲ್ಲಿ ಐನ ಸಾಲು ನಿಂಜೂರು ಕೆರೆ ಮಜಲು ನವೀನ್ ಶೆಟ್ನ ರೆಡ್ ನಂಬರ್ದಲ್ಲಿಗಳ ನಾವೊಂದು ಆಶಿತ ವಿಶ್ವನಾಥ ಪೂಜಾರಿಗಳ ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರಿಗಳ ಐಕಲಪಟ್ಟೆ ಸಿನವರ ರೋಷನ್ ಡಿಸೋಜರಿಗಳ ಮಾಂಗಾಜ ಶತಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಶಾಲೆಯಂಡೆಗಳ ಪಳಸಾಂತರು ಅಶೋಕ್ ಪೂಜಾರಿಗಳ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟಿನ ರೆಡ ನಂಬರ್ದಲ್ಲಿಗಳ ಬಿಳಿಯೂರು ತೋಟ ಚಿರಾಗ್ ವಿಮಲ ನಾಯ್ಕರಿಗಳ ಬ್ರಹ್ಮಾವರಂದಾಡಿ ಶೇಖರ ಪೂಜಾರಿಗಳ ಕಜಕಾರು ಕೊಳ್ಳೋಡಿ ಶ್ರೀನಿಧಿ ಲತಾ ಮಿಥುನ್ ಪೂಜಾರಿಗಳ ಐನು ಸಾಲದಾಗ್ಲಿ ತಯಾರಾದಿಪ್ಪಡು ಈ ಸಾಲದಾಗ್ಲಿ ಬುಡ್ರ ಬರುಡು ರಡ್ಡು ಪಾತಕ್ಲ ಬುಡ್ರನೆ ಜಾಗ್ರತೆ ಮಂತೋಡು ಬಲಿ ಅಪ್ಪನ್ನೇ ಫ್ಲಾಗ್ ಇರತ್ತೆ ಉಳ್ಳೇರು ಹಾ ಬಲಿ ಕಬಡ್ಡಿ ಕ್ರಿಕೆಟ್ ಆಟಗಾರೆ ಅಂದು ಕಂಬಳದ ಓಟಗಾರಿ ಇತ್ತದ ತೀರ್ಪುಗಾರಿ ಅಲ್ಲಿಪ್ಪದೆ ಅಪ್ಪು ಯಾನೆ ವೆಲೆರಂಡೆ ದೇಶರು
ಆಯ್ಜಾ ಆತ ಸೋಕುಂತಿತ್ತ ಬುಡ್ಪುನ ಲಕ್ಷಣ ಎತ್ತನು ಇರು ಚೂರು ತರ ಕೇಂಜಿ ಇತ್ತ ರಡ್ಡ ಬಾಲ್ ದಕ್ಲ ಬಿಟ್ರಾಣೆ. ಹಲೋ ಓ ಓ ಓ ನಾವೆಡ್ದು ಮಲ್ಲ ಇಟ್ಟು ಮಲ್ಲೂರು ಕಜ್ಜೆ ತಾರು ಬರೋಡು ಬೊಕ್ಕ ತಕ್ಕ ಮಾತಾಡಿ ಬತ್ತ ಆತನು. ಅಣ್ಣ ಬಲೆ ಸಾಣೂರು ಸೇನೇರ ಬೆಟ್ಟ ದಕ್ಲು ಲಕ್ಷ್ಮಣ ಕೆರೆಟೆ ರಾಮ ಕೆರೆಟೆ ಕಕ್ಕೆ ಬದೋ ಕಕ್ಕೆ ದಕ್ಲು ರಡ್ಡ ಬಾಲ್ ದಕ್ಲ ಬಿಟ್ರಣ್ಣ ಜಾಗ್ರತೆ ಮಂತೋಡು ಬಲೆ ಬಲೆ. ಓಡೆ ಸರಿ ಅಡೆ ಉಂತಲೆತ್ತ ಅಡೆ ಉಂತಲೆ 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 ಅಡೆ ಉಂತಲೆ ಸರಿ ಮಂತೋನ್ನ ಪುರ ನಿಕ್ಲೇಗಿ ಓಡ್ತಾರೆ. ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ ವಂಜನ ನಂಬರ್ ಲಕ್ಷ್ಮಣ ಕರೆಕ್ಟ್ ಕಕ್ಕೆ ಬದವ್ ಕಕ್ಕೆ ಚತುರ್ಭೇ ಶೆಟ್ಟರ್ನರ್ಲು ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆತ್ತ ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರಿನ ವಜನೆ ನಂಬರ್ದಿರಲು ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರಿನ ವಜನೆ ನಂಬರ್ದ 1384 1563 ರಾಮ ಕರೆತ್ತ. ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಪೇರನೆಲ್ಲು ರಾಮ ಕರೆಟ್ ಕೋಟ ಗೋಪಾಲ್ ಮಾಡುವರನೆಲ್ಲು ಲಕ್ಷ್ಮಣ ಕರೆಟ್ ನೆತ್ತ ಬೆರಿಕ್ ಕೋಲ್ನಾಡು ಪಿಲ್ಲೆರ್ಕ ಗೌತಮ ಕೃಷ್ಣ ಗೋಡೆರಿಗ್ಲ ಮಿಯರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಭಾಕರ್ ಶೆಟ್ಟನ ಇರ್ಲಿಗ್ಲ ಅಣ್ಣ ರಡ್ಡ ಬಾಲ್ ದಕ್ಲ ವೈದ್ಯರ್ ನಿಕ್ಲ ಒಲ್ಲರು ಮಿಯರ್ ದಕ್ಕಲ್ಲ ಕೋಲ್ನಾಡು ಪಿಲ್ಲೆರ್ ದಕ್ಕಲ್ಲ ಬಳಿ ದೇ ಒಂಜಿ ಸಾಲದ ಬೆರಿಕ್ ಬೊಕ್ಕೊಂಜಿ ಸಾಲದಾಗ್ಲೇ ತಯಾರಾದಿಪ್ಪುಡು ಅಲ್ಪ ಇಪ್ಪಡೆ ತೆಗೆಡ್ದಲ್ಪ ಬೊಕ್ಕ ಗೇಟ್ ತೊಲೆ ಕರೆ ತೊಲೆ ಬತ್ತಾವಡು ರಡ್ಡು ಮೂಜಿ 4 ಸಾಲ ದಕ್ಲ ಬತ್ತಾವಡು ಇತ ನೀ ಮೂಜಿ 4 ಸಾಲದಾಗ್ಲೇ ಉಂತುನ ಅಂತ ವ್ಯವಸ್ಥೆ ಇಜ್ಜಲ್ಪ ಉಂಡು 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 ಬೊಕದೇ ಏತ್ತಲ ಉಂಡು ದುಮ್ಮದಲೆ ಕತ್ತತೆ ಕಾರ್ಯಕ್ರಮ ಇಜ್ಜತ್ತೆ ಕಾರ್ಯಕ್ರಮದ ವಿಷಯ ನಿಜ್ಜಿ ಅಂದು ಕಾರ್ಯಕ್ರಮದ ಸುದ್ದಿದೆ ಪರಜ್ಜಿ ದುಮ್ಮ ಕಾರ್ಯಕ್ರಮ ಇಪ್ಪುನಗಣ ಒಂಜಿ ರಡ್ಡು ಬಾಲ್ ದಕ್ಲ ಮಾತ್ರ ಇಪ್ಪುಡು ಅತ್ತ ಉಪುರ ನನ್ನ ಇಜ್ಜೆ ಅಂದು ಅಂಡ ಇತ್ತೆ ಖಾಲಿ ಇಪ್ಪುನಗ ಎರ್ಲೇನ್ ಕೊನಂತದ್ದು ಉಂತಾವಡು ಅಣ್ಣ ಬಲ್ಲೆ ನಿಕ್ಲೆ ಕೋಲ್ನಾಡು ಪಿಲ್ಲೆ ಎಡ್ಕದಕ್ಕಲ್ಲ ಮಿಯಾರ್ ಬೋರ್ ಕಡೆದಕ್ಕಲ್ಲ ಆ ಎರ್ಲೇನ್ ಬೇಗ ಕೊನಂತ ಉಂತಂದ ಬಲಿ ನಿಕ್ಲಿ ಬಲ್ಲಿ ಬಗರ್ಲೆ ಬಲ್ಲೆ ಸಚ್ಚರೆ ಎರ್ಲೇನ್ ಬೇಗ ಕೊನಂತದ್ದು ಉಂತಂದ ಅಗ್ಲ ಆ ಎರ್ಲೇನ್ ಏನ ಕ್ರಿಯೆ ಮಲ್ಪರನ ಕ್ರಿಯೆ ಮಲ್ಪುನು ಅವು ಅಂದು ಒಂದು ದಾದ ಗೊತ್ತಿನ ಸಚ್ಚರೆ ಓ ನಮ್ಮ ಬೇಗ ಸಾಲ ಬುಡುಂದಾಂಡ ತೂಪುನ ಜನಕ್ಕುಲ ಒಂಜಿ ನ್ಯಾಯ ಕೊರಲೆ ಕಾಪುಂಡು ಅತೆ ಸಂತೋಷ ಆಪುಂಡು ಅಂದು ಇನಿ ಮನುಷ್ಯಗೆ ನೆಮ್ಮದಿ ತಿಕ್ಕುನಂಚಿನ ತಾನ ಕಂಬಳ ಆತನು ನಮ್ಮ ನೆರ್ಪ ದಾಯ ನೆರ್ಪುನು ನೆರ್ಪುನ ಅತ್ತವು ಒಂಜಿ ಪ್ರೀತಿದ ಪಾತಿರ್ನ ದಯ ಪಂಡ ತೂಪುನ ಜನಕ್ಕುಲೆಗೆ ಒಂಜಿ ನ್ಯಾಯ ತಿಕ್ಕೊಡು ಲೆಪ್ಪುನು ಗಂತಡು ಸರಿ ನನ್ನ ಪನ್ಪ ದಾಯ ಉಂತಾವು ಜನಿಕ್ರು ದಾಯ ಪತ್ತಂದು ಪರಂದು ಅದೇ ದಾಯ ಪಂಡ ತೂಪುನ ಜನಕ್ಕುಲು ರತ್ತೆ ಸಾರ ಜನ ಇಪ್ಪುಂಡು ಸಾರತ್ತು ಲಕ್ಷ ಜನ ಉಂಡು ಲೈವ್ ಬತ್ತಿ ನಡ್ಬೇಕ ನೇರ ಪ್ರಸಾರ ಬತ್ತಿ ನಡ್ಬೇಕ ರಾತ್ರಿ ಸಮೇತ 1 ಲಕ್ಷ ಜನ 5 ಜಾಸ್ತಿ ಜನ ತೋಂದಿಪ್ಪೇರು ಅತ್ತೆ ಅಗ್ಲ ಇಂಟರ್ನೆಟ್ ಆನ್ ಆದಿಪ್ಪುಂಡು ಅವಂದು ಬಲಿ ರಡ್ಡು ಬದ್ದಕ್ಲ ಬುಡ್ರನೆ ಬಡು ಜಾಗ್ರತೆ ಮಂತೋಡು ಬಲಿ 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 ಸಿದ್ದಕಟ್ಟೆ ದಕ್ಕಲ ರಾಮ ಕರೆಟೆ ಲಕ್ಷ್ಮಣ ಕರೆಟೆ ಕೋಟ ದಕ್ಕಲು ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫೀರ್ ನೆರಲು ರಾಮ ಕರೆಟ್ ಕೋಟ ಗೋಪಾಲ ಮಡಿವಾಳ್ರ ನೆರಲು ಲಕ್ಷ್ಮಣ ಕರೆಟ್ ಬುಡ್ಪರತ್ತೆ ಬುಡ್ರಾಣಿ ಅಡೆ ಉಂತಲೆ ರಡ್ಡು ಬತ್ತಕ್ಲ ಒಂಚೂರು ಗಟ್ಟಿ ಮಂತೋಲ್ನೆ
ಒಂದೇ ರಡ್ಡು ಬದ್ದಕ್ಲ ತೂವಲ್ನಿ ರಡ್ಡು ಬದ್ದಕ್ಲ ಉಂತಲಿ ಸರಿಗ ಮಂತ್ ಉಂತಲಿ ಬಲಿ ರಡ್ಡು ಬದ್ದಕ್ಲ ದಾಯ ಗಂಚ ಮನ್ಪಾರು ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಪೇರ್ನಲ್ಲೂ ರಾಮ ಕೆರೆಟ್ ಲಕ್ಷ್ಮಣ ಕೆರೆಟ್ ಕೋಟ ಗೋಪಾಲ ಮಡಿವಾಳ ನೆರ್ಲು ಒಂದೇ ಏಕಾಡ್ ಬತ್ತಿದ್ದೆ ಬುಡ್ರನ್ ಒಂಜಿ ಏರು ಉಂತಾರೆ ಕೇಂಜಿ ಕೇನುಜ ಕೇನೊಂದಿ ಜಿತ ಉಂತ ಬೇರು ಸಾಮರ್ಥ್ಯ ಉಂಡೆ ಉತ್ತಾಕತ್ತನು ಕೊಂಜಿ ಎರುಕ್ಕು ಸಂದರ್ಭ ಅಂಡು ಹಾ ಆ ವಂಚಿನತೆ ಹಾ 4 ಎರ್ಲು ಇಪ್ಪ ಒಂಜಿ ಎರುಕು ಸಂದರ್ಭ ಅನಗ ಪಿರಂಜಿ ಎರುಕು ಸಂದರ್ಭ ಹಾಕೊಂಡು ಗುಡ್ರಾಬ ಜಪದ ಪಿರಬಲಿ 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 ಅಡಿಗೆ ಉಂತಲಿ ರಡ್ಡು ಬದಕ್ಲ ಜಾಗ್ರತ ಮಂತೋಡು ರಡ್ಡು ಬದಕ್ಲ ಜಾಗ್ರತ ಮಂತೋಲ್ನೆ ಅಡಿಗೆ ಉಂತಲಿ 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 ಬನ್ನಗ ಉಂತ ಅದು ಕೊರಡು ಬೋರ್ತೆರೆ ಸಿದ್ದಕಟ್ಟೆಕೆರೆ ಬಲ್ಲಿ ಲತೀಫೇರ್ನೆರ್ಲು ರಾಮ ಕರೆಟ್ ಕೋಟ ಗೋಪಾಲ ಮಡಿವಾಳರ್ನೆರ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆತ ಸಿದ್ದಕಟ್ಟೆಕೆರೆ ಬಲಿ ಲತೀಫೇರ್ನ 1296 1457 ಲಕ್ಷ್ಮಣ ಕರೆತ ಕೋಲ್ನಾಡು ಪಿಲ್ಲೇಡ್ಕ ಗೌತಮ್ ಕೃಷ್ಣಗೌಡನೆಲ್ಲೂ ರಾಮ ಕರೆಟ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನೆಲ್ಲೂ ಲಕ್ಷ್ಮಣ ಕೆರೆಟ್ ಅಣ್ಣಬಲಿ ನತ ಬೆರೆಕ್ಕೆ ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾರ್ ನೆರಲಿಗಲ ಜಪ್ಪು ಮಂಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟಿಗಲ ಪಲ್ಲಿಕೇಲ ನೂಜಿ ಪ್ರಕಾಶ್ ನಾಯ್ಕರಿಗಲ ಕಕ್ಕೆಬದ ಕೊಲೆತ್ತರ ಜಯಜನ ಶೆಟ್ಟಿಗಲ ಮುಡಾರು ಬಜಗುಳಿ ರಮ್ಯ ರತ್ನಾಕರ ಮಡಿವರಿಗಲ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟಿಗಲ ಸಾಣೂರು ಸೇನರ್ ಬಿಡು ಜಗದೀಶ್ ಪೂಜಾರನ ರಡ ನಂಬರ್ದಲ್ಲಿಗಲ ಸುಲ್ಯಕಾಂತ ಮಂಗಳ ಸಂದೀಪ್ ಕುಮಾರ್ ರೆಗಲ ಆಯ್ತಾ ಬೆರಿಕೆ ನಾಯರ್ದೆಲ್ಲ 5 ಸಾಲ ದಾಖಲು ತಯಾರಾದಿಪ್ಪಡು ಇಕಲೆತ್ತ ಪಂತ ನಾಯರ್ದೆಲ್ಲಾಕಲು ನಿಂಜೂರು ಕೆರೆಮಜಲು ಬಿ ನಾವುಂದ ತೊಡಾರು ಪಂಚಶಕ್ತಿ ಐಕಲಪಟ್ಟೆ ಮಾಂಗಾಜ ಸಪ್ತಶ್ರೀನಿಲಯ ಪಡು ಸಾಂತೂರು ಸಿದ್ದಕಟ್ಟ ಪುಣಬೋಸಮನೆ ಬಿ ಬಿಳಿಯೂರು ತೋಟ ಬ್ರಹ್ಮಾವರ ಹಂದಾಡಿ ಕಜಕ್ಕಾರು ಕೊಲೆಂಜಿಲೋಡಿ ಈತ ಸಾಲಾಗ್ಲಿ ತಯಾರಾದಿಪ್ಪಡು ಹಲೋ ಓ 4ನೇ ವರ್ಷದ ಬಂಗ್ರಕುಳೂರದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲ ಕೊಟ್ಟಡೆ ನಾವರದ ಮಲ್ಲ ವಿಭಾಗದ 27 ಜೊತೆಯಲ್ಲಿ ಕೂಟದ ಭಾಗವಹಿಸದಿದ್ದೀರಿ ಎಡಮ ಜೊತೆಯಲ್ಲಿ ಕೂಟದ ಬರಿದಿರಿ ಕ್ವಾರ್ಟರ್ ಫೈನಲ್ ದ ಸಾಲೆ ಎಂಚಂದ ಮನ್ಪರಿ 20 ಪಾನಿಲ ಬಾಡ ಪೂಜಾರನ ರಡ ನಂಬರ್ದಲ್ಲೆಗಳ ಕೇಳಕಾಶಿಪಟ್ನ ಗಫೂರ್ ಸಾಹೇಬರೆಗಳ ರೆಂಜಾಲ ಕೊಂಡರ್ಕ ಅಸ್ಲಿನ್ ಲಾರೆನ್ಸ್ ಮೆಂಡೋನ್ ಸೆರೆಗಳ ಕೌಡೂರು ಬೀಡು ಅವಿಯನ್ ತುಷಾರ್ ಮಾರಪ್ಪ ಭಂಡಾರರೆಗಳ ಮೂಳ್ಕಿತ್ತೋ ಕುರುಗುತ್ತು ಹೊಸಮನೆ ಸಮ್ಮಿ ಶಿವಪ್ರಸಾದ್ ಶೆಟ್ಟರ್ಗಳ 20 ಪಾನಿಲ ಬಾಡ ಪೂಜಾರನ ವಂಜನೆ ನಂಬರ್ದಲ್ಲೆಗಳ ಮಲ್ಲೂರು ಕಜೆ ದೀವಿನ್ ಪ್ರಸಾದ್ ರೈಕ್ಲೆಗಳ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ರಡನೆ ನಂಬರ್ದಲ್ಲೆಗಳ ರಾಮಕರ ಕೇಳಕಾಶಿಪಟ್ಟ ಅಂತಗಳಿಗೆ ಲಕ್ಷ್ಮಣಕರ 20 ಪಾನಿಲ ಬಿ ಇರ್ಲಿಗೆ ರಾಮಕರ ರೆಂಜಾಲ ಕೊಂಡರ್ಕದಾಗ್ಲಿಗೆ ಲಕ್ಷ್ಮಣಕರ ಗೌಡೂರು ಬೀಡದಾಗ್ಲಿಗೆ ರಾಮಕರ ಮೂಲ್ಕಿತ್ತೋ ಕುರುಗುತ್ತಗ್ಲಿಗೆ ಲಕ್ಷ್ಮಣಕರ 20 ಪಾನಿಲ ಏರ್ಲಿಗೆ ರಾಮಕರ ಮಲ್ಲೂರು ಕಜೆ ತಗ್ಲಿಗೆ ಲಕ್ಷ್ಮಣಕರ ಬೋಳದ ಗುತ್ತದ ಬಿ ಏರ್ಲಿಗೆ ಒಂದು ದಾನಂದ ಇತ್ತು ದುಂಬಾತನೆ ರಾಮಕರೆ ತಕ್ಲು ಅಣ್ಣ ರಾಮಕರೆ ಬರಿ ತಕ್ಲು ದಾದೆ ಒಂಚೂರು ಪಿರಬಲತ್ತೆ ಚಾ ನಮ್ಮನೆ ನಿಕ್ಲು ಬಾಟ್ಲಿ ಪರಂದುಲ್ಲಾರ ಮಾರ ಪಿರಬಲತ್ತೆ ದಾದಿ ಓ ದಾದ ಕತೆ ದಾದೆ ಮುಕುಲ್ನ ಬಾಟ್ಲಿ ನೀರು ಬರ್ಪುನು ಅಂದ ಐನ್ ಪನ್ನೋಡತ್ತ ಬಾಟ್ಲಿ ಆಜರ ಕೊಲ್ದ ನಿಶಾಂತ್ ಇಕಾರ ತೂಲೆಗೇರು ಎಂಚೊಲ್ಲೆ ರಕ್ಲು ದಾನೇಂಡು ಒಂಚೂರು ಪಿರಬಲೆತ್ತ ಎದುರು ಆ ನಮ್ಮನೆ ಬತ್ತದೇರಾ ಬೊಕ್ಕ ಅಣ್ಣ ನಿಂಗ್ಲ ಒಂಚೂರು ಎದುರು ಆತದ ಬತ್ತದನ ಆ ಬೇಲಿಡ್ದು ಉಲಾಯ್ ಬರೋಡ್ಚಿ ತೊಂದರೆ ಆಗ್ಬಿಡು ಎಂಚಿನಂದು ದೇ ನಿಕ್ಲ ಪೂರ ಅಲ್ಪ ಮಾತಾ ಉಂಡು ಗೊತ್ತು ನಿಂಗ್ಲೆ ಪಾರೊಂದು ಮಾರ್ನಾಗ ಎರಲೆಗೆ ಸಮಸ್ಯೆ ಆಗ್ಬಿಡು ಎರಲೆಗೆ ಸಮಸ್ಯೆ ಅನ್ನ ಬೊಕ್ಕ ನಿಗ್ಲೆ ತೊಂದರೆ ಆಗ್ಬಿಡು ಬೊಕ್ಕ ನಿಗ್ಲೆಗೆ ಬಾಮಲ್ಲ ಸಮಸ್ಯೆ ಆಗ್ಬಿಡು ಐದು ದುಂಬು ನಿಗ್ಲೆ ಬೇಲಿಡ್ದು ಪಿದಾಯ್ ಬೋಲಿ ರಡ್ಡು ಪದ್ದಕ್ಲ ಬುಡ್ರನ ಬೋಡು ಬೆಲಾಣೆ ಬಲಿ ಅಜ್ಜೋಗ್ ಅಜ್ಜೋದಿದ್ ಬಲೆ ರಡ್ಡು ಪದ್ದಕ್ಲ ಬಲಿ ಅದೇ ಪಜ್ಜೋಗ್ ಪಜ್ಜದಿದ್ ಬಲೆ ಅಂದ್ ಬುಡುಟ್ರ ಅಣಗ ಮೆಲಾನೆ ಬರೋಡು ಗಂತದ ಉಂತಾರ ಬಣ್ಣಗ ಅಡೇಗೆ ಉಂತಾವಡು ಅತೆ ಒಂದೊಂದು ಸಹಕಾರ ಕೊರಿಯರ್ ನಂದ ಪೊರ್ತುಕು ಸರಿಯಾದ ಕಮಲ ಮುದಿಪರ ಸಾಧ್ಯತೆ ಉಂಟು ಖಂಡಿತ ಇನ್ನು ಸಹಕಾರ ಅಕಲ್ನ ಮುಗಿಪುನ ಬೇಲೆ ಬೇಲೆ ನಮ್ಮನ ಅಂದು
ಐದುಲ ಮಾದಾದ ಉಡುಪಿನಕ್ಲ ಸಹಕಾರ ಅಗತ್ಯ ಬೊಕೆ ಏರ್ ನಂದು ಬನ್ನಿ ಅತೆ ನಮ್ಮ ಬನ್ನಿ ಸಹಕಾರ ಆಗ್ಲನೆ ಅಂದಂದಂದು ನಿಕ್ಲೆ ಪತ್ತೊಂದು ಬಣ್ಣ ನಿಕ್ಲೆ ಗೊತ್ತಾಡು ಓಡಿ ಪತ್ತೊಂದು ಬಾಡು ಇರ್ಲಿ ನಿಂದು ಅದೇ ಬುಡ್ರಾಪ್ನ ಹೊರ್ತು ನಿಕ್ಲೆ ಬತ್ತದಾಯಿನ ಬೊಕ್ಕ ಅವಲ ಬರಿಕಾಂಡ್ ಹಲೋ ಓ ಓ ಓ ಮನುಷ್ಯಗೆ ನೆಮ್ಮದಿ ಕೊರ್ಪಣಂಚಿನ ತಾನ ಇಲ್ಲಿ ಕಂಬಳ ಅತ್ತೆ ಮನೋರಂಜನೆದ ಕ್ರೀಡೆ ಅದು ಅಂದಂದನ್ ದುಡ್ಡು ಇತ್ತನಾಗ್ಲ ಸಮಸ್ಯೆ ಉಂಟು ದುಡ್ಡು ದಾಂತನಾಗ್ಲ ಸಮಸ್ಯೆ ಉಂಟು ಖಂಡಿತ ಹಾಗೆ ನೆಮ್ಮದಿ ಪನ್ಪುಣ ಇಪ್ಪುಜಿ ಅನ್ನ ನೆಮ್ಮದಿ ಬರೋಣ ನಂದು ಇಂಚಿನ ಕ್ರೀಡಾ ಕುಟ್ಟುಡು ಬತ್ತದು ಪಾಲ್ಪಡೆನಾಗ ಇಂಚಿನೊಂಜಿ ಗೊಬ್ಬುದ ಕುಟ್ಟುಡು ಬತ್ತು ಪಾಲ್ಪಡೆನಾಗ ಹಾಗೆ ನೆಮ್ಮದಿ ಆಗುದು ಖಂಡಿತ ಮನಸ್ಸಿರಿತ್ತು ನಂಚಿನ ಬೇನೆ ಬೆಸರು ಇನ್ನೊಂಡ ಅತೆ ಅವ ಮಾತ ಮಾಜಿದ್ದು ಹೋಗ್ಬೋದು ಕಾಸಿತ್ತನಾಯಕ ನೆಮ್ಮದಿ ಇಪ್ಪುಜಿ ಖಂಡಿತ ಅತೆ ಕಾಸಿತ್ತಿನಾಗ್ಲ ದಾಂತನಾಗ್ಲ ನೆಮ್ಮದಿ ಇಪ್ಪುಜಿ ಇಪ್ಪುಜಿ ಇನಿ ಅವಿಭಜಿತ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡೆ ಬಲೆ ಬಲೆ ಕಮಲೋತ್ಸವ ನಡತೊಂದುಂಡು ಪುನಃ ಒಂಜಿ ಲಕ್ಷಣ ಉಂಡು ಸಚ್ಚರೆ ಅಂದ ಒಂಜಿ ಮಿನಿಟ್ ದುರ್ಬಣ ಲಕ್ಷಣ ಎತ್ತಿನ ಬಿಡೋಡು ಅಂದು ಪ್ಲಾಸ್ ಮಾಡ್ಪೋಚರ್ಲ ನಿಗ್ಲ ಇನ್ನ ಮಾತ ಆಪುಂಡ ಕತೆ ಇಡೆಗೆ ಪೂರ ಗೊತ್ತಾಪುಂಡ ಅವೇ ಬೋರ್ತೆರೆ ಕೋಲ್ನಾಡು ಪೀಲಡ್ಕ ಗೌತಮ್ ಕೃಷ್ಣ ಗೌಡ ನೆಲ್ಲು ರಾಮ ಕರೆಟ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ ಶೆಟ್ಟಿ ನೆಲ್ಲು ಲಕ್ಷ್ಮಣ ಕರೆಟ್ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ ಶೆಟ್ಟನೆರ್ಲು ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ ಶೆಟ್ಟಣ 1265 1365 ರಾಮ ಕರೆತ್ತ ಅಣ್ಣ ಬಲೆ ಮೂಡೆ ಬದ್ರೆ ನೀವು ಪಡೆಯೋಸ್ತಾಕ್ಲ ಜಪ್ಪ ಮಂಕು ತೊಡಗು ಗೊತ್ತಾಕ್ಲ ಉದ್ದು ಬಾರಿ ಮಲೆ ಕತೆ ಅಣ್ಣತ್ತಿ ದಾನೆ ಚಾ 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 ರಡ್ಡ ಬಾಲ್ದಾಕ್ಲ ಇಜ್ಜರತ ಹಾ ಇತ ಇರಿ ಇತನ ತೂತು ನಿಂಜ ತತ ತೂಪುನ ದಾಯ ಸಚ್ಚರೆ ಅತ್ತ ತಗ್ಲಿ ಸಾಲ್ದ ಬರಿಕಾಗ್ಲಿ ಬರೋಚ್ಚಾಕ್ಲಿ ಆಗ್ಲಿ ಬತ್ತಿಜನ್ನ ಲೆಪ್ಪೋಡತ್ತೆ ಅಡ ಮೂಡ ಬೆದ್ರೆ ನೀವು ಪಡಿ ಬಳಸಕ್ಲ ಜಪ್ಪ ಮಣ್ಕು ತೋಟ ಗೊತ್ತಾಗ್ಲ ನಿಕ್ಲೆ ಸಾಲ್ದಲ್ಲೂ ಕರೆಕ್ ಬೈಜ ದಾದೆ ಕತೆ ಪಳ್ಳಿಕೆಲ್ಲ ನುಜ್ಜದಾಗ್ಲ ಕಕ್ಕೆ ಬದು ಕಳೆತಾಡ್ದಾಗ್ಲೂಲೇರಾ ಕರೆ ಕಾಳಿದಿ ಪುರ ಸರಿಯಾ ಮುಳಿತೆ ಹಲೋ ಉಳ್ಳಾರ ಅಲ್ಲೊಲ್ಲ ಒಂಜು ಮಿನಿಟ್ ಸರಾಗವಾದ ಪಳ್ಳಿ ದಕ್ಕಲ್ಲ ಕಕ್ಕೆ ಬದು ಕಲಿತಾ ದಕ್ಕಲ ಉಳ್ಳಾರ ಉಳ್ಳಾರ ಏರ್ ಬರ್ತಾರ ಕಕ್ಕೆ ಬದು ಕಲಿತಾ ದಕ್ಕಲ ಬರ್ತೀರಿ ಹಾ ಪಳ್ಳಿಕೆಲ್ಲ ನುಜ್ಜದಾಗ್ಲೆ ಅಣ್ಣ ಪಳ್ಳಿಕೆಲ್ಲ ನೂಜಿ ದಕ್ಕಲ ಉಳ್ಳಾರ ಪಳ್ಳಿಕೆಲ್ಲ ನೂಜಿ ಪಳ್ಳಿಕೆಲ್ಲ ನೋಜಿ ಪ್ರಕಾಶ್ ನಾಯ್ಕರ್ ನೆಲ್ಲು ನಿಗಲ ಕರೆಕ್ಕೆ ಬರೋಡು ಕಕ್ಕೆ ಬದೋ ಕಲೆತ ದೇಜನ ಶೆಟ್ಟಿ ನೆಲ್ಲು ಬತ್ತದರಿ ಅಣ್ಣ ಮೂಡ ಬದ್ರೆ ನೀವು ಪಡೆ ಹೊಸ್ತಾಕ್ಲ ಜಪ್ಪ ಮಂಕು ತೋಡು ಗೊತ್ತಾಕ್ಲ ದಾದೇ ಒಂದು ಕತೆ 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 ಹರಿ ಕತೆ ಬಲ್ಲದ ಸಾಲ ಶುರುವಾದ ಏತು ಬರ್ತಾಂಡು ಸಾಲು ಎಂಚ ಹೋಗುಂಡು ಒಂದು ಪೊರ್ಲ ಬಲೆ ಬಲೆ ಅಣ್ಣ ಬಲೆ ಬಲೆ ಅಣ್ಣ ನಿಖಲ್ ಬಲೆ ಬಲೆ ಏರ್ ಬತ್ತೀರಿ ಒಂಜು ಮಿನಿಟ್ ಅವು 1 ಮಿನಿಟ್ 2 ಮಿನಿಟ್ ಇದೆ ತೊನ್ನೆ ಪಳ್ಳಿಕೆಲ್ಲ ನೂಜತ್ತೆ ಹಲೋ ಹಾ ಬಲೆ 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 ನಿಖಲ್ ಬಲೆ ಪಳ್ಳಿಕೆಲ್ಲ ನೂಜ್ದಾಕ್ಲ ಬತ್ತೇರಿ ಪಳ್ಳಿಕೆಲ್ಲ ನುಜ್ಜದಾಗ್ಲೆ ಬತ್ತೀರಿ ಕಕ್ಕೆ ಬದೋದಾಗ್ಲೂ ಉಳ್ಳೇರತ್ತಾ ಉಳ್ಳೇರು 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 ಅಪ್ಪ ನಾ ಸಾಲ್ ಬಿಟ್ಟು ಪಳ್ಳಿ ಬಲೆ ಸಂದರ್ಭ ಉಳ್ಳೇರು ಹಾ ಅವೇರಿ ಕೂಡ ಬತ್ತನ್ ಪಿರಾಡ್ ಪಡಿವಾಲ್ಸ್ ಅಂದ ಹಾ ಅಕ್ಲ ಬೊಕ್ಕ ಮಗಳೇನ್ ಬಿಟ್ಪಳ್ಳಿ ಮುಕ್ಲೇನೆ ಬಿಡ್ಪವನು ಪಳ್ಳಿಕೆಲ್ಲ ನೋಜಿ ಪ್ರಕಾಶ್ ನಾಯ್ಕರ್ ನೆಲ್ಲು ಲಕ್ಷ್ಮಣ ಕರೆಟ್ ಕಕ್ಕೆ ಬದೋ ಕಲೆತ ಯಾರು ದೇಜನ ಶೆಟ್ಟಿ ನೆಲ್ಲು ರಾಮ ಕರೆಟ್ ಉಂತಲೆ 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 ನಿಖಲ್ ಬಲೆ ಪಳ್ಳಿ ದಕ್ಲ ಬಲೆ ಇತ್ತೆ ಪಡಿವಾಸ್ ದಾಖಲೆಗಂತ ಬತ್ತೀರಿ ಹಾ ಜಪ್ಪ ದಾಖಲೆ ಬರೋಚ್ಚ ಆಗ್ಲಿ ಬರೋಡು ಅಣ್ಣ ಜಪ್ಪ ದಾಖಲೆ ಬಲೆ
ದಾದ ದಾದ ಒಂದು ದಾಯಿ ನಮ್ಮನ್ನ ದುಂಬತ್ತಾರೆ ನಿಕ್ಲು ಏರು ರಾಮಕರ್ತ ಭಟ್ ಅಣ್ಣ ಒಂಜಿ 4 ಜನ ಸೋಮಶೇಖರ್ ಬಲೆತ್ತೆ ನಿಖಿಲ ಕಡೆ ಬತ್ತಾರ ಉಂತ್ಯಾರು ಫಾಯರ್ ಆತೆ ಯಾಕಂದ್ರೆ ವ್ಯವಸ್ಥೆ ಇಜ್ಜ ಅಲ್ಲಿ ಬೇಲಿದೆ ಕಡ್ದಿನ ಒಂದು ಎಂಚಿನ ಒಂದು ಅತ್ತಿ ಓ ಇತ್ತಾಗ್ಲಿ ಪಿರೋಬೋರ್ಡ್ ನನ್ನ ಸ್ವಯಂ ಸೇವಕರೇ ಬೋಡಾಬುಡ ಇತ್ತ ನಮ್ಮದಾವ ನಮ್ಮ ಮೈಕ ಕೇನು ಜಾಗ್ಲೆಗೆ ಮೈಕ ಕೆಂಡ ಪೋಪೆರ್ನಾವು ಪೋಯ್ಜನ ದಯತಾ ಅನ್ಬೊನ್ಲಿ ಪೋಪನ ರೀತಿ ಇಟ್ಟು ಬರೋಡು ಅನ್ನೊಂಚೂರು ಪಿರೋ ಪಾರ ನಿಕ್ಲು ವಿಡಪ್ಪನರ್ಲಿಗೆ ಸಮಸ್ಯೆ ಹಾಕೊಂಡು ಆ ನಮ್ಮನೆಗಳು ಎದುರು ಬತ್ತು ಅಂತಾರತ್ತೆ ಹಿಂದೆ ಕೇಸಲ್ ಸಾಲ ಬಾರ್ತನಾರು ಇರೇ ಗೊತ್ತಾ ಬುಜ ಪಿರಬಲೆ ಅಣ್ಣ ಬಲೆ ನಿಕ್ಲು ಬಲೆ ಏರ್ ಬತ್ತೀರಿ ಪಲ್ಲಿಕೆಲ ನೋಜಿ ಪ್ರಕಾಶ್ ನಾಯ್ಕನಲ್ಲೂ ಲಕ್ಷ್ಮಣ ಕರೆಟ್ ಹಾ ಕಕ್ಕೆ ಬದೋ ಕಲ್ಲೆತ್ತಾರು ದೇವಜನ ಶೆಟ್ಟಿನಲ್ಲೂ ರಾಮ ಕರೆಟ್ ರಾಮಕರೆ ಕಕ್ಕೆ ಬದೋ ಕಲಿತಾಡ್ದಾಗ್ಲಿಗೆ ಲಕ್ಷ್ಮಣಕರೆ ಪಳ್ಳಿ ಕೆಲ ನೂಜಿದಾಗ್ಲಿಗೆ ನೆತ್ತ ಬೆರಿಕೆ ಪಡಿವಾಲ್ದಾಗ್ಲ ಜಪ್ಪು ಮಣ್ಕು ತೋಟ ಗುತ್ತುದಾಗ್ಲ ತಯಾರವಡು ಪಡಿವಾಸದಾಗ್ಲು ಜಪ್ಪು ದಾಗ್ಲ ಬರೋಡು ಜಪ್ಪು ಮಣ್ಕು ತೋಟ ಗುತ್ತುದಾಗ್ಲನ ಕರೆತಲೆ ಬತ್ತಿಜಾರ್ ನಿಗ್ಲು ಬರೋಡು ಹಲೋ ಓ ಓ ಓ ನಮ್ಮ ಕುಡ್ಲಡ್ ನೇರ ಪ್ರಸಾರ ಒಂದುಂಡು ಅಂದು ಕೆಲವು ಕೌಂಟ್ಲೋಡ್ ಮಾತ ಮುಜಿನಾಲ್ ಚಾನೆಲ್ ದಾಗ್ಲಿಪ್ಪೇರು C4U ಅಭಿಮತ ನಮ್ಮ ಕುಡ್ಲ ಕೆಲವು ಚಾನೆಲ್ ದಾಗ್ಲಿ ಬತ್ತಿದ್ದು ನೇರ ಪ್ರಸಾರ ಮತ್ತೊಂದಿತ್ತೇರಿ ಇತ್ತೇರಿ ಈ ಕಂಬ್ಲಾಡ್ ಒಂಜಿ ಮಾತ್ರ ಆತೆ ಹಾ ನಮ್ಮ ಕುಡ್ಲ ಮಾತ್ರ ಹಾ ಪಾರಿ ಪೊರ್ಲುದ ನೇರ ಪ್ರಸಾರ ಎಲ್ಲ ಅವೊಂದುಂಡು ಅಂದು ಇಲ್ಲಡೆ ಕುಲ್ಲುದು ತೂಪು ನಂಚಿನ ವ್ಯವಸ್ಥೆ ಇನಿ ಪರದೇಶಡು ಉದ್ಯಮ ಮಲ್ತುನಗಲಿ ಈ ಕಂಬ್ಲೋನು ವೀಕ್ಷಣೆ ಮಲ್ತೊಂದುಲ್ಲೇರಿ ಆತೆ ಇದು ನನ್ನ ಫೋನ್ ಮಲ್ತಕೇನು ಡಬ್ಲು ಓ ಸಾಲಂಡು ದಾದಾನಂದು ಅಂದು ಕೋಲೂರ್ದ ಕಂಬ್ಳೋಡು ಈ ಸರ್ತಿದ ಕಂಬ್ಳೋಡು ಭಾರಿ ಸಭೆ ಅಂದಂದಂದ ಅತೆ ಭಯಂಕರ ಸಭೆ ಈ ನೇರ ಪ್ರಸಾರದ ವ್ಯವಸ್ಥೆ ಇತ್ತನಲ್ಲ ಅಂದು ಮುಲ್ಪನೆ ಬತ್ತದ ಕಂಬಳು ತೂಗೋಡು ಪನ್ಪುಡಂಚಿನ ಆಸಕ್ತಿ ಆಗಲಿ ಪಲ್ಲಿಕೆಲ ನೋಜಿ ಪ್ರಕಾಶ್ ನಾಯ್ಕನಲ್ಲೂ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕಕೆಪದಕೊಲ್ಲೆತ್ತಾರ ದೇಜನ ಶೆಟ್ಟನೇರ್ಲು ನೆತ್ತ ಬೆರೆಕ್ ಮೂಡಬೆದ್ರ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷೋಧನ ಪಡಿವಾಲ್ ರೇಗ್ಲ ಜಪ್ಪು ಮಂಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟನೇರ್ಲೆಗ್ಲ ಅಣ್ಣ ಜಪ್ಪು ದಾಖಲೆ ಬರಡು ನೆತ್ತ ದುಂಬದ ಸಾಲ್ ನೆಕಲು ಮುಡಾರ್ ಬಜಗುಲ್ ರಮ್ಯ ರತ್ನಾಕರ ಮಡವರೆಗ್ಲ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟಿಗ್ಲ ಸಾನೂರು ಶೆಣರ್ಬೇಡ ಜಗದೀಶ್ ಪೂಜಾರಿ 2 ನಂಬರ್ ದೆರ್ಲೆಗ್ಲ ಸುಳ್ಯಕಾಂತ ಮಂಗಲ ಸಂದೀಪ್ ಕುಮಾರಿಗ್ಲ ಬಲ್ಲದ ಎಲ್ಲೇನ ಸಾಲದ ಬೆರಿಕ ನಾಯರ್ದ ಎಲ್ಲೇನ ಸಾಲು ನಾವಿರ್ದಿಲ್ಲ ಸಾಲದ ಬೆರಿಕ ಬಲದ ಮಲ್ಲ ಸಾಲದಾಗಲಿ ತಯಾರವಡು ನಿಂಜೂರು ಕೆರೆಮಜಲು ಬಿ ನಾವುಂದ ತೊಡಾರು ಪಂಚಶಕ್ತಿ ಬಾರ್ದಿಲ ಐಕಲಪಟ್ಟೆ ಮಾಂಗಾಜ ಸಪ್ತಶ್ರೀ ನಿಲಯ ಪಡುಸಾಂತೂರು ಸಿದ್ದಘಟ್ಟ ಪಡುಮೋಸಮನೆ ಬಿ ಬಿಳಿಯೂರು ತೋಟ ಬ್ರಹ್ಮಾವರ ಅಂದಾಡಿ ಕಜಕಾರು ಕೊನೆಲೋಡಿ ಆಯ್ತಾ ಬೆರಿಕ್ ಬಲ್ಲದ ಮಲ್ಲ ಸಾಲು ಬುಡ್ರಾಣೆ ಜಾಗದ ಮಂತಲಿ ಪಳ್ಳಿಕೆಲನೂಜಿ ಪ್ರಕಾಶ್ ನಾಯ್ಕನಲ್ಲೂ ಲಕ್ಷ್ಮಣ ಕರೆಟ್ ಕಕ್ಕೆಪದೋ ಕಲಿತ್ಯಾರು ದೇಜನ ಶೆಟ್ಟಿನಲ್ಲೂ ರಾಮ ಕರೆಟ್
ರಾಮಕರೆತ್ತ ಕಕ್ಕೆ ಬದೋ ಕಳೆತ್ಯಾರು ದೇಜಣ್ಣ ಶೆಟ್ಟಣ ಕಕ್ಕೆ ಬದೋ ಕಳೆತ್ಯಾರು ದೇಜಣ್ಣ ಶೆಟ್ಟಣ 15-16 17-17 ಲಕ್ಷ್ಮಣ ಕರೆತ್ತ ಮೂಡಬಿದ್ರೆ ನೀವು ಪಡುವಾಲ್ ಹಾರ್ದಿಕ್ ಹರ್ಷವರ್ಧನ ಪಡುವಾಲ್ ನೆರಳು ಲಕ್ಷ್ಮಣ ಕರೆಟ್ ಜಪ್ಪು ಮಂಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟಿ ನೆರಳು ರಾಮ ಕರೆಟ್ಟೆ ನೆತ್ತ ಬೆರಕ್ಕೆ ಮುಡಾರು ಬಜೆಗೊಳ್ಳಿ ರಮ್ಯ ರತ್ನಾಕರ ಮಾಡುವವರಿಗಳ ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ರಲ್ಲ ಬತೀಜಾರೆ ಬರಡು ಉಲ್ಲಾರ ಚೊಕ್ಕಾಡಿ ಕಡಪಾಡಿ ಮುಡಾರು ಬಜೆಗೋಳಿ ಬಲೆ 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 ಆಯ್ತಾ ಬೆರಕ್ಕೆ ಸಾಣೂರು ಸೇನರ್ ಬೆಟ್ಟು ಜಗದೀಶ್ ಪೂಜಾರ ಎರಡ ನಮ್ಮ ತೆರ್ಲೆಗಳ ಸೂರ್ಯಕಾಂತ ಮಂಗಲ ಸಂದೀಪ್ ಕುಮಾರ್ಲ ಬಲೆ ಮೂಡಬಿದ್ರಿ ನ್ಯೂ ಪಡಿವಾಳ್ ಸಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ ನೆರಳು ಲಕ್ಷ್ಮಣ ಕರೆಟ್ ಜಪ್ಪು ಮಣಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟಿ ನೆರಳು ರಾಮ ಕರೆಟ್ ನೆತ್ತ ಬೆರಿತ ಸಾಲೆ ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರೆಗಳ ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟಿರಲ್ಲ ತಯಾರಾವಡು ಆಯ್ತು ಬರೀಕೆ ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ ರಡ ನಂಬರ್ದಲ್ಲ ಸೂರ್ಯಕಾಂತ ಮಂಗಳ ಸಂದೀಪ್ ಕುಮಾರನ ಎರಲು ತಯಾರಾವಡು ಆಯ್ತಾ ಬೆರಕೆ ನಾಯದೇಲಿನ ಸಾಲು ನಿಂಜೂರು ಕೆರೆಮಜಲು ಬಿ ನಾವೊಂದ ತೊಡರು ಪಂಚಶಕ್ತಿ ಬಾರ್ದಿಲ್ಲ ಐಕಲ ಪಟ್ಟೆ ಮಾಂಗಾಜ ಸತ್ಯಶ್ರೀ ನಿಲಯ ಪಡುಸಾಂತೂರು ಸಿದ್ದಕಟ್ಟೆ ಪುಡುಂಬೋಸಮನೆ ಬಿ ಬಿಳಿಯೂರು ತೋಟ ಬ್ರಹ್ಮಾವರ ಹಂದಾಡಿ ಕಜಕಾರು ಕುಳಂಜಲೋಡು ಆಯ್ತಾ ಬೆರಕೆ ಬಲದ ಮಲ್ಲ ನಾವಿರ್ದೇಲೆ ಸಾಲದ ಬೆರಿಕೆ ಬಲದ ಮಲ್ಲ ಸಾಲದಾಗ ತಯಾರಾವು ಮಾಲ ಆನಂದ ಶೇಖರ ಶೆಟ್ಟ ಒಂಜನ್ ನಂಬರ್ದಲ್ಲೆಗಳ ಕೂಲೂರು ಪೊಯ್ಯೋಲು ಪಿ.ಆರ್. ಶೆಟ್ಟ ಒಂಜನ್ ನಂಬರ್ದಲ್ಲೆಗಳ ನಂದಲಿಕ ನೈವೇತ ನಂಬರ್ತ ಶ್ರೀಕಾಂತ ಭಟ್ನ ಎರಡ ನಂಬರ್ದಲ್ಲೆಗಳ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕುಲೆಗಳ ಪದೌಕ್ಕಾನರ್ಕ ಪ್ಲೇವಿ ಡೆರಿಕ್ ಡಿಸೋಜನ ವಜನ್ ನಂಬರ್ದಲ್ಲ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರಲ ರಾಯ್ ಸೀತಾಲಗರಿ ರೂಪಾರಾಜ ಶೆಟ್ನ ರಡ ನಂಬರ್ದಲ್ಲೆಗಳ ಎರ್ಮಾಲ್ ರೋಹಿತ್ ತೆಗ್ಡನ ರಡ ನಂಬರ್ದಲ್ಲೆಗಳ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ರಡ ನಂಬರ್ದಲ್ಲ ನಂದಲಿಕೆ ನವ್ಯತ ನಮೃತ ಶ್ರೀಕಾಂತ ಭಟ್ನ ವಜನ ನಂಬರ್ದಲ್ಲೆಗಳ ರಾಯ್ ಮಿತ್ತ ಮಾಡಿಬಿಟ್ಟು ವಿಘ್ನೇಶ್ ಬಂಡನೆಲೆಗಳ ಎರ್ಮಾಲ್ ರೋಹಿತ್ ತೆಗ್ಡನ ವಜನ ನಂಬರ್ದಲ್ಲೆಗಳ ಸುರತ್ಕಲ್ತನ ಬೈಲ್ ನಾಗೇಶ್ ದೇವಾಡಿಗಿರ್ಲ ಪದೌಕ್ಕಾನರ್ಕ ಪ್ಲೇವಿ ಡೆರಿಕ್ ಡಿಸೋಜನ ರಡ ನಂಬರ್ದಲ್ಲ ರಾಯ್ ಸೀತಾಲಗರಿ ರೂಪಾರಾಜ ಶೆಟ್ನ ವಜನ ನಂಬರ್ದಲ್ಲೆಗಳ ಕೂಳೂರು ಪೊಯ್ಯೋಲ್ ಪಿ.ಆರ್. ಶೆಟ್ನ ಎರಡನೇ ನಂಬರ್ದಲ್ಲೆಗಳ ಈತ ಸಾಲದಾಗ್ಲೇ ತಯಾರಾವಡನ ತಯಾರಾವಡು ನಾವಿಡ್ದಿಲ್ಲ ಸಾಲದ ಬೆರಿಕೆ ನೆಗ್ಲಿ ತಯಾರಾವಡು ಆಯ್ತಾ ಬೆರಿಕೆ ಕೂಡ ನಾವಿಡ್ದ ಮಲ್ಲ ಸಾಲ್ ಆಯ್ತಾ ಬೆರಿಕೆ ಪನ್ಪ ಅಂದ ಉಪ ನೋಡತ್ತ ಬಲ್ಲದ ಮಲ್ಲ ಸಾಲದ ಬೆರಿಕೆ ಹಾ ನಾವಿಡ್ದಲ್ಲಿ ಸಾಲ ಮಲ್ಪ ಒಂದು ತೂಕ ಅಂದು ಬಲಿ ಪಿರವಳಿ ಪಿರವಳಿ ಮೂಡಬಿದ್ರೆ ನೀವು ಪಡುವಾಲ್ ಹಾರ್ದಿಕ್ ಹರ್ಷವರ್ಧನ ಪಡುವಾಲ್ ನೆರಳು ಲಕ್ಷ್ಮಣ ಕರೆಟ್ ಜಪ್ಪು ಮಂಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟಿ ನೆರಳು ರಾಮ ಕರೆಟ್ ರಾಮಕ್ಕರೆ ಜಪ್ಪು ಮಂಕು ತೋಟ ಗುತ್ತುದಿರ್ಲಿಗೆ ಲಕ್ಷ್ಮಣ ಕರೆ ಮೂಡಬಿದ್ರೆ ನೀವು ಪಡುವಾಸ್ತ ಇರ್ಲಿಕ್ಕೆ ನೆತ್ತ ಬೆರಿಕೆ ಸಾಲದಾಗ್ಲೇ ಬೈದಾರೆ ಮುಡಾರು ಬಜಗೋಳಿಲ್ಲ ಚೊಕ್ಕಾಡಿ ಕಡಪಾಡಿ ಚೊಕ್ಕಾಡಿ ದಕ್ಕಲು ಮುಡಾರ್ ದಕ್ಕಲು ರೇ ಅಣ್ಣ ರಾಮಕರ್ತ ಬಟ್ಟೆ ನಿಕ್ಕೆ ದಾದ ಏತ ಪನ್ಪೆ ನಿಕ್ಲಿಗೆ ಪಿರಬೋಲತ್ತೆ ಉದು ಈನವನ ದುಮ್ಮು ಹತ್ತಾರ ನೆಂಚ ಕರ್ಬದ ಗೇಟ್ ಕಟ್ಟದನು ಅವು ದಾಯಿಗೆ ಕಟ್ಟದ ನಿಕ್ಲಿ ಎನ್ನೋಡು ಕರ್ಬ ಮುಟ್ಟು ನಾವು ಜಾಂದಾಗ್ಲೇ ಕರ್ಬ ಮುಟ್ಟುನ ಆ ಪೂಜೆ ಗೊತ್ತು ಜಾಣ ಬುಲೆ ಬತ್ತಿರತ್ತೆ ಐಕೆ ಕರ್ಬ ಮುಟ್ಟಂದಾಗ್ಲೇ ಎದುರು ಬತ್ತದು ಉಂತೊಂದು ದಾದ ಕತೆ ಎಂದು ಪೊಕ್ಕಲ್ಲ ಅಣ್ಣ ಏರ್ ಮಾತ ಬೇಲಿಡ್ದು ಉಲಾಯ್ ಬೈದಾರ ನಿಖಿಲ್ ದೈದಿದ್ದೆ ಪಿದಾಯ್ ಬೋಡು ಬೇಲಿ ಪಾಟ್ನ ದಾಯ ಬೇಲಿ ಪಾಟ್ನ ದಾಯ ಎಂದು ಗೊತ್ತಾಡತ್ತೆ ಐನಾಗ್ಲ ಆಲೋಚನೆ ಮಲ್ಪೋಡು ಅತ್ತ ನಮ್ಮ ಪಂಡ್ರೋಂಡ ಒಂಚೂರು ಪಿದೆ ಬೋಲೆ ಎರ್ಲ ನಕಲ್ನ ಆಕ್ಷೇಪ ಉಂಡು ಅಣ್ಣ ಬಲೆ ಪಿರ ಬಲೆ ನಿಕ್ಲಿ ರಡ್ಡು ಬತ್ತಕ್ಲ ಬುಡ್ಡ ಬರ ಜಾಗತ ಮಂತೋಡು ರಡ್ಡು ಬತ್ತಕ್ಲ ಬಲೆ ಮೂಡಬಿದ್ರೆ ನೀವು ಪಡುವಸ್ತಾಕ್ಲ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಜಪ್ಪು ಮಂಕು ತೋಟ ಗುತ್ತದಾಕ್ಲಿ ರಡ್ಡು ಬದಕ್ಲೆ ಪಿರಬಲಿ ರಡ್ಡು ಬದಕ್ಲೆ ಬೂಟ್ರನ್ನ ಬಡು ಜಾಗ್ರತೆ ಮಂತೋಡು ಬಲಿ
ಬುಡ್ರನೆ ಜಾಗ್ರತೆ ಮಂತೊಂಡು ರಡ್ಡು ಬದಕ್ಲ ಬಲಿ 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 ರಡ್ಡು ಬದಕ್ಲ ಬಲಿ ಮೂಡಬಿದ್ರಿ ನೀವು ಪಡಿ ಬಳಸ್ದಾಗಲಿ ಲಕ್ಷ್ಮಣ ಕರೆಟ್ ಜಪ್ಪು ಮಂಟು ತೋಟ ಗುತ್ತದಾಗಲಿ ರಾಮ ಕರೆಟ್ ಬಲಿ ಮೂಡಬಿದ್ರೆ ನೀವು ಪಡ್ವಾಲ್ಸ್ ಆರ್ಥಿಕ ಹರ್ಷವರ್ಧನ ಪಡಿವಾಳ ನೆರಳು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಜಪ್ಪು ಮಂಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ ನೆರಳು ಗಂತಕ್ಕೆ ಬರೋ ಹಿಂಜರಿಕೆದೆ ಒಂಚೂರು ಸಂದರ್ಭ ಬಿಡುತ್ತಾ ಅಂದ ಬಲಿ ಬಲಿ ಹಲೋ ಓ ಓ ದಾನೆ ಮಾತಾಡು ಒಂಜಿ ಸಂದರ್ಭ ಕೂಡ ಅಂದಪ್ಪ ಓಹೋ ಅವ ಎಂಚ ಗೊತ್ತುಂಡಿ ಎಂಚ ಗೊತ್ತಿದ್ದು ಬನ್ನಿ ಕರೆಕ್ಟ್ ನಾಲ್ ಇರ್ಲಿಪ್ಪ ಹಾ ಒಂಜಿ ಸಂದರ್ಭ ಅನಗ ಪಿರೊಂಜಿ ಸಂದರ್ಭ ಆಪುಂಡು ಅದೇ ಪಿರೊಂಜಿ ಅನಗ ಬೊಕ್ಕೊಂಜೆಕ್ಕ ಆಪುಂಡು ಬೊಕ್ಕೊಂಜನಕ ಆನಗ ಕುಡೊಂಜೆಕ್ಕ ಆಪುಂಡು ಬಲ್ಲುದ ಮಲ್ಲ ಕೊಂಬಕ್ಕೆ ಏನೊಂದುಂಡು ಇರ್ಲೇನು ಕಟ್ಟೊಂದುಲ್ಲೇರಿ ಅಂದಂದಂದಂದ ತಯಾರಾದಿ ಪಡತೆ ಅದು ಮಗುಲಿತೆ ತಡಮಲ್ಪರ್ ಬಲ್ಲಿ ಮುಕು ತಡವನ್ ಪರಜ್ಜಿ ಸಂದರ್ಭ ಅನಗ ಬಿಡ್ರ ಆಪುಂಡೆ ಸಂದರ್ಭ ನನಗೆ ಬಿಡ್ರ ಆಬ್ಜತಿ ಅವು ಅಂದು ಇರ್ಲಿನ ಪೂರ ಪಂಡ್ರ ಆಪುಂಡ ಬಲಿ ಬಲಿ ಇತ್ತ ಬಲಿ ಎರಡು ಪಲ್ದಕ್ಲ ಬಲಿ ಬುಡ್ರನೆ ಬಲಿ ಜಾಗ್ರತ ಮಂತೊನ್ಲಿ ನಿಕ್ಲು ಉಂತಲೆ ನಿಕ್ಲು ಪಿರ ಬಲಿ ರಡ್ಡು ಬದಕ್ಲ ಬಲಿ ತುಕ ಹಲೋ ಓ ಇತ್ತೆ ಬುಡ್ರನೆ ಬರೋಡಾಗಿ ಇತ್ತ ಬುಡ್ರನೆ ಅನ್ನಂದು ನನ್ನ ದುಮ್ಮು ಬೀರ ಬಾರಜ್ಜಿ ಇಜ್ಜಿ ಜಿಜ್ಜಿ ಮಂಜಟ್ಟಿದ ಬಾರಿ ಜನ ಕಾತೊಂದುಲ್ಲೇರಿ ಇತ್ತೆ ಬಿಡ್ಪೇರಿ ಇತ್ತ ಬುಡ್ದ ಆಂಡ್ ಆತೆ ಜನ ಅವಳು ರಾಡ್ಗೆ ಕೈ ಉಂದಿದ್ದು ನಿಲ್ಕೊಂದುಲೇರಿ ಇತನೇತ ಬುಡ್ತನ ಕಮ್ಮಿ ಆತಂಡ ಓ ಇತನೇಟ ಬುಡ್ ನಾವು ಹಾ ಬಾರಿ ಪೊರ್ಲ ಬುಡ್ಸಿಯರ ಬೊಕ್ಕ ಅಡೆ ಉಂತಲೆ ಉಂತೋಡು ಪನ್ನಗ ಉಂತವಡು ಇರ್ಲೇನು ಉಂತದು ಕೊರಡು ಅಡೆ ಉಂತಲತೆ ಅಡೆ ಉಂತಲೆ ರಡ್ಡು ಪದಕ್ಲು ಉಂತಲೆ ಜಾಗ್ರತ ಚೂರು ಜಾಗ್ರತ ಮುಂತಲೆ ರಡ್ಡು ಪದಕ್ಲು ಮೂಡಬಿದ್ರೆ ನೀವು ಪಡಿ ವಸ್ತಕ್ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಜಪ್ಪು ಮಂಕು ತೋಟ ಗುತ್ತು ದಕ್ಲು ಉಂತಲೆ ಉಂತಲೆ ಹಲೋ ದಾದ ಒಂದು ದಾದಾಂಡು ಉಂತದು ಕೊರ್ಲೆ ಮೇಡಮ್ ಉಂತದು ಕೊರಡು ದಾದ ಒಂದು ಒಂಜಿ ಸೆಕೆಂಡ್ ಉಂತದು ಕೊರ್ಲೆ ತನಿಕ್ಲೆ ಒಂಜಿ ಸೆಕೆಂಡ್ ಉಂತದು ಕೊರ್ಲೆ ಒಂಜಿ ಸೆಕೆಂಡ್ ಉಂತಾದ ಕೊರ್ನ ಪಟಕ್ಕ ಬುಡುಬುನೆ ತೂಪು ನಕ್ಲೆಗ್ಲ ಒಂಜಿ ಪೊರ್ಲ ಆಪುಂಡು ಅತ್ತೆ ಮತ್ತ ಈತ ಮಾತ ವ್ಯವಸ್ಥೆ ಆದಿಪ್ಪುನಗ ಅಂದು ಪಟ ಪಟ ಇರ್ಲೇನು ಬುಡಿಯಡ್ದಂಡ ಪುಲ್ಯಾನಂದಿ 10 ಗಂಟೆದಲ್ಲೇ ಕಮಲ ಮುಗಿ ಪರ ಅಂದ ದಾನೆ ಮುಗಿಪಂದೆ 2 ಗಂಟೆಗೆ ಮುಗಿಪೋಡು 207 ಜೊತೆ ಇರ್ಲೇನೆ 10 ಗಂಟೆಗೆ ನಾವು ಫೈನಲ್ ಜಾಪುರ್ದ ಆತೆ ಆತ್ಪುರದ ಸಹಕಾರ ಕೊಡ್ತೇನೆ ನೆಟ್ ಸಹಕಾರ ಕೊರ್ನ ದಾನೆ ಮುಗಿಪಂದೆ ಸಹಕಾರ ಕೊರಂದು ಕುಲ್ವೇರ ಸಹಕಾರ ಕೊರ್ಪೇರಪ್ಪ ಬಲಿ ಈ ಮಾದಾದ ಬುಡುಪುನಕ್ಲು ಇರ್ತಿ ಮಾತಾದ ಬಂದಾಗ್ಲ ಅಂದಂದು ಅಕ್ಕಲ್ನ ಸಹಕಾರ ಮುಖ್ಯ ಅಕ್ಕಲು ಏತು ಪೊರ್ಲುಡು ಇರ್ಲೇನು ಕೊಂದದು ಗಂತರು ಉಂತಾದ ಬುಡಿಯರ ಆತು ಕಂಬಳ ಬೇಗ ಮುಗ್ಗಿರು ಒಂದು ಎಕಡದಕ್ಕ ಪನ್ನೊಂದಿಪ್ಪನ ಆಗ್ಲೇಗೆ ಬಲಿ ಬಲಿ ಬಲಿ
ಅಣ್ಣ ಉಂತಲ್ಲತ್ತಿ ಉಂತದು ಕೊರ್ಲಿ ರಡ್ಡು ಪಲ್ದಕ್ಲೆ ಅಂದೆ ಪೊರ್ತಾಂಡು ನೆಕ್ಕದು ಮೂದಕ್ಲ ಬಾರಿ ಬೇಗ ಬಿಡ್ತೇರು ಅಡ ಉಂತಲ್ಲಿ ಅತತ್ ಗಂತಡೆ ಉಂತದು ಕೊರ್ಲೆತ್ತ ಸರಿ ಮಂತ ಉಂತದು ಕೊರ್ಲೆತ್ತ ದಾಯ ದುಮ್ದು ಪುನಃ ಹಲೋ ನಾರ್ಲು ಎಲ್ಲ ಪೊರ್ಲು ಉಂತು ಬಾ ಉಂತು ಜಜ್ಜಿ ಉಂತು ಬನೆ ಉಂತಲೆ ದುಂಬು ದುಂಬು ಹತ್ತು ನೋಡಿ ಇರಲು ಉಂತು ಬನ ಒಂಜೇರು ದುಂಬಿರೋ ಇಪ್ಪುಂಡು ದುಮ್ಮದು ಮತ್ತೊಂದು ಬಾರ ಬಂತೇರಿ ಇಜ್ಜತ್ತ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ತುಕ ಇತ್ತೊಂತುಜಾ ಬಲಿ ಬಲಿ ನಿಕ್ಲ ಬಲಿ ತುಕ ಬಲಿ ಬಲಿ ಪಜ್ಜೋಗು ಪಜ್ಜದಿದ್ದು ಬಲಿ ತುಕ ಬಲಿ ಬಲಿ ಎತ್ತದ ಉವೇ ಕಾರಣ ಪಿರಬಾರ ನನ್ನ ಬುರ್ಪಿ ಲೆಕ್ಕನ ಬರೋಡು ಜಿಜ್ಜಿ ನಾನು ಆಪು ಲೆಕ್ಕ ಬಡ್ಪುಣ್ಣೆ ಜಪ್ಪು ಮಣ್ಕು ತೋಟ ಗೊತ್ತು ತಗಲಿ ರಾಮ ಕರೆಕ್ಟ್ ಮೂಡಬಿದ್ರೆ ನೀವು ಪಡುಗೊಳಿಸ್ತಾಗಲಿ ಲಕ್ಷ್ಮಣ ಕರೆಕ್ಟ್ ನಿಖಿಲ್ ದಾತಿ ಆತ ಸೋಕು ಇರು ಉಂತಿತ್ತು ನಿಖಿಲ್ ದಾಯ ದುಮ್ದು ಪೋಪಾರಿಯೇ ಹಲೋ ಓ ನನ್ನ ಇಂಚ ಮಲ್ತೊಂದಿತ್ತು ನಾಯ್ಜಿ ఒక ಹೆಚ್ಚು పొడుతు మలుతుందండ ఎరు ఉంతార కేడుండ బొక్క అన్న బలి రెడ్డు బద్దక్ల బలి పిరబలి ఇత బుడ్రాని ರಡ್ಡು ಬಾಲ್ದಾಗ್ಲೇನು ಪಲ್ಲೆ ಬುಡ್ಪಿ ಲೆಕ್ಕನೆ ಬರೋಡು ಇತ್ತ ಬುಡ್ಪು ಲೆಕ್ಕನೆ ಬರೋಡು రెడ్డు బద్దಕ್ల బుడ్రాని బరోడు జాగ్రత్త మంతోడు దాయిజీ బారి భర్తాండు బలి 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 అడే ఉంతాలి నిఖిల్ ఉంతాలి లక్ష్మణ గారి తగల ఉంతాలి రామ గారి తగల ఎత్తోన్లే తుక ಮೂಡಬಿದ್ರೆ ನೀವು ಪಡುವಾಸ್ತಾಕಲು ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ಜಪ್ಪು ಮಂಕು ತೋಟ ಗುತ್ತುದಕ್ಲು ಇತ್ತ ಬೆರೀಕ್ ಮುಡಾರು ಬಜೆಗೋಲ್ ದಕ್ಕಲ್ಲ ಚೊಕ್ಕಾಡಿ ಕಟ್ಪದಕ್ಕಲ್ಲ ಆಗ್ಲಿತ್ತ ಬೆರೀಕ್ ಬಿಡ್ಪೇರೆ ಮಗಳಿತ್ತ ಬರೋಡು ಬರೋಡು ತೋಡು ತಾತ ಅಡೆಗೆ ಉಂತಲೆ ತುಗ ಬಲಿ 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 ಅಡೆ ಉಂತಲೆ ಹಲೋ ಓ ಓ ಎಕಡೆ ತಕ್ಲೆ ಬೇಗ ಬಿಡಿ ಎಡದಲ್ಲಿ ಮಗಳಿತ್ತ ತಡ ಅಲ್ಪುಡ ಅತಾತ್ ದಾದ ಖಾತೆಂದೆ ಗೊತ್ತು ಉಂತಾವಳ ತಕಲು ಕೊರೊಚ್ಚಾಕಲು ರಟ್ಟೆ ಮೆಟ್ಲ ಬಾರಿ ಅನುಭವ ದಾಖಲು ಅತ್ತೆ ಉಂತ ಒಂದೈತೆ ಬಿಡ್ರಾಪುಡ ದಾದ ಒಂದು ಅನುಭವ ಇತ್ತ ಮಾತಾಡಲ್ಲ ಅನುಭವ ಉಂಡು ಅನುಭವದ ಅಂತ ನಂಗೆ ಇರಲಿಜ್ಜಿ ಜಾಸ್ತಿ ಯಾರ ಬಲ್ಲಿ ಬಲಿ ಬಲಿ ಎಂಚಿನ ಬುಕ್ಕಲ್ಲ ನಿಕ್ಲಿ
ಎಂಚಿನೇ ನಿಖಿಲ್ ಪೊಕ್ಕಲ್ಲ ಒಂಜಿ ಸೆಕೆಂಡ್ ಉಂಟದ ಕೊರ್ಲೆತ್ತ ನಿಖಿಲ್ ದಾದ ಒಂದು ಪೊಕ್ಕಲ್ಲ ಬುಡ್ಪುಣ ಬರ್ತಕೊಂಡು ಈ ನಮನ ಮನ್ಪುಣ ನಿಖಿಲ್ ಪೊರ್ತೆ ತಾಂಡು ಒಂಚೂರು ಸಾಕಾರಗಳು ರಡ್ಡು ಪಾಲ್ದಾಕಲ್ಲ. ಹಲೋ ಓ ಈತ ತಡ ಮಲ್ತಂಡ ಆಯ್ತು ಛೇ ರಡ್ಡು ಪಾಲ್ದಾಗ್ಲಿಲ್ಲ ಪಲ್ಲೆ ಒಂದು ಎಂಚಿನ ಈತ ಸಾಲುಗಳ ಈತ ಸಾಲಾಂಡು ಒಂದು ಮಾತ ತಾಡ ಏನತ್ತೆ ಉದ್ದ ಪೊಡ್ತಾಂಡತ್ತೆ ಸ್ಪರ್ಧೆಡು ತೀರುವ ತಿಪ್ಪು ಆ ಪ್ರಶ್ನೆ ಬೇತೆ ಅಣ್ಣ ಎರ್ಲಿ ಉಂಟದು ಕೊಡತ್ತಾ ಮಂಗಳೂರು ಮಂಡಲದ ಬಿಜೆಪಿದ ಅಧ್ಯಕ್ಷರು ಹಾ ಚಂದ್ರಹಾಸ ಪಂಡಿತ್ ಹೌಸ್ ಈ ಕಂಬಳ ಕೂಟಕ್ಕೆ ಈ ಪೊರ್ತುರು ಬತ್ತದ ಮಡಪ ಜೊತೆ ಹತ್ತಿರಿ ಅರಡಿ ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳ ಕೂಟದ ವ್ಯವಸ್ಥಾಪಕನ ಪರವಾದ ಆಧಾರಾತಿಥ್ಯದ ಸ್ವಾಗತ ಮತ್ತೊಂದು ನಾನು ಇತ್ತೆ ರಡ್ಡು ಬಾಲ್ದಾಕಲ್ಲ ಬುಡ್ಡನೆ ಬರೋ ಜಾಗತ ಮಂತ ನಿಖಿಲ್ ರಡ್ಡು ಬಾಲ್ದಾಕಲ್ಲ ಕುಶಲ ಹತ್ತೊಂದು ಹಾ ಉಂತಾಲೆ ಎರು ಉಂತಾಲೆ ನಿಖಿಲ್ ಮೂಡಬೆದ್ರೆ ನೀವು ಪಡಿವಾಳ ಸಾರಥಿಕ ಹರ್ಷವರ್ಧನ ಪಡಿವಾಳ್ರನೆಲ್ಲೂ ಲಕ್ಷ್ಮಣ ಕರೆಕ್ಟ್ ಜಪ್ಪ ಮಣ್ಕ ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನೆಲ್ಲೂ ರಾಮ ಕರೆಕ್ಟ್ ರಾಮ ಕರೆತ್ತ ಜಪ್ಪು ಮಣ್ಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನೆಲ್ಲೂ ಜಪ್ಪು ಮಣ್ಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟಣ 13:30 ಲಕ್ಷ್ಮಣ ಕರೆತ್ತ 13:34 ಅಣ್ಣ ಬಲೆ ಮುಡಾರು ಬಜೆಗೊಳಿ ರಮ್ಯ ರತ್ನಾಕರ ಮಾಡುವವರನ್ನೆಲ್ಲೂ ಲಕ್ಷ್ಮಣ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟಿನೆಲ್ಲೂ ರಾಮ ಕರೆಕ್ಟ್ ಬಲೆ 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 ಗಂತು ಬಲೆ ಬಲ್ ಬಗರ್ಲಿ ಅಣ್ಣ ರಾಮಕರ್ತ ಬರ್ತಾಕ್ಲಂದೆ ಗಂತಲ್ಪ ಒಂಚೂರು ಪಿರಬಲೆತ್ತ ನಿಖಿಲ್ ದಾದೆ ನಿಖಿಲ್ ಎಂಚ ನಿಖಿಲ್ ಪಂಡ ಅರ್ಥಾಬ್ಜ ನಿಖಿಲಿಗೆ ಮುಡಾರು ಬಜಗೋಳಿಲ ಚೊಕ್ಕಾಡಿಲತೆ ಅಂದಂದಂದಂದಂದು ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರನೆಲ್ಲೂ ಲಕ್ಷ್ಮಣ ಕರೆಕ್ಟ್ ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನೆಲ್ಲೂ ರಾಮ ಕರೆಕ್ಟ್ ರಾಮಕರೆ ಚೊಕ್ಕಾಡಿ ಕಡಪಾಡಿದಾಗ್ಲೆಗೆ ಲಕ್ಷ್ಮಣ ಕರೆ ಮುಡಾರು ಬಜಗೋಳಿದಾಗ್ಲೆ ಲೇ ಒಂಚೂರು ಪಿರಬಲೆ ವೈ ಗಂತಲ್ಪ ಇರ್ ದಾದೆ ಇರಿ ಎಕಾರ್ದ ಕಾತು ಒಂದು ಇರೇನು ಪಿರಬಲೆತ್ತ ಇರು ದಾದ ಪೊರ್ಲು ಪಣ್ಣಂದು ಒಂಚೂರು ಅರ್ಥ ಅವಡ್ ನರಮನೆಯಾಗ ಪಣ್ಣ ಬಲೆ ಬಲೆ ಬಲ್ ಬಗರ್ಲೆ ರಡ್ ಬದಕಲ್ಲ ಮುಡಾರು ಬಜೆಗೊಳಿ ರಮ್ಯ ರತ್ನಾಕರ ಮಾಡುವವರನ್ನೆಲ್ಲೂ ಲಕ್ಷ್ಮಣ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟಿನೆಲ್ಲೂ ರಾಮ ಕರೆಕ್ಟ್ ನೆತ್ತ ಬೆರಿಕೆ ಸಾಣೂರು ಶರಣರ ಬಿಟ್ಟು ಜಗದೀಶ್ ಪೂಜಾರಿ ರಡ ನಂಬರ್ದೆಲ್ಲೆಗಳ ಸೂರ್ಯಕಾಂತ ಮಂಗಳ ಸಂದೀಪ್ ಕುಮಾರ್ ರೆಗ್ಲ ಆಯ್ತಾ ಬೆರಿಕೆ ನಾಯರ್ದೆಲ್ಲ ಸಾಲು ಅಣ್ಣ ನಾಯರ್ದೆಲ್ಲ ಸಾಲು ದಾಖಲು ತೋಜೊಂದಿದ್ದಾರೆ ಬರಡು ಬಲ್ಲುದೆಲ್ಲಿ ಸಾಲ ಬೆರಿಕೆ ನಾವಿರ್ದೆಲ್ಲಿರಲಿಲ್ಲ ಸಾಲು ನೆಂಜೂರು ಕೆರೆ ಮಜಲು ನವೀನ್ ಶೆಟ್ಟರ್ ರಡ ನಂಬರ್ದೆಲ್ಲೆಗಳ ನಾವೊಂದು ಆಶ್ರಿತ ವಿಶ್ವನಾಥ ಪೂಜಾರಿಗಳ ತೊಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರಿಗಳ ಐಕಲಪಟ ಚಿನ್ನೋರ ರೋಷನ್ ಡಿಸೋಜರಿಗಳ ಮಾಂಗಾಜ ಸತ್ತಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಶಾಲೆ ಅಂಡೆಗಳ ಪಡಸ್ವಾಂತೂರು ಅಶೋಕ್ ಪೂಜಾರಿಗಳ ಸಿದ್ಧಘಟ್ಟ ಪಡಬೋಸಮನೆ ಸರೋಜಿನಿ ಸಂಜು ಶೆಟ್ಟನ ರಡ ನಂಬರ್ದೆಲ್ಲೆಗಳ ಬಿಳಿಯೂರು ತೋಟ ಚಿರಾಗ್ ವಿಮಲ್ ನಾಯ್ಕರಿಗಳ ಬ್ರಹ್ಮಾವರ ಅಂದಾಡಿ ಶೇಖರ ಪೂಜಾರಿಗಳ ಕಜಕ್ಕಾರು ಕೊಲಿಂಜಲೋಡಿ ಶ್ರೀನಿಧಿ ಲತಾ ಲಿತುನ್ ಪೂಜಾರಿಗಳ ಬರ್ಪಾರೆ
ಬಳುಗಿಚ್ಚದ ಕೊರಿಯರೇ ರಡ್ಡು ಪಾದಕ್ಲ ಕೊಡ್ತಾತನು ಗದ್ದೆಗೆ ಬರ್ತಾರಾ ಒಂಜಿ ಪಾದಕ್ಲ ಬಿಚ್ಚದ ಕೊರಿಯರ್ ಇತ್ತೆ ಹಾ ಒಂಜಿ ಪಾದಕ್ಲ ಬಿಚ್ಚದ ಕೊಡ್ತಾತಂಡು ಹಾ ಇತ ರಡ್ಡು ಪಾದಕ್ಲ ಒರೋಣೆ ಗಂತು ಬರಡೋರ ಓರೋಣೆ ಗಂತಕ್ಕೆ ಬರ್ತದ್ದು ಬುಡ್ಪಿಲಕ್ಕನೆ ಬರೋಡು ಬುಡ್ಪಿಲೆಕ್ಕನೆ ಬರಡು ಅನ್ನೊಂದು ನಾವಿಡ್ದೆಲ್ಲ ಸಾಲಾಗಿ ಬರ್ತಾರಾ ಇಜ್ಜತೆ ಗೆರ್ದಾಲ್ ಬಿಜ್ಜರು ಬರೋಡತ್ತೆ ಬರಡು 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 ಅಣ್ಣ ನಾಯಿಡ್ದೆಲ್ಲ ಸಾಲ್ದಾಕ್ಲು ಅಣ್ಣ ಬಳುದಿಲ್ಲೇಟ್ ರಡ್ಡು ಸಾಲು ಮಾತ್ರ ಬಾಕಿ ಐತೆ ಬರೀಕ್ ನಿಕ್ಲಿಕ್ಕೆ ಸಾಲು ಆ ಕಾರಣ ತಡಾನ್ ಬರಜ್ಜಿ ಬರೋಡೆ ಅಣ್ಣ ಬಲೆ ನೆಂಜೂರು ಕೆರೆ ಮಜಲು ಬಿ ನಾವುಂದ ತೊಡೋರ ಪಂಚಶಕ್ತಿ ಐಕಲ ಪಟ್ಟೆ ಮಾಂಗಾಜೆ ಪಡುಸಾಂತೂರು ಸಿದ್ದಕಟ್ಟ ಪಡುಂಬ ಬಿ ಬಿಲಿಯೂರು ತೋಟ ಬ್ರಹ್ಮಾವರ ಅಂದಾಡಿ ಕಜಕ್ಕಾರು ಕೊನಿಲೋಡಿ ಬರ್ಪರೇ ಅಣ್ಣ ಬಲೆ ಹೊರ ಗಂತ ಬಲೆ ರಡ್ಡು ಬದಕ್ಲ ಬಲೆ ಗಂತ ಬದ ಉಂತಾಲಿ ಗಂತಕ್ಕೆ ಬರ್ತಾ ಇರುತ್ತೆ ರಡ್ಡು ಬದಕ್ಲ ಗಂತ ಬತ್ತಿರೋರ ಹಾ ನನ್ನ ಬಿಡ್ರಾಣಿ ನನ್ನ ಬಿಡ್ರಾಣಿ ರಡ್ಡು ಬಂದಾಗಲ ಸಾಕಾರ ಕೊರೋಡು ರಡ್ಡು ಬದಕ್ಲ ಪಿರಬೋಡು ಹಾ ಪಿರಬೋದು ಗಂತ ಬತ್ತ ಉಂತೋಡು ಐದೊಕ್ಕ ಬಿಡೋಡು ಐದೊಕ್ಕ ಬಿಡ್ರಾಣಿ ಬೊಡ್ಡಿ ಬಂಡಿ ಬೇಟೆಗೆ ಬಿಡೋಡು ಅಂದು ಬಲೆ ಬಲೆ ಪಿರಬಲೆ ಪಿರಬಲೆ ಮುಡಾರು ಬಜೆಗೊಳಿ ರಮ್ಯ ರತ್ನಾಕರ ಮಡವರನೆಲ್ಲ ಲಕ್ಷ್ಮಣ ಕೆರೆಟೆ ರಾಮ ಕೆರೆಟೆ ಚೊಕ್ಕಾಡಿ ಕಟ್ಪಾಡಿದ ವೀಕ್ಷ ಸಂತೋಷ ಶೆಟ್ಟನೆರ್ಲು ರಡ್ಡು ಪಾದಕ್ಲ ಜಾಗ್ರತ ಮತ್ತು ರಡ್ಡು ಪಾದಕ್ಲ ಬುಡ್ಡನೆ ಬರಡು ಅಣ್ಣ ಒಂಚೂರು ಉಂತಲಿ ಉಂತಲಿ ರಡ್ಡು ಪಾದಕ್ಲ ಒಟ್ಟಿಗೊಳಿ ಬುಡ್ಪಿಲಕ್ಕೆ ಬರ್ತಾರೆ ಬುಡ್ಪಿಲೆಕ್ಕ ಬರ್ರಾಣಿ ಹಾ ಲೆತ್ತ ರಡ್ಡು ಪಾದಕ್ಲ ಪಿರಬೋದಾತಂಡು ಲೆತ್ತ ಲೆತ್ತ ತೆಲೆ ತೊನ್ನೆ ಬಲೆ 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 ರಡ್ಡು ಪಾದಕ್ಲ ಬಲೆ ಬಲೆ ಬುಡ್ರಾಣಿ ಬುಡ್ರಾಣಿ ರಡ್ಡು ಪಾದಕ್ಲ ಬುಡ್ರಾಣಿ ಹಲೋ ಓ ಓ ಓ ಓ ಲಕ್ಷಣ ಉಂಡು ಸರಿ ಮಂತೊಂದು ಒಂಚೂರು ಬರಿಕ ಪೋಲಿ ಏರು ಮಿಂಟು ದಾನರು ಆಯ್ಜಿ ಕೂಡ ಹ್ಮ್ ಅಲ್ಲ ಕತ್ತಿನ ಈ ತಾಪಿಲಕ್ಕನೆ ಬರೋಡು ಮುಡಾರು ಬಜುಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರನೆರ್ಲು ಲಕ್ಷ್ಮಣ ಕರೆಟ್ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನೆರ್ಲು ರಾಮ ಕರೆಟ್ ಹಾ ಇತ ರಡ್ಡು ಪಾದಕ್ಲ ಬುಡ್ಡನೆ ಪಡು ಜಾಗತ ಮಂತೋನಿಕ್ಕಿಂದೆ ರಡ್ಡು ಪಾದಕ್ಲ ಬಲಿ ಬಲಿ ಮುಡಾರು ಬಜೆ ಗೋಲ್ದಕ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಚೊಕ್ಕಾಡಿ ಕಡ್ಪಾಡ್ದಕ್ಲು
ಆಪುನ್ ನೆಜ್ಜ ದಾಲಾಜಿ ಛೇ ಅಂದ ಬುಡ್ಪೆರಿಂದ ಬಂಡಾರ ಬುಡಂದ ದಾನೆ ಬೊಕ್ಕ ದಾನೆ ಒಂದು ಒಂಜಿ ಬಜ್ಜ ಇನ್ನು ಪೋನಾಗ ಒಂಜಿ ಬಜ್ಜ ಅವು ಪೋಪುಂಡು ಅಲ್ಲ ಅಂಚವರ ಬಲ್ಲಿ ಅಂಚಾರ ಬಲ್ಲಿ ಅತ್ತ ಬಲ್ಲಿ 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 4 ಇರ್ಲ ಸರಿ ಉಂತೋಡು 4 ಇರ್ಲ ಒಂಜೇ ಲೆಕ್ಕ ಬತ್ತದು ಉಂತೋಡು ಅತ್ತ ಬುಡ್ಪವನಾರು ಒಲ್ಪ ಉಂತಾರ ಪನ್ಪೇರ ಅಲ್ಲೇ ಉಂತೋಡು ಅಲ್ಪನಿ ಫೋನಂತ ಉಂತ ಪಿರೆ ಎತ್ತಿನ ಏನಾರು ದುಮ್ಲೆ ತೊಂಡ್ರ ಪನ್ಪೇರು ಅಂದ ಬಲಿ ಬುಡ್ಪವನಾಗ್ಲ ದಾಲ ಪೋಡಿ ಅಡ್ದಿಜ್ಜಿ ಇಜ್ಜಿ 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 ಎರು ಪಿರೆ ಇತ್ತು ನನ್ನ ಲೆಪ್ಪೇರು ಲೆಪ್ಪೇರು ಹಾ ಉಂತಲಿ ಕೊಟ್ಟರೆ ಮುಡಾರ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರನೆರಲು ಲಕ್ಷ್ಮಣ ಕರೆಕ್ಟ್ ಚೊಕ್ಕಾಡಿ ಕಡಬಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನೆರಲು ರಾಮ ಕರೆಕ್ಟ್ ರಾಮ ಕರೆತ್ತ ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನೆರಲು ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ 13:50 14:77 ಲಕ್ಷ್ಮಣ ಕರೆತ್ತ ಬತ್ತೆರ ಕರೆಕ್ಕೆ ಸಾನೂರ್ದಾಗಲ ಸೂರ್ಯಕಾಂತ ಮಂಗಲದಾಗಲ ಬತ್ತೇರಿ ಆಯ್ತಾ ಬೇರಿಕೆ ನಾಯರ್ದಲ್ಲಿ 5 ಸಾಲು ಆಯ್ತಾ ಬೇರಿಕೆ ಅಕ್ಲ ಬರಡು ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರ್ನ ರಡ ನಂಬರ್ದಿರೋ ಲಕ್ಷ್ಮಣ ಕರೆಕ್ಟ್ ಸೂರ್ಯಕಾಂತ ಮಂಗಲ ಸಂದೀಪ್ ಕುಮಾರ್ ನೆರಳು ರಾಮ ಕರೆಕ್ಟ್ ರಾಮ ಕರೆ ಸೂರ್ಯಕಾಂತ ಮಂಗಲದಾಗ್ಲಿಗೆ ಲಕ್ಷ್ಮಣ ಕರೆ ಸಾಣೂರು ಸೇನರ ಬಿಟ್ಟಿದ್ದು ಬಿಯರ್ಲಿ ನೆತ್ತ ಬಿರಿಕೆ ನಾವಿರ್ದಿಲ್ಲಿಯ ಸಾಲದಾಗ್ಲಿ ತಯಾರವಡು ಒಂಜಿ ಬಾಲ್ ದಾಖಲು ಉಳ್ಳೇರು 2 ಬಾಲ್ ದಾಖಲು ಉಳ್ಳೇರ ಬತ್ತ ಆತನ ಕರೆತೊಲೆ ಅವು ನಿಂಜೂರು ಕೆರೆ ಮೆಜಲು ನಾವುಂದ ತೊಡಾರು ಪಂಚಶಕ್ತಿ ಬಾರ್ದಿಲ ಐಕಲ ಪಟ್ಟೆ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಪಡು ಸಾಂತೂರು ಇಂತಕಟ್ಟೆ ಪಡುಂಬ ಮನೆ ಬಿ ಬಿಳಿಯೂರು ತೋಟ ಬ್ರಹ್ಮಾವರ ಹಂದಾಡ್ದಾಗಲ ಕಜಕರ್ ಕೊಲೆಂಜುಲ ಐತ ಬೇರಿಕೆ ಬಲ್ಲದ ಬಲ್ಲ ಸಾಲದಾಗಲಿ ತಯಾರವಡು ಬಲ್ಲದ ಮಲ್ಲ ಇರಲಿ ಯಜಮಾನರಾಗಲಿ ಗಮನಿಸಲೆ ಬಲ್ಲದಲ್ಲಿ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಐತ ಬೇಕ ನಾಯರದಲ್ಲಿ 5 ಸಾಲು ಮಾತ್ರ ಹಲೋ ಓ ನಾವೇದಲ್ಲಿ 5 ಸಾಲದ ಬೆರಿಕೆ ಬಲದ ಮಲ್ಲ ವಿಭಾಗದಲ್ಲಿ ಸಾಲು ಬಲದ ಮಲ್ಲ ವಿಭಾಗದಲ್ಲಿ ಯಜಮಾನಗಳು ದಯವಿಟ್ಟು ಗಮನಿಸೋಣ ನಾವೇದಲ್ಲಿ 5 ಸಾಲದ ಬೆರಿಕೆ ಬಲದ ಮಲ್ಲ ವಿಭಾಗದಲ್ಲಿ ತಯಾರಾಗಿಪ್ಪಡು ಅಂದು ಮಾಳ ಆನಂದ ನಿಲಯ ಶೇಖರಿಯ ಸೆಟ್ನ 1 ನಂಬರ್ ದಲ್ಲಿಗಳ ಕೂಳೂರು ಪೊಯ್ಯಲು PR ಸೆಟ್ನ 1 ನಂಬರ್ ದಲ್ಲಿಗಳ ನಂದಳಿಕ ನವ್ಯತ್ತ ನಮ್ರತ ಶ್ರೀಕಾಂತ ಭಟ್ರ 2 ನಂಬರ್ ದಲ್ಲಿಗಳ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕುಲೆಗಳ ಪದವು ಕರ್ನಾಟಕ ಪ್ಲೇವಿ ಡೆರಿಕ್ ಡಿಸೋಜನ್ನ 1 ನಂಬರ್ ದಲ್ಲಿಗಳ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ರೆಗಳ ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ 2 ನಂಬರ್ ದಲ್ಲಿಗಳ ಎರ್ಮಾಲ್ ರೋಹಿತ್ ಹೆಗ್ಡೆ 2 ನಂಬರ್ ದಲ್ಲಿಗಳ ರಾಯ್ ಶೀತಲ್ ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ನ 2 ನಂಬರ್ ದಲ್ಲಿಗಳ ನಂದಳಿಕೆ ನವ್ಯತ್ತ ನಮ್ರತ ಶ್ರೀಕಾಂತ್ ಭಟ್ನ 1 ನಂಬರ್ ದಲ್ಲಿಗಳ ರಾಯ್ ಮಿತ್ತ ಬಾಡಬಟ್ಟು ವಿಘ್ನೇಶ್ ಭಂಡಾರಿಗಳ ಎರ್ಮಾಲ್ ರೋಹಿತ್ ಹೆಗ್ಡೆ 1 ನಂಬರ್ ದಲ್ಲಿಗಳ ಸುರತ್ಕಲ್ ತಡಂಬೈಲು ನಾಗೇಶ ದೇವಡಿಗೆರೆಗಳ ಪದವು ಕರ್ನಾಟಕ ಪ್ಲೇವಿ ಡೆರಿಕ್ ಡಿಸೋಜನ್ನ 2 ನಂಬರ್ ದಲ್ಲಿಗೆ ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ 1 ನಂಬರ್ ದಲ್ಲಿಗಳ ಕೂರೂಲ್ ಪೊಯ್ಯಲ್ PR ಶೆಟ್ನ 2 ನಂಬರ್ ದಲ್ಲಿಗಳ ಬಲ್ಲದ ಮಲ್ಲ ಸಾಲದಾಗಲಿ ಗಮನಿಸೋಡನ್ನ ನಾವಿರ್ದೆಲ್ಲ ಸಾಲದ ಬೆರಿಕೆ ನಿಗಲಿ ತಯಾರಾದ ಇಪ್ಪಡು ತಡಮಲ್ಪಂದೆ ಪೊರ್ತುಗು ಸರಿಯಾದ ನಿಗಲಿ ಬರೋಡು ಹಲೋ ಬಲ್ಲುಗಿತ್ತದ ಕೊರಿಯರ 2 ಬಾಲ್ ದಾಖಲ ಬಾಗರ್ದಾತನು ಪಗರ್ದು ಗಂತೆಗೆ ಬತ್ತಾಂಡ ಗಂತಗಿತ್ತ ಬರ್ರಾಣಿ ಅದೇ ಇಡೀ ಪ್ರೋ ಕಬಡ್ಡಿ ಬತ್ತನೆ ಆಡಿದ ಬೊಕ್ಕ ಕಬಡ್ಡಿದ ಬಗ್ಗೆ ಹೆಚ್ಚಿನ ಜನಕ್ಕೆ ಉತ್ಸಾಹ ಪುಟ್ಟು ತುವಾರ ಅಂದು ಐಕೇತೋ ಜನ ಅಭಿಮಾನಿಗಳೇರು ಆ ಪ್ರೋ ಕಬಡ್ಡಿ ಅಂತಾರಾಷ್ಟ್ರೀಯ ಮಟ್ಟೋಡ ಆನಂದನ್ನ ಅವಿಡ ಬೊಕ್ಕ ಗ್ರಾಮೀಣ ಮಟ್ಟೋಡ್ಲ ಕಬಡ್ಡಿ ಗೊಬ್ಬರ ಶುರು ಮಾಡ್ತೀರಿ ಜವನೇನಾಗ್ಲಿ ಅತೆ ಗ್ರಾಮೀಣ ಮಟ್ಟಿಡ ಗೊಬ್ಬ ಹೊಂದಿತ್ತೆ ರೀತಿ ಮ್ಯಾಟಿಡ್ ಕಬಡ್ಡಿ ಗೊಬ್ಬ ಹೊಂದಿಲ್ಲೇರಿ
ಮನ್ನಡು ಗೊಬ್ಬುನಂಚಿನ ಕಬಡ್ಡಿ ಇತ್ತ ಮ್ಯಾಟ್ಗೆ పోతును ನಮ್ಮ ದೇಶದ ಪುಟ್ಟದ ಬುಲಿನಂಚಿನ ಕ್ರೀಡೆ ಕಬಡ್ಡಿ ಒಂಜಿ ಮೇಟಿ ಮಿನ್ಕೊಂದಿತ್ತನದ ಅಂದು ನಮ್ಮ ತುಳುನಾಡದ ಜಾನಪದ ಕ್ರೀಡೆ ಕಂಬುಲ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಬಾರಿ ಮಲ್ಲ ಪುದರ್ ಮಲ್ತೊಂದು ಮತ್ತೆ ಏತೋ ಜನ ಅಭಿಮಾನಿಗಳನ್ನ ಸ್ವೀಕಾರ ಮಲ್ತಂಡಿ ಕಂಬಳ ಅಂದು ಏತೋ ಅಭಿಮಾನಿಗಳನ್ನ ಮನಸ್ಸಿಗೆ ಕಂಬಳ ಮತ್ತೆ ಅಂಚಿನ ಒಂಜಿ ಮನೋರಂಜನದ ಕ್ರೀಡೆ ಈ ಕಂಬಳ ಮನೋರಂಜನೆ ಪಂಪುಣ ಹಿಡಿದಲ ಒಂಜಿ ಆರಾಧನೆದ ಕ್ರೀಡೆ ನಮ್ಮ ಕಂಬಳ ಕಂಬಳಗ್ ಇತಿಹಾದಿಡೆ ಬಾರಿ ಪೊರ್ಲುದ ಸತ್ಯ ಕಥೆಯಲ್ಲ ಇತಿಹಾದಿಡೆ ಕಂಬಳನ ಒಂಜಿ ಆರಾಧನೆದ ಮುಖಾಂತರವಾದ ಆಚರಣೆ ಮಲ್ತೊಂದಿತ್ತೇರಿ ದೇವೇರನ ಕಂಬಳ ದಿಪ್ಪು ಅತ್ತೆ ದೈವದ ಕಂಬಳ ದಿಪ್ಪು ಈ ಮುಖಾಂತರ ಕಂಬಳ ಕೊಟ್ಟು ಆಚರಣೆ ಮಲ್ತೊಂದಿತ್ತೇರಿ ಆಧುನಿಕ ಪರಿವರ್ತನೆ ಆದ ಜೋಡು ಕಾರ್ಯದ ಮುಖಾಂತರವಾದ ಕಂಬಳ ನಡತೊಂದು ಅತ್ತ ಸ್ಪರ್ಧೆದ ಮುಖಾಂತರ ಈ ಜನಕ್ಕಳಿಗೆ ಮಾತ ಇನ್ನಿ ಮನೋರಂಜನೆ ಕೊರೊಂದು ಈ ಕಂಬಳ ತಂಜಿ ಪುಟ್ಪನ ಲಕ್ಷಣ ಉಂಡ ಅಂದು ಬುಡ್ರನಗ ಬುಡ್ತೇರಿನ ಫಂಡರ್ನ ನೀರು ತಂಜಿ ತೂಕ ಒಂಜಿ ಪ್ರಯತ್ನ ಉಂಡು ಮತ್ತೆ ಪ್ರಯತ್ನಕ್ಕೆ ನಮ್ಮನ ಸಲಾಂ ಶಾನೂರ್ ಸೇನರ್ ಬೆಟ್ಟದ ಲಕ್ಷ್ಮಣ ಕಟ್ಟೆ ರಾಮಕಟ್ಟೆ ಸುಳ್ಳೆಕಾಂತ ಮಂಗದ ಕನ್ನಡ ಬಾತಗಳ ಬಿಟ್ಟ ಜಾಗದ ಮಾತಾಡು ದಾದ ಒಂದು ಶಾನೂರು ಸೇನಾರ್ ಬೆಟ್ಟ ಜಗದೀಶ್ ಪೂಜಾರ ರಡನ ಮಧು ಲಕ್ಷ್ಮಣ ಕಟ್ಟೆ ರಾಮಕಟ್ಟೆ ಸುಳ್ಳೆಕಾಂತ ಮಂಗಳ ಸಂದೀಪ್ ಕುಮಾರ್ ನೆರಳು ಪದಕಲು ಬುಡ್ಡನೆ ಜಾಗತ ಮಂತಲ್ನೇ ಬಗ್ಗೆ ಪೀರಿ ಜಾರಿ ಹಲೋ ಓ ಬುಡ್ಪಿಲ್ಲಕ್ಕೆ ತಿನ್ನು ಬೊಕ್ಕದಾನೆ ಅಂడి ಅವ ಆಯ್ಜಿ ಗತಿ ಅಡೆಗೆ ಆಯ್ಜಿಗೆನಾ ಅಡೆ ಆಯ್ಜಿ ತೆ ಓಡೆ ಫತ್ತೊಂದು ಬರ್ಪೆ ಅಡೆ ಫತ್ತೊಂದು ಬರೋಡಾಕಲು ಇತಾವಂದು ನಡೆ ಪತ್ತೊಂದು ಬರಬಲ್ಲಿ ಓಡೆ ಆಪು ನಡೆಗೆ ಪತ್ತೊಂದು ಬರೋಡತೆ ರಡ್ಡು ಮೇಟ್ಲ ಭಾರಿ ಅನುಭವದಾಕಲು ಉಳ್ಳೀರು ಭಾರಿ ಅನುಭವವನ್ನು ಅಂತೆ ಬಂಗ ಬುಡೋಡೆತ್ತಾಕಲು ಓಡ್ತಾರೆ ಸಾನೂರು ಸೇನರ ಬೆಟ್ಟು ಜಗದೀಶ್ ಪೂಜಾರ್ನ ರಡ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಕ್ಟ್ ಸೂರ್ಯಕಾಂತ ಮಂಗಲ ಸಂದೀಪ್ ಕುಮಾರ್ ನೆರಳು ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆತ್ತ ಯಾವ ಶ್ರೀಧರ್ ಲಕ್ಷ್ಮಣ ಕರೆತ್ತ ಸಾನೂರು ಸೇನರ ಬೆಟ್ಟು ಜಗದೀಶ್ ಪೂಜಾರ್ನ ರಡನೇ ನಂಬರ್ದಲ್ಲೂ ಸಾನೂರು ಸೇನರ ಬೆಟ್ಟು ಬಿ 1404
1671 ರಾಮಕರೆತ್ತ. ನಿಂಜೂರು ಕೆರೆ ಮಜಲು ನವೀನ್ ಶೆಟ್ಟರ್ 2 ನಂಬರ್ದಲ್ಲಿ ರಾಮ ಕರೆಟ್. ನಾವೊಂದು ಆಶ್ರಿತ ವಿಶ್ವನಾಥ ಪೂಜಾರಿ ಲಕ್ಷ್ಮಣ ಕರೆಟ್. ಆಯ್ತಾ ಬೇರೆಕ್ಕೆ ತೊಡಾರು ಪಂಚಶಕ್ತಿ ಭಾರತದ ಶ್ಲೋಕ್ ರಂಜಿತ್ ಪೂಜಾರಿ ನಿರ್ಲೆಗ್ಲ ಐಕಲಪಟ್ಟ ಸಿನೋರ ರೋಷನ್ ಡಿಸೋಜರಿಗ್ಲ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಶಾಲೆಂಡ್ರಿಗ್ಲ ಪಡುಸಾಂತೂರು ಅಶೋಕ್ ಪೂಜಾರಿಗ್ಲ ಸಿದ್ಧಘಟ್ಟ ಪಡುವೋಸ ಮನೆ ಸರೋಜಿನಿ ಸಂಜು ಶೆಟ್ಟರ್ನ 2 ನಂಬರ್ದಲ್ಲಿಗ್ಲ ಬಿಳಿಯೂರು ತೋಟ ಚಿರಾಗ್ ವಿಮಲ್ ನಾಯ್ಕರಿಗ್ಲ ಬ್ರಹ್ಮಾವರಂದಳಿ ಶೇಖರ್ ಪೂಜಾರಿಗ್ಲ ಕಜಕಾರ್ ಕೊಲಿಲೋಡಿ ಶ್ರೀನಿಧಿ ಲತಾ ಮಿಥುನ್ ಪೂಜಾರಿಗ್ಲ. ಹಲೋ ಓ ಬಲ್ಲುದ ಎಲ್ಲಿ ವಿಭಾಗಗಳು ಇಂಥ ಕೂಟೋಡು 18 ಜತೆಯರ್ಲು ಕೂಟೋಡು ಪಾಲ್ಪಡೆದಿದ್ದೀರಿ. ಎಡ್ಮ ಜತೆಯರ್ಲು ಕೂಟೋಡು ಬರಿದಿರಿ. ಕ್ವಾರ್ಟರ್ ಫೈನಲ್ ಕರ ನಿರ್ಣಯ ಮಲ್ಪರ ಸಾಲ ನಿರ್ಣಯ ಮಲ್ಪರ ಪಲ್ಲೆಗೆ ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ರ ಬಂಡಾರು ಸಾಣೂರು ಸಣ್ಣರ ಬೆಟ್ಟು ಜಗದೀಶ್ ಪೂಜಾರಿನ 1 ನಂಬರ್ದಲ್ಲಿ ಬರುವುದು ಸಾಣೂರು ದಾಖಲು ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಪೇರು ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರು ಜಪ್ಪ ಮನ್ಕು ತೋಟಗುತ್ತು ಸಾಧ್ಯ ಅನಿಲ್ ಶೆಟ್ರು ಕಕ್ಕೆ ಬದವು ಕಲೆತ್ಯಾರು ದೇಜಣ್ಣ ಶೆಟ್ರು ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರು ಸಾಣೂರು ಶೇಣರ ಬೆಟ್ಟು ಜಗದೀಶ್ ಪೂಜಾರಿನ 2 ನಂಬರ್ದಲ್ಲಿ ಬರುವುದು ಸಾಣೂರು ಶೇಣರ ಬೆಟ್ಟದಾಗಲು ಎಡ್ಮ ಜನ ಬಲ್ಲುದಲ್ಲಿ ಭಾಗದಲ್ಲಿ ಯಜಮಾನರಾಗುಲ್ ದಯದಿದ್ದು ಬರೋಡು ನಕ್ರೆ ಮಹೋದರ ನಿವಾಸ ಸಾಣೂರು ಶೇಣರ ಬೆಟ್ಟು ಎ ಸಾಣೂರು ಶೇಣರ ಬೆಟ್ಟು ಬಿ ಸಿದ್ದಕಟ್ಟೆ ಕೆರೆ ಬಳಿ ಮಿಯಾರು ಬೋರ್ಕಟ್ಟೆ ಜಪ್ಪ ಬನ್ಕು ತೋಟ ಕಕ್ಕೆ ಬದವು ಕಲೆತ್ಯಾರು ಚೊಕ್ಕಾಡಿ ಕಟ್ಪಾಡಿ. ಹಲೋ ಓ ಮುಲ್ಪೊಂಜಿ ವಸ್ತು ತೆಗೆದಿಲ್ಲಿ ಎಂಚಿನ ಇಟ್ಟು ಎಂಚಿನ ಒಂದು ಬಂಡ ಒಂದು ATM ಕಾರ್ಡ್ ಉಂಡು ಬೊಕ್ಕ ದಾದ ಒಂದೊಂದು ಬಂಡದ ಐತ ಪರಿಚಯ ಬಂಡದ ಮತ್ತೊಂದು ಬೋರ್ಡ್ ಅಣ್ಣ ಬಲಿ ರಡ್ಡು ಬತ್ತಕ್ಲ ಬಲಿ ಮೇಲನ ಬಲಿ ರಡ್ಡು ಬತ್ತಕ್ಲ ಬಲಿ ಗಂತು ಬಲಿ ರಡ್ಡು ಬತ್ತಕ್ಲ ಒಟ್ಟಿಗೆ ಬಲಿ ಅಡಿ ಉಂತಲೆ ಅಡಿ ಉಡುಪುನಂತ ಬತ್ತೀರಾ ಉಡುಪುನಂತುಗಿ ನಿಂಜೂರು ಕೆರೆ ಮಜಲ್ಲ ನಾವುಂದಲ್ಲ ಅದೇ ನೆತ್ತ ಬಿರ್ತಾಕ್ಲೆ ತೊಡಾರು ದಕ್ಕಲ್ಲ ಐಕಲ ಪಟ್ಟೆ ದಕ್ಕಲ ಬಲೆತಿ ನಿಂಜೂರು ಕೆರೆ ಮಜಲು ನವೀನ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ರಾಮ ಕರೆಟ್. ನಾವೊಂದು ಆಶ್ರಿತ ವಿಶ್ವನಾಥ ಪೂಜಾರಿ ಲಕ್ಷ್ಮಣ ಕರೆಟ್. ಕೊಂತ ರಾಮ ಕರೆತ ಬರ್ತಾ ಕೊಂಚ ಪಿರವ ಪರೆ ದೇ ಕರೆಕ್ಕೆ ಬೂರು ಬರ ನಿಕ್ಲೆ ಇತ್ತೆ ಮೊಗಲು ನನ್ನ ತಡಮಲ್ತಿರ್ ನನ್ನಾಗ್ಲಿ ಕರೆಗೆ ಬೂರುವೇರಿ ಕರೆಗೆ ಜಪ್ಪುವೇರಿ ನಿಂಜೂರು ಕೆರೆ ಮಜಲ್ ಬಿ ರಾಮ ಕರೆಟ್ಟಿ ನಾವೊಂದು ಆಶ್ರಿತದಾಗ್ಲಿ ನಾವೊಂದದಾಗ್ಲಿ ಲಕ್ಷ್ಮಣ ಕರೆಟ್ಟಿ ಬಿಡ್ಬಂತ ಬರ್ತಾರಾ ದಾದ ಒಂದು ದಾದ ಅಂಡು ಬುಡ್ಪುನ ಬುರ್ತಗನ ಈಗಲೇ ಆಪುಜ್ ಬಂಡ ಒಂಚೂರು ಗಟ್ಟಿ ಮಂತಲ್ ನೆತ್ತ ರಡ್ಡು ಬಲ್ದಾಕಲ ಗಟ್ಟಿ ಮಂತಲ್ ರಡ್ಡು ಬಲ್ದಾಕಲ ಒಂಚೂರು ಸಾಕಾರ ಕೊಡ್ಲೆ ಬೆಲೆ ರಡ್ಡು ಬಲ್ದಾಕಲ ನಿಂಜೂರು ಕೆರೆ ಮಜಲ್ ದಕ್ಕಲ್ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ನಾವು ಉಂದ ದಕ್ಕಲ್ ಉಂತಲ್ಲ ಬೆಳಗ ಉಂತದ ಕೊಡು ದಾದ ಒಂದು ಹಲೋ ಸಂದರ್ಭ ಕೂಡ ಬೊಕ್ಕ ಅಂದ ಈ ನಮ್ಮನೆ ದುಂಪು ಸಂದರ್ಭ ಅಂದು ಕುಳ್ಳುಂಡ ಎಕಡೆ ಬುರ್ಪಿಲ್ಲ ಕಿತ್ತಾರತ ಬೊಕ್ಕ ಅಬ್ಬಕ ಆಗ್ಲಾ ಬುಜ್ಜಿ ಬಂಡೇರಿ ಅಂದು
ನಿಗಲ ಆಬುಜಿ ಮಂಡ ಎಂಕದ ಎಲ್ಲ ಅಂತ ತಡ ಅಲ್ಪ ಎಂದ ಉಲ್ಲ ತಡ ಬಂತು ನಾನು ಪಡಿಕೆ ತೋನು ಬೆಂದು ಅಂತ ಅಂದು ಬಲೆ ಈ ರಡ್ಡು ಪಾಲ್ ದಾಖಲ ಬುಡ್ರನೆ ಬರು ಜಾಗ್ರತೆ ಮಂತೋಡು ಹಲೋ ಬೋರ್ತಾರೆ ಮಿಜಾರ್ ನಿಂಜೂರು ಕೆರೆ ಮಜಲು ನವೀನ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ರಾಮ ಕರೆಕ್ಟ್ ನಾವೊಂದು ಆಶ್ರಿತ ವಿಶ್ವನಾಥ ಪೂಜಾರ್ನಲ್ಲೂ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆತ್ತ ನಿಂಜೂರು ಕೆರೆ ಮಜಲು ನವೀನ್ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೂ ನಿಂಜೂರು ಕೆರೆ ಮಜಲು ನವೀನ್ ಶೆಟ್ಟರ್ನ ರಡನೇ ನಂಬರ್ದ 1307 1547 ಲಕ್ಷ್ಮಣ ಕರೆತ್ತ ಅಣ್ಣ ರಾಮ ಕರಿತ ಬಟ್ ಬಾರಿ ದುಮ್ಮಲ್ಲಾರ ನಿಕ್ಲು ದೇ ಎರು ಬುಡ್ಪ ಗಂತದ ಕೈತ ನಿಕ್ಲು ಈತ ದುಮ್ ಬತ್ತಾರ ಆಪುಂಡ ಒಂಚೂರು ಪಿರಪೋಲೆ ಒಂಚೂರು ಪಿರಬೋದು ಉಂತುಲೆ ನಿಕ್ಲ ಉಮೇದಿಗೆ ಮೆಚ್ಚುವ ದಾಯ ಪನ್ಪುಣ ಎಂಕುಲು ಅಂದ ಓಹೋ ಆತ್ಮಲ್ಲ ರಾಡ್ಲ ನೆಲಟ್ಟುಂಡ ಹಲೋ ಓ ಎರಡನೇ ಸಾಲತಿ ತೊಡಾರು ಪಂಚಶಕ್ತಿ ಭಾರತದ ಶ್ಲೋಕ್ ರಂಜಿತ್ ಪೂಜಾರನಲ್ಲೂ ರಾಮ ಕರೆಟ್ ಐಕಲ ಪಟ್ಟ ಸಿನೋರ ರೋಷಾನ್ ಡಿಸೋಜನರು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ತೊಡಾರು ಪಂಚಶಕ್ತಿ ಭಾರತದ ಶ್ಲೋಕ್ ರಂಜಿತ್ ಪೂಜಾರನ ಲಕ್ಷ್ಮಣ ಕರೆಟ್ ಕೈಕಳ ಪಟ್ಟೆ ಶಿನೋರ ರೋಷನ್ ಡಿಸೋಜನರ್ಲು ಆಯ್ತಾ ಬೆರೀತ ಸಾಲ ಮಾಂಗಾಜ ಸತ್ತ ಶ್ರೀನಿಲಯ ಲಿಖಿತ್ ಗಣೇಶ್ ಸಾಲಿಯಾಂಡ್ರಿಗಳ ಪಡುಶಾಂತೂರು ಅಶೋಕ್ ಪೂಜಾರಿ ರಡ್ಡು ಸಾಲ ಮಾತ್ರ ನಾವಿರ್ತ ಎಲ್ಲಿ ವಿಭಾಗಗಳು ಬಾಕಿ ಪುಣ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಯಜಮಾನರಾಗಲೇ ಕುಂಭಕ್ಕೇನೊಂದಿಜ್ಜಿ ಕೇನೊಂದುಂಡು ಉಂಡಾ ಉಂಡು ಈ ತರಕ್ಕೇನು ಜಿ ಈ ಮೇಟಕ್ಕೆ ಏನೊಂದುಂಡು ಅಂದ ರವೀಂದ್ರಣ್ಣ ಬರುವಿರತ್ತ ನಾಯರ್ದೆಲ್ಲ ಸಾಲದ ಬೇಕು ಬಲದ ಮಲ್ಲ ಸಾಲು ಬಲ್ಲದ ಮಲ್ಲ ವಿಭಾಗದ ಇರ್ಲೇನೆ ಯಜಮಾನರಾಗಲು ತಡೆ ಮಲ್ಪದ ಸಾಲು ಆ ತಾರೀಕು 13 ಇರ್ಲೇನು ಮಾಲ ಆನಂದ ನಿಲಯ ಶೇಖರೇ ಶೆಟ್ಟ ಒಂಜನ್ ನಂಬರ್ದೆಲ್ಲೆಗ್ಲ ಕೋಳೂರು ಪಯ್ಯೋಲು ಪಿ ಆರ್ ಶೆಟ್ಟ ಒಂಜನ್ ನಂಬರ್ದೆಲ್ಲೆಗ್ಲ ಆತೆ ನಂದಲಿಕೆ ನವ್ಯತ ನಮ್ರತ ಶ್ರೀಕಾಂತ ಭಟ್ಟ ರೆಡ್ಡ ನಂಬರ್ದೆಲ್ಲೆಗ್ಲ ಕೊಂಡಾಣ ಕಿಶೋರ್ ನಾರಾಯಣ ರಾಯ್ಕುರೆಗ್ಲ ಪದವು ಕಾನಡ್ಕ ಪ್ಲೇವಿ ಡೆರಿಕ್ ಡಿಸೋಜರ್ನ ಒಂಜನ್ ನಂಬರ್ದೆಲ್ಲೆಗ್ಲ 20 ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ರೆಗ್ಲ ರಾಯ್ ಶಿತಲಗರಿ ರೂಪ ರಾಜೇಶ್ ಶೆಟ್ಟ ರೆಡ್ಡ ನಂಬರ್ದೆಲ್ಲೆಗ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೆನ ರೆಡ್ಡ ನಂಬರ್ದೆಲ್ಲೆಗ್ಲ ಮಾಲ ಆನಂದ ನಿಲಯ ಶೇಖರೇ ಶೆಟ್ಟ ರೆಡ್ಡ ನಂಬರ್ದೆಲ್ಲೆಗ್ಲ ನಂದಲಿಕೆ ನವ್ಯತ ನಮ್ರತ ಶ್ರೀಕಾಂತ ಭಟ್ಟನ ಒಂಜನ್ ನಂಬರ್ದೆಲ್ಲೆಗ್ಲ ರಾಯ್ ಮಿತ್ತವಾಡ ಬೆಟ್ಟ ವಿಘ್ನೇಶ್ ಭಂಡಾರಿಗಳ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಒಂಜನ್ ನಂಬರ್ದೆಲ್ಲೆಗ್ಲ ಸುರತ್ಕಲ್ ತಡಂಬೈಲ್ ನಾಗೇಶ್ ವಾಳ್ಗೆರೆಗಳ ಪದವು ಕಾಣಕ ಪ್ಲೇವಿ ಡೆರಿಕ್ ಡಿಸೋಜರ್ನ ರೆಡ್ಡ ನಂಬರ್ದೆಲ್ಲೆಗ್ಲ ರಾಯ್ ಶಿತಲಗರಿ ರೂಪ ರಾಜೇಶ್ ಶೆಟ್ಟ ಒಂಜನ್ ನಂಬರ್ದೆಲ್ಲೆಗ್ಲ ಕೋಳೂರು ಪಯ್ಯೋಲು ಪಿ ಆರ್ ಶೆಟ್ಟ ರೆಡ್ಡನೇ ನಂಬರ್ದೆಲ್ಲೆಗ್ಲ ಬರ್ಪರೆ ಬರೋಡು ಅತೆ ಮಲ್ಪರೆ ಇಜ್ಜಿ ಜಿಜ್ಜಿ ಮಿಯಾರ್ದ ಕೂಟೋಡು ಕರ್ನಾಟಕ ರಾಜ್ಯ ಸರ್ಕಾರದ ಗೌರವಾನ್ವಿತ ಪ್ರವಾಸೋದ್ಯಮ ಸಚಿವೆ ಅಂದು ಸಿಪಿ ಯೋಗೀಶ್ವರ್ ಬತ್ತದು ಕ್ಷೇತ್ರದ ಶಾಸಕರನ್ನ ವಿಶೇಷ ವಿನಂತಿದ ಮೇರೆಗೆ ಕಮಲ ಕ್ಷೇತ್ರಕ್ಕೆ ದಾದಾಂಡಲ ಸರ್ಕಾರ ಹೊಡೆದು ಅನುದಾನ ಕೊಡ್ಪೋನಂಚಿನ ಭರವಸೆ ಕೊಡ್ತೀರಿ ಆಯ್ತಾ ಕೆಲವು ಪ್ರಕ್ರಿಯೆಯಲ್ಲಿ ನಡತುಂಡು ಭರವಸೆ ನಾ ಮಾಡೋಂಡು ಕೋರ್ಪೇರು ಅತೆ ಜಿಲ್ಲೆಡೆ ನಡಪುನಂಚಿನ ಬೇತೆ ಬೇತೆ ಕಮಲಗಳು ಜಿಲ್ಲಾ ಕಮಲ ಸಮಿತಿ ಕಮಲ ನಡಪುವನ ಈ ಕಮಲಿಗೆ ಮಾತ ಆರ್ಥಿಕ ಸಹಾಯನ ಕುರಿತು ಕಮಲನು ಪುನಶ್ಚೇತನ ಮಲ್ಪಡು ಕಮಲ ಅಭಿಮಾನಿಗಳ ಬಂಧುಗಳಿಗೆ ಸಹಕಾರ ಆಪುನಂಚಿನ ಕಮಲ ನಿರಂತರ ನಡಪುಲೆಕ್ಕ ಕರ್ನಾಟಕ ರಾಜ್ಯ ಸರ್ಕಾರ ಅನುದಾನ ಕೊಡುವ ಇಚ್ಛೆಯನ್ನು ಪಡೆಯಿದೆ ಬಹುಶಃ ಇತ್ತ ಪ್ರಕ್ರಿಯೆಲು ನಡತೊಂದಿಲ್ಲ ಜಿಲ್ಲಾ ಕಮಲ ಸಮಿತಿ ಬೇತೆ ಬೇತೆ ಕಮಲ ಮಾಹಿತಿ ಇಲ್ಲ ಗೆತ್ತೊಂದಿರು ಅತೆ ಇನ್ನು ಕಾರ್ಕಳ ಶಾಸಕರನ್ನ ವಿಶೇಷ ಪ್ರಯತ್ನಗಳು ಪ್ರವಾಸೋದ್ಯಮ ಸಚಿವರು ಆ ಮಲ್ಲ ಸಭೆಟ್ ಬರ್ತದೆ ತಕ್ಷಣ ಈ ಅನುದಾನದ ಘೋಷಣೆ ಎಲ್ಲ ಮಲ್ತೇರಿ ಅತೆ ಬಹುಶಃ ಬರ್ಪಿನ ವರ್ಷದ ಕಮಲ ಕೂಟೋಲೆಡೆ ಈ ವರ್ಷ ವಾವ ಕಮಲ ಆತಜ ಅತೆ ವಾ ಕಮಲಲು ಬೇತೆ ತೊಂದರೆ ಇತ್ತಾನ ಅಂದ ಮಾತ ಕಮಲ ಕೂಟಲ್ಲ ಬಹುಶಃ ಬರ್ಪಿನ ವರ್ಷ ಪೊರ್ಲುಡು ನಡಪುಲೆಕ ರಾಜ್ಯ ಸರ್ಕಾರದ ಅನುದಾನ ತಿಕ್ಕಿನ ಭರವಸೆ ನಮ್ಮಲ್ಲ ಉಲ್ಲ ಅಂಚ ಬೇತೆ ಬೇತೆ ಮಾನದಂಡ ಇಪ್ಪುಡು ಸರ್ಕಾರದ ಅನುದಾನ ಬರನಾಗ ಕೆಲವು ಮಾನದಂಡ ಇಪ್ಪುಡು ಇಪ್ಪುಂಡತಿ ನಮ್ಮ ಖುಷಿವಾಸಿಡ್ ಖರ್ಚು ಮಲ್ಪರ ಆಪುಜಿ ಖುಷಿವಾಸಿಡ್ ಕಮಲ ಮಲ್ಪರ ಆಪುಜಿ ಐಕ ಬೋಡ್ತಿನ ವ್ಯವಸ್ಥೆ ಬೋಡು ವ್ಯವಸ್ಥೆ ಪೂರ ಭಾವಿತಾಯ ನಮ್ಮ ಮಲ್ಪೋಡು ಅಂದು
ಅಂಚ ಅದು ವ್ಯವಸ್ಥೆ ಇತ್ತಂದ ಮಾತ್ರ ಅನುದಾನ ತಿಕ್ಕೊಂಡು ಅಂದಂದು ಅಂಚ ಸರ್ಕಾರ ದೊಡ್ಡ ವರ್ಪನ್ಗೆ ಇಂಕ್ಲೆ ಖುಷಿ ಬತ್ಲೆಕ್ಕ ಕಂಬಳ ಮಲ್ಪೊಂಡ ಆಪುಜಿ ಅವಾಪುಜಿ ಅಂಚ ಅದು ಶಿಸ್ತು ದಾದ ಮತ ಉಂಡು ಅತೆ ಅವೇನ್ ಪೂರ ಪಾಲನೆ ಮಲ್ಪುನ ಅಲ್ಪ ಮಾತಾ ಕಂಬಳ ಸಮಿತಿಗಳು ಜಿಲ್ಲಾ ಕಂಬಳ ಸಮಿತಿ ನಮ್ಮ ಇಟ್ಟು ಸಹಕಾರ ಮಲ್ಪೋಡು ಖಂಡಿತ ಅಣ್ಣ ನಿಖಿಲ್ ನಿಖಿಲ್ ದಾನಮ್ನ ಏರ್ದನ ಒಂಚೂರು ಜಪ್ಲತೆ ಅಣ್ಣ ಒಂಚೂರು ಫೋನ್ ಬಾತೀರ ಈ ನಿಖಿಲಿ ತೋಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರಿ ನೆರಳು ರಾಮ ಕರೆಟುಲ್ಲ ಐಕಳಪಟ್ಟ ಶಿನೋರ ರೋಷನ್ ಡಿಸೋಜರ್ ನೆರಳು ಲಕ್ಷ್ಮಣ ಕರೆಟುಲ್ಲ ಸುರೂತ ಕೂಟ ಈ ವರ್ಷದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟ ಒಕ್ಕಾಡಿ ಗೋಲಿಡು ಗೌರವನಿತ ಉಪಮುಖ್ಯಮಂತ್ರಿಗಳು ಲಕ್ಷ್ಮಣ ಸವದಿ ಬತ್ತಿತ್ತೀರು ಇರ್ಲ ಇತ್ತಾರ ಅತೆ ಹಲೋ ಓ ಒಡೆ ಬೇರೆ ಅಲ್ಲಾರ ಒಳ್ಳೇರು ಮುಲ್ಪನೆ ಅತ್ತ ಸುರೂತ ಕೂಟಕ್ಕೆ ಬತ್ತನ ಗೌರವನಿತ ಉಪಮುಖ್ಯಮಂತ್ರಿಗಳು ಒಕ್ಕಾಡಿಗೋಲ್ದ ಕಂಬಳಗೂ ನೇರವಾದ ತನ್ನ ಅನುದಾನ ಸ್ವಂತ ಅನುದಾನ 15 ಲಕ್ಷ ರೂಪಾಯಿದ ಘೋಷಣೆ ಮಾಡ್ತೀರಿ ಬಹುಶಃ ಮಕ್ಕಳು ಮಾತ್ರ ತೂನಗ ಈ ಕರಾವಳಿ ಭಾಗದ ಕಂಬಳ ಕೂಟಲು ನನಾತು ವರ್ಷ ನಡಪೋಡು ಪೊರ್ಲು ನಡಪೋಡು ಯಶಸ್ವಿ ನಡಪು ಪುನಃ ಇಚ್ಛೆ ಬಹುಶಃ ಸರ್ಕಾರದ ಮಟ್ಟಡು ಮಂತ್ರಿನಾಗಲೆಲ್ಲ ಬರ್ಪೋಡು ಈ ಕ್ರೀಡೆದ ಬಗ್ಗೆ ಅಭಿಮಾನ ಹಾಕ್ಲೆಲ್ಲ ಉಂಡು ಇನ್ಪು ನನ್ನ ಮಟ್ಟ ನೆಟ್ಟು ಮಾತ್ರ ತೋಜಿದ್ ಬರ್ಪುಣು ಅಂಚ ಅದು ಈ ಕಂಬಳಲು ಬಹುಶಃ ದುಂಬುಗು ಹೊಸ ಆಯಾಮಡು ಸಣ್ಣ ಪುಟ್ಟ ಬದಲಾವಣೆ ಪೊರ್ಲು ನಡಪೋಡು ಹಾಪುಂಡು ಅಂತಾರಾಷ್ಟ್ರೀಯ ಮಟ್ಟೋಡು ಮನ್ನಣೆ ಪಡೆಯನಂಚಿನೊಂಜಿ ಕಂಬಳ ಕ್ರೀಡಾಕೂಟ ಆಜಿ ವರ್ಷದ ಬಾಲೆಡ್ದು 25 ವರ್ಷ ಎಲ್ಪ ವರ್ಷದ ಹಿರಿಯಾಕುಲ್ಲ ವೀಕ್ಷಣೆ ಮಲ್ಪು ನಾಡಿ ಮುಟ್ಟ ಕಂಬಳ ಬುಳಿದು ಬೈದನು ದುಂಬುದ ಕಾಲೋಡು ಜೋಕುಲು ಹೆಚ್ಚ ಕಂಬಳ ಹೊಡಿತಿಜ ಇನಿ ಕಂಬಳದ ಪ್ರೇಕ್ಷಕರಾದ ಜೋಕುಲು ಕಂಬಳಡು ಬಾಲ್ಬಾಡಿನ ಜೋಕುಲು ನೇರವಾದ ವಾಟ್ಸಪ್ದ ಮುಖಾಂತರ ನೇರ ಪ್ರಸಾರದ ಮುಖಾಂತರ ಜೋಕುಲು ಕಂಬಳಂತೂ ಒಂದಿಲ್ಲ ಆನ್ಲೈನ್ ನಿಗಲು ಪಾಠ ಕಲ್ಪಲೆ ಬಂಡ ಆನ್ಲೈನ್ ಕಂಬಳ ತುಪ್ಪುನಂಚಿನ ಜೋಕುಲು ಇತ್ತೆ ಇಲ್ಲಾಡು ಮೊಬೈಲ್ ತೊಂದಿಲ್ಲ ಅಪ್ಪಕಣ್ಣ ಕಂಬಳಗೂ ವಿಶೇಷ ಮಣ್ಣನೆ ಬೈದನು నేను ಮಾತ ವರ್ತೊಂದು ಪೋರ್ನಾಂಡ ಕಂಬಳ ಅತ್ಯಂತ ಶಿಸ್ತು ನಡಪಡಾಪುಂಡು ಶಿಸ್ತು ಪಾಲನೆ ಮಲ್ಪನ మన ಕೈಟೆ ಉಂಡು ಇತ ಮೊಗಲ್ನ ಕತೆದಾದ ಸುಧಣ್ಣ ಓ ತೋಡಾರ್ಲ ಐಕ್ಕಳದಾಗಲ ಕತೆದಾದ ಕತೆ ಓಂದುಲ್ಲ ಪನ್ಪೈತೆ ಹಾ ಹಾ ರಾಮಕರೆ ತೋಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನಿರ್ಲೆಗೆ ಲಕ್ಷ್ಮಣಕರೆ ಐಕ್ಕಳಪಟ್ಟ ಶಿನೋರ ರೋಷನ್ ಡಿಸೋಜರ್ ನಿರ್ಲೆಗೆ ತೋಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆರಳು ರಾಮ ಕರೆಟ್ ಐಕ್ಕಳಪಟ್ಟ ಶಿನೋರ ರೋಷನ್ ಡಿಸೋಜರ್ ನೆರಳು ಲಕ್ಷ್ಮಣ ಕರೆಟ್ ನಾವೆದ್ದ ಎಲ್ಲ ವಿಭಾಗದಲ್ಲಿನ ಸಾಲು ತೋಡಾರ್ದಕ್ಳು ರಾಮಕರ ಲಕ್ಷ್ಮಣಕರ ಐಕ್ಕಳಪಟ್ಟೆ ಸಮ ಸಮ 1296 ರಾಮಕರೆ ಪಡುಸಾಂತೂರು ಅಶೋಕ್ ಪೂಜಾ ನಿರ್ಲೆಗ್ ಲಕ್ಷ್ಮಣಕರೆ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಶಾಲಿ ಅಂಡ ನಿರ್ಲೆಗ್ ಇತ ಬೆರೀತ ಸಾಲು ಸಿದ್ದಕಟ್ಟೆ ಪಡುಂಬ ಹೊಸಮನಿ ಸರೋಜಿನಿ ಸಂಜೀವ ಶೆಟ್ಟನ 2 ನಂಬರ್ ದೆಲೆಗ್ಲ ಬಿಳಿಯೂರು ತೋಟ ಚಿರಾಗು ವಿಮಲ ನಾಯ್ಕಿರೆಗ್ ಆಯ್ತ ಬೆರೀಕ್ ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರಿಗ್ಲ ಕಜಕಾರು ಕುರಂಜಲೋಳಿ ಶ್ರೀನಿಧಿ ಲತಾ ಲಿತುನ್ ಪೂಜಾರಿಗ್ ಹಲೋ ಓ ಸಾಧನ ಸಾಲು ಧಾಲ ಸುದ್ದಿಜ್ಜಿ ಅಣ್ಣ ನಾಯಿರು
ಬಾಚಾವ್ ಇತ್ತ ಬರ್ತಾರ ಬೇಗ ಕಚ್ಚವಾಡ್ಲಿ. ಬನ್ನಾಗ ಒಟ್ಟಿಗೆ ಬರ್ಪುನ ಬಿಡ್ತೊಂದು ನಮ್ಮಂಜಿ ಬೇತೇನೇನಾ. ಬಲ್ಲುದ ಎಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ಕರ ನಿರ್ಣಯ ಮಲ್ತೇರು ಸಾಲ ನಿರ್ಣಯ ಮಲ್ತೇರು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರೆಗಳ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಪೆರೆಗ್ ರಾಮಕರ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಪೆರೆಗ್ ಲಕ್ಷ್ಮಣಕರ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರೆಗ್ ಮಿಯಾರ್ ಬೋರ್ಕಟ್ಟ ಅನುಕರ ಪ್ರಥಮ್ ಪ್ರಭಾಕರ್ ಶೆಟ್ರೆಗಳ ಸಾಣೂರು ಶರಣರ ಬೆಟ್ಟು ಜಗದೀಶ್ ಪೂಜಾರನ ಒಂಜಿನ ನಂಬರ್ದಲ್ಲಿಗೆ ರಾಮಕರ ಸಾಣೂರು ಶರಣರ ಬೆಟ್ಟು ಜಗದೀಶ್ ಪೂಜಾರನ ಒಂಜಿನ ನಂಬರ್ದಲ್ಲಿಗೆ ಲಕ್ಷ್ಮಣಕರ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರಿಗ್ ಕಕ್ಕೆ ಬದವು ಕಲಿತವರು ದೇಜಣ್ಣ ಶೆಟ್ರೆಗಳ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರೆಗಳ ರಾಮಕರ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರೆಗೆ ಲಕ್ಷ್ಮಣಕರ ಕಕ್ಕೆ ಬದವು ಕಲಿತವರು ದೇಜಣ್ಣ ಶೆಟ್ರೆಗ್ ಸಾಣೂರು ಶರಣರ ಬೆಟ್ಟು ಜಗದೀಶ್ ಪೂಜಾರನ ರಡ್ಡ ನಂಬರ್ದರೆಗಳ ಜಪ್ಪು ಮನ್ಕು ತೋಟ ಕುತ್ತು ಸಾಚಿ ಅನಿಲ್ ಶೆಟ್ರೆಗಳ ರಾಮಕರ ಜಪ್ಪು ಮನ್ಕು ತೋಟಗೂ ಲಕ್ಷ್ಮಣಕರ ಸಾಣೂರು ಶರಣರ ಬೆಟ್ಟು ಬೀಗ್ ಪಿರಮಲ್ಪೆ ಒಟ್ಟಿಗೆ ಬಲೆ ಅಣ್ಣ ಬೆರಿತ ಸಾಲದ ಇರಲು ಬಲೆ ಸಿದ್ದಗಟ್ಟೆ ಪುಡ್ಮದಕ್ಕುಲ ಬಿಳಿಯೂರು ತೋಟದಕ್ಕುಲ 155 ಜೊತೆ ಒಟ್ಟು ಎರಲಿನ ಭಾಗವಹಿಸುವಿಕೆ ಕನಪಲಾಯ್ದ ವಿಭಾಗಗಳು ಮೂಜಿ ಜೊತೆ ಎರಲಿನಗಳು ಆಜಾರಕೋಲ್ ನಿಶಾನೆಗೆ ನೀರು ಪಾರ್ದಿರೆ ಬುಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರು ವಾಮಂಜೂರು ತಿರುವೇಲ್ಗುತ್ತು ಅಭಯ ನವೀನ್ ಚಂದ್ರ ಆಳ್ವೇರು ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಬಿಟ್ರೆಗೆ ಎರಡ ಬಾಲ್ದಕ್ಕುಲ ಇರ್ನುತ್ತ ಜೊತೆ ಮೂಡು ಬಿದ್ದರೆ ಬೊಕ್ಕ ಮೀಯಾರ್ದ ಕಮಲಕುಟ್ಟ ಮನದಾನಿ 11:16 ಗಂಟೆ ಭಾರಿ ತಡಲತ್ತು ಭಾರಿ ಬೇಗಲತ್ತು ಕಂಬಳ ಮುಗಿತು ಗೊತ್ತನೈಟ್ ಈ ಕಂಬಳ ಸುಧಾರ್ಕೇಡಿ ಏರೇರು ಮತ್ತು ಉಲ್ಲರ ಹೆಚ್ಚಿನಾಗಲು ಅವ್ಲ ಐತಾರ ನಮ್ಮ ಇತ್ತ ಒಟ್ಟು ಕುಡ್ಲದ 4ನೇ ವರ್ಷದ ಕಂಬಳೋತ್ಸವ 155 ಜೊತೆ ಏರ್ಲಿನ ಭಾಗವಹಿಸಿಕಿಡುಲ್ಲ ಬುಲ್ಪುದ ಈ ಭಾಗದ ದೊಂಬು ಅಂತ ಚುಟಿ ಪಡುಸಾಂತೂರು ಅಶೋಕ್ ಪೂಜಾರ್ನರು ರಾಮಕರಟೆ ಲಕ್ಷ್ಮಣ ಕರಟೆ ಮಾಂಗಾಜೆ ಸತ್ಯಶ್ರೀನಿಲಯ ಲಿಖಿತ್ ಗಣೇಶ್ ಶಾಲ್ಯಾಂಡನಿರ್ಲು ಬಿಡ್ತಾರೆ ಮಾಂಗಾಜ ಸತ್ಯಶ್ರೀನಿಲಯ ಲಿಖಿತ್ ಗಣೇಶ್ ಶಾಲ್ಯಾಂಡನಲ್ಲೂ ಲಕ್ಷ್ಮಣ ಕರೆಟ್ ಪಡುಸಾಂತೂರು ಅಶೋಕ್ ಪೂಜಾರ್ನಲ್ಲೂ ರಾಮ ಕರೆಟ್ ರಾಮಕರೆತ್ತ ಪಡುಸಾಂತೂರು ಅಶೋಕ್ ಪೂಜಾರನ ರಾಮಕರೆಟ್ ಬತ್ತನ 1381 1463 ಲಕ್ಷ್ಮಣ ಕರೆ ಸಿದ್ದಗಟ್ಟೆ ಪುಡುಮದಕ್ಕುಲು ರಾಮಕರೆಟ್ ಲಕ್ಷ್ಮಣ ಕರೆಟ್ ಬಿಳಿಯೂರು ತೋಟದಕ್ಕುಲು ಅನ್ನತೆ ಬೆರೀಕ್ ಬ್ರಹ್ಮಾವರ ಅಂದಾಡಿಲ್ಲ ಗಜಕಾರ ಕೊಳಿಂಜಿ ರೋಡ್ಲ ಬಲೆ ಕರೆಕ್ ಬಲೆ ರಾಮಕರ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ 2 ನಂಬರ್ದರ್ಲೆಗೆ ಲಕ್ಷ್ಮಣಕರ ಬಿಳಿಯೂರು ತೋಟ ಚಿರಾಗ್ ವಿಮಲ ನಾಯ್ಕರ್ನೆರ್ಲೆಗೆ ಬೆರೀತ ಸಾಲ ಬ್ರಹ್ಮಾವರ ಅಂದಾಡಿ ಶೇಖರ್ ಪೂಜಾರ್ರೆಗಳ ಕಜಕಾರು ಕೊರಂಜಿಲೋಡು ಶ್ರೀನಿಧಿ ಲತಾ ಲಿತುನ್ ಪೂಜಾರ್ನೆರ್ಲೆಗೆ
ನಾವಿರ್ದ ಎಲ್ಲಿರಲೇನ ಅಕೇರಿದ ಸಾಲನ್ನ ಬಲ್ಲುದ ಮೇಲೆ ವಿಭಾಗದ ಇರಲಿ ಯಜಮಾನರಾಗಲು ನಾವಿರ್ದ ಎಲ್ಲಿ ಅಕೇರಿದ ಸಾಲದ ಎಲ್ಲೂ ಕರೆಕ್ಟ್ ಇಲ್ಲ ಒಂಜಿ ಸಾಲ್ ಬುಂಡ ಐತ ಬೇರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು ಮಾಳದಕಲ್ಲ ಕೂಳೂರು ಪೊಯ್ಯಲು ಏ ತಯಾರದಿಪ್ಪುಡು ಹಲೋ ಓ ಸಮಾಸಮಾವತನ ಕ್ಲೀನ್ ಒಂಜಿ ಕಡೆ ಪುಡ್లేదు ಕ ಅಣ್ಣ ತೋಡಾರ್ದಾಗಲ್ಲ ಐಕ್ಕಳ ಪಟ್ಟೆದಾಗಲು ಪೋಡು ಸಮ ಬತ್ತಿ ಗುಡ್ಲೆಗೆ ಭಾರಿ ತಡ ಮಲ್ಪರಿಜ್ಜಿ ಕರೆಕ್ಟ್ ಇತ್ತು ನೇರ್ಲು ಐತ ಬೆರಿಕ್ ಒಂದು ಸಾಲು ಐತ ಬೆರಿಕ್ ನಿಗುಲು ಅವಳು ಇಪ್ಪೋಡು ತೋಡಾರು ಪಂಚಶಕ್ತಿಲ ಐಕ್ಕಳ ಪಟ್ಟ ಸಿನೋರ ರೋಸನ್ ಡಿಸೋಜ ನೇರ್ಲು ಕೂಡ್ಲೆ ಆಯ್ತಾರಕ್ಕೆ ಪೋಡು ರಾಮಕರೆ ಸಿದ್ಧಕಟ್ಟೆ ಪಡುಂಬೋಸಮನೆ ಸರಜುನಿ ಸಂಜೀವ ಶೆಟ್ಟನ್ ರಡ್ಡೆ ನಂಬರ್ ಇರಲು ಬಿಳಿರು ತೋಟ ಚಿರಾಗ್ ವಿಮಲ್ ನಾಯ್ಕರ್ನ ಲಕ್ಷ್ಮಣ ಕರೆ ಬುಡುಪುಜಾರ ಬುಡ್ಪೇರು ಇತ್ತು ಬುಡ್ಪೇರು ಹಾಂ ಬಲೆ ಬುಡ್ರೆಗೆ ಬಲೆ
ಅಣ್ಣ ಇರು ಪೈಪುದ ಮಿತ್ತು ಕುಲ್ದಾರು ಆಗುಲ್ ಪೈಪುದ ಅಡಿಟ್ಟು ಕುಲ್ದೇರು ಒಲ್ಲ ಪೈಪು ಜಾರ್ನ ಆಗಲ ಬೆರಿತ ಮಿತ್ತು ಬರುಂಡು ಅಣ್ಣ ನಿಕ್ಲೆ ಬನ್ನಿ ಒಂಚೂರು ತೂವನ್ಲೆ ಪೈಪ್ ಬಾಗ್ದಿದ್ದು ನಾವು ನಿಕ್ಲೆಗೆ ಬನ್ಯ ಆಕುಲ್ ಅಡಿಟ್ಟು ಕುಲ್ದಾರೆ ನಿಕ್ಲು ಮೇಲ್ಡು ಕುಲ್ದಾರೆ ಒಲ್ಲ ಕಟ್ಟ ಜಾರನ್ನ ಅಣ್ಣ ಆಗಲ ಮಿತ್ತು ಪೈಪ್ ಬರುಂಡು ಅಪಾಯ ನಿಕ್ಲೆಗೆ ತೂವನ್ಲೆ ಒಂಚೂರು ಬರ್ಪುಜ ತುಳು ಬರ್ಪುಜ ನಿಖಿಲ ಪರಿಸಿದ್ದಾದ ಆಗಲ ಪರಿಸಿದ್ದಾದ ಅಂದ ಆಗಲು ಅಡಿಟ್ಟು ಕುಲ್ದೇರು ಬಿಡ್ತಾರೆ ಸಿದ್ದಕಟ್ಟೆ ಬಣ್ಣ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲೂ ರಾಮ ಕರೆಟ್ ಬಿಳಿಯಿರು ತೋಟ ಚಿರಾಗ್ ವಿಮಲ ನಾಯ್ಕರ್ನಲ್ಲೂ ಲಕ್ಷ್ಮಣ ಕರೆಟ್ ರಾಮ ಕರೆತ್ತ ಸಿದ್ದಕಟ್ಟೆ ಬಣ್ಣ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ 2 ನಂಬರ್ದ ರಾಮ ಕರೆಟ್ ಬತ್ತನ 1292 1301 ಲಕ್ಷ್ಮಣ ಕರೆ ರಾಮಕರ ಖಜಕಾರ ಕೊಲಂಜಲೋಡು ಶ್ರೀನಿಧಿ ಲತಾ ಲಿತುನ್ ಪೂಜಾರರಿಗೆ ಲಕ್ಷ್ಮಣಕರ ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರಿಗೆ ಹಲೋ ಹಲೋ ಸುಧಣ್ಣ ಯಾರು ಸಮಸಮವತ್ನಾಗ ಬತ್ತಾರ ಇಜ್ಜಿ ಬರೋಡತ್ತ ಅಣ್ಣ ತೋಡಾರ್ ಪಂಚಶಕ್ತಿಗಳ ಐಕ್ಕಳಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ ನೇರ್ಲು ಅಣ್ಣ ಸಮಾಸ ಪೋಡು ಬರೋಡಣ್ಣ ಆಕೇರಿದ ಸಾಲು ನಾವಿರ್ದಲ್ಲಿ ಭಾಗದಿರ್ಲೇನ ಪೋಡು ಆತರಿಕ್ ಬ್ರಹ್ಮವರ ಅಂದಾಡಿ ಶೇಖರ್ ಪೂಜಾರ್ನೇರು ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ ಕಜಕರ್ ಕೊಳಂಜಲೋಡಿ ಶ್ರೀನಿಧಿ ಲತಾ ಲಿತುನ್ ಪೂಜಾರ್ನೇರ್ಲುಲ್ಲ ಬಲುದಮಲ್ಲ ವಿಭಾಗದ ಸುರೂತ ಸಾಲ್ಗೆ ಮಾಳ ಆನಂದಲಯ ಶೇಖರ್ ಸೆಟ್ನ 1 ನಂಬರ್ ದೇರ್ಲುಲ ಕೂಳೂರು ಪೊಯ್ಯಲ್ ಪಿ ಆರ್ ಸೆಟ್ನ 1 ನಂಬರ್ ತಾರಾತ್ ಪೋಡು ಅದು ಬೆರಿಕ್ ನಂದಲಿಕೆ ನವ್ಯತ್ತ ನಂಬರ್ ತರ ಶ್ರೀಕಾಂತ ಪಟ್ಟಣ 2 ನಂಬರ್ ದೇರ್ಲ ಕೊಂಡಾನ ಕಿಶೋರ್ ನಾರಾಯಣ ರೈಕಲ್ಲ ಪದವು ಕಾರಣಕ್ಕ ಪ್ಲೇವಿ ಡೆರಿಕ್ ಡಿಸೋಜರ್ನ 1 ನಂಬರ್ ದೇರ್ಲುಲ 25 ದೊಡ್ಡ ಗುತ್ತು ಜಗದೀಶ್ ಎಂ ಸೆಟ್ಲ ರಾಯಿ ಶೀತಲ್ ಆಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ 2 ನಂಬರ್ ದೇರ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ 2 ನಂಬರ್ ದೇರ್ಲ ಮಾಳ ಆನಂದಲಯ ಶೇಖರ್ ಸೆಟ್ನ 2 ನಂಬರ್ ದೇರ್ಲುಲ ನಂದಲಿಕೆ ನವ್ಯತ ನಮ್ರತ ಶ್ರೀಕಾಂತ್ ಪಟ್ಟಣ 1 ನಂಬರ್ ದೇರ್ಲುಲ ರಾಯಿ ಮಿತ್ತ ಬಾಡೊಟ್ಟು ವಿಘ್ನೇಶ್ ಭಂಡಾರೆಗಳ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ 1 ನಂಬರ್ ದೇರ್ಲ ಸುರತ್ಕಲ್ ತಡಂಬೈಲು ನಾಗೇಶ್ ದೇವಾಡಿಗೆರ್ಲ ಪದವು ಕಾರಣಕ್ಕ ಪ್ಲೇವಿ ಡೆರಿಕ್ ಡಿಸೋಜರ್ನ 2 ನಂಬರ್ ದೇರ್ಲುಲ ರಾಯಿ ಶೀತಲ್ ಆಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ 1 ನಂಬರ್ ದೇರ್ಲ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ 2 ನಂಬರ್ ದೇರ್ಲ ದಾಲ ಬದಲಾವಣೆ ನಮ್ಮ ಪಂತಜೇರಿ ಇಜ್ಜಿ ಅಂಚಾದ ಯಥಾಸ್ಥಿತಿ ನಮ್ಮ ಓದುದ ಆ ಪ್ರಕರಣ ಇರ್ಲೇನ್ ಬರುಡು ನನ್ನ ಬದಲಾವಣೆ ಮಲ್ಪರ ಬಂದು ಆಪುಜಿ ಅತೆ ಬದಲಾವಣೆ ವಿನಂತಿ ಮಲ್ತೊಂದುಲ್ಲ ಯಾವ ರೀತಿ ಸಾಲುಂಡ ಆ ರೀತಿ ಸಾಲುಗ ನಿಕ್ಲು ಬರೋಡೆ ಹಾಕೊಂಡು ಬರೋಡಿ ಅಂದ್ ನಾವಿರ್ದೆ ಎಲ್ಲ ಒಂಜಿ ಸಾಲ್ ಮಾತ್ರ ಬಾಕಿ ಹಳದಂಗಡಿ ಗಿರೀಶ್ ಕುಮಾರ್ ಈ ಕಡೆಗೆ ಬರೋಣ ಹಳದಂಗಡಿ ಗಿರೀಶ್ ಕುಮಾರ್ ಅಣ್ಣ ಸಮ ಬತ್ತಿನಗಲ ತೊಡಾರೋ ಪಂಚಶಕ್ತಿ ಬಾರ್ದಿಲ್ದಾಗಲ್ಲ ಐಕಳ ಪಟ್ಟದಾಗಲ್ಲ ಬರೋಡಣ್ಣ ಬರ್ಪುನ ವಾರದ ಕಂಬಳ ಶುಕ್ರವಾರ ಅದೇ ಈತನಟ ಪೂರ ಶನಿವಾರ ಇತ್ತು ನನ್ನ ಮನದಾನೆ ಅಮಾವಾಸ್ಯೆ ಬೊಕ್ಕ ಸಂಕ್ರಮಣ ಆಯ್ ನಿರ್ದಾತ್ರ ಮುಗಿತಲೆ ಆಪುಂಡು ಪ್ರಾರಂಭ ಆಪುಜಿ ನಮ್ಮನ ಕರಾವಳಿ ಭಾಗದ ತುಳುನಾಡೊಂಜಿ ಸಂಪ್ರದಾಯ ಉಂಡು ಸುರುಮಲ್ಪುರಾಣಿ ಸಂಕ್ರಾಂತಿ ನುಗದಿ ಪುಜಿ ಅಮಾವಾಸ್ಯೆ ದಾನಿ ಪ್ರಾರಂಭ ಆಪುಜಿ ಹತ್ರ ಕಂಬಳ ಮಲ್ಪೋಡು ಆ ವಾರೋಡೆ ಅದೇ ಬದಲಾವಣೆ ಮಾಡ್ತಿದ್ರೆ ಪುತ್ತೂರು ದಾಖಲು ಶುಕ್ರವಾರ ದಾನಿ ಕಂಬಳ ಪ್ರಾರಂಭ ಮಾಡ್ತಂದುಲ್ಲೇರಿ
ಇಂಚ ನಮ್ಮ ಎರಲನಗಳು ತೀರ್ಪುಗಾರನಗಳು ಮಾತೆರ್ಲೈಕೆ ಸಹಕಾರ ಕೊರೋಡು ಅದೇ ಪುತ್ತೂರದ ಕಂಬಳಗೂ ಮಾತೆರ್ಲ ಬರೋಡು ಅಂಚಿನ ನಮ್ಮ ಪೋಡು ಶುಕ್ರವಾರದಾನಿ ಕಂಬಳ ಅದೇ ವಾರದ ನಡುಟು ಕಂಬಳ ನಡುಡ್ದೊಂಚೂರು ಆಕಾರ ಅದೇ. ಶನಿವಾರಗೂ ಮುಟ್ಟ ಅಂದೆ ಸೋಮವಾರಗೂ ದೂರ ಅವನ್ ಅಂಚ ಆಯ್ತಾ ಮಿತ್ತ ಶನಿವಾರ 700 ಪೆರ್ಮುಡ ಅತೆ ಅಂದನ್ 700 ಪೆರ್ಮುಡ ಆಯ್ತಾ ಮಿತ್ತ ಶನಿವಾರ ಕಕ್ಕೆ ಬದವು ಕಕ್ಕೆ ಪದವಾದ ಸತ್ಯ ಧರ್ಮ ಇರೆಗ್ಲ ಗೊತ್ತು ಜಂಗ್ಲ ಗೊತ್ತುಜ್ಜಿ ಅದೇ ಇತ್ತಂಡ ಇಪ್ಪರ ಯಾವು ಈ ವರ್ಷ ಕಂಬಳ ಆಪುಂಡ ಇಜ್ಜ ಇಂಪುನ ಜಿಜ್ಞಾಸ ದಿಪ್ಪುನಗ ಅದೇ ಪ್ರಥಮ ಕಂಬಳ ಹಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರ ಕಂಬಳ ಅದೇ ಪ್ರಾರಂಭ ಮಾಡ್ತಿನಾರು ಸವರ್ಣಲ ಗುತ್ತು ರಕ್ಷಿತ್ ಶೆಟ್ಟಿನ ನೇತೃತ್ವ ಪ್ರಾರಂಭ ಅದು ಆಜಿನ ಕಂಬಳ ತಂದು ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಪಿರಮಲ್ತದ ಆಪಿನಕ್ಕನೆ ಬರುಡು ಅಣ್ಣ ತೊಡೋರ್ದಾಗಲು ಬರುಡು ಅಣ್ಣ ಐಕಳ ಪಟ್ಟದಾಗಲು ಉಳ್ಳೇರು ಬಲಿ ಬಲಿ ಲೆತ್ತುನಿ ಸಿನಿಮಾದ ನಿರ್ದೇಶಕರನಾಗಲು ಸಿನಿಮಾ ಮಲ್ಪರ ಬಿದ್ದಾಡ್ದಿರು ಓ ಮೂಡುಬಿದ್ರೆ ಕಂಬಳಗೂ ಸಿನಿಮಾದ ಡೈರೆಕ್ಟರ್ನಾಗಲು ಬತ್ತು ಸಿನಿಮಾ ಮಲ್ಪನ ಇರಾಜನೆ ವ್ಯಕ್ತಪಡಿಸಿದರು ಅದೇ ಮಿಯಾರ್ದ ಕಂಬಳಗೂ ಸರ್ಕಾರದ ಮಂತ್ರಿನಾಗಲು ಬತ್ತದ ಅನುದಾನ ಕೊಡ್ಪನ ಭರವಸೆ ಕೊಡ್ತೀರಿ ಬಹುಶಃ ಈ ವರ್ಷ ಕಂಬಳ ಪ್ರಾರಂಭ ಮಲ್ತನ ಬಾರಿ ಎಡ್ಡೆ ಅಂಡು ಅದೇ ದೇಪಂಡ ಕಂಬಳಗೂ ನನಾತ್ ಅವಕಾಶಗಳು ಕಂಬಳಗೂ ನನಾತ್ ಎಡ್ಡೆ ವಿಚಾರಗಳು ಬರಂಗಿಲ್ಲ ಖಂಡಿತ ಇನಿ ಪುಂಜೋಕುಲು ಕಂಬಳಗೂ ಜಪ್ಪುವ ಬದಲಾವಣೆ ದುಮ್ಮದ ದಿನಕ್ಕಲ್ಲ ಆ ಒಂದು ಇಪ್ಪು ಅದೇ ಆ ಒಂದು ಉಂಡು ಅತೆ ಅಂದನ್ ಬ್ರಹ್ಮಾವರದಾಗಲ ಕಜಕಾರದಾಗಲ ಕತೆ ದಾನೆ ಬುಡ್ಪನ ಪ್ರಯತ್ನ ಉಳ್ಳೇರು ಅಣ್ಣ ಅಡಿಗೆ ಸರಿ ಮಲ್ತೋನಿ ರಾಮಕರ್ತಗಳು ರಾಮಕರ ಕಜಕಾರ ಕೊರಂಜಲೋಡಿ ಶ್ರೀನಿಧಿ ಲತಾ ಹಿತುನ್ ಶೆಟ್ಟನ ಪೂಜಾರ ನೇರ್ಲೆಗೆ ಲಕ್ಷ್ಮಣಕರ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರ ನೇರ್ಲೆಗೆ ಅಣ್ಣ ಚೂರು ಜಲ್ದಿ ಮಲ್ಪ ರಟ್ಟು ಪಾಲ್ದಾಗಲ್ಲ ಸಾಕಾರ ಕೊರುಡು ಸಮ ಬತ್ನಾಗಲು ಬತ್ತಾರ ಯಶವಂತ ಒಂಜಿ ಪಾಲ್ದಾಗಲು ಉಳ್ಳೇರು ಒಂಜಿ ಪಾಲ್ದಾಗಲು ಬತ್ತಂಡ ಪೂಜೆ ರಡ್ಡು ಪಾಲ್ದಾಗಲು ಬರೋಟ ತೊಡೋರ್ದಾಗಲು ಬರೋಡಣ್ಣ ತೊಡಾರ್ದಾಗಲು ಕೂಡ್ಲ ತಾರೀಕು ಪೋಡು ಆ ರಡ್ಡು ಪಾಲ್ದಾಗಲು ಉಳ್ಳೇರಿಗೆ ಉಲ್ಲರ ಅಂದನ್ ತೊಡಾರ್ದಾಗಲು ಬರ್ಪೇರು ಅಂದನ್ ಜವಾಬ್ದಾರದಾಗಲ ಭಾರಿ ಮಲ್ಲ ಜವಾಬ್ದಾರದಾರ ಅಂದ ರಂಜಿತ್ ಪೂಜಾರರು ಮೂಡುಬಿದ್ರದ ಕಂಬಳದ ಮಾಮಲ್ಲ ಜವಾಬ್ದಾರಿ ಇಡ್ತಾರೆ ಅಂದ ನೀ ಕರಿನ ಮೂಜಿ ವರ್ಷದಿಂದ ಅತ್ಯಂತ ಅಚ್ಚುಕಟ್ಟಾದ ಅಲ್ಪ ಕಂಬಳ ನಡಪುಡುಂದ ರಂಜಿತ್ ಪೂಜಾರನ ಪಾತ್ರ ಭಾರಿ ಮಲ್ಲ ಅಡಿಗೆ ಸರಿ ಮಲ್ತು ಉಂಟಲ್ಲ ನಾನು ನಿಗಲ್ ಬಲ್ಲೆನಾ ಬಲಿ ಅಡಿಗೆ ಸರಿ ಮಲ್ತೋನಿ ಮಂಗಳೂರದ ಆಶುಭಾಸುಡು ಒಂದು ಮುಜಿನಾಲ್ ಕಂಬಳ ಆಪೇದ ಅದೇ ಸುರತ್ ಕಲ್ಡ್ ರಾಮ ಲಕ್ಷ್ಮಣ ಕಂಬಳ ಪಿಲಿಕುಲೋಡು ಕಂಬಳ ಆಪೇದನ ನೇತ್ರಾವತಿ ಪಾಲ್ಗುಣಿ ಜಪ್ಪನೆ ಮೊಕರ ಜಯ ವಿಜಯ ಜೋಡುಕರೆ ಕಂಬಳ ಆಪೇದ ನಿಂತಂಡು ಬಹುಶಃ ಬರ್ಪಿನ ವರ್ಷಗೂ ಈ ಮಾತ ಕಂಬಳಲ್ಲ ಪುನರಾರಂಭ ಆದು ಬರ್ಪಿ ವರ್ಷ 17 ಇರುವ ಕಂಬಳ ಖಂಡಿತವಾದ್ಲ ಈ ಜಿಲ್ಲೆಡ್ ರಡ್ಡ ಜಿಲ್ಲೆಡ ಆಚರಣೆ ಅವರ ಇಪ್ಪು ಒಂದು ನಮ್ಮನ ನಿರೀಕ್ಷೆ
ಅನೇ ಪರಿಮಲ್ತು ರಡ್ಡು ಪಲ್ದಾಗ ಆಪಿನ ಕಡೆ ಬರೋದು ಪ್ರತಿ ಸರ್ತಿಲ್ಲ ದುಮ್ಮಿ ಪಿರ ಕೊರೋಣ ಆಪು ಜಂದು ರಡ್ಡು ಪಲ್ದಾಗ ಸಾಕಾರ ಕೊರೋಡನ್ನ ಉಂತಲೆ ತುಕ ಉಂತಲೆ ಪಣ್ಣ ಉಂತದ ಕೊರಡು ಚೂರು ಗಟ್ಟಿ ಮಲ್ತೊನ್ನಿ ರಾಮಕರ್ತಗಳು ತೂಕ ಗಂಟಲೆ ಉಂಟಲೆ ಗಂಟೆ ಉಂಟಲೆ ಬಲಿ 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 ಬ್ರಹ್ಮಾವರ ಹಂದಾಡಿದಗಳು ಲಕ್ಷ್ಮಣ ಕರೆಟ್ ರಾಮ ರೋಡಿದಗಳು ಓ ರಾಮ ಕರೆಟ್ ಕಜಕ್ಕಾರು ಕೊಲಂಜಿ ಲೋಡಿ ಶ್ರೀನಿಧಿ ಲತಾ ಲಿತುನ್ ಪೂಜಾರನೇರ್ಲು ಲಕ್ಷ್ಮಣ ಕರೆಟ್ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನೇರ್ಲು ನಾವಿರ್ದಲ್ಲಿ ಭಾಗದಲ್ಲಿ ಸಾಲು ರಾಮ ಕರೆತ್ತ ರಾಮ ಕರೆಟ್ ಬತ್ತನ ಕಜಕ್ಕಾರು ಕೊಲಂಜಲೋಡಿ ಶ್ರೀನಿಧಿ ಲತಾ ಲಿತುನ್ ಪೂಜಾರನ ರಾಮಕರಡ್ ಬತ್ತನ 1303 1367 ಲಕ್ಷ್ಮಣ ಕರೆ ಬಲೆ ಬಲೆ ಸಮ ಬತ್ತನಗಳು ಬಲೆ ತೊಡೋರು ಪಂಚಶಕ್ತಿದಾಗಲು ರಾಮ ಕರೆಟ್ ತೊಡಾರು ಪಂಚಶಕ್ತಿ ಬಾರ್ಜಿಲ ಶ್ಲೋಕ್ ರಂಜಿತ್ ಪೂಜಾರನ ಲಕ್ಷ್ಮಣ ಕರೆಟ್ ಕೈಕಳಪಟ್ಟೆ ಶಿನೋರ ರೋಷನ್ ಡಿಸೋಜರ್ನ ಹಲೋ ರವೀಂದ್ರಣ್ಣ ಓ ಬಲದ ಮಲ್ಲ ಒಂದು ಸಾಲ್ ಮಲ್ಪ ಅಂದ ಅಂದ್ ಆಗಲೇ ಗಿಡಪ್ಪನಗಳ ಒಂಚೂರು ಅವೇ ಅವು ಅಂಡ ಸುರುತ ಸಾಲದ ಬೆರಿಕ್ ಮಲ್ಪೋಡು ಮುಗ್ಲೇನು ಅವು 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 ಮುಗ್ಲಿಗೆ ಚೀಟಿಗೆ ಲೆಪ್ಪೋಡತ್ತನಪ್ಪ ಅಂದ ಅಂದ ರಂಚಾದೆ ಬಲದ ಮಲ್ಲಗಳು ಬತ್ತೇನಾ ಅಂದ್ ಹಾ ಓ ಮಾಳ ಆನಂದಿನಿಲ ಶೇಖರ ಶೆಟ್ಟರ ಉಜ ನಂಬರ್ ದಿರ್ಲು ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ ಕೋಳೂರು ಪೊಯ್ಯಲು PR ಶೆಟ್ಟರ ಉಜ ನಂಬರ್ ದಿರ್ಲುಲ್ಲ ನಂದಲಿಕೆ ತಗಲುಲ್ಲರಣ್ಣ ಕೊಂಡಣ್ಣ ತಗಲು ಬರೋಡು ಹಲೋ ಹಲೋ ಅಡ್ಡಪಲಾಯ್ದ ವಿಭಾಗಡು 7 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡದಿರಿ ಹಾ ಎಚ್ಚರಿಕೆ ಯಾರಿಗೆ ತಗಲು ಬತ್ ಪಂಡೇರು ಎಂತ ಜೆತ್ತಿತ್ತ ಲಕ್ಕದ ಇಂಗ್ಲೆಂಡರ ಲೆಪ್ಪುಲೆ ಬಡ ಸರಪಡಿ ಅಪ್ಪಣ್ಣಿನ ಬತ್ ಪಂಡೇರು ಅಂದ ಅಂಚ 7 ಜೊತೆ ಇರಲಿ ಯಜಮಾನರಾಗಲು ಕರ ನಿರ್ಣಯ ಮಲ್ಪಲ್ಲ ಸಾಲ ನಿರ್ಣಯ ಮಲ್ಪರ ಮೇರ ಮಜಲು ಮಿಷನ್ ಗಾಡ್ವಿನ್ ನೇರ 1 ನಂಬರ್ ದಿರ್ಲು 2 ನಂಬರ್ ದಿರ್ಲು ಬೋಳಾರ ತಿಶಾಲ್ ಕೆ ಪೂಜಾರನ 1 ಬೊಕ್ಕ 2 ನಂಬರ್ ದಿರ್ಲು ಹಳಪ್ಪಾಡಿ ಮುಂದೊಟ್ಟು ಸತೀಶ್ ಗಟ್ಯ ಮೋರ್ಲಾ ಗಿರೀಶಾಡ್ವೇರ್ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ರು 7 ಜೊತೆ ಇರ್ಲಿನ ಯಜಮಾನರುಗಳು ಅಡ್ಡಪಲಾಯ್ದ ವಿಭಾಗದ ಕರ ನಿರ್ಣಯ ಮಲ್ಪರಲ್ಲ ಸಾಲ ನಿರ್ಣಯ ಮಲ್ಪರ ಅವರೆಲ್ಲ ಕೊಂದು ಬರೋಡು ಬೊಕ್ಕ ನಿಗಳಿಗೆ ಒತ್ತಗಿರಪರ ಪಂಪ ಅದಾಗ ನಿಗಳು ತಾರಿ ಪೋಡು
ಬಲ್ಲದ ಮಲ್ಲ ವಿಭಾಗೋಡು 17 ಜತೆಯರ್ಲು ಕೂಟೋಡು ಪಾಲ್ಪಡ ಇತ್ತೀರು 14 ಜತೆಯರ್ಲು ಕೂಟೋಡು ಬರೀ ಇತ್ತೀರು ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸುರೂತ ಸಾಲು ಮಾಲ ಆನಂದ ನಿಲಯ ಶೇಖರಿಯ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ರಾಮಕರೆ ಲಕ್ಷ್ಮಣ ಕೂಳೂರು ಪೊಯ್ಯಲು PR ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ಆಯ್ತಾ ಬೆರೀತ ಸಾಲು ನಂದಳಿಕೆ ನವ್ಯತ ನಮ್ರತ ಶ್ರೀಕಾಂತ್ ಭಟ್ಟನ 2ನೇ ನಂಬರ್ದಲ್ಲಿಗಳ ಕೊಂಡಾನ ಕಿಶೋರ್ ನಾರಾಯಣ ರೈಕೆಗಳ ಹಲೋ ಓ ಬಲ್ಲುದಲು ಮಲ್ಲ ವಿಭಾಗದ ಸಾಲ್ ಪ್ರಾರಂಭ ಆಯ್ತು ಸಮ ಬತ್ನಾಗುಲು ಎತ್ತ ಬಿರಿಕ್ ಬರುಡತಿ ಉಲ್ಲೇರು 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 ಅಣ್ಣ ತೊಡೋರ್ದಾಗಲು ಉಲ್ಲಾರಣ್ಣ ಗೇಟ್ದೊಲೆ ಬಲೆ ತುಕ ನಂದಿಕೂರ್ದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕೊಟ್ಟು ಸಂಪ್ರದಾಯ ಇತ್ತಂಡು ಯಶವಂತರ ಅದೇ ಬಲ್ಲುದ ಮಲ್ಲ ವಿಭಾಗಡು ಬಹುಮಾನ ಪಡೆಯಿನ ಗಿಡಪ್ಪನಗ್ಲೆ ಒಂಜಿ ಪವಂದ ವಿಶೇಷವಾಯಿನ ಬಹುಮಾನ ಕೊರೊಂದಿತ್ತೀರಿ ನಡಿಮಗರು ಗೊತ್ತು ಕರುಣಾಕರ ಶೆಟ್ಟನ ಸ್ಮರಣಾರ್ಥವಾದ ಬಲ್ಲುದ ಮಲ್ಲ ವಿಭಾಗಡು ಬಹುಮಾನ ಪಡೆನ ಗಿಡಪ್ಪನಗ್ಲೆ ಕೊರ್ಪುನ ಸಂಪ್ರದಾಯ ಅದೇ ಇನಿ ನಡಿಮಗರು ಗೊತ್ತು ಕರುಣಾಕರ ಶೆಟ್ಟನ ಪುದರ್ನ ದಾಯಲೆಪ್ಪೊಂದು ಪಂಡ ಇನಿ ನಮ್ಮ ಮಂಜೊಟ್ಟಿಡ ಹಾಕನಕ ನೆರ್ಪ ಮಗಳಿಗೆ ಮಂಜೊಟ್ಟಿಡ ಹಾಕೊಡ್ತಿ ಬಣದು ದುಮ್ಮಂತ ಗಂಟೆ ತಿರ್ಗದ ಹಾಕರೆತ್ತನು ಅವಂದು ಹಾಕು ದುಮ್ಮು ಎರುಕು ಸ್ವರ ಕೊರ್ರೆತ್ತನು ಆ ಸ್ವರ ಕೊರ್ದು ಎರು ಲಕ್ಕವನೈತೆ ನಡಿಮಗರ ಗೊತ್ತು ಕರುಣಾಕರ ಶೆಟ್ರು ಸೂರ್ಯ ಗೊತ್ತು ಶರತ್ ಕುಮಾರ್ ಜೈನರ್ನ ಪುದಾರ್ ಸುರುಕ್ ಬರ್ಬೋದು ಆ ಸಮಕಾಲೀನ ನಗಲು ಮಸ್ತ್ ಜನ ಗಿಡತೊಂದಿತ್ತೇರಿ ಅದೇ ವೀರಕಂಬ ಜಯಂತ ಶೆಟ್ರಿಪ್ಪು ಮಂಜಳ ಕಾರ್ಯ ಸಂಜೀವ ಪೂಜಾರಿಪ್ಪು ಕೆಲ್ಲ ಪುತ್ತಿಗೆ ರಘುಚಂದ್ರ ಜೈನ್ರು ಅಂತ ಮಾತ ಬಾರಿ ಗಿಡಪ್ಪನಾಗಲು ಆ ಪೊರ್ತುಡು ಸಮಕಾಲೀನದ ಗಿಡತನಾಗಲು ಅಣ್ಣ ಎರುಕು ಸ್ವರ ಕೊರ್ನಲ್ಲ ಎರು ಲಕ್ಕೊಂಡು ಮಂಜೊಟ್ಟುಡಿ ಎರುಕು ಸ್ವರ ಕೊರ್ನಲ್ಲ ಯಾವ ಇಂಪು ನಾವಿನ ಆ ಕಾಲೋಡಿ ಸಾಬೀತಾತ ಪೇಜವರ ಭಾಸ್ಕರ್ ಶೆಟ್ರು ಇನಿ ಉಲ್ಲೇರು ನಮ್ಮಡಪ್ಪ ಅದೇ ಇನಿ ಭಾಸ್ಕರ್ ಶೆಟ್ಟನ ಸೇವೆ ಈ ಕಂಬ್ಲೋಡು ಬಾರಿ ಮಲ್ಲ ಆಲ್ರೌಂಡರ್ ಬಂದ್ಬಿರುತ್ತೆ ಸರ್ವಾಂತರ್ಯಾಮಿ ಕಾಂಡಾರ ಪಂಡೇರು ಒವೆನ್ಲ ಏನ ಸಮಸ್ಯೆ ಇತ್ತ ಮೈಕೋಡ್ ಪನ್ನೊಂದು ಇಜ್ಜಿ ಏನಂಡ ಪಂಡ ವಾ ಸಮಸ್ಯೆ ವಾ ಪೊರ್ತುಗಳ ಸರಿ ಮಲ್ತು ಕೊರ್ಪೆ ಅಂತ ಪಂಡ್ತೀರಿ ಅಂಚ ಎದಗಲ ಕೈಕಿ ತಿಕ್ಕೊಂದಿಲ್ಲ ನಮಕ್ ಅದೇ ಓಲ್ಲ ಒಂಚಿಲ ಪೋತುಜರು ಕೈ ತಂಜಿ ಬಡು ಉಂಡು ಬಡು ತೊಟ್ಟುಗು ನಮಕ್ ಸೇವೆ ತಿಕ್ಕೊಂದುಂಡಾರ ಅದೇ ನನ್ನ ಭಾಸ್ಕರಣ್ಣನ ಪೊಕ್ಕಡೆ ಪಂಡ ಬಲ್ಲಿ ಕೆಲವು ಸರ್ತಿ ಕಾಂಡ ನಮ್ಮ 200-300 ಸಾಲು ಬಟಾಟೆ ಮಲ್ಪುವ ನಮಕ್ ಕತ್ತಲೆಬೂರ್ ನಗರ ತಿಕ್ಕು ಜರಗುಲು ಅದೇ ಅಂಡ ಬೇಜಾರ ಭಾಸ್ಕರಣ್ಣನಂಚಿನ ಜನಕ್ಕಳು ಕಮಲೋಡ 10 ಜನ ಸಿಕ್ಕೇರ್ನಂಡ ಎದಾಗ ಬೋಡು ಎಂಚ ಬೋಡು ಕಮಲನ್ ಮುಗಿಪರ ಆಪುನು ಅವನ್ ಅಣ್ಣ ಪಿರಮಲ್ ರಡ್ಡು ಬಂದಗಳ ಬಿಡ್ರೇನಿ ಆತ ಕುಳೂರು ಪೊಯ್ಯಲು PR ಶೆಟ್ನ ಒಂಜಿ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಟುಲ್ಲ ರಾಮ ಕರೆಟೆ ಮಾಳ ಆನಂದನಯ ಶೇಖರ ಶೆಟ್ನ ಒಂಜಿ ನಂಬರ್ದಲ್ಲ ಜಿಲ್ಲಾ ಕಂಬಳ ಸಿಂತ ಅಧ್ಯಕ್ಷರು ಕುಳೂರು ಪೊಯ್ಯಲು PR ಶೆಟ್ರು ಮುಲ್ ನಮ್ಮಡ ಪೌಲ್ಲರ್ ರಾಮಕರ ಮಾಳದಕ್ಲೆಗೆ ಲಕ್ಷ್ಮಣಕರ ಕುಳೂರು ಪೊಯ್ಯಲು PR ಶೆಟ್ನ ಒಂಜಿ ನಂಬರ್ದಲ್ಲಿ ಬಿಡ್ರಿ ನೆರಟ ಪದಗಳ ಸಮವತ್ನಾಗ ಬರ್ತಾರಾ ಒಂಜಿ ಪಾಲ್ದಾಗಲು ಕರೆಕ್ಟ್ ಉಳ್ಳೇರು ಅಕ್ಕೊಂದು ಬತ್ತೇರ್ನಂಡ ಉಳ್ಳೇರು ಹಾ ಬಲಿ ಬಿಡ್ರಿನಿ ಹಲೋ ಹಲೋ ದಾದಕತ್ತಿಟ್ಟುಳ್ಳರು ಇತ್ತೆ ಬಿಡ್ರಿನಿ ಬಲಿ ತುಕ ಪಿರಮಲ್ ರಡ್ಡ ಪದಗಿಡುತ್ತೆ ಬಿಡ್ರಿನಿ ಬಲಿ ಒಟ್ಟು ಬಲಿ ರಡ್ಡ ಪದಗಳು ಒಟ್ಟು ಬಲಿ
ಬಲೆ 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 ಲೆತ್ತು ಲೆತ್ತು ನೀ ಒಟ್ಟು ಬಲೆ ಒಟ್ಟು ಬಲೆ ಮಾಳ ಎ ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆಕ್ಟ್ ಕೂಳೂರು ಪೊಯ್ಯಲು ಎ ಬಲೆ ಬಲೆ ಲೆತ್ತು ನೀ ಬೊಟ್ಟನೆ ರಟ್ಟಪಲ್ದಾಗಲ ಬಲೆ ಒಟ್ಟು ಬಲೆ ಮೆಲಾನೆ ಬಲೆ तुका पेर मल्पले तुका आप ये डैडी के पेर मल्पले ಮಾಳಾ ಆನಂದ ನಿಲಯ ಶೇಖರ ಶೆಟ್ಟರ 1 ನಂಬರ್ದಲ್ಲೂ ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ಟ ಕೋಳೂರು ಪೊಯ್ಯಲು PR ಶೆಟ್ಟರ್ನ 1 ನಂಬರ್ದಿರಲಿಲ್ಲ ಹಲೋ ಹಲೋ ಎಕಾಡು ಬೊಕ್ಕ ಕತೆ ಅವೇತ ಸಂದರ್ಭ ಬಡುಲ್ಲೇರಿ ಒಂಜಿ ಪಾಲ್ದಾಗ್ಲಿ ಐಕೊಂಚ ದಾಲ ಮಲ್ಪಲೆ ಏನು ಕೋಡೆಡ್ ಬುಕ್ ಐನೇ ಬಂದಿಪ್ಪು ಅದೇ ಈ ಸಂದರ್ಭಕ್ಕೆ ದಾಲ ಮಲ್ಪಲೆ ಇಜ್ಜಿ ಆಂಡ ಸಂದರ್ಭ ತತ್ತಿ ಬೊಕ್ಕ ಇಂಚ ಕುಲ್ಲೇರೆ ಆಪುಂಡು ಏಜಿ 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 ಬಲೆ ಬಲೆ ಒಟ್ಟು ಬಲೆ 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 ಲೆತ್ತು ಲೆತ್ತು ನೀ ಒಟ್ಟು ಬಲೆ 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 ಮಾಳ ಆನಂದ ಶೇಖರ ಶೆಟ್ಟರ 1 ನಂಬರ್ದಿರಲು ರಾಮ ಕರೆಟ್ಟುಲ್ಲ ಲಕ್ಷ್ಮಣ ಕರೆಟ್ಟು ಕೂಳೂರು ಪೊಯ್ಯಲು PR ಶೆಟ್ಟರ್ನ 1 ನಂಬರ್ದಿರಲಿಲ್ಲ ಬಲ್ಲದು ಮಲ್ಲ ವಿಭಾಗಗಳು 17 ಜೊತೆ ಇರಲು ಈ ವರ್ಷದ ದಾಖಲೆ ಸಂಖ್ಯೆ 1 15 ಜೊತೆ ನಿಗಾಂಟಿ ಇತ್ತು ಕುಡ್ಲದ ಕಂಬಳ 17 ಜೊತೆ ಇರಲು ಬತ್ತ ಗಂತ ಬನ್ನ ಚೂರು ಜಾಗ್ರತೆ ಮಲ್ತು ನೋಡು ಹಲೋ ನಲ್ಲ ಜಾಗ್ರತೆನೇ ಆತಜ ಗಂತಡು ದುಂಬಿಕೊಂಡು ಪಂಡ್ರೆ ಆಪ ಜತೆ ಅಂದೈತೆ ಜಾಗ್ರತೆ ಬರೋಡು ಬಂಡ ನೆಕ್ ತುಂಬ ಜಾಗ್ರತೆ ಇದ್ದಾನ ಹಾಕಲು ಜಾಗ್ರತೆ ಉಪ್ಪೋಡು ಒಂದು ನಮಕ್ ಮೂಲು ದಾದ ಮಾತ ಆಪುಂದು ಮೂಲು ತೋಜುಂಡು ಅದೇ ಬಲೆ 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 ರೆಡ್ ಪದಾಗಲ ಬಲೆ ಮೆಲಾನೆ ಬಲೆ ಮೆಲಾನೆ ಬಲೆ ಅಜೋರ್ದ ಜಬಲೆ ಮೂಲೆ ಅಂಕಲ್ನ ಬರೀಟ್ ಒಂದು 23 ವರ್ಷದ ಒಂದು ಚೂರು ಹೆಚ್ಚು ಕಮ್ಮಿ ಪೆರೆ ಯಾರು ಎರಡು ಸರ್ಟಿಫಿಕೇಟ್ ಇದ್ದಾಕಲ್ಲ ಅಂಡ ಜೋಕುನ ಉಮೇದಿಗೆ ಮೆಚ್ಚೋಡು ಮಾತ್ರ ಅದೇ ಮೊಬೈಲ್ ಪತ್ತೊಂದು ಶೂಟಿಂಗ್ ಮಲ್ಪನು నేనెళ్ళి ఇత్తన వాట్సాప్ మాత పాడదు అయితే వంత జనకు విషయ ಗೊತ್ತಿಜ್ಜಂದ ಅಕಲು ಕೇಳಿದು ಅವು ದಾನೆ ಏನಿ ಅವು ಎರುವು ಇಂಚಿನ ಮಾತ ಡಿಸ್ಕಷನ್ ಮಾತ ಆ ಒಂದಿಪ್ಪುಂಡು ಎಡ್ಡೆ ವಿಷಯನೇ ನಿರ್ಣಯ ಎತ್ತಿಯಾನು ಎಡ್ಡೆ ವಿಷಯನೇ ಇನಿ ಎಲ್ಲೆಲ್ಲಿ ಪ್ರಾಯದ ಜವಣಿರ ಮಾತ ಈ ವಾಟ್ಸಾಪ್ ಗ್ರೂಪ್ ಮಾತ ಅಕಲ ಚರ್ಚೆ ಆ ಒಂದಿಪ್ಪುಂಡು ಅದೇ ನಮ್ಮದಲ್ಲ ಕಮೆಂಟ್ ಮಾಡ್ಬಿಟ್ಟು ಪೋಪು ಸುಮಾರು ಗ್ರೂಪ್ ಉಪ್ಪುಂಡು ನಮ್ಮಡಲ್ಲ నేను చర్చ మళ్ళీ ఓది పేరకులు ఏతు ఉమేద పండ ఈ కంబళాడు అక్కలకి ಗೊತ್ತುದ ಅಂತ ವಿಚಾರ ಮಾತ
ಒಂಜಿ ಸಮಸ್ಯೆ ಬೊಕ್ಕೊಂಜಿ ಕೂಡೊಂಜಿ ಮಾತಾಯ್ತು ವಿಚಾರ ವಿನಿಮಯ ಮಾತ ಅವೊಂದಿಪ್ಪುಂಡು ಅಂದ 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 ನಮಕ್ ಎಡ್ಡೆ ಸಂಗತಿ ಅದಕ್ಕಿಂದ ಕಂಬಳದ ವಿಷಯಡು ಈತ ಎಲ್ಲೇ ಪ್ರಾಯದ ಜವಣಿರ್ ಮಾತ ಈತ ಆಲೋಚನೆ ಮಲ್ಪಿರ ಪಂಡ ಕಂಬಳದ ಭವಿಷ್ಯ ಉಂಡು ನಮ್ಮ ಆಲೋಚನೆ ಮಲ್ಪಡಾಪುಂಡು ಖಂಡಿತ. ಉಂತಲೆ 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 ಅಂದ ಒಂದು ಉಂತವನ ಪುರಿ ದಂಡೆ ಕಾರ್ ಕೊರ್ಪಿನಿ ಇಂದು ಮಾತ ಉಂತವನ ಕ್ರಮನ ಒಂದು ಆಹಾ ಅಂಚ ಉಂತವರೆ ಆಪುಂಡ ಇರು ಗಂತಗೆ ಬಂದಾಗ ಕೈಟ್ ಪೂ ಪತ್ತೊಂದು ಬತ್ತಲಿಕ್ಕೆ ಬರುಡು ಇರ್ಲಿ ಅದೇ ಅಜ್ಜೋರ್ದ ಅಜ್ಜ ಮೆಲಾನಿ ಕುದಿ ಮಾತ ಮಲ್ಪೋತಿ ನಮ್ಮ ಅಂದ್ ಕುದಿ ದಾಯ ಮಲ್ಪು ಇರ್ಲಿಕ್ಕೆ ಅಭ್ಯಾಸ ಮಲ್ಪರೆ ಕುದಿ ಮಲ್ಪನ ಕುದಿ ಬಂಡ ಪ್ರಾಕ್ಟೀಸ್ ಅದೇ ಬಲಿ ಬಲಿ ಮೆಲಾನಿ ಬಲಿ ಮಾಳದಕ್ಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಕೂಳೂರು ಪೊಯ್ಯಲ್ದಕ್ಲು ನಾ ಪ್ರತಿ ಸರ್ತಿಲ ಆಜಾಜಿ ಬಂಡ ಆಪನ ನಂದು ಆಪಿನಕ್ಕ ಬರೋಡ್ಚ. ಹಲೋ ಹಲೋ ಈತ ಅರ್ಗಂಟದ ಈಗ ಯಶವಂತರೇ ಓ ಪನ್ಲೆ ಸ್ಪರ್ಧೆ ಗೊತ್ತಾಪುಂಡು ನಮಕ್ ಅದೇ ಏನು ಪ್ರತಿ ಸರ್ತಿಲ ನಮ್ಮ ಐನೇ ಪಣ್ಣೇನೇ ಪಣೊಂದಿಪ್ಪನ ಹತ್ತು ಈ ಸ್ಪರ್ಧೆಗೆ ಎರಡು ಬನ್ನಗ ಆತಂಕ ಎರು ಮಾದ ಉಳ್ಪುಣಕ್ಲೆಲ್ಲ ಉಂಡು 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 ಇಜ್ಜಿಂದ ಬಣ್ಣ ಎತ್ತವು ಆಂಡ ಎದುರ್ದ ಎರು ಎಂಚ ಉಂಡು ತೂಪಿನತ್ ನಮ್ಮ ಎರು ಎಂಚ ಉಂಡು ತೂಡು ಸುರೂಕು ಅದೇ ಬಲಿ ಬಲಿ ಮೆಲಾನೆ ಬಲಿ ಲೆತ್ತುನಿ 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 ಬಲಿ ಮೆಲಾನೆ ಬಲಿ ಪರಿಸ್ಥಿತಿ ಕೊಂಬುದಕ್ಕಲ್ಲ ಅದೇ ಉರ್ತು ಜಿಲ್ಲಾ ರಗಳೇನೆ ಉರ್ಪುನು ಏಪ ಅಂದ್ ಗೊತ್ತಾಪ ಜಂಚ ನಮ್ಮ ಕಂಡ ಪಂಡಿ ಬೊಕ್ಕ ಬುಡಿ ಏರನ್ನು ಪಣೋಲಿ ಅಕ್ಲೆಗೆ ಏಪ ಬಾಯಿಗೆ ದೀಪನು ಕೊಂಬು ಉರಿಪುನು ಪಂಡ ಎಲ್ಲೇ ಬೇಲೆತ್ತವು ಓ ರಾಮ ನಮ್ಮ ಕಾಲಿ ಉರುತಿಂದ ಕಾಲಿ ಪುಸು ಮಾತ್ರ ಬರ್ತೀನಿ ಸ್ವರ ಅವನ್ ಅಡೆ ಉಂತವರಾ ಉಂತವರಾ ಪಿರಮಲ್ ಪ್ಲೇ ಬಗ ಬಲಿ ಒಟ್ಟು ಬಲಿ ಲೆತ್ತನಿ ಮೆಲಾನೆ ಬಲಿ ಬುಟ್ಟನೆ
ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಸಾಕಾರ ಕುರುಡು ಪೊರ್ತಾಂಡ್ ಕರೆಗೆ ಬತ್ತ ರಡ್ಡು ಪಾಲ್ದಾಗಲ್ಲ ಬಲೆ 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 ಹಲೋ ಹಲೋ ದಾದ ಕತೆ ಎಂದು ಉಂತಲಿ ಪನ್ನ ಉಂತದು ಕುರುಡು ಪತ್ತೊಂದಿ ಪೊಂಡ ಆಪುಂಡ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಸಾಕಾರ ಕುರುಡಿತ್ತೆ ಬಲೆ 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 ಲೆತ್ತು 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 ನೀ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ మాళదకులు రామకరెడ్డి లక్ష్మణ కరెడ్డి కుళూరు పొయ్యలు ఏ రామక్కరెత్త రామక్కరెత్త ರಾಮಕ್ಕರೆತ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ 1ನೇ ನಂಬರ್ ದೇರ್ಲು ಮಾಳ ಎ 12:34 12:21 ಲಕ್ಷ್ಮಣ ಕರೆತ 12:34 12:21 12:34 ಹೊರ ಚಪ್ಪಾಳೆ ಕೊರ್ಲೇನ ರಾಮಕ್ಕರೆತ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ 1ನೇ ನಂಬರ್ ದೇರ್ಲು ಅಣ್ಣ ಸಮ ಸಮ ಬತ್ತೇನೆ ಬಲಿ ಹಲೋ ಆ ಸಮಾಸಂ ಬತ್ತನ ಕೊಂಚ ಬರಡುತ್ತೆ
तोडार पंचशक्तीला ऐकळ पटेला ಹಲೋ ಹಲೋ ಸಮಸ್ಯೆ ಬತ್ತಿನಾಗಲೇ ಬಿಡ್ಪೋ ಬರ್ತೀರಾ ಅಂದ ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೇರು ರಮಕ್ ಕೆರೆಟುಲ್ಲ ಲಕ್ಷ್ಮಣ ಕೆರೆಟ್ ಐಕಳಪಟ್ಟೆ ಸಿನೋರ ರೋಸನ್ ಡಿಸೋಜರ್ ನೇರ್ಲುಲ್ಲ ಬಲ್ಲದೊಕ್ಲು ಉಲ್ಲೇರತಿ ಉಲ್ಲೇರ್ ಬಾರಾಡಿ ಪ್ರಶಾಂತಿರ್ ಏಕರಕ್ಕೆ ಬರೋಣ ಅಣ್ಣ 9 ರೂಪಾಯಿ ಕರ್ಲೇನಾ ಅನ್ನಾಟಿಗೆ ಪಿರಮಲ್ಪಲೇನಾ ಪಿರಮಲ್ ತರಾಟಪಾಲ್ದಾಗ ಬಿಡ್ರಿ ತೋಡಾರ ಪಂಚಶಕ್ತಿ ರಾಮ ಕರೆಟುಳ್ಳಿ ಲಕ್ಷ್ಮಣ ಕರೆಟ್ಟಿ ಐಕಳ ಪಟ್ಟೆದಕ್ಕುಳ್ಳೇರು ಹೊರ ಸಮಾಸ ಬತ್ತು ಕೊಡೋರ ಸ್ಪರ್ಧೆಡುಳ್ಳೇರು ತೋಡಾರ ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ರಾಮ ಕರೆಟುಳ್ಳ ಲಕ್ಷ್ಮಣ ಕರೆಟ್ಟಿ ಐಕಳ ಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನೆರ್ಲುಲ್ಲ ಬಲಿ ಬಿಡ್ರಿ ಒಟ್ಟು ಬಲಿ ಬಾರಾಡಿ ಪ್ರಶಾಂತಿರ್ ಏಕರಕ್ಕೆ ಬರೋಣ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಕೊಡ್ತೇರೆ ತೋಡಾರ ಪಂಚಶಕ್ತಿ ರಾಮ ಕರೆಟ್ಟಿ ಲಕ್ಷ್ಮಣ ಕರೆಟ್ಟಿ ಐಕಳ ಪಟ್ಟೆದಕ್ಕಲು ನಾಯರದಲ್ಲಿ ವಿಭಾಗದ ಸಾಲೆ ಹೊರ ಸಮಾಸ ಸಂಬತ್ತು ಕೊಡೋರ ಸ್ಪರ್ಧೆ ಇಡುಲೇರೆ ರಾಮ ಕರೆತ್ತ ತೋಡಾರು ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆರ್ಲು 13:34 14-16 ನಂದಲಿಕೆ 90 ನಂಬರ್ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ಲಕ್ಷ್ಮಣ ಕೆರೆಟುಲ್ಲ ರಾಮ ಕೆರೆಟ್ ಕೊಂಡಾನ ಕಿಶೋರ್ ನಾರಾಯಣ ರೈಕಲ್ ನೇರ್ಲುಲ್ಲ ಅಣ್ಣ ಎಲೆಕ್ಟ್ರಿಷಿಯನ್ ಈ ಕರೆಕ್ಟ್ ಬರೋಣ ಹಲೋ ಹಲೋ
ನಾಯರ್ದೇಲಿ ವಿಭಾಗಡು 4ನೇ ವರ್ಷದ ಕೂಟೋಡು 81 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ 14 ಜೊತೆಯಲ್ಲಿ ಕೂಟೋಡು ವರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚಿಟಿದೆಪ್ಪರೆ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 1 ನಂಬರ್ದಲ್ಲಿನ ಪರವಾದ ಸಿದ್ದಕಟ್ಟೆ ಪಡುಂಬದಕ್ಕಲು ಗುರುಪುರ ಬಡಕೆರೆ ಗೊತ್ತು ಸಚಿನ್ ಅಡಪೇರಿನ 1 ನಂಬರ್ದಲ್ಲಿನ ಪರವಾದ ಗುರುಪುರ ಬಡಕೆರೆ ಗೊತ್ತು ಸಚಿನ್ ಅಡಪೇರು ಶಿರ್ತಾಡಿ ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರ್ರಿ ಗುರುಪುರ ಬಡಕೆರೆ ಗುತ್ತು ಬಿ ಎರಡನೇ ಪರವಾದ ಗುರುಪುರ ಬಡಕೆರೆ ಗುತ್ತಕ್ಲು ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಕುಮಾರ್ ರೀ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ ರೀ ಕಾರಿಂಜಿ ಕೊಂಬೇಲ್ ಗುತ್ತು ಪ್ರಶಾಂತ್ ಜಾರಪ್ ಪೂಜಾರ್ ರೀ ಬೆಳುವಾಯಿ ಕಂಡಿಗ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ರನ 1 ನಂಬರ್ದಲ್ಲಿನ ಪರವಾದ ಬೆಳುವಾಯಿ ಕಂಡಿಗೆ ತಗಲು ಬೋಳಪಿಲಿಯವರು ಜಯರಾಮ್ ಶೆಟ್ರಿ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ ರೀ ಭಟ್ಕಳ ಸಿಂಚನ ನಿವಾಸ್ ಪಿನ್ನುಪಾಲ್ ರೀ ನಿಂಜೂರು ಕೆರೆ ಮಜಲು ನವೀನ್ ಶೆಟ್ರಿ ತೋಡಾರು ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ರೀ ಪಡುಸಾಂತೂರು ಅಶೋಕ್ ಪೂಜಾರ್ ರೀ ಸಿದ್ದಕಟ್ಟೆ ಪಡುಮ ಬಿ ಎರಲಿನ ಪರವಾದ ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ರಿ ಕಜಕಾರು ಕೊಳಜಿರಕೋಡಿ ಶ್ರೀನಿಧಿ ಲತಾ ಮಿಥುನ್ ಪೂಜಾರ್ ರೀ ದೈದಿದ್ ಬರೋಣ ಲಿಥುನ ಲಿಥುನ್ ಪೂಜಾರ್ ಬರೋಣ ಸಿದ್ದಕಟ್ಟೆ ಪಡುಮ ಎ ಗುರುಪುರ ಬಡಕೆರೆ ಗುತ್ತು ಎ ಶಿರ್ತಾಡಿ ದುರ್ಗಾ ನಿವಾಸ ಗುರುಪುರ ಬಡಕೆರೆ ಗುತ್ತು ಬಿ ಕಾಂತಾವರ ಬಾಂದೊಟ್ಟು ಮರೋಡಿ ಕೆಳಗಿನ ಮನೆ ಎ ಕಾರಿಂಜ ಕುಂಬೇಲ್ ಗುತ್ತು ಬೆಳುವಾಯಿ ಕಂಡಿಗ ಬಾಳಿಕೆ ಮನೆ ಎ ಬೋಳಪಿಳಿಯೂರು ನಿಟ್ಟೆಪರಪಾಡಿ ಭಟ್ಕಳ ನಿಂಜೂರು ಕೆರೆ ಮಜೋಲ್ ಬಿ ತೋಡಾರು ಪಂಚಶಕ್ತಿ ಪಡುಸಾಂತೂರು ಸಿದ್ದಕಟ್ಟೆ ಪಡುಬ ಬಿ ಕಜಕಾರು ಕೊಳಂಜಿರಕೋಡಿ ಬರ್ಪರಣ್ಣ ಅಣ್ಣ ಏರ್ ಬರ್ರಿಗೆ ಇಲೆಕ್ಟ್ರಿಷಿಯನ್ ಬಾರಾಡಿ ಪ್ರಶಾಂತಿರಣ್ಣ ಎರಲು ಕರೆಕ್ಟ್ ಇಲ್ಲ ಅಣ್ಣ ಹಲೋ ಹಲೋ ಇಲೆಕ್ಟ್ರಿಷಿಯನ್ ಆ ತಾರೀಕು ಬರೋಡಿಗೆ ಗೊತ್ತುಜಿ ಅಂದ್ ಮುಲ್ಪ ಲೈಟ್ ಒಂದಿಜ್ಜಿ ಗಂತದ ಬರೋಡು ಇಲೆಕ್ಟ್ರಿಷಿಯನ್ ಗಂತದಡಿ ಪೋಡೋಣ ಅಣ್ಣ ನೆತ್ತ ಬೇರೆ ಸಾಲದಾಗಲ ಪದವು ಕರ್ನಾಟಕದಾಗಲ 25 ದೊಡ್ಡ ಗುತ್ತದಾಗಲ್ಲ ಬರಡು ಅದೇ ಬರೀ ರಾಯಿ ಶೀತಲದಾಗಲ್ಲ ಎರ್ಮಾಲ್ದಾಗಲ್ಲ ತಾರ್ದು ಪಡೋಣ ಅಣ್ಣ ಬಲ್ಲ ಬಿಚ್ಚ ಕೊರ್ಲಿ ಹಲೋ ಹಲೋ ದಾದ ಕತ್ತಿಟ್ಟುಳ್ಳರು ಒಂಜಿ ಪಾಲ್ದಾಗಲಿ ಇತ್ತೆ ಬಲ್ಲು ಬಿಚ್ಚ ಕೊರೊಂದುಲ್ಲೇರಿ ಒಂಜಿ ಪಾಲ್ದಾಗಲಿ ಬಲ್ಲು ಬಿಚ್ಚ ಕೊರ್ದಾತನು ನನ್ನ ಪಿರ ಮಲ್ತು ಬಿಟ್ರಿನಿ ನಮ್ಮದಲ್ಲಿಕ್ಕೆ ನಮ್ರತ ಶ್ರೀಕಾಂತ್ ಭಟ್ರು 2ನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಟ್ನರು ತುಕ ರಡ್ಡು ಪಾಲ್ದಾಗಲಿ ಅವರ ಪಿರ ಮಲ್ಪಲೆ ತುಕ ಕವರ ಉಂತಲೆ ತುಕ ರಡ್ಡು ಪಾಲ್ದಾಗಲ್ಲ ಗಂತಡು ಉಂತಲೆ
ತುಕ ಪೆರುಮಲ್ ಪ್ಲೇ ತುಕ ನಿಗಲ ಪೆರುಮಲ್ ಪ್ಲೇ ಬುಟ್ರೆ ನೆರಟು ಪಾಲ್ದಾಗಲ್ಲ ಬಲಿ ಬುಟ್ರೆನೆ ಬುಟ್ರೆನೆ ಒಟ್ಟು ಬಲಿ ಹಲೋ ಹಲೋ ಇರ್ಲು ಮಾತ ಗಂತಕ್ಕೆ ಬಂದಾಗ ಇಂಥ ಮಾತ ಮಲ್ಪುವ ಚೂರು ಗಂತು ಬನ್ನ ಇರ್ಲಿಂಗ್ ಗಟ್ಟಿ ಮಲ್ತು ನೋಡು ಅತ್ತ ಪ್ರತಿ ಸರ್ತಿಲ ಅವು ಯಾವ್ಯಾರ ಬಲ್ಲಿ ಅವು ಯಾವ್ಯಾರ್ಲ ಬಲ್ಲಿ ಅವನ್ ಬಲಿ ಒಟ್ಟು ಬಲಿ ನಂದಲಿಕೆ ದಕ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕೊಂಡಾಣ ದಕ್ಲು ಮೆಲಾನೆ ಬಲಿ ಹಲೋ ದಾದೌದು ಅಣ್ಣ ರಾಮ ಕೆರ್ತಗಲು ಗಂತು ಬನ್ನಗೆ ಇರ್ಲಿಂಚೂರು ಗಟ್ಟಿ ಮಲ್ತು ನೋಡು ಪ್ರತಿ ಸರ್ತಿ ಲಾಂಛನೆ ಅಂಡ ಇಂಚ ಪ್ರಿಯಮಲ್ ಪ್ಲೇನ ಎಕಡೆ ಬೈಯಡ್ ಮಾತು ಮೂಲು ಮಂಜುಟ್ಟು ಉಂತನಗ್ಲಿ ಪಿರಪೋಲಿ ಪಂಡಿನ ಕತೆದಾದ ಇತ್ತೆ ಮೂಲು ಆ ಕುಲೋಂದು ನಕ್ಲಿ ಕೇಳಿನ ಗತಿ ಉಂಡ ಪಿರಪೋಲಿ ಎದುರು ಬಲ್ಲಿ ಏರಿಗ್ಲ ಪಣ್ಪುಲೆಕ್ಕ ಜುಕುಲು ಒಂದಿರು ಪಾಪ ಆರಾಮೋಡು ಎಕಡೆ ಕೊಂಬುದಾರಿಗ್ಲಿ ನಿರ್ನಿ ಪೊಲೆ ಬಿರ ಇರು ಇತ್ತೆ ಕೊಂಬುದಾರು ನಾತಿಗೆ ಆಕುಲು ಅಕಲ್ನಾತಿಗೆ ಅಪ್ಪಗ ಒಂಜಿ ಆಲೋಚನೆ ಮಲ್ಪಡು ಜನಕ್ಕುಲು ಜಾಸ್ತಿ ಬತ್ತಿನ ಹಿಡ್ದಾದ ಈತ ಮತ್ತ ಕತೆ ಹ್ಯಾಪಿನಿ ನಿಗಾಂಟು ಮಲ್ಪಡು ಕಾಕಾಜಿ ಕೊರಡು ಇದು ಜನ ಬಲಿ ನೇನು ಹೆಚ್ಚ ಬತ್ತನ ಜಾಗಿರುತ್ತೆ ಅಂತ ಒಂದು ರಗಣೆ ಬನ್ನಿ ಅನತ್ತು ಅಡಿಗೆ ಸರಿ ಮಲ್ತು ಉಂತಲೆ ರಾಮ ಕೆರ್ತಗಲು ಅವ ಅಪ್ಪಣ್ಣ ತೂದು ಬರ್ತೀನಿ ಮೇಲಿಗೆ ಅದೇ ಹಾಂ ರಡ್ಡು ಪಾಲದಲ್ಲಿ ಒಟ್ಟು ಬಲೆ ತುಕ ಬಲಿ ಗಂಟೆ ಉಂತಲೆ ನಿಟ್ಟೆ ಪರಪಾಡಿ ದಕ್ಲು ಗುರುಪರ ದಕ್ಲ ಬೋಳ ಬಿಲಿಯೂರು ದಕ್ಲು ನಾನು ಹಾಂ ಈ ಮೂಜಿ ಬಲ್ ದಕ್ಲು ಬಲ್ಲೆಣ್ಣ ಬೊಕ್ಕ ದಕ್ಲು ಮತ್ತೆ ಬತ್ತೀರು ನಂದಳಿಕೆ ದಕ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕೊಂಡಾಣ ದಕ್ಲು ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಲಕ್ಷ್ಮಣ ಕರೆತ ನಂದಳಿಕೆ ನವ್ಯತ ನಮೃತ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ ಇರಲು 1272 1388 ಅಣ್ಣ 20 ದೊಡ್ಡ ಗುತ್ತು ತಗಲು ಬಲಿ
ಎಂಗಲ ಕೊಂಬುದ ಜಾಯಣ್ಣನ ಕತೆ ಗೊತ್ತುಂಡಿರ ಎಂಚ ಜಾತ್ರೆ ಉರಿಪುನ ಕೊಂಬುದ ಕತೆ ಬೇತೆ ಆ ಕಂಬಳಡು ಉರಿಪುನ ಕತೆ ಬೇತೆ ಅದೇ ಒಂದು ದಾಯಾಗಿ ಏನು ಪನ್ನೊಂದು ಪಂಡ ಒಂದು ಕಲಾವಿದ ಎಂಚ ಇಪ್ಪಡು ಒಂದು ಪಂಡ ಓಲೋಲು ಎಂಚ ಎಂಚ ಉರಿಪಡು ಅಂಚನೆ ಉರಿಪಡು ಅದೇ ಒಂದು ವರ್ಷಡು ನಮ್ಮ ಓಲೊಂದು ದೇವಸ್ಥಾನಡು ಒಂದು 10-16 ಕೊಂಬುದಕ್ಲಿನ ಒಟ್ಟು ಮಲ್ತಾನೆ ಅಪ್ಪಾಗ ಆ ಸಂದರ್ಭಡು ಕಂಕನಾಡಿದ ಕೊಂಬು ಉರಿಪುನ ರೀತಿ ಅವು ಕೊಂಬು ಒಂದು ಪಂಡ ಗೋಪಣ್ಣೆ ಆ ಕೊಂಬುದ ಸಿಸ್ಟಮ್ ಎಂಚ ಅಂದ್ಪಂಡ ಅವು ಟಕ್ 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 ಕಟ್ ಮಲ್ತ ಕೊರ್ಲೇಕ ಅದೇ ಆ ದಂಬು ಆ ನೈಪುಣ್ಯತೆ ಎರಡಲ್ಲ ಇಜ್ಜಾಂಡು ಐನು ಜೈಂಡ್ ಮತ್ತೆ ಪ್ರಯತ್ನ ಬತ್ತೇರು ಯಾನಂದುವೆ ಗೋಪಣ್ಣ ನಡಪಂಡೆ ದೇವಸ್ಥಾನಡು ಆ ಕಂಬಳದ ಉರ್ತಿಲಕ್ಕೆ ஒரு ಉರುಪರೆ ಆಪುಣ ಅಂದ್ ಐ ಕಾರ್ ಪಂಡೇರು ಉರಿಪರೆ ಆಪುಂಡು ಕಂಬಳದ ಕತೆ ಬೇತೆ ಜಾತ್ರೆದ ಕತೆ ಬೇತೆ ಅಂತ ಅದೇ ದೇವರನ ಎದುರುಡು ಉರಿಪುನ ಕೊಂಬುಗಳ ಎರ್ಲು ಪಾರ್ಬನ್ನಗ ಉರಿಪುನ ಕೊಂಬುಗಳ ವ್ಯತ್ಯಾಸ ಉಂಡು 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 ಕೋರಂಜಿ ಅರುಣ್ ಕುಮಾರ್ ಈ ಕರೆಕ್ಟ್ ಬರೋಣ ಮೂಜುವಾರ ಮಲ್ಪಲೆ ಒಂಜಿ ವಾರ 2 ವಾರ 3 ವಾರ ಎರ್ಲು ಕಾರ್ಯಕ್ರಮ ಮೊಗಲು ಓಲಿಪೇರಿ ಓ ಬರೋಡ್ ಚಾ ಏರ್ಲು ಬಂದಾಗ ಮಾತೇರ್ಲು ಬರೋಡು ಮಾತ ಬುಡುಪಿನಾಗಲು ಗಿಡವನ್ನ ಬಡಕೆರೆ ಗುತ್ತದಕ್ಕಲು ಬೋಳ ಪಿಲಿಯರ್ದಕ್ಕಲು ಬರೋಡು ಇಜಿನೈತೆ ಚಿಟ್ದೆಪ್ಪು ಎಂಕಲು ಬೊಕ್ಕದಕ್ಲೆ ಬರೋ ಈತ ಪೊರ್ತು ಕಾಪಾಯ ರ್ಯಾಪಜಿ పదవ కాండక ఫ్లేవి డెరిక్ డిసోజర్ ಒಂಜ ನಂಬರ್ದಲ್ಲೂ ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ಟು ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರ್ ನೀರ್ಲುಲ್ಲ ಇದು ಬರೀಕ ರಾಯಿ ಶೀತಲ್ದಾಗಲ ಎರ್ಮಾಲ್ದಾಗಲ ಅಣ್ಣ ಬರುಡು ಅದು ಬರೀಕ ಮಾಳದಾಗಲ್ಲ ನಂದಲಿಕದಾಗಲ್ಲ ನಿಗಲ ತಯಾರ್ದು ಒಪ್ಪಡಣ ಅಣ್ಣ ಮರವಡಿ ಕೆಳಗಿನ ಮತ್ತೆ ಬರ್ಬಾರ ಒಂದು ಕರೆದೆಪ್ಪರೆ ಚೀಟಿದೆಪ್ಪರೆ ಮತ್ತೆ ಒಂದು ಕ್ರಮ ಉಂಡು ನಿಖಲೆ ಗೊತ್ತುಂಡು ಒಲ್ಲ ಜೆತ್ತಾರ ಏರೇ ಗೊತ್ತುಂಡು ಪಾಪ 4 ಗಂಟೆಗೆ ಮತ್ತೆ ಅಡೇಗೆ ಒಂದು ಹೊರಗದು ಒಂದು ಕೋರಿ ಇಂದಿದ್ರೆ ಎಂತ ಪಣ್ಪಿ ರಂಚ ಮಾತ ಮಲ್ತೊಂದಿತ್ತಂಡ ಮರೋಡಿ ಕೆಳಗಿನ ಮನೆ ತಕ್ಕಲು ಕರೆದೆಪ್ಪರೆ ಚೀಟಿದೆಪ್ಪರೆ ಬರಡು ತಕ್ಕಲು ಮಾತ ಉಲ್ಲೇರು ಮೂಲು ಅಣ್ಣ ಕೋರಂಜಿ ಅರುಣ್ ಕುಮಾರ್ ಇರೇನು ಇರ್ಲತ್ತೀನಿ ಬರೋಡಣ್ಣ ಏರ್ಲು ಕರೆಕ್ಟ್ ಇಲ್ಲ ಎರ್ಲು ಕರೆಕ್ಟ್ ಇಪ್ಪು ಡೊಂಬರಾಟದ ಒಂದಿತ್ತಿನ ಜನ ಐತೆ ಬತ್ತು ಮೂರು ಬೊಕ್ಕದಕ್ಕಲಿ ಬಲ್ಲಿ ಮತ್ತೆ ಓ ಮರೋಡಿ ಕೆಳಗಿನ ಮಕ್ಕಳು ಇತ್ತೆ ಬರೋಡಣ್ಣ 10 ಜನ ಎಂಗುಲು ಚೀಟಿದೆಪ್ಪ ಮೂಲು ಬೊಕ್ಕ ಬೇಜಾರು ಮಲ್ತೊಡ್ದು ಒಂಜೇ ಪಾಲ್ದಕ್ಕಲು ಬರ್ರೆ ಪೋನು ಬೊಕ್ಕದಕ್ಕಲು ಮಾತ ಬತ್ತೇರು ಅಣ್ಣ ಚೀಟಿ ಪಾಡ್ಲಿ ಪದವು ಕಾನರ್ಕರ್ ಪ್ಲೇವಿ ಡೆರಿಕ್ ಡಿಸೋಜರ್ ಒಂಜನ ನಂಬರ್ದಲ್ಲೂ ರಾಮ ಕರೆಟ್ಟುಲ್ಲ ಲಕ್ಷ್ಮಣ ಕರೆಟ್ಟು ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರ್ ನೆರಳುಲ್ಲ ಹಲೋ ಹಲೋ ದಾತ ಕತೆ ಗಿಡವನಾರ್ ಬೋಯ್ಜಿರತ್ತಿ ಓ ಗಿಡವನಾರ್ ಇರುವೇಲು ದೊಡ್ಡ ಗೊತ್ತದ ಏರ್ಲೈನ್ ಗಿಡವನಾರ್ ಕೋರಂಜೆ ಅರುಣ್ ಕುಮಾರ್ ಬೋಯ್ಜೇರು ಒಂದು ಕಾಕಜಿ ಬರಲಿ ಇತಿ ನಿಮ್ಮ ಪ್ರೀತಿಯ
ಇರುವಲ್ಲಿ ದೊಡ್ಡ ಗೊತ್ತೊಂದು ಬರೀ ಲೇಟ್ ತಿರ್ತು ಬರೀನಾಗ ನೆಕ್ ಅರ್ಥ ಉಂಡೇ ನೆಕ್ ಈ ಪೊರ್ತುಡು ಎರ್ಲು ಕರೆಕ್ಟ್ ಉಲ್ಲ ಗಿಡವರ ಬೈಜರ್ ಬಂಡೆ ದಾದ ಅರ್ಥ ನೆಕ್ ನಮ್ಮ ಪಂಡ ಐಕ್ಲ ಪಂಪೇರು ಜವಾಬ್ದಾರಿ ಏರೆಗೆ ಉಂಡು ಬಂಡ ಏರೆಗೆ ಇಜ್ಜಿ ಎರ್ಲು ಕರೆಕ್ ಬತ್ತ ಗಿಡವರ ಬೈಜರ್ ಬಂಡಕ್ಕೆ ದಾದ ಅರ್ಥ ನೇನು ದಾದ ಪನೋಡು ಈ ಸಭೆಗೆ ದಾದ ಪನೋಡು ನಮ್ಮ ಹಲೋ ಹಲೋ ಬರೋಡ ಬಿಡ್ಚಾರು ಪನೋಡತ್ತ ಎರ್ಲು ಕರೆಕ್ ಬನ್ನಾಗ ಗಿಡವನ ರೈತ ಒಟ್ಟಿಗೆ ಬರೋಡ ಬಿಡ್ಚ ಬರೋಡು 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 ನ್ಯಾಯ ಅತ್ತ ಅತ್ತ ನೇಕ ನಮ್ಮದಾಲ ಪಾತ್ರ ನಮ್ಮ ತಪ್ಪಿದಸ್ತಾರ ಅತ್ತ ಪಾತ್ರ ನಮ್ಮ ಬಣ್ಣತ ಹೆಚ್ಚಿಗೆ ಆಪು ಜಾಕ್ಲೆಗೆ ಆಪುಂಡು ಬೊಕ ಒಯ್ನಿ ಪನೋಡ ಇನ್ನು ಪನೋಡ ಎತ್ತ ಪನೋಡು ಪನೋಡು ಸುಧಾರಣೆ ವ್ಯವಸ್ಥೆ ಇಪ್ಪನಾಗ ಇಂಚೆಂಚೆನೆ ಆವಡು ಉಪ್ಪಡ ಬಳಸೋದು ಉಪ್ಪಡೆ ಬಳಸೋಡು ಅದೇ ಪಾಯಸ ಬಳಸರೆ ಆಪುಂಡ ಇಜ್ಜಿ ಪಂಡಿ ಕೂಡ್ಲೆ ಎಂಚ ಆಪುಂಡು ಎಂಕ್ಲೆ ನೆರಿಯರು ಅದೇ ನಮ್ಮ ಪಂಪಿನ ಪಾತ್ರ ನೆರಪುನ ನಾವು ಗಿಡವನಾರ ಬೈಜರ್ ಬಂದು ಒಂದೇ ಕಾರಣಕ್ಕೆ ಎದುರು ಮುಡ್ಪಾಯ ಆಪುಂಡ ಇಜ್ಜಿ ఒక ಒಂಜಿ ಗುಟ್ಟುಡು ಪನ್ನೋಡಾತೆ ಇಂಚಂದು ಮಾತ ಈ ಮೂಲು ನೇರ ಪ್ರಸಾರ ಇತ್ತಿನ ಪಂಡ್ರೆ ಆಪು ಜುಮ್ಮಾತ ಪಣ್ಣಂತ ನಮ್ಮ ಅದೇ ಇತ್ತೆ ಪಂಡ್ರೆ ಆಪು ಜೈಂದ ಪಂಡ ಲೋಕ ಹಿಡಿಕೆ ಎಂಡತೆವು ಲೋಕ ಹಿಡಿಕದ ಜನಕ್ಕೂ ತೂಪಿರತ್ತೆ ಅಂದ ಅಂದ ಈಜಿ ನಮ್ಮ ಗುಟ್ಟುಡು ಬಂತೋಲಿ ಅದೇ ಅಣ್ಣ ದುಮ್ಮು ಕರಿನ ಕಮಲ ದುಡ್ಡು ಮೀನು ಕೊರ್ರೆ ಬಾಕಿ ಇತ್ತು ನಾನು నేను పంట యాప్ జతి ಮರೋಡಿ ಕೆಳಗಿನ ಮನೆ ಬಲೆ ಅಣ್ಣ ಒಂದು ಕರೆದ ಪರಿಸ್ಥಿತಿ ಬೇರೆ ಉಂಟು ಹಲೋ ಹಲೋ ಇರುವಲ್ದಕ್ಕಳು ಒಂದು ಕೇಳಿದ್ದ ಅದ ಕಥೆಯನ್ನು ಜನ ಕಡಪುಡ್ದಿರ್ಗೆ ಒಂದು ಬರ್ಪೇರ ನಿಗಂಟಿಂದ ಆಂಡ ನಮ್ಮ ಒಂದು ವ್ಯವಸ್ಥೆ ಮಲ್ಪಲ್ಲೈಕ್ ಅದೇ ಒಂದು ಇಂಚಿಲತ್ತು ನೇತ ಕತೆ ನಮ್ಮ ಪಾತ್ರ ಕುಳ್ಳುಂಡ ನೇಕದಲ್ಲ ಅರ್ಥದ ಅಂತ ಲೆಕ್ಕ ಹಾಕೊಂಡು ಅದೇ ಹಲೋ ಹಲೋ ಬತ್ತರಿಗೆನಾ ಇಜ್ಜಿ ಮುಂದಲ ಒಂಜಿ ಕತೆ ಎತ್ತ ಕಂಬಳಗೊಂದು ಮಾತ ಪೊರ್ಲತ್ತಿ ಈ ಸಮಸ್ಯೆನ ಮತ್ತೆ ಏರ್ಲ ಪಂಪುಜೇರಿ ಬತ್ತೇರಿಗೆ ಬಂದ ಪ್ರಧಾನಮಂತ್ರಿಗಳು ಡೆಲ್ಲಿಗೆ ಬರ್ಪೇನ ಪಂಪಿಂದ ಅದ ಕಡೆಗೆ ಇಂಚ ಬಂಡ ಕಂಬಳ ತಡ ಇಂಚ ಅವು ಅಕ್ಲ ಹಿಡಿದು ಏರ್ ಹಿಡಿದು ತೀರ್ಪುಗಾರ ಹಿಡಿದು ಒಂಜಿ ಪನೋಡು ದಾಯಕ್ಕೆ ಗೊತ್ತುಂಡ ಇಡೀ ಪ್ರಪಂಚ ಕಂಬಳ ತೂವು ಒಂದುಂಡು ಅದೇ ಇಡೀ ಪ್ರಪಂಚದ ಕಂಬಳ ತೂಪು ನೆಟ್ಟು ಈ ಬಾರಿಯಾದ ನಂಗೆ ಖುಷಿದಾದ ಕೇಂಡ ಹೊಸ ಜವಣೇರು ಒಂದು ಇರುವ 30 ವರ್ಷದ ಜವಣೇರು ಕಂಬಳ ತೂಗೊಂದುಲ್ಲೇರು ಕಂಬಳ ವೀಕ್ಷಣೆ ಮಲ್ತೊಂದುಲ್ಲೇರು ಅಕ್ಕಲ ಮಾತ ಒಂದು ಜಡ್ಜ್ಮೆಂಟ್ ಉಂಡು ಅದೇ ಈ ತೀರ್ಮಾನ ಎಂಚ ಅಂದ್ಕೇಂಡ ಎಂಚ ನಮ್ಮ ಮಲ್ಪುನ ತೀರ್ಮಾನ ಉಂಟಲ್ಲ ಮಲ್ಲ ತೀರ್ಮಾನ ಸಾರ್ವಜನಿಕವಾದ ಜನಕ್ಕಲು ಕೊರ್ಪುನ ತೀರ್ಮಾನ ಉಂಡುದುಲೆ ಅದೇ అయితే ఎదురుడు వా దేవేరన తీర్మానాలు అత్తు ಖಂಡಿತ ಜನಕುಲ್ನ ಆಶೀರ್ವಾದದ ಮಿತ್ರ ಜನ ಬದುಕೊಂದಿಪ್ಪುನು ದೇವಸ್ಥಾನಕ್ಕೆ ಪೋಪ ದೇವರೇ ಕೈ ಮುಗಿಯುವ ಅವು ಮಾತ ನಮ್ಮ ನಂಬಿಕೆದ ಮಿತ್ರ ನಡಪನ ಅಂಚನ ಕಾರ್ಯಕ್ರಮಗಳು ಅಂಡ ಒಂದು ಮನುಷ್ಯ ಬದುಕಡೆ ಎಂಚ ಬದುಕೋಡು ಕೇಂಡ ಮುರಿಯ ತುಂಬೋಡು ಏರ್ಲ ಅಪೇಕ್ಷೆ ಮಲ್ಪುಜೇರಿ ಅದೇ ಅಂಡ ಪೊಕ್ಕಡೆ ಮುರಿಯ ತುಂಬೋಡು ಅಪೇಕ್ಷೆ ಮಲ್ದು ಬೊಕ್ಕರಿ ಮುರಿಯ ఆయన 10 ರೂಪಾಯಿ ಪಂಡ ನಮ್ಮ ದಾಲ ಮಲ್ಪೆರೆಗ್ಲ ಆಪುಜ ಸಾರ್ವಜನಿಕ ಜೀವನ ಎಂಚ ಅನ್ಪಂಡ ಕಲ್ಲು ಮುಳ್ಳು ದಂಟು ನಡತೊಂದು ಪೋಡು ನಮ್ಮ ಅದೇ ಅವು ಸಾರ್ವಜನಿಕ ಜೀವನ ದಂಟು ಪಂಡ ನಡಪನ ಕಮ್ಮಿ ಮಲ್ಪೆರೆ ಇಜ್ಜಿ ದಂಟನ್ನ ಕೊಡೊಂದು ಪೆಟ್ಟು ದಂಟ ದಾದ ತೂಕ ಅದೇ ಒಂದು ಜೀವನದ ಒಂದು ಕ್ರಮ
ದಾಯ ಉಲ್ಲೇಖ ಮಲ್ತದುಲ್ಲ ಅನ್ಪಂಡ ಮನುಷ್ಯನ ಬದುಕು ಎಂಚ ಅಂದ್ಕೆಂಡ ಕಲ್ಲು ಮುಳ್ಳದ ಸಾದಿಟ್ಟು ಪೋಡ್ದು ಐದು ಬೊಕ್ಕ ಆಯ್ ಬದುಕುನ ಕ್ರಮ ಆಯ್ಗೆ ದೇವರು ಕೊಡ್ತಿನ ಆಶೀರ್ವಾದ ಮಿತ್ತು ಆಯ್ ಅನುಕೂಲ ದಾನ ಬದುಕೊಂದಿಪ್ಪೆ ಇನ್ನಿವರೆ ಅನುಕೂಲ ಆತೆ ದುಡ್ಡು ಆತನ ಪಂಡ ನಮ್ಮ ಏರ್ಲ ಸಾಕಾರ ಮತ್ತು ದುಡ್ಡು ಆತಿನತ್ತು ఆయన ప్రయత్నం ఆయన ದುಡ್ಡು ఆయన ನಮ್ಮ ಎಲ್ಲಿ ಮಲ್ಪೆರಜ್ಜಿ ದುಡ್ಡು ದಾಂತನ ఆయన ಬಜಿ ಎಲ್ಲಿ ಮಲ್ಪೆರಲ ಇಜ್ಜಿ ಈ ಜೀವನ ಪಂಪುನ ಅಂಚೆನೆ ಪಣ್ಣಗ ಸಾವಿರ ಪಣುಲಿ ಒಂಜಿ ಮನುಷ್ಯನು ಬಾರಿ ಆತ ಹಿರಿಯಾಕುಲು ಏರ ಪಣ್ತೀರ ಪುದರ್ ಉಲ್ಲೇಖ ಮಲ್ಪುಜಿ ಪುಸ್ತಕ ಓದೋಡ್ಚಿ ಒಂಜಿ ಮನುಷ್ಯನ ಓದಲು ಏನು ಪಣ್ತೀರ ಅವು ದಾಯಗನ್ ಪಂಡ ಪುಸ್ತಕ ಕವಿ ಕಲ್ಪನೆ ಪುಣ ಇಟ್ಟು ಕವಿ ಎಂಚ ఆయన ಕಲ್ಪನೆಗೆ ಬರ್ಪುಣ ಅಂಚ ಪುಸ್ತಕನ ಬರಿಪೆ ನಿಜವಾದ್ಲು ಒಂದು ಮನುಷ್ಯನ ಓದೋಡು ಆ ಮನುಷ್ಯ ಎಂಚ ಪಿರಮಲ್ಪಲೆನ ಓ ಪಿರಮಲ್ಪಲೆ ಪಿರಮಲ್ ರಟ್ಟು ಪಲ್ದಾಗ ಲಾಪಿನಕ್ಕನೆ ಬರುಡು ಆರು ಯಜಮಾನ್ರು ಬರ್ತೀರಾ ಬತ್ತೀರ ಓ ರಾಮಾಯಣ ಪಂಡ್ತೀನಿ ಯಜಮಾನ ಎಡ್ಡೆ ವಿಷಯ ಬರ್ತೀರಾ ಕಡೆಗಳು ಅಂದ ಜತ್ತಿತ್ತಿರಿಗೆ ಅಂದ ಮೂಲು ಮುಕ್ಳು ಮರವಡಿ ಕೆಳಗೆ ನಿಮ್ಮಂತ ಕುಳಿದಿರ್ತಿದ್ದೀರಿ ಪಾಪ ಅಂದ ಅಂಚ ವಿಷಯ ಮಾತ ಜೀವನೋಡ ಅವನ್ ದಿಪ್ಪುಂಡು ಅಂಡ ಅವೇ ಜೆತ್ತಿತ್ತೇರಿನ ಪಂಡೇನು ಎಡ್ಡೆಡು ಪಂಡ ಓಕೆ ಅದೇ ಒಂದು ಎಂಚಾಪಟ್ಟು ಪಂಡ ಎಂಕ್ ನೆರಿಯರು ಅಪ್ಪ ಜೆಪ್ಪೆರೆ ಬಂತೀನಿ ಯಾನು ನಿರ್ಣಯ ಜೆಪ್ಪೆರೆ ಬಂತೀನಿ ಅತ್ತ ಬದುಕಡು ಸಮಸ್ಯೆలు ಬಂದಾಗ ಸುಧಾರ್ತೊಂದು ಪೋಪುನಾಯ ಮಲ್ಲ ಅನುಭವ ಇನ್ನು ಲೆಕ್ಕ ಅದೇ ಬಲೆ ಬಿಟ್ರೆ ನಾನು ರಟ್ಟ ಪಲ್ದಾಕಲ್ಲ ಒಟ್ಟು ಬಲೆ ಪದವು ಕರ್ನಾಟಕ ಪ್ಲೇವಿ ಡೈರೆಕ್ಟ್ ಸೋಜನ್ ಒಂಜನ ನಂಬರ್ದಲ್ಲಿ ರಾಮ ಕರೆಟುಲ್ಲ ಲಕ್ಷ್ಮಣ ಕರೆಟ್ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಳುಲ್ಲ ಬಲ್ಲದಂಬಲ ವಿಭಾಗದ ಸಾಲದೇರ್ಲು ಬುಡ್ರಿಗೆ ಬರೋದಿಲ್ಲರ ಹಲೋ ಓ ಬುಡ್ರಿಗೆ ಬರೋದಿಲ್ಲರಿ ನಮಕ್ ಮೂಲ ಗುಟ್ಟು ಗೊತ್ತಾಗ್ಬಿಡು ಅದೇ ಎದುರುಟಿ ಉಂಟು ಅಂದಂದು ಸ್ಕ್ರೀನ್ ಮಾತ್ರ ಪಾಡ್ದು ವ್ಯವಸ್ಥೆ ಮಲ್ದ ನಮ್ಮ ಹೆಂಚಿನ ಮಾತ ಸಂಗತಿ ಹಾಕೊಂಡು ಗೊತ್ತಾಗ್ಬಿಡು ಆಪುಜಿ ಡ್ಯಾಡಿಗೆ ಪಿರ ಮಲ್ಪ್ಲೆ ಇದ ಪಿರ ಮಲ್ತ ರಟ್ಟ ಪಲ್ದಾಗ ಲಾಪಿನಕ್ಕನೆ ಬರುಡು ಅಪ್ಪಣ ಅಣ್ಣ ಬಿಡ್ರಿ ರಟ್ಟ ಪಲ್ದಾಗಲ್ಲ ಇತ್ತೆ ಬಿಡ್ಬೋದು ಒಟ್ಟು ಬಲೆ ಒಂಜಿ ಪಾಲ್ದಾಗಲು ತುಕ್ಕುಡು ಪಾಲ್ದಲ್ಲಿ ಪಿರಪೊಂಡು ಆಪುಂಡವು ಪಿರಮಲ್ಪ್ಲೆನ ಪಿರಮಲ್ಪ್ಲೆ ಒಟ್ಟು ಬಲೆ ರಟ್ಟ ಪಲ್ದಾಗಲ್ಲ ಬಲೆ
ಹಲೋ ಹಲೋ ಕೊಡ್ತೀರ ಪುಟ್ರೆ ಬರೊಂದುಲ್ಲೇ ರೀ ಹಾಂ ಹಲೋ ಹಲೋ ಒಂಜಿ ವ್ಯವಸ್ಥೆ ತೂಲೇರು ಇರುವಲ್ದಿರಲು ಸಮ ಉಂಟೊಂದುಲ್ಲ ನಮಕ್ ಈ ತಾರೀಕು ತೋಜುಂಡು ಅದೇ ಪದವು ಕರ್ನಾಟಕದಕ್ಕೆಲ್ಲ ಕತೆ ಇಂಚಿನ ಅಂದ ಅಕ್ಕಲ್ಕೇನು ಒಂದು 10 ಜನ ಉಳ್ಳೇ ರತೆ ಇಟ್ಟು ಅಣ್ಣ ಗಂತು ಬನ್ನಗೆ ಇರ್ಲಿಂಚೂರು ಗಟ್ಟಿ ಮಲ್ತು ನೋಡು ಸಾಕರ ಕೊಡೋಣ ಬಲೆ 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 ಮುಗಳು ಉಂಟದೆ ನಿಗ್ಲು ಬಲೆ ಏತು ಜನ ಎಕಡೆ ಅಂತ ಬರ್ತು ಏತ್ ಜನ ಸ್ಟೇಜ್ ಏತ್ ಜನ ಇಟ್ಟು ಏರಾಣುಳ್ಳೇರ ಇಜ್ಜರ ಮುಂಜಾಟ್ಟು ಮಾತ್ರ ಬಿರ ಬಲ್ಲೆ ಎದುರು ಬಲ್ಲೆ ವೇದಿಕೆ ಹಿಡಿತನಕ್ಲೆ ಕಂಬಳ ತೋಜಿಂದ ಬಂದಿರು ಇತ್ತೆ ಆ ಮಂಜೊಟ್ಟಿಡು ಉಂತಿನಕ್ಲೆ ಪಿರ ಪೋಲೆ ಎದುರು ಬಲ್ಲೆ ಅಂತ ಬಂದ್ಬಿಡ ಗತಿ ಇಜ್ಜಿ ದಯ ಬಂಡ ವೇದಿಕೆ ಹಿಡಿಯರ್ಲ ಅಜ್ಜೇರು ಬಲ್ಪ ಒಂದು ಬತ್ತನತಿ ಅಂದ್ ಒಂದು 2 ಗಂಟೆ ರಾತ್ರಿ ಹಿಡಿದು ಬೊಕ್ಕ 8 ಗಂಟೆ ಪುಲ್ಲೆ ಮುಟ್ಟ ಕಂಬಳ ಏರಿಗಿನ ಪಂಡ ಉಪಾಯ ಜಂದ ಇಲ್ಲಲು ಪೋಯರ ಉಪಾಯ ಜಂದ ಕುಲ್ದು ನಕ್ಲೆಗೆ ಅದೇ ಇರ್ಲೆ ನಕ್ಲೆಗೆ ತೀರ್ಪುಗಾರರಿಗೆ ಈ ಮುಜೇವರೆಗೂ ಕಂಬಳ ಅದೇ ಹಾ ಪದವು ಕನ್ನಡಕ ಎ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಇರುವೆಲ್ ದೊಡ್ಡ ಗೊತ್ತು ರಾಮ ಕರೆತ್ತ ಪದವು ಕನ್ನಡಕ ಪ್ಲೇವಿ ಡೈರೆಕ್ಟ್ ಡಿಸೋಸರ್ 1 ನಂಬರ್ದಲ್ಲೂ ಪದವು ಕನ್ನಡಕ ಎ 1241 1241 ಅಣ್ಣ ಎರ್ಮಾಲ್ದಾಗಲ ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕಿರೆಟ್ಟುಲ್ಲ ರಾಮ ಕಿರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ 2ನೇ ನಂಬರ್ದಿರ್ಲುಲ್ಲ ಅದೇ ಬರೀಕ ಮಾಡದಾಗಲ್ಲ ನಂದಲಿಕ್ಕೆದಾಗಲ್ಲ ಅಣ್ಣ ತಾಡ್ದು ಕೊಡೋಣ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ 1ನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟುಲ್ಲ ರಾಮ ಕರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ 2ನೇ ನಂಬರ್ದಲ್ಲುಲ್ಲ ನೇತ ಬೆರೀತ ಸಾಲೆ ಮಾಳ ಆನಂದ ಶೇಖರ ಶೆಟ್ಟರ್ 2ನೇ ನಂಬರ್ದಲ್ಲಾಗಲ ನಂದಳಿಕೆ ನವ್ಯತ ನಮ್ರತ ಶ್ರೀಕಾಂತ್ ಭಟ್ರ 1 ನಂಬರ್ದಲ್ಲಾಗಲ అయితే బెరికి రాయి మిత్త బడొడ్దకుల ఇర్మాల్ దకుల తయారవుడు ಹಲೋ ರಾಜು ಅಣ್ಣ ಓಪನ್ಲಿ ನೆತ್ತ ಬೆರೆದ ಸಾಲ ನಾಡ್ದ ಮಲ್ಲ ಇರ್ಲಿಗ ಬಲ್ಲದ ಮಲ್ಲ ಇರ್ಲ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲೇರನ ಸಾಲದ ಬೆರಿಕೆ ನಾವಿರದ ಮಲ್ಲೇರನ ಸಾಲು ಈ ಮಧ್ಯೋಡು ಈ ಸಾಲದ ಬೆರಿಕೆ ನಾವೇ ಬಲ್ಲದ ಮಲ್ಲೇರನ ಸಾಲದ ಬೆರಿಕೆ ಅಡ್ಡಪಲ ಇದಾಕ್ಲು ಹೊರ ಹಾಕ್ಲಿಗೆ ಒಂದು ಅವಕಾಶ ಕೊಡ್ತ ನಮ್ಮ ಬಲ್ಲದ ಮಲ್ಲೇರನ ಸಾಲದ ಬೆರಿಕು ಅಕ್ಲಿಗೆ ತಿಕ್ಕಲನ ಕರೆಕ್ಟ್ ಹೊರ ಗಿಡವಡು ಅಂಡ ತಡ ಮಲ್ಪೆರಿಜ್ಜಿ ಇಜ್ಜಿ ಇಜ್ಜಿ ಅಕ್ಕಲಕ್ಕಲಿಗೆ ತಿಕ್ಕದನ ಕರೆಕ್ಟ್ ಹೊರ ಗಿಡವಡು ಅಡ್ಡಪಲ ಇದಾಕ್ಲು ಬಲ್ಲದ ಮಲ್ಲೇರನ ಸಾಲದ ಬೆರಿಕೆ ಅಡ್ಡಪಲ ಇದಾಕ್ಲಿ ಹೊರ ದಿಕ್ಕಲಿಗೆ ಅವಕಾಶ ಕೊಡ್ತಾ ಅಣ್ಣ ಅವಕಾಶವನ್ನು ಪೊರ್ಲುಡು ಸದುಪಯೋಗ ಪಡಿಸೋನು ಬಲ್ಲದ ಮಲ್ಲೇರನ ಸಾಲದ ಬೆರಿಕೆ ನಿಕ್ಲು ಹೊರ ಗಿಡವಡ ಇತ್ತ ಬೆರಿಕೆ ನಾವಿರದ ಮಲ್ಲೇರನ ಸಾಲು
ಹಲೋ ಹಲೋ ಬಲ್ಲದ ಮಲ್ಲೇರನ ಸಾಲದ ಬೆರಿಕ್ ಆ ಅಡ್ಡ ಬಲ್ಲದಕ್ಕೆ ಒಂದು ಒತ್ತೆ ಕೊರ್ದು ಆ ಒತ್ತೆ ಎತ್ತು ಅಕ್ಲೆ ತಿಕ್ಕಿನ ಒಂದು ಚಾನ್ಸ್ ಕೊರ್ದು ಆ ನಾಯಿರ್ದು ಎಲ್ಲೇರ ಸಾಲ್ ಮಲ್ಪಣ ಅನಿವಾರ್ಯತೆ ಉಂಡು ನಮಕ್ ಅದೇ ಅಕ್ಲ ಸಾಲ ಎತ್ತ ಬಂಡ್ಪ ಪ್ರೀ ಕ್ವಾರ್ಟರ್ ಫೈನಲ್ ಆ ನಾವಿರ್ದ ಎಲ್ಲಿ ಇರಲಿನ ಸಾಲದ ಬೇರಿಕೆ ನಾವಿರ್ದ ಮಲ್ಲ ಇರಲಿನ ಸಾಲು ಅಂದಂದ ಆ ಅತತ್ತು ಆ 81 ಜೊತೆರ್ಲು 4 ವರ್ಷದ ಕೂಟುಡು ಪಾಲ್ಪಡಿದಿರಿ ಆ 14 ಜೊತೆರ್ಲು ಕೂಟುಡು ಬರಿದ 14 ಜೊತೆರ್ಲಿನ ಸಾಲು ಎಂಚ ಪಡು ಶಾಂತೂರು ಅಶೋಕ್ ಪೂಜಾರಗಳ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿನ ಒಂಜನ ನಂಬರ್ದರ್ಲಾಗಿಲ್ಲ ಆ ಭಟ್ಕಳ ಸಿಂಚನ ನಿವಾಸ್ ಸಿಂಚನ ನಿವಾಸ ಪಿನ್ನು ಪಾಲ್ರೆಗ್ಲ ಗುರುಪುರ ಬಡಕೆರೆ ಗೊತ್ತು ಸಚಿನ್ ಅಡುಪೇರಿನ 2ನೇ ನಂಬರ್ದರ್ಲಾಗಿಲ್ಲ ಆ ನಿಟ್ಟೆಪನಪಾಡಿ ಸುರೇಶ್ ಕೋಟ್ಯಾನ್ರಗ್ಲ ಶಿರ್ತಾಳಿ ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರ್ರೆಗ್ಲ ಆ ತೋಡಾರು ಪಂಚ ವ್ಯಕ್ತಿ ಬಾರಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ರೆಗ್ಲ ಸಿದ್ದಕಟ್ಟೆ ಪಡುಮೋಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ ಒಂಜನ ನಂಬರ್ದರ್ಲಾಗಿಲ್ಲ ಆ ಸಿದ್ದಕಟ್ಟೆ ಪಡುಮೋಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ 2ನೇ ನಂಬರ್ದರ್ಲಾಗಿಲ್ಲ ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ ಪೂಜಾರ್ರೆಗ್ಲ ಓಹೋ ಬೆಳವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟನ ಒಂಜನ ನಂಬರ್ದರ್ಲಾಗಿಲ್ಲ ಬೋಳಪಿಲಿಯೂರು ಜಯರಾಮ್ ಶೆಟ್ರೆಗ್ಲ ಆ ಕಾಂತಾವರ ಬಾಂಧವಟು ನಿಖಿಲ್ ಮೋಕ್ಷ ಕುಮಾರ್ ರೆಗ್ಲ ಖಜಕಾರ ಕೊಲಂಜಗೋಡಿ ಶ್ರೀನಿಧಿ ಲತಾ ಮಿಥುನ್ ಪೂಜಾರ್ ರೆಗ್ಲ ಆ ನಿಂಜೂರು ಕೆರೆ ಮಜಲು ನವೀನ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಾಗಿಲ್ಲ ಗುರುಪುರ ಬಡಕೆರೆ ಗೊತ್ತು ಸಚಿನ್ ನಡಪೇರ ಒಂಜನ ನಂಬರ್ದಲ್ಲಾಗಿಲ್ಲ ಆ ಹಲೋ ಓ ಬಲ್ಲದ ಮಲ್ಲೇರ ಸಾಲದ ಬೆರಿಕ ಅಡ್ಡಪಲ ಇದಕ್ಕಲು ಹೊರ ಗಿಡದು ಆ ನೇತ ಬೆರಿಕ ನಾವಿರ್ದು ಎಲ್ಲರೂ ತಯಾರಾವಡಣ್ಣ ತಯಾರಾದ ಬರೋಡಣ್ಣ ತಯಾರಾದ್ ಬರೋಡು ತಯಾರಣ ಮಾತ ಇರ್ಲು ಹೆಣ್ಮಗು ಬೈದ ಅದೇ ನಿಖಿಲ್ ಹೆಣ್ಮಗು ಬರೋಡು ಬರೋಡು ಐದು ಬೊಕ್ಕದ ಕತೆ ಬೇತೆ ಆ ಪಡು ಶಾಂತೂರ್ದಕ್ಲೆ ಲಕ್ಷ್ಮಣ ಕರೆ ರಾಮಕರೆ ಮರೋಡಿ ಕೆಳಗಿನ ಮನೆ ಏಕ್ ಗುರುಪುರ ಬಡಕೆರೆ ಗುತ್ತು ಲಕ್ಷ್ಮಣ ಕರೆ ರಾಮಕರೆ ಭಟ್ಕಳ ಸಿಂಚನ್ ನಿವಾಸಗ ಲಕ್ಷ್ಮಣ ಕರೆ ನಿಟ್ಟೆ ಪರಪಾಡಿಗೆ ರಾಮಕರೆ ಶಿರ್ತಾಡಿ ದುರ್ಗಿ ನಿವಾಸಗ ಲಕ್ಷ್ಮಣ ಕರೆ ಸಿದ್ದಕಟ್ಟೆ ಪಡುಂಬ ಏಗ್ ರಾಮಕರೆ ತೋಡಾರು ಪಂಚಶಕ್ತಿ ದಿಗೆ ಆ ಲಕ್ಷ್ಮಣ ಕರೆ ಸಿದ್ದಕಟ್ಟೆ ಪಡುಂಬ ಬೀಗ್ ರಾಮಕರೆ ಕಾರಿಂಜಕ್ಕೆ ಮೇಲ್ ಗೊತ್ತುಗು ಆ ಲಕ್ಷ್ಮಣ ಕರೆ ಬೋಳ ಪಿಲಿಯವರೆಗೂ ರಾಮಕರೆ ಬೆಳವಾಯಿ ಕಣ್ಣಿಗ ಏಗ್ ಆ ಲಕ್ಷ್ಮಣ ಕರೆ ಕಾಂತಾವರ ಬಾಂಧೋಟಕ್ಕೂ ರಾಮಕರೆ ಕಜಕಾರ ಕೊಳಂಜಗೋಡಿಗೆ ಆ ಲಕ್ಷ್ಮಣ ಕರೆ ಗುರುಪುರ ಬಡಕೆರೆ ಗೊತ್ತು ಏಗ್ ರಾಮಕರೆ ನಿಂಜೂರು ಕೆರೆ ಮಜಲ್ ಬೀಗ್ ಆ ಬಲ್ಲದ ಮಲ್ಲೇರ ಸಾಲದ ಬೆರಿಕೆ ನಾವಿರದೆಲ್ಲರೂ ತಯಾರಾವಡಣ್ಣ ತಯಾರಾದ ಬರೋಡಣ್ಣ ಬಳಿ ಹೊರನಾಟ ಪದಗಳ ಕಂತಡು ಅಂತಲೇ ತುಕ ರಾಜ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ 2ನೇ ನಂಬರ್ದಿರಲು ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ಟು ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ 2ನೇ ನಂಬರ್ದಿರಲಿಲ್ಲ ತುಕ ಪಿರಮಲ್ ಪ್ಲೇ ತುಕ ಪಿರಮಲ್ ರಟ್ಟ ಪಲ್ದಗಲ ಬುಟ್ರಿನಿ ಅಣ್ಣ ಮಾಳದಾಗಲು ಬರೋಡಣ್ಣ ಬಲೆ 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 ಬುಟ್ರಿನಿ ಬುಟ್ರಿನಿ ಒಟ್ಟು ಬಲೆ 2 ಪಲ್ದಾಗಲ್ಲ ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ ಗಂಟೆ ಉಂಟಲ್ಲ ತುಕ ಬುಟ್ರಿನಿ ಮೆಲಾನೆ ಬಲೆ ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ 2ನೇ ನಂಬರ್ದಿರಲು ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮಕರೆಟ್ಟು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 2ನೇ ನಂಬರ್ದಿರಲೂ ಇಲ್ಲ ಸ್ವಲ್ಪ ಹಾರನ್ನು ಯಾಕಡೆ ಮುಟ್ಟ ಬೋದಿತ್ತು ನಂದು ಇತ್ತು ಸಮ ಉಂಡು
ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ರಡ್ಡ ಪಲ್ದಾಗಲ್ಲ ಬಿಡ್ರಿ ಲೆತ್ತು ನೀ ಬಲೆ ಮೆಲಾನೆ ಬಲೆ ಮಲೇನ ಬಲೆ ಬಿಡ್ರಿ ಹಲೋ ಹಲೋ నువ్వు కైతల్లూరులో జాతర ముందు రోజు ಅದೇ ಬಿಡ್ತಾರೆ ರಾಯ್ ಶೀತಲ ಬಿ ಲಕ್ಷ್ಮಣ ಕರಡಿ ರಾಮಕರಟಿ ಇರ್ಮಾಳಿ ಬಿ ಲಕ್ಷ್ಮಣ ಕರೆತ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ 2ನೇ ನಂಬರ್ನಲ್ಲೂ 1296 1353 ರಾಜು ಅಣ್ಣ ಓ ಅಲ್ಪ ಕಟ್ಟಿಲ್ದ ಆಟ ಒಂದುಂಡಿಗೆ ಒಂದನ್ನು ಗೊತ್ತ ಪಂಡಿ ಯಾಕಂದ್ರೆ ಒಂದು ಗಳಿಗೆ ಮೂರು ಬೈದು ಅದೇ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ್ನ 2ನೇ ನಂಬರ್ದವರು ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ಟು ನಂದಲಿಕೆ ನವ್ಯತ ನಂಬರ್ತ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಿರ್ಲಿಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ನಲ್ಲೂ ಲಕ್ಷ್ಮಣ ಕರೆಟುಲ್ಲ ರಾಮ ಕರೆಟ್ ನಂದಳಿಕೆ ನವ್ಯತ ನಮ್ರತ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಿರ್ಲಿಲ್ಲ నేత బెరికి రాయి మిత్త పడొట్టుకుల్ల ఎర్మాళದ 1ನೇ ನಂಬರ್ದಲ್ಲೂ ತಯಾರಾವಡು ತಾರದು ಪಡಣ ಹಲೋ ಹಲೋ ಬಲ್ಲದ ಮಲ್ಲೇರ ಸಾಲದ ಬೆರಿಕೆ ಅಡ್ಡ ಬಲ್ಲದಕ್ಕೂ ಒಂದಿಗೆ ಅಕ್ಲ ಗಿಡ ಅವಕಾಶ ಕೊಡ್ತಾ ಐತ ಬೆರಿಕೆ ನಾವಿರ್ದು ಎಲ್ಲಿ ತಯಾರಾವಡು ಅಣ್ಣ ನೆತ್ತ ಬೆರ್ತ್ ಸಾಲ್ದಾಗ್ಲ ರಾಯಿ ಮಿತ್ತ ಬಾಡೊಟ್ಟದಾಗಲ್ಲ ಎರ್ಮಾಲ್ದಾಗಲ್ಲ ತಾರ್ದು ಪಡಣ ರೆಬರಿಗೆ ಸುರತ್ ಕಾಲ್ ತಡಮ ಇಲ್ದಾಗಲ್ಲ ಪದವ ಕರ್ನಾಟಕದಾಗಲ್ಲ ತಾರ್ದು ಪಡು ಹಲೋ ಓ ಅಡ್ಡಪಲ್ಲದಕ್ಕೂ ಕೇಂದ್ರ ಎಂಕ್ಲೋರ್ ಗಿಡ ಪಣ್ತೀರಿ ಬಲ್ಲ ಮಲ್ಲೇರ ಸಾಲದ ಬೆರಿಕೆ ಅಡ್ಡಪಲ್ಲದಕ್ಕೂ ಅಕ್ಲ ಗಿಡ ಎತ್ತನ ತಯಾರಾವಡು ಅಕ್ಲನ್ ಕಾಪೇರಿಜ್ಜಿ ಇಜ್ಜಿ ನಾಯರ್ದಲ್ಲ ಸಾಲದ ತಯಾರಾವಡು ತಯಾರದ್ ಬರೋಡಣ್ಣ ಪಡು ಸಾಂತೂರು ಮರಡಿ ಕೆಳಗಿನ ಮನೆ ಬಡ್ಕಳ ಸಿಂಚನ
ಗುರುಪುರ ಬಡಕೆರೆ ಗುತ್ತು ನಿಟ್ಟೆಪ್ಪರಪ್ಪಾಡಿ ಶಿಡ್ತಾಡಿ ಶ್ರೀ ದುರ್ಗಿ ನಿವಾಸ ತೊಡಾರು ಪಂಚಶಕ್ತಿ ಸಿದ್ದಕಟ್ಟೆ ಪುಡುಂಬ ಬಿ ಕಾರಂಜು ಕೊಂಬೇಲು ಗುತ್ತು ಬಿಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಬೋಳಪಿಳಿಯಾರು ಕಾಂತವರ ಬಾಂದೊಟ್ಟು ಕಜಕ್ಕಾರು ಕೊಳಂಜುಲೋಡಿ ನಿಂಜೂರು ಕೆರೆ ಮಜಲು ಗುರುಪುರ ಬಡಕೆರೆ ಗುತ್ತು ಬಡೋಣ. ಹಲೋ ಓ ಅಭಿಜಿತ್ ಭಂಡಾರಿ ಪಂಡು ಒಂದು ಹುಡುಗನ ಪ್ರಾಯದ ಪೂಜೆ ಬಾಲಕೃಷ್ಣ ಭಂಡಾರಿನ ಮಗೆ ಅರ್ನ ಪೂರ ಜಾತಕ ಬೊಕ್ಕೊಂಜಿ ಕೊಡೊಂದು ಮಾತ್ರ ಮೂಲ ತೆಗೆದಿಲ್ಲ ಬೋರ್ಡ್ ಬರೋ DL ಪತ್ತದು DCC ಬ್ಯಾಂಕ್ ಸಾಲ ಮುಲ್ಲ ಬೈದಿನ ಇತ್ತು ಅಂದ ನಾವು ಪಂಪುಜ ಬೊಚ್ಚಪ್ಪ ಈಗಿನ DCC ಬ್ಯಾಂಕ್ ಕಾರ್ಡ್ ಕೊರ್ಪುಜರು ಅದೇ ಸಾಲ ಎತ್ತಿನ ಮಾತ್ರ ಕೊರ್ಪಿನಿ ಡೆಪಾಸಿಟ್ ತಿನ್ನಕ್ಕೆ ಕೊರ್ಪುಜರು ಬೋಂಡ ಬರ್ತಿರುತ್ತೆ ಅದೇ ಸಾಲದ ಕಡೆ ಕೊರಡು ತುಕೋ ರಡ್ಡು ಪಲ್ದಾಗ ಗಂಟು ಉಂಟಲ್ಲ ತುಕ ಮಾಳ ಬಿ ಲಕ್ಷ್ಮಣ ಕರೆಟ್ ನಂದಳಿಕೆ ಎ ರಾಮ ಕರೆಟ್ ಬುಟ್ರಿಗೆ ಬರೋದಿಲ್ಲರ ಈಗ ಒಂಜು ಪಾಲ್ದಾಗ ಸಂದರ್ಭ ಬಡೂಲೇರು ಕೊಂಬುದಾರಲ ಮೂಲು ಎಂಕಲ್ ಎದುರು ಬಂದ ಸ್ಕ್ರೀನ್ ತೂಪಿನಿ ಮಕ್ಕಳು ಏಪ ಕಟ್ಟಾಯ ತೂಕ ಅಂದ ಅಪ್ಪಗ ಅವರು ಉಳಿತಂಡ ಅನುತ್ಯ ಅದು ಗಡಿ ಬಿಡದೆ
ಅಣ್ಣ ಅಲ್ಪ ಒಂಚೂರು ಬರಿಕ್ ಪೋಡಣ. ತುಕ ಪೆರಮಲ್ ಪ್ಲೇ ತುಕ ಪೆರಮಲ್ ರಡ್ಡು ಪಲ್ದಗಲ ಆಪಿನಕ್ಕನೆ ಬರಡು ಸಹಕಾರ ಕೊಡೋಣ. ಪೆರಮಲ್ ಪ್ಲೇ ಅಣ್ಣ ಬುಡ್ರನೆ ರಟ್ಟು ಪಾಲದಲ್ಲಿ ಒಟ್ಟು ಬರಡು. ಬಲಿ ಒಟ್ಟು ಬಲಿ ಬಲೆ ಲೆತ್ತು ಲೆತ್ತು ನೀ ಬುಡ್ರನೆ ಬಲೆ ಬಲೆ ಆಳಾನಂದಲ್ಲಿ ಶೇಖರ್ ಶೆಟ್ಟರ್ ರೆಡ್ಡಿ ಬರೆದಿಲ್ಲ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ನಂದಳಿಕೆ ನವ್ಯತ್ತ ನಮ್ರತ ಶ್ರೀಕಾಂತ ಭಟ್ರ ಒಂದಿನ ನಂಬರ್ ದಿರು ದಾನೆ ಕತೆ ಬುಡ್ರೆಗೆ ಬರೋಂದುಲ್ಲೇ ರೀ ಅಂದ ಪೆರಮಲ್ ಪ್ಲೇ ತುಕ ಪೆರಮಲ್ ಪ್ಲೇ ಬುಟ್ರನೆ ಬುಟ್ರನೆ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಬುಟ್ರನೆ ಚೂರು ಗಟ್ಟಿ ಮಲ್ತೋನಿ ಅಂಚ ಪತೊಂದು ಪೌಂಡ್ ಆಪನ ಉಂತಲಿ ಬನ್ನ ಉಂತದು ಕೊರಡು ರಡ್ ಬಾಲ್ದಾಗಲ್ಲ. ಹಲೋ ಹಲೋ ಇಂಚನ ಗಂತಕ್ಕೆ ಬರ್ತೀನಿ ಪಿರಬಪ್ಪು ನಿಂಚನೆ ಅಂಡ ಆಪಣವು ಅಪ್ಪಣ ಅಣ್ಣ ರಡ್ ಬಾಲ್ದಾಗಲ್ಲ ಇದು ಬಿಡ್ಬೋದು ಎರ್ಲು ಪಿರಪ್ಪನ ಗಾತ ಪೊರ್ಲು ಬೋಪ ಗಂತಕ್ಕೆ ಬನ್ನ ಬರ್ಪದ ನಂಚನೆ ಅದ ಬಲೆ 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 ಮುಲ್ತ ಕೊಂಬುದಾರೆಗಳ ವಿಷಯ ಗೊತ್ತು ಜಾರ್ಲ ತೂಪ ಮಕ್ಕಳು ಎಂಚಿನ ಮಾತ ಕರ ಮತ್ತು ಮಲ್ಪು ಅಂದ ಅರೆ ಪಾಪ ಐತೆ ಕೈತಲ್ಲ ಸ್ಕ್ರೀನ್ ಉಂಡತಿ ಅಂದೆ ಐಟ್ ತೂಪನು
ಯಾಕಲ್ಲ ಹೆಂಚಿನ ಬುದ್ಧಿವಂತಿಗೆ ಉಂಡಪ್ಪ ನಮ್ಮ ದುಮ್ಮು ಮತ್ತು ಕೊಂಬೂರ್ತಿ ಒಂದು ಗುಡಿಯರ ಕಣ್ಣು ಕೊಂಬೂರಿಪುಣು ಅದೇ ಮಕ್ಕಳು ನಮ್ಮ ಕಿತಾಪದ್ದಾದ ಉಣ್ಣು ತೂಪುಣ್ತಾರೆ ಖುಷಿಯಾದ ಮರೆ ಮೋನ ತಿಲ್ಕೆ ಐಂತೂದು ಉಂಟು ಕಂಬಳಾಡು ಕೈ ತಳ್ದು ಇನ್ನ ಕಾಪುಂಡ ಅಂದ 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 ನಮ್ಮ ಇಂಚನೆ ಪಾತಿರ್ನಾಗ ಕೊಂಬುದ ಹಣ್ಣು ನೆಂತೂತಾರ ಅದಕ್ಕೆ ಜಯಂಡಿ ಮತ್ತೆ ವೇಣು ಅಲ್ಪ ಅಲ್ಪ ತಿರುಗಿನಾಗ ಕೊಂಬುದ ನೆಂತೂತಾರ ಜನಕ್ಕೆ ಪಕ್ಕ ಅರ್ಥನೇ ಅಪ್ಪು ಅದೇ ವೇಣುಡು ಕೊಂಬುದ ಮಣಿಯರ ಬಂಡ ಜಯಂಡಿ ಬಲಿ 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 ಅರ್ಲ ಮುಳ್ಳು ಇಳ್ಕೊಂಡು ಅದು ತಿಳ್ಕೊಂಡು ಅಂದ ಮಕ್ಕಳ ಕಾಟ್ಯಾಡ ಏಪ ಅವ್ರು ಇಪ್ಪಳೆ ದಿವಸ ಮಕ್ಕಳು ಮುಡ್ಪೇರ ಹಾಕ್ಯಾರ ಬಿಡ್ರನೆ ಲೆತ್ತುನಿ ದಾಯ ಪೋರ್ತು ಮಲ್ಪ ಮಾತ್ರ ಬಾರಿ ತಡ ಅನ್ಬೇಕಲ್ಲ ಬಿಟ್ರಿಗೆ ಗೆ ಉಂತಲೆ ಬಣ್ಣ ಉಂತದು ಕೊರಡು ಮತ್ತೊಂದು ಪೌಂಡ್ ಹಾಪಂಡ ಚೂರು ಗಟ್ಟಿ ಮಲ್ತೋನಿ ಗಂತು ಬಣ್ಣಗ ಪಿರಮಲ್ಪ್ಲಿ ಆಪಿನ ಬಲೆ ಹಲೋ ಒಂದು ಏನ್ ಸರ್ತಿ ಪರ್ಪಣ ನೀನು ಮನೆ ಹೊರ ಬಿಟ್ರೆ ಏನು ಬರೋದು ಮಗಳು ರಟ್ಟಪಲ್ದಾಗ ಬುಟ್ರನೆ ಬರೋಡು ಆಪಿನಕ್ಕನೆ ಬರೋಡು ಪ್ರತಿ ಸರ್ತಿಲ್ಲ ದುಮ್ಮಿ ಪಿರಕೊಂಡು ಆಪು ಜೊಂದು ಅಪ್ಪಣ ಬಲಿ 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 ಲೆತ್ತುನಿ ಅಣ್ಣ ಅಡ್ಡ ಪಾಲ್ದಾಗಲ್ಲ ಪ್ರತಿ ಸರ್ತಿಲ್ಲ ದುಮ್ಮಿ ಪಿರಕೊಂಡು ಆಪು ಜೊಂದು ಪೊರ್ತಾಜ್ ಅಡ್ಡ ಪಾಲ್ದಾಗಲ್ಲ ಕರೆಕ್ಟ್ ಬರ್ತದೆ ಹಲೋ ಹಲೋ ಅಮಸರ ಮಲ್ಪಡ್ಜಿ ಹಾ ಎಲ್ಲೂ ಕರೆಕ್ಟ್ ಬದ್ದಲ್ಲ ಭಾರಿ ಪೊರ್ತಾತಜಿ ಪೊಕ್ಕಾಡೆ ನಮ್ಮ ದಾಯ ಬಾಬು ಬಲಿ ಅಕ್ಲಿಗೆ ಪುರ್ಸೋತಾನಾಗ ಬುಡ್ನ ಎಡ್ಡೆ ಬಲಿ ಬಲಿ ಬಲೆ ಲೆತ್ತುನಿ ಹಲೋ ಒಂಜಿ ಪಾಲ್ದಾಗಲ್ಲ ಸಂದರ್ಭ ಬಡುಲ್ಲೇರು ಈತ ಬರ್ತಾನೆ ಸಂದರ್ಭ ಬರನೇ ಪುಡಿ ಏನು ಬರ್ತಾನೆ ಕರೆಕ್ಟ್ ಬರ್ತದೆ
ಪರಿಸ್ಥಿತಿ ಎಂಚ ಬಂಡ ಎಂಚ ಕರೆಕ್ ಬೆರಿಪಾರ್ದ ಕುಳ್ಳಂಚಿನ ಪರಿಸ್ಥಿತಿ ಎಗಳು ಬಂದಾಗ ತಡಂಡ ಅರೆ ಎರುತ್ತಾರೆ ಕರೆಕ್ ಬೆರಿಪಾರ್ದ ಕುಲ್ಲೇರಂಡು ಒಡಂಡ ಲೋಕೋಡು ಅತ ಐಡ್ಲಾಕೊಂದು ಬೋಪಿನ ಎಡ್ಡೆ ಹಲೋ ಓ ಬರ್ತಾರೆ ಸಂದರ್ಭ ಆತು ಜಿ ಓ ಸಂದರ್ಭ ಆತು ಜಿ ನನ್ನಲ್ಲ ಓ ಕತೆ ಇದು ಕತೆ ಇಂಚಿನ ಗೊತ್ತುಂಡೆ ಎಂಚ ಇನ್ನು ಕಂಬಳನ್ನು ಪರವರುಡು ಮತ್ತೆ ಇತ್ತಿನಕ್ಕಳು ಕಂಬಳ ಮುಗ್ಗಿನೇಟ್ ಅಕ್ಕಳು ಜಪ್ಪುನ್ ಲಜ್ಜಿ ಕಂಬಳ ತೂಂದೇ ಪೇರು ಅದೇ ಅಕ್ಕಳ ಮಲ್ಲ ಸಂಗತಿ ಅದ ಬಂಡ ಎಂಚ ಈತ್ ಬುರ್ತಾನಗ ಪಜಿ ಟಿವಿ ಒಂದು ಕುಲ್ಲದೆ ಅಂದು ಈತ್ ತಡಾನಗ ಅಕ್ಕಳಿಗೆ ಒಂದು ಜಿಗುಪ್ಸಾ ಇಲ್ಲ ಕಾಪನು ಅದೇ ಅಕ್ಕಳ ಮತ್ತೆ ಕಮೆಂಟ್ ಎಂಚೆ ಪುಟ್ ಬಂಡ ಎಂಚ ಇರ್ಲು ಬುಡ್ನಾಗ ತಡಾಂಡ ಮಲ್ಲೆಜ್ಜಂಡ ನಿಕುಲಾಂಡ ಪಾತ್ರ ನಿಪ್ಪಲೆ ಅದೇ ಏರ್ನ ಕತೆಯನ್ನು ಪಾತ್ರ ಈ ನಮ್ಮನೆ ಮಲ್ತಂಡ ಕತೆ ಪಾತ್ರ ಬುರ್ಸುತ್ತುಂಡ ಬುಡುಪೇರಾಮ ಪಂಪನ ತವಕವನ್ನು ಮೇಯ್ತು ಒಳ್ಳ ನಮ್ಮ ಪಾತ್ರದ ಬುಡುಪನ ಹೆಚ್ಚಿಗೆ ಮೇರ ಬಲ್ಲಿ ಎತ್ತ ಮಣಿಪಂದ ಕುಳ್ಳು ಮಣಿಪಂದನೇ ಕುಳ್ಳುಂಡ ತೂಪನ ಕಿಲ್ದಾಲ ವಿಷಯ ನೆಜ್ಜತೆ ಅದೇ ಇಟ್ಟು ಈತು ಜನ ಮೂಲ ಕುಲ್ದೇರ ಬಂದು ಇಲ್ಲಡೆ ಪೋರ ಉಪಾಯದ ಅಂತ ಕುಲ್ದಿನಿ ಅದೇ ಉಪಾಯ ಇತ್ತನಕ್ಕೆ ಮತ್ತೆ ಬೋದಾತು ಎಕಡೆ ಎತ್ತು ಸಭೆ ಇತ್ತು ಅದೇ ಎಕಡೆ ಐಟೆ ಬೋಲೆ ನೆಟೆ ಬೋಲೆ ಪಿರೆ ಬೋಲೆ ಎದುರು ಬೋಲೆ ಕುಲ್ಲುಲೆ ಲಕ್ಕಲೆ ಇತ್ತೆ ವಯರ್ದ ಮಿತ್ತು ಕುಳ್ಳಜ್ಜೇರು ಅದೇ ಪಿರಬೋಪಿನ ಕುಳ್ಳಜ್ಜೇರು ಎದುರು ಬರ್ಪುನಕ್ಕೆ ಬತ್ತ ಆತನು ಬಾಲ್ಯ ಪತ್ತೊಂಬನಗಲ ಇಜ್ಜೇರು ಅಕಲೆ ನಿತ್ಯ ಮಕ್ಕಳನ್ನ ಪಿರ ಬೇರೆ ಬಂಟ್ರೆ ಬಿಡು ಇಜ್ಜಿ ಎಕಡನ್ನ ಬಂಟೋಲಿ ನಿಕ್ಕಳು ಕಟಕನ ಕಂಬೋಟು ಎದುರು ಬರ್ತಾರೆ ಬೋಲೆ ಪಿರ ಅದೇ ಇತ್ತೆ ಅಕಲು ಎದುರು ಬತ್ತಿ ಉಂಟುಂದಿರಿ ಏನೆಲ್ಲ ಬಂತು ಅಕಲಿಗೆ ಇತ್ತೆ ಮತ್ತೆ ಈ ಪೊರ್ತು ನಿಕ್ಕಳು ಎದ್ದೆ ನಕಲು ಈ ಪೊರ್ತು ಎದುರು ಬತ್ತು ಅಂತಾರ ಅದ ನಿಕ್ಕಳು ತುಕ ವಾ ಬೇಲಿ ಹೋಜರ ನಕಲು ಬಲಿ ಬಲಿ ಬುಟ್ರನೆ ಉಂತಲೆ ಪನ್ನ ಉಂತದು ಕೊರಡು ಪತ್ತೊಂದು ಪೌಂಡಾಪಣ ಹಲೋ ಹಲೋ ಇಡೀ ಕಂಬಳಡು ತಡ ಬಲ್ತ ಕ್ಲಿಯರ್ ಲಜ್ಜೇರಿ ಇಡೀ ಕಂಬಳಡು ಶುರುವಾಯಿ ನಡಿಬೇಕ ಈ ತಡ ಸಾಲಿಜ್ಜಿ ಸ್ಪರ್ಧೆದ ತೀವ್ರತೆ ಗೊತ್ತಾಪುಂಡು ನಮಕ್ ಅದೇ ಅಂಡ ಇರ್ಲು ಪಾರದೆ ಹಾಕೋಣತ್ತ ಅವಂದ್ 1 ಗಂಟೆ ಲೇಟ್ ಆದ ಬುಂಡಲ್ಲ ಪಾರ್ನ ಆತಿ 1 ಗಂಟೆ ತುಂಬ ಬುಂಡಲ್ಲ ಪಾರ್ನ ಆತಿ ಅತ್ತ ಬಲೆ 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 ತೋ ಗಂಟೆ ಅಂತೇಳಿ ತುಕ ಒಟ್ಟಿಗೆ ಬಲೆ ಬುಟ್ರನೆ ಅಡೆಗೆ ಉಂತವ್ರ ಅಪ್ಪಣ್ಣ ಬಾರಿ ತಡ ಮಲ್ತೇರು ಮಕ್ಕಳು ಬಾರಿ ತಡ ಮಲ್ತೇರು
ಅಡೆ ಸರಿ ಮಲ್ತು ಉಂತಲೆ ನಿಗಲ್ ಬಲ್ಲೆ ಕಳಂದಲ್ಲಿ ದಾಮಂಡಕ್ಕೆ ನೋಡ್ದ ಇರಿ ಯಾನು ಹೇಳ್ತಾಡ ಬಲ್ತೆ ಅಕಲು ಉಂತ ಎಂದ ಮಲ್ಪನು ಅದೇ ಒಂಜಿ ಮಾತಾ ಬುಡುಪನ ಅಕಲ್ನ ಒಂಜಿ ವಿಷಯ ಪಾತಿರನಲ್ಲ ಅಕಲ್ನ ಸಾವಿರ ಕಾರಣ ಇಲ್ಲ ಕಾರಣ ದಾದ ಕೆಂಡದ ಅಲರ್ಜಿ ಅದೇ ಚೂರು ಗಟ್ಟಿ ಮಲ್ತೋನಿ ಅಡೆ ಗಟ್ಟಿ ಮಲ್ತೋನಿ ಉಂತ ಪತ್ತೊಂದು ಪೌಂಡ್ ಆಪನಣ್ಣ ಹಲೋ ಹಲೋ ನೀ ಇಂಚನೆ ಮಾತಾಡ ಬಿಟ್ರೆ ಉಂಡ ಇದು ನನ್ನ ಅಡ್ಡ ಪಾಲ್ದಾಗೆಲ್ಲ ಸಾಕು ನೀನು ಮಾಳ ಬಿ ಲಕ್ಷ್ಮಣ ಕರೆಟ್ ನಂದಳಿಕೆ ಎ ರಾಮ ಕರೆಟ್ ಮರತ್ರ ಬೋಪನಿಗೆ ಬಣ್ಣೇನು ಬಲೆ ಲೆತ್ತು ನೀ ಅಡೆ ಉಂತಲೆ ಹಲೋ ಹಲೋ ಅಮ್ಮ ಸರ್ವಲ್ ಪಡ್ಜಿ ಹಾ ತಡ ಅನ್ನದಾಲ ಬೇಜಾರಜ್ಜಿ ಪುಲ್ಲೆ ಮುಟ್ಟ ಒಂದೇ ಸಾಲ ಮಲ್ ತಗೊಂಡು ಅವನ ಅಣ್ಣ ರಡ್ಡ ಪಾಲ್ದಾಗಲ್ಲ ದಾವಕ್ಕೆ ಅರ್ಥ ಆಯ್ತು ಏತ್ ಬರ್ತಾಂಡು ಗಂತಡ್ ಒರಿ ಒಂಜಿ ಏರು ಅನ್ಯಾಯ ಮಲ್ಪನ ಏರು ಗೊತ್ತಾಪಣ್ಣ ನಮಕ್ ಬಲಿ मुकुल माता महा साधक है ಅಡೆಗುಂತವರ
ಆಪೂಜೆ ಮಾಡಿ ಹಲೋ ಹಲೋ ವಾ ನಮೂನೆ ಇಲ್ಲ ಆ ಅಮ್ಮ ಸರ್ ಒಂದು ಮಲ್ಪೊಡ್ಚಿ ಆ ನಿಗಾಂತ ಮಲ್ತನ ಆ ಈ ಕಂಬಳ 24 ಗಂಟೆ 48 ಗಂಟೆ ಮಲ್ಲ ಇದ್ದಿ ಮಕ್ಕಳಿಗೆ ಮಾತ್ರ ಒಂದು ಪೊರ್ಲ ಹಾಪುಂಡ ಬರ್ಪಿ ಶುಕ್ರವಾರ ಪುತ್ತೂರದ ಕಂಬಳ ಪುತ್ತೂರು ಕಂಬಳಗೆ ಇರ್ಲಿಂಗ್ ಮಾತ್ರ 19 ಎಲ್ಲ ಕಂಬಳ ಬೇಗ ಮುಗಿಂಡ ಒಂದು 4 ದಿನ ಆರೈಕೆ ನಾನು ಕಂಬಳಗೆ 19 ಹಾಕೊಂಡು ನೇನು ಆಲೋಚನೆ ಮಾಡ್ಕೊಡು ಮಕ್ಕಳು ಕಂಬಳ ಎಲ್ಲೇ ಬಯ್ಯ ಮುಟ್ಟಾದು ಕೂಡ ಶುಕ್ರವಾರಿಗೆ ಇರ್ಲೇನು ತಯಾರು ಮಲ್ಪಡು ಇರ್ಲಿಂಗ್ ಮೇಬೇನೆ ಪೂಜಾ ಆ ಕಂಬಳಲ್ಲಿ ನಮ್ಮ ಒಂಜಿ ಸ್ಪರ್ಧೆ ಮಲ್ಪರ ಇಜ್ಜ ಒಂಜಿ ಏರು ಪಾರ್ರೆ ಪಿದಾಟ್ನ ಏರು ಈತ ಬರ್ತಾ ಇರ್ಬೇಕು ಗಂಧಲು ಉಂತಲೇ ಸರಿಗಟ್ಟದು ದಾವಣೆಕ್ದಾಲ ಅರ್ಥವೇ ಜನಕ್ಕೆ ಬಲಿ ಬಲಿ ಲೆತ್ತು ಲೆತ್ತು ನೀ ಹೇಗೆ ಬರ್ತಾಪನು ಒಂಜಿ 10 ನಿಮಿಷ 5 ನಿಮಿಷ ಮುಟ್ಟ ಏರು ಉಂಟು ರೈಡ್ ಬಕ್ಕ ನಿಗ್ಲಿ ಈತ ಬರ್ತ ಮಲ್ತಾನೆ ಏರು ಗಂಧಲು ಉಂತಾರೆ ಸಾಧ್ಯ ಉಂಡವು ಕೊಂಚ ಅರ್ಥ ಬೋರ್ಡ್ ನೆಕ್ಕೊಂದು ಅರ್ಥದಾಂತನ ಕೆಲಸ ಮಲ್ಪೇರ್ಬಲ್ಲಿ ಏರ್ಲ ಬಲಿ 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 ಓ ಆಜಿಗೆತ್ತ ಅತ್ತಪ್ಪ ಮುಕ್ಲೇನು ಏಲ ಮಲ್ಪೊಡಿ ಮುಕ್ಲೇನು 11 ಎರಲೇನು ಬಿಡುಪೇರು ಸಾಧ್ಯ ರೇಜ್ ಮುಕ್ಲೇನು ದಾವಣ ನಿಕ್ಲ ಪುದರ ಪನೋಡ 10 ಸರ್ತಿ ಪಣ್ಕ ಅಂದ ಕೂಡ ಐಜಿಂದ ಪಣ್ಪನ ಕತೆ ಮುಂಡ ಆಂಡಿಂದ ಏ ಪಣ್ಲ ಪಣ್ತಾರ ಜನ್ಮೋಡು ಓ अपना इंचे तो ले अपना क्या अपना ಒಂದು ಗಂಟೆ ಹಿಡಿದು ಮಿತ್ತಾಂಡ ಇರಲು ಕರೆಕ್ ಬರ್ತದೆ ಕೂಡ ಅಪ್ಪಣ ಇರ್ಲೆಗೆ ಗಂತುಡು ಪಾರನು ತವಕ ಹೊರ ಏಪ ಗುಡುಪೇರಿ ಹೊರ ಪಾರ ಒಂದು ಎರ್ಲೆಗೆ ತವಕ ಇಪ್ಪುಂಡು ಅದೇ ಎರ್ಲು ತುಂಬ ಅಂದ ಪಂಡ ಎರ್ಲದ ತಪ್ಪತ್ತು ಇದು ತಡ ಮಾಡ್ತಾರೆ ಅದು ದೋಷವು ಅದೇ ಹಾ నేను ಅರ್ಥ ಮಾಡ್ಕೊಳ್ಳಿ ಎರುಕು ಬಾಯಿ ಬರ್ಪು ಜಿಜಿನ ಪಂತು ಹೊರ ನಿಕ್ಲ ತಿಗಲ್ದಗಟ್ಟ ಹೊರ ಬುಡ್ಲೆ ಅವರ ಪಾರು ಆಯಂಕಲೊಂದು ಅದೇ ಅವು ಬಾಯಿ ಬರ ನೆಟ್ಟು ಮುಕ್ಳು ಮತ್ತೆ ಗಿಂದಿನಿ ಎರುಕು ಬಾಯಿ ಬರ್ಕೊಂಡು ದಾಮನೆಲ್ಲ ಗುಟ್ಟು ಬಂತು ಓ ದಾಮು ನಿನ್ನ ತಿಗಲ್ದಗಟ್ಟ ಹೊರ ಬುಡು ಮಾರೆ ಏನವರ ಪಾರು ಎಂದು ಅಂದ ನಿಕ್ಲ ವಿಸಿಲ್ ಇತ್ತೆ ಬರ್ಬೋದು ಯಾಕಂದ್ರೆ ಬರ್ತಾಡ ವಿಸಿಲ್ ಒಂದು ಮಾತ ಎರುಂದು ಬಣ್ಣದಾದ ಪಣ್ಣ ಭಾಷೆ ಬಾತ ಅರ್ಥ ಆಪಣ ಐತಿ ಬಲೆ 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 ಆ ಬೊಳ್ಳ ನೀತಿಯಲ್ಲ ಬಾಲೆ ಎರುನ್ ಪಾತೊಂದು ಎರು ಮಣಿ ಪೂಜಿ ಐತೆ ಅರ್ಥದಾದ ಎರುಕು ಭಾಷೆ ಅರ್ಥ ಪೂಜ ಅದೇ ಎರುಕು ಭಾಷೆ ಅರ್ಥ ಆಪಣ ನಮ್ಮ ಮಹಾ ಬುದ್ಧಿವಂತರೇ ಅದಂಚ ಮಾತಾಪಿನಿ ನರಮಣಿಂದ ಪಣ್ಪಣ ಸೊತ್ತು ಉಂಡತ್ತ ಬುದ್ಧಿ ಇಜ್ಜನ್ನ ಎಲ್ಲ ಬುದ್ಧಿವಂತೆ ಎಂದೇನು ಬುದ್ಧಿವಂತೆ ಅಂತ ಎನ್ವೇನೆ ಅಲ್ಲಿ ಮಹಾ ಬುದ್ಧಿವಂತೆ ಎಂದು ಆಯೇ ಜಗತ್ತು ಮೂರ್ಖಿಯಿಂದ ಆಯೆ ಗೊತ್ತುಜ್ಜಿ
ಏರು ಮಹಾಬುದ್ಧಿವಂತಿ ಎಂದು ನರಮಣಿ ಎನ್ನುವೇನ ಅಯ್ಯ ಪ್ರಪಂಚದ ಜಗತ್ತು ಮೂರ್ಖೆ ಸಂಕಪ್ಪಣ್ಣನ ಕತೆ ತುಂಡ ಗೊತ್ತಾಪುಂಡು ಎಂಚ ಒಳ್ಳೆ ಯಾರಿಗೆ ಲೋಕೊಡಿದ್ದೀರ ಅಂದ ఒక ఈత పొరతాండ లోకోడు ఎరండ్ల ఇప్పారా ಎಂಕಲ ಕೊಂಚ ಅವಳಿ ಜವಳಿ ಜೋಕುಲು ಮೂಲ ಸಂಕಪ್ಪನೆಲ್ಲ ಶ್ರೀಧರೆಲ್ಲ ಅಕಲ ಪರಿಸ್ಥಿತಿ ಉಂಡು ಗೊತ್ತಾಕೊಂಡು ಈಗಲೂ ಬುಡ್ನಾಗ ವೇಟ್ ತಡ ಆತನ ಅದೇ ಏನು ಮತ್ತೆ ನಮ್ಮ ಪಂಡ ನಮ್ಮ ಪಂಪ ಉಂಡು ನಿಕ್ಲಿಗೆ ಮತ್ತೆ ಆಸೆ ಉಂಡು ನಿಕ್ಲೆ ಪಂಪಾಯರೆ ಚಿಂತೆ ಇಲ್ಲದವನಿಗೆ ಸಂತೆಯಲ್ಲೂ ನಿದ್ದೆ ಅಂತ ಪಣಲೆಕ್ಕ ಮುಕ್ಳಿನ ಜನರೇಟರ್ ತಗೈತಲ್ಲ ಕೊಂಡು ಜಪ್ಪಡಲ್ಲ ಜಪ್ಪಿರುತ್ತೆ ಪಾಪ ಅಂಚ ಅಂದ ಬಲಿ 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 ಬೊಕ್ಕ ಈತ ಬರೋದು ಎರಲು ಕರೆಕ್ಟ್ ಪೋರ್ ಮುಂದಿತ್ತು ನಿದ್ರೆ ಬರಂದೇ ಆಗಲ್ಲ ಬರು ಅದೇ ಮಾಳದಕ್ಕಲು ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ನಂದಳಿಕೆಯೇ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ರ್ 10ನೇ ನಂಬರ್ದಲ್ಲೂ 1207 1216 ಮಾಳ ಬಿ ಹೊರ ಸೇರ್ತನ ಚಪ್ಪಾಳೆ ಈ 4 ಇಯರ್ನ ರೇಸ್ಗೋರ ಚಪ್ಪಾಳೆ ಕೊಡೋಣ ಸ್ಪರ್ಧೆ ಇಂಚಿತನ ಸ್ಪರ್ಧೆಯಲ್ಲಿ ಮತ್ತು ಇಯರ್ ದಿಕ್ಕುಜ ಇರ್ಲು ಒಯ್ನು ಹಾಕುವ ಪ್ರಶ್ನೆ ಎತ್ತು ನಿಖಿಲಿಗೆ ಸಂತೋಷ ಆತುಂಡ ಎಚ್ಚರಿಕೆ ಹಿಡಿತು ನಕ್ಳು ಮಾತಿರಲ್ಲ ಎಕಡೆ ಚಪ್ಪಾಳೆ ಯಾರನವರ ಜೋರು ಚಪ್ಪಾಳೆ ಕೊರಡು ನಮ್ಮ ಮಾತ ಕಮಲ ತೂಯರ ಕಾತೊಂದಿ ಪುಂದ ಹಾಕೊಂಡೆ ಇರ್ಲಿನ ಸ್ಪರ್ಧೆ ಎಂಚಣ್ಣು ತೂಕ ಅಂದ್ ವಾ ಎರು ಒಯ್ನ ಹಾಕೊಂಡು ಅವು ಬೇತಿ ಪ್ರಶ್ನೆ ಸ್ಪರ್ಧೆ ರೋಮ ಸರ್ತಾವಡು ವಾ ಎರು ಇನ್ನು ಹಾಕೊಂಡು ಮಂಜೊಟ್ಟಿಗೆ ಬನ್ನೇಟ ಅದಂಕ್ ಏಪ ಅಳತೆಗೆ ತಿಕ್ಕುಜ ಅವು ನ್ಯಾಯವಾಯಿನ ಸ್ಪರ್ಧೆ ಎರಲಿನ ಅಂಚಿನ ಪಂತ ಬೋಡು ಆ ಪಂತకు ನಮ್ಮವರು ಚಪ್ಪಾಳೆ ಕೊರಡಾಯಿನ ನಮ್ಮ ಧರ್ಮ ಆಂಡ ನಮ್ಮ ಇಂಚಿನ ಸ್ವಲ್ಪ ಗೊತ್ತುಂಡ ಮಣಿ ಪಂದ ಕೊಲ್ಲೋಣ ನೀರು ಬುರ್ದ ಕಲ್ಲೆಕ್ಕ ಅದೇ ನೀರು ಲುಂಬುದು ಕಾಜು ಉಳ್ಳಾತು ಲುಂಬು ನೇಟ ಕಾಪೋಡು ನಮ್ಮ ಅದೇ ಸ್ಪರ್ಧೆ ಇಂಚಾದ ಕೇಂಡ ಈತ ಜನ ಸೇರ್ದಾಯಕೆಂಡ ಏರಿಗೆ ಮೆಡ್ಲಾಪುಳ ಏರು ಬಹುಮಾನ ಕೊಡಪೇರ ಪ್ರಶ್ನೆ ಎತ್ತು ಕಮ್ಮನೋಡು ಇಂಚಾದ ಕೇಂಡ ಇನ್ನು 155 ಜೊತೆ ಇರಲು ಪಾಲ್ಪಡೆದಿರ್ ಮತ್ ಮೂಲತೆ 155 ಜೊತೆ ಇರಲಿನ ಕುಲ್ಲ ಆಲೋಚನೆ ಮಲ್ತೊಂದು ಬೈದಿಂದಾದ ನಮ್ಮ ಇರ್ಲಿಗೆ ನೀ ಬಹುಮಾನ ತಿಕ್ಕೋಡು ಅದೇ ನಮ್ಮ ಇರ್ಲು ಸ್ಪರ್ಧೆ ಪಾಲ್ಪಡೆಯುವ ಇಟ್ ಮಾತ ಆಲೋಚನೆ ಮಲ್ತೊಂದು ಬೈದಿನಿ ಅದೇ ಅಂಡ ಬಹುಮಾನ ಗಿಟ್ಟಿಸವನ ಇರಲುವಂತೆ ಅಂಡ ಸ್ಪರ್ಧೆ ಕೊರ್ಪುನ ಇರ್ಲಿಲ್ಲ ನಮ್ಮ ಗುರುತು ಬರ್ಪುನ ಅದೇ ದಾಯಕೆಂಡ ದಾಯಿಗ ಸಮದಂಡಿದ ಇರಲು ಐಟು ಸುಮಾರು ವಿಶ್ಲೇಷಣೆ ಮತ್ತೆ ಮಲ್ಪಲ್ ನಮ್ಮ ಅದೇ ಅವಳು ಬುಣ್ಣಗ ತೊಂದರೆ ಅಂಡ ಗಿಡವನಾಯಿ ತೆಲಾದವನಿ ಬೆಟ್ಟ ಹಾಕಿಜನ ಬಲ್ಲು ಲೂಸ್ ಅಂಡ ಬಲ್ಲು ಟೈಟ್ ಅಂಡ ನೀನು ಮಾತ್ರ ಒಂದೊಂದು ನಮ್ಮ ಲೆಕ್ಕಾಚಾರ ಪಾಟ್ರೆ ಹಾಪಡು ಅದೇ ಅಂಡ ಆ ಇರ್ಲು ಪಾರ್ವತ ಒಂಜಿ ಪಾಯಿಂಟ್ ಒರ್ಂಬ ಸಂಗತಿ ಅತ್ತವು ಅದೇ ಪಾಯಿಂಟ್ ಮೂಜೆಟ್ ಸೋತಿನ ಇರಲ್ಲ ಉಲ್ಲ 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 ಪಶ್ಚಾತ್ತಾಪ ಏರಿಗೆ ಹಾವು ಇರ್ಲ ಯಜಮಾನರಿಗೆ ಒಟ್ಟಿಗೆ ಇತ್ತಿನಕ್ಲಿಗೆ ಹಾವು ಅಂಡ ಎಡ್ಡೆ ಹಾರೈಕೆ ಏನು ಪಂಪನ ಮನಸ್ಸ ಉಲಾಯ್ದ ಒಂಜಿ ಹಾರೈಕೆ ಉಂಡತೆ ಐತೆ ಎದುರು ಓಲಾತ್ತು ಅದೇ ಒಂಜಿ 10 ಜನ ಮುನಿಂದ ಅವು ಹಾಳು ಅವನ್ ಒಂಜಿ 10 ಜನ ಎಡ್ಡೆ ಪಂಡವು ಎಡ್ಡೆ ಎಡ್ಡೆ ಭವಿಷ್ಯಡು ನಾನೆಲ್ಲ ಎಡ್ಡೆ ಹಾಪುನ ಅಂಡ ಒಂಜಿ 10 ಜನದ ಎಡ್ಡೆಕೆ ಉಂದಿಪ್ಪನು ಅದೇ 10 ಜನತ ಹಾಳಿಕೆಯಿಂದ ಬದುಕು ಹಿಡಿದು ಒಂಜಿ 10 ಜನದ ಎಡ್ಡೆಕೆಯಿಂದ ಬದುಕು ನೆಟ್ಟು ಜೀವನ ಸಾರ್ಥಕತೆ ಉಂಡು ಪನ್ಪುನು ಅದೇ ಇನಿ ನಮ್ಮ ಮಾತ ಆಲೋಚನೆ ಮಲ್ಪುಗ ಒಂಜಿ ರ್ಯಾಂಕ್ ಬತ್ತನ ಸ್ಟೂಡೆಂಟ್ ಒಂದು ಫೋಟೋ ಬತ್ತ ಉದಯ ಕೊರ್ಪೇವೆ ಅಪ್ಪಗ ಬೊಕ್ಕದ ಜೋಕ್ಲಿಗೆ ಪ್ರೇರಣೆದಾಯಕೆಂಡ ಎಂಕಲ್ನ ಫೋಟೋಲ್ ಒಂಜಿ ಪೇಪರ್ ಬರೋಡತ್ತ ಓದೋಡತ್ತ ಇಂಚಿತನ ಪ್ರೇರಣೆ ಬರೋಡನ್ನು ಪಂಪನ ಉದ್ದೇಶ ಬುಂಡ ರ್ಯಾಂಕ್ ಪಡೆಯೋಕ್ಲಿ ಮಾತ್ರ ಮಲ್ಲ ಸಂಗತಿ ಅತ್ತು ಅದೇ ರ್ಯಾಂಕ್ ಪಡೆಯೋಕ್ಲಿ ಮಾತ್ರ ಆಲ ಮಲ್ದುಜೇರು ಅದೇ ರ್ಯಾಂಕೇ ಮನುಷ್ಯನ ಮಾನದಂಡ ಅತ್ತು ಅತ್ತ ರ್ಯಾಂಕ್
ಆ ಕಲ್ತಿನ ಸಬ್ಜೆಕ್ಟ್ ಬತ್ತಿಪ್ಪರೆ ಯಾರು ಅಂದ್ರೆ ಜೀವನದ ಒಂದು ಸಬ್ಜೆಕ್ಟ್ ಪಂಪಿನ ಉಂಡತಿ ಅವು ರ್ಯಾಂಕ್ ಅತ್ತವು ಅದೇ ಬದುಕು ഒരു IAS മുൽത്തനായി ജിന IPS മുൽത്തനായി AFS മുൽത്തനായി ఆయన ಹುದ್ದೆಗೆ ದಾನಿಗಳ పోదిప్పెరయారు అండ్ దాలా డిగ్రీ ఉన్నాయి బతుకుడు బతుకు మలిపోయింది పండ ఆ డిగ్రీ ఎదురుంದು దాలತ್ತು ಅವಂದು ಡಿಗ್ರಿ ಆಗಿ ಪೋಸ್ಟ್ ದಿಕ್ಕರ್ಯಾರು ಅಧಿಕಾರ ದಿಕ್ಕರ್ಯಾರು ಸಂಬಳ ದಿಕ್ಕರ್ಯಾರು ಅದೇ ಬದುಕು ರಾಯಿ ಮಿತ್ತ ಬಾಡೊಟ್ಟು ಎರ್ಮಾಲ್ ಈಗ ಪಣಂದನೆ ಬಿಡ್ನೆ ರಾಮಕರೆಡ್ಡಿ ಎರ್ಮಾಳಿಗೆ ಒಂದು ನೆಕ್ಕೋ ಚಪ್ಪಾಳೆ ಬರಲಿ. ರಾಮಕರೆತ್ತ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ ಒಂದನೇ ನಂಬರ್ ತೆರಲು ಎರ್ಮಾಳ್ ಎ 1365 1399 ಅಣ್ಣ ಎಲೆಕ್ಟ್ರಿಷಿಯನ್ ಒಂಜಿ ಈ ಕರೆಕ್ಟ್ ಬರೋಡಣ್ಣ. ಹಲೋ ಹಲೋ ಕಮ್ಮಳನ್ನು ಬಂಡ ಏತಿಂದ ಎಂದು ಪೊರ್ಲು ಅದೇ ಒರ ಅಣ್ಣ ಈ ಸಾಲು ಪುಣ್ಯ ಕೊರ ಚಪ್ಪಾಳೆ ಕೊರಲಿ ಮಕ್ಕಳಿಗೆ ಎಕಡ ಆತು ತಡ ಅಣ್ಣತಿ ಈ ರಡ್ಡು ಜೊತೆ ಇರಲೇ ನಕಲು ಅದೇ ಎರ್ಮಾಳದಕ್ಕುಲ್ಲ ರಾಯಿ ಮಿತ್ತ ಬಾಡೋದಕ್ಕುಲ್ಲ ಐನು ಪೂರ ಸಂಪೂರ್ಣವಾದ ಈ ಕಂಬಳದ ಸಾಕಾರ ಮಲ್ತೇನೆ ನಮ್ಮ ಇನ್ನೋಡಿತ್ತೆ. ಖಂಡಿತ ಖಂಡಿತ ಇತ ಮೊಗುಲ್ ಅಂಚನೆ ಮಲ್ಪೊಡುತ್ತೆ ಬೊಕ ಸುರತ್ಕಲ್ ಅತ್ತತ್ ಯಾನು ಒಂದು ಇವತ್ತು ಬಣ್ಣಲೆ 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 ಸುರತ್ಕಲ್ ತಡಂಬೈಲ್ ನಾಗೇಶ್ ದೇವಾಡಿಗೆರ್ನೇರು ಲಕ್ಷ್ಮಣ ಕೆರೆಟ್ಟುಲ್ಲ ರಾಮ ಕೆರೆಟ್ ಪದವು ಕರ್ನಾಟಕ ಫ್ಲೇವಿ ಡೆರಿಕ್ ಡಿಸೋಜರ್ನ 2ನೇ ನಂಬರ್ ದೇರ್ಲುಲ್ಲ ಬಲ್ಲದ ಮಲ್ಲರ ಸಾಲದ ಬರಿಗೆ ಏರಿಕೆ ಸಾಲ ನಾವ್ರದ್ದು ಎಲ್ಲಿ ಇರಲ್ಲ ಸಾಲು ಬತ್ತೇರ ಬರೋಡು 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 ಬಲ್ಲದ ಮಲ್ಲರ ಸಾಲದ ಬರಿಗೆ ನಾವಿರದ ಎಲ್ಲಿ ಇರ ಸಾಲು ನನ್ನ ರಡ್ಡೇ ಸಾಲು ಬಾಕಿ ಅಣ್ಣ ನಾಯಿರದ ಎಲ್ಲಿ ಇರಲು ತಯಾರಾವಡು ಇಂಚ ಮಾತ ಒಂಜಿ ಸಾಲು ಬರೋದು ಇತ್ತಂಡ ಇತ್ತೆ ಮಕ್ಕಳು ಗುಡಿ ಇರತ್ತೆ ಅಂದು ನಮ್ಮಲ್ಲ ಒಂದು ಕಲ್ಪನೆ ಮಾಡಿದ ಅದೇ ನಮ್ಮ ಪಾತೆರ ಒಂದು ಇತ್ತು ದಯಮಂಡ ಎಕಡೆ ತಡ ಆತನತ ಅನ್ನ ಈತ ಬೇಗ ಇರಲಿ ಗುಡಿಯರನ್ ಪಂಡ ನಿಜವಾದ ಅಕ್ಲೆ ಒಂದು ಸಲಾಂ ಮಲ್ಲ ಸಲಾಂ ಕೊರೋಡು ಖಂಡಿತ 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 ಕೊರೋಡು ಅಕ್ಲೆ ಈತ ಜನ ಮುಲ್ ಕುಲ್ದೇರಿನ ಪಂಡ ಮಕ್ಕಳು ನಿಜವಾಯಿನ ಮರಲೇರು ಅದೇ ಮಕ್ಕಳನ್ನ ಮರಳು ಹುಡುಪಾಯ್ರೆ ಸಾಧ್ಯನೇ ಈಜಿಂದ ಕುಲ್ಲೂರ ಮಕ್ಕಳು ಅದೇ ಕಂಬಳದ ಮರಲೇರು ಬಂಡ ಅಂತ ಒಟ್ಟಾರೆ ನೋಡ್ತಿ ಎಲ್ಲ ಮುಲ್ಪ ಕುಲ್ಲೇರ ಬಂಡ ಕುಲ್ವೇರ ವಿಶೇಷ ಆಸಕ್ತಿ ಇತ್ತ ನಕಲಿಗೆ ಮರಲೇರಿನ ಪಂಡ್ತೀನಿ ಅದೇ ಅವು ತುಳುತ್ತ ಭಾಷೆ ಮನುಷ್ಯಗೊಂದು ವಿಶೇಷ ಆಸಕ್ತಿ ಇತ್ತನಾಯನು ಮರಲೇ ಅದೇ ಆರ್ಕೆಸ್ಟ್ರಾ ಪದ್ಯ ಉಂಟು ಮರಲ ಅದೇ ಮರಲಿನ ಬಂಡ ಮರಲೇ ಇನ್ನತ್ತು ஒரு ಸಂಗೀತ ಪಂಪನ ಮರಲೇನ್ ಪಂಪ ಅದೇ ಅತನ ಒಂದು ಎಡ್ಡೆ ಹವ್ಯಾಸ ಇತ್ತನ ಕತೆ ಬರಿಪನ ಮರಲೇನ್ ಪಂಪ ಅಕಲ್ನ ಅವಸ್ಥೆ ಅಂಚನೆ ಪಂಡು ಒಂದು ಮಲ್ಲ ಪಾಟಿ ಚೀಲ ಒಂಜಿ ಫೈರನ್ ಅಂಗಿ ಒಂಜಿ ಇಸ್ತ್ರಿ ಪಾಡನ ಪ್ಯಾಂಟ್ ನೇನು ಪಾಡೋದು ಪತ್ತಿನ ತಿರ್ಗೊಂದು ಪೇಂಟ್ ಹಿಡಿದು ತುಂಡ ಪಂಪ ನಮ್ಮ ಅದೇ ಅವು ಏರಿಯ ಮರಲೆಲ್ಲ ಕೊಳ್ಳಿ ಆ ಮಲ್ಲ ಸಾಹಿತ್ಯ ಅತ್ತ ಒಂದು ದಾಯಕೆಂಡ ಅಕಲ್ನ ಆಸಕ್ತಿ ಐತೆ ಇಪ್ಪುನು ಅದೇ ಡ್ರೆಸ್ ಇಸ್ತ್ರಿ ಅವು ಮತ್ತು ವಿಷಯ ಇಜ್ಜಿ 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 ಅಕಲೆ ಅವು ಬೋರ್ಡರ್ ಎಲ್ಲ ಬಿಡ್ಚವು ಅವೇ ಮಕ್ಕಳು ಇತ್ತಿನ ಕುಳ್ಳು ಅದೇ ಮಕ್ಕಳು ಡ್ರೆಸ್ ಅಂಗಿಡು ಪ್ಯಾಂಟ್ ಮಣ್ಣೆ ತಾತಂಡು ಮಕ್ಕಳು ಮರಲೇ ರತ್ತ ಬಗ ಅದೇ ಪಣಲೆ ಅಂತ ಅಣ್ಣ ಮರಲೇ ರತ್ತ ಆಸಕ್ತಿ ದಾಖಲು ಪಂಡ ಈ ಕೆಲವು ಸತಿ ತುಳುತ್ತ ಶಬ್ದಗಳು ಎತ್ತು ಕಠಿಣ ಒಂದು ಪಂಡ ಅದೇ ತುಳು ಭಾಷೆ నేను కలపడం దాగి ನಮ್ಮ ಪಂಡ ಇನ್ನು ತುಳು ಭಾಷೆದ ಕೆಲವು ನಮ್ಮ ಯೂನಿಫಾರ್ಮ್ ಮಾತ್ರ ಬರೀತೇವೆ ಆ ತುಳು ಭಾಷೆದ ಲಿಪಿ ಎಂಚ ಉಂಡು ಕೇಂಡ ಎಂಚ ಜಿಲೇಬಿನ ಮಾತ್ರ ಪುಡಿ ಮಲ್ತದ್ದು ತಿಕ್ಕಾಜಿ ಅಂಚ ಉಂಡು ಅದೇ నేను ಕಲ್ಪಡ ಕೆಲವು ಜವಣಿ ಕೇಳ್ತೊಂದು ಅದೇ ತುಳು ಭಾಷೆದ ಲಿಪಿ ಕಲ್ಪಡ ಸುಮಾರು ಕಷ್ಟ ಉಂಡು ಐದು ಜಿಲೇಬಿನ ಪುಡಿ ಮಲ್ತು ಜೋಡಿಸವನೇ ಇದ್ದ ಒಟ್ಟಿಗೆ ಅದೇ ಅಂಚ ಉಂಡು ಅಂಡ ಆ ಮೋಕೆ ಬೋರ್ಡು ನಮಕ್ ತುಳು ಭಾಷೆ ಒರಿಯೋಡು ತುಳು ಸಂಸ್ಕೃತಿ ಒರಿಯೋಡು ಇನ್ನು ಈತ ಮಾತ ಕತೆಗಳು ಮಾತ ಅವನಿಪ್ಪ ಒಟ್ಟಿಗೂ ನಮ್ಮ ಕತೆದಾದ ಸಂಸ್ಕೃತಿನ ಒರಿಪ್ಪು ಚಿತ್ತನ ನೆಲೆಯಿಟ್ಟು ನಮ್ಮ ಕೆಲಸ ಮಾಡ್ಬೋದು ಅದೇ ಇನ್ನು 21ನೇ ಇಸುವುಲ್ಲ ಇರುವಂತ ಮಣ್ಣು ತಿಂದಿರ್ಬೋದು ಅದೇ
ಜನಕ್ಕಳಿಗೆ ಪೂರ ಗೊತ್ತಾಯಿಲ್ಲ. ಓ ಬಂಗ ಅನ್ಕೊಂಡು ಚಲ ಉಂಡ ಅದೇ ಏತೋ ಇಂಗ್ಲಿಷ್ ಮೀಡಿಯಂ ಹೋಗ್ಕೊಂಡು ಜೋಕ್ಲಿಗೆ ಅವು ಮಾದೇರ್ದ ಕೊಡಿ ಪಂಡ ಏಂಚಿನ ಕುಂಟಾಲ್ದ ಕೊಡಿ ಪಂಡ ಏಂಚಿನ ಅನ್ಕೆ ನಂಚಿನ ಪರಿಸ್ಥಿತಿ ಬರ್ತದೆ. ಗೊತ್ತಾಯಿನಿ ಮೊರಣಿಯವು ಅವು ಅಪ್ಪೆರಲ್ಲ ಬಂತುಜ ಅದೇ ಅಂದು ಮತ್ತೆ ದಾಯಿ ಇನಿ ಕೊಡಿ ಮರ್ದು ಅತ್ತಂಡ ಕಷಾಯ ಒಂದು ಮಾತ ಬತ್ತಿ ನೆಂಚಿನ ಪಂಡ ಇಲ್ಲಿಡಿದು ಪಿದಾಯಿ ಪೋಂಡ ಜಾಗಿರ್ತೆ ನಿಕ್ಲಿಗಿದ್ದು ರೋಗ ಬರ್ಪುಡು ಅದೇ ನಿಕ್ಲಿಗೆ ದೋಷ ಬರ್ಪುಡು ಪಂಡು ಗೊತ್ತಾಯ್ಬೇಕ ಕಷಾಯ ಪರ್ಣ ಎಡ್ಡೆಗೆ ಅದೇ ಒಂದು ಮಾತು ಗೊತ್ತಾಯ ನೆಂಚಿನ ದುಡ್ಡು ಆಯ್ ಉಂಪಿನ ಹೆಜ್ಜಿ ದಾದ ಆಯ್ಗೆ ಇಂದು ಕೊಡುಗೆ ಎಂಚಿನ ಪಿಜ್ಜಾ ನೂಡಲ್ಸ್ ಆಯ್ ಉಂಪಿನ ಹೆಜ್ಜಿ ಬೊಕ್ಕ ಒಂದು ಬಾಲೆಗಿತ್ತೆ ನುಪ್ಪು ಕೊರ್ಪುನ ಸಿಸ್ಟಮ್ ತುಲೆ ಮೊಬೈಲ್ ಕಟ್ಟಿ ಕೊರ್ಪುಂಡು ಬಾಲೆಗೆ ಅದೇ ಆಯ್ ಮೊಬೈಲ್ ಕಟ್ಟಿ ಕೊಡ್ತೀನಿ ಉಂಪಿನ ಹೆಜ್ಜಿ ನ್ಯಾಯವಾದ ಪರಂದ ಸೊಂಟುకు ತೋರ್ಪೊಡ್ತಾನೆ ಮತ ಕಟ್ಟೆನ ಅದೇ ಬಡಾಂಡ ಬಾಲೆ ಉಂಡಂದೆ ದುಮ್ಮದ ಜೋಕುಲು ಮತ್ತಿತ್ತೆ ಸಂಕಪಣ್ಣೆ ಇದ್ದೀರ ನಾವು ಅದೇ ಅರೆಗೆ ಎಂತಿನ ಮೊಬೈಲ್ ಕೊಡ್ದು ಉಂಪಾಯಿನ ಅತ್ತಪ್ಪ ಯಾನ ಹೈಸ್ಕೂಲ್ ಪೋಣಗಲ ಅಂಚನೆ ಇತ್ತೀರಿ ಇತ್ತೆ ಗಡ್ಡ ಪರಂದಗಲ ಅಂಚನೆ ಉಳ್ಳೇರಿ ಅದೇ ಅರೆಗೆ ಮೊಬೈಲ್ ತುಪ್ಪದ ಉಂಪಾಯಿನ ಎತ್ತು ಬೋರ್ಡನ್ನು ನಿಂಗು ಇದನ್ನ ಕುಳ್ಳು ಆಯ್ತು ಎಂದು ಬಂತೀನಿ ಅದೇ ಸಮ ಉಂಟೇರಪ್ಪ ಇತ್ತೆಲ್ಲ ಎಂಚ ಉಳ್ಳೇರು ಅಂಚನೆ ಇಪ್ಪೋಡ ಅದೇ 40 ವರ್ಷ ಇತ್ತು ಅಂಚನೆ ಇಪ್ಪೋಡು ಭಾರಿ ವರ್ಷ ಕೊಡ್ತೀನಿ 15 ವರ್ಷ ಇತ್ತು ಯಾರು ಅದೇ ಅಂಚ ಈ ಆಹಾರ ಪದ್ಧತಿನ ಮಾತ್ರ ನಮ್ಮ ಎಂಚ ಮಲ್ತೊಂಡನ ಅದೇ ಐತ ಮಿತ್ತು ನಮ್ಮ ಬದುಕು ಒಂದು ಲೆಕ್ಕ ಇನಿ ಭಾರಿ ವರ್ಷದ ಪಿರವ್ ಪೋಂಡ ಬುಡ್ಪೇರ ಮಕ್ಳು ಇದ್ದತಿ ಜಿ ಅತ ಬುಡ್ಪೇರ ಪಾತ್ರ ಉಂಟವೆ ಆಯ್ತಾ ಪಿರ ಪೋದ್ರ ಅಡ್ಡ ಬಾಲ್ದಾಗಲ ಬಿಡ್ರಿ ಭಾರಿ ವರ್ಷದ ಪಿರವುಡು ಕುಡ್ಲಡು ಒಂದು ವೆನ್ಲಾಕ್ ಆಸ್ಪತ್ರೆ ಇತ್ತು ಇನ್ನು ಕುಡ್ಲಡು ಆಸ್ಪತ್ರೆ ಇತ್ತು ಅದೇ ಅಪ್ಪಗ ಸೀಕದಕ್ಕಲು 10 ಜನ ಜಾಸ್ತಿ ಆತರ ಲೆಕ್ಕ ಆತ ಅಂದ ಗಲ್ಲಿ ಗಲ್ಲಿ ಡಾಕ್ಟರ್ನಕ್ಲೆ ತುಳ್ಳೇರು ಮಾತ್ರೆ ಹೋಗೋರ್ ಪೇರಿಂದ ಗೊತ್ತು ಜೋಬೇತಿ ವಿಷಯ ಅದೇ ಅಂಡ್ ಡಾಕ್ಟರ್ನಕ್ಲೆ ತುಳ್ಳೇರು ಕಾಯಿಲೆ ಎಂಜಿನ ಎಂಜಿನದಕ್ಕಿಂತ ಆಗ್ಲೇ ಗೊತ್ತು ಡಾಕ್ಟರ್ಗೆ ಹಿಂದೆ ಆಗುತ್ತೆ ಎಂಜಿನ ಕಾಯಿಲೆ ಅದೇ ಇತ್ಯದ ಕೆಲವು ಪರದರು ಸಂಕಪಣ್ಣಲೆ ಕನ್ನಕಲು ಸಂಕಪಣ್ಣೆ ಬಂಟುಂದಾಣಕ್ಕೆ ಮುಲ್ಪ ಸದ್ಯಕ್ಕೆ ಪ್ರಾಯದಾರೇಪು ಅದೇ ಆರು ಡಾಕ್ಟರ್ ಬದು ಬಂಟುನೆ ಇದಕ್ಕೆ ಮಾತ್ರೆ ಹಾಕಿ ಇಂಜೆಕ್ಷನ್ ಕೊಡ್ಪಾರ ಡಾಕ್ಟ್ರೆ ಪಂಡ ಡಾಕ್ಟರ್ ಮಲ್ಲ ಕಾಯಿಲೆ ಆರಂಭ ರಂಚ ಅದೇ ದಾಯಿ ಮಾತ್ರೆ ಗೆದ್ದು ಸಾಕಾಗಿ ಈ ಡೋಸೇಜ್ ಯಾವ್ದು ಇಂಜೆಕ್ಷನ್ ಕೊಡ್ಲಿ ಹೊರ ಹಾಕೊಂಡ ನಿನಗೆ ಕೋಡ್ ಅಂಜಿಂದ ಅದೇ ಅವಾಗ ಆಲೋಚನೆ ಮಲ್ಪಡು ಇನಿ ಕೊಡಿ ಮರದ್ದು ಬಕ್ಕೊಂಜಿ ಕುಡೊಂಜಿ ದುಂಬದ ಜೋಕಲಿ ಮತ್ತು ಜಾನ್ಸನ್ ಪೌಡರ್ ಪಾಡ್ದಿರಿ ಅದೇ ಸಂಕಪಣ್ಣೆ ಪೊರ್ಲಿದ್ದಾರ ಬೊಕ ಇನ್ನು ಜಾನ್ಸನ್ ಪೌಡರ್ ಜಾನ್ಸನ್ ಸಾಬೂನು ಜೋಕಲಿ ತಿಂದ್ರೆ ನೂಡಲ್ಸ್ ಕುಡಂಚಿನ ಪಿಜ್ಜಾ ಬರ್ಗರ್ ಇಲ್ಲ ಪಿರಮಲ್ ರಡ್ಡ ಪಲ್ದಾಗಲ ಬಿಡ್ರಿ అయితే షోకి పొంజోకుల్లో పరపాయిను కోకా కోలా అదే కోకా కోలా టాయిలెట్ పడలి అయితే క్లీన్ అప్ ಗೊತ್ತುಂಡವು ಅದೇ నేను డైలీ పరుండ ಐಟ್ ಬೇದ್ದಾಲ ಬರ್ಪುಂಡೆ ಕೋಕಾ ಕೋಲಾ నేను ಎರೆ ಪಂಪಿನಿ ಪಂಡಿ ಕುಡ್ಲಿಯ ಬೇಗ ಬಜ್ಜಿ ಹಳ್ಳಿದೆ ಬೇಗ ದಾಲ ಗೊತ್ತುಜಿ ನಮ್ಮ ಕೋಕ್ ಪರ್ಪಿನಿ ಕೋಕಾ ಕೋಲಾ ಪಂಡಿದ್ರು ಕೋಕ್ ಪರ್ಪಿನಿ ಅದೇ ಸ್ಟೈಲ್ ಇಂದ ಎನ್ನಿದೆ ಮುಲ್ ಕರ್ಲು ಕರವನ ವಿಷಯನೇ ಗೊತ್ತು ಜಗಲಿ ಬಿಡ್ರಿ ಬಲಿ ಕೋಕಾ ಕೋಲಾ ಕತೆ ಬೊಕ್ಕ ಕಂದು ಸೈಯಡ್ ಸುರತ್ಕಲ್ ತಡಬಲ್ ನಾಗೇಶ್ ಜಿ ಅವರಿಗೆ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಪದವು ಕಾನರ್ಕ ಪ್ಲೈವುಡ್ ಡೈರೆಕ್ಟ್ ಡಿಸೋಸರ್ 2ನೇ ನಂಬರ್ ದೆಲ್ಲೋ ಬುಡ್ರಗೆತ್ತ ಬುಡ್ರಿಗೆ ಗಂತ ಬನ್ನ ಚೂರು ಜಾಗ್ರತೆ ಮಲ್ತು ನೋಡು ಅಣ್ಣ ನೇತೆ ಬೇಡ ಸಾಲದಾಗಲ್ಲ ರಾಯಿ ಶೀತಲ್ದಾಗಲ್ಲ ಕುಳೂರು ಪೊಯ್ಯಲ್ದಾಗಲ್ಲ ಬಲೆ ನಾಯಿರ್ದು ಎಲ್ಲಿರು ಬರ್ತೀರಾ ಇಜ್ಜಿ ಬರುಡು ಅಣ್ಣ ಸುರುತು ಸಾಲದಾಗಲ್ಲ ಪಡು ಸಾಂತೂರ್ದಾಗಲ್ಲ ಮರುಡಿ ಕೆಳಗೆ ಮೆಣತಾಗಲ್ಲ ಬರುಡು
ಹಲೋ ಹಲೋ ಎಂತ ಮದ್ದು ಅಡ್ಡಪಲ್ಲ ಗಿಡ ಅಂದು ಬರೋಡು ಅಂದಂದು ಅಕ್ಲೆ ಬೋರ್ಡ್ ಬರೋಡು ನಮ್ಮ ಒತ್ತೈಜಿ ಬಲ್ಲ ಮಲ್ಲ ಸಾಲದ ಬರಿಕ ಅಡ್ಡಪಲ್ಲ ಗಿಡ ಅವ್ರನ್ನವ್ರ ಗಿಡ ಹೊಡು ಅಂತಂದು ನಾಡ್ದಲ್ಲಿ ತಯಾರಾವು ಹಗಲ್ ತಡೆ ಮಲ್ಪರೆ ಬಲ್ಲಿ ತುಕ ಪೆರುಮಲ್ ಪಡೆ ತುಕ ಅಣ್ಣ ನೆತ್ತ ಬೆರೆಸಾಲ್ದಾಗಲ ರಾಯಿ ಶೀತಲ್ದಾಗಲ ಕುಳೂರು ರೂಪಾಯಿಲ್ದಾಗಲ ನಿಗ್ಲ ಗೇಟ್ ತಲ್ ಪೈಜಾರಣ್ಣ ಬರೋಡು ಬಲಿ ಒಟ್ಟು ಬಲಿ ಅಣ್ಣ ಬುಟಣಿ ಹುಡ್ತೆರೆ ಸುರತ್ಕಲ್ ತಡಂಬ ಇಲ್ದಕ್ಕೂ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಪದವು ಕಾನಡ ಕಬ್ಬಿ ರಾಮ ಕರೆತ ಪದವು ಕಾನಡಕ ಪ್ಲಾವಿ ಡೈರೆಕ್ಟ್ ಸೋದರನ 2ನೇ ನಂಬರ್ದಲ್ಲೂ ಪದವು ಕಾನಡಕ ಬಿ 1272 ಬಲೆ ಗಂತು ಬಲೆ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ರಾಮ ಕರೆಟುಲ್ಲ ಲಕ್ಷ್ಮಣ ಕರೆಟ್ ಗೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಲತೆ ಅನ್ನೊಂದು ಎಂತ ಬೆರಿಗೆ ನಾಯಕದಲ್ಲಿರೋ ತಯಾರಾವಡು ಗಿಡವರಿಂದ ಅಡ್ಡಪಲ್ಲ ಇದಕ್ಕೂ ತಯಾರಾವಡು ನಿಖಿಲ್ನ ಅಪೇಕ್ಷೆ ಅವಕಾಶ ಕೊರ್ತ ನಿಕ್ಲಿನ ಕಾಪೇರಾಪಜಿ ಸಾಲದಿರ್ಲು ಕರೆಕ್ಟ್ ಬತ್ತಂಡ ನಿಕ್ಲಿಗೆ ಗಿಡ ಅವಕಾಶ ಅಜ್ಜಿ ಅಡ್ಡಪಲ್ಲ ಇದಕ್ಕೂ ಚಿಕ್ಕದನ್ನ ಕರೆಕ್ಟ್ ಹೊರ ಗಿಡ ಹೊರಡ ನಿಕ್ಲೆ ಅವಕಾಶ ಉಂಡು ರಾಜ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ರಾಮ ಕೆರೆಟ್ಟುಲ್ಲ ಲಕ್ಷ್ಮಣ ಕೆರೆಟ್ಟು ಕೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಇರಲಿಲ್ಲ ಈ ಸಾಲದ ಹಂತ ಒಂದು 2 ಗಂಟೆಗೆ ಮೀನು ಅಪ್ಪನಂಡ ಅದೇ ಕಂಬಳ ಇಲ್ಲ ಕಾಂಡ 10 ಗಂಟೆಗಳ ಮುಗಿತು ಒಂದು ದಾಯಿ ನೀನು ಮಾತಿರ್ಲ ಆಲೋಚನೆ ದಾಯಿ ಕೇಂಡ ಕಾಂಡೆ ಕಂಬಳ ಮುಗಿಂಡ ಎರ್ಲಿನ ಆರೋಗ್ಯ ಸರಿ ಇಪ್ಪುಂಡು ಎರ್ಲಿನ ಆರೋಗ್ಯ ಸರಿ ಇತ್ತು ಬರ್ಪಿ ಕಂಬಳಗ ನಮ್ಮ ತಯಾರಾದ ಪೋರೆ ಹಾಕೊಂಡು
ಇನ್ನು ನಮ್ಮ ಅರಮಣಿ ಮಾತ ಪಣವಲಿಲ್ಲ എനിക്ക് ಮುರಂಡ ಕಂಬಳೋಡು ದೂರ ಜಾಸ್ತಿ ಆಂಡು ಮುರಂಡ ಕಂಬಳೋಡು ಬೊಕ್ಕೊಂದು ಜಾಸ್ತಿ ಆಂಡು ಮಾತ ಪಂಡ ನಮ್ಮ ಪಣವಲಿ ಅದೇ ಅಂಡ ಎರ್ಲಿಗೆ ಪಂಡ್ರೆ ಗೊತ್ತುಜ್ಜಿ ಹೆಜ್ಜೆ ನನ್ನದು ಕಂಬಳ ನಮ್ಮ ತಯಾರು ಮಾಡ್ಕೊಂಡು ಪೋಪ ನಿಜವಾಗ್ಲೂ ಒಂದು ನ್ಯಾಯವಾದ ಒಂದು ಕಥೆ ಎಂಚಿನ ಪರವೊಂದು ಪಂಡ 24 ಗಂಟೆಗಳಲ್ಲಿ ಕಂಬಳ ಮುಗಿಂಡ ಎರ್ಲಿನ ಆರೋಗ್ಯ ಸುಧಾರಣೆ ಆಪುಂಡು ನಿನ್ನ ಬಗ್ಗೆ ಮಾತ್ರ ಎರ್ಲಿನ ಯಜಮಾನರು ಆಲೋಚನೆ ಮಲ್ಪೋಡು ಅದೇ ಎರ್ಲಿಗೆ ಪಂಡ್ರೆ ಗೊತ್ತುಜ್ಜಿ ಎಲ್ಲ ಶುಕ್ರವಾರ ಕೂಡ ಕಂಬಳ ಉಂಡು ಅದೇ ಎರ್ಲಿನ ತಯಾರು ಮಲ್ಪೋಡ್ಜ ಏತ ಆರೈಕೆಲ್ಲ ಮಲ್ಪುಗ ಅದೇ ಅವು ಬೆಚ್ಚ ನೀರು ಮಲ್ಪುಗ ಚೌಳಿ ದೆಕ್ಕಗ ಈತ ಆರೈಕೆ ಮಲ್ಪುನಕ್ಲು ಒಂದು 200 ಜೊತೆ ಎರ್ಲಿನ ಪೈಕಿಡು 8% ಪೀರಿಯಡ್ ಅದೇ ಸ್ವತಃ ಕಾಳಜಿಗೆ ತಂದು ಎರ್ಲಿನ ಯಜಮಾನರು ಒಟ್ಟಿಗೆ ಎತ್ತು ಆ ಎರ್ಲಿನ ಆರೈಕೆ ಮಲ್ತಂದ ಅವು ಆರೈಕೆ ಬೇಲಿ ಲೆಕ್ಕಲ ಮಿತ್ತು ಬಿಟ್ಟು ಬೇಲಿ ಲೆಕ್ಕಲ ವಹಿವಾಟು ಅದೇ ಸಂಬಳ ಬೇತೆ ಯಜಮಾನಿಕೆ ಬೇತೆ ಅವನ್ ನೀನು ಆಲೋಚನೆ ಮಲ್ಪಡ್ ನಮ್ಮ ಎರ್ಲಿನ ಆರೈಕೆ ನಂಗೆ ಮುಖ್ಯ ಎರ್ಲಿನ ನೊಂದು ಕಂಬಳ ಪಾರೋಡು ಒಂದು ಪಂಡ ಎರ್ಲಿಗೆ ಮೇಬೇನೆ ಪೆರೆ ಬಲ್ಲಿ ಅದೇ ಒಂದು ವಾರದೋಲ ಒಂದು ರಿಕವರಿ ಯಾವುದು ಒಂದು ಪಂಡ ಐತ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ಪನ ಎಡ್ಡೆ ಆಯ್ತಾ ಅದೇ ಇತ ನಮ್ಮ ಪಾತ್ರನ ವಿಷಯ ಎತ್ತವು ಎರ್ಲಿನ ಆರೋಗ್ಯ ಸುಧಾರಣೆ ಏನಿದ್ರೆ ಬುಕ್ಕ ಅವು ಎರ್ಲು ಪಾರ ಒಂದು ವಾರದ ಗ್ಯಾಪ್ ಎರ್ಲು ಸುಧಾರಣೆ ಆಪ್ ಐತಿನ ಪಂಪು ಜನ ಅದೇ ಆ ಆಲೋಚನೆಗೆ ಪೂರಕವಾದ ಕಂಬಳ 24 ಗಂಟೆ ಮುಗ್ದು ಫೈನಲ್ ಬರ್ಪನ ಎರ್ಲೆಗೆ ಬೊಕ್ಕೊಂದು ವಾರ ಕಂಬಳ ಶುರುವನಿಗೆ ದಿನ ಗ್ಯಾಪ್ ತಿಕ್ಕೊಂಡು ಬಯ್ಯ ಮುಟ್ಟ ಕಂಬಳ ಬಣ್ಕ 4 ದಿನದ ಗ್ಯಾಪ್ ಒಂದು ರಿಕವರಿ ಆಗಿ ಸಾಧ್ಯ ಉಂಡ ಇಜ್ಜಿ ಆ ಎರುಕು ಪಣಿಯರ ಸಾಧ್ಯ ಉಂಡ ಎಂಕ ದಾಲ ಮೇಬೇನೆ ಹಾಕೊಂಡು ಮರ 2 ದಿನ ಆಪು ದಿನ ಪಂಡ ಯಜಮಾನ್ರ ಆಪುಣ ಆ ಎರುಕು ಇಜ್ಜಿ ಪಂಪಿಂದ ಅವು ಮುರಂಡ ಲೆಕ್ಕ ಪಾರಿಜಿ ಅದೇ ಇನಿ ಕಡೆ ಪಿದಾಯ ಹಾಕೊಂಡು ಮುಸುಂಟ ಆಮೆ ಇಕ್ಕದಿಂಡು ಮರ್ಗಿಲ್ ಕೋರುಂಡು ಇಂದಿನ ಮಾತ ಪಂಪ ನಮ್ಮ ವಿಶ್ಲೇಷಣೆ ಮಲ್ಪುವ ಅದೇ ಅಂಡ ಎರುತ ಒರಿಜಿನಲ್ ಪರಿಸ್ಥಿತಿ ನಮ್ಮ ಆಲೋಚನೆ ಮಲ್ಪುಜ ಅವಂದು నేను ಏರ ಆಲೋಚನೆ ಮಲ್ಪರಿಕೆಂಡ 200 ಜೊತೆ ಎರ್ಲಿನ ಪೈಕಿಡು ಒಂದು 40 ಜೊತೆ ಎರ್ಲಿನ ಯಜಮಾನರು ಮಾತ್ರ ಆಲೋಚನೆ ಮಲ್ಪುನು ಕಂದಿಲ್ಲ ವಿಷಯ ಬಿಡ್ಲಿ ಅದೇ ಅವು ಎಲ್ಲಿ ಜೋಕುಲ್ ಲೆಕ್ಕ ಅಂಡ ಮಲ್ಲ ಎರ್ಲಿನ ಬಗ್ಗೆ ನಮ್ಮ ಏತು ಕಾಳಜಿಗೆ ತನೋನ ಐತ ಮಿತ್ತ ಎರ್ಲಿನ ಪರ್ಫಾರ್ಮೆನ್ಸ್ ಇಪ್ಪುಂಡು ಅದೇ ಎರ್ಲು ಕುಡೊಂದು ಕಂಬಳದ ರಿಕವರಿ ಆಗೋಣ ಪಂಡ ಒಂದು ಕಂಬಳ ದುಕ್ಕೊಂದು ಕಂಬಳ ರಿಕವರಿ ಆಗೋಣ ಪಂಡ ಐತ ಆರೈಕೆಯ ಬಗ್ಗೆ ನಮ್ಮ ಕಾಳಜಿಗೆ ತೊಂಡಿಂದ ಬೊಕ್ಕೊಂದು ಕಂಬಳದ ರಿಕವರಿ ಆಪುಜಿ ಅವನ್ ಸ್ಪೀಡ್ ಕಮ್ಮಿ ಪಂಡ ಸ್ಪೀಡ್ ಮಾತ್ರ ಸ್ಪೀಡ್ ರಿಕವರಿ ಮಲ್ಪ ಆಪುಂಡ ಇಜ್ಜಿ ಇಜ್ಜಿ ಇನ್ನು ಕಂಬಳದ ಬತ್ತಿ ಬೊಕ್ಕ ಸುಮಾರು ಜನ ಕೇಂದ್ರ ಉಂಟು ಎಕಾರ್ಡ್ ಗಿಡ ನೀವು ಹೊತ್ತ ಪರ ಅದೇ ಸರಿ ಒಪ್ಪಂದ ವಿಷಯ ಎತ್ತವು ಅಂಡ್ ಒಂದು ವಾರದ ಬೊಕ್ಕ ಎರ್ಲು ಕರೆಕ್ಟ್ ಜೊತೆ ಬಾರು ಜನ ಬೊಕ್ಕ ವಿಷಯ ಪಂಡ ಒಂದು ಎರುತ್ತ ಆರೈಕೆ ಮಿತ್ತು ಆ ಎರುತ್ತ ವಿಷಯ ಇಪ್ಪುನ ಇನ್ನು ಒರಿಯರನ್ನು ಪುದರ್ ಪಂಡಲ ಕೆಲವು ಜನಕ್ಕೆ ಬೇಜಾರ ತಾಂಕು ಜನ ಅದೇ ತಾಂಕುನಕ್ಲ ಇತಿಹಾಸ ನಮಗೊಂಡು ಎಂಚ ತಾಂಕು ಇರಲಿಲ್ಲ ಗೊತ್ತಿತ್ತು ಉಂಡು ನಮಕ್ ಅದೇ ಅಂಡ ಇನ್ ಪಂಡ್ರೆ ಗೊತ್ತುಜಿ ಪಂಡ ನಮ್ಮ ಅಕಲ್ನ ಬಗ್ಗೆ ಎಡ್ಡೆ ಅಭಿಪ್ರಾಯ ಪಂಡ ಅಂದ ಹಾಕೊಂಡು ಅವನ್ ಅಂಡ ನೈತಿಕವಾದ ಆಲೋಚನೆ ಮಲ್ಪನ ಅಂಡ ಒಂಜಿ ಹಿರಿಯ ವಿಭಾಗದ ಯಜಮಾನರ ಆಲೋಚನೆ ಮಲ್ಪಡು ಒಂಜಿ ಕಂಬಳದು ಬೊಕ್ಕೊಂಜಿ ಕಂಬಳಗೆ ಎಂಚ ಇಂಪ್ರೂವ್ಮೆಂಟ್ ಮಲ್ಪೊಲಿ ಒಂದು ಅಕಲೆ ಗೊತ್ತದಂತನ ಕಥೆನೇ ಪಂಡಿಜ್ಜಿ ಅದೇ ಅಕಲೆ ಗೊತ್ತಿತ್ತನ ಕಥೆನೇ ಪಂಪಿನಿ ಅಂಡ ಈ ಕಂಬಳದ ಉಮೇದುಡು ಒಂಜಾತು ಜನ ಸಲಹೆ ಕೊರ್ಪುನ ಕುಲ್ಪಿರ ಗೊತ್ತುಂಡ ಅವಂದು ಅವು ಸಲಹೆ ಎಂಚಿನ ಪುಕ್ಕಟೆ ಸಲಹೆ ಹಾಕಿದಲ್ಲ ಫೀಸ್ ದಲ್ಲ ಕೊರ್ರೆ ಇಜ್ಜಿ ಇಜ್ಜಿ ಒಂದು ಏನೋ ಖುಷಿ ಮಲ್ಪರೆ ಪಂಪನು ಅವು ಅಣ್ಣ ನಮ್ಮ ಎರು ಮುಕ್ಕಾಲು ಕಡೆ ಮುಕ್ಕ ಪಾಸ್ ಇತ್ತು ಐದು ಬೊಕ್ಕ ಗಿಡ ಎಂಟೂರು ಬಲ್ಲ ಲೂಸ್ ಅಂತ ಫಿನಿಶಿಂಗ್ ಮಲ್ಜಿ ಮಲ್ದಜಿ ಜೊತೆ ವಿಶ್ಲೇಷಣೆ ಮಲ್ಪನಕ್ಕೂ ಸುಮಾರು ಜನ ಆಸ್ಥಾನ ಪಂಡಿತರು ಮತ್ತು ಉಳ್ಳಿ ಮುಕ್ಳೆಗಳ ಒಂದು ಅಂದ ಅನ್ಕೋದಿಲ್ಲ ಒಂದು ವಾಸ್ತವ ಸತ್ಯನೇ ಅನ್ಕೊಂಡಿಪ್ಪನು ಅದೇ ಅಂದ ಮುಕ್ಳೆಗಳ ಹೊರ ತೋಜುನು ಅಂಡ ಈ ಏರು ಸಲಹೆ ಕೊರ್ಪೆನ ಆ ಎರುತ್ತು ಚಾಕರಿ ಮಲ್ಪನ ಎತ್ತು ನೇನು ಆಲೋಚನೆ ಮಲ್ಪಡು ಅದೇ ಎರುತ್ತು ಚಾಕರಿ ಮಲ್ಪನ ಎರುತ್ತು ಯಜಮಾನಿ ಇನ್ನು ಕಂಬಳೋಡ್ ನೇರ್ಪುಣ್ಣ ಆಗಲೇನೆ ಮದಾಯಣ್ಣ ಬೇಕಲ್ಲ ಪುದರ್ ಕೊಟ್ಟು ಅದೇ ಪುದರ್ ಹಾಕಲೇ ಪಂಪಿ ನಮ್ಮ ಒಂದು ಎರುತ್ತ ಬಗ್ಗೆ ಆಲೋಚನೆ ಮಲ್ಪನ ಒಂದು ಎರುತ್ತ ಯಜಮಾನಿ ಎರುತ್ತ ಚಾಕರಿ ಮಲ್ಪನ ಒಂದು ಜನ ಬಂದ ಚಾಕರಿ ಸಂಬಳದ ಜನ ಅಕ್ಲೆಲ್ಲ ಎಲ್ಲಿ ಮಲ್ತ ನತ್ತಿಯಾನ
ಅಂಡ ಜನ ಜನನೇ ಯಾನಿ ಯಾನಿ ಅದೇ ನೀನು ಆಲೋಚನೆ ಮಲ್ಪಡು ಐಕೆ ತುಂಬದಕ್ಕೆ ಬನ್ನಿ ಹಾಳು ಮಾಡಿದ್ದು ಹಾಳು ಮಗ ಮಾಡಿದ್ದು ಮಧ್ಯಮ ಅದೇ ಮಾಡಿದ್ದು ಉತ್ತಮ ನೆಕ್ ಮಾತ ಇದು ಕೆಟಗರಿ ದುಮ್ಮದಕ್ಕೂ ಗೀತಿನೇ ಕಡೆ ಕತೆ ಅದೇ ದಾಲ ಬರೀತಿದೆ ವಾರದ್ದು ಬಾರ ಒಂದು ಇರುತ್ತೆ ಪರ್ಫಾರ್ಮೆನ್ಸ್ ಆಯ್ತು ಅಂಚನ ಆ ಇರು ಮಲ್ಪನ ಪರ್ಫಾರ್ಮೆನ್ಸ್ ಮಿತ್ತು ನಮ್ಮ ತಾಂಕಣ ಇಂಚ ಒಂದು ಲೆಕ್ಕ ಆ ತಾಂಕಣದ ಮಿತ್ತು ಇರು ದಾನೆಲ್ಲ ಕಂಬಳಡು ಆಯ್ತಾ ಪ್ರತಿಭೆನ ತೋಜ್ಪವಡು ತುಕ ಪೆರುಮಲ್ ತುಕ ರಾಯಿ ಶೀತಲಾಗರಿ ರೂಪರಾಜ ಶೆಟ್ಟರ್ 1 ನಂಬರ್ ರಾಮ ಕರೆಟುಲ್ಲ ಲಕ್ಷ್ಮಣ ಕರೆಟೆ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ 2 ನಂಬರ್ ತೆರಲಿಲ್ಲ ಬಲೆ ಬಲೆ ಲೆತ್ತುನಿ ಬುಡ್ರೆಗೆ ಬಲೆ ಬಲೆ ಲೆತ್ತುನಿ ಅಣ್ಣ ಬುಡ್ರನೆ ರೆಡ್ ಪಾಲ್ದಾಗಲ್ಲ ಅಲ್ಪ ಅಡ್ಡ ಪಲ್ಲೆ ತಗೊಳ್ಳಿ ಬರ್ತೀರಾ ಒಂಜಿ ಪಾಲ್ದಾಗಲ್ಲ ಬರ್ತೀರಿ ಅಕ್ಲು ಮತ್ತೆ ಗಂತಡು ತಡ ಮಲ್ಪರಿ ಜಾವೆ ಜಿ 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 ಅಲ್ಪ ಬಂದಾಗ ಪಲಾಗಿ ಒಂದು ಬರ್ತಾನು ಲಕ್ಕಿ ಬುಡಿಯಿಂದ ಇಂಜಿನ ಪಂಡ ಗಿಡ ಬರ್ತಾನು ಸೀದಾ ಅದೇ ರಾಯ್ ಶೀತಲ ಎ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಕುಳೂರು ಪೊಯ್ಯಲು ಬಿ ಲಕ್ಷ್ಮಣ ಕರೆತ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ 2ನೇ ನಂಬರ್ ತೆರಲು ಕುಳೂರು ಪೊಯ್ಯಲು ಬಿ 1257 1409 ರಾಮ ಕರೆತ್ ಹಲೋ ಓ 4ನೇ ವರ್ಷದ ಕುಡ್ಲದ ರಾಮಲಕ್ಷ್ಮಣ ಜೋಡಕರೆ ಕಮಲ ಕೂಟೋಡು ಬಲ್ಲದ ಮೊದಲು ಭಾಗದ 17 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸಿದ ಎಡಮ ಜೊತೆಯಲ್ಲಿ ಕೂಟೋಡು ಬರಿದ ಕ್ವಾರ್ಟರ್ ಫೈನಲ್ ಕರೆವೆಪ್ಪರೆ ಚೀಟಿವೆಪ್ಪರೆ ಪಲ್ಲೆಗೆ ಮಾಳ ಎ ಮಾಳ ಬಿ ಎರನ ಪರವಾದ ಮಾಳ ಆನಂದನ ಶೇಖರ ಶೆಟ್ಟರ್ ನಂದಳಕ್ಕೆ ನವ್ಯತ ನಮ್ರತ ಶ್ರೀಕಾಂತ ಭಟ್ರು ಪದವು ಕರ್ನಾಟಕ ಪ್ಲಾವಿ ಡೆರಿಕ್ ಡಿಸೋಜರ್ 1 ನಂಬರ್ ಪರವಾದ ಪದವು ಕರ್ನಾಟಕದಗಳು ರಾಯಿ ಶೀತಲ ಬಿ ಎರನ ಪರವಾದ ರಾಯಿ ಶೀತಲ ಆಗರಿ ರೂಪ ರಾಜೇಶ್ ಶೆಟ್ಟರ್ ಯರ್ಮಾಳ್ ರೋಹಿತ್ ಹೆಗ್ಡೆ 1 ನಂಬರ್ ಪರವಾದ ಯರ್ಮಾಳ್ ರೋಹಿತ್ ಹೆಗ್ಡೆ ಪದವು ಕರ್ನಾಟಕ ಬಿ ಎರನ ಪರವಾದ ಪದವು ಕರ್ನಾಟಕ ಪ್ಲಾವಿ ಡೆರಿಕ್ ಡಿಸೋಜರ್ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ 2ನೇ ನಂಬರ್ ಪರವಾದ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ ಇದು ಬರೋಣ ಮಾಳ ಎ ನಂದಳಿಕೆ ಬಿ ಪದವು ಕರ್ನಾಟಕ ಎ ರಾಯಿ ಶೀತಲ ಬಿ ಮಾಳ ಆನಂದನಿಲಯ ಬಿ ಯರ್ಮಾಳ್ ಎ ಪದವು ಕರ್ನಾಟಕ ಬಿ ಕೂಳೂರು ಪೊಯ್ಯಲ್ ಬಿ ಬರ್ಬರೇ ಅಣ್ಣ ನಾಯದ ಎಲ್ಲಿ ಹಾಕಲು ಒಂಜಿ ಪಾದಾಕಲು ಮಾತ್ರ ಉಳ್ಳಾರ ನಿಕ್ಲು ಪಡು ಸಾಂದ್ರು ದಕ್ಕಲು ಬರಡು ಮರಡು ದಕ್ಕಲು ಕರೆಕ್ಟ್ ಉಳ್ಳೇರು ಆಯ್ತಾ ಬರೀಕ್ ಬಡ್ಕಲ ದಕ್ಕಲ ಗುರುಪುರ ಬಿ ನಿಟ್ಟೆ ಪೆರಪ್ಪಾಡಿ ಸಿರ್ತಾಡಿ ತೊಡಾರು ಪಚ್ಚ ಸಂಕ್ತಿ ಸಿದ್ದಕಟ್ಟ ಪಡುಮ ಎ ಸಿದ್ದಕಟ್ಟ ಪಡುಮ ಬಿ ಕಾರಿಂಜ ಕೊಂಬೇಲು
ಬರ್ತೆರು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರಿ ಅಡ್ಡ ಬಲದ ಒಂಜ ನಂಬರ್ ದೇರ್ಲು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡ ಬಲದ ಒತ್ತೇರ್ಲು ಅಣ್ಣ ಪಡು ಸಾಂತೂರ್ ದಕ್ಕಲೆ ಅಣ್ಣ ನಾಯರ್ ತೆಲ್ಜಾಕ್ಲೆ ಮಾತಿರಲ್ಲ ಎತ್ತ ಬಂತನಮ್ಮ ಮರೋಡಿದಾಗ್ಲಿ ಉಳ್ಳೇರ ಮರಡದಕ್ಲೆ ಕರೆಕ್ಟ್ ಉಳ್ಳೇರು ಪಡು ಸಾಂತೂರ್ ದಕ್ಕಲೆ ನೀವು ಕರೆಗೆ ಬೈಜಾರಣ ದಾನೆ ಅಡ್ಡ ಪಲ ದಕ್ಲೆ ಪಂತ ಹಾಕ್ಲೆ ಬರ್ಪೇರೆ ಗಿಡ ಒಂದು ಬೋಪೇರು ಆಗ್ಲಿ ಗಿಡ ಒಂದು ಬಾರ್ದು ಮಗಳು ಸಾಲದಾಗ್ಲಿ ಬರಡತ್ತೆ ಸಾಲ್ ದಕ್ಲೆ ಬರಡತ್ತ ಹಲೋ ಓ ಅಡ್ಡಪಲ್ಲ ದಕ್ಲೂರ ಗಿಡ ಒಂದು ಬಂತೇರಿ ಅಂದಂದಂದಂದು ಆ ಸಾಲದಕ್ಕೂ ದಾಯ ತಡ ಮಲ್ದಿನ ಅಡ್ಡಪಲ್ಲ ಗಿಡ ಉಂಡ ತಡ ಮಲ್ತೀನಿ ಅದೇ ಅಡ್ಡಪಲ್ಲ ಕೇಂದ್ರ ದಾಯ ಬತ್ತಿದ್ರು ಕರೆಕ್ ಇದ್ದೇಟ ಅಡ್ಡ ಪಲ ದಕ್ಲೆ ಉಳ್ಳೇರು ಅಡ್ಡ ಪಲ ದಕ್ಲೆ ಬತ್ತೇರು ಆ ಬತ್ತನ ಬಿಡ್ಬಲೆ ಆತ್ ಬರೋದು ಸಾಲದಕ್ಕೆ ಬರ್ಪೇರಿ ಬಲೆ ಬಲೆ ನಿಕ್ಲಿ ಬಲೆ ನಾಮ ಒಂದಿ ಪಂಪ ಮಕ್ಕಳು ಮಲ್ಪುನು ಬೋಡೊಂದು ಕೇಳುವ ಮುಕ್ಕಲೆ ಅಂದು ఒక సాలదకి అక్కల్లో లెక్కాచార అడ్డపల ఆవిడే ನನ್ನ ಪೋಣಯ್ಯ ಒಂದು ಮತ್ತೆ ಯಾಕರೆ ಪಾತ್ರ ಬಿದ್ದಾನು ಬರ್ತಾವು ಪೂರ ಇಪ್ಪುಂಡು ಬೊಕ್ಕ ಅಡ್ಡಬಲ ಬರುಡುತ್ತೆ ಬಲೆ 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 ಅಡ್ಡಬಲ ದಕ್ಲೆ ಬಲೆ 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 ಅಡ್ಡ ಬಲೆ ದಕ್ಲೆ ಬಲೆ ಬಲೆ ಅಡ್ಡ ಬಲೆ ದಕ್ಲೆ ಏರ್ ಬತ್ತೀರಿ ಅಲಪ್ಪಾಡಿ ಮಂಡೊಟ್ಟು ಸತೀಶ್ ಗಟ್ಟಿ ಅಲ್ಲಿ ಅಡ್ಡ ಬಲೆ ದೇರುಲ್ಲ ಬರಡಿ ಒತ್ತೇರ್ಲಿ ತಡಬಲ್ ಪರಜ್ಜೆ ಒತ್ತೆಲ್ಲ ತಡಮನ್ ಪರಕ್ ಇಜ್ಜೆ ತಡಮಲ್ಪನ ಕ್ರಮನೇ ಇಜ್ಜೆ ಒತ್ತೇರ್ಲಿ ಬಲೆ ಲಕ್ಷ್ಮಣ್ ಕಟ್ಕ ಬಲೆ ಅಡ್ಡ ಬಲೆ ದಕ್ಲೆ ಹಾ ಮೇರೆ ಮಜಲ್ ದಕ್ಲೆ ಮೇರು ಮಜಲ್ದಾಗ್ಲೂ ಹೂವ ಕರೆಕ್ಟ್ ಉಳ್ಳೇರು ಲಕ್ಷ್ಮಣ ಕರೆಕ್ಟಾ ಉಳ್ಳೇರು ಉಳ್ಳೇರು ಹಾ ಕರೆಕ್ಟ್ ಬತ್ತೆ ನಡೆದು ಬಕ್ಕತ್ತು ಒತ್ತೆ ಗಿಡ ಅವರ ತಡ ಪಲ್ಲೆ ಮುಟ್ನಾರು ದೇ ನಿಕ್ಲೆ ಬಲೆ ಇಡ ಬಲೆ ಮೇರೆ ಮಜಲ್ ದಕ್ಲೆ ಹಲೋ ಬಲೆ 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 ಬತ್ತೇರು ಬತ್ತೇರು ಓ ಪಲ್ಲೆ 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 ದುಂಬು ಪಿರ ಕೊಣವರಜ್ಜೆ ಒತ್ತೇರ್ಲಿ ಜಿ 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 ಅಡಿಗೆ ಸರಿ ಮಂತ ಬಿಡೋಡು ಕಡಂದಲದ ಮನೆ ತರಕ್ಕೆ ಬರೋಡು ಗಿಡ ಅವರಾಡ ಬುಡೋಡತ್ತಿ ಹಾ ಬಿಡ್ರ ಸರಿ ಮಂತೋಡು ಓದ್ತಾ ಇಲ್ಲೇನು ಮೇರೆ ಮಂಜಲ್ ದಕ್ಕೆ ಬಲೆ ಹಲೋ ಓ ಓ ಓ ಒತ್ತೆ ಗಿಡ ಬತ್ತನಾಗ್ಲಿ ಇತ್ತು ತಡದಾನೆ ಬಿಡ್ಪೇರು ಸಾಲಾಗ್ಲಿ ಇದ್ದೀರಿ ಕರೆತೊಲೆ ಸಾಲ್ ದಕ್ಲು ಒಂಜಿ ಪಾಲ್ ದಕ್ಲು ಉಳ್ಳೇರು ಅಡ್ಡ ಬಲ ದಕ್ಲೆ ಮಾತಾಡಲ್ಲ ಬತ್ತ ಆತನು ಅದೇ ಹಾಗೆ ಬತ್ತಾತ್ ನಾನು ತಡಬಲ್ ಪರಜ್ಜತೆ ಏರ್ ಬತ್ತರಾಕ್ಲೆ ಬಿಡ್ಪವನ್ನಿ ಅತ್ ಬತ್ತನಾಗ್ಲಿ ಬುಡ್ಪ ಮಂದೆ ತಡಮಲ್ ಪರಜ್ಜತೆ ತಡಮನ್ ಪರಜ್ಜಿ ಈಗ ದಾಯಿ ಗೊತ್ತಿರ್ಲಿ ನೀ ನಮ್ಮನೆ ಮನ್ಪನು ಅಲ್ಪನೆ ಫಲ ಉಂಟು ಬಲೆ ಗಂತರು ಬಿಡ್ಲಿ ಸರಿ ಮಂತ ಬಿಡ್ಲಿ ಬಲಿ ಏರುಳ್ಳಿ ರಾಮ ಕರೆಕ್ಟೇರು ಲಕ್ಷ್ಮಣ ಕರೆಕ್ಟೇರು ರಾಮ ಕರೆಕ್ಟ್ ಅಲಪ್ಪಾಡಿ ಮುಂಡೋಟು ಸತೀಶ್ ಗಟ್ಟಿ ಅಲ್ಲಿ ಅಡ್ಡ ಬಲ ದೇರ್ಲಿಲ್ಲ ಲಕ್ಷ್ಮಣ ಕರೆಕ್ಟ್ ಮೇರೆ ಮಜಲ್ ಮಿಷನ್ ಗೋಡ್ವಿನ್ ವಾಚೇನ ಒಂಜ ನಂಬರ್ ದಿರ್ಲ ಬರ್ತಾರೆ ಅಲಪ್ಪಾಡಿ ಮುಂಡೋಟು ಸತೀಶ್ ಗಟ್ಟಿ ಅಡ್ಡ ಬಲ ದೊತ್ತೇರ್ಲು ಹಲಪ್ಪಾಡಿ ಮುಂಡೊಟ್ಟು ಸತೀಶ್ ಕಟ್ಟಾಳ್ರನ್ನ ಅಡ್ಡ ಪಲಯದ ಒತ್ತೇರ್ಲು ರಾಮ ಕರೆಕ್ಟ್ ಬರೋದು ಪಡ ಹಲಪ್ಪಾಡಿ ಮುಂಡೊಟ್ಟು ಸತೀಶ್ ಕಟ್ಟಾಳ್ರಣ
ಬರಡೆ ಬಲೆ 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 ನಿಕ್ಲೇರು ಪಿರಾಡ್ ಉಂಟು ನಕ್ಲು ಒಂಜಾಕರೆ ನಾವು ಹಾ ಲಕ್ಷ್ಮಣ ಕರೆಟ್ ಬರಡೆ ಬರ್ಪೇರು ಬರ್ಪೇರು ರಾಮ ಕರೆಟ್ ಏರ್ ಬತ್ತೇರು ರಾಮಗರಟ್ ಇರ್ಲೆಜ್ಜಿ ಬರೋಡ್ಚ ಬರೋಡು ఒక ಮಾತಾಡ್ಲಿ ಉಳ್ಳೇರು ಬಂದಾರ ಇದು ರೆಡ್ ಪಾಲ್ ಮೂಜ್ ಪಾಲ್ ದಾಖಲು ಉಳ್ಳೇರು ಲಕ್ಷ್ಮಣ ಕರೆಕ್ಟ್ ಉಳ್ಳೇರು ಅಂದ ಅಂದ್ ಮೇರ ಮಜಾ ದಾಖಲೆ ಲಕ್ಷ್ಮಣ ಕರಣಿ ಪಿರೋಂಜಿ ಬೀಕ್ಲ ಹಾ ಮೋರ್ಲ ತಗಲಿ ಪಾತಲ ವಶಮನ ದಾಖಲೆಗಳ ಲಕ್ಷ್ಮಣ ಕರೆ ಮೋರ್ಲ ತಗಲಿಗೆ ಮೋರ್ಲ ದಾಖಲೆ ಬೈ ಜೇರ್ ಬರೋಡು ಅಣ್ಣ ಮೋರ್ಲ ದಾಖಲೆ ಬಲೆ ದಾದ ಒಂದು ಕೇನ್ನಲ ನಿಕಲೆ ತಡವನ್ಪುಳ ನಿಕಲೆ ಬಂಡ ಇದಕ್ಕೆ ಅರ್ಥ ನನಕ್ಕೆ ಈ ಮೇಟ್ ನಾಯರ್ದ ಸಾಲದಲ್ಲ ಬಿಡ್ರ ಅಪ್ಪುಜಿ ಹಲೋ ಓ ದುಮ್ಮು ಪೀರ ಕೊನೋರ್ ಇಜ್ಜಿ ಇಂದೆ ಈತ್ ಕಂಪ್ಲೋಡು ದುಮ್ಮು ಪೀರ ಕೊನೋರ್ ಇತ್ತಂಡ ಓ ಓ ದುಮ್ಮು ಪೀರ ಕೊನೋರ್ ಇಜ್ಜಿ ಒತ್ತಿರ್ಲಿಕ್ಕೆ ಇಜ್ಜಿ ನಮ್ಮ ಪಣೊಂದುಲ್ಲ ಮೇರೆ ಮಜಲು ಮಿಷನ್ ಗೋಡಿನ ವಾಜೆ ನಟ ಬೆಳೆದ ಒಂಜ ನಂಬರ್ ದೊತ್ತೇರ್ಲು ಮೇರ ಮೊದಲು ಮಿಷನ್ ಗಾಡ್ವಿನ್ ವಾಜರ್ನ ಅಡ್ಡಪ್ಪಳದ ಒತ್ತಿರ್ಲು ಲಕ್ಷ್ಮಣ ಕರೆಟ್ ಬರೋದು ಪಡ ಮೇರ ಮಜಲ್ ಮೇರ ಮಜಲ್ ಬಲೆ ಬಲೆ ಪಾತ್ರ ಅದಕ್ಕೆ ಬಲೆ ಹಾ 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 ಕಂಬ ಬರ್ಪುಳ್ಳಿ ಪಾತ್ರಲ ದಾಖಲೆ ಬರಡು ಬಲಿ ಒಂಜಿ ಮಿನಿಟ್ ಮೋರ್ಲ ದಾಖಲೆ ಅಣ್ಣ ಸಾಲ ದಾಖಲೆ ಉಳ್ಳಾರತಾ ಪಡು ಸ್ವಾಂತೂರ್ ದಾಖಲ ಮರಡು ದಾಖಲೆ ಉಳ್ಳಾರ ಬೋಲರ ದಾಖಲೆ ಉಳ್ಳಾರ ಉಳ್ಳಾರತ್ತ ಪಾತಿಲ ವಶಮನೆ ರವಿರಾಜ್ ಶೆಟ್ಟಿ ಅಡ್ಡಬಲದ ಒತ್ತೇರು ಲಕ್ಷ್ಮಣ ಕರೆಕ್ಟ್ ಅಡಗೆ ಒತ್ತಾಯಂಡ ಎರಡು ಮೂಜಿ ಪಾಲ್ ದಾಖಲು ಒಂಜೆ ಕರೆಕ್ಟಾ ರಾಮ ಕರೆಕ್ಟ್ ಮೋರ್ಲ ದಾಖಲೆ ಬರೋಡು ಹಾ ಪಿರಂಜಿ ಕರೆಕ್ಟ್ ಮೇರ ಮಜಲ್ ದಾಖಲು ಉಳ್ಳೇರು ನಾಯರ್ದಲ್ಲಿ ಸಾಲ ದಾಖಲ ಉಳ್ಳೇರು ಉಳ್ಳಿರತ್ತ ಉಳ್ಳೇರು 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 ಹಲೋ ಓ ಒತ್ತದಾಗಲ ಕ್ರಮ ಮಾತ ಇಜ್ಜಾವೆ ಕ್ರಮ ಇಜ್ಜಿಂದ ನಮ್ಮ ಪಣೊಂದುಲ್ಲ ನಮ್ಮ ಪಣೊಂದುಲ್ಲ ಪಣ್ಣನೆ ಮಲ್ಪಡತೆ ಬೊಕದಾಯ ಯಾಕಲು ಒತ್ತಕೆಣ್ಣು ಅಗಲೆ ಕೊರ್ನಿದಾಯ ದುಂಪಿರ ಮನ್ಪರ ಇಜ್ಜಿ ಪಣೊಂದುಂಡು ಅಡೆಗೆ ಉಂಟದು ಅಡೆಗೆ ಪಲೆಡು ಬಲೆಗೆ ಅಂತ ಬಿಡ್ಲೆ ಇತ್ತೆ ಸಂದರ್ಭದ ವಿಷಯ ಬೇತೆ ಬೋರ್ಡ್ ಬಂಡೆ ಕೊರು ನಿಜ ಏರೆಗ್ಲ ಒತ್ತೆ ಕೊಡ್ತೀವಿ ಬಲದಾಕ್ಲು ಕೇಂಡಿರು ನಾಯಕದ ಮಲ್ಲೇರಿನಾಕ್ಲು ಕೇಂಡಿರು ಏರೆಗ್ಲ ಒತ್ತೆ ಕೊಡ್ತೀವಿ ಇಜ್ಜಿ ಅಂಡ್ ಅಡ್ಡಪಲ್ಲದಾಕ್ಲೆ ವಿಶೇಷವಾದ ದಾಯಕೊರು ನಿಂದ ಬಂಡ ಸಂಖ್ಯೆ ಕಮ್ಮಿ ಮತ್ತೆ ಬುಲೆಪುಣ ಅಂಡ ಬುಲೆವಾಡು ಅತ್ತೆ ಅಡೆ ಬತ್ತಿ ಪಕ್ಕ ಇಂಚ ಮಲ್ತಂಡ ಕೊರ್ರೆ ಆಪುಂಡ ಅಕಲೆಗಲೆ ಕೊರ್ರೆ ಇಜ್ಜಿ ನಾನು ಇಂಚ ಮಲ್ತಂಡ ಕೊರ್ರೆ ಇಜ್ಜಿ ದುಮ್ಮು ಪೀರ ಮಲ್ಪುಣ ವಿಷಯನೇ ಇಜ್ಜಿ ಸೀದಾ ಫಲ ಬಿಟ್ಟು ಒಂದು ಬರ್ಪುಣ ಗಿಡ ಒಂದು ಬರ್ಪುನಪ್ಪ ಒಂದು ದಾಯಕಂದು ಕೇಂಡ ಈ ಪ್ರಾಯದ ಕಲೆಗೆ ಮತ್ತೆ ಒಂದು ತಿರ್ಗಂಡೆಡ್ಡೆ ಅಂತ ನಡತಂಡೆಡ್ಡೆ ಅನ್ಪಂಡ್ ಬತ್ತ ಅಂದ ಆರೋಗ್ಯ ಗೆಡ್ಡೆ ನಂಚವರ ಪಾರಂಡ ಎಡ್ಡೆ ಅನ್ಪಂಡ್ ಕೊರ್ಪುನು ಅಂದು ನೇನು ಆಲೋಚನೆ ಮಲ್ತದ ಅಂಚ ಮಲ್ತೇರಂದ್ರೆ ಎಡ್ಡೆನಿ ಒಂದು ಪಣ್ಣಗ ಕೆಲವು ಜನಕ್ಕೂ ಕೈಪೆ ಆಯಲೆ ಕಾಪುನು ದಾನವನ್ ಪರ್ಲಾಪುಜಿ ಅಂಡ ಪಣಂದೆ ಉಪಾಯ ಜೊತೆ ಅತ್ತೆ ಆ ನೀಲಿ ಬನಿ ಅಂದಕ್ಲಿ ಮತ್ತೆ ಇಂಚಿನ ಈತ ಮಾತ ಮೇಹನತ್ ಮಲ್ತೇನೆ ಬಿಟ್ರೆ ಸಂದರ್ಭ ಪುಣಗ ಇತ್ತ ಬಿಟ್ರೆ ನಕ್ಲಿ ಒಂಜೇರು ಪಡಿಕೆ ಮೈತೊಂದುಂಡು
ಅಂದವು ಆಂಡಪ್ಪ ಪಡಕೆ ಮೈತಿನಕ್ಕೆ ನಮ್ಮ ಆಕ್ಷೇಪ ಜೊಯ್ಯರು ಪಡಕೆ ಮೈಪೊಡೆತ್ತ ಅಂಬಿ ಪಾಡೋಡು ಪಡಕೆ ಮೈಪೊಡೋ ಮಾತಾ ಅಂದು ಒಂದು ಅವು ದಾಂತನ ಪಗಲ ಬುಡು ಪೂಜೆ ಇರತ್ತ ದುಮ್ಮು ಬೀರ ಮನ್ಪರೆ ಜಾತಿ ಅಣ್ಣ ಮೋರ್ಲ ದಾಖಲೆ ಬರ್ತಾರ ಮೋರ್ಲ ದಾಖಲೆ ಬಲ್ಲ ನಿಕ್ಲೆ ರಾಮಕರೆ ಆಯ್ತು ಸ್ವಾಭಾವಿಕ ಸಂದರ್ಭ ಇಜ್ಜಿ ಹಾ ಬಲಿ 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 ಹಲೋ ಓ ಓ ಅಕಲೆ ಗೆತ್ತನ ಕರೆಕ್ಟ್ ಗಿಡ ಪಂಡತಿ ಅಂದಂದು ಇತ್ತೆ ಬೈಜರ್ ಪಂಡ ಹೊರ ಸಾಲ್ ಶುರು ನಾಯದಲ್ಲಿ ಸಾಲ್ ಶುರು ಅಂಡ ಏರೆಲ್ಲ ಅಡ್ಡಪಲ್ಲದಲ್ಲಿ ಗೇಟ್ ಉಳ್ಳಾಯಿ ಬಿಟ್ರೆ ಬಲ್ಲಿ ಇಜ್ಜಿ ಅವ್ಳು ಕಡೆ ಕಡೆ ಬಂದೋಡು ಗಿಡವೇ ರಂಡಾಕಲೆ ತಿಕ್ಕದನ್ನ ಕರೆಕ್ಟ್ ಏನೇನು ಕಾಪೆರಜ್ಜಿ ನಾಯರ್ದಲ್ಲಿ ಸಾಲು ಶುರು ಅಂಡ ಗೇಟ್ ಬಂದು ಅಲ್ಲಿ ಬಿಡೋದು ಅಡ್ಡಪಲ್ಲದಲ್ಲಿ ಉಳ್ಳಾಯಿ ಬಿಡೋದೇ ಬಲ್ಲಿ ಅವು ಪಲ್ಲೆ ಅಣ್ಣ ಗೇಟ್ ದಾಖಲೆ ಗೇಟ್ ದಲ್ಪ ಹಾ ನಾಯರ್ ಜಿಲ್ಲೆ ಸಾಲ್ ಶುರುವಾಯಿನಿ ಬರ್ತಾರೆ ಪಾತಿಲ ಬಸವಣ್ಣ ರವಿರಾಜ್ ಶೆಟ್ಟಿ ನಟ ಬಳೆದ ಒತ್ತೇರ್ಲು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಅಡ್ಡ ಪಾಲದ ಒತ್ತೇರ್ಲು ಲಕ್ಷ್ಮಣ ಕರೆಕ್ಟ್ ಬರಂದೆ ಪಡ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಅಡ್ಡಪ್ಪಲಾಯ್ದ ಒತ್ತೇರ್ಲು ಬಲಿ ಬಲಿ ಮೇರೆ ಮಜಲ್ ಮಿಷನ್ ಗಾಡ್ವಿನ್ ವಾಜೇರ್ನ ಅಡ್ಡಪಲೆದ 2 ನಂಬರ್ ಒತ್ತೇರ್ಲು ಲಕ್ಷ್ಮಣ ಕರೆಕ್ಟ್ ಎಂತ ಬೇರೆ ನಾಯರ್ ದಕ್ಕಲ್ ಬಲ್ಲ ಅವಿ ಅಣ್ಣ ಅಲ್ಪ ಗೇಟ್ ಬಂದು ಅನ್ಪ್ಲೆ ನಾಯರ್ದೆಲ್ಲ ಸಾಲ್ ಮಾತ್ರ ಬಿಡ್ಲಿ ಅಡ್ಡಬಲ ದಕ್ಕಲೆ ಬಿಡೋರ್ಚಿ ಸಾಲಾಗ್ಲಿ ಇರುತ್ತೆ ಉಳ್ಳೇರು ಅಂಟು ಅಂಬಿ ಅಂಟು ಬಲಿ ಬಿಟ್ರನೆ
ಓ ಓ ಓ ಆಯ್ತಾ ಎರುಣ್ ಸರಿ ಉಂತಲ್ಲಿ ಒಂಚೂರು ಗಟ್ಟಿ ಮಂತೊಲ್ಲಿ ಬಣ್ಣಗ ಇದು ಹೊಸ ಕ್ರಮ ಶುರುವಾಂಡತೆ ನನಗ ಹಾಕೊಂಡು ಅಡ್ಡಪಲ ಇರ್ಲೇನು ದುಮ್ಮು ಪಿರಕನವರು ಚಾ ಒಟ್ಟೆ ಇರ್ಲೇನು ಹಲೋ ಅಡ್ಡಪಲ್ಲಾಡಿ ಉತ್ತರ ಗೊತ್ತ ಜಾಗಡ್ತೀರ ಉತ್ತರ ಅಂದು ಅಣ್ಣ ತಡಮ ಪರಜ್ಜಿ ಜಿಜ್ಜಿ ಒಂಜೇರು ಅದು ಗೊತ್ತಾವಂದು ಹಲೋ ಓ ಓ ಓ ಮೊಬೈಲ್ ತೆಗೆದಿಲ್ಲ ಅಟಕೆ ಸರಿ ಮಂತ ಬುಡ್ಲತ್ತಿ ಓಯ್ನು ಮೊಬೈಲ್ ಅತ್ತ ಪೋರ್ತಾರೆ ಮೇರೆ ಮಜಲ್ ಮಿಷನ್ ಗೌರವ ಹಾಜರ್ನ ಅಡ್ಡ ಬೆಳೆದ ರೆಡ್ ನಂಬರ್ ದರ್ಲು ಮೇರ ಮಜಲ್ ಮಿಷನ್ ಗಾರ್ಡ್ಮಿಂಡ್ ವಾಸರ್ನ ಅಡ್ಡಪಳ ಇದೆ ಎರಡನೇ ನಂಬರ್ದ ಒತ್ತೇ ಇರಲು ಮೇರ ಮಜಲ್ ಮಿಷನ್ ಗಾರ್ಡ್ಮಿಂಡ್ ವಾಸರ್ನ ಬಲಿ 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 ಆ ಪಲ್ಲೆಗೆ ಮೊಬೈಲ್ ಒಂದು ತೆಗೆದಿಂಡು ಕಲೆ ಒಂದು ನಗಲು ಮೊಬೈಲ್ ಮತ್ತೊಂದು ಬೋಲಿ ಸರಿ ಇದು ಸಂಪೂರ್ಣ ಪರಿಚಯ ಮಾಡೋದು ಪಡುಸಾಂತೂರು ಅಶೋಕ್ ಪೂಜಾರಿ ಲಕ್ಷ್ಮಣ ಕರೆಕ್ಟ್ ಮರುಡಿ ಕೆಳಗಡೆ ಕೃತ್ಯ ಶಂಡಿ ಪೂಜಾರಿ ಒಂಜನ್ ನಂಬದ ರಾಮ ಕರೆಕ್ಟ್ ನೆತ್ತ ಬೆರಿಕ್ ಬಡ್ಕಲ ಸಿಂಚನ ನಿವಾಸ ಪಿಂಡುಪಾಲ್ ರೇಗ್ಲ ಗುರುಪುರ ಬಡಕರ ಗುತ್ತು ಸಚಿನ್ ಅಡಪ್ಪನ 2 ನಂಬರ್ ದೇರ್ಲೆಗ್ಲ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡೆಗ್ಲ ಸಿರ್ತಾಡಿ ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರಿಗಳ ತೊಡಾರು ಪಂಚಶಕ್ತಿ ಭಾರತದ ಶ್ಲೋಕ್ ರಂಜಿತ್ ಪೂಜಾರಿಗಳ ಸಿದ್ದಘಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟ ಒಂಜನ್ ನಂಬರ್ ದೇರ್ಲೆಗ್ಲ ಬರ್ಬರೇ ಹಲೋ ಓ ಸಾಲ್ದಾಗ್ಲತೆ ಸಾಲ್ದಾಗ್ಲ ಪಡುಸಾಂತೂರು ಅಶೋಕ್ ಪೂಜಾರಿನರು ಲಕ್ಷ್ಮಣ ಕರೆಟ್ ಮರುಡ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರಿನ ಒಂಜನೇ ನಂಬರ್ದಿರೋ ರಾಮ ಕರೆಟ್ ಹಲೋ ಪಲ್ಲೆ ಬಲ್ಲುದ ಮಲ್ಲ ವಿಭಾಗದ ಇನ್ನಿತ ಕೂಟದ 17 ಜತೆಗಳು ಭಾಗವಹಿಸದಿತ್ತೇರು ಎಡಮ ಜತೆಗಳು ಕೂಟದ ಬರಿದ ಬಲ್ಲುದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂಚಾಂತ ಪಲ್ಲೆಗೆ ರಾಯ್ ಸಿತ್ತಲ ಆಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಳ ಪದವು ಕನ್ನಡಕ ಪ್ಲೇವಿ ಡೆರಿಕ್ ಡಿಸೋಜರ್ನ 1ನೇ ನಂಬರ್ದಲ್ಲೆಗಳ ರಾಮಕರ ಪದವು ಕನ್ನಡಕ ಏರ್ಲೆಗೆ ಲಕ್ಷ್ಮಣಕರ ರಾಯ್ ಶೀತಲದ ಬಿ ಏರ್ಲೆಗೆ ನನ್ನಲಿಕೆ ನವ್ಯತ ನಮ್ರತ ಶ್ರೀಕಾಂತ್ ಭಟ್ರನ 2 ನಂಬರ್ದಲ್ಲೆಗಳ ಮಾಳ ಆನಂದನೆಲ್ಲ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೆಗಳ ರಾಮಕರ ಮಾಳ ಏರ್ಲೆಗೆ ಲಕ್ಷ್ಮಣಕರ ನಂದಲಿಕೆ ಬಿ ಏರ್ಲೆಗೆ ಕುಳೂರಪ್ಪಯ್ಯಲು ಪಿ ಆರ್ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಳ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ 1ನೇ ನಂಬರ್ದಲ್ಲೆಗಳ ರಾಮಕರ ಎರ್ಮಾಲ್ ಏರ್ಲೆಗೆ ಲಕ್ಷ್ಮಣಕರ ಕುಳೂರಪ್ಪಯ್ಯಲು ಬಿ ಏರ್ಲೆಗೆ ಮಾಳ ಆನಂದನೆಲ್ಲ ಶೇಖರ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಳ ಪದವು ಕಾನರ್ಕ ಪ್ಲೇವಿ ಡೆರಿಕ್ ಡಿಸೋಜರ್ನ 2ನೇ ನಂಬರ್ದಲ್ಲೆಗಳ ರಾಮಕರ ಪದವು ಕಾನರ್ಕ ಬಿ ಏರ್ಲೆಗೆ ಲಕ್ಷ್ಮಣಕರ ಮಾಳ ಬಿ ಏರ್ಲೆಗೆ ಬಲಿ ಬಲಿ ಗಂತ ಬಲಿ ರೆಡ್ ಬದಕಲ ಬುಡಣೆ ಜಾಗ್ರತೆ ಮಾತಾಡು ರೆಡ್ ಬದಕಲ ಬಲಿ ನೆತ್ತ ಬೆರಿಕ ಬಡ್ಕಳ ದಾಕಲ ಗುರುಪುರ ದಾಕಲ ಉಲ್ಲಾರ
ನಿಟ್ಟೆ ಪರಪಾರ ದಾಖಲೆ ಸಿರ್ತಾರ್ ದಾಖಲೆ ತೊಡಾರ ದಾಖಲೆ ಸಿದ್ದಕಟ್ಟ ಕುಟುಂಬ ಎ, ಸಿದ್ದಕಟ್ಟ ಕುಟುಂಬ ಬಿ, ಕಾರಿಂಜ ಕೊಂಬೇಲು ಗೊತ್ತು ಉಡನೆ ಜಗತ್ತಮತಿ. ಹಲೋ ಓ ಓ ಓ ನಾವಿಡ್ದಿಲ್ಲ ಸಾಲ ಬೆರಿಕೆ ನಾಯ್ದ ಮಲ್ಲ ಸಾಲು ನಾವಿಡ್ದ ಮಲ್ಲ ಸಾಲದಾಗಲಿ ತಯಾರೋಡು ತಯಾರೋಡು ಬರ್ತಾರೆ. ಪಡುಸಾಂತೂರು ಅಶೋಕ್ ಪೂಜಾರನಲ್ಲೂ ಲಕ್ಷ್ಮಣ ಕರೆಕ್ಟ್. ಮರಡು ಕೆಳಗಿನ ಮನೆ ಕೃತಶಾನ್ಯ ಪೂಜಾರನ ವಜನ ನಂಬರ್ದಲ್ಲೂ ರಾಮ ಕರೆಕ್ಟ್. ರಾಮ ಕರೆತ್ತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ವಜನೆ ನಂಬರ್ದಿರಲು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ವಜನೆ ನಂಬರ್ದ 1241 1406 ಲಕ್ಷ್ಮಣ ಕರೆತ್ತ. ಮೋರ್ಲ ಗಿರೀಶ್ ಆಳ್ವರ ಅಡ್ಡಬಲದ ಒತ್ತೇರ್ಲು ರಾಮ ಕರೆಕ್ಟ್. ತಡವನ್ ಪರಜ್ಜಿ ಅಡ್ಡಬಲೆ ಒತ್ತೇರು ಹಲೋ ಸಂದರ್ಭ ಉಂಡು ಸರಿ ಪಲ್ಲೆ ಜಾಗತಿಕ ಮಟ್ಟುಡು ಕಮಲ ಇನಿ ನಿಮ್ಕೊಂದುಂಡು ಅತೆ ಐಟಿ ವಿಶೇಷತೆ ನನ್ನ ದುಂಬುಗು ದಾದಾ ಬೋರ್ಡು ಪಂಪಂತ ಬಗ್ಗೆ ಒಂದು ಚಲನಚಿತ್ರ ನಿರ್ದೇಶಕ್ಕೆ ರಾಜೇಂದ್ರ ಬಾಬು ಸಿಂಗ್ ಒಂಜಿ ವಿಚಾರವನ್ನು ತೆರಿಪಾದಿತ್ತೇರಿ ದಾದಾ ಅಂದು ಪಂಡ ಕಮಡಡ್ಲ ಪೊಣ್ಣು ಜೋಕ್ಲು ಇರಲಿನ ಗಿಡ ಉಡು ಪಂಪಡಂಚಿನ ವಿಚಾರವನ್ನು ತೆರಿಪಾದಿತ್ತೇರಿ ಅವಂದು ಐಕೆ ಪೂರಕವಾದ ಒಂಜಿ ಪೊಣ್ಣು ಮಗಲ್ಲ ಕಂಬಳದ ಕರೆಕ್ಟ್ ಜತೆದಳು ಅಂದು ಚೈತ್ರ ಬೊಳ್ಳಂಬಳ್ಳಿ ಕರೆಕ್ಟ್ ಜತೆದೇರಿ ಬೊಕ್ಕೊಂಜಿ ವಿಶೇಷದಾದ ಕೋಡೆದ ದಿನ ತಾನೇ ಚಲನಚಿತ್ರ ನಟಿ ಸಿನಿಮಾದ ಒರ್ತಿ ಕಥಾನಾಯಕಿ ಗಿಡವಣತ ಬಗ್ಗೆ ಒಂದು ಸೂಚನೆಯಾದು ಅವ್ರ ಭಾವಚಿತ್ರಕ್ಕೆ ಬೋಡದು ಬಡುಪತ್ತೊಂದು ಉತ್ತು ನಂಚಿನ ಶೈಲಿ ಎರಲಿನ ಜೊತೆ ಆ ಚಿತ್ರೀಕರಣ ಮಾಡ್ತಿದ್ದೇವೆ ಆತ ಇನ್ನು ಯಾವ ಬಾರಿ ವೈರಲ್ ಆತನ ಅವ್ರನ್ನ ಪುದಾರ್ದಾದನ್ನು ಪಂಡೇರೆ ಕಡೆ ನೋಡ ಸಾಕ್ಷಿ ಪಂಪುನಾರು ಸಾಕ್ಷಿ ಡಿಸೋಜ ಇನ್ನು ಬಾರಿ ಆತ ವೈರಲ್ ಆತ ನಾವು ಅವಂದು ಆ ಚಿತ್ರಕ್ಕೆ ನನ್ನದು ದುಮ್ಮದ ದಿನಕ್ಲೆಡೆ ಬಹುಮಾನ ತಿಕ್ಕರಲ್ಲ ಸಾಧ್ಯತೆ ಉಂಟು ಖಂಡಿತ ಆತ ಪೊರ್ಲದ ಚಿತ್ರೀಕರಣ ಮಾಡ್ತಾನೆ ಸ್ಕೈಯುದ ರತ್ನಾಕರಣ ಮುತಾಲಿಕೆಡು ಹೊಡೆದ ದಿನ ಬತ್ತದ ಬಾರಿ ಪೊರ್ಲು ಚಿತ್ರೀಕರಣ ಮಲ್ದೇರಿ ಗಿರೀಶ್ ಆಳ್ವೇರ್ನ ಅಡ್ಡಬಲದ ಒತ್ತೇರು ಗಿರೀಶ್ ಆಳ್ವೇರ್ನ ಅಡ್ಡಬಲದ ಒತ್ತೇರ್ಲು ರಾಮ ಕರೆಕ್ಟ್ ಬರಂದಿ ಪಡ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಒಂದು ದಾಯಿಂದ ಪಂಡ ತುಳುನಾಡದ ಕರಾವಳಿದ ಆನಕಲೆ ಯಕ್ಷಗಾನೋಡು ಇನ್ನು ಪೊಂಜೆ ನಗಲ ಅಭಿನಯ ಮಲ್ಪೇರು ಭಾಗವತಿಗೆ ಮಲ್ಪೇರು ಅತೆ ತುಳುನಾಡದ ವೀರ ಕ್ರೀಡೆ ಕಮ್ಮಡಡ್ಲ ಪೊಂಜೆ ನಗಲ ಗಿಡವೋಡು ತೀರ್ಪುಗಾರರಾದ ಭಾಗವಹಿಸೋಡು ಪನ್ಪಡಂಚಿನ ಇರಾದೆ ಆ ನಿರ್ದೇಶಕರನ್ನ ಜೊತೆ ಅವೇತು ಜನಕಲು ಉಂಡು ಅಂಚ ಆಕೆ ಬೋಡಿತನಂಚಿನ ಪೂರಕ ವ್ಯವಸ್ಥೆಯಲ್ಲಿ ಮಾತ್ರ ನಡತುಂಡು ನನ್ನ ದುಮ್ಮದ ದಿನಕ್ಕೆಲ್ಲ ಅವು ಪ್ರಚಾರಕ್ಕೆ ಬರೋ ಸಾಧ್ಯತೆ ಉಂಡು ಖಂಡಿತ ಅವು ನಮ್ಮ ಕಣ್ಣೆದುರು ತುವರಲ ಸಾಧ್ಯತೆ ಉಂಟು ಅವಂದು ಬಡ್ಕಳ ಸಿಂಚನ ನಿವಾಸ ಪಿಣ್ಣುಪಾಳಿನಲ್ಲೂ ರಾಮ ಕರೆಟ್ ಗುರುಪುರ ಬಡಕೆರೆ ಗುತ್ತು ಸಚಿನ್ ಅಡಪ್ಪನ 2 ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್ ನೆತ್ತ ಬೆರಿಕ ನಿಟ್ಟೆಪರಪಾಳಿ ಸುರೇಶ್ ಕೋಟೆ ಅಂಡ್ರೆಗಳ ಸಿರ್ತಾಡಿ ಸೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರಿಗಳ ತೊಡಾರು ಪಂಚಶಕ್ತಿ ಭಾರತದ ಶ್ಲೋಕ್ ರಂಜಿತ್ ಪೂಜಾರಿಗಳ ಸಿದ್ದಗಟ್ಟ ಪಡುಮ ಹೊಸ ಮನೆ ಸರೋಜಿನಿ ಸಂಜು ಶೆಟ್ಟ 1 ನಂಬರ್ದಲ್ಲಿ ತಯಾರಾದಿಪ್ಪಡು ಹಲೋ ಓ ನಾವಿಡದಲ್ಲಿ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ ಒಂದುಂಡು ಅಂದು ಗಂಟೆ ಆಜಿ ಕರೀದು ಬೊಕ್ಕದ ಮಾತ್ರ ಕ್ವಾರ್ಟರ್ ಫೈನಲ್ ಹಂತಕ್ಕೆ ಬರ್ತದೆ ಎತ್ತದ ಅಂದು ನನ್ನ ಏತು ಪುರ್ತು ಮುಗ್ಗಿನ ಕೆಲವರದಾಗಲ ಪ್ರಶ್ನೆ ಉಂಡು ಅತೆ ಆಲೋಚನೆ ಮಾತ ಉಂಡು ಅಗ್ಲ ಆಲೋಚನೆ ಉಲ್ಟ ಬಲ್ಟಾವು ಐದು ದುಂಬು ಮುಗ್ಗಿಯೋಡು 5 ದುಂಬು ಕಂಬಳ ಮುಗಿಪುರ ಪ್ರಯತ್ನ ಬರೋಡು ಮಾತೆರ್ಲ ನಗಲ ನನ್ನ ದುಂಬುಗೆ ಸಾಕಾರ ಕೊರೋಡು ಅತೆ ಲೆತ್ತಿನ ಪುರ್ತಕ್ಕೆ ಬರೋಡು ಬತ್ತಿನಲ್ಲಿ ಬೇಗ ಬಿಡೋಡು ಇತ ರಡ್ಡ ಪಾಲ್ದ ಕಲಾನಿಕಲ್ ಬುಡ್ರನೆ ಬರೋಡು ಬರೋಡು ಬಡ್ಕಲ ಸಿಂಚನ ನಿವಾಸ ಪಿನ್ನುಪಾಲ್ರ ನೆರಳು ರಾಮ ಕರೆಟ್ಟೆ ಗುರುಪುರ ಬಡಕೆರೆ ಗುತ್ತು ಸಚಿನ್ ಅಡಪೆರ್ನ 2 ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್
ರಡ್ಡು ಪದ ದಕ್ಕಲ ಬುಡನೆ ನೆತ್ತ ಬೆರಿತ ಸಾಲ ದಕ್ಕಲು ನೆತ್ತ ಬೆರಿಕೆ ನಾವಿಡದ ಮಲ್ಲಗಲೇನು ಪಂತ ನತೆ ಪಂತರು ಹಾ ಅಣ್ಣ ನಾವಿಡದಲ್ಲೇ ಸಾಲದ ಬೆರಿಕೆ ನಾವಿಡದ ಮಲ್ಲ 4 ಸಾಲದ ಎಡ್ಮ ಜೊತೆರ್ಲ ತಯಾರಾವಡು ಇರುವೈಲ್ ಪನ್ನಿಲ ಬಿ ಕೇಳ ಕಾಶಿಪಟ್ನ ರೆಂಜಾಲ ಕೊಂಡರ್ಕ ಕೌಡೂರು ಬೀಡು ಮುಲ್ಕಿ ತೋಕೂರು ಗೊತ್ತು ಇರುವೈಲ್ ಪನ್ನಿಲ ಎ ಬಲಿ ಮಲ್ಲೂರು ಕಜೆ ಬೋಳದ ಗುತ್ತು ಬಿ ಬುಡನೆ ಬುಡನೆ ಜಾಗ್ರತೆ ಮಂತೋಡು ರಡ್ಡು ಪದ ದಕ್ಕಲ್ಲ ಬುಡ್ರನೆ ಅಡೆ ಉಂತಲಿ ಅಡೇನೆ ಉಂತಲಿ ಪಜ್ಜೋಗು ಪಜ್ಜದೀದ್ ಬಲಿ ಮೆಲಾನೆ ಬಲಿ ಪಜ್ಜೋಗು ಪಜ್ಜದೀದ ಬಲಿ ಹಜೋರ್ ದರ್ಜಾ ಬಲಿ ಅನಂತ ಬೆರ್ತ ಸಾಲ ದಕ್ಕಲುಳ್ಳಾರ ಸಿರ್ತಾರ್ ದಕ್ಕಲಿಲ್ಲ ನಿಟ್ಟೆ ದಕ್ಕಲಿ ಬಲೆ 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 ಗಟ್ಟಿ ಬಂತು ನಡಿಗೆ ಇತ್ತ ಪಿರ ಬಲೆ ದಿಕ್ಕಲು ರಡ್ಡು ಪಾದಕಲ ಒಟ್ಟಿಗೆ ಬಲೆ ರಡ್ಡು ಪಾದಕಲ ಬುಟ್ಟನೆ ಬಲೆ ಜಾಗ್ರತೆ ಮಂತಂದೆ ಚೂರು ಉಂತಾದ ಕೊರ್ಲೆ ಒಂಜಿ ಸೆಕೆಂಡ್ ಉಂತಾದ ಕೊರ್ಲೆತ್ತ ಬಲಿ ರಡ್ಡು ಪಾದಕಲ ಬಲಿ ಬಟ್ಕಳ ದಕ್ಕಲ ರಾಮ ಕರಟ ಲಕ್ಷ್ಮಣ ಕರಟ ಗುರುಪುರ ಬಡಕರೆ ಗೊತ್ತು ದಕ್ಕಲು ರಡ್ಡು ಪಾದಕಲ ಬಲಿ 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 ಬರ್ರ ದಾಕ್ಷಿಣ್ಯದ ಗಂತು ಬರ್ರ ಓ ಒಂಚೂರು ಸಂದರ್ಭ ಆದಿತ್ತಲು ಬರ್ತೀರಿ ಬುಟ್ರಾಣಿ ಅಡಿ ಉಂತಲೆ ಅಡಿ ಮೂರ್ತೆರೆ ಬಡಕಳ ಸಿಂಚನ ನಿವಾಸ ಪಿನ್ನು ಪಾಲ್ರನೆಲ್ಲು ರಾಮ ಕರೆಟ್ ಗುರುಪುರ ಬಡಕೆರೆ ಗೊತ್ತು ಸಚಿನ್ ಅಡಪೆರ್ನ ರಡನೆ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್ ಲಕ್ಷ್ಮಣ ಕರೆತ್ತ ಗುರುಪುರ ಬಡಕೆರೆ ಗೊತ್ತು ಸಚಿನ್ ಅಡಪೆರ್ನ ರಡನೆ ನಂಬರ್ದಲ್ಲೂ ಗುರುಪುರ ಬಡಕೆರೆ ಗೊತ್ತು ಸಚಿನ್ ಅಡಪೆರ್ನ ರಡನೆ ನಂಬರ್ದ 1291 1397 ರಾಮ ಕರೆತ್ತ ಏರು ಅಂದ ಇತ್ತು ಏರು ಬತ್ತೇರು ರಡ್ಡು ಬದಕ್ಲಲ್ಲಿ ಉಲ್ಲೇರತ್ತ ಉಲ್ಲೇರು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನೆಲ್ಲು ಲಕ್ಷ್ಮಣ ಕರೆಕ್ಟ್
ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ ಪೂಜಾರಿ ನೆರಳು ರಾಮ ಕರೆಟ್ ನೆತ್ತ ಬಿರಿಕ್ಕೆ ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ಲಾಯ್ ಸಿದ್ದಕಟ್ಟೆ ಪುಡುಮ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರನ ಒಂಜನ ನಂಬರ್ದಲ್ಲ ತಯಾರಾವಡು ಐತೆ ಬಿರಿಕ್ಕೆ ಸಿದ್ದಕಟ್ಟೆ ಪುಡುಮ ಹೊಸ ಮನೆ ಬಿ ಕಾರಂಜಿ ಕೊಂಬೆಲು ಗುತ್ತು ತಯಾರಾವಡು ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಎ ಬೋಳ ಪಿಲಿಯುಡ್ದಾಗಲೇ ಐತೆ ಬಿರಿತ್ ಸಾಲಿಗೆ ತಯಾರಾವಡು ಕಾಂತ ಅವರು ಬಂದಟ್ಟು ಕಜಕರ್ ಕೊಲಂಜಲೋಡೆ ನಿಂಜೂರು ಕೆರೆ ಮಜಲು ಬಿ ಗುರುಪುರ ಬಡಕೆರೆ ಗುತ್ತು ಎ ತಯಾರಾವಡು ನಾವಿಡ್ದೆಲ್ಲ ಸಾಲದ ಬೇರಿಕೆ ನಾವಿಡ್ದ ಮಲ್ಲ ಸಾಲದಾಗಲೇ ತಯಾರಾವಡನ್ನ ನಾರ್ಪಕರ್ಲಿ ಗಂತಕ್ಕೆ ಬತ್ತಿ ಬಿಟ್ಟಿಗೆ ನಾರ್ಪಗರು ಒಳ್ಳೆರಿ ರಡ್ಡು ಬದಕ ನಾರ್ಪಕರ್ಲಿ ಹಲೋ ಸುಧೀರ್ ಓ ಸುಧೀರ್ ಬರಡು ಸುಧೀರ್ ರೀತಿ ಬತ್ತೇನತ್ತೆ ಗಿಡ ಬತ್ತೇರ್ ಪ್ರಕಾಶ್ ಅವರೇ ಓ 4ನೇ ವರ್ಷದ ಮಂಗಳೂರದ ಕಮಲ ಗೋಲ್ ಪೆಂಚಿ ಸಿಟಿಟಿ ನಗರ ಪ್ರದೇಶದ ಕಮಲನ ಆಯೋಜನೆ ಮಾಡ್ತಾರ ಬ್ರಿಜೇಶ್ ಚೌಟೇರಿ ಅತ್ತೆ ಹಾ ಈ ಊರದ ಜನಗಳಿಗೆ ಮನೋರಂಜನೆ ಕೊರಡು ಈ ಊರದ ಜನಗಳಿಗೆ ಒಂದು ಕಮಲದ ದೇಕಿನ ತೋಜ ಪೌಡ್ ಪಂಪಣಂಚಿನ ಮಲ್ಲ ಅಂಗಲಾಪಣ ದಿವನ್ ಈ ಕಮಲ ಕೊಟ್ಟನ ಆಯೋಜನೆ ಮಾಡಿದಿರಿ ಬ್ರಿಜೇಶ್ ಚೌಟೇರಿ ಪ್ರಕಾಶ್ ಶೆಟ್ಟರ್ನ ಈ ಜಾಗಡೆ ಆರ್ನ ಒಪ್ಪಿಗೆ ನಿಮಿತ್ತ ಆರ್ನ ಅನುಗ್ರಹ ಆರ್ನ ಆ ಸಹಕಾರರು ಇನಿ ಬ್ರಿಜೇಶ್ ಚೌಟೇರಿಗೆ ಒಂದು ಕಮಲ ಮಲ್ಪಣಂಚಿನ ಅವಕಾಶ ಉಂಡು ಭಾರತ ದೇಶದ ಗಡಿ ಕಾಪಣಂಚಿನ ಸೈನಿಕರನ್ನ ಕ್ಯಾಪ್ಟನ್ ಆದ ಇನಿ ಕಮಲ ಮಲ್ಪಣಂಚಿನ ಒಂದು ಉಮೇದುಗಾರಿಕೆ ಬ್ರಿಜೇಶ್ ಚೌಟೇರ್ನ ಆರ್ನ ಸಂಘ ಪರಿವಾರದಾಗಲ ಆರ್ನ ಒಟ್ಟುಗಿತ್ತಿನಂಚಿನ ಮಾತ ಜವನರಿನ ಒಂದು ಸಹ ಕೂಡು ಕಟ್ಟಡಿ ಈ ಕಮಲ ಕುಟ್ಟನ ಆಯೋಜನೆ ಮಾಡಿದಿರಿ ಅಂದು ಈ ಊರ್ದ ಜನಕ್ಕೆ ಕಮಲ ತುಪ್ಪನಂಚಿನ ಒಂದು ಸುವರ್ಣ ಅವಕಾಶ ಅತೆ ಇನ್ನು ಬೇತೆ ಬೇತೆ ಮಾಧ್ಯಮದ ಮುಖಾಂತರವಾದ ಕಮಲ ತುವರ ಸಾಧ್ಯತೆ ಉಂಟು ಅಂದು ಅಂಡ ಸುರುತ ವರ್ಷ ಕಮಲ ಆಯೋಜನೆ ಮಲ್ತಿಪ್ಪನಾಗ ಇಂಚಿನ ಮಾಧ್ಯಮ ಮಾತ ಇಜ್ಜಾಂಡು ಈ ಪ್ರಸಾರ ಮಾತ ಇಜ್ಜಾಂಡು ಸಿಟಿ ತಕ್ಲಿಕ್ಲ ಕಮಲ ಎಂಚ ಕಮಲದ ರೂಪುರೇಷಲು ಬಂದ ದಾದ ಕಮಲದ ಇರ್ಲಿನ ತೂಪನಂಚಿನ ಒಂದು ಸುವರ್ಣ ಅವಕಾಶ ಪ್ರಸಾರೋಡು ಗೊತ್ತಾಂಡು ಅತ್ತು ಆಯ್ತು ಪ್ರತ್ಯಕ್ಷವಾದ ತೂಪನಂಚಿನ ಅವಕಾಶ ಮಲ್ತುಕೊರಿ ಅಂದು ಇರ್ಲಿನ ಮೈಕಟ್ಟು ಇರ್ಲು ಪಾರ್ನ ರೀತಿನ ತೂಪನಂಚಿನ ಒಂದು ವ್ಯವಸ್ಥೆ ಮಲ್ತುಕೊಡ್ಯಾರು ಬ್ರಿಜೇಶ್ ಚೌಟೇರಿ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅನ್ನರು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಶಿರ್ತಾಡಿ ಶ್ರೀದುರ್ಗ ನಿವಾಸ ಕಾರ್ತಿಕ ಪೂಜಾರ ನೆರಳು ನತ್ತ ಬಿರಿಕೆ ತೊಡಾರು ಪಂಚಶಕ್ತಿ ತಕಲ್ಲ ಸಿದ್ದಕಟ್ಟ ಕುಟುಂಬ ಹೊಸಮನೆ ತಕಲ್ಲ ಇತ್ತ ಬಿರಿಕೆ ಸಿದ್ದಕಟ್ಟ ಕುಟುಂಬ ಹೊಸಮನೆ ಬಿ ಕಾರಂಜ ಕೊಂಬೇಲು ಗುತ್ತು ಬಿಲ್ವಾಯಿ ಕಂಡಿಗೆ ಬಾಲಿಕೆ ಮನೆ ಎ ಬೋಲಪಿಲಿಯೂರು ಕಾಂತವರ ಬಾಂದೊಟ್ಟು ಕಜಕಾರು ಕೊನಿಲೋಡಿ ನಿಂಜೂರು ಕೆರೆ ಮಜಲು ಬಿ ಗುರುಪುರ ಬಡಕೆರೆ ಗುತ್ತು ಎ ತಯಾರಾದಿಪ್ಪಡು ಆಯ್ತಾ ಬಿರಿಕ ನಾಯರ್ದ ಮಲ್ಲಾಕಲು ಮೊಗಲ ಕತ್ತೆ ತಾನೆ ನಾಯರ್ ಪಗರ್ದ ಆತಂಡು ಪಿರಬಲಿ ರಟ್ಟು ಪಾದಕ್ಕೆ ಒಟ್ಟಿಗೆ ಬಲ್ಲ ಬಾ ಹಲೋ ಓ ಓ ಓ ಈ ಸಾಲದ ಬೆರಿಕೆ ನಾವಿಡ್ದ ಮಲ್ಲ ಸಾಲ ಅಂದ ನಾವಿಡ್ದ ಮಲ್ಲ ಸಾಲದ ಬೆರಿಕೆ ಬಲ್ಲದು ಇಲ್ಲಿರ್ಲಿಲ್ಲ ಸಾಲ ಇಲ್ಲಿನ ಸಾಲು ಅಂದನ್ ಅಕಲ್ಲ ತಯಾರಾದಿಪ್ಪಡು ಅಗಲ ತಯಾರವು ಅಂದಂದಂದು ನಿಟ್ಟೆ ಪರಪಾಡಿದಾಗ ಲಕ್ಷ್ಮಣ ಕರೆಟೆ ಶಿರ್ತಾಡಿ ಶ್ರೀ ದುರ್ಗ ನಿವಾಸದಾಗಲಿ ರಾಮ ಕರೆಟೆ ದಾನೇಂಡು ಸಂದರ್ಭ ಅಂದ ತಡದಾನೆ ಆನಂದ ಕೇಂದ್ರ ಉತ್ತರ ಸ್ವಾಭಾವಿಕ ಸಂದರ್ಭ ತಡಾಬುನೆ ಐಟ್ ಹೌದಾದ ಗೊತ್ತುಂಡಿ ಓ ರಡ್ಡು ಕರೆಕ್ಟ್ ನಾಲಿರ್ಲಿಲ್ಲ ಅಣ್ಣ ಒಂತ ತಡಾಬುನ ಐಟ್ ಪಂಜೀರ್ಲಿನ ಸಂದರ್ಭ ಮುಗಿ ಕೂಡ್ಲೆ ಬೊಕ್ಕೊಂಜೀರು ಮೈಪುಂಡು ಅಂದಪ್ಪ ಬೊಕ್ಕೊಂಜೀರು ಮುಗಿ ಕೂಡ್ಲೆ ಬೊಕ್ಕೊಂಜೀರು ಮೈಪುಂಡು ಐನು ತಡೆ ಪರಬಲ್ಲಿ ತಡೆ ಪರಾಪುಂಡೆ ಒಂತ ತಡಾಬುನ ಐಟ್ ಅಂದು ಬೊಕ್ಕೊಂತ ತಡಾಬುನ ಮೊಗಲ್ ಬಿಡ್ಬುನ ಐಟ್ ಬಲಿ ರಡ್ಡು ಪಲ್ದಕ್ಲ ಬುಟ್ರನೆ ಸಂದರ್ಭ ಇಜ್ಜತೈತೆ ಇಜ್ಜಿ ಸಂದರ್ಭ ಬರೋದು ಬುಟ್ರನೆ ರಡ್ಡು ಪಲ್ದಕ್ಲ ಬಲಿ